ಏನ್ ಮಾಡೋದು ಬ್ರೋ? ಐ ಥಿಂಕ್ ಕಣ್ಣು 3ನೇ ಬಟನ್ ಮೇಲೆ. ಇಲ್ವಲ್ಲ. ಕೋಳಿ ಮಾಡಿಸಿ ಮೊಟ್ಟೆ ಇಡ್ಸೋಣ. That would be cool, bro. Very cool. ಅಲ್ವಾ ಸರ್, ಕೂಲ್ ಅಲ್ಲ, ಬಿಂದು. ಏನು? ಸರ್ ಹೀಗೆ ಹೇಳಿ, ದಟ್ ವುಡ್ ಬಿ ಬಿಂದು ಬ್ರೋ, ವೆರಿ ಬಿಂದು. That would ಬಿಂದು ಏನು? ಐ ಡೋಂಟ್ ನೋ. ಕೂಲ್ ಅಂದ್ರೆ ಬಿಂದು ಬ್ರೋ. ಬ್ರೋ ಬ್ರೋ ಸರ್. ಈ ಸಮ್ಮರ್ ಅಲ್ಲಿ ಬಿಂದುನೇ ಕೂಲು. ನಿನಗೆ ಇದೆಲ್ಲ ಹೆಂಗ್ ಗೊತ್ತು? ನಿನ್ನೆ ಲೆಕ್ಚರ್ ನಲ್ಲಿ ಹೇಳಿದ್ರು ಸರ್. ನಾವು ಲೆಕ್ಚರ್ ಅಟೆಂಡ್ ಮಾಡಿದ್ರೆ ತಾನೇ. ಕೂಲ್ ಅಲ್ವಾ ಸರ್? ಕೂಲ್ ಅಲ್ಲ, ಬಿಂದು. ಸಾರಿ, ಬಿಂದು. ಕೂಲ್ तो बिंदु है. बिंदु फिश जीरा मसाला. ಪುತ್ತೂರು ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರ ಮಾರುಕಟ್ಟೆ ಒಂದು ವಿಭಿನ್ನವಾದ ಕಾರ್ಯಕ್ರಮಕ್ಕೆ ಸಾಕ್ಷಿ ಆಗ್ತಾ ಇರುವಂಥದ್ದು. ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಇದರ ಆಯೋಜನೆಯಲ್ಲಿ ಇದೆ. ಪ್ರಪ್ರಥಮ ಬಾರಿಗೆ ಪುತ್ತೂರದ ಪಿಲಿಗೊಬ್ಬು 2023 ಹುಲಿವೇಷ ಕುಣಿತ ಮತ್ತು ಸ್ಪರ್ಧಾ ಕಾರ್ಯಕ್ರಮ ಆಯೋಜನೆ ಆಗಿರುವಂಥದ್ದು. ಜೊತೆಗೆ ಫುಡ್ ಫೆಸ್ಟಿವಲ್ 2023 ಕಾರ್ಯಕ್ರಮ ಕೂಡ ಆಯೋಜನೆಯಾಗಿದೆ. ನೋಡಬಹುದು ನೀವು, ಕಲರ್ಫುಲ್ ಸ್ಟೇಜ್ ಇದಕ್ಕಾಗಿ ಸಜ್ಜಾಗಿದೆ ಅನ್ನುವಂಥದ್ದು. ಸೊ ಆಕರ್ಷಕವಾದ ಒಂದು ಪ್ರವೇಶ ದ್ವಾರವನ್ನು ಕೂಡ ನಿರ್ಮಾಣ ಮಾಡಿದ್ದಾರೆ. ಕಲರ್ಫುಲ್ ಆಗಿ ಡಿಸೈನ್ ಆಗಿರುವಂಥದ್ದನ್ನು ನೀವು ನೋಡಬಹುದು. ಪುತ್ತೂರದ ಪಿಲಿಗೊಬ್ಬು 2023 ಲೋಗೋ ಏನಿದೆ, ಲಾಂಛನ ಏನಿದೆ, ಅದರ ಮೂಲಕ ಸ್ವಾಗತ ಸಿಗ್ತಾ ಇದೆ ಬಂದಂತಹ ಎಲ್ಲರಿಗೂ ಕೂಡ. ಜೊತೆಗೆ ಆಕರ್ಷಕ ವಿನ್ಯಾಸದ ಪ್ರವೇಶ ದ್ವಾರವನ್ನು ಕೂಡ ಇಲ್ಲಿ ಡಿಸೈನ್ ಮಾಡಿದ್ದಾರೆ ಅನ್ನುವಂಥದ್ದು. ಸೊ ಇಲ್ಲಿಂದ ಮುಂದಕ್ಕೆ ಹೋಗ್ತಾ ಇದ್ದ ಹಾಗೆ ಬಹುಶಃ ಕಾರ್ಯಕ್ರಮ ನಡೆಯುವಂತಹ ಅಕ್ಟೋಬರ್ 22ರಂದು ಯಾವ ರೀತಿಯ ಸನ್ನಿವೇಶ ಇರುತ್ತೆ, ಎಲ್ಲೆಲ್ಲಿ ಏನೆಲ್ಲ ವ್ಯವಸ್ಥೆಗಳನ್ನು ಮಾಡಿದ್ದಾರೆ ಅನ್ನುವಂಥದ್ದನ್ನು ತೋರಿಸುವಂಥ ಪ್ರಯತ್ನವನ್ನು ಈ ಒಂದು ವರದಿಯ ಮೂಲಕ ನಿಮಗೆ ಮಾಡ್ತಾ ಇದ್ದೇವೆ. ಸಭಾಂಗಣದ ವ್ಯವಸ್ಥೆ, ಬಂದಂತಹ ಎಲ್ಲರಿಗೂ ಕೂಡ ಯಾವ ರೀತಿಯ ವ್ಯವಸ್ಥೆಗಳನ್ನು ಮಾಡ್ತಾರೆ ಅನ್ನುವಂಥದ್ದನ್ನು ಮಾಡಿದ್ದಾರೆ ಅನ್ನುವಂಥದ್ದನ್ನು ತೋರಿಸ್ತಾ ಇದ್ದೇವೆ. ಇದು ಪ್ರೇಕ್ಷಕರ ಒಂದು ಕೂತ್ಕೊಂಡು ಪ್ರೇಕ್ಷಕರು ಈ ಒಂದು ಹುಲಿವೇಷದ ಒಂದು ಸಂಭ್ರಮವನ್ನು, ಆ ಒಂದು ದೃಶ್ಯಗಳನ್ನು ಕಣ್ತುಂಬಿಕೊಳ್ಳೋದಕ್ಕೆ ಮಾಡಿರುವಂಥ ವ್ಯವಸ್ಥೆ, ಆಸನದ ವ್ಯವಸ್ಥೆ, ಎರಡು ಬದಿಯಲ್ಲಿ ಬ್ಯಾರಿಕೇಡ್ಗಳನ್ನು ಹಾಕಿ ಸಾವಿರಾರು ಸಂಖ್ಯೆಯಲ್ಲಿ ಬರುವಂತಹ ವೀಕ್ಷಕರಿಗೆ ಕುಳಿತುಕೊಂಡು ಈ ಒಂದು ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಾಡುವಂತಹ ಒಂದು ಅವಕಾಶವನ್ನು ಮಾಡಿದ್ದಾರೆ. ಅದೇ ರೀತಿ ಗ್ಯಾಲರಿಯ ವ್ಯವಸ್ಥೆಗಳು ಕೂಡ ಇದೆ. ಒಂದು ರೀತಿ ಸ್ಟೇಡಿಯಂನ ಹಾಗೆ ಒಂದು ವಾತಾವರಣವನ್ನು ಇಲ್ಲಿ ಸೃಷ್ಟಿ ಮಾಡಿದ್ದಾರೆ. ಅಂದರೆ ಚೇರ್ನಲ್ಲಿ ಜಾಗ ಸಾಕಾಗದೇ ಇದ್ದರೆ ಎತ್ತರದಲ್ಲಿ ಕುಳಿತುಕೊಂಡು ಕಾರ್ಯಕ್ರಮವನ್ನು ನೋಡಬೇಕು ಅನ್ನುವಂತಹ ಆಸೆ ಇರುವವರಿಗೆ ಗ್ಯಾಲರಿಯ ವ್ಯವಸ್ಥೆಯನ್ನು ಕೂಡ ಮಾಡಿದ್ದಾರೆ. ಜೊತೆಗೆ ಆಕರ್ಷಕವಾಗಿ ವಿದ್ಯುತ್ ದೀಪಗಳ ಅಲಂಕಾರ ಕೂಡ ಇದೆ. ಗೂಡು ದೀಪಗಳನ್ನು ಕೂಡ ಸಾಂಪ್ರದಾಯಿಕವಾಗಿ ನೇತು ಹಾಕಿದ್ದಾರೆ. ಸೊ ಕಲರ್ಫುಲ್ ಆಗಿ ಒಂದು ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡುವಂಥ ನೆಲೆಯಲ್ಲಿ ಮಾಡಿರುವಂತಹ ಪ್ರಯತ್ನಗಳಿದು. ಇಲ್ಲಿ ನೋಡ್ತಾ ಇದ್ದೀರಿ, ಇದು ಹುಲಿಗಳ ಅಬ್ಬರಕ್ಕೆ, ಅಂದರೆ ತಾಸೆಯ ಪೆಟ್ಟಿಗೆ ಊರಿನ ಹುಲಿಗಳು ನರ್ತಿಸುವ ಒಂದು ಸೊಬಗನ್ನು ಕಣ್ತುಂಬಿಕೊಳ್ಳೋದಿಕ್ಕೆ ಮಾಡಿರುವಂತಹ ವೇದಿಕೆಯ ವ್ಯವಸ್ಥೆ. ಗ್ರೀನ್ ಮ್ಯಾಟಿನಲ್ಲಿ ಆಕರ್ಷಕವಾದ ಕಲರ್ಫುಲ್ ಲೈಟಿಂಗ್ಸಿನ ಮಧ್ಯೆ ಹುಲಿಗಳ ಅಬ್ಬರವನ್ನು ಕಣ್ತುಂಬಿಕೊಳ್ಳುವಂತಹ ಒಂದು ಅವಕಾಶ. ಕಾರ್ಯಕ್ರಮದ ನೇರ ಪ್ರಸಾರಗಳನ್ನು ಹಲವು ಮಾಧ್ಯಮಗಳಲ್ಲಿ ಮಾಡಲಾಗಿದೆ. ಸುದ್ದಿ ಚಾನೆಲ್ನಲ್ಲಿ ಕೂಡ ಎಕ್ಸ್ಕ್ಲೂಸಿವ್ ಆಗಿ ಈ ಕಾರ್ಯಕ್ರಮ ನೇರ ಪ್ರಸಾರ ಆಗೋದಕ್ಕಿದೆ ಅನ್ನುವಂಥದ್ದು. ನೋಡ್ತಾ ಇದ್ದೀರಿ, ವಿದ್ಯುತ್ ದೀಪಗಳ ವ್ಯವಸ್ಥೆಗಳು ಕೂಡ ಆಗಿದೆ. ಕಲರ್ಫುಲ್ ಆಗಿ ಈ ಒಂದು ವೇದಿಕೆ ರೂಪುಗೊಳ್ಳುತ್ತೆ. ಈ
ವರ್ಣರಂಜಿತ ವೇದಿಕೆಯಲ್ಲಿ ಹುಲಿಗಳ ಅಬ್ಬರವನ್ನು, ಹುಲಿಗಳ ಒಂದು ನರ್ತನದ ಸಂಭ್ರಮವನ್ನು ಎಲ್ಲರೂ ಕೂಡ ಕಣ್ತುಂಬಿಕೊಳ್ತಾರೆ. ಇಲ್ಲೂ ಕೂಡ VVIP ಗ್ಯಾಲರಿ ಕೂಡ ಇದೆ. VVIPಗಳು ಕೂಡ ಬಂದು ಕಾರ್ಯಕ್ರಮದ ಒಂದು ಸೊಬಗನ್ನು ಕಣ್ತುಂಬಿಕೊಳ್ಳೋದಕ್ಕೆ ಬೇಕಾದಂತಹ ವ್ಯವಸ್ಥೆಗಳನ್ನು ಮಾಡಿದ್ದಾರೆ. ಸೊ ಇಲ್ಲಿ ನೋಡ್ತಾ ಇರುವಂತಹ ಒಂದು ಜಾಗ ಏನಿದೆ, ಇದು VVIPಗಳಿಗೆ ಮೀಸಲಿಟ್ಟಿರುವಂತಹ ಒಂದು ಆಸನಗಳು. ಇಲ್ಲಿ ಕುಳಿತುಕೊಂಡು ಕಾರ್ಯಕ್ರಮವನ್ನು ನೋಡೋದಕ್ಕೆ, ಈ ಒಂದು ಹುಲಿ ಕುಣಿತವನ್ನು ಆಸ್ವಾದಿಸೋದಕ್ಕೆ ವ್ಯವಸ್ಥೆಗಳು ಆಗಿದೆ ಅನ್ನುವಂಥದ್ದು. ಇನ್ನು ಆಕರ್ಷಕವಾದ ವೇದಿಕೆಯನ್ನು ಕೂಡ ನಾವು ನೋಡ್ತಾ ಇದ್ದೇವೆ. ಬಹಳಷ್ಟು ಸಂಖ್ಯೆಯಲ್ಲಿ ಗಣ್ಯರು ಬಂದು ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ಳೋದಕ್ಕಿದ್ದಾರೆ. ಸೊ ಅವರೆಲ್ಲರಿಗೂ ಕೂಡ ಈ ಒಂದು ವೇದಿಕೆಯಲ್ಲಿ ಕುಳಿತುಕೊಂಡು ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಾಡೋದಕ್ಕೆ, ಜೊತೆಗೆ ಉದ್ಘಾಟನಾ ಸಮಾರಂಭ, ಅದೇ ರೀತಿ ಸಮಾರೋಪ ಸಮಾರಂಭದಲ್ಲಿ ಭಾಗವಹಿಸೋದಕ್ಕೆ ಅನುಕೂಲ ಆಗುವ ಹಾಗೆ ಒಂದು ಆಸನಗಳ ವ್ಯವಸ್ಥೆಯನ್ನು ಮಾಡಲಾಗಿದೆ. ಮೇಲ್ಭಾಗದಲ್ಲಿ ನೋಡ್ತಾ ಇರ್ಬೋದು 4 ಆಸನಗಳಿದೆ. ಅದು ತೀರ್ಪುಗಾರರಿಗೆ ಒಂದು ಎಕ್ಸ್ಕ್ಲೂಸಿವ್ ಆಗಿ ಇಟ್ಟಿರುವಂತಹ ಆಸನಗಳು. ಸೊ ತೀರ್ಪುಗಾರರು ಅಲ್ಲಿ ಕುಳಿತುಕೊಂಡು ತಮ್ಮ ತೀರ್ಪನ್ನು ಕೊಡ್ತಾರೆ. ಆ ಮೂಲಕ ಈ ಹುಲಿ ವೇಷದಲ್ಲಿ ಅಥವಾ ಸ್ಪರ್ಧೆಯಲ್ಲಿ ತಮ್ಮ ಪ್ರದರ್ಶನವನ್ನು ಕೊಟ್ಟಂತಹ ತಂಡಗಳ ಪೈಕಿ ವಿಜೇತರು ಯಾರು ಅನ್ನುವಂಥದ್ದನ್ನು ಆಯ್ಕೆ ಮಾಡಲಾಗುತ್ತೆ ಅನ್ನುವಂಥದ್ದು. ಸೊ ನೋಡ್ತಾ ಇದ್ದೀರಿ, ಇದು ಕಲರ್ಫುಲ್ ಆಗಿ ನಿರ್ಮಾಣಗೊಂಡಿರುವಂತಹ ಒಂದು ವೇದಿಕೆ. ಸರೌಂಡಿಂಗ್ಸ್ ಹೇಗೆ ಕಾಣಿಸುತ್ತೆ ಅನ್ನುವಂಥದ್ದನ್ನು ನೋಡಿದರೆ ನಿಮಗೆ ಈ ರೀತಿ ಕಾಣಿಸುತ್ತೆ. ಅಲ್ಲಿ ಭವ್ಯವಾದ ವೇದಿಕೆ ಇದೆ, ಕಲರ್ಫುಲ್ ಲೈಟಿಂಗ್ಸ್ ಇದೆ. ಸುತ್ತಲೂ ಕೂಡ ಪ್ರೇಕ್ಷಕರು ಕುಳಿತುಕೊಂಡು ಈ ಒಂದು ಕಾರ್ಯಕ್ರಮವನ್ನು ಆಸ್ವಾದನೆ ಮಾಡೋದಕ್ಕೆ ಬೇಕಾದಂತಹ ವ್ಯವಸ್ಥೆಗಳೆಲ್ಲವನ್ನು ಕೂಡ ಮಾಡಿದ್ದಾರೆ. ಸೊ ಈ ಮೂಲಕ ಅತ್ಯಂತ ಅದ್ಧೂರಿಯಾಗಿ ಪುತ್ತೂರದ ಪಿಲಿಗುಬ್ಬು 2023 ಕಾರ್ಯಕ್ರಮ ಆಯೋಜನೆಯಾಗಿದೆ. ಖಂಡಿತವಾಗ್ಲೂ ಈ ಒಂದು ಕಾರ್ಯಕ್ರಮದ ಸಂಪೂರ್ಣ ಚಿತ್ರಣ ಸುದ್ದಿ ನ್ಯೂಸ್ ಪುತ್ತೂರು ಅಥವಾ ಸುದ್ದಿ ಲೈವ್ ಯೂಟ್ಯೂಬ್ ಚಾನಲ್ ಹಾಗೂ ಫೇಸ್ಬುಕ್ ಚಾನಲ್ನಲ್ಲಿ ಸಿಗೋದಕ್ಕಿದೆ. ಸೊ ಖಂಡಿತವಾಗ್ಲೂ ಈ ಒಂದು ಕಾರ್ಯಕ್ರಮದ ಸಂಪೂರ್ಣವಾದ ಒಂದು ಅನುಭವವನ್ನು ಆಸ್ವಾದಿಸಿ ಅನ್ನುವಂಥದ್ದು. ಜೊತೆಗೆ ಫುಡ್ ಫೆಸ್ಟಿವಲ್ ಕೂಡ ನಡೀತಾ ಇದೆ. ವೆರೈಟಿ ಖಾದ್ಯಗಳ ಮಳಿಗೆಗಳು ಕೂಡ ಇದೆ. ಸೊ ಖಂಡಿತವಾಗ್ಲೂ ಇದು ಪುತ್ತೂರಿನ ಜನತೆಗೆ ಈ ಒಂದು ನವರಾತ್ರಿ ದಸರಾದ ಸಂಭ್ರಮವನ್ನು ಅನುಭವಿಸೋದಕ್ಕೆ, ಅದನ್ನು ಎಂಜಾಯ್ ಮಾಡೋದಕ್ಕೆ ಖಂಡಿತವಾಗ್ಲೂ ಇದು ಅತ್ಯುತ್ತಮವಾದ ವೇದಿಕೆ ಅನ್ನುವಂಥದ್ದನ್ನು ಹೇಳ್ಬೋದಾಗಿದೆ. ರಮಾನಂದ ಬೆಳಲ್ ಜೊತೆಗೆ ಗೌತಮ್ ಶೆಟ್ಟಿ, ಸುದ್ದಿ ನ್ಯೂಸ್, ಪುತ್ತೂರು.
ಕಲಾಭಿಮಾನಿಗಳಲ್ಲಿ ಒಂದು ವಿನಂತಿ ಇಲ್ಲಿದೆ. ತಮಗಾಗಿ ಹಾಕಿರತಕ್ಕಂತಹ ಆಸನಗಳಲ್ಲಿ ಸ್ವೀಕಾರ ಮಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಎಲ್ಲರೂ ಹೊರಗಡೆ ಇರತಕ್ಕಂತಹ ಎಲ್ಲ ಕಲಾಭಿಮಾನಿಗಳು, ಪ್ರೇಕ್ಷಕ ಬಂಧುಗಳು ಎಲ್ಲರೂ ತಮ್ಮ ತಮ್ಮ ಸ್ಥಾನವನ್ನು ಅಲಂಕರಿಸಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇನೆ. ಅಲ್ಲಿ ಹೊರಗೆ ನಿಂತಿರತಕ್ಕಂಥ ಎಲ್ಲ ಸಮಿತಿಯ ಪದಾಧಿಕಾರಿಗಳಿರ್ಬೋದು, ಎಲ್ಲ ಕಲಾಭಿಮಾನಿಗಳಲ್ಲಿ ವಿನಂತಿ. I was 5 and he was 6. We rode on horses made of sticks. He wore black and I wore white. He would always win the fight. Bang, bang. He shot me down. Bang, bang. I hit the ground. Baby shot me.
shot me down, bang, bang. I hit the ground, bang, bang. That awful sound, bang, bang. My baby shot me హలో హలో ಮೂಜಿ ಲೋಕಡು ಸುರು ಪೂಜೆನು ಕೈಕೊನ್ನ ವಿಘ್ನಲೆನು ನಿವಾರಣೆ ಮಲ್ಪುನ ಮಹಾಗಣಪತಿನು ಭಕ್ತಿಡು ಸುಗಿತೊಂದು ಎನ್ನ ಗ್ರಾಮ ದೇವರೇನು ನೆನವರಿಕೆ ಮಲ್ತೊಂದು ಅಂಚನೆ ಪುತ್ತೂರುಡು ಅಧಿಕಾರುಡು ಮೆರೆಯೊಂದು ಪುನಂಚಿತಿನ ಸೀಮೆ ದೊಡೆಯೇ ಎನ್ನ ಆರಾಧ್ಯ ಮೂರ್ತಿ ಮಹಲಿಂಗೇಶ್ವರ ದೇವರನ ಪಾದಗು ಪುಡ್ಯನು ಪಾಡೊಂದು ಅಪ್ಪೆ ಉಳ್ಳಾಲ್ತಿನು ನೆನವರಿಕೆ ಮಲ್ತೊಂದು ಜಾಗೆಡು ನೆಲೆಯಾಯಿನ ಮಾತ ಸತ್ಯೊಲೆಗು ತರೆನು ತಗ್ಗ ಒಂದು ಎನ್ನ ಗುರು ಹಿರಿಯರ್ನಕಲ್ನ ಆಶೀರ್ವಾದನು ನಟ್ಟೊಂದು ಕಿರಿಯಕಲ್ನ ಪ್ರೀತಿನು ಬಯಕೊಂದು ಪುತ್ತೂರುದ ಪಿಲಿಗೊಬ್ಬು ರಡ್ಡು ಸರತ 20 ಮುಜತ ಪೊರ್ಲ ಲೇಸಿನ ಶುರು ಮಲ್ಪೆರೆ ನಿಖಿಲ ಮಾತಿರ್ನಲ ಅನುವುನು ಕೇನೊಂದುಲ್ಲೆ ಯಾನು ಹೇಮ ಜಯರಾಮ್ ರೈ ಲೋಕಡು ಅಧರ್ಮಲು ಎರ್ಕನಂಚಿತ್ತಿನ ಪೊರ್ತುಡು ಧರ್ಮನು ನಾಟಾಯರಿಗೆ ಬೋಡಾದು ಅಪ್ಪೆ ಉಳ್ಳಾಲ್ತಿ ಮೈಸಾಸುರನು ವಧೆನು ಮಲ್ಪರೆಗೆ ಬೋಡಾದು ಒರ್ಂಬ ದಿನ ಒರ್ಂಬ ರಾತ್ರೆ ಆಯನೊಟ್ಟಿಗೂ ಲಡಾಯಿನು ಮಲ್ತದು ಆಯನು ತರ್ತಿನ ದಿನದ ನೆನಪುಗಾದು ನಮ್ಮ ಮಾರ್ನಿಮಿದ ಹೊರಟು ಅಪ್ಪೆನು ವಿಶೇಷವಾದ ಆರಾಧನೆ ಮಲ್ತೊಂದು ಬೈದ ಶಾಸ್ತ್ರ ಪರಂಪರೆನು ತೂಂಡಲ ಮಾರ್ನಿಮಿದ ಪೊರ್ತುಡು ಅಪ್ಪೆಗೆ ನಡಪುನ ಪೂಜೆ ಬಾರಿ ವಿಶೇಷವಾಯಿನವು ಅಪ್ಪೆನ ನಮ್ಮ ಜ್ಞಾನ ಕ್ರಿಯಾ ಸ್ವರೂಪಡ್ ಆರಾಧನೆ ಮಲ್ತಂಡಲ ಅಪ್ಪೆನ ವಾಹನ ಆಯಿನಂಚಿತ್ತಿನ ಪಿಲಿಕ್ ಈ ಪೊರ್ತುಡು ಬಾರಿ ಮಲ್ಲ ಮಾನಾದಿಗೆ ಉಂಡು ನಮ್ಮ ತುಳುವ ಸಾಂಸ್ಕೃತಿಕ ಪರಂಪರೆನ ಬಾರಿ ಮಿತ್ತರ ಎತ್ತರಗ ಮುಟ್ಟಾಯಿನಂಚಿತ್ತಿನ ಪಿಲಿಗೊಬ್ಬು ಈ ಪೊರ್ತುಡು ಬಾರಿ ಮಲ್ಲ ಮಾನಾದಿಗೆನು ಪಡೆದಂಡು ಕಾಲದ ಹೊರಟು ಒಂಜಾತ್ ಬದಲಾವಣೆನು ತೋಜೊಂದು ಬತ್ತುಂಡಲ ಅವೇನು ಒರಿಪಾವೋಡು ನಮ್ಮ ತುಳುವೇರ್ನ ಶ್ರದ್ಧಾ ಭಕ್ತಿದ ಆಚರಣೆನು ಒರಿಪಾವೋಡು ಐನು ಮಿತ್ತರ ಎತ್ತರಗ ಕೊನವೋಡು ಪನ್ಪುನಂಚಿತಿನ ಮಹಮಲ್ಲ ಅಂಗಲಪ್ಪುನು ದಿ ಒಂದು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಸಹಜ್ ರೈ ಬಳ್ಳಜ ಮೆರ್ನ ಮುತಾಲಿಕೆಡು ನಡಪುನಂಚಿತ್ತಿನ ಪುತ್ತೂರುದ ಪಿಲಿಗೊಬ್ಬು ರಡ್ಡು ಸರತ 20 ಮುಜತ ಉದಿಪನದ ಲೇಸು ಇತ್ತೆ ಶುರುವಾಯಿರಂಡು ಆರಂಭನೆ ಬಾರಿ ಶುಭನೆ ಕೊರೊಂದುಂಡು ದಯಪಂಡ ವೇದಿಕೆಡು ಮಲಮಲ್ಲ ಗಣ್ಯರು ಆಸಿನ ರಾತೆರು ಉಂದುವೆ ಈ ಲೇಸುಗೊಂಜಿ ಶೋಭೆ ಎಂದು ಪನೊಂದು ವೇದಿಕೆಡು ಪುನಃ ಮಾತ ಗಣ್ಯರೇನು ಮೋಕೆಡು ಎದುಕೊನುವೆ
ಅಂಚನೆ ನಮ್ಮೊಟ್ಟುಡು ಇನಿ ನಮ್ಮ ಪೇರ್ಮೆದ ಸಂಸದರು ರಾಜ್ಯಾಧ್ಯಕ್ಷರಾಯಿನ ನಮ್ಮ ಯುವ ಕ್ರಿಯಾಶೀಲ ನಾಯಕೆ ನಳಿನನ್ನೇ ಉಲ್ಲೇರು ಅರೆನೆ ಈ ಲೇಸಗು ಮೋಕೆದ ಉಡಲಡು ಎದುಕೊನುವೆ ಅಂಚನೆ ನಮ್ಮ ಮಾಜಿ ಶಾಸಕರು ಸಂಜುವ ಮಠಂದೂರು ಉಲ್ಲೇರು ಅರೆಲ್ಲ ಈ ಲೇಸಗು ಮೋಕಿಡು ಎದುಕೊನುವೆ ಅಂಚನೆ ಇರಿತ ಲೇಸದ ಗುರ್ಕಾರ್ಮೆನ್ ವಹಿಸೊಂಡ್ರೆ ಪುನಂಚಿತ್ತಿನ ಹಿರಿಯಾರು ಮಾರ್ಗದರ್ಶಕರಾಯಿ ನಂಚಿತ್ತಿನ ಡಾಕ್ಟರ್ ಪ್ರಸಾದ್ ಭಂಡಾರಿ ಮೆರೆಲ್ಲ ಮೋಕೆದ ಉಡಲಡು ಈ ಲೇಸಗು ಎದುಕೊನುವೆ ಅಂಚನೆ ಸಾಜಾ ರಾಧಾಕೃಷ್ಣ ಆಳ್ವೇರು ನಮ್ಮೊಟ್ಟುಡುಲೇರು ಬಿಜೆಪಿ ಪುತ್ತೂರು ಗ್ರಾಮಾಂತರ ಮಂಡಲದ ಗುರ್ಕಾರ್ಲುವಾರು ಅಂಚನೆ ಬೂಡಿಯಾರು ರಾಧಾಕೃಷ್ಣ ರೈಕುಲು ನಮ್ಮೊಟ್ಟುಡುಲೇರು ಉಪಾಧ್ಯಕ್ಷರು ಬಿಜೆಪಿ ದಕ್ಷಿಣ ಕನ್ನಡ ಅಂಚನೆ ಚನಿಲ ತಿಮ್ಮಪ್ಪ ಶೆಟ್ರು ವೇದಿಕೆಡೆ ಆಸೀನರಾದುಲ್ಲೇರು ಮಾಜಿ ಅಧ್ಯಕ್ಷರು ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರ ಅಂಚನೆ SB ಜಯರಾಮ್ ರೈಕುಲು ಬಳಜ ಮೇರು ನಮ್ಮೊಟ್ಟುಡುಲೇರು ಅಂಚನೆ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿಲು ಮಾಜಿ ಶಾಸಕರು ನಮ್ಮೊಟ್ಟುಡುಲೇರು ಅಪ್ಪಯ್ಯ ಮಣಿಯಾಣಿ ಮೆರ್ಲ ನಮ್ಮೊಟ್ಟುಡುಲೇರು ಮಾಜಿ ಅಧ್ಯಕ್ಷರು ಕೂಡ ಪುತ್ತೂರು ಅಂಚನೆ ಸೀತಾರಾಮ್ ರೈ ಕೆದಂಬಾಡಿ ಗುತ್ತು ಉದ್ಯಮಿಲು ಮೆರ್ಲ ನಮ್ಮೊಟ್ಟುಡುಲೇರು ಅಂಚನೆ ಲೇಸಿಡು ಶ್ರೀ ಜಯಂತ ನಡುಬೈಲು ಸಂಚಾಲಕರು ಅಕ್ಷಯ ಕಾಲೇಜು ಸಂಪ್ಯ ಅಂಚನೆ ಶ್ರೀ ಹರ್ಷಕುಮಾರ್ ರೈ ಮಾಡಾವು ಆಡಳಿತ ನಿರ್ದೇಶಕರು ಬ್ರೈಟ್ ವೇ ಇಂಡಿಯಾ ಮಂಗಳೂರು ಅಂಚನೆ PG ಜಗನ್ನಿವಾಸ್ ರಾವ್ ಸದಸ್ಯರು ನಗರಸಭೆ ಮೆರ್ಲ ನಮ್ಮೊಟ್ಟುಡುಲೇರು ಅಂಚನೆ ರವೀಂದ್ರ ಶೆಟ್ಟಿ ನುಡಿಯಾಲು ಉದ್ಯಮಿಲು ನಮ್ಮೊಟ್ಟುಡುಲೇರು ಡಾಕ್ಟರ್ ಸುರೇಶ್ ಪುತ್ತೂರಾಯ ಖ್ಯಾತ ವೈದ್ಯರು ನಮ್ಮೊಟ್ಟುಡುಲೇರು ಲೇಸದ ಅಂಚನೆ ಲೇಸಿಡ್ ರಂಗಭೂಮಿದ ಅಂಚನೆ ಚಲನಚಿತ್ರ ನಟರು ನಮ್ಮೊಟ್ಟುಗುಲೇರು ನಮ್ಮ ಬಣ್ಣದ ಮಹಾಮಲ್ಲ ಕಲಾ ದಿಗ್ಗಜರು ಸುಂದರ್ ರೈ ಮಂದಾರ ಅಂಚನೆ ದೀಪಕ್ ರೈ ಪಾಣಾಜೆ ಲೇಸಿಡು ಒಟ್ಟು ಸೇರೊಂದೇರು ಅಕ್ಲೆಲ್ಲ ಬುಡು ಬುಡಲಿಡ್ದು ಈ ಲೇಸಿಗು ಮೋಕೆಡೆ ಎದುಕೊನ್ವೆ ರಾಜಕೀಯ ಸಾಮಾಜಿಕ ರಂಗಭೂಮಿ ಕಲಾಕ್ಷೇತ್ರದ ಮಲಮಲ್ಲ ಬೆನ್ನೆರು ಈ ಲೇಸದ ಐಸಿರದ ಶೋಭೆ ಆದ ಮಿನ್ಕೊಂದುಲ್ಲೆರು ವೇದಿಕೆಡು ಇತ್ತೆ ಕಾರ್ಯಕ್ರಮನು ಶುರು ಮಲ್ಪುನ ಪೊರ್ತು ನರಮಾನಿ ಏತು ಅಟ್ಟಣೆ ಮಲ್ತು ಜತ್ತು ಪಿದಂಡಲ ಲೇಸು ವಿಘ್ನತಾಂತೆ ನಡಪೊಂಡ ಭಗವಂತನ ಅನುಗ್ರಹ ಖಂಡಿತವಾದಲ ಬೋಡಾಪುಡು ಅಂಚಾದು ದೇವರಿನ ಸುಗಿಪು ದೊಟ್ಟುಗು ನಮ್ಮ ಕಾರ್ಯಕ್ರಮನ ಆರಂಭ ಮಲ್ತೊಂದುಲ್ಲ ದೇವರಿನ ಸುಗಿಪುಗಾದ ದೀಕ್ಷಾ ರೈ ಮೆರೆನ್ ಯಾನು ವೇದಿಕೆಡು ಮೋಕೆ ಗೆದ್ದುಕೊನ್ವೆ ಶ್ರೀ ವಿನಾಯಕ ನಮಾಮ್ಯಹಂ ಶ್ರೀ ವಿನಾಯಕ ನಮಾಮ್ಯಹಂ ದಯಾ ನಿಧಿಂ ಶುಭವರದ ಶ್ರೀ ವಿನಾಯಕ ನಮಾಮ್ಯಹಂ ನಮಾಮ್ಯಹಂ ವರಗಜವದನಂ ಅನನ್ವಯಚರಿತಂ ವರಗಜವದನಂ ಅನನ್ವಯಚರಿತಂ
करुणारसलसितोत्पलनयनं वरगजवदनं अनन्वयचरितं करुणारसलसितोत्पलनयनं करिमलरहितं करिमलरहितं सुरगणमुदितं करिमलरहितं सुरगणमुदितं व्यासनानजादिपूजितपादं श्री विनायकनामाम्यहं दयानिधिं शुभवरद श्री विनायकनामाम्यहं नामाम्यहम् ಸೊಲ್ಮೆಲು ಅಂಚನೆ ತೀರ್ಥ ಮರ್ಗಿಲಿಡ್ ರಾಜೇಶ್ ಬನ್ನೂರು ಮಾಜಿ ಪುರಸಭಾ ಅಧ್ಯಕ್ಷರು ಇರ್ನ ಉಪಸ್ಥಿತಿನ ಎಂಕಲು ಗುರುತಿಸ ಹೊಂದಿಲ್ಲ ದಯದೀದು ವೇದಿಕೆದ ಮಿತ್ತು ಬತ್ತದಿ ರಾಸಿನರ ಉಡು ಪಂದಕೇನೊನ್ವೆ ಅಂಚನೆ ಲೋಕದ ಬೊಲ್ಪುನು ತೋಜಾಯಿನ ಅಪ್ಪೆನು ನಮ್ಮ ದೇವೆರಂದು ಎನ್ನು ನಕಲು ಅಂಚನೆ ಮೋಕೆದ ಜಕ್ಕಿಲಿಡು ತಾಂಕುನ ಅಮ್ಮೆರೆನು ದೇವೆರಂದು ತುಪ್ಪು ನಕಲು ನಮ ಕೊಡಿ ನಾಲಾಯ್ಡು ಗೇನದ ಬರವನು ಕಲ್ಪಾಯಿ ನಂಚಿತ್ತಿನ ಗುರುಕುಲೆನು ದೇವೆರಂದು ತುಪ್ಪು ನಕಲು ನಮ ಇಲ್ಲ ಬಾಕಿಲಿಗೆ ಬತ್ತಿ ಬಿನ್ನೆರೆನು ಭಾಗ್ಯ ದೇವತೆಲುಂದು ಆದರ್ಪು ನಕಲು ನಮ ಅಂಚ ಎಂಕಲ ಮೋಕೆದ ಲೆಪ್ಪುಗು ಓಕೊರ್ದು ಈ ಲೇಸುಗು ಬತ್ತ ಸೇರ್ದಿನ ಮಾತಾ ಗಣ್ಯರೇನು ಬಿನ್ನೆರೇನು ಬಂಧುಲೇನು ಹಿತೈಷಿಲೇನು ಮೋಕೆದ ಉಡಲಿಡು ಎದುಕೊಂಡ್ರೆ ಉಲ್ಲೇರು ಸಹಸ್ರೈ ಬಳಜ ನಮ್ಮ ಪುತ್ತೂರದ ಆರಾಧ್ಯ ಮೂರ್ತಿ ಶ್ರೀ ಮಾಲಿಂಗೇಶ್ವರನ ದೇವರದ ಪಾದಗ ಸಾಷ್ಟಾಂಗ ನಮನ ಪಾಡುವಂತು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ನೆತ್ತ ಆಶ್ರಯಡ್ ನಡಪುನಂಚಿನ ಪಿಲ್ಲಿಗೊಬ್ಬು ಐತೊಟ್ಟುಗು ಫುಡ್ ಫೆಸ್ಟ್ ಈ ಒಂದು ರಡ್ಡು ಕಾರ್ಯಕ್ರಮ ಜಂಟಿಯಾದ ನಮ್ಮ ಆಯೋಜನೆ ಮಂತದ ಫುಡ್ ಫೆಸ್ಟ್ ಕಾರ್ಯಕ್ರಮನ ಕೋಡೆ ಬೈಯಗ್ 4 ಗಂಟೆಗೆ ಪ್ರಾರಂಭ ಮಂತದ್ದು ಇನಿ ಪಿಲಿಗೊಬ್ಬದ ವೇದಿಕೆಡ್ ಸಮಾರಂಭದ ನಮ್ಮ ಮಾತೆಲ್ಲ ಸೇರ್ತ ವಿಶೇಷವಾದ 3 ವರ್ಷದ ದುಂಬು ಕೋವಿಡ್ ಸಂದರ್ಭಡು ಸ್ಥಾಪನೆಂಚಿನ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಬೇತೆ ಬೇತೆ ಸಾಮಾಜಿಕ ಕೆಲಸ ಕಾರ್ಯಗಳನ್ನು ಮನ್ಪನ ಮುಖಾಂತರ ಜನಕ್ಲಿಗೆ ಕಷ್ಟಡಿಪ್ಪನಗ್ಲಿಗೆ ಸ್ಪಂದನೆ ಮನ್ಪನ ಮುಖಾಂತರ ಜನಮನ್ನನೆಗೆ ಪಾತ್ರ ಆತಂಡು ನಮ್ಮ ಸಂಸ್ಥೆಡ್ ಒಂಜಿ 200 ಸದಸ್ಯರಿಪ್ಪನಂಚಿನ ನಮ್ಮ ವಿಜಯ ಸಾಮ್ರಾಟ್ ಸಂಸ್ಥೆ ಇನ್ನು ಬೇತೆ ಬೇತೆ ಕಾರ್ಯ ಚಟುವಟಿಕೆಗಳನ್ನು ಮಂತೊಂದು ಕಷ್ಟಡಿಪ್ಪನಗ್ಲಿ ಸ್ಪಂದನೆ ಮಂತೊಂದು ಕೋವಿಡ್ ಸಂದರ್ಭಡು ಒಂಜಿ 3000 ಫುಡ್ ಕಿಟ್ ಕೊರ್ಪನ ಮುಖಾಂತರ ಇಲ್ಲು ಕಟ್ಟದ ಕೊರ್ಪನಂಚಿನ ಕೆಲಸ ಮಂತೊಂದು ಆರೋಗ್ಯಗ ತೊಂದರೆ ಎಪ್ಪನಗ್ಲಿಗೆ ಆರೋಗ್ಯ ಸಹಾಯ ಮಂತೊಂದು ಅನೇಕ ಸಾಮಾಜಿಕ ಕೆಲಸರನ್ನ ಮಂತೊಂದು ಬೈದ ಅಂಚಾತ್ ಈ ಸತಿ ದದಾಲೊಂಜಿ ಹೊಸತ್ ಪುತ್ತೂರು ಪ್ರಾರಂಭ ಮನ್ಪೊಡು ಒಂಜಿ ಸಾಂಸ್ಕೃತಿಕ ವೇದಿಕೆಗೆ ಒಂಜಿ ನಮ್ಮ ಅವಕಾಶ ಮನ್ಪೊಡು ನಮ್ಮ ದೈವಿಕ ಕಲಾಯಿನಂಚಿನ ಪಿಲಿಗೊನಿತಗ ಒಂಜಿ ವಿಶೇಷವಾಯಿನಂಚಿನ ಪ್ರಾತಿನಿಧ್ಯ ಕೋರ್ತು ನಮ್ಮ ಪುತ್ತೂರ್ದೊಂಜಿ ದಾಯ ಕಾರ್ಯಕ್ರಮ ಮನ್ಪೆರ ಬಲ್ಲಿ ಪನ್ಪನ ಚಿಂತನೆನ 2-3 ವರ್ಷ ದುಂಬೆ ಎಂಕ್ಲ ಯೋಚನೆ ಮಂತಿತ್ತ ಆ ಕೋವಿಡ್ ನಂಚಿನ ಸಂದರ್ಭಡು ನಮ್ಮ ಒಂತೆ ಆ ದಾದ ಕಷ್ಟಡಿಪ್ನಗ್ಲೆಗ್ ಒಂಜಿ ಬಜೆಟ್ ನಮ್ಮ ಸಹಾಯ ಮಂತಿತ್ತ ಅಪಗ ನಿರ್ಧಾರ ಮಂತಿತ್ತ ಒಂಜಿ 2 ವರ್ಷ ಕರೀತ್ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮನ್ಪೋಡು ಪನ್ಪುನ ಯೋಚನೆಯನ್ನು 2 ವರ್ಷ ದುಂಬೆ ಮಂತಿತ್ತ ಮಾಲಿಂಗೇಶ್ವರನ ದೇವರನ ಕೃಪೆಡ್ ಅವು ಇನಿ ಒದಗದು ಬತ್ತಂದು ವಿಶೇಷವಾದ ಈ ಒಂಜಿ ಪಿಲಿಗೊಬ್ಬು ವೇದಿಕೆದ ಈ ಒಂಜಿ ಸಮಾರಂಭದ ಕಾರ್ಯಕ್ರಮದ ಉದ್ಘಾಟನಾ ಸಮಾರಂಭದ ನಮ್ಮ ಮಾತೆರ್ಲ ಸೇರ್ದ ಈ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಅಶೋಕ್ ರೈಕ್ಲ್ ಮನ್ಪೆರಿತ್ತೇರು ಆರ್ಲ ಇತ್ತಾತೆ ಫೋನ್ನ ಮುಖಾಂತರ ದುಂಬುಗು ಕಾರ್ಯಕ್ರಮಕ್ಕೆ ಸೇರೋನ್ ಪೆನ್ ಪಂತೇರು ನಮ್ಮ ಈ ಕಾರ್ಯಕ್ರಮಡು ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಅಧ್ಯಕ್ಷರು ಅಂಚನೆ ನಮ್ಮ ಕರ್ನಾಟಕಡೆ ನಂಬರ್ 1 ಸಂಸದರಿಂದ ಪುದರಕೆಯನ್ನು ಪಡೆಯಿನಂಚಿನ ಒಂಜಿ ನಮ್ಮ ಹೆಮ್ಮೆದ ನಾಯಕಿಯರ ಬಂಡಲ ತಪ್ಪ ಒಂದು ಅನೇಕ ಕೋಟಿ ಕೋಟಿ ಅನುದಾನವನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಕೊನಪುನ ಮೂಲಕ ಅತ್ಯುತ್ತಮ ಕೆಲಸ ಮಂತನಂಚಿನ ನಮ್ಮ ಹೆಮ್ಮೆದ ಗುರ್ಕಾರ್ ರಾಯ್ನಂಚಿನ ಸಂಸದರ ರಾಯ್ನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಇಂಬೆರೆಗೆ ಮಾತಿರ್ನಲ ಪರವಾತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು
ಪುತ್ತೂರದ ಹಿರಿಯ ವೈದ್ಯರು ಎಂಕಿ ಏಪಲ ಬೇರಿ ಬೊಟ್ಟದು ಪ್ರೋತ್ಸಾಹ ಮನ್ಪುನಂಚಿನ ಒಂಜಿ ಧೀಮಂತ ವ್ಯಕ್ತಿ ಇನಿಕ್ಲ ಪುತ್ತೂರ್ಡತ್ 10 ಊರುಡ್ಲ ಒಂಜಿ 10 ರೂಪಾಯಿಲ ಗೆತನಂತೆ ಒಂಜಿ ಪೇಷಂಟ್ ನು ತೂಪುನಂಚಿನ ವ್ಯಕ್ತಿ ನಮ್ಮ ರಾಷ್ಟ್ರಡಿತ್ತನಂಡ ಅವ್ರು ಡಾಕ್ಟರ್ ಪ್ರಸಾದ್ ಭಂಡಾರಿ ಪಡಿ ನಮ್ಮ ಹೆಮ್ಮೆ ಪಡೆಪ ಅಂಚಿನ ಒಂಜಿ ವ್ಯಕ್ತಿ ಇನ್ನು ನಮ್ಮ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸತ್ತೇರು ಡಾಕ್ಟರ್ ಪ್ರಸಾದ್ ಭಂಡಾರಿ ಇಂಬರಿಗೆ ಮುಲ್ಪ ಮಾತಿರ್ನ ಸೇರ್ನ ಮಾತಿರ್ನ ಪರವಾತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ಈ ಪಿಲ್ಲಿಗೊಬ್ಬದ ವೇದಿಕೆಗೆ ಚಾಲನೆಯನ್ನು ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಮೂಲ್ಯ ಕೇಶವ ಪ್ರಸಾದ್ ದುಂಬುಗು ನಮ್ಮೊಟ್ಟಿಗೂ ಸೇರೋನಿರುಳ್ಳರು ಅಂಚನೆ ವೇದಿಕೆಡು ನಮ್ಮ ಪುತ್ತೂರದ ಮಾಜಿ ಶಾಸಕರು ಪುತ್ತೂರು ಸಾಧಾರಣ 1500 ಕೋಟಿದ ಮಿತ್ತು ಅನುದಾನ ಕೊನಪನ ಮುಖಾಂತರ ಅನೇಕ ಜನಪರ ಕೆಲಸನ ಮನ್ಪನ ಮುಖಾಂತರ ಪುತ್ತೂರು ಒಂಜಿ ಅಭಿವೃದ್ಧಿಗೆ ಒಂಜಿ ಪುದರಾಯಿನಂಚಿನ ಕೆಲಸನ ಸಂಜೀವ ಮಟ್ಟಂದೂರು ಮಂತುತ್ತೇರು ನಮ್ಮ ಇತ್ತೆಲ್ಲ ಐನ ನೆನಪುದೀತ ಆರು ನಮ್ಮ ವೇದಿಕೆಡು ಈ ಕಾರ್ಯಕ್ರಮದ ಅತಿಥಿಯಾದುಳ್ಳರು ಶ್ರೀಯುತ ಸಂಜೀವ ಮಟ್ಟಂದೂರು ಇಂಬರಿಗೆ ಮಾತೆಲ್ನ ಪರವಾತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಪುತ್ತೂರದ ಮಾಜಿ ಶಾಸಕೀಯ ನಂಚಿನ ಶ್ರೀಯುತ ಮಲ್ಲಿಕಾ ಪ್ರಸಾದ್ ನಮ್ಮ ಕಾರ್ಯಕ್ರಮದ ವೇದಿಕೆ ದುಳ್ಳರು ಆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ನಮ್ಮ ಕಾರ್ಯಕ್ರಮಡ್ ಪುತ್ತೂರು ಕುಡೊಂಜಿ ಜನಮನ್ನನೆಗೆ ಧಾರ್ಮಿಕ ತಿಪ್ಪು ಬೇತೆ ಬೇತೆ ಕ್ಷೇತ್ರಡ್ ಕೆಲಸ ಮನ್ಪುನಂಚಿನ ವ್ಯಕ್ತಿ ಡಾಕ್ಟರ್ ಆತ ಅನೇಕರ ಸೇವೆ ಮಂತೊಂತು ಒವೇ ಒಂಜಿ ಕಾರ್ಯಕ್ರಮ ಮನ್ಪೇರು ಜವನೇರ್ ಮನ್ಪೇರು ನಿತ್ತನಾಗಿ ಪ್ರೋತ್ಸಾಹ ಕೊರ್ಪುನಂಚಿನ ವ್ಯಕ್ತಿ ಡಾಕ್ಟರ್ ಸುರೇಶ್ ಪುತ್ರ ನಮ್ಮ ಜೊತೆ ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ಅತಿಥಿಲಾಯಿನಂಚಿನ ಧಾರ್ಮಿಕ ಮುಂದಾಲು ಹೊಸಮ್ಮ ದೈವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರ್ಲ ಅಕ್ಷಯ ಕಾಲೇಜಿದ ಒಂಜಿ ನಿರ್ದೇಶಕರ್ಲ ಐನಂಚಿನ ಶ್ರೀಯುತ ಜಯಂತ ನಡುಬೆಲ್ ನಮ್ಮೊಟ್ಟುಗುಳ್ಳರು ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಮಂತೊಂದುಲ್ಲೆ ಅಂಚನೆ ನಗರಸಭೆ ಸದಸ್ಯರಾಯನಂಚಿನ ಜಗನ್ಯೋಸ್ರಾವ್ ನಮ್ಮ ಜೊತೆ ಆರಿಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ಪುತ್ತೂರು ಒಂಜಿ ಹಿರಿಯ ನಾಯಕರು ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಮಾಜಿ ಅಧ್ಯಕ್ಷರು ಆಯ್ನಂಚಿನ ಎನ್ನ ಸಲಹೆಗಾರರು ಆಯ್ನಂಚಿನ ಚನ್ಲೆ ತಿಮ್ಮಪ್ಪ ಶೆಟ್ಟಿ ನಮ್ಮ ಜೊತೆ ಅರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರ ಇದೊಟ್ಟಿಗೆ ಬಿಜೆಪಿ ಗ್ರಾಮಾಂತರ ಮಂಡಲದ ಅಧ್ಯಕ್ಷರಾಯನಂಚಿನ ಎನ್ನ ಆತ್ಮೀಯರಾಯನಂಚಿನ ಸಹಜ ರಾಧಾಕೃಷ್ಣ ಅವರಿರ್ಲರು ಅರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಎನ್ನ ಆತ್ಮೀಯ ಬಂಧು ಧಾರ್ಮಿಕ ಬುಕ ಸಾಮಾಜಿಕ ಸೇವೆಟ್ ಅನೇಕ ಕೆಲಸ ಕಾರ್ಯಗಳನ್ನು ಮಂತನಂಚಿನ ಯುವ ಉದ್ಯಮಿಲ ಆಯ್ನಂಚಿನ ಹರ್ಷಕುಮಾರ್ ರೈ ಮಾಡೋರು ನಮ್ಮೊಟ್ಟುಗುಳ್ಳಿರು ಅರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ನಮ್ಮ ಹಿರಿಯ ನಾಯಕರು ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಉಪಾಧ್ಯಕ್ಷರು ಎನ್ನ ಸಲಹೆಗಾರರಾಯನಂಚಿನ ಬೂಡಿಯಾರ್ ರಾಧಾಕೃಷ್ಣ ರೈ ನಮ್ಮ ಜೊತೆ ಆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಕುಂಬ್ರ ದಯಾಕರ್ ಆಳ್ವೇರು ಉದ್ಯಮಿಲು ಕೃಷಿಕರ ಐನಂಚಿನ ದಯಾಕರ್ ಆಳ್ವೇರು ನಮ್ಮ ಒಟ್ಟುಗುಳ್ಳಿರು ಆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ಅತಿಥಿಲು ಸಾರ್ವಜನಿಕ ಗಣೇಶೋತ್ಸವ ಮಾಲಿಂಗೇಶ್ವರ ಅಪನಂಚಿನ ಕಾರ್ಯಕ್ರಮಟ್ಟು ಅದ್ಭುತವಾದ ಕೆಲಸ ಮಂತದ್ದು ಆ ಸಮಿತಿದ ಉಪಾಧ್ಯಕ್ಷನ ಜವಾಬ್ದಾರಿ ವಹಿಸುವಂತೂ ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಮಂತು ಕೊರ್ನಾರು ಶ್ರೀಯುತ ರವೀಂದ್ರ ಶೆಟ್ಟಿ ನುಲಿಯಾಲ್ ಆರು ನಮ್ಮೊಟ್ಟುಗುಳ್ಳಿರು ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ಹಿರಿಯರು ಮಾಜಿ ಪೂಡದ ಅಧ್ಯಕ್ಷರು ಐನಂಚಿನ ಅಪ್ಪಯ್ಯ ಮನೆಯನ್ನ ನಮ್ಮೊಟ್ಟುಗುಳ್ಳಿರು ಆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಮಾಜಿ ಪುರಸಭೆ ಅಧ್ಯಕ್ಷರ ಐನಂಚಿನ ರಾಜೇಶ್ ಬನ್ನೂರು ನಮ್ಮೊಟ್ಟುಗುಳ್ಳಿರು ಆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಜಿಲ್ಲಾ ಯುವ ಮೋರ್ಚಾದ ಉಪಾಧ್ಯಕ್ಷರಾಯನಂಚಿನ ಅಮಿತ್ ರಾಜ್ ಒಟ್ಟುಗುಳ್ಳಿರು ಆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ವಿಶೇಷವಾತ್ ಬೇತೆ ಕಾರ್ಯಕ್ರಮ ಕುಂದಾಪುರ ಕಾರ್ಯಕ್ರಮ ಇತ್ತನಲ್ಲ ಎಂಕ್ಲ ಈ ಕಾರ್ಯಕ್ರಮಕ್ಕೆ ಪೋತೆ ಸಿದ್ಧ ದಯಪಂಡ ನಮ್ಮ ಊರು ಆಪನಂಚಿನ ಕಾರ್ಯಕ್ರಮ ನಮ್ಮ ಪ್ರತಿಭೆಲಿ ರಾಜ್ಯದ ರಾಷ್ಟ್ರ ಮಟ್ಟದ ಗುರುತಿಸದಿರು ಶ್ರೀಯುತ ದೀಪಕ್ ರೈಲ ಅಂಚನೆ ಸುಂದರ್ ರೈ ಮಂದಾರ ಅಂಬರಿಗೆ ಮೋಕೆಡ್ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ಎನ್ನ ಆತ್ಮೀಯ ಮಿತ್ರರು ಉದ್ಯಮಿಲು ಅಂಚನೆ ಎಲ್ಲಂಜಿ ಈ ದಸರಾದ ಕಾರ್ಯಕ್ರಮದ
ಸಂಚಾಲಕರಾತ್ ಒಂದು ಯಶಸ್ವಿ ಕಾರ್ಯಕ್ರಮ ಮನ್ಪೇರುಲ್ಲೇರು ಆತ್ಮೀಯರಾಯಿಂಚಿನ ಸೀತಾರಾಮರೈ ಬೇರೆಗೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಎನ್ನ ಪೂಜ್ಯರು ಈ ಕೇಪಲ ಪ್ರೋತ್ಸಾಹ ಕೊರ್ಪುನಂಚಿನ ಡಿಸಿಸಿ ಬ್ಯಾಂಕ್ದ ನಿರ್ದೇಶಕರ ಐನಂಚಿನ ಶ್ರೀಯುತ SP ಜಯರಾಮ್ ರೈ ವೇದಿಕೆ ಉಳ್ಳೇರು ಆರೇಕ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ನಮ್ಮ ಈ ಪಿಲಿಗೊಬ್ಬು ಒಂದು ಸಮಿತಿನ ಮಂತ ಆ ಸಮಿತಿನ ಮಂತದ ಐತ ಗುರುಕಾರ್ಮೆನ್ ವಹಿಸುವಂತು ಎಡ್ಡ ಆ ಶ್ರಮನ ಪಾರ್ತು ಇನ್ನಿತ ಒಂದು ಯಶಸ್ವಿಗಳ ಆರ್ಲ ಒಂದು ಕಾರಣಭೂತರು ಶ್ರೀಯುತ ಉಮೇಶ್ ನಾಯಕ್ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ವಿಶೇಷವಾದ ಈ ಮಲ್ಲ ಮಟ್ಟದ ಕಾರ್ಯಕ್ರಮಕ್ಕೆ ತೀರ್ಪುಗಾರರ ಬತ್ತನಂಚಿನ ಕದ್ರಿ ನವನೀತ್ ಶೆಟ್ಟರಿಗೆ ಬೇರೆಗೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಸತೀಶ್ ತಿಂಗಳಯ್ಯ ಹೊಯ್ಗೆ ಬಜಾರ್ ಮಂಗಳೂರು ಬೇರೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ರೋಹನ್ ತೊಕ್ಕೊಟ್ಟು ಬೇರೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಲಯನ್ ತಾರ್ನಾರ್ ಶೆಟ್ಟಿ ಬೋಲಾರ್ ಬೇರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಮುಲ್ಪ ಸೇರ್ನಂಚಿನ ಮಾತ ಈ ಒಂಜಿ ಕಲೆನ ಪ್ರೋತ್ಸಾಹ ಮನ್ಪೊಡು ಇಂಚಿನ ಒಂಜಿ ಕಾರ್ಯಕ್ರಮನ ವೀಕ್ಷಣೆ ಮನ್ಪೆರ ಮತ್ತು ನಂಚಿನ ಪುತ್ತೂರ್ದ ಅಂಚನೆ ಪತ್ತೂರ್ದ ಜನಕ್ಲೆಗೆ ಮಾತರೆಗ್ಲೆ ಏನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ವಿಶೇಷವಾದ ನಂಗೆ ಮಲ್ಲ ಮಟ್ಟದ ಪ್ರಚಾರದ ದೃಷ್ಟಿಡ್ ಪ್ರೋತ್ಸಾಹ ಕೊರ್ನಂಚಿನಾಗ್ಲ ಮಾಧ್ಯಮ ಮಿತ್ರರು ಅಗ್ಲ ಈ ಸಂದರ್ಭ ಉಪಸ್ಥಿತರಿರು ಅಗ್ಲೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಪೊಲೀಸ್ ಇಲಾಖೆದ ಸಿಬ್ಬಂದಿಲು ಕೂಡ ನಮ್ಮೊಟ್ಟಿಗೂ ಸಹಕಾರ ಮಂತೊಂದುಲ್ಲಿರು ಅಗ್ಲೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ವಿಶೇಷವಾದ ವೇದಿಕೆ ಡಿಪ್ಪನಂಚಿನ ವೇದಿಕೆ ತಿರ್ತಿಪ್ಪನಂಚಿನ ಮಾತೆರೆಗ್ಲ ಮುಲು ಮಾತೆರೆಗ್ಲ ಏನ್ ಆರ್ಥಿಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ನಾನಾ ದುಂಬುಗು ಒಂಜ 1/4 ಗಂಟೆ ನಮ್ಮ ಸಭಾ ಕಾರ್ಯಕ್ರಮ ಮುಗಿಪೆರುಲ್ಲ ಮಾತೆರ್ಲ ಸಹಕಾರ ಅಗತ್ಯ ಬೋರ್ಡು ಪನ್ಪನಂಚಿನ ಪಾತೆರನ್ನು ಪಂಡೊಂದು ಶ್ರೀ ಮಾಲಿಂಗೇಶ್ವರನ ದೇವರನ ಆಶೀರ್ವಾದ ಹಿರಿಯಗ್ಲ ಆಶೀರ್ವಾದ ಈ ಕಾರ್ಯಕ್ರಮ ಯಶಸ್ವಿ ಆತು ಪೊರ್ಲುಡು ಅಭೂತಪೂರ್ವವಾದ ಒಂಜಿ ಕೊನೆಗೊಳ್ಳುಡು ಪಂಡದ ಪಾತ್ರ ಪನ್ನೊಂದಿನ ಸ್ವಾಗತ ಭಾಷಣ ಕೊನೆಗೊಳಿಸಬೆ ಜೈ ಹಿಂದ್ ಜೈ ಕರ್ನಾಟಕ ಬತ್ತಿ ಬಿನ್ನೆರಿನ ಮೋಕೆದ ಊಡಲ್ಡ್ ಎದುಕೊನ್ನಂಚಿತಿನ ಪಿಲಿನಲಿಕೆ ಸಮಿತಿದ ಗೌರವ ಅಧ್ಯಕ್ಷರಾಯಿನಂಚಿತಿನ ಸಹಜ್ ರೈ ಬಳಜ ಅಂಚನೆ ಲೇಸದ ಮುತಾಲಿಕಿನ ವಯಸ್ಸೊಂದಂಚಿನ ಸಹಜ್ ರೈ ಬಳಜ ಮೇರೆಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಈತ ಈತ್ತು ಮಲ್ಲ ಕಜ್ಜ ಬಾರಿ ಪೊರ್ಲುಡು ಮುಲ್ಪ ನಡಪೊಡುಂದಾಂಡ ಒಂದು ಎಲ್ಯ ಬೇಲೆ ಅತ್ತೆ ಅತ್ತು ಅಂಚಾದು ನಡತ್ತು ಬತ್ತಿ ತಾದಿನ ಪಿರ ಮುಕುಡ್ದು ಒಂದು ನಡತಿ ಪಜ್ಜದ ನೆಂಪುನು ಪ್ರಾಸ್ತಾವಿಕ ನುಡಿ ತೊಟ್ಟುಡು ನಮ್ಮ ದುಂಬುದಿಯರುಲೇರು ಪಿಲಿಗೊಪ್ಪು ಸಮಿತಿದ ಗುರುಕಾರ್ಲೈನ ಪುತ್ತೂರು ಉಮೇಶ್ ನಾಯ್ಕ್ ಮೇರೆ ಸೀಮಾಧಿಪತಿ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ಶಿರಸ ನಮಿಸುತ್ತಾ ಕನ್ನಡ ಭುವನೇಶ್ವರಿಗೆ ಮನಸ ವಂದಿಸುತ್ತಾ ವೇದಿಕೆಯಲ್ಲಿ ವಿರಾಜಮಾನರಾಗಿರುವಂಥ ಸರ್ವ ಅತಿಥಿ ಗಣ್ಯರ ಪಾದಗಳಿಗೆ ನಮಿಸುತ್ತಾ ವೇದಿಕೆಯ ಮುಂಭಾಗದಲ್ಲಿರುವಂಥ ಸರ್ವ ಸಜ್ಜನ ಬಂಧುಗಳಿಗೆ ವಂದಿಸುತ್ತಾ ಪಿಲಿಗೊಬ್ಬು 2023 ಹಾಗೂ ಫುಡ್ ಫೆಸ್ಟ್ ಇದರ ಉದ್ಘಾಟನಾ ಸಮಾರಂಭದ ಪ್ರಾಸ್ತಾವಿಕ ನುಡಿಗಾಗಿ ನಾನು ನಿಮ್ಮ ಮುಂದೆ ನಿಂತಿದ್ದೇನೆ. ಕೋವಿಡ್ ಸಂದರ್ಭದಲ್ಲಿ ಪ್ರಾರಂಭವಾಗಿರುವಂತಹ ಈ ಒಂದು ವಿಜಯ್ ಸಾಮ್ರಾಟ್ ಸಂಸ್ಥೆ ಯುವ ನಾಯಕ ಸಹಜ್ ರೈ ಅವರ ನೇತೃತ್ವದಲ್ಲಿ ಕಳೆದ 3 ವರ್ಷಗಳಿಂದ ಹಲವಾರು ಸಮಾಜಮುಖಿ ಕಾರ್ಯಗಳನ್ನು ಮಾಡುತ್ತಾ ಕೋವಿಡ್ ಸಂದರ್ಭದಲ್ಲಿ 3,000ಕ್ಕೂ ಅಧಿಕ ಅಗತ್ಯವುಳ್ಳ ಮನೆಗಳಿಗೆ ಆಹಾರದ ಕಿಟ್ಟನ್ನು ನೀಡುತ್ತಾ ಮನೆ ಇಲ್ಲದ ವ್ಯಕ್ತಿಗೆ ಮನೆಯನ್ನು ನಿರ್ಮಾಣ ಮಾಡಿಕೊಡುವ ಮೂಲಕ ಜೊತೆಗೆ ವೈದ್ಯಕೀಯ ನೆರವನ್ನು ಯಾಚಿಸಿ ಬಂದವರಿಗೆ ಆರ್ಥಿಕ ಸಹಾಯವನ್ನು ನೀಡುತ್ತಾ ಬಹಳಷ್ಟು ಸಮಾಜಮುಖಿ ಚಟುವಟಿಕೆಗಳನ್ನು ಮಾಡುತ್ತಾ ಬಂದಿದೆ. ಇದೀಗ ಸಾಂಸ್ಕೃತಿಕ ಸೇವೆಯನ್ನು ಮಾಡುವ ನಿಟ್ಟಿನಲ್ಲಿ ಇಂದು ಹಾಗೂ ನಿನ್ನೆ ಪುತ್ತೂರಿನಲ್ಲೇ ಒಂದು ಇತಿಹಾಸವನ್ನು ಸೃಷ್ಟಿಸುವಂತಹ ಒಂದು ವಿನೂತನ ಕಾರ್ಯಕ್ರಮ, ಅದುವೇ ಪುತ್ತೂರದ ಪಿಲಿಗೊಬ್ಬು 2023 ಹಾಗೂ ಫುಡ್ ಫೆಸ್ಟಿವಲ್ ಆಹಾರ ಮೇಳ ಇಂದು ಇಲ್ಲಿ ಉದ್ಘಾಟನೆ ಆಗ್ತಾ ಇದೆ. ನಿನ್ನೆಯಷ್ಟೇ ಪುತ್ತೂರಿನ
ಖ್ಯಾತ ಉದ್ಯಮಿಗಳಾದ ಶ್ರೀಯುತ ಸತ್ಯಶಂಕರ್ ಭಟ್ ಇವರು ಇಲ್ಲಿಯ ಆಹಾರ ಮೇಳವನ್ನು ಉದ್ಘಾಟಿಸಿದ್ದಾರೆ. 40ಕ್ಕೂ ಅಧಿಕ ಆಹಾರ ಮಳಿಗೆಗಳು ಇಲ್ಲಿ ರಾರಾಜಿಸುತ್ತಾ ಇವೆ. ಕರ್ನಾಟಕ ರಾಜ್ಯದ ವಿವಿಧ ಭಾಗಗಳಿಂದ ಬಂದಿರುವಂತಹ ಆಹಾರ ಮಳಿಗೆಗಳು ಜೊತೆಗೆ ತುಳುನಾಡಿನ ಸಾಂಪ್ರದಾಯಿಕ ಅಡಿಗೆಗಳು ಕೂಡ, ರುಚಿಕರ ಖಾದ್ಯಗಳು ಕೂಡ ಇಲ್ಲಿ ಮೇಳೈಸಿವೆ. ಪುತ್ತೂರಿನ ಜನತೆಯ ಅಭೂತಪೂರ್ವ ಸಹಕಾರ ಹಾಗೂ ಸ್ಪಂದನೆಯೊಂದಿಗೆ ನಿನ್ನೆ 10,000ಕ್ಕೂ ಅಧಿಕ ಪ್ರೇಕ್ಷಕರು ಇಲ್ಲಿ ಬಂದು ಈ ಫುಡ್ ಫೆಸ್ಟಿವಲ್ ಅನ್ನು ವೀಕ್ಷಿಸಿದ್ದಾರೆ. ಇಲ್ಲಿಯ ಆಹಾರವನ್ನು ಸವಿದು ಸಂಭ್ರಮಿಸಿದ್ದಾರೆ. ಇವತ್ತು ಕೂಡ ಈ ಫುಡ್ ಫೆಸ್ಟಿವಲ್ ಹಾಗೂ ಪುತ್ತೂರದ ಪಿಲಿಗೊಬ್ಬು ಈ ಕಾರ್ಯಕ್ರಮಕ್ಕೆ ಸುಮಾರು 20,000ರಿಂದ 25,000 ಜನ ಸೇರುವಂತಹ ನಿರೀಕ್ಷೆ ಕೂಡ ಇದೆ. ಈ ನಿಟ್ಟಿನಲ್ಲಿ ವಿನೂತನ ಒಂದು ಪ್ರಬುದ್ಧ ಯೋಚನೆಗಳೊಂದಿಗೆ ಹಾಗೂ ದೂರದರ್ಶಿ ಯೋಜನೆಗಳೊಂದಿಗೆ ಈ ಒಂದು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದಾರೆ ನಮ್ಮ ಯುವ ನಾಯಕ ಸಹಜ್ ರೈ ಅವರು. ಈ ವಿಜಯ್ ಸಾಮ್ರಾಟ್ ಸಂಸ್ಥೆಯಲ್ಲಿ 200ಕ್ಕೂ ಅಧಿಕ ಸಮಾನ ಮನಸ್ಕ ಯುವಕರನ್ನ, ಬಲಿಷ್ಠ ಯುವ ತಂಡವನ್ನ ಒಂದು ಸ್ಥಾಪಿಸಿ ಎಲ್ಲರಲ್ಲೂ ನಾಯಕತ್ವ ಗುಣವನ್ನ ಬೆಳೆಸುವ ಪಣತೊಟ್ಟ ಛಲಗಾರ ನಮ್ಮ ಯುವ ನಾಯಕ ಸಹಜ್ ರೈ ಅವರು. ಪ್ರತಿಯೊಬ್ಬರನ್ನ ನಾಯಕರಾಗಿ ಮಾಡಬೇಕಂತ ಹೇಳುವಂತ ಪಣ, ಮತ್ತೆ ಇನ್ನೊಂದು ಎಲ್ಲರನ್ನ ಸಮಾನ ಗೌರವದಿಂದ ಕಾಣುವಂತ ಒಂದು ದೊಡ್ಡ ಗುಣ ಇವರಲ್ಲಿ ಇರುವಂಥದ್ದು. ಮಾತ್ರವಲ್ಲದೆ ಪ್ರತಿಯೊಬ್ಬ ಸದಸ್ಯರಿಗೂ ಬಹಳ ಪ್ರೀತಿಯಿಂದ ಬರಮಾಡಿಕೊಳ್ಳುವ, ಮಾತನಾಡಿಸುವಂತಹ ಒಂದು ಚಾಣಾಕ್ಷತೆ ಹಾಗೂ ಸಂಘಟನಾ ಚತುರತೆ ಇವರಲ್ಲಿರುವಂಥದ್ದು ಬಹಳ ವಿಶೇಷತೆ. ಅದಕ್ಕೆ ಸಾಕ್ಷಿ ಎಂಬಂತೆ ದೂರದ ದುಬೈಯಿಂದ ಕೂಡ ನಮ್ಮ ಸಂದೀಪ್ ರೈ ಅವರು ಕೂಡ ಈ ಕಾರ್ಯಕ್ರಮಕ್ಕೋಸ್ಕರವೇ ಆಗಮಿಸಿದ್ದಾರೆ. ಅದೇ ಪ್ರಕಾರ ವಿಶ್ವವಿಖ್ಯಾತ ಮೈಸೂರು ದಸರಾ, ಅದಲ್ಲಿ ಆ ಮೈಸೂರಲ್ಲಿರುವಂತಹ ದೇವಿ ಪ್ರಸಾದ್ ಭಂಡಾರಿ ಅವರು ಕೂಡ ನಮ್ಮ ಸಹಜ್ ರೈ ಅವರ ಪ್ರೀತಿಗೆ ಕಟ್ಟುಬಿದ್ದು ಇಲ್ಲಿ ಬಂದಿರುವಂಥದ್ದನ್ನು ನೋಡಿದರೆ ಅವರು ನಮ್ಮ ತಂಡದಲ್ಲಿರುವಂತಹ ಪ್ರತಿಯೊಬ್ಬ ಸದಸ್ಯರಿಗೂ ನೀಡುವಂತಹ ಪ್ರೀತಿಯೇ ಒಂದು ಸಾಕ್ಷಿ ಅಂತ ಹೇಳಿ ನಾನು ಹೇಳಲಿಕ್ಕೆ ಬಹಳ ಸಂತೋಷ ಪಡ್ತಾ ಇದ್ದೇನೆ. ಮತ್ತೆ ಇವತ್ತು ಈ ಪಿಲಿಗೊಬ್ಬು ಕಾರ್ಯಕ್ರಮದ ವಿಶೇಷತೆ ಅಂತ ಹೇಳಿದ್ರೆ ಒಂದು 30,000 ಚದರ ಅಡಿಯ ಒಂದು ಭವ್ಯ ರಾಜಗಾಂಭೀರ್ಯದ ಸಭಾಂಗಣದಲ್ಲಿ ನಾವೆಲ್ಲ ಆಸೀನರಾಗಿದ್ದೇವೆ. ಮತ್ತೆ ಈ ಸಭಾಂಗಣದ ಮುಂಭಾಗ ಮತ್ತೆ ಎಡಭಾಗದಲ್ಲಿ ನಾವು ನೋಡ್ತಾ ಇರುವಂತದ್ದು ಪಗೋಡ ಮಾದರಿಯ ಜರ್ಮನ್ ಟೆಂಟ್ಗಳನ್ನ. ಒಂದು ಬಾರಿ ನಾವು ನೋಡಿದ್ರೆ ಇದು ಪುತ್ತೂರಲ್ಲಿದ್ದೇವಾ ಅಥವಾ ವಿದೇಶದಲ್ಲಿದ್ದೇವೆ ಅಂತ ಹೇಳುವಂತಹ ಒಂದು ಕಲ್ಪನೆ ಕೂಡ ನಮಗೆ ಬರ್ತಾ ಇದೆ. ಅಷ್ಟೊಂದು ಒಂದು ದೂರದರ್ಶಿ ಒಂದು ಯೋಚನೆಯಲ್ಲಿ ಈ ಕಾರ್ಯಕ್ರಮವನ್ನ ಹಮ್ಮಿಕೊಂಡಿದೆ ಈ ವಿಜಯ್ ಸಾಮ್ರಾಟ್. ಇವತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರಸಿದ್ಧ ಖ್ಯಾತ 10 ಬಲಿಷ್ಠ ತಂಡಗಳು ಇಲ್ಲಿ ವಿವಿಧ ರೀತಿಯಲ್ಲಿ ಒಂದು ಹುಲಿವೇಷ ಕುಣಿತವನ್ನ, ತಮ್ಮ ಕಲಾ ಪ್ರದರ್ಶನವನ್ನ ನೀಡಲಿಕ್ಕಿದ್ದಾರೆ. ಮಾತ್ರವಲ್ಲದೆ ಬೇರೆ ಬೇರೆ ರೀತಿಯಲ್ಲಿ ಆ ಮರಿ ಹುಲಿಯ ಕುಣಿತ ಇರಬಹುದು, ಅಥವಾ ಮಾತ್ರ ಹುಲಿಯ ಅಪ್ಪೆಪಿಲಿಯ ಕುಣಿತ ಇರಬಹುದು, ಮತ್ತೆ ಆ ಪ್ರವೇಶ ದ್ವಾರದಿಂದ ನಮ್ಮ ಹುಲಿವೇಷ ಕಲಾವಿದರು ಬರುವಂತ ಒಂದು ಸಡಗರದ ಅಬ್ಬರದ ಪ್ರವೇಶ ಇರಬಹುದು. ಅದನ್ನೆಲ್ಲ ನೋಡ್ಲಿಕ್ಕೆ ನಮ್ಮ ಈ ಎಲ್ಲ ಪುತ್ತೂರಿಗರು ಮಾತ್ರವಲ್ಲದೆ ಹತ್ತೂರಿನವರು ಕೂಡ ಇಲ್ಲಿ ಕಾಯ್ತಾ ಇದ್ದಾರೆ, ಕಾತುರದಿಂದ ಕಾಯ್ತಾ ಇದ್ದಾರೆ. ನೇರ ಪ್ರಸಾರದಲ್ಲೂ ಕೂಡ ವೀಕ್ಷಣೆ ಮಾಡಲಿಕ್ಕೆ ಮನೆಯಲ್ಲಿ ಕುಳಿತಿದ್ದಾರೆ. ಮತ್ತೆ ಈ ಹುಲಿವೇಷ ಸ್ಪರ್ಧೆಯಲ್ಲಿ ವಿಶೇಷವಾಗಿ ನಾಣ್ಯವನ್ನ ತೆಗೆಯುವಂಥದ್ದು, ಬೇರೆ ಬೇರೆ ರೀತಿಯಲ್ಲಿ ಹಾರುತ್ತಾ ಜಿಗಿಯುತ್ತಾ ಆ ನಾಣ್ಯವನ್ನ ತೆಗೆಯುವಂತ ಒಂದು ಕಲಾ ನೈಪುಣ್ಯತೆಗೂ ಕೂಡ ನಾವಿಂದು ಸಾಕ್ಷಿಯಾಗಲಿಕ್ಕಿದ್ದೇವೆ. ಈ ಒಂದು ಭವ್ಯ ಕಾರ್ಯಕ್ರಮದಲ್ಲಿ ನಾವೆಲ್ಲ ಉಪಸ್ಥಿತರಿದ್ದು ಈ ಕಾರ್ಯಕ್ರಮವನ್ನ ಯಶಸ್ವಿಗೊಳಿಸುವಲ್ಲಿ ಎಲ್ಲರೂ ಬಹಳ ಶ್ರಮವನ್ನ ಪಟ್ಟಿದ್ದಾರೆ. ಪುತ್ತೂರು ಇತಿಹಾಸ ಪ್ರಸಿದ್ಧ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದಲ್ಲಿ ನಡೆಯುವಂತಹ ಏಪ್ರಿಲ್ 17ರಲ್ಲಿ ನಡೆಯುವಂತಹ ಒಂದು ಜಾತ್ರಾ ಮಹೋತ್ಸವವು ನಮ್ಮ ರಾಜ್ಯದಲ್ಲಿ ಮಾತ್ರ ಅಲ್ಲದೆ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಕೂಡ ಗುರುತಿಸುವಂತಹ ದೊಡ್ಡ ಜಾತ್ರೆಯಾಗಿದೆ. ತದನಂತರ ಈ ಒಂದು ಪುಣ್ಯ ಭೂಮಿಯಲ್ಲಿ
ನಡೆಯುವಂಥ ದೊಡ್ಡ ಕಾರ್ಯಕ್ರಮ ಅಂತ ಹೇಳಿದರೆ ಅದುವೇ ಕಂಬಳ. ಅದು 2ನೇ ಜಾತ್ರೆ ಅಂತ ಒಂದು ಸ್ಥಾನಮಾನವನ್ನು ಪಡೆದಿದೆ. ತದನಂತರ ಇಲ್ಲಿ ಈ ಒಂದು 16 ಎಕರೆ ವಿಶಾಲವಾದಂತಹ ಬಯಲು ಪ್ರದೇಶದಲ್ಲಿ ಸುಂದರ ವಿನ್ಯಾಸದಲ್ಲಿ ಇಲ್ಲಿ ಅಳವಡಿಸಿರುವಂತಹ ಈ ಒಂದು ಸಭಾಂಗಣ ಇರ್ಬೋದು, ಆಹಾರ ಮಳಿಗೆಗಳಿರ್ಬೋದು, ನಿನ್ನೆ ಬಂದಿರುವಂತಹ ಜನಸ್ತೋಮ ಇರ್ಬೋದು, ಇವತ್ತು ಸೇರುವಂತಹ ಜನಸ್ತೋಮ, ಇದೆಲ್ಲವನ್ನ ನಾವು ಗಮನಿಸಿದರೆ ಈ ಒಂದು ಪುತ್ತೂರದ ಪಿಲಿಗೊಬ್ಬು ಮತ್ತೆ ಆಹಾರ ಮೇಳ 3ನೆಯ ಜಾತ್ರೆ ಅಂತ ಹೆಸರಿಗೆ ಪ್ರಸಿದ್ಧಿ ಪಡೆಯುವಲ್ಲಿ ಯಾವುದೇ ಸಂಶಯವಿಲ್ಲ ಅಂತ ಹೇಳಂತ ನನ್ನ ಭಾವನೆ. ಈ ನಿಟ್ಟಿನಲ್ಲಿ ಇಲ್ಲಿ ಹಮ್ಮಿಕೊಂಡಿರುವಂತಹ ಈ ಕಾರ್ಯಕ್ರಮವು ಬಹಳ ವಿಜೃಂಭಣೆಯಲ್ಲಿ ಯಶಸ್ವಿಯತ್ತ ದಾಪುಗಾಲಿರಿಸಿ ನಡೀತಾ ಇದೆ. ಈ ಆಹಾರ ಮೇಳದಲ್ಲಿ ಒಂದು ವಿಶೇಷತೆ ಅಂತ ಹೇಳಿದರೆ, ನಾವೆಲ್ಲ ಬೇರೆ ಬೇರೆ ಕಾರ್ಯಕ್ರಮವನ್ನು ವೀಕ್ಷಿಸಿದ್ದೇವೆ, ಜಾತ್ರೆಯನ್ನು ನೋಡಿದ್ದೇವೆ, ಬೇರೆ ಬೇರೆ ಕಡೆಗಳಲ್ಲಿ ಬೇರೆ ಬೇರೆ ಹಬ್ಬಗಳನ್ನು ಆಚರಿಸುವುದನ್ನು ನೋಡ್ತಾ ಇದ್ದೇವೆ. ಆದರೆ ಈ ಆಹಾರ ಮೇಳದಲ್ಲಿ ನಿನ್ನೆ 10,000 ಜನ ಬಂದು ಸಾವಿರಾರು ರೂಪಾಯಿ ವ್ಯವಹಾರವನ್ನು ಮಾಡಿ ಹೋಗಿದ್ದಾರೆ ಅಂತ ಹೇಳಿದರೆ, ಇಲ್ಲಿ ಸುತ್ತಮುತ್ತ ನೋಡಿದರೆ ಒಂದೇ ಒಂದು ಕಸಕಡ್ಡಿಗಳೂ ಇಲ್ಲ, ಒಂದು ಚಮಚೆ ಕೂಡ ಇಲ್ಲ ಎಲ್ಲಿ ಸಹ. ಇದೇ ಒಂದು ವಿಶೇಷತೆ. ಯಾಕಂತ ಹೇಳಿದರೆ ಗದಗ ಮೂಲದ ರೇಣುಕಾ ಅಂತ ಹೇಳುವಂಥ ಒಂದು ಸ್ವಚ್ಛತಾ ಸಿಬ್ಬಂದಿಗಳು, ನಾವು ಅವರನ್ನು ಈಗಾಗಲೇ ಇಲ್ಲಿ ನಮ್ಮ ಆಡಳಿತ, ಕೇಂದ್ರ ಆಡಳಿತ ಇರ್ಬೋದು, ಜಿಲ್ಲಾಡಳಿತ ಇರ್ಬೋದು, ಎಲ್ಲರೂ ಅವರನ್ನು ಸ್ವಚ್ಛತಾ ಸೇನಾನಿಗಳಂತಲೇ ಕರೀತಾ ಇದ್ದಾರೆ. ಅವರ ಒಂದು ತಂಡದಿಂದ ಇಲ್ಲಿ ಎಲ್ಲ ರೀತಿಯಲ್ಲಿ ಶುಚಿತ್ವವನ್ನು ಕಾಪಾಡುವಂಥ ನಿಟ್ಟಿನಲ್ಲಿ ಕೂಡ ನಾವು ಬಹಳಷ್ಟು ಗಮನವನ್ನು ಹರಿಸಿದ್ದೇವೆ ಅಂತ ಹೇಳಲಿಕ್ಕೆ ಬಹಳ ಸಂತೋಷ ಪಡ್ತಾ ಇದ್ದೇವೆ. ಈಗಾಗಲೇ ಪುತ್ತೂರಿನ ಜನಮೆಚ್ಚಿದ ಶಾಸಕರಾಗಿರುವಂತಹ ಶ್ರೀಯುತ ಅಶೋಕ್ ಕುಮಾರ್ ರೈ ಅವರು ವೇದಿಕೆಗೆ ಆಗಮಿಸ್ತಾ ಇದ್ದಾರೆ. ಅವರನ್ನ ಪ್ರೀತಿಪೂರ್ವಕ, ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ನಾವೆಲ್ಲ ಕಾತುರದಿಂದ ಕಾಯುವಂತ ಕ್ಷಣ ಇದೀಗ ಸಮೀಪಕ್ಕೆ ಬರ್ತಾ ಇದೆ. ಇನ್ನೇನು ಕೇವಲ 2 ನಿಮಿಷಗಳಲ್ಲಿ ಈ ಸಭಾ ಕಾರ್ಯಕ್ರಮವು ಉದ್ಘಾಟನೆಗೊಳ್ಳಿಕ್ಕಿದೆ. ಸದಾ ಅಭಿವೃದ್ಧಿಯ ಮಂತ್ರವನ್ನೇ ಜಪಿಸುತ್ತಿರುವ, ಪುತ್ತೂರಿನ ಬೇಡಿಕೆಗಳನ್ನು ಸದನದಲ್ಲಿ ಪ್ರಸ್ತಾಪಿಸುತ್ತಿರುವ, ಸದಾ ರಾಜಧರ್ಮವನ್ನೇ ಪಾಲಿಸಿ ಆಡಳಿತವನ್ನು ಮಾಡುತ್ತಿರುವ, ಮಾತ್ರವಲ್ಲದೆ ಓರ್ವ ಶಾಸಕನ ಅಧಿಕಾರದ ವ್ಯಾಪ್ತಿ ಮತ್ತು ಅಧಿಕಾರದ ಶಕ್ತಿ ಏನೆಂದು ರಾಜ್ಯಕ್ಕೆ ಗುರುತಿಸಿಕೊಟ್ಟಿರುವಂತಹ, ಜಾನಪದ ಸಾಂಪ್ರದಾಯಿಕ ಕ್ರೀಡೆಯನ್ನು ರಾಜ್ಯಕ್ಕೆ ಪರಿಚಯಿಸಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಕೂಡ ತುಳುನಾಡನ್ನು ಪ್ರಸಿದ್ಧಿ ಪಡೆಯುವಲ್ಲಿ ಕಾರಣೀಕರ್ತರಾಗಿರುವಂತಹ ಜನಮೆಚ್ಚಿದ ಶಾಸಕರಾದ ಶ್ರೀಯುತ ಅಶೋಕ್ ಕುಮಾರ್ ಅವರಿಗೆ ಗೌರವಪೂರ್ವಕ ಸ್ವಾಗತವನ್ನು ಕೋರ್ತಾ ನನ್ನ ಪ್ರಾಸ್ತಾವಿಕ ನುಡಿಗಳಿಗೆ ಮುಕ್ತಾಯ ಹಾಡ್ತಾ ಇದ್ದೇನೆ. ವಂದನೆಗಳು. ಸೊಲ್ಮೇಲು ಪುತ್ತೂರು ಉಮೇಶ್ ನಾಯಕ್ ಮೇರೆಗ ನಮ್ಮ ಲೇಸಿಡ್ ನಮ್ಮ ಪೆರ್ಮೆದ ಶಾಸಕರು ಪೊರ್ತುಡು ವೇದಿಕೆಗೆ ಆಸೀನ ರಾತ್ರಿ ಪಂದ್ರೆ ಮಸ್ತ್ ಖುಷಿಯ ಒಂದುಂಡು ದಯಪಂಡ ಇತ್ತೆ ಉದಿಪನದ ಲೇಸು ನಡಪೆರುಂಡು ಅಂಚನೆ ಆರ್ ನೊಟ್ಟುಡು ಶ್ರೀ ಗಿರೀಶ್ ನಂದನ್ KS ಸಹಾಯಕ ಕಮಿಷನರ್ ಪುತ್ತೂರು ವಿಭಾಗ ಅಂಚನೆ MB ವಿಶ್ವನಾಥ ರೈ ಸಾಮಾಜಿಕ ಮುಖಂಡರ್ಲ ವೇದಿಕೆಡ್ ಆಸೀನ ರಾತ್ರಿ ಅರೆಲ್ಲ ಈ ಲೇಸಿಗೆ ಮೋಕೆದ ಉಡಲಡು ಎದುಕೊನುವ ಪಂಚಭೂತಲೆಡ್ ಪ್ರಪಂಚನೇ ಸೃಷ್ಟಿ ಆತಂಡು ಅಂತ ಪನ್ಪೇರು. ಪಂಚಭೂತಲೆಡು ಒಂಜಾಯಿನವು ಅಗ್ನಿಡ್ ನಮ್ಮ ದೇವರನ್ನು ತೂತಿನಕಲು ತುಡರನು ಅರ್ಲಾದು ಲೇಸುಗು ಬರ್ಪಿ ವಿಘ್ನಲಿನ ತಟ್ಟು ಪಾರಾದು ಅಮೃತ ಗಳಿಗೆನು ಒದಗಾದು ಕೊರಡು ಪಂದು ಆ ದೇವರಡ ನಟ್ಟೊಂದು
ದೀಪಲು ಪ್ರಜ್ವಲಿಸದು ಲೇಸಗ್ ಶುಭನ ನಟ್ಟೊಂದು ಉದಿಪನನು ಮಲ್ಪೊಡು ಬಂದು ನಮ್ಮ ಪೆರ್ಮೆದ ಸಂಸದರಾಯಿನ ಶ್ರೀ ನಳಿನ್ ಕುಮಾರ್ ಕಟೀಲು ಅಂಚನೆ ನಮ್ಮ ಮೋಕೆದ ಶಾಸಕರಾಯಿನ ಅಶೋಕ್ ಕುಮಾರ್ ರೈಕಲ್ಡ ಮಾತೆರ್ನಲ ಪರವಾದ ಭಿನ್ನೈತನ್ವೆ ಅಂಚನೆ ವೇದಿಕೆ ಎಡುಪುನ ಮಾತ ಮಲ್ಲ ಭಿನ್ನೆರ್ಲ ಈ ಪೊರ್ಲ ಲೇಸಿಡು ಜೊತೆ ಯಾವಡು ಬಂದ ಕೇನೊಂದುಲ್ಲೆ ಪುತ್ತೂರುದ ಪಿಲಿಗೊಬ್ಬು ರಡ್ಡು ಸಾರತ್ತ 23 ಉದಿಪನದ ಲೇಸ್ ಇತ್ತೆ ನಡತೊಂದುಳ್ಳು DJ Shiva. You are in the mix with DJ Sandy. ಅಂಚನೆ ನಮ್ಮ ಲೇಸಡು ಶ್ರೀ ಕರುಣಾಕರ ಸುವರ್ಣ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಸಹಸ್ರಲಿಂಗೇಶ ದೇವಸ್ಥಾನ ಉಪ್ಪಿನಂಗಡಿ ಸರ್ ಇರ್ನ ಉಪಸ್ಥಿತಿಲ್ಲ ಎಂಕಲು ಗೌರವಿಸುವ ಲೇಸಗ ಮೋಕೆಡು ಎದುಕೊನುವ ಲೇಸದ ಉದಿಪನನ್ನು ಮಲ್ತದ ಶುಭನ ನಟ್ಟಿನ ಚಿತ್ತಿನ ನಮ್ಮ ಪೆರ್ಮೆದ ಶಾಸಕರು ಅಶೋಕ್ ಕುಮಾರ್ ರೈಕಲು ಶುಭ ನುಡಿನು ಪಟ್ಟು ನೋಡು ಬಂದು ಭಿನ್ನೈತನುವೆ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಆಯೋಜನೆ ಮಲ್ತನಂಚಿನ ಪಿಲಿಗೊಬ್ಬು ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತನಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನಪ್ರಿಯ ಸಂಸದರಾಯನಂಚಿನ ನಳಿನ್ ಕುಮಾರ್ ಕಟೀಲ್ರೆ ಹಿರಿಯರು ಎನ್ನ ಮಾರ್ಗದರ್ಶಕರಾಯನಂಚಿನ ಡಾಕ್ಟರ್ ಪ್ರಸಾದ್ ಭಂಡಾರ್ರೆ ಪುತ್ತೂರದ ಅಸಿಸ್ಟೆಂಟ್ ಕಮಿಷನರ್ ಆಯ್ನಂಚಿನ ಗಿರೀಶ್ ನಂದನ್ರೆ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯನಂಚಿನ ವಿಶ್ವನಾಥ ರೈಕುಲೆ ಪುತ್ತೂರದ ಮಾಜಿ ಶಾಸಕರಾಯನಂಚಿನ ಸಂಜೀವ ಮಠಂದೂರ್ರೆ ಪುತ್ತೂರದ ಮಾಜಿ ಶಾಸಕ ಅಧಿತನ ಮಲ್ಲಿಕಾ ಪ್ರಸಾದ್ರೆ ವೇದಿಕೆದ ಮಿತ್ತಿತ್ತಿನಂಚಿನ ಮಾತ ಗೌರವನ್ನಿತರೆ ವೇದಿಕೆದ ಎದುರುಡಿತ್ತಿನಂಚಿನ ಪ್ರೀತಿದ ಬಂಧುಲೆ ಮಾಧ್ಯಮದ ಮಿತ್ರರೇ ಬಾರಿ ಪೊರ್ಲುದ ಒಂಜಿ ಪಿಲಿಗೊಬ್ಬು ಕಾರ್ಯಕ್ರಮಡು ನಮ್ಮ ಮಾತ ಇನಿ ಸೇರ್ದು ಐಟುಲ ಸಹಜ ರೈಕುಲು ಎನ್ನ ಮಿತ್ರೆ ಅದು ಒಂಜಿ ಯುವಕೆ ಅದು ಬಾರಿ ಪೊರ್ಲುದ ಈ ಪಿಲಿಗೊಬ್ಬು ಕಾರ್ಯಕ್ರಮನು ಸಂಘಟನೆ ಮಲ್ತೇರು ಸಾಜರಾಯಿ ಬುಕಾರ್ನ ಮಾತ ತಂಡದಕ್ಲೆಗೆ ವಿಜಯ ಸಾಮ್ರಾಟ್ ಈ ಕಮಿಟಿದ ಮಾತ ತಂಡದಕ್ಲೆಗೆ ಅಭಿನಂದನೆ ಪಂಡ್ರೆ ಇಷ್ಟಪಡ್ಬೆ ದಾಯ ಪಂಡ ದುಂಬು ಬೇತೆ ಬೇತೆ ದಿಗಿಟ್ಟು ಇಲ್ಲಾಗ ಪಿಲಿಬೋಪುನ ಕಾರ್ಯಕ್ರಮಗಳು ದುಂಬುಲು ಇತ್ತು ಇಲ್ಲಾಗ ಅಂಗಡಿಗೆ ಬೋಪುನ ಪಿಲಿಕಲ್ನ ಸಂಖ್ಯೆ ಕಡಿಮೆ ಆತಲ್ಲಿ ಮಾತ ಪಿಲಿ ವೇಷ ಪಾಡ್ದು ಒಂಜಿ ಕಡೆಟ್ಟು ಇಡೀ ಮಾತೆರೆಗಳ ತೂಪವನಂಚಿನ ಪ್ರಯತ್ನ ಬಾರಿ 2-3 ವರ್ಷ ಹೊಡೆದು ಬಹುಶಃ ಒಂಜಿ 2 ವರ್ಷಕ್ಕೆ ತುಂಬು ಕುಡ್ಲಾಡ್ ಮಿಥುನ್ ರೈಕಲು ಆರಂಭವಲ್ತಿತ್ತೇರು ಐದಕ್ಕ ಇಂಕಲ್ನ ಕಿಲ್ಲೆ ಮೈದಾನಡ್ ಕರಿ ವರ್ಷ ಶಕುಂತಲಾ ಶೆಟ್ರನ ಒಂಜಿ ಕಾರ್ಯಕ್ರಮಡು ಮಾತೆರೆಲ್ಲ ಸೇರ್ಸ ಒಂದು ಮಲ್ತೊಂದಿತ್ತೇರು ಈ ವರ್ಷ ಎಂಕಲ್ನ ಸಹಜ ರೈಕಲ್ನ ತಂಡ ಮಲ್ತು ಕೂಡ ಐಕೆ ನನಾತ್ ರಂಗ ಕೊಡ್ದು ಮಾತೆರೆಲ್ಲ ಒಟ್ಟಿಗೂ ಸೇರ್ಸದು ಈ ಪಿಲಿಗೊಬ್ಬನ ಮಲ್ಪನ ಕಾರ್ಯಕ್ರಮ ಇನ್ನು ಆಯೋಜನೆ ಮಲ್ತೇರು ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಪಂಡ ಒಂದು ಜಿಲ್ಲೆಗೆ ಏನೇನು ಕಂಪೇರ್ ಮಲ್ತಂದ ಅಂಡ
ನಮ್ಮ ಒಂಜಿ ಅಕ್ಲಿರದ ಮಾತ ರಡ್ ಪಜ್ಜ ದುಂಬುಲ್ಲು ಒಂದು ಪಂಡ್ರೇನು ಇಷ್ಟಪಡ್ಪೆ ದಾಯ ಪಂಡದಾಂಡ ಒವೇ ರೀತಿಯಿಂದ ತೊಳ್ಳೆ ನಮ್ಮ ಭೂತ ಆರಾಧನೆ ಇಪ್ಪು, ನಮ್ಮ ನಾಗಾರಾಧನೆ ಇಪ್ಪು, ನಮ್ಮ ಕಂಬಳ ಇಪ್ಪು, ಯಕ್ಷಗಾನ ಇಪ್ಪು, ನಾಟಕ ಇಪ್ಪು, ಅತಿಥಿ ಅಕ್ಲೇನು ಸ್ವೀಕಾರ ಮಲ್ತದ ಅಕ್ಲೇನು ಸನ್ಮಾನ ಮಲ್ತದ ಅಕ್ಲಿಗೆ ಅತಿಥಿ ದೇವೋಭವನ ನಿಲಟ್ಟೆ ಅಕ್ಲೇನು ತೂವನ್ನ ವಿಚಾರ ಇತ್ತಿಂದಾಂಡ ಈ ಕರ್ನಾಟಕ ರಾಜ್ಯದ ಇಡೀ ದೇಶಕ್ಕೆ ಪಂಡನಲ್ಲ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದಾಗಲೇ ಐಟಿ ಪ್ರಥಮ ಸ್ಥಾನ ಉಂಟು ಬನಪಣ ಎನ್ನ ಅಭಿಪ್ರಾಯ. ಇನ್ನು ಕಂಬಳಲ್ಲ ಅಂಚಾನೆ ನಮ್ಮ ಏನು ವಿಧಾನಸಭೆ ತುಳುತ ಬಗ್ಗೆ ಪಾತೆ ಎರೆದೈತೆ. ತುಳುತ ಬಗ್ಗೆ ಪಾತೆ ಎರೆದು ತುಳುನು ಕರ್ನಾಟಕ ರಾಜ್ಯದ ಹೆಚ್ಚುವರಿ ಭಾಷೆ ಆದ ಸೇರ್ಸಾವಡು ಬಣ್ಣದೆ ವಿಧಾನಸಭೆ ಪಾತೆರ್ನ ಸಮಯಡು ತುಳು ಸಂಘಟನೆದಾಗಲೇ ಬರ್ತದೆ ಕಂಬಳನೆ ಬ್ಯಾಂಗ್ಳೂರು ಮಲ್ಪಡು ಬನಪಣ ವಿಚಾರಣೆ ಎನ್ನ ಗಮನ ಕೊಡತ್ತೇವೆ. ಸುಮಾರು 5 ವರ್ಷದಿಂಚಿ ತುಳು ಸಂಘಟನೆ ದಕ್ಕಲ್ನ ಒಂಜಿ ಅಭಿಪ್ರಾಯ ಐತನೆ ಕಂಬ್ಳನ ಕೂಡ ಬ್ಯಾಂಗ್ಳೂರು ಮಲ್ಪಡು ಬಂಡದು. ಕಂಬ್ಳನ ಮಲ್ಪನ ಉದ್ದೇಶ ಒಂಚಿನ ಬಂಡಂದಾಂಡ ಈ ಕಂಬಳ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಉಡುಪಿ ನಡತೊಂದಿತ್ತಂದಾಂಡ್ಲ ನಮ್ಮ ಸಂಸ್ಕೃತಿನ ಇಡೀ ಕರ್ನಾಟಕ ರಾಜ್ಯಕ್ಕೂ ತೋಜಾವಡು ಜೊತೆ ಇಡೀ ದೇಶ ವ್ಯಾಪ್ತಿಡ ವಿಶ್ವ ವ್ಯಾಪ್ತಿಡ ಏನು ತೋಜಾವಣ ಅಂಚಿನ ಒಂಜಿ ಪ್ರಯತ್ನಗೆ ಎಂಕಲ ಪೂರ ಕೈಬಾರ್ದು. ಬರ್ಪಣ ತಿಂಗಳು 25 ಕಂಬಳನೆ ನಮ್ಮ ಬ್ಯಾಂಗ್ಳೂರು ಮಲ್ಪೆರೊಲ್ಲು ದಕ್ಷಿಣ ಕನ್ನಡ ನಮ್ಮ ಮಾತೆರ್ಲ ಜಾತಿ ಧರ್ಮದಾಗಲು ತುಳು ಪಾತೆರ್ನಕಲು ದಟ್ ಒವೇ ಒಂಜಿ ಜಾತಿದ ಎಲ್ಲ ಬಾಕಿ ಧರ್ಮದ ಎಲ್ಲ ತುಳು ಪಾತೆರ್ ಜಂದಿಜ್ಜಿ ಮಾತೆರ್ಲ ನಮ್ಮ ಒಟ್ಟಾದ ಪಾತೆರ್ನ ಭಾಷೆ ತುಳು ಭಾಷೆರ್ನ. ನಮ್ಮ ಪಿಲಿಗೊಬ್ಬು ಇಪ್ಪು, ಯಕ್ಷಗಾನ ಇಪ್ಪು, ಕಂಬಳ ಇಪ್ಪು, ಕೋರ್ದಗಟ್ಟೆ ಇಪ್ಪು ದೆನ್ ಪೂರ ಎಲ್ಲ ಇಡೀ ವಿಶ್ವಕ್ಕೆ ಪರಿಚಯ ಮಲ್ಪಣಂಚಿನ ಕೆಲಸ ಎಂಕಲ ಬ್ಯಾಂಗ್ಳೂರು ಮಲ್ತಂದಲ್ಲೋ ದೆನ್ ಪೂರ ಅಶೋಕ್ ರೈ ಒರಿ ಮಲ್ಪಂದತ್ತಿ ತುಳು ಸಂಸ್ಕೃತಿ ತೋಜಾವಣ ಕೆಲಸ ಇಡೀ ನಮ್ಮ ಮಾತೆರ್ಲ ಈ ಜವಾಬ್ದಾರಿ ಉಂಟು. ಎಲ್ಲ ಈ ಕಾರ್ಯಕ್ರಮಗೂ ನಳಿನ್ ಕುಮಾರ್ ಕಟೀಲ್ ಬರ್ಪೇರು ಮಾತೆರ್ಲ ಸೇರಿದೆ ನಮ್ಮ ಆ ಕಂಬಳನ ಮಲ್ಪಣಂಚಿನ ಒಂಜಿ ವಿಚಾರಡು ಕೈಪಾಡ್ದು ನಿಖಿಲ್ ಮಾತೆರ್ಲ ಇತ್ತೇನೆ ಪೂರ್ತಿ ರೈಲು ಪೂರ ರೈಲ್ವೆ ಡಿಪಾರ್ಟ್ಮೆಂಟ್ ಪೂರ 25-26 ಪೋಪುನ ರೈಲು ಪೂರ ಬುಕ್ ಆತಲಿ ಬಸ್ಸುಲ ಬುಕ್ ಆತಲಿ ನಳಿನ್ ಕುಮಾರ್ ಎಂಕ್ಲ ವಿನಂತಿ ಮಲ್ತೊಂದು ನಾನು ಒಂಜಿ ಎಕ್ಸ್ಟ್ರಾ ರೈಲಿನ 25-26 ಎಂಕ್ಲಿಗೆ ಪಾಡ್ದು ಕೊರಡು ಬ್ಯಾಂಗ್ಳೂರಿಗೆ ಬಂಡದು ಐಕೆ ಆರ್ಲ ಸಮ್ಮತಿನ ಸೂಚಿಸಿದ್ದಾರೆ. ಒಟ್ಟಿಗೂ ಆ ಕಂಬಳನ ಒಟ್ಟಿಗೂ ಮಲ್ಪಣ ಆ ಕಂಬಳದ ಒಟ್ಟಿಗೂ ರಡ್ಡು ವೇದಿಕೆಡೆ ನಮ್ಮ ಕೋರ್ದಘಟ್ಟ ಯಕ್ಷಗಾನ ಶಿವದೂತಗಳಿಗೆ ದೆನ್ನು ಪೂರ ಇಡೀ ಹಾಲಿವುಡ್ ಬಾಲಿವುಡ್ ನಮ್ಮ ತುಳುತಕ್ಲು ಏರು ಸಿನಿಮಾ ನಟರನ್ನ ಅಕಲ್ಲ ಕೂಡ ಬರ್ರವ್ಲೇರು ದೆನ್ ದಾಯನ ಉಲ್ಲೇಖ ಮಲ್ಪೆ ಪಂಡಂದಾಂಡ ನಮ್ಮ ತುಳು ಪಂಡ ತುಳುನಾಡು ಪಂಡ ನಮ್ಮ ಮಾತೆರ್ಲ ತುಳು ಪಾತೆರ್ನಕಲು ಇನಿ ಪಿಲಿಗೊಬ್ಬ ಇಪ್ಪು ಬೇತೆ ಕಾರ್ಯಕ್ರಮಗಳು ಇಪ್ಪು ದೆನ್ ಆಯೋಜನೆ ಮಲ್ಪಡೋದಂದ ಭಾರಿ ಕಷ್ಟ ಉಂಡು. ಬಹುಶಃ ನಮ್ಮ ಸಹಜ ರೈಕಲು ಒಂಜಿ 2-3 ತಿಂಗಳು ದಿಂಚಿ ಆರ್ನ ನಿರಂತರ ಆರ್ನ ತಂಡದಕ್ಕಲ್ನ ಪ್ರಯತ್ನ ಮುಖಾಂತರ ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತದೆ. ಒಟ್ಟಿಗೂ ನಮ್ಮ ಆಹಾರ ವಸ್ತುಗಳನ್ನ ಕೂಡ ಎಕ್ಸಿಬಿಷನ್ ಮಲ್ಪಣಂಚಿನ ಕೆಲಸ ಮಲ್ತೊಂದುಲ್ಲೇರು ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ದಕ್ಕೆ ಸಾಕ್ಷಿ ಆತೋ ಇನಿ ಮಾತೆರ್ಲ ಒಟ್ಟಿಗೂ ಸೇರಿದೆ ಪಕ್ಷನು ಬುಡ್ದು ಮಾತೆರ್ಲ ತುಳು ನಮ್ಮ ತುಳು ಬನ್ಪುನ ದೃಷ್ಟಿಕೋನದಿ ಒಂದು ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ತೇರು ಮಾತೆರ್ಲ ಪೊರ್ಲುಡು ಸೇರುದು ಆ ತುಳು ಅಪ್ಪನ ಆರಾಧನೆ ಮಲ್ಪನ ತುಳುತ್ತ ಒಂಜಿ ಭಾಗವೈನ ಪಿಲಿಗೊಬ್ಬುನ ಕೂಡ ತೋಜಾವಣಂಚಿನ ಕಾರ್ಯಕ್ರಮ ನಮ್ಮ ಮಾತ್ರ ಭಾಗ್ಯ ಬಂದು ಸಂತೋಷ ಹೊಂದುಂಡು. ಒಟ್ಟಿಗೂ ಇನಿ ಉದ್ಘಾಟನೆ ಮಲ್ತನಂಚಿನ ಈ ಕಾರ್ಯಕ್ರಮ ಆ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹಡು ಆ ಮಹಿಷಮರ್ದಿನಿ ದೇವರನ ಅನುಗ್ರಹಡು ಮಾತ ಜಾತಿ ಧರ್ಮದಕ್ಕಲ್ ನಮ್ಮನ್ನ ದೇವರನ ಅನುಗ್ರಹಡು ಪೊರ್ಲುಡು ನಡಪಡು ನನಾತ್ ತುಳುಕು ಶಕ್ತಿ ಕೊರಪಣಂಚಿನ ಕೆಲಸ ಆವಡು ನಮ್ಮ ಸಹಜ ರೈಕುಲ್ನ ತಂಡ ನನಾತ್ ಗಟ್ಟಿಯಾದ ಪುತ್ತೂರು ಇಪ್ಪಾಡು ಮಾತೆರೆಗಳ ದೇವರ ಎಡ್ಡೆ ಮಲ್ಪಡು ಬನ್ನ ಶುಭ ಹಾರೈಕೆಯನ್ನು ಪಾತ್ರ ಮುಗಿಪುವೆ. ಜೈ ಹಿಂದ್. ಸೊಲ್ಮೆಲು ಪುತ್ತೂರದ ಪೆರ್ಮೆದ ಶಾಸಕರ ಅಶೋಕ್ ಕುಮಾರ್ ರೈಕುಲೆಗ್ ಅಂಚನೆ ಇತ್ತೆ ಪೊರ್ಲ ಪಾತಿರದ ಒರಟು ಲೇಸಿಗ್ ಶುಭನ್ ಪಟ್ಟು ನೇರಲ್ಲಿರು ನಮ್ಮ ಕ್ರಿಯಾಶೀಲ ಯುವ ಸಂಸದೆ ಪನ್ಪುನ ಪೆರ್ಮೆಗ್ ಪಾತ್ರರ ಚಿತ್ತಿನ ನಳಿನ್ ಕುಮಾರ್ ಕಟೀಲ್ ನೇರು ಕಟೀಲ್ ದಪ್ಪೆ ಉಳ್ಳಾಲ್ ದಿನಸುಗಿತ್ತೊಂದು ಈ ಕ್ಷೇತ್ರದ ಆರಾಧ್ಯ ಮಾಲಿಂಗೇಶ್ವರನ ಪದ್ಮಲೆಗಳ ಪ್ರಣಾಮಲೆನ ಅರ್ಪಿಸದು ವಿಜಯ ಸಾಮ್ರಾಟ್ ಪುತ್ತೂರು ನೆತ್ತ ಮುತಾಲಿಕೆರು ನಡಪಣಂಚೆತ್ತಿನ ಪಿಲಿಗೊಪ್ಪು ಈ ಉದ್ಘಾಟನಾ ಸಮಾರಂಭದ ಬೊಲ್ಪುನು ಪತ್ತಾದ ಉದ್ಘಾಟನೆ ಮಲ್ತಿನಂಚಿತ್ತಿನ ಈ ಕ್ಷೇತ್ರದ ಜನಪ್ರಿಯ ಶಾಸಕರ ಏನಂಚಿತ್ತಿನ ಅಶೋಕ್ ಕುಮಾರ್ ರೈಕಲೆ
ಏನೈತೆ ಈ ಲೇಸದ ಗುರುಕರ್ಮೆನ ವಹಿಸೊಂದಿನಂಚಿತ್ತನ ನಂಗೆ ಮಾತರೆಗಳ ಹಿರಿಯರಾದ ನಿತ್ಯ ನಿರಂತರ ಮಾರ್ಗದರ್ಶಕರಾದ ಸಾಮಾಜಿಕ ಚಿಂತಕರು ಧಾರ್ಮಿಕ ಮುಖಂಡರು ಆಯ್ನಂಚಿತ್ತನ ಡಾಕ್ಟರ್ ಪ್ರಸಾದ್ ಭಂಡಾರ್ಲೆ, ಮಾಜಿ ಶಾಸಕರು ಮಿತ್ರರಾಯ್ನಂಚಿತ್ತನ ಸಂಜೀವ್ ಮಠಂದೂರ್ರೆ, ಮಾಜಿ ಶಾಸಕಿ ಸಹೋದರಿ ಮಲ್ಲಿಕಾ ಪ್ರಸಾದರೇ, ವೇದಿಕೆ ಪುಣಂಚಿತ್ತನ ಮಾತ ಹಿರಿಯಕ್ಲೆ, ಭತ್ತ ಸೇರ್ದಿನ ತಗತಂಗಡಿಯಲ್ಲೇ ಬಂಧುಲೆ, ಮಾಧ್ಯಮದ ಮಿತ್ರರೇ, ವಿಶೇಷವಾದ ಇನಿ ಸಹಜರೈನ ನೇತೃತ್ವಡು ಉಪನಂಚಿತ್ತನ ವಿಜಯ ಸಾಮ್ರಾಟ್ ಪುತ್ತೂರು ಈ ಪಿಲಿಗೊಬ್ಬುದ ಮುಖಾಂತರವಾದ ನಮ್ಮ ತುಳುನಾಡ ಸಂಸ್ಕೃತಿನ ಒರಿಪುನಂಚಿತ್ತನ, ತುಳು ಸಂಸ್ಕೃತಿನ ತೆರಿಪವುನಂಚಿತ್ತನ, ತುಳು ಸಂಸ್ಕೃತಿನ ನಾಡಿಗೆ ಪರಿಚಯ ಮಲ್ಪುನಂಚಿತ್ತನ ಮಾಮಲ್ಲ ಬೇಲೆ ಮಲ್ತೇರು ಅಗಲಿಗೆ ನಾನು ಅಭಿನಂದನೆ ಸಲ್ಲಿಸವೆ, ನಕ್ಕ ಶುಭನ ಹಾರೈಸವೆ. ವಿಶೇಷವಾದ ತುಳು ಸಂಸ್ಕೃತಿ ಒಂದು ವಿಭಿನ್ನವಾಯಿನಂಚಿತ್ತನ ಸಂಸ್ಕೃತಿ. ನಮ್ಮ ಕೃಷಿ ಆಧಾರಿತವಾಯಿನಂಚಿತ್ತನ ಜಿಲ್ಲೆ ನಮ್ಮ ಜಿಲ್ಲೆ. ಕೃಷಿ ಆಧಾರಿತ ಬದುಕದ ಒಟ್ಟಿಗೆ ಜನಪದೀಯವಾಯಿನಂಚಿತ್ತನ ನಂಬಿಕೆ ಪುನಂಚಿತ್ತನ ಒಂಜಿ ಜಿಲ್ಲೆ ತುಳುನಾಡು. ಅಂಚಾದ ನಮ್ಮ ಮಾತ ಗೊಬ್ಬುಲೇನು ಐಟು ದೈವತ್ವವನ್ನು ತುಯಿನಂಚಿತ್ತನ ಜಿಲ್ಲೆದಲ್ಲಿ. ಅಂಚಾದ ಕಂಬಳ ಕ್ರೀಡೆ, ಆ ಕ್ರೀಡೆದೊಟ್ಟಿಗೆ ದೇವರೇ ಕಂಬಳ ಅಂದ್ಕೊಂಡ ಅಂಚಾದ ಐಟು ದೇವರೇನು ತುಯ್ಯ. ಯಕ್ಷಗಾನ ಕಲೆ, ಆ ಕಲೆ ತೊಟ್ಟಿಗೆ ದೇವರೇನು ತುಯ್ಯ. ಯಕ್ಷಗಾನ ದೇವರನ ಪರಕೆಗೆ ಸಂದನು. ಪಿಲಿ ಏಸಲ್ಲ ಪಿಲಿ ಏಸ ಅಂದ್ ಎರಲ ಪಾಡುಜರು, ಪಿಲಿ ಗೊಬ್ಬು ಪನ್ಪುಜರು, ಪಿಲಿ ಅವು ಪರಕೆದ ರೂಪಡು ಬತ್ತಿನಂಚಿನ ಒಂಜಿ ಕಲೆ. ಅಂಚಾದ ನವರಾತ್ರಿದ ಪೊರ್ತುಡು ದೇವಿಗೆ ಪರಕೆ ಬಂಡದು, ಅನಾರೋಗ್ಯ ಅನಾಗ ಆರೋಗ್ಯದ ಸುಧಾರಣೆಗೆ ಪರಕೆ ಬಂಡದು ದೇವರನ್ನ ಎದುರುಪೋದು, ವೃತಾಚರಣದ ಮುಖಾಂತರ ಏಸಪಾಡ್ದು ನಲ್ತದು ದೇವರನ್ನ ಸಂತೃಪ್ತಿ ಪಡೆದು ದೇವರನ್ನ ಸೇವೆ ಮಲ್ತಿನಂಚಿತ್ತನ ಇತಿಹಾಸ ಇಪ್ಪುನಂಚಿತ್ತನ ಪಿಲಿ. ಅಂಚಾದವು ಕೇವಲ ಗೊಬ್ಬತ್ತು, ಅವು ದೇವರನ್ನ ಸೇವೆ ಪನ್ಪುನಂಚಿತ್ತನ ನಂಬಿಕೆ. ಅಶೋಕ ರೈಕಲ್ ಪನ್ಲೆಕನೆ ಅವು ಬಿಡಿ ಬಿಡಿ ಆದಿತ್ತನು ಅಂಡ ಇನಿ ಐಕೊಂಜಿ ರೂಪು ಕೊಡ್ದು, ಐಕೊಂಜಿ ನಡವಳಿಕೆಯನ್ನು ಕೊಡ್ದು, ಐಕೊಂಜಿ ಚೌಕಟ್ಟನ್ನು ಪಾಡ್ದು ಮಾತ ಪಿಲಿಕಲೆಗಳ ಸ್ಪರ್ಧೆಯನ್ನು ಕೊಡ್ದು ಐಟ್ಲ ಒಂಜಿ ಪ್ರತಿಭೆಯನ್ನು ಗುರುತಿಸವುನಂಚಿತ್ತನ ಕೆಲಸನ ವಿಜಯ್ ಸಾಮ್ರಾಟ್ ಸಂಸ್ಥೆ ಮಲ್ದೇನೆ ಐಕೋಸ್ಕರ ಬಹಳ ಅದ್ಭುತವಾಯಿನಂಚಿತ್ತನ ಕೆಲಸ. ಇನಿ ಆ ಪ್ರತಿಭೆಯನ್ನು ಅರಳಿಸವುನಂಚಿತ್ತನ ಐಕೊಂಜಿ ಕ್ರೀಡೆದ ಪ್ರೋತ್ಸಾಹ ಕೊರ್ಬಂಚಿತ್ತನ ಕೆಲಸ ಆತ. ಅಂಚಾದ ಕರಿ ವರ್ಷ ಶುರುವಾಯಿನಂಚಿತ್ತನ ಈ ಪಿಲಿಗೊಬ್ಬು 2ನೇ ವರ್ಷ ಇಡೀ ಪುತ್ತೂರಿನ ಇನ್ನು ಜನಮಾನಸನ್ನು ಗೆಂದುದನು ಒಂಜಿ ಅದ್ಧೂರಿಯಾದ ಒಂದು ಬರಡು ನನದು ದುಂಬುಡು ಎಂಚ ಮೈಸೂರು ದಸರಾ ಕುಡ್ಲ ದಸರಾ ಬೈದನ ಅಂಚನೆ ಪುತ್ತೂರದ ಈ ಪಿಲಿ ದಕ್ಷಿಣ ರಾಜ್ಯಡೆ ಒಂಜಿ ಪ್ರಖ್ಯಾತಿ ಪಡೆಪುಣಂಚಿತ್ತನ ಪಿಲಿಗೊಬ್ಬು ಅದು ಬರಡು ಪಂಡದು ನೆಟ್ಟು ಸ್ಪರ್ಧಾತ್ಮಕ ಮನೋಭಾವ ಇಪ್ಪು ಏತ್ ಜಾಗಡ್ ಗೊಬ್ಬವೇರು ಪನ್ಪುಣ ಪ್ರಮುಖ ಆತು. ಏತ್ ತಂಡಲು ಗೊಬ್ಬು ಆ ತಂಡಲ್ ನವಲೈ ಸ್ಪರ್ಧೆ ಪೊಡು, ಗೊಬ್ಬವು ನವಲೈ ಸ್ಪರ್ಧೆ ಇಜ್ಜಿ ಆ ತಂಡಲಿಗೆ ಸ್ಪರ್ಧೆ ಇಂಚೆ ಪೊಡು ಬಂಡ ಯಾನು ಎಡ್ಡೆ ಮಲ್ಪೊಡು ಎಡ್ಡೆ ಅವಡು ಎಡ್ಡೆ ಎಂಕಲ್ನ ಟೀಮದ ಒಂದು ಎಡ್ಡೆ ಪೊಡು ಅಂಚಾದ ಎಡ್ಡೆಡ್ಡೆ ರೀತಿದ ತಂಡಲ್ನ ಗೊಬ್ಬ ಆಡು ಕೋಡೆ ಕುಡ್ಲಾಡು ಎಂಗಲ್ನ ಶಾಸಕರೈನಂಚಿತ್ತನ ವೇದವ್ಯಾಸ ಕಾಮತನ ಮುತಾಲಿಗಡೆ ಪಿಲಿ ಬರ್ಬ ಬಾರಿ ಎಡ್ಡೆ ರೀತಿ ನಡತನ ಇನಿ ಮೂಲು ಪಿಲಿ ಗೊಬ್ಬು ಐಡ್ದಡ್ಡೆ ರೀತಿಯ ವ್ಯವಸ್ಥೆ ನಡತೊಂದು ಸಹಜರೈನ ನೇತೃತ್ವಡು ಬತ್ತಿನ ಮಾತ ತಂಡಲು ಒಂಜೆ ಎಣ್ಣೆ ಕಡೇಕ್ ಬರ್ಪುಣಂಚಿತ್ತನ ಫಲಿತಾಂಶ ಅವು ಮಾಲಿಂಗೇಶ್ವರನ ಅನು ಪಡೆದು ಬರ್ಪುಣಂಚಿತ್ತನ ಫಲಿತಾಂಶ ಪಂಡದು ಐಟು ಸ್ಪರ್ಧೆ ಪಡ್ಚಿ ಕೊರ್ನಂಚಿನ ಒಂದು ತೀರ್ಪು ಒಂಜಿ ಎಡ್ಡೆ ರೀತಿದ ದೇವರನ ಸೇವೆ ಪಂಡದು ದೆತೊನ್ನಂಚಿನ ಮಾನಸಿಕತೆ ಬರಡು ಪಂಡದು ಒಂಜಿ ಎಡ್ಡೆ ತಂಡಲ್ ನೆಟ್ಟು ಬರಡು ಪಂಡದಕ್ಕೆ ಹಾರೈಸದು ಬುಕ್ಕರನ ಸಹಜರೈ ಎಂಗಲ್ನ ಯುವ ಜವನೆ ಎಡ್ಡೆ ರೀತಿದ ಈ ಗೊಬ್ಬುನು ಮಲ್ಪಾದು ಇಡೀ ಟೀಮ್ ಜವಣೇರನ್ನು ಪತ್ತೊಂದು ಒಂಜಿ ಪುತ್ತೂರುಡೆ ಮಾದರಿಯಾದ ಮಲ್ದೇರೆ ಐಕಿ ಈ ತಂಡಗೆ ನಾನು ಅಭಿನಂದನೆ ಸಲ್ಲಿಸ. ಸೊಲ್ಮೇಲು ನಾಳಿನಣ್ಣ ಅಂಚನೆ ಇನಿತ ಪಿಲಿಗೊಬ್ಬುದ ವೇದಿಕೆಗೆ ಚಾಲನೆ ಕೊರ್ರಪ್ಪು ನಂಚಿತ್ತಿನ ಪುತ್ತೂರು ಮಹತೋಭಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಗುರ್ಕಾರ್ಲೈನ ಮುಳಿಯ ಕೇಶವ ಪ್ರಸಾದ್ ವೇದಿಕೆಡುಲ್ಲೆರು ಆರ್ನ ಉಪಸ್ಥಿತಿನ ಎಂಕುಲು ಗೌರವಡು ಆತಿಥ್ಯನು ಕೊರೊಂದು ಸ್ವಾಗತನ ಮಲ್ತೊಂದುಲ್ಲ ಅಂಚನೆ ವೇದಿಕೆಡು ರಾಜೀವ ಭಂಡಾರಿ ಸಾಮಾಜಿಕ ಮುಖಂಡರುಲ್ಲೆರು ಅಂಚನೆ ಮುಗೇರೋಡಿ ಬಾಲಕೃಷ್ಣ ರೈಕುಲು ಹಿರಿಯ ಬಿಜೆಪಿ ನಾಯಕರುಲ್ಲೆರು ಅಂಚನೆ ವೇದನಾಥ ಸುವರ್ಣ ನರಿಮೊಗರು ರಾಜಕೀಯ ಮುಖಂಡರು ನಮ್ಮೊಟ್ಟುಡುಲ್ಲೆರು ಅಕ್ಲಿನ ಮಾತಿರೆಲ್ಲ ವೇದಿಕೆಗೆ ಮೋಕೆಡು ಎದುಕೊನುವೆ
ಅಂಚನೆ ಉದ್ಯಮಿಲು ಉಪ್ಪಿನಂಗಡಿದ ಉದ್ಯಮಿಲ ಏನಂಚಿತ್ತಿನ ವಿದ್ಯಾಧರ್ ಜೈನರು ತಿರ್ತು ಉಪಸ್ಥಿತಿನ ಪಡೆ ಹೊಂದಿರ ಆರು ದಯದಿದು ವೇದಿಕೆಗೆ ಬರೋಡು ಬಂದು ಯಾನ್ ಭಿನ್ನ ಇತ್ತು ಅನ್ವೆ. ಅಂಚನೆ ಲೇಸಿರ್ದು ನಮ್ಮ ಪೆರ್ಮದ ಸಂಸದರು ಅಂಚನೆ ಶಾಸಕರು ತುರ್ತು ಕಾರ್ಯದ ನಿಮಿತ್ತ ಅಗತ್ತೊಂದುಲೆರು ಅಕ್ಲೆಗ್ ಇಡೀ ಒಂಜಿ ಲೇಸದ ಪರವಾದ ಸಮಿತಿದ ಪರವಾದ ಸೋಲೈತದ ಸೊಲ್ಮೆನು ಸಂದೈತ ಮಲ್ತೊಂದುಲ್ಲ. ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಪುತ್ತೂರು ಉಪವಿಭಾಗದ ಸಹಾಯಕ ಕಮಿಷನರ್ ಗಿರೀಶ್ ನಂದನ್ ಇವರು ಈಗ ಹಿತನುಡಿಗಾಗಿ ವೇದಿಕೆಗೆ. ಎಲ್ರಿಗೂ ನಮಸ್ಕಾರ. ವಿಜಯ ಸಾಮ್ರಾಟ್ ಪುತ್ತೂರು ಇವರ ವತಿಯಿಂದ ಇಂದು ನಡೆಯುತ್ತಿರುವ ಪಿಲಿಗೊಬ್ಬು ಕಾರ್ಯಕ್ರಮದ ಈ ಒಂದು ಶುಭ ಸಮಾರಂಭದಲ್ಲಿ ಇದೀಗ ತಾನೇ ಮಾತನಾಡಿ ಉದ್ಘಾಟಿಸಿ ನಿರ್ಗಮಿಸಿರುವ ಮಾನ್ಯ ಸಂಸದರಾದ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಅವರೇ, ಪುತ್ತೂರಿನ ಶಾಸಕರಾದ ಶ್ರೀ ಅಶೋಕ್ ಕುಮಾರ್ ರೈರವರೇ, ಪುತ್ತೂರಿನ ಮಾಜಿ ಶಾಸಕರಾದ ಶ್ರೀ ಸಂಜೀವ್ ಮಠಂದೂರ್ ಅವರೇ, ವೇದಿಕೆ ಮೇಲಿರುವ ಎಲ್ಲ ಗಣ್ಯರೇ, ವೇದಿಕೆ ಮುಂಭಾಗದಲ್ಲಿರುವ ಎಲ್ಲ ಗೌರವಾನ್ವಿತರೇ, ಮಾಧ್ಯಮ ಮಿತ್ರರೇ, ಸ್ನೇಹಿತರೆ, ತಮಗೆಲ್ಲರಿಗೂ ದಸರಾ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು. ಹಾಗೆ ಈ ನವರಾತ್ರಿಯ ಶುಭ ಸಂದರ್ಭದಲ್ಲಿ ಈ ಒಂದು ಕಾರ್ಯಕ್ರಮ ನಡೀತಿರುವುದು ಬಹಳ ಸಂತಸದ ವಿಷಯ. ಅದರಲ್ಲೂ ಮುಖ್ಯವಾಗಿ ದಕ್ಷಿಣ ಕನ್ನಡ ಒಂದು ಸಾಂಸ್ಕೃತಿಕ ಹಿನ್ನೆಲೆ ಹೇಳುವಂಥ ಒಂದು ಜಿಲ್ಲೆ. ಈ ಒಂದು ಜಿಲ್ಲೆಯ ಸಾಂಸ್ಕೃತಿಕ ಪರಂಪರೆ ತಲತರಾಂತರದಿಂದ ಬಂದಿರುವಂಥ ಪರಂಪರೆ. ಈ ಒಂದು ಪರಂಪರೆಯನ್ನು ಮುಂದಿನ ಪೀಳಿಗೆ ಕೊಂಡೊಯ್ಯುವಂಥ ಕೆಲಸವನ್ನು ಮಾಡ್ತಿರುವ ಎಲ್ಲ ಈ ಒಂದು ಆಯೋಜಕರಿಗೂ ನನ್ನ ಅಭಿನಂದನೆಗಳು. ಅದೇ ರೀತಿ ಈ ಶ್ರೀ ಸಹಜ್ ರೈ ಪುತ್ತೂರು, ಶ್ರೀ ಉಮೇಶ್ ನಾಯಕ್, ಶ್ರೀ ಸುಜಿತ್ ರೈ ಪಾಲ್ತಾಡಿ, ಶ್ರೀ ನಾಗರಾಜ್ ನಡುವಡ್ಕ ಇವರನ್ನೊಳಗೊಂಡ ಈ ಒಂದು ವಿಜಯ ಸಾಮ್ರಾಟ್ ತಂಡ ಈ ಕಾರ್ಯಕ್ರಮವನ್ನು ಬಹಳ ಸುಸಜ್ಜಿತವಾಗಿ ಬಹಳ ಅಚ್ಚುಕಟ್ಟಾಗಿ ಆರ್ಗನೈಸ್ ಮಾಡಿದೆ. ಮತ್ತು ಈ ಒಂದು ಕಾರ್ಯಕ್ರಮನ ಎಲ್ಲ ಸವಿಯರಿ ಮತ್ತು ಭಾಗವಹಿಸುವ ಎಲ್ಲ ತಂಡಗಳಿಗೂ ನನ್ನ ಅಭಿನಂದನೆ ಹೇಳ್ತಾ ಮತ್ತೊಮ್ಮೆ ತಮಗೆಲ್ಲರಿಗೂ ಶುಭಾಶಯಗಳನ್ನ ಹೇಳ್ತಾ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ಧನ್ಯವಾದಗಳು. ಧನ್ಯವಾದಗಳು ಗಿರೀಶ್ ನಂದನ್ ಸರ್ ನಿಮಗೆ. ಅಂಚನೆ ಇತ್ತೆ ಲೇಸಗ್ ಎಡ್ಡೆಪ್ಪುನು ಭಯ ಕೊಡು ಬಂದು ಡಾಕ್ಟರ್ ಸುರೇಶ್ ಪುತ್ತೂರಾಯ ಇರಡ ಭಿನ್ನ ಐತನುವೆ. ಹರಿ ಓಂ. ಈ ನವರಾತ್ರಿಯ ಶುಭ ಸಂದರ್ಭದಲ್ಲಿ ನಮ್ಮ ತುಳುನಾಡಿನ ಈ ಕಲೆ ಪಿಲಿಗೊಬ್ಬು ಇದನ್ನಿಷ್ಟು ಅದ್ಧೂರಿಯಾಗಿ ಇಲ್ಲಿ ಆಯೋಜಿಸಿರುವಂಥ ವಿಜಯ ಸಾಮ್ರಾಟ್ ತಂಡ ಪುತ್ತೂರು ಶ್ರೀಯುತ ಸಹಜ್ ರೈ ಬಳೆಜ್ಜ ಇವರ ನಾಯಕತ್ವದಲ್ಲಿ ಬಹಳ ಅದ್ಧೂರಿಯಾಗಿ ಮಾಡಿದ್ದಾರೆ. ಇವರಿಗೆ ನಾನು ಮೊದಲನೇದಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ವೇದಿಕೆಯಲ್ಲಿರುವಂಥ ಈ ಸಭಾ ಅಧ್ಯಕ್ಷತೆಯನ್ನು ವಹಿಸಿರುವಂಥ ಹಿರಿಯರಾದ ಡಾಕ್ಟರ್ ಪ್ರಸಾದ್ ಭಂಡಾರಿಯವರೇ ಹಾಗೂ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರುಗಳೇ, ಈ ಒಂದು ಪಿಲುಗೊಬ್ಬು ಮತ್ತು ಅದರ ಜೊತೆಗೆ ವಿಶಿಷ್ಟವಾಗಿ ಒಂದು ಫುಡ್ ಫೆಸ್ಟ್ ಅಂತ ಆಯೋಜಿಸಿದ್ದಾರೆ. ಬಹಳ ಅದ್ಧೂರಿಯಾಗಿ ಪುತ್ತೂರಿನಲ್ಲಿ ಪ್ರಥಮ ಬಾರಿಗೆ ಇಂತಹ ಒಂದು ಕಾರ್ಯಕ್ರಮವನ್ನು ಆಯೋಜಿಸಿರುವಂಥ ಪುತ್ತೂರಿನ ಯುವ ಮುಂದಾಳು ಶ್ರೀ ಸಹಜ್ ರೈ ಅವರ ಈ ತಂಡಕ್ಕೆ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಇನ್ನಷ್ಟು ವರ್ಷಗಳು ಈ ಕಾರ್ಯಕ್ರಮ ಇಲ್ಲಿ ನಡೀತಾ ಬರಲಿ. ಇದರಲ್ಲಿ ಹಗಲು ರಾತ್ರಿ ದುಡಿದಂಥ ವಿಜಯ ಸಾಮ್ರಾಟ್ ತಂಡದ ಎಲ್ಲರನ್ನೂ ಅಭಿನಂದಿಸುತ್ತಾ ಶ್ರೀ ದೇವರ ಅನುಗ್ರಹ ಈ ತಂಡಕ್ಕೆ ಸಿಗಲಿ. ಪುತ್ತೂರಿನ ಜನತೆಗೆ ಇಂತಹ ಕಾರ್ಯಕ್ರಮ ಮುಂದಿನ ಅನೇಕ ವರ್ಷಗಳನ್ನು ನೋಡುವಂಥ ಸದಾವಕಾಶ ಸಿಗಲಿ ಅಂತ ದೇವರಲ್ಲಿ ಪ್ರಾರ್ಥಿಸ್ತಾ ಈ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಕೋರುತ್ತಾ ನನ್ನ ಎರಡು ಮಾತುಗಳನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್. ಸೊಲ್ಮೆಲು
ಸುರೇಶ್ ಪುತ್ತೂರಾಯ ಮೇರೆಗೆ ಅಂಚನೆ ಕಾರ್ಯಕ್ರಮಕ್ಕೆ ಶುಭನ ನಟ್ಟು ನೋಡು ಬಂದು MB ವಿಶ್ವನಾಥ ರೈಕಲ್ಡ ಭಿನ್ನೈತನ್ವೆ. ಈ ಸಭೆತ್ತ ಅಧ್ಯಕ್ಷರೇ ಡಾಕ್ಟರ್ ಪ್ರಸಾದ್ ಭಂಡಾರ್ಲೆ ಬುಕ್ಕ ವೇದಿಕೆ ಇತ್ತಿನ ಮಾತ ಬಂದುಲೆ USP ವಿಜಯ ಸಾಮ್ರಾಟ್ ಪುತ್ತೂರು ಸಹಜರೇನ ಬುಕ್ಕ ಆರ್ನ ಒಂಜಿ ಟೀಮ್ ವ್ಯವಸ್ಥೆ ಮಂತನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಅತ್ಯಂತ ಪೊರ್ಲಾತ ದಯಪಂಡ ಈ ಜಾತ್ರೆದ ಒಂಜಿ ಪೊರ್ತುದ ನೆನಪಾಪುಂಡು ಭಾರಿ ವ್ಯವಸ್ಥಿತವಾದ ಆಯ್ನಿಂಚಿನ ಒಂಜಿ ಕಾರ್ಯಕ್ರಮ ಇಂದು ಅಚ್ಚುಕಟ್ಟ ಆಯ್ನಿಂಚಿನ ಕಾರ್ಯಕ್ರಮ ಪುತ್ತೂರು ಎಂಚೆ ಜಾತ್ರೆಗೆ ಎಂಚೆ ಜನ ಸೇರುಂಡ ಅವೇ ನೀತಿದ ಈ ವ್ಯವಸ್ಥೆ ಅಯ್ಯನೊಟ್ಟಿಗೆ ಭಾರಿ ಪೊರ್ಲುದ ವ್ಯವಸ್ಥೆನ ಸಹಜರೇನ ನೇತೃತ್ವಡು ಮೂಲ ಆತನದು. ದಕ್ಷಿಣ ಕನ್ನಡ ಪಂಡ ಒಂಜಿ ಬೇತೆನೆ ಒಂಜಿ ನಮ್ಮ ಈ ಸಂಸ್ಕೃತಿ ಒಂಜಿ ಬೇತೆ ಕಂಬಳ ಕೋರ್ದಾಟ ಯಕ್ಷಗಾನ ಇಂಚಿನ ಪಿಲಿಗೊಬ್ಬು ಈ ಜಾತ್ರೆದ ಈ ನವರಾತ್ರಿದ ಈ ಶುಭ ದಿನ ತಲ್ಪ ಪೊರ್ತುಡು ಈ ಪಿಲಿಗೊಬ್ಬದಂಚಿನ ಈ ಪಿಲಿ ನಲಿಕೆ ಈ ಗೊಬ್ಬು ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಆವಡೆ ನಿಕ್ಲೆ ಮಾತ ಅರೆಗಳ ದಸರಾ ಹಬ್ಬದ ಹಾರ್ದಿಕ ಶುಭಾಶಯನ ಕೇಂದು ದುರ್ಗಾ ಮಾತ ನಮ್ಮ ಕಷ್ಟಗಳೇನು ದುಃಖಗಳೇನು ದೂರ ಮಾಡ್ತದೆ ಸುಖ ಶಾಂತಿ ನೆಮ್ಮದಿ ಏಪಲ ನಮ್ಮೊಟ್ಟಿಗೆ ಇಪ್ಪಡೆ ಪಂಡದ ನನರ ಪ್ರಾರ್ಥನೆ ಮಾಡ್ತಂದು ಸಹಜರೇನ ಈ ತಂಡಗು ಇಂಚಿನ ಕಾರ್ಯಕ್ರಮ ದುಂಬುದ ದಿನಟ್ಟು ನನಲ ಅಚ್ಚುಕಟ್ಟಾದ ಪೊರ್ಲಾದ ವ್ಯವಸ್ಥಿತ ರೀತಿಯಾದ ಆವಡು ಪಂಡದ ಶುಭ ಹಾರೈಸದನ್ನ ಪಾತ್ರ ಮುಗಿತು. ಜೈ ಹಿಂದ್. ಸೊಲ್ಮೆಲು MB ವಿಶ್ವನಾಥ ರೈಕಲಿಗೆ ಅಂಚನೆ ಎಡ್ಡೆ ಪುದ ಮದಿಪು ಪಟ್ಟೋಡು ಪಂದು ಯಾನ್ ರವೀಂದ್ರ ಶೆಟ್ಟಿ ನುಳಿಯಾಳು ಮೆರಡ ಭಿನ್ನೈತನ್ವೆ. ಸುರುಕಾದ ಸೀಮೆ ಸಂಬಂಧ ಮಾಲಿಂಗೇಶ್ವರಾಗಿ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಅಂಜನೆ ಮಾತ ಮುಲ್ಪ ಇತ್ತಿನ ದೈವಿಕ ಶಕ್ತಿ ಮಾತ ಶರಣ ಒಂದು ಇನಿ ಬಾರಿ ಮಲ್ಲ ವೇದಿಕೆ ದಾಯತಂಡ ಪಿಲಿಗೊಬ್ಬು ಅನ್ಪುನ ಕಾರ್ಯಕ್ರಮ నేను ఆ వేదికని అతిథి గణ్యరంతునాక ಮಾತ ಪುದರ್ಪಣ ಪ್ರಜನ ಸಂದರ್ಭ ತೋಜಿ ಅಂಚೆನಿ ಈ ಕಾರ್ಯಕ್ರಮದ ಉದ್ಘಾಟಕರು ಆದಿತ್ತನಾರು ಜನಪ್ರಿಯ ಶಾಸಕರು ಅಶೋಕ್ ರೈಕ್ಲೆ ಅಂಚೆನಿ ಈ ಕಾರ್ಯಕ್ರಮದ ಅಧ್ಯಕ್ಷ ವಹಿಸಿನಾರು ಡಾಕ್ಟರ್ ಎಂ ಪ್ರಸಾದ್ ಭಂಡಾರ್ಲು ಆ ಮಾತ ಒಂಜಿ ದೈವಾನುಗ್ರಹ ಬತ್ತನ ಕೂಡುಗ ಬತ್ತನಂಚಿನ ಸಂದರ್ಭ ದಯದ ಇನ್ನಿತ ಈ ವೇದಿಕೆ ನಿಕ್ಕೊಂಜಿ ಸಭಾಧ್ಯಕ್ಷ ಆಪುನ ಆದರ್ಶ ಒಂಜಿ ವ್ಯಕ್ತಿ ಇರದೊಂಡ ಅವಳು ಪುತ್ತೂರು ತಾಲೂಕು ಇರದಂಡ ಆದರ್ಶ ವ್ಯಕ್ತಿತ್ವ ಎಂಗ್ಲ ಮಾತ ಆರ್ನ ಅನುಯಾಯಿಗಳು ಎಂಗ್ಲ ಮಾತ ಆರ್ನ ವಾ ಒಂಜಿ ಪಾತ್ರ ಮೀರ್ದ ಮುಲ್ಪ ಪುತ್ತೂರು ಜನಕ್ಕೆ ಪೋಪನಕ್ಲೆ ಕಷ್ಟ ಅಂಚ ಯಾಲ್ನ ಆರ್ನ ಒಂಜಿ ಭಕ್ತಿ ಅದು ಯಾನೇನಿ ಏನಿ ಪ್ರಸಾದ ಭಂಡಾರ್ಲು ಉಳ್ಳೇರು ಅಂಚ ಮಾತ ಮುಲ್ಪ ಇತ್ತನಾಕಲು ಸುಮಾರು ಜನ ಗೆಸ್ಟ್ನಾಕ್ಲು ಉಳ್ಳೇರು ಮಾತ ಜನಕ್ಕಲ್ಲ ಅಧಿಕಾರಿ ವರ್ಗದಾಗ್ಲು ಉಳ್ಳೇರು ಜನಪ್ರತಿನಿಧಿಗಳೇರಿ ನೆಟ್ಟು ರಾಜ್ಯಕ್ಕೆ ಬಣ್ಣ ಗಿಣ್ಣದ ಆಟ ಜಾತಿ ಆಚದಾಲ ಅಂಚನೆ ಪ್ರಾಸ್ತಾಪಿಕವಾದ ಈ ವಿಷಯನ ಮಾತ ಸಾಜರೈಕ್ಲು ಪಂಡೇರಿ ದಯತ ಪಂಡ ಈ ಒಂಜಿ ವಿಜಯ ಸಾಮ್ರಾಟ್ ಪಂಪುಣ ಸಂಸ್ಥೆ ಒಂದು 3 ವರ್ಷದಕ್ಕೆ ಸ್ಥಾಪನೆ ಆಗ್ತದೆ ನೆಟ್ಟು ಮಾತ ಎಡ್ಡೆಡ್ಡ ಕಾರ್ಯಕ್ರಮ ಪಾಡೊಂದ ದಾಯ್ತಾನ ಇಲ್ಲು ಗೂರಿ ಜನಕ್ಲೆ ಇಲ್ಲು ಕಟ್ಟದು ಕೊಡ್ಪಡ ಸ್ಕೀಮು ಅಂಚನೆ ದಾಯ್ತಾವ ಬಾರಿ ಮೊಲ್ಲ ಕಠಿಣ ಖಂಡಾಂತರ ನಮ್ಮ ಊರು ದೇಶ ಬಂದಾಗ ಆ ಕೊರೋನಾ ಪಂಪುಣ ಸಂದರ್ಭಡು ಏತ ಜನಕ್ಕುಲೆಗೆ ಕಿಟ್ಟು ವಿತರಣೆ ಮಲ್ಪನ ಬಾರಿ ಮೊಲ್ಲ ಒಂದು ಎಡ್ಡೆ ಕಾರ್ಯಕ್ರಮವನ್ನು ಪಾಡೊಂದಿತ್ತ ನಾನು ಎಂಕ್ಲೆ ದಾಯ್ತಾನ ಜನಕ್ಕುಲೆ ಪುತ್ತೂರು ತಾಲೂಕಿನ ಜನಕ್ಕುಲೆ ಎಂಕ್ಲೆ ದಾಯ್ತಾನ ಮನೋರಂಜನೆ ಕಾರ್ಯಕ್ರಮ ಕೊರೋಡು ಅದಕ್ಕೆ ಮಾತ ಏಪ ಅವಕಾಶ ದಿಕ್ಕೊಂಡು ಏಪ ಈ ಜರಿದ್ರ ಕೊರೋನಾ ಪೋಪುಣದ ವೆಯ್ಟ್ ಮಲ್ತಿದ್ದ ಸಂದರ್ಭಡು 23 ಏಜ್ ವರ್ಷೋಡು ಇನ್ನು ಯಾರಿಗೆ ಅವಕಾಶ ಮಲ್ತು ತಿಕ್ಕದೀನಿ ಇನಿ ಪನ್ಪೇರಿ 30,000 ಚದರ ಚೌಕದ ಈ ವೇದಿಕೆ ಈ ಪೆಂಡಲ್ ಪನ್ಪೇರಿ ದೇವಿರತ ತೂನಾಗ ಇನಿ ನನ್ನ ರಾತ್ರದ ಕಾರ್ಯಕ್ರಮ ಇಂಚ ಕಂಟ್ರೋಲ್ ಮಲ್ಪೇರಿ ಯಾಲ್ನ ಎಂಗ್ಲ ದೇವಸ್ಥಾನ ಕರುಣಾಕೆರೆಗಳ ಪಾತ್ರ ಇತ್ತೇನೆ ತುಂಬುದು ಸಭೆ ಉಂಡು ನೀನು ಇಂಚ ಅಪ್ಪ ಒಂದು ಜಾತ್ರೆ ಏತನೆ ಜಾತ್ರೆ ಭಕ್ತಿಯರ ದೇವನ ಅನುಗ್ರಹ ಪನ್ಪುಣ ಜಾತ್ರೆ ಒಂಜಿ ಜಾತ್ರೆ ಅಲ್ಲ ಒಂದು ಏತನೆ ಜಾತ್ರೆಗೆಂದು ಪರಿಗಣಿಸುವ ಒಂದು ಪನ್ಪುಣ ತೀರ್ಮಾನ ಮಾಲಿಂಗೇಶ್ವರ ಬುಡ್ನ ಅಂಚ ಭಾರಿ ಎಡ್ಡ ಕಾರ್ಯಕ್ರಮ ಅಂಚ ಸಾಜರೈಗಳು ಅಂಚ ಆರು ದುಂಬೆ ಇಡೀ ಆರು ವಿದ್ಯಾರ್ಥಿ ನೆಟ್ಟಿ ಪುರಾಣೆ ಆರು ಸಮಾಜಮುಖಿ ಕೆಲಸ ಮಲ್ತಿದ್ದಾರೆ ಇಡೀ ಜಿಲ್ಲೆಡೆ ಅವರ ಅಧ್ಯಕ್ಷ ಆದಿತ್ಯರು ಸರ್ವ ಕಾಲೇಜ್ ಅಧ್ಯಕ್ಷ ಆದ ಅಪಗಣೆ ಎಡ್ಡೆಗೂಡದ ತಂಡ ಈಗ ದಾಯ್ತಾವನ ಸಮಾಜ ಸೇವೆ ಮಲ್ಪೋಡು
ಜನಕ್ಕೂ ಏನಾದ್ರು ಅಪರ ಉಪಕಾರ ಮಲ್ಪೋಡು ಅದ್ರ ಪಪ್ಪಲಂಚೇರಿ ಸಮಾಜ ಸೇವೆ ಇತ್ತನಾರು ಯಾನ್ಲಾಕಿ ದಾಯ್ತಾಲ ಸೇವೆ ಮಲ್ಪೋಡು ಎಡ್ಡೆ ಉದ್ದೇಶಡು ಇನಿ ಎಡ್ಡೆ ವೇದಿಕೆ ಇನಿ ತುಲೆ 30,000 ಸ್ಕ್ವೇರ್ ಫೀಟ್ದ ಪೆಂಡಲ್ ಇನಿ ಬರ್ಪುಣೆಗ ಮಾಲಿಂಗೇಶ್ವರ ಮಾತ ಆರ್ನ ಅನುಗ್ರಹ ಜನಕ್ಕುಲ ಅನುಗ್ರಹ ಮಾತ ದೇವನ ಅನುಗ್ರಹ ತಿಕ್ಕಿದಂಡ ಈ ವೇದಿಕೆ ಈ 30,000 ಅರ 20,000 ಪೆಂಡಲ್ ಪನ್ಪುಣಂಚಿನ ವೇದಿಕೆ ಹಾಕೊಂಡು ಐದು ಮುಕ್ಕೋಜಿ ಆಡೋಜಿ ವಿಜ್ಞಾಪನೆ ಪನ್ಪುಣಿಂದ ರಡ್ಡು ದಿನದ ಕಾರ್ಯಕ್ರಮ ದಿನೊಂದಾರಿ ಪಡ್ಡ ಈತ ಮಲ್ಲ ವೇದಿಕೆ ಮಾತಾ ಏತ್ ಆರ್ಥಿಕ ಕುಡೀಕರಣ ಬೋರ್ಡ ಏತ ಮಾತ ಯಾನ ಪಡೆಯ ಬೋಬುಜಿ ಅಂಡ ಈ ವೇದಿಕೆ ಈರಗ್ ಚಿಂತನೆ ಮಂತನೆ ಮಲ್ತನಿಗಳು ಮಾತ ಇನ್ನ ನೂದು ಇನ್ನೂದು ಅಂತ ತಂಡೋಗ್ಲು ನಿಗಳು ದಾಯ್ತ ಮಲ್ಪುಂಡ ಕಾರ್ಯಕ್ರಮನು ನೆಕ್ಸ್ಟ್ ಕಾರ್ಯಕ್ರಮ ದಾಯ್ತ ಪಾಡು ನೆಟ್ಟು ರಡ್ಡು ದಿನದ ಕಾರ್ಯಕ್ರಮ ದಾಯ್ತ ಮುಂದೇರ್ಸೋಲಿ ನನ್ನ ಮನೋರಂಜನೆ ಕಾರ್ಯಕ್ರಮ ದಾಯ್ತ ಪುತ್ತೂರು ಜನಕುಲೆ ಕುರುಳಿ ಇದು ಪನ್ಪುರೇನು ಚಿಂತನೆ ಮಂತನೆ ಮಲ್ಪುಲಿ ಸಹಜರೈಕಲೆ ಎಂದು ಬಂಡೊಂದು ಈಗ ಮಾತ ಮಾಲಿಂಗೇಶ್ವರನ ಅನುಕೂಲಿಕ್ಕಾರು ಮಾತ ಜನಕುಲ ಆಶೀರ್ವಾದಿಕ್ಕಾರು ಮಾತ ಸಂದರ್ಭ ಪಂಡೋದು ಪತ್ರಕರ್ತೆಯನ್ನ ಪುದರ್ ಪಡೆದ ನಕಲ ಸಮಿಸೋನ್ಬೆ ನಿಕಲ ಪುದರ್ಲ ಪಂಡೋಣ ಮೇಲೆ ಪಂಡೊಂದು ಮಾತೆಲ್ಲ ದೇವರು ಎಡ್ಡೆ ಮಾಲ್ ಪಡೆದು ಪಂಡೊಂದು ಅವಕಾಶ ಮುಂದಿಸದು ಒಂಜಿ ಪಾತ್ರೆ ಕೊಲೆಕಲಿಸೋದಲ್ಲೇ ಜೈ ಹಿಂದ್. ಸೊಲ್ಮೆಲು ರವಿಯಣ್ಣ ವೇದಿಕೆಡು ಮಲಮಲ್ಲ ಗಣ್ಯರು ಲೇರು ಮಲಮಲ್ಲ ವಿಚಾರಧಾರಲೇನು ತೆರೆಯೋನ್ನಕಲು ಲೇರು ಆಂಡ ಕಾಲದ ಮಿತಿಕ್ ಗೌರವನು ಕೊರೊಂದು ಅಕಲು ಕುಲ್ಲು ನೆಲ್ಪನೆ ಲೇಸುಗು ಎಡ್ಡೆಪ್ಪುನು ಪಟ್ಟೊಂದೇರು ಇತ್ತೆ ವೇದಿಕೆ ಲೇಸದ ಗುರ್ಕಾರ್ಲೆನ ಮದಿಪುಗಾದು ಡಾಕ್ಟರ್ ಪ್ರಸಾದ್ ಭಂಡಾರ್ಲಿನ ಗುರ್ಕಾರ್ಮೆದ ಮದಿಪು ಪಟ್ಟೊಂಡ್ರೆ ಕೇನೊಂದುಲೆ ಮುಲ್ಪ ಓಂ ಶ್ರೀ ಗಣೇಶಾಯ ನಮಃ ಓಂ ಶ್ರೀ ಮಾಲಿಂಗೇಶ್ವರಾಯ ನಮಃ ಮುಲ್ಪ ಸೇರ್ನ ಮಾಂತ ಬಂದುಲೆ ಹಬ್ಬ ಮುಲ್ಪದ ಈ నేను ಅರೇಂಜ್ಮೆಂಟ್ ತೂದು ಇಂಕ ತರೆ ತಿರ್ಗ್ಯಾರ ಸುರು ಆತನ ಸಹಜ ಇಂಚಲಾ ಮಲ್ಪಿರ್ದು ಹೆಂಗೆ ಗೊತ್ತಿಜ್ಜಾಂಡು ಭಾರಿ ಹುಷಾರ್ದ ಆಣ್ ಆಗ ಒಂಜಿ ಎಡ್ಡೆ ವಿಜಯ ಸಾಮ್ರಾಟ್ ತಕ್ಲು ಉಳ್ಳೇರು ಅಕ್ಲು ಮಾಂತೆಲ್ಲ ಸೇರ್ದು ಭಾರಿ ಶೋಕದ ಒಂಜಿ ಅರೇಂಜ್ಮೆಂಟ್ ಮಾಡ್ತಾರೆ ನಿಕ್ಲೆಗೆ ಮಾಂತ ಎನ್ನ ವಂದನೆಗಳು ಹಿಂದೆ ದೇವರುಗಳಲ್ಲ ದೇವರು ರಾಕ್ಷಸರನ್ನು ಮತ್ತು ದೇವತೆಗಳನ್ನು ಸೃಷ್ಟಿಸಿ ಅವರನ್ನು ಬಿಟ್ಟರು. ರಾಕ್ಷಸರು ಕಠಿಣ ತಪಸ್ಸನ್ನು ಮಾಡಿ ವರವನ್ನು ಪಡೆದು ದೇವತೆಗಳನ್ನು ಸೋಲಿಸಿದರು. ದೇವರನ್ನೇ ಎದುರಿಸುವಂಥ ಪರಿಸ್ಥಿತಿ ಬಂದಾಗ ದುರ್ಗಾ ಮಾತೆ ಎಲ್ಲ ದೇವರುಗಳ ಅಸ್ತ್ರಗಳನ್ನು ಹಿಡಿದು ಆ ರಾಕ್ಷಸರನ್ನು ಕೊಂದು ಜನರಿಗೆ ಹಿತವನ್ನು ಮಾಡಿದರು. ಆಗ ಅವರ ವಾಹನ ಹುಲಿ, ಅದರ ಸಂಕೇತವನ್ನು ಇವತ್ತು ನಾವು ಮಾಡ್ತಾ ಇದ್ದೇವೆ. ನನಗೆ ಇದು ನೋಡಿದಾಗ ಹಿಂದೆ ಮಂಗಳೂರಲ್ಲಿ ರೆಸ್ಲಿಂಗ್ ಕಾಂಪಿಟೇಷನ್ ನಡೀತಿತ್ತು. ಕಿಂಗ್ ಕಾಂಗ್ ಮತ್ತು ದಾರಾ ಸಿಂಗ್ ಎಲ್ಲ ಬಂದು ಫೈಟಿಂಗ್ ಮಾಡ್ತಾ ಇದ್ರು. ಇದೇ ರೀತಿ ಜನ ನೋಡಲಿಕ್ಕೆ ಬರ್ತಾ ಇದ್ರು. ಹಾಗೆ ಇವತ್ತು ಎಲ್ಲ ಜನ ಸೇರಿದ್ದಾರೆ, ಭಾರಿ ಸಂತೋಷ. ಸಹಜರೇ ಮತ್ತು ಅವರ ಬಳಗದವರು ಸಹ ಇಷ್ಟು ಒಳ್ಳೆಯದಾಗಿ ಮಾಡ್ತಾರೆ ಅಂತೇಳಿ ನಾನು ಖುಷಿ ಪಡ್ತಾ ಇದ್ದೇನೆ. ಸಹಜರೆಯವರ ತಂದೆ ಶ್ರೀ ಜಯರಾಮ್ ರೇ ಅವರು ಸೈಲೆಂಟ್ ಮನುಷ್ಯ. ಅವರು ಹೊರಗೆ ಕಾಣುವುದಿಲ್ಲ. ಅವರು ಒಳಗಿಂದಲೇ ಎಲ್ಲ ಜನರಿಗೂ ಸಹಾಯ ಮಾಡ್ತಾರೆ. ಯಾರು ಕಷ್ಟದಲ್ಲಿದ್ದರೂ ಅವರು ಸಹಾಯ ಮಾಡ್ತಾರೆ. ಅವರ ಮಗ ಸಹಜರೇ ಅವ ಸಹಾಯವೂ ಮಾಡ್ತಾನೆ,
ಅದರ ಒಟ್ಟಿಗೆ ಅವನಿಗೆ ಎಲ್ಲ ಅಚ್ಚುಕಟ್ಟಾಗಿ ಕಾರ್ಯಕ್ರಮವನ್ನು ಮಾಡುವಂಥ ಶಕ್ತಿ ಅವನಲ್ಲಿ ಉಂಟು. ಇಂಥವ್ರು ನಮಗೆ ಬೇಕು, ಭಾರತ ದೇಶಕ್ಕೆ ಇಂಥವ್ರು ಬೇಕು. ನಮ್ಮ ದೇಶ ಕಟ್ಟಲಿಕ್ಕೆ ಸಹಜರೇ ಅಂತವ್ರು ಬೇಕು. ಅವರಂಥವ್ರಿದ್ದರೆ ಬಹುಶಃ ನಮ್ಮ ದೇಶ ಇನ್ನೂ ಬಹಳ ಮೇಲೆ ಬಂದಿದ್ದು. ಮುಖ್ಯವಾಗಿ ನನಗೆ ಕಾಣ್ತದೆ ಅವನನ್ನು ರಕ್ಷಣಾ ಮಂತ್ರಿ ಮಾಡಬೇಕು ಅಂತ ಕಾಣ್ತದೆ. ಯಾಕಂತ ಹೇಳಿದ್ರೆ ರಕ್ಷಣಾ ಮುಖ್ಯ. ನಮ್ಮ ಚೀನಾದೊಟ್ಟಿಗೆ ಎದುರಿಸಲಿಕ್ಕೆ ಸಹಜರೆಯ ಮೆದುಳು ಖಂಡಿತವಾಗಿಯೂ ಸಹಾಯ ಆಗ್ತದೆ. ಮತ್ತು ಇನ್ನೊಂದು ವಿಷಯ ಏನು ಅಂತ ಹೇಳಿದರೆ, ಈ ಇದು ಫೆಸ್ಟ್, ಈ ಫುಡ್ ಫೆಸ್ಟ್, ನಾನು ಏನೋ ಒಂದು 4-5 ಇರ್ಬೋದು, ಬಂದಿರ್ಬೋದು ಅಂತ ತಿಳ್ಕೊಂಡು ನಿನ್ನೆ ಸಾಯಂಕಾಲ ಒಂದು ಐಡಿಯಾ ಹಾಕಿದೆ. ಎಲ್ಲ ಕೌಂಟರಲ್ಲಿ ಹೋಗಿ ಒಂದೊಂದು ತಿಂಡಿ ತಿನ್ನಬೇಕು ಅಂತೇಳಿ ಯೋಚನೆ ಮಾಡಿದೆ. ಎಲ್ಲ ಕೌಂಟ್ರಿಗೆ ಒಂದು 2 ಕೌಂಟ್ರಿಗೆ ಹೋಗುವಾಗಲೇ ನನಗೆ ಸಾಕಾಯಿತು. ಅಷ್ಟು ಒಳ್ಳೆ ತಿಂಡಿಗಳನ್ನು ಮಾಡಿದ್ದಾರೆ. ಎಲ್ಲ ಕೌಂಟ್ರಿಗೆ ಹೋಗಿದ್ರೆ ನನ್ನನ್ನು ಅಡ್ಮಿಟ್ ಮಾಡಿ ಡ್ರಿಪ್ ಹಾಕಬೇಕಿತ್ತು. ಯಾಕಂದರೆ ಅಷ್ಟು ಕೌಂಟರ್ಗಳಿದೆ. ಇದನ್ನು ಪುತ್ತೂರಿನವರು ಯಾರು ನೋಡಿಲ್ಲ. ಇದು ಭಾರಿ ಒಳ್ಳೆಯ ಒಂದು ಪ್ರದರ್ಶನ. ಇನ್ನೊಂದೇನು ಅಂತ ಹೇಳಿದರೆ, ಇವರು ಕಟ್ಟಿದ ಈ ಗ್ಯಾಲರಿಯನ್ನು ಮುಂದಿನ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮಾಡುವವರು ನೋಡಿಕೊಳ್ಬೇಕು. ನಮ್ಮ ಜಾತ್ರೆ ಆಗುವಾಗ ಇಂಥ ಗ್ಯಾಲರಿಗಳನ್ನು ಹಾಕಬೇಕೇಳಿ ನನ್ನ ಅಭಿಪ್ರಾಯ. ಸುತ್ತಲೂ ಗ್ಯಾಲರಿಗಳನ್ನು ಹಾಕಿದರೆ ಜನರಿಗೆ ಕೂತು ಜಾತ್ರೆಯನ್ನು ವೀಕ್ಷಿಸುವಂಥ ಕೆಲಸ ಆಗ್ತದೆ. ಇದನ್ನು ಇವರು ಸಹಜರೈ ಮತ್ತು ಬಳಗದವರು ತೋರಿಸ್ಕೊಟ್ಟಿದ್ದಾರೆ. ಏನೇ ಆಗಲಿ, ಸಹಜರೈ ಭಾರಿ ಒಂದು ಶಕ್ತಿಯುತ, ಬುದ್ಧಿವಂತ, ಎಲ್ಲವನ್ನು ಮಾಡುವಂಥ ಒಂದು ಯುವಕ. ಆ ಯುವಕ ಇನ್ನು ಮೇಲೆ ಬರಲಿ, ಅನೇಕ ದೊಡ್ಡ ಹುದ್ದೆಗಳನ್ನು ಅಲಂಕರಿಸಿ ನಮ್ಮ ದೇಶವನ್ನು ಮೇಲೆತ್ತಲಿ ಅಂತ ಹೇಳಿ ಆಶಿಸಿ, ನಿಮ್ಮ ಬಳಗದವರಿಗೆ ಎಲ್ಲರಿಗೂ ಅಭಿನಂದನೆಯನ್ನು ಕೊಟ್ಟು, ಮುಖ್ಯವಾಗಿ ಒಂದು ಮಾತು, ಈಗ ಶೋಗಿಂತ ಜಾಸ್ತಿ ಜನರಿಗೆ ಸಹಾಯ ಮಾಡುವ ಕೆಲಸವನ್ನು ಮಾಡಲಿ. ಅದು ಭಾರಿ ಒಳ್ಳೆಯದು. ಒಂದೊಂದು ಸಾರಿ ಕೆಲವರು ಕಷ್ಟಪಡುವುದು ನೋಡುವಾಗ ಭಾರಿ ಬೇಸರ ಆಗ್ತದೆ. ಅದನ್ನು ಮಾಡಬೇಕವರು. ಇದು ಒಂದು ಭಾಗದಲ್ಲಿ ಇದ್ದರೆ, ಇದು 1/4 ಭಾಗ ಆದರೆ ಅದು 3/4 ಭಾಗ ಆಗಬೇಕು ಅಂತೇಳಿ ಹೇಳಿ ನನ್ನ 2 ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ಸೊಲ್ಮೆಲು ಹಿರಿಯರಾಯಿನ ಡಾಕ್ಟರ್ ಪ್ರಸಾದ್ ಭಂಡಾರಿ ಮೇರೆಗೂ ಇತ್ತೆ ಕುಡಂಜಿ ಅವಿಸ್ಮರಣೀಯ ಕ್ಷಣಕ್ಕೆ ನಮ್ಮ ಮಾತಿರ್ಲ ಸಾಕ್ಷಿಯ ಒಂದಲ್ಲ ಇನಿತ ಲೇಸದ ಕೇಂದ್ರ ಬಿಂದು ಐಸಿರದ ಕಲಾ ಪಿಲಿಗೊಬ್ಬುದ ವೇದಿಕೆ ಇತ್ತೆ ಉದಿಪನ ಆಯರುಂಡು ಬಿರ್ದದ ಮಲಮಲ್ಲ ಪುಗಾರ್ತಿನ ಪಡೆಯನಂಚಿತಿನ ಪಿಲಿಕುಲು ಬಿರ್ದಡು ಕಲಕ್ ಜಪ್ಪರುಲ್ಲ ಪಂತೊಡು ಪಾಲು ಗೆತೊಂಡ್ರಲ್ಲ ಪಿಲಿಗೊಬ್ಬುದ ವೇದಿಕೆಗೆ ಶುಭನ ನಟ್ಟೊಂದು ಭಗವಂತನ ಆಶೀರ್ವಾದನು ನಟ್ಟೊಂದು ಪೊರ್ಲ ಚಾಲನೆನು ಕೊರಡು ಬಂದು ಪಿಲಿಗೊಪ್ಪು ವೇದಿಕೆದ ಉದಿಪನದ ಲೆಸನು ನಡಪಾದು ಕೊರಡು ಬಂದು ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಗುರ್ಕಾರ್ ಲೈನ ಮುಳಿಯ ಕೇಶವ ಪ್ರಸಾದ್ ಮೆರಡ ಭಿನ್ನಾಯ್ತುನ್ವೆ ಪಿಲಿಗೊಪ್ಪು ಸಮಿತಿದ ಸದಸ್ಯರು ಈ ಪೊರ್ಲ ಲೇಸಗ್ ಜೊತೆ ಯಾವೋಡು ಪಂದ್ ಭಿನ್ನಾಯ್ತುನ್ವೆ ಪುತ್ತೂರುದ ಪಿಲಿಗೊಪ್ಪು ರಡ್ ಸಾರತ ಇರುವಂತ ಮುಜದ ರಂಗದ ವೇದಿಕೆ ಐಸಿರದ ವೇದಿಕೆ ಪಿಲಿಗೊಪ್ಪುದ ವೇದಿಕೆ ಇತ್ತೆ ಉದಿಪನ ಆಯರುಂಡು ಈ ಪೊರ್ಲ ಪೊರ್ದುಗು ಸಾಕ್ಷಿ ಆಪುನಂಚಿತ್ತಿನ ಮಾತ ಪಿನ್ನೆರೇನು ಗಣ್ಯರೇನು ಹಿತೈಷಿಲೇನು ಮೋಕೆದ ಉಡಲಡು ಎದುಕೊನೊಂದು ನಿಕಲ್ನ ಮಾತನ್ನಲ ಶುಭಾಶೀರ್ವಾದ ಲೇಸುಗು ಉಪ್ಪಡು ಬಂದು ಭಿನ್ನೈತನುವೆ
ಚೆಕ್ ಹಲೋ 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 ಇನಿತ ಲೇಸದ ಮುಖ್ಯ ಭಾಗ ಆಯ್ನಂಚಿತಿನ ಪಿಲಿಗೊಬ್ಬುದ ವೇದಿಕೆಗೆ ಪೊರ್ಲ ಚಾಲನೆ ತಿಕ್ಕದಾತಂಡು ಆ ಭಗವಂತನ ಅನುಗ್ರಹಲ ನಮಕ ತಿಕ್ಕದಾತಂಡು ಈ ವೇದಿಕೆಗೆ ಪೊರ್ಲ ಚಾಲನೆ ಕೊರ್ನಂಚಿತಿನ ಮುಳಿಯ ಕೇಶವ ಪ್ರಸಾದ್ ಈ ಲೇಸಗೆ ಶುಭನು ನಟ್ಟೋಡು ಪಂದು ಮಾತಿರಲ ಪರವಾದ ಭಿನ್ನ ಐತನ್ವೆ ಓಂ ಶ್ರೀ ಮಾಲಿಂಗೇಶ್ವರಾಯ ನಮಃ. ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕೀಯ ಚಕ್ಷುರ್ಮೈಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ಶ್ರೀ ಗುರು ಗಣಪತಿಗೆ ನಮಸ್ಕರಿಸುತ್ತಾ ಇನ್ನಿತ ಈ ಒಂಜಿ ಬಾರಿ ಪೊರ್ಲುದ ಪಿಲಿ ಗೊಬ್ಬುದ ವೇದಿಕೆಯನ್ನು ಚಾಲನೆ ಮಂತದ ಇನ್ನೊಂದು ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಂತದ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸೊಂದಿತ್ತಿನ ಹಿರಿಯರಾಂಚಿನ ಡಾಕ್ಟರ್ ಪ್ರಸಾದ್ ಭಂಡಾರಿಲೆ ಉದ್ಘಾಟನೆ ಮಂತನಂಜಿ ಇತ್ತೆರಲಂತಿನ ನಮ್ಮ ಸಂಸದರಾಯನಂಚಿನ ನಳಿನ್ ಕುಮಾರ್ ಕಟೀರ್ರೆ ಶಾಸಕರೇ ಶಾಸಕ ಅಶೋಕ್ ಕುಮಾರ್ ರೈಲೆ ಅಂಚನೆ ವೇದಿಕೆ ಇಡಿತ್ತಿನಂದಿನ ಮಾತಾ ಗಣ್ಯರೇ ನಮ್ಮ ಸಹಾಯಕ ಆಯುಕ್ತ ಗಿರೀಶ್ ನಂದನ್ ನಗರೆ ಅಂಚನೆ ಸಹಜ್ ರೈಲೆ ಕರುಣಾಕರ್ ಸುವರ್ಣರೇ ಅಂಚನೆ ವೇದಿಕೆ ಇಡಿತ್ತಿನ ಮಾತಾ ಗಣ್ಯರನ್ನು ನೆನೆತೊಂದು ನೀ ಒಂಜಿ ಭಾರಿ ಶೋಕದ ಕಾರ್ಯಕ್ರಮ ಮೂಲ ಒಂದುಂಡು ಪಿಲಿಗೊಬ್ಬು ನಮ್ಮ ಎಲ್ಲಿಯಾದಿಪ್ಪನಾಗ ಇಲ್ಲಡೆ ಬರ್ತದ ಆ ಒಂದು ಇಚ್ಚಿನ ಒಂಜಿ ಕಾರ್ಯಕ್ರಮ ಜೋಕ್ಲೆಗ್ ಪಿಲಿ ಬರ್ಪುಣ್ಣದ ಬಣ್ಣಾಗ ಒಂಜಾತು ಜೋಕ್ಲೆಗ್ ಪೋಡಿಗೆ ಒಂಜಾತು ಜೋಕ್ಲೆಗ್ ಬಾರಿ ಒಂಜಿ ನಲಿಕೆ ಆ ಒಂಜಿ ಕಾರ್ಯಕ್ರಮನ ಒಂಜಿ ಜಾಗಡೆ ನಮ್ಮ ಇತ್ತೆತ್ತು ಒಂದುಲ್ಲ ಅಪ್ಪ ನಮ್ಮ ಒಂಜಿ ಯೋಚನೆ ಮನ್ಪುಂಡ ಇದು ನವರಾತ್ರಿದ ಸಮಯಕ್ಕೆ ದಾಯೆ ಬಂದ ನಮ್ಮ ಭಾರತ ದೇಶ ಬಹುಮುಖ ರೀತಿಯ ಸಂಸ್ಕೃತಿದ ದೇಶ ನೆಟ್ಟು ಪ್ರತಿಯೊಂಜೆಡ್ಲ ದೈವತ್ವನ ತೂಯಿನ ದೇಶ ಪ್ರಾಣಿಲೆಡ್ಲ ದೈವತ್ವನ ತೂಯಿನ ಒಂಜಿ ದೇಶ ಇತ್ತಂಡ ಅವು ಭಾರತ ದೇಶ ಪಿಲಿ ದುರ್ಗೆಯ ವಾಹನ ನಮ್ಮ ಮಾತ ದೇವರಿನ ವಾಹನನ ಪೂಜೆ ಮನ್ಪ ಅವೇ ರೀತಿ ಪಿಲಿನ್ಲ ನಮ್ಮ ಪೂಜೆ ಮನ್ಪನ ಒಂಜಿ ಅವಕಾಶ ನಂಗೆ ಪಿಲಿನ ಲಿಖಿತ ಸಂದರ್ಭ ನಮ್ಮ ಮಾತೆರೆಲ್ಲ ಗೊತ್ತುಂಡು ಧರಣಿ ಮಂಡಲ ಮಧ್ಯದೊಳಗೆ ಹಾಡು ಏನಿದೆ ಇನ್ನು ನಮ್ಮ ಎಲ್ಲಿಯ ದಿಪ್ಪನ ಪೂರ ಕಂಠಪಾಠ ಮಂತ ಐಟ್ ತೋಜಾವನೆ ಈತೆ ನಂಗೆ ಒಂಜಿ ಪಿಲಿ ಒಂಜಿ ದನ ಪೆತ್ತ ಅಂದ ತುಂಡಲ್ಲ ಐಟ್ ವಿಷಯಪ್ಪನ ಎಂಚಿನ ಪಂಡ ಐಟ್ ಒಂಜಿ ಎಡ್ಡೆಪ್ಪದ ವಿಷಯ ಒಂಜಿ ಹಾಳು ವಿಷಯ ಒಳ್ಳೆಯ ವಿಷಯ ಮತ್ತು ಕೆಟ್ಟ ವಿಷಯ ಒಳ್ಳೆಯ ವಿಷಯವನ್ನು ನಾವು ಸಾಧನೆಯಿಂದ ನಾವು ಮೆರೆದ್ರೆ ಸತ್ಯತೆಯಿಂದ ನಾವು ಹೋದರೆ ಕೆಟ್ಟ ವಿಷಯ ಅಲ್ಲಿಂದಲ್ಲಿಗೆ ಸಣ್ಣ ಆಗ್ತದೆ ಅಂತ ಹೇಳುವಂಥದ್ದು ಧರಣಿ ಮಂಡಲ ಕತೆ. ಅದೇ ರೀತಿಯಲ್ಲಿ ಇಲ್ಲಿ ಹುಲಿಯನ್ನು ನಾವು ಆರಾಧನೆ ಮಾಡೋದು ಯಾವಾಗ ಅಂತೇಳಿ ಹೇಳಿದರೆ ದೇವಿಯ ಒಂದು ವಾಹನ ಆದಾಗ, ದೇವಿಯ ವಾಹನ ಆಗದಾಗ ಹುಲಿಯನ್ನು ನಾವು ಆರಾಧನೆ ಮಾಡ್ತೇವೆ. ಆ ರೀತಿಯ ಒಂದು ಕಾರ್ಯಕ್ರಮವನ್ನು ನಾವು ಆರಾಧಿಸುವುದು ಮತ್ತು ಒಂದು ಸಂತಸ ಪಡುವಂಥ ಕಾರ್ಯಕ್ರಮವನ್ನು ಇಲ್ಲಿ ವಿಜಯ ಸಾಮ್ರಾಟ್ ಬಳಗದ ಸಹಜರೈ ಮತ್ತು ಬಳಗದವರು ಮಾಡಿದ್ದಾರೆ. ಅವರಿಗೆ ವಿಶೇಷ ಅಭಿನಂದನೆಗಳನ್ನು ನಾನು ಈ ಸಂದರ್ಭದಲ್ಲಿ ಸಲ್ಲಿಸ್ತಾ ಇದ್ದೇನೆ. ಸೇರಿದಂಥ ಎಲ್ಲರಿಗೂ ಮತ್ತೊಮ್ಮೆ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಈ ಕಾರ್ಯಕ್ರಮಕ್ಕೆ ಪ್ರಾಯೋಜಕರಾಗಿ ಬಂದಂತಹ ಹಾಗೂ ಕಾರ್ಯಕ್ರಮದಲ್ಲಿ ವಿವಿಧ ರೀತಿಯಲ್ಲಿ ಹೆಗಲು ಕೊಟ್ಟ ಎಲ್ಲರಿಗೂ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ದೇವಳದ ಬಗ್ಗೆ ಎರಡು ಮಾತು. ದೇವಳದಲ್ಲಿ ಈಗಾಗಲೇ ಬಹಳಷ್ಟು ಅಭಿವೃದ್ಧಿ ಕಾರ್ಯಗಳು ನಡೀತಾ ಇವೆ. ವಠಾರದ ಪುನರುತ್ಥಾನ ಕಾರ್ಯಕ್ರಮ ಆಗಬೇಕಾದ್ದು ನಮ್ಮೆಲ್ಲರ ಮುಂದಿದೆ. ಬಹಳಷ್ಟು ಜನ ಬಂದಾಗ ನಮ್ಗೆ ಕೇಳ್ತಾರೆ, ನಾವು ಕಾಣ್ತೇವೆ ಇದಿಷ್ಟು ದೊಡ್ಡ ಜಾಗ, ಈ ಇಷ್ಟು ದೊಡ್ಡ ಜಾಗವನ್ನು ನಾವು ಯಾಕೆ ಅಭಿವೃದ್ಧಿ ಮಾಡೋದಿಲ್ಲ, ಎಲ್ಲ ರೀತಿಯಲ್ಲಿ ವ್ಯವಸ್ಥೆ ಮಾಡೋದಿಲ್ಲ ಅಂತೇಳಿ. ಮುಖ್ಯವಾಗಿ ನಮಗೆ ಆಗಬೇಕಾದಂಥದ್ದು ಒಂದು ಆವರಣ ಗೋಡೆ, ಅದರೊಟ್ಟಿಗೆ ಇವತ್ತು ಅನ್ನಛತ್ರದ ಕೆಲಸ ನಡೀತಾ ಇದೆ. ಎಲ್ಲರೂ ಯೋಚನೆ ಮಾಡಬೇಕಾದದ್ದು ಏನು ಅಂತೇಳಿ ಹೇಳಿದರೆ, ಒಂದು ಕಮಿಟಿ ಬಂದು ಇನ್ನೊಂದು ಕಮಿಟಿ ಬಂದಾಗ ಒಂದು ಕಮಿಟಿಯಲ್ಲೇ ಕಾರ್ಯಕ್ರಮ ಮುಗಿಯುವುದಿಲ್ಲ. ಮುಂದಿನ ಕಮಿಟಿ ತನಕ ಅದನ್ನು ತಗೊಂಡೋಗುವಂತಹ ಜವಾಬ್ದಾರಿಯನ್ನು ಆಯಾ ಕಮಿಟಿಯವರು ಮಾಡಬೇಕು. ನನ್ನ ಕಮಿಟಿ ಇವತ್ತು ಮುಗೀತದೆ ಅಂತೇಳಿ ಕೆಲಸ ನಿಲ್ಲಿಸಬೇಕಾಗಿಲ್ಲ. ಸೊ ಅಂಥ ಕೆಲಸವನ್ನು ನಾವೆಲ್ಲರೂ ಮಾಡಬೇಕು. ಎಲ್ಲರೂ ಒಟ್ಟು ಸೇರಿ ಅನ್ನಛತ್ರವನ್ನು ಹಾಗೂ
ಕೆರೆಯ ಕೆಲಸವನ್ನು ಹಾಗೂ ಈ ಇಡೀ ವಟಾರವನ್ನು ಚಂದ ಮಾಡಿ ಈ ಒಂದು ಭಾಗದಲ್ಲಿ ಏನು ಮಹಾಲಿಂಗೇಶ್ವರನ ಥೀಮ್ ಪಾರ್ಕನ್ನು ಕೂಡ ಒಂದು ಯೋಚನೆ ಮಾಡಿದೆ. ಶಾಸಕರ ಒಂದು ನೇತೃತ್ವದಲ್ಲಿ ಆ ಉತ್ತರ ಭಾಗದಿಂದ ಒಂದು ರಸ್ತೆಯನ್ನು ಕೂಡ ಒಂದು ಯೋಚನೆ ಮಾಡಿದೆ. ಹಾಗೆ ಎಲ್ಲ ರೀತಿಯ ಮಾಸ್ಟರ್ ಪ್ಲ್ಯಾನನ್ನು ಆಲೋಚನೆ ಮಾಡಿದೆ. ಇದೆಲ್ಲದಕ್ಕೆ ತಮ್ಮೆಲ್ಲರ ಸಹಕಾರವನ್ನು ಕೋರ್ತಾ, ವಿಶೇಷವಾಗಿ ವಿಜಯ ಸಾಮ್ರಾಟ್ ಅವರ ಬಳಗದ ಸಹಕಾರವನ್ನು ಕೂಡ ವಿಶೇಷವಾಗಿ ಕೋರ್ತಾ ಈ ಒಂದು ಕಾರ್ಯಕ್ರಮಕ್ಕೆ ಮಹಾಲಿಂಗೇಶ್ವರನ ಪೂರ್ಣ ಅನುಗ್ರಹ ಇರಲಿ ಅಂತ ಹಾರೈಸ್ತಾ ನನ್ನೆರಡು ಮಾತುಗಳನ್ನು ಮುಗಿಸ್ತೇನೆ. ವಂದನೆಗಳು. ಸೊಲ್ಮೆಲು ಪೊರ್ಲ ಮದಿಪುನು ಪಟ್ಟಿನ ಮುಳಿಯ ಕೇಶವ ಪ್ರಸಾದ್ ಮೇರೆಗ್ ಅಂಚನೆ ಈ ಲೇಸಡು ನಮ್ಮೊಟ್ಟುಡುಲೆರು ಕೆಪಿ ಸುಚರಿತಾ ಶೆಟ್ಟಿ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಹಾಲು ಒಕ್ಕೂಟ ಮೇರೆನ ಈ ಲೇಸಗ್ ಮೋಕೆಡು ಎದುಕೊನೊಂದು ಈತೆ ಈ ಪೊರ್ಲ ಲೇಸಗ್ ಸಾಕ್ಷಿ ಆಯಿ ನಂಚಿತ್ತಿನ ಮಾತ ಬಿನ್ನೆರೆಗಳ ನೆಂಪುದ ಕಾಣಿಕೆಯನ್ನು ಕೊರ್ಪು ನಂಚಿತ್ತಿನ ಪೊರ್ದು ಎಂಕಲ್ನ ಪ್ರೀತಿದ ದ್ಯೋತಕವಾಯಿ ನಂಚಿತ್ತಿನ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಲೇಸಗ್ ಕೊಡರ ನಿಕಲ್ನ ಶುಭಾಶೀರ್ವಾದ ಬೋಡೊಂದಕ್ಕೇನೊಂದು ಲೋಕದ ಮೂಲೆ ಮೂಲೆಡ್ದು ನಮಕ್ ಎಡ್ಡೆ ಪಾತೆರಲು ಕೇನೊಂದೇ ಕೊಡುಗೆ ಅಂಚಾದ ಈ ಲೇಸನು ಪೊರ್ಲ ಮಂತ್ ಕೊರ್ನ ಮಲ್ಲ ಗಣ್ಯರಿನ ಪೊರ್ಲ ಪಾತೆರ ನಮ್ಮ ಕೆವಿಕ್ ಇಂಪುನು ಕೊರಂಡು ನಮ್ಮ ಕಣ್ಣನ ತಂಪು ಅನ್ಪು ನಂಚಿತ್ತಿನ ಪೊರ್ತು ಇತ್ತೆ ಕೆಲವೇ ಕ್ಷಣಟ್ ಈ ಕಲಟ್ ಬೀರ್ತದ ಪೆಲಿಕುಲು ಕಲಕ್ ಜತ್ತದ ಪಂತಡು ಪಾಲು ಪಡೆಯೊಂದಿಲ್ಲ ಈ ಲೇಸಗೆ ಕಾತೊಂದಿಪ್ಪುನ ಮಾತೆರೆಲ್ಲ ಕುಡರ ಮೋಕೆಡು ಎದುಕೊನೊಂದು ಇತ್ತೆ ಉದಿಪನ್ನದ ಲೇಸಗ ಸಾಕ್ಷಿಯಾಯಿ ನಂಚಿತಿನ ಮಾತಾ ಭಿನ್ನ ಮಾನ್ಯ ಗಣ್ಯರೇನ ಬುಡು ಬುಡಲೆಡ್ದ ಸೊಲ್ಮೆನು ಸಂದೈತ ಮಲ್ತೊಂದು ಅಕಲ್ನ ಪ್ರೀತಿನ ಗೌರವಡು ಸ್ವೀಕಾರ ಮಲ್ತೊಂದುಲ್ಲ ಅಂತ ಪನೊಂದು ಮಾದರಿಗಳ ಧನ್ಯವಾದಗಳು. ಇತ್ತೆ ಕಾರ್ಯಕ್ರಮದ ಮುಖ್ಯ ಭಾಗದ ನಮ್ಮ ಭತ್ತ ಸೇರ್ದ ಈ ಪೊರ್ಲ ಲೇಸನ ನಿರ್ವಹಣೆ ಮಲ್ಪರೆ ಮಲಮಲ್ಲ ವೇದಿಕೆಡು ಬಾರಿ ಪೊರ್ಲಡು ಕಾರ್ಯಕ್ರಮನ ನಿರೂಪಣೆ ಮಂತದು ಪುಗಾರ್ತೆನು ಪಡೆಯಿನ ಚಿತ್ತಿನ ನಿರೂಪಕರು ನಮ್ಮಟ್ಟುಡಲೆರು ಎಸ್ ವಿಜೆ ವಿಖ್ಯಾತ ಅಂಚನೆ ಅನುರಾಗ್ ಆರ್ಜೆ ಅನುರಾಗ್ ಮೊಕ್ಲೆನ ಈ ಲೇಸಿಗೆ ಮೋಕೆಡು ಎದುಕೊನೊಂದುಲೆ ದುಂಬುದ ಕಾರ್ಯಕ್ರಮನ ನಿರ್ವಹಣೆ ಮನ್ಪೆರೆ ಅಕ್ಲೆಗೆ ಶುಭನ ನಟ್ಟೊಂದುಲೆ ಇಂತೆ ವೇದಿಕೆ ವಿಜೆ ವಿಖ್ಯಾತ್ ಅಂಚನೆ ಆರ್ಜೆ ಅನುರಾಗ್ ಮೇರೆ check testing hello check testing hello check check testing check check testing hello check check testing hello check check testing hello check testing hello चुर बेस कर लेना hello check testing hello check 1 testing hello check 2 check hello चुरडिले शार्प दले हल check हल testing हल check 1 हल okay check हल ಓಕೆ ಪುತ್ತೂರು ಮಾತೆಲ್ಲ ರೆಡಿಯಾ ಪಿಲಿಗೊಬ್ಬು 2023 ಈಜಿ ರೆಡಿ ಇಜ್ಜರ್ ಬಂದೋಜುನು ರೆಡಿ ಇದ್ರೆ ಒಂದ್ಸರ್ತಿ ಜೋರಾಗಿ ಚಪ್ಪಾಳೆ ಬರೋದಕ್ಕೆ ಎವ್ರಿವನ್ ಜೋರಾದ ಪುತ್ತೂರು ಕೇವಲ ಪುತ್ತೂರಿಗೆ ಮಾತ್ರ ನಮ್ಮ ದುಂಬಿಪುರಂಚಿನ ಮಹಾಲಿಂಗೇಶ್ವರ ದೇವರಿನ ಆಶೀರ್ವಾದಡು ಪತ್ತೂರುಡು ಪುಗರ್ತೆ ಪಡೆಯೊಂದಿಪುನಂಚಿನ 2023 ಜನ ಪಿಲಿಗೊಬ್ಬಗೂ ಬತ್ತಿನಂಚಿನ ಜೋಕುಲೆಗೂ ಅಕ್ಕನಗಿಲೆಗೆ ಅಣ್ಣನಗಿಲೆಗೆ ಮಾತ್ರ ನಮ್ಮ ಬಂಧುಲೆಗೂ ಆಧಾರದ ಸ್ವಾಗತ ರೆಡಿ 1 2 3 ಸ್ಟಾರ್ಟ್ ಒಂದು ಚಪ್ಪಾಳೆ ಅವ್ರು
ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಈತ್ ಪೊರ್ತು ಮುಟ್ಟ ನಮ್ಮ ಸಭಾ ಕಾರ್ಯಕ್ರಮದ ನಿರೂಪಣೆನ ಮಂತಿನಂಚಿನ ಹೇಮಾ ಜಯರಾಮ್ ಇಂಬರಿಗೆ ನಮ್ಮ ಜೋರನ ಚಪ್ಪಾಳೆ ಕೊರಡು ನಿರ್ವಹಣೆ ಪಂಡ ಆತು ಸುಲಭದ ಕೆಲಸ ಅವ್ರ ಪೊರ್ಲಾದ ನಿರ್ವಹಣೆ ಮಾಡ್ತಾರೆ ಹೇಮಾ ಕೈರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಮನೊಂದಿಲ್ಲ. ಇನ್ನಿತ್ತ ಪಿಲಿಗೊಬ್ಬು ಸ್ಟಾರ್ಟ್ ಮಲ್ಪನ ಹಿಡಿದು ದುಂಬು ನಮ್ಮ ಈ ವೇದಿಕೆಗೆ ನಿರ್ವಹಣೆ ಮನ್ಪೇರ ಅರ್ಧ ಗಂಟೆಗೋರಿ ಬರೋಂದೇ ಪೋಯರು ಆರು ಏರಂದು ಪಂಡ ಆರು ಪರಿಚಯ ಮಲ್ತು ನಮ್ಮ ಕಾರ್ಯಕ್ರಮ ಸ್ಟಾರ್ಟ್ ಮಾಡ್ಬೇಕು. ಇದು ಹೊರತು ಮಾತಿರಲ್ಲ, ಏತು ಬರ್ತಕ್ಕಪ್ಪ ಕಾರ್ಯಕ್ರಮ ಸ್ಟಾರ್ಟ್ ಆಗಿ ಬಂದು ವೇಟ್ ಮಾಡ್ಕೊಂಡಿದ್ದಾರೆ. ನಮ್ಮೊಟ್ಟಿಗೆ ಪುರಂಚಿನ ಇಡೀ ನಮ್ಮ ದಕ್ಷಿಣ ಕನ್ನಡ ತುಳುನಾಡದ ಮಾತ್ರ ದೇಶ ವಿದೇಶಡ್ಲ ಆರ್ನೊಂಜಿ ಧ್ವನಿದ ಮೂಲಕವಾದ ಇನಿ ಬಾರಿ ಪುಗಾರ್ತೆ ಪಡೆಯನಂಚಿನ ನಮ್ಮ ನಾಡದ ನಮ್ಮ ತುಳುವೆ ಆರ್ಜೆ ಅನುರಾಗ್ ಆರೆಗ ಜೋರನೆ ಚಪ್ಪಾಳೆ ಕೊರಡು ದಾಯಕ ಪಂಡ ಆರಣ ಒಂಜಿ ಕಿನ್ಯ ಪರಿಚಯ ಫಸ್ಟ್ ಗೆ ಮಲ್ಪೆ. ನಮ್ಮ ಮಾತ 10 ವರ್ಷಕ್ಕೂ ದುಂಬು 10 ವರ್ಷಕ್ಕಿಂತ ಮೊದಲು ಈ ಟಿವಿ ಮಾಧ್ಯಮ ವಾಹಿನಿಗಳನ್ನೆಲ್ಲ ಕೇಳ್ತಾ ಇದ್ದಂತಹದ್ದು, ನೋಡ್ತಾ ಇದ್ದಂತಹದ್ದು ತೀರಾ ಕಡಿಮೆ. ಮಸ್ತ್ ಬಡತನ ಇತ್ತಿನಂಚಿನ ಇಲ್ಲಡೆ ಮಾತ ಕಡಿಟ್ಟಿನ ಡಿಜಿಟಲ್ ಯುಗ ಆರಂಭ ಆತಿಜಂಡ್ ಆ ಸಂದರ್ಭ 10 ವರ್ಷಕ್ಕೂ ದುಂಬೆ ಆರೆಗೆ 17 ವರ್ಷ ಆದಿಪ್ಪುನಗ ಕಾಲೇಜ್ ಮುಗಿನ ಕೂಡಲೇ ರೆಡ್ FM ಪನ್ಪನಂಚಿನ ಒಂಜಿ ಬಾರಿ ಮಲ್ಲ FM ಸ್ಟೇಷನ್ ಆರ್ಜೆ ಆದ ತುಳುನಾಡು ಕಿನ್ಯ ಪ್ರಾಯಡ್ ಒಂಜಿ ಮಲ್ಲ ಕೆಲಸ ಮನ್ಪೆರ ಪ್ರಾರಂಭ ಮಾಡ್ತನಂಚಿನ ಆರ್ಜೆ ಅನುರಾಗ್ ಆಯ್ತೊಟ್ಟಿಗೆ ನಮ್ಮ ತುಳುನಾಡದು ಇಡೀ ಕರ್ನಾಟಕ ರಾಜ್ಯ ಡಿಪನಂಚಿನ ಬಾರಿ TRP ದ ಒಂಜಿ ಚಾನೆಲ್ ನಮ್ಮ ಬಂಡ ಅವು ಕಲರ್ಸ್ ಕನ್ನಡ ಐಟ್ ಅನುಬಂಧ ಅವಾರ್ಡ್ಸ್ ಸಮೇತ ಕಾರ್ಯಕ್ರಮ ಸತತವಾದ ನಿರ್ವಹಣೆ ಮಾಡ್ತೊಂದು ಆಯ್ತ ಒಟ್ಟಿಗೆ ದುಬೈಡ್ ಸಮೇತ ಆರ್ಜೆ ಪಂಡ ರೇಡಿಯೋ 360 ಆರ್ಜೆ ಆದ ಕೆಲಸ ಮಾಡ್ತೊಂದು ಇಡೀ ನಮ್ಮ ತುಳುನಾಡದ ಪೆರ್ಮೆ ಆದಿಪನಂಚಿನ ಆರ್ಜೆ ಅನುರಾಗ್ ನಿರಂತರವಾದ 2-3 ದಿನ ನಡೆದು ಒಂದೇ ರೀತಿಯ ಪಿಲಿಗೊಬ್ಬಡು ಅರಣ ಒಂಜಿ ಧ್ವನಿನ ಕೊರೊಂದುಲ್ಲೆರ್ ನಮ್ಮ ಒಂಜಿ ಸಂಸ್ಕೃತಿನ ವರಿಪಾವನೊಡೆಗೆ ಅರಣ ಕೆಲಸನ ಮಾಡ್ತೊಂದುಲ್ಲೆರಗ್ ಆರೆಗೆ ನಮ್ಮ ಪುತ್ತೂರಿಗೆ ಒಂಜಿ ಬಾರಿ ಮಲ್ಲ ಚಪ್ಪಾಳದೊಟ್ಟಿಗೆ ಸ್ವಾಗತ ಕೊರಡು ಬಂದು ವಿನಂತಿ ಮಾಡ್ತೊಂದುಲ್ಲೆ. ಪ್ಲೀಸ್ ಕೋಡೆದ ದಿನ ಆರು ಜೆಪ್ಪುನಗ ಬಲ್ಪು 4 ಗಂಟೆ ಇನ್ನು ಬತ್ತದ ನಮ್ಮ ಸಹಜನ್ನೇ ಮುಂದಾಳತೋಡ ಮಲ್ತೊಂದಿಪ್ಪನಂಚಿನ ಪಿಲಿಗೊಬ್ಬಗೆ ಜಾಯ್ನ್ ಆತಿರು. ಸೊ ಐಕೋಸ್ಕರ ಒಂದು 2 ನಿಮಿಷ ಪರಿಚಯ ಮಾಡ್ತೀನ. ಪುತ್ತೂರಿಗೆ ಹಾರ್ದಿಕವಾಗಿ ನಂಚಿನ ಸ್ವಾಗತ ಮಲ್ತೊಂದಿಲ್ಲೆ ಆರ್ಜೆ ಅನುರಾಗ್. ಸೊಲ್ಮೇಲು ಪುತ್ತೂರು ಪಂಡ ಹೊಸ ಊರು ಹತ್ತದಾಗ ಬಂದಾಗ ಪ್ರತಿ ವರ್ಷ ಮುಲ್ಪ ಪಾಪನಚನ ಕಾರ್ಯಕ್ರಮಗಳು ಬರಂದುಪ್ಪ ಇನಿಕ್ ಪನೊಡೊಂದಾಂಡ ಕರಿನ ಮೂಜಿ ದಿನ ದಿಂಚಿ ಪುತ್ತೂರುಡೆಲ್ಲ ಪ್ರತಿ ಕಾಂಡೆಲ್ಲ ಪುತ್ತೂರುಡ್ದು ಬಯ್ಯ ಕುಡ್ಲಾಡು ಸುರುಕಾದು ಬೈದಿನ ಮಾತ ಪಿಲಿ ಏಸದ ಅಭಿಮಾನಿಲೆಗೆ ಮೋಕೆದ ಸ್ವಾಗತನ ಕೋರೊಂದು ಆಯ್ತು. ಒಟ್ಟಿಗೆ ಈ ವೇದಿಕೆ ಉಂತಾರೆ ಬಾರಿ ಪೆರ್ಮೆದ ಬಾರಿ ಖುಷಿ ದಾಯಗಂದು ಬಂದಾಗ ಎದುರುಡು ನಿಕುಲು ಆಂಡ ಈ ವೇದಿಕೆ ತೆಗುಲು ಮನ್ಪುನ ಕಾರ್ಯಕ್ರಮ ಅಲ್ಪ ಕುಲ್ದು ಆ ಮಾಲಿಂಗೇಶ್ವರ ದೇವರು ತೂವೊಂದು ರಂಚಾದ ಅರ್ಣ ಅನುಗ್ರಹ ಅರ್ಣ ಆಶೀರ್ವಾದ ಈ ವೇದಿಕೆದ ಮಿತ್ತು ಬರ್ಪನಂಚಿನ ಪ್ರತಿಯೊಂಜಿ ವ್ಯಕ್ತಿನ ಮಿತ್ತುಂಡು ಅರೆಗೆ ತರೆ ತಕ್ಕ ಒಂದು ಮುಲ್ಪೊಪ್ಪುನಂಚಿನ ಮಾತ ಸಾರ ಶಕ್ತಿಲೆಗ್ಲ ತರೆ ತಕ್ಕ ಒಂದು ವಿಖ್ಯಾತನ ಬಗ್ಗೆ ಜಾಸ್ತಿ ಈ ಊರುಡತ್ತು ಓಲ್ಲ ತೆರಿಪಾವಡೊಂದಿಜ್ಜಿ ಆರ್ ಬಂಡೇರು ಡಿಜಿಟಲ್ ಯುಗ ಶುರುವಾಪು ದುಂಬು ರೇಡಿಯೋ ಆನಿತ್ತೇನ್ ಆಂಡ ಡಿಜಿಟಲ್ ಯುಗ ಶುರುವಾಯಿ ಬೊಕ್ಕ ಐತ ಸಮರ್ಥವಾಯಿನಂಚಿನ ಉಪಯೋಗ ನೆಂಚ ಮನ್ಪೊಡು ಐತ ಮುಖಾಂತರ ಜನಕ್ಲೆಗೆ ಏತ ಕೈತಲಾವಡು ಇನಿಕ್ 1.5 ವರ್ಷ ದುಂಬು ಶುರುವಾಯಿನಂಚಿನ ಚಾನೆಲ್ ನಿಖಿಲ್ನ ಮೋಕೆಡ್ ಒಂಜಿ 75,000 ಜನ ತೂಪುನಂಚಿನ ಮಲ್ಲ ಚಾನೆಲ್ ಅದು ಬಿಡದು ನರಗುರ ಜೋರ್ದ ಕೈತಾಟಿ ಬರಡು ವಿಜಯ್ ವಿಖ್ಯಾತ್ ಈ ನಮ್ಮ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ರರ್ಜನಕ್ಲ ನಿಖಿಲ ಸಹಕಾರ ಇತ್ತಿನ ಕಾರ್ಯಕ್ರಮ ಪೊರ್ಲುಡೆ ಮೂಡ್ದು ಬರ ಸಾಧ್ಯ ಅಂಚಾದ ನಿಖಿಲ ಸಹಕಾರನ ಬೇಡೊಂದು ಈ ವೇದಿಕೆಗೆ ಇರ್ ಪಂಡರ್ ಮೂಜಿ ದಿನ ದಿಂಚಿ ನಮ್ಮ ತುಳುನಾಡದ ಕಲೆನ ಒರಿಪವನಂಚಿನ ಬೇಲೆನ ಮಲ್ತೊಂದುಲ್ಲೆ ಕಲೆನು ಒರಿಪವನಂಚಿನ ಬೇಲೆ ಮಲ್ಪನೊಟ್ಟಿಗೆ ಅನಕನೊಟ್ಟಿಗೆ ಪೋಂದುಲ್ಲೆ ಅಕುಲ್ ಎಂಗ್ಲಿಗೆ ಅವಕಾಶ ಮಂತು ಕೊರೊಂದುಲ್ಲೆ. ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಅವರ ಜೋರ್ದ ದಾಟಿ ದಯಗೆಂದು ಪಂಡ ಹೆಚ್ಚಿನ ವೇದಿಕೆ ಸೃಷ್ಟಿ ಮಲ್ಪರೆ ಸುಲಭದ ವಿಚಾರ ನಮ್ಮ ಇನಿ ಕಾಂಡೇಡ್ದ ಬಯ್ಯ ಮುಟ್ಟ ತೂಪುನಂಚಿನ ಕಾರ್ಯಕ್ರಮಗ ಅಕುಲು ಏತೋ ಕಾಂಡೆನ ಬಿಡ್ತೇರಿ ಏತೋ ರಾತ್ರಿನ ಬಿಡ್ತೇರಿನ ಸುಮಾರು ತಿಂಗಳು ದಿಂಚಿ ಅಕುಲು ಅಕಲ ಕೆಲಸ ಮಲ್ತೊಂದು ಬರಂದಿಲ್ಲ ಅಂಚಾದೆ ಇಡೀ ಆ ಒಂಜಿ ಸಾಮ್ರಾಟ್ ದಾಕ್ಲ ತಂಡಗ ಯಾನ್ ಎನ್ನ ತರೆ ತಗ್ಗ ಒಂದು ನಮ್ಮ ವೇದಿಕೆದ ಕಾರ್ಯಕ್ರಮ ಶುರು ಮಂತೊಂದುಲ್ಲ. ಪುತ್ತೂರ್ದ ಬಾರಿ ಒಂಜಿ ಪೆರ್ಮೆದ ಪಿಲಿಗೊಬ್ಬು 2023 ಪುತ್ತೂರು ಪಂಡ ಪಿಲಿಕುಲೇ ಉಪ್ಪುನಂಚಿನ ಊರು ಒಂಜಿ ಮೇಟ್ ಪುತ್ತೂರ್ದ ಮುತ್ತುಲು ಕುಡೊಂಜಿ ಮೇಟ್ ಪುತ್ತೂರ್ದ ಪಿಲಿಕುಲು ಅಣ್ಣ ಇನಿ ಈ ವೇದಿಕೆ ಪುತ್ತೂರು ಮಾತ್ರ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆದ ನಮ್ಮ ಪೆರ್ಮೆದ ಕಲಾವಿದರ ನಕಲು ಬರ್ರೆಲ್ಲರು ಅಕ್ಲೇನ ಈ ವೇದಿಕೆ ಅಕಲ ಕಾರ್ಯಕ್ರಮ ನಮ್ಮ ತುಯರುಲ್ಲ ನಮ್ಮ ಅವೇನೋ ಎಂಜಾಯ್ ಮಲ್ಪ ಖಂಡಿತ ಆಂಡ ಅವೇನು ಎಂಜಾಯ್ ಮಲ್ಪಂದೆ ಬಾರಿ ಸೀರಿಯಸ್ ಆದತ್ತು ನಂಚಿನ ಒಂಜಿ 4 ಜನ ಉಳ್ಳೇರು ಅಕುಲು ನಂಗೆ ಕಾರ್ಯಕ್ರಮಕ್ಕೆ ಬಾರಿ ಮುಖ್ಯ ಅಕ್ಲೇನ ವೇದಿಕೆಗೆ ಎದುಕೊಂಡು ನಂಚಿನ ಪೊರ್ತು ನಮ್ಮೊಟ್ಟಿಗೆ ತೀರ್ಪುಗಾರರಾದ ಸೇರಿ ನಂಚಿನ ಮಹನೀಯರು ಈ ವೇದಿಕೆ ಎದುಕೊಂದಿಲ್ಲ ಸುರುಕಾದು
ನಮ್ಮ ತೂಪುನಂಚಿನ ತುಳು ವಾಹಿನಿಲಿ ಏತುಂಡ ಐಟು ಮಾತ ಇಟ್ಲ ತುಳುತ ಕಮ್ಮೆನನ್ ಇಡೀ ಲೋಕಗ್ ಆರು ಕೊರೊಂದುಲ್ಲೆರು ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ಟಿ ಮೇರನ ವೇದಿಕೆಗೆ ಎದುಕೊಂದುಲ್ಲ. ನಮ್ಮ ನಾಟಕ ರಂಗ ಆದುಪ್ಪು, ಸಾಹಿತ್ಯ ರಂಗ ಆದುಪ್ಪು, ಯಕ್ಷಗಾನ ಆದುಪ್ಪು, ತುಳು ಜಾನಪದ ಕ್ರೀಡಲಾದುಪ್ಪು, ತುಳು ಎದುರು ಕಥಲಾದುಪ್ಪು ಅದನ್ನ ತುಳುತ ವಿಶೇಷವಾದ ಶಬ್ದಲಾದುಪ್ಪು నేను ಮಾತೆಲ್ಲ ಆರು ನಮಕ್ ಮಸ್ತು ವರ್ಷ ದಿಂಚಿ ಆ ಗೇನನ್ನು ಪಟ್ಟೊಂದುಲ್ಲೆರು. ಸುಮಾರು 33 ವರ್ಷ ಟೈಮ್ಸ್ ಆಫ್ ಇಂಡಿಯಾ ಪನ್ಪುನಂಚಿನ ಪ್ರತಿಷ್ಠಿತ ಸಂಸ್ಥೆಯ ಬೇಲೆ ಮಂದದು AGM ಆದ ನಿವೃತ್ತಿನ ಪಡೆಯೊಂದಿರು ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ಟಿ ಮೇರೆಗೆ ಜೋರ್ದ ಕೈತಾಟಿ ಅವೇತೋ ನಾಟಕಲಿನ ರಚನೆ ಮಂತಿನಂಚಿನ ಕೀರ್ತಿ ಉಂಡು. ನಮ್ಮ ಸಂಸ್ಕೃತಿ ಸಂಪ್ರದಾಯ ದುಮ್ಮುಕೋನಪುನಂಚಿನ ಮಲ್ಲ ವ್ಯಕ್ತಿತ್ವ ಇರಗೆ ಆತ್ಮೀಯ ಸ್ವಾಗತ ಕೋರದುಲ್ಲೆ ಸರ್. ಓಕೆ, ಒಂದು ಸಂಸ್ಕೃತಿ ಪನ್ಪುನಂಚಿನವು ಇಪ್ಪುನ ನಮ್ಮ ನಾಡು ಸಾಮಾನ್ಯವಾದ ಮಾತುಕಡಿಪುಡು ಆ ಸಂಸ್ಕೃತಿ ಇದಕ್ಕೆ ಮಾತ್ರ ನನ್ನ ತುಂಬುಗಲ ಅವು ಒರಿಯೋಡು ಆ ಸಂಸ್ಕೃತಿದ ಒಟ್ಟಿಗೆ ನಮ್ಮ ಜನಜೀವನ ಬೆರೆಯೋಡು ಪನ್ಪುನಂಚಿನ ಬಾರಿ ಮಲ್ಲ ಕೆಲಸ ಮಲ್ದೊಂದು ಇಪ್ಪುನಂಚಿನ ಸರ್ ಇರೆಗೆ ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ಸದಾಕಾಲ ಇಪ್ಪಡು ಅಂಚನೆ ನಮ್ಮನಂಚಿನ ಮಾತ ದೈವ ದೇವರನ ಆಶೀರ್ವಾದ ಇಪ್ಪಡು ಕಲೆಯನ್ನು ಒರಿಪವನ ಬಾರಿ ಮಲ್ಲ ಕೆಲಸ ಆ ಕೆಲಸ ನೀವು ಮಲ್ದೊಂದಿಲ್ಲರು. ಸೊ ಇರಿಗೆ ಗೆಡ್ಡೆ ಆವಡು ಬರೋದು ನನೊಂಚಿ ತೀರ್ಪುಗಾರರನ್ನು ಕೊಡೋರ MC ಅನುರಾಗಿ ಮೇರೆ ಇನ್ವೈಟ್ ಮಾಡ್ಪೇರೋಲ್ಲ ಪಿಲಿ ಪಂಡ ಕೊಂಚ ವಿಶೇಷವಾದ ಗತ್ತುಂಡು ಅವು ಗತ್ತಡೆ ಬರ್ಪುನು ಗತ್ತಡೆ ನಲಿಪುನು ಗತ್ತಡೆ ಬಿದಡ್ಡು ಆ ಗತ್ತದ ನಡುಟು ಮುಡಿಯಾಕು ನಾವು ಒಂಜಿ ಬಾರಿ ಶ್ರೇಷ್ಠವಾದ ಕಲೆ ಅವಿನ ಮಾತಾರೆಗಳ ಮಲ್ಪೆರ ಒಂದು ಒಂಜಿ ಮುಡಿಯಾಕುನ ಬಾರಿ ಭಂಗ ವಿಖ್ಯಾತ ನಲ್ಪ ಮುಡಿಯಾಕು ನಂಚಿನ ಒಂಜಿ ಮಲ್ಲ ವ್ಯಕ್ತಿ ನಮ್ಮ ಒಟ್ಟಿಗುಲೇರು ಸತೀಶ್ ಸರ್ ಗುರ ಜೋರ್ದ ತಾಟಿ ಬರೋಡು ನಲ್ಪ ಮುಡಿಕಲೇನ ಹಾಕುದಂಚಿನ ಸತೀಶರ್ ಬಂಡ ಅವ್ ನಮ್ಮ ಪುತ್ತೂರುಡಿ ನಿ ಬರ್ತದೆ ನಮ್ಮೊಟ್ಟಿಗೆ ಜಡ್ಜಸ್ ಆತು ಜಾಯಿನ್ ಆತಿರ ಬಂಡ ನಲ್ಪ ಮುಡಿಯತ್ ನಲ್ಪ ಕುರಿ ಓ ಸೂಪರ್ ಒಂದು ಚಪ್ಪಾಳೆ ಎವ್ರಿವನ್ ವೆಲ್ಕಮ್. ಸುಮಾರು 30 ವರ್ಷ ಅವರಿಗೆ ಹುಲಿ ವೇಷಧಾರಿಯಾದ ಅನುಭವ ಉಂಟು. ಎಮ್ಮೆಕೆರೆ ಬ್ರಹ್ಮಾನಂದ ಶೆಟ್ರನೊಟ್ಟಿಗೆ ಆರು ಕಲ್ತಿನಾರು ಐತೊಟ್ಟಿಗೆ ಬಾಡಿ ಬಿಲ್ಡಿಂಗ್ ಆದುಪಡು ತಾಲೀಮ್ ಆದುಪಡು ಕಸರತ್ ಆದುಪಡು ನೆಟ್ಟು ಮಾತ ಇಟ್ಲ ಬಾರಿ ಪರಿಣತಿನ ಪಡೆ ನಂಚಿನ ಸತೀಶ್ ಸರ್ನ ವೇದಿಕೆ ಎದುಕೊಂದುಲ್ಲ ಇದಕ್ಕೆ ಮೋಕೆದ ಸ್ವಾಗತ ಶ್ರೀಯುತ ಸತೀಶ್ ತಿಂಗಳಾಯ ಹೊಯ್ಗೆ ಬಜಾರ್ ಮೇರೆಗೆ ಐದು ಒಟ್ಟಿಗೆ ವೇದಿಕೆಗೆ ಬರ್ಪಂಚಿನ ದುಂಬದ ನಮ್ಮ ತೀರ್ಪುಗಾರರು ಶ್ರೀಯುತ ರೋಷನ್ ತೊಕ್ಕೊಟ್ಟರಿಗರ ಜೋರ್ದ ಕೈತಾಟಿದ ಸ್ವಾಗತನ ಕೋರಡು. ಶಿವಾಜಿ ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ಡ್ ತೊಕ್ಕೊಟ್ಟು ಅಂಚನೆ ಸ್ವಾಮಿ ಕೊರಗಜ್ಜ ಶಿವಾಜಿ ಸೇವಾ ಸಮಿತಿದ ಕಾರ್ಯದರ್ಶಿ ಆದ ಸುಮಾರು 25 ವರ್ಷದ ಕಾಲ ಪಿಲಿನು ಪಾಡ್ದೇರು ಆತ ಮಾತ್ರ ಬೇರೆ ಕಬಡ್ಡಿದ ಮಿತ್ ವಿಶೇಷ ಒಲವನ್ನು ದೀತಿನಂಚಿನ ಒಂಜಿ ಮಲ್ಲ ವ್ಯಕ್ತಿತ್ವ ಅರೇನು ಈ ಪೊರ್ತನ ವೇದಿಕೆ ಎದುಕೊಂದಿಲ್ಲ. ಸುಮಾರು ಹುಲಿವೇಷ ತಂಡದೊಟ್ಟಿಗೆ ನಿಕಟ ಸಂಪರ್ಕ ದೀತಿನಾರು. ರೋಹನ್ ತೊಕ್ಕೊಟ್ಟು ಮೆರೆಗುರ ಜೋರ್ದ ತಾಟಿನ ಪಡುದರೆಗೆ ವೇದಿಕೆಗೆ ಸ್ವಾಗತನ ಕೋರಡೊಂದು ವಿನಂತಿನ ಮಂತೊಂದಿಲ್ಲ ಆಯ್ತ ಒಟ್ಟಿಗೆ ನನೊಂಜಿ ತೀರ್ಪುಗಾರನ ವೇದಿಕೆಗೆ ಎದುಕೊಂಡಂಚಿನ ಪೊರ್ತು ಮೇರೆ ಕಲಾ ಪೋಷಕರೆಂದು ಪಂಡ ತಪ್ಪ ಒಂದು ತುಳು ಸಿನಿಮಾಲೆಗ್ ತುಳು ನಾಟಕಲೆಗ್ ಆಯ್ತ ಒಟ್ಟಿಗೆ ನಮ್ಮ ಊರುಡಾಪುನ ಪ್ರತಿ ಧಾರ್ಮಿಕ ಕ್ಷೇತ್ರದ ಹೂವೇ ಕಜ್ಜ ಇತ್ತನಾಳಲ್ಲ ಐಕ್ ದುಂಬತ್ತದು ಅರ್ನ ಸಗಾಯನ್ ಕೊರ್ಪುನಾರು ಶ್ರೀಯುತ ತಾರ್ನಾಥ್ ಶೆಟ್ಟಿ ಬೋಳರ್ ನಮ್ಮೊಟ್ಟಿಗುಲ್ಲೇರು ಅರಿಗುರ ಜೋರ್ದ ತಾಟಿಬಾಡು ಲಯನ್ ಸೇವಾ ಸಂಸ್ಥೆ ಮೇರೆ ಮಸ್ತ್ ಸೇವೆಯನ್ನು ಸಲ್ಲಿಸಾದರೆ ಮಕರ ಜ್ಯೋತಿ ಚಿಟ್ಸ್ ಪಂಚಿನ ಸಂಸ್ಥೆ ನಡಪ ಒಂದುಲ್ಲೇರು ಮೇರೆ ನಮ್ಮ ಇನಿತ ಕಾರ್ಯಕ್ರಮ ತೀರ್ಪುಗಾರರ ಸೇರೊಂದುಲ್ಲೇರು ನಿಶ್ಶಬ್ದ ಪಂಪನಂಚಿನ ಸಿನಿಮಾ ಇನಿ ರೂಪೇಶ್ ಶೆಟ್ಟರ್ನ ಪರಿಚಯ ಮಾತರೆಗಳುಂಡು. ರೂಪೇಶ್ ಶೆಟ್ಟರ್ ಕೊಂಚ ಮಲ್ಲ ವೇದಿಕೆಯನ್ನು ಸೃಷ್ಟಿ ಮಂತ್ರಿನಂಚಿನ ಮಾನಿಯ ನಮ್ಮೊಟ್ಟಿಗೆ ವೇದಿಕೆ ಅರೇನು ಮೋಕೆಡೆದುಕೊಂಡು ನಮ್ಮ 4 ಜನ ತೀರ್ಪುಗಾರರೆಲ್ಲ ಜೋರ್ದ ಕೈತಾಟಿ ಬರೋಣಿಕಲ್ಲ ಅಂಚನೆ ನನ್ನ ನಿಖಿಲ್ ಅಲ್ಪ ಕುಲ್ಯರಂದಾಂಡ ಅಕೇರಿಗೆ ಲಕ್ಕುನು ಅಂಚಾದ ನಿಖಿಲ್ನ ಮಿತ್ ಬಾರಿ ಗೌರವ ಅಂದಿದ್ದು ನಿಖಿಲ್ನ ಆ ಒಂಜಿ ಮಿತ್ತರ್ ಮೇ ಕಡಪಡೊಂದಿಲ್ಲ ಸೊಲ್ಮೇಲು ಕಾರ್ಯಕ್ರಮಕ್ಕೆ ಬತ್ತಿನಾಯ್ತು. ಥ್ಯಾಂಕ್ ಯು. ಅಂಚನೆ ಇನಿ ತಾಸರದ ಪೆಟ್ಟು ಬರ್ಬರಂಚಿನ ಬಾರಿ ಮಲ್ಲ ತುಳುನಾಡದ ಸಾಂಗ್ ನಮ್ಮೊಟ್ಟಿಗೊಂಡು ಸರ್ ಇರ್ನ ಇಂಬಿರ್ ತುಳುನಾಡದ ಮಾತ ವಿಚಾರಡ್ಲ ನಮ್ಮೊಟ್ಟಿಗೆ ತೊಡಗಿಸ ಒಂದು ಉಲ್ಲೇರ್ ಪನ್ಪಡಂಚಿನ ಬಾರಿ ಪೊರ್ಲು ಅಂಚನೆ ದೇಸಿ ಕಬಡ್ಡಿದ ಒಂದು ವಿಚಾರಡ್ಲ ಉಲ್ಲೇರ್ ಪನ್ಪಡಂಚಿನ ಕುಚಿ ದೊಟ್ಟಿಗೆ ಇನ್ನು ನಮ್ಮೊಟ್ಟಿಗೆ ಭಾಗವಹಿಸಿದಂಚಿನ 10 ತಂಡಲಿನ ಒಂಜಿ ಕಿನ್ಯ ಪರಿಚಯದೊಟ್ಟಿಗೆ ಪಿಲಿಗೊಬ್ಬು ಪ್ರಾರಂಭ ಮಲ್ದೊಂದಿಲ್ಲ 2 ವರ್ಷಗೂ 3 ವರ್ಷಗೂ ದುಂಬು ಕೊರೋನಾ ಬರ್ಬರಂಚಿನ ಮಹಾಮಾರಿ ಬತ್ತಿಪ್ಪನ ಸಂದರ್ಭಡ್ 4 ಜನ ಪ್ರಾರಂಭ ಮಾಡ್ತಿನಂಚಿನ ವಿಜಯ್ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಆ ಸಂದರ್ಭಡ್ ಸಹಜರೈ ಪುತ್ತೂರು ಮೇರಿನ ಮುಂದಾಳತ್ವಡ್ ಕುಲ್ಲುದು ನಮ್ಮ ದಾದಾಂಡ ಒಂಜಿ ಜನಕ್ಕಿಲೆಗೆ ಬೋಡಾಯನಂಚಿನ ಹೆಲ್ಪ್ ಮಲ್ಪೋಡು ಬಂದು ಪ್ರಾರಂಭವನ್ನು ಪಡೆಯನಂಚಿನ ಆ ಒಂಜಿ ವಿಜಯ್ ಸಾಮ್ರಾಟ್ ಇನಿ 200 ಜನರದ್ದು ಜಾಸ್ತಿ ಜನಕ್ಕಲು ಆ ಒಂಜಿ ಸಂಸ್ಥೆ ತುಲೈ ಕೆಲಸನ ಮಾಲ್ತೊಂದುಲ್ಲೇರು ಪಂಡ ಸಹಜರೈ ಬುಕ್ಕಾಗ್ಲಿನ ಟೀಮ್ ಇನಿ ವಾ ಏತೊಂಜಿ ಗಟ್ಟಿಯಾದ ನಮ್ಮ ಪುತ್ತೂರುಡು ಪುಗಾರ್ತಿನ ಪಡೆ ಒಂದು ಬರ್ಬಿಡ ಗೊತ್ತಾ
ಒಂದುಂಡು ಸರ್ಜರೈ ಅಂಡ್ ಟೀಮ್ ನಿಗೆ ಇರಗಿಲ್ಲ ನಮ್ಮ ಕಡೆದ ಧನ್ಯವಾದ ಸಲ್ಲಿಸಾವುದಿಲ್ಲ ಒಂದು ಮಾತ ಆಯರ ಕಾರಣ ಏರು ಪಂಡ ಸ್ಥಾಪಕ ಅಧ್ಯಕ್ಷರಾದಿ ಪರಂಚಿನ ಸರ್ಜರೈ ಬುಕ ವಿಜಯ್ ಸಾಮ್ರಾಟ್ ಸಂಸ್ಥೆದ 10 ಜನ ಜವಣಿಯರು ನಮ್ಮ ಜೋರಿನ ಚಪ್ಪಾಳೆ ತೊಟ್ಟಿಗೆ ಕಾರ್ಯಕ್ರಮ ಪ್ರಾರಂಭ ಮಾಡೋದಿಲ್ಲ ಒಂದು 10 ಟೀಮದ ಪರಿಚಯ ನಿತ್ಯ ಅನುರಾಗ ಕೂಡ ಮಲ್ಪೇರಲ್ಲಿ ಭಾಗವಹಿಸಿದ ತಂಡಲು ನುವೆ ಕ್ರಮಾಂಕ ಡುಪ್ಪುಡು ನಾಗಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ, ಮುರಳಿ ಬ್ರದರ್ಸ್ ಟೈಗರ್ ಗ್ರೂಪ್ ಪುತ್ತೂರು, ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು, ಅಯ್ಯಪ್ಪ ಸ್ವಾಮಿ ಟೈಗರ್ಸ್ KS ರಾವ್ ನಗರ ಫ್ರೆಂಡ್ಸ್ ಅಂಗಾರಗುಡ್ಡೆ ಮುಲ್ಕಿ, ಪುರಲ್ದಪ್ಪೆನ ಮೋಕೆದ ಬುಳ್ಳಿಲು ಪೊಲ್ಲಡಿ ಟೈಗರ್ಸ್, VCS ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು, SKB ಟೈಗರ್ಸ್ ಕುಂಪಲ, ಮುಳಿಯುತ್ರು ಫ್ರೆಂಡ್ಸ್ ಸರ್ಕಲ್ ಅಂಚನೆ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ಮಾತರೆಗಳ ನಿಯಮನ ಕೊಡ್ತಾತದು ಅಂಚಾದ 23 ನಿಮಿಷದ ಸಮಯಾವಕಾಶ ಪ್ರತಿಯೊಂದು ತಂಡದ ಗಮನದೋಡು 23 ನಿಮಿಷದ ಸಮಯಾವಕಾಶ ಇರುವ ನಿಮಿಷ ನಿಖಲ ದಾದ ಪೊರ್ಲು ನಲ್ಲಿಕೊಂಡ ತೊಜುಪ ಅವರು ಅವು ಆಯ್ಬೊಕ್ಕ 3 ನಿಮಿಷ ಪರ್ಬದ ಪಿಲಿ ಇಂದುಂಡು ಆಂಡ ಆ 3 ನಿಮಿಷಕ್ಕೆ ತಯಾರಾಯರೆ ನಿಖಲಿಗೆ 20 ನಿಮಿಷ ಆಯ್ಬೊಕ್ಕ 1 ನಿಮಿಷ ಸಮಯಾವಕಾಶ ಕೊರೊಂದುಲ್ಲ ಸರಿಯಾದ ಒಂದೇ 1 ನಿಮಿಷ 21 ನಿಮಿಷಕ್ಕೆ ನಿಖಲ್ನ ಪರ್ಬದ ಪಿಲಿ ಶುರುವಾಡು 24 ನಿಮಿಷಗವು ಮುಗಿಯೋಡು ತೀರ್ಪುಗಾರರ ಗಮನಗಲ್ಲ ಉಂತಾವುಜಿ 20 ನಿಮಿಷ ಆಯ್ಬೊಕ್ಕ ಟೈಮ್ ಕಂಟಿನ್ಯೂ ಆಪುಂಡು 21 ಮುಟ್ಟ ಪೋಪುಂಡು 21 ಅಕುಲ್ ಶುರು ಮಲ್ಪುಂಡು 24 ನಿಮಿಷಕ್ಕೆ ನಮ್ಮ ಕಾರ್ಯಕ್ರಮ ಮುಗಿಯುಂಡು ಅಂಚಾದೆ ವೇದಿಕೆಗೆ ತಂಡನ್ ಲೆಪ್ಪರೆ ಎಂಕುಲು ತಯಾರಾದುಲ್ಲ ಆಂಡ ನಿಕ್ಕುಲು ಒಂಚೂರು ನಲ್ಲ ಚಪ್ಪೆ ಉಲ್ಲರು ತೋಜುಂಡು ಕೋಡೆ ಫುಡ್ ಫೆಸ್ಟಿವಲ್ ಆದ್ ಗಟ್ಟಿಡು ಉಂದು ತಿಂದು ನಲ್ಪ ಸ್ಟಾಲ್ದಲ್ಲ ಪೂರ ತಿನ್ನೊಂದು ನಿಕ್ಕಲು ಇಲ್ಲಡೆ ಪೋದಿತ್ತೆ ಒಂಚೂರು ನಿಕ್ಕಲು ಅಂಚನೆ ಕುಲ್ದಿಲ್ಲ ಹಾಕೊಂಡು ಹೊರ ನಿಕ್ಕಲ ಜೋರ್ದ ತಾಟಿ ಬರಡ್ತಕ 25 ತಕುಲ ಎಂಚಪಂಡ ಅಗಲ ಅಲ್ಪಡದೆ ತಾಟಿ ಬಟ್ಟನೆ ಹಿಡಿದು ಕುಲ್ಲು ನಲ್ಪಡದೆ ರಡ್ಡಿ ಕೈ ಮಿತ್ತು ಮಂತದಕ್ಕೆ ತಾಟಿ ಬಟ್ಟಾಡು ಚೂರು ಆಕ್ಟಿವ್ ಜಾಸ್ತಿ ಆವೇರು ಮಾತಿರಲ್ಲ ಕೈ ಮಿತ್ತು ಮಲ್ಪಲೇದುಕ ಅವ್ರು ಮಾತಿರಲ್ಲ ಒಂದು ನಮ್ಮ ಊರು ನಮ್ಮ ಪುತ್ತೂರು ನಮ್ಮ ಪಿಲಿಗೊಬ್ಬು ನನಸುರು ಹೋಗಿ ರೆಡಿಯಾ ವೇದಿಕೆಗೆ ಸ್ವಾಗತಿಸುವಂತ ಸಮಯ ನಾಗಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಜೋರಾದ ಚಪ್ಪಾಳೆಯೊಂದಿಗೆ ವೇದಿಕೆಗೆ ಸ್ವಾಗತಿಸೋಣ ನಾಗಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಅಂದ್ರೇನೆ ಹಾಗೆ ಹುಲಿಯ ವಿಚಾರದಲ್ಲಿ ಕಲೆಯ ವಿಚಾರದಲ್ಲಿ ಸಂಸ್ಕೃತಿಯ ವಿಚಾರದಲ್ಲಿ ಸಂಪ್ರದಾಯದ ವಿಚಾರದಲ್ಲಿ ಇಡೀ ತುಳುನಾಡಿನ ವೈಭವವನ್ನು ವೈಭೀಕರಿಸುವ ತಂಡ ಆಗಮನವನ್ನ ಪಡೆದುಕೊಳ್ತಾ ಇದೆ ನಾಗಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಎವ್ರಿವನ್ ಬಿಗ್ ಕ್ಲಾಪ್ಸ್ ಚಪ್ಪಾಳದೊಟ್ಟಿಗೆ ನಾಗಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ವೇದಿಕೆಗೆ ಬರುന്നുണ്ട്
ಪಂದ್ಯಶ್ರೇಷ್ಠ ಪಿಲಿಗ್ಲ ಪುತ್ತೂರ್ದ ಪಿಲಿಗ್ ತಯಾರಾವಡು 1 ನಿಮಿಷ ಸಮಯಾವಕಾಶ.
ಒರ ಜೋರ್ದ ತಾಟಿ ಬರಡು ಈ ಪೆರ್ಮೆದ ತಂಡಗ್ ನಾಗ ಸುಜ್ನಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಮಕ್ಳಿಗೆ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಅರ್ಪಿಸಾವನಂಚಿ ಅಭೂತಪೂರ್ವ ಕಾರ್ಯಕ್ರಮ ಪುತ್ತೂರ್ದ ಮಂಡದ ಈ ಒಂಜಿ ಗುಣನಪತ್ತೊಂದು ಈ ಪುತ್ತೂರು ಇತ್ತಿನಂಚಿನ ಪ್ರತಿ ಸಂಪ್ರದಾಯ ಸಂಸ್ಕಾರ ಆಚಾರ ವಿಚಾರಗಳನ್ನ ದೆರ್ತು ಪತ್ತೊಡು ಬಂದಂಚಿನ ನಿಟ್ಟಿಡು ಸುಮಾರು ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರ ಐಟ್ ಒಂಜಿ ಕಾರ್ಯಕ್ರಮ ಅವು ಪುತ್ತೂರ್ದ ಪಿಲಿಗೊಪ್ಪು ರಡ್ಡು ಸರತ್ತ ಇರುವತ್ತ ಮೂಜಿ ವೇದಿಕೆಡು ನಾಗ ಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕದ ಕುಲ್ಲು ಒವ್ವೇ ಪಿಲಿಡ್ದಲ ಕಡಿಮೆ ಇಜ್ಜರು ಐಟ್ ಜತ್ತದು ಆಜದ ಕಂಚಿನ ಚಿನ್ನ ಪೊರ್ಲ ಪಿಲಿಕುಲು ಈ ವೇದಿಕೆಡುಲ್ಲ ಅವರ ಮಾತೆ ನಲ್ಲ ಜೋರ್ದ ಕೈತಾಟಿ ಬರಡು ಈ 23 ನಿಮಿಷ ನಲಿಪೆರೆಗೋಸ್ಕರ ಕುಲು ಏತೋ ಗಳಿಗೆ ಎತ್ತದೀತೆರು ಖಾಲಿ ರಂಗ್ ಗುಂತಾರೆ ಒಂಜಿ ಇಡೀ ರಾತ್ರಿ ಬೋಡಾಪುಣ ಅಂಚಾದ ಅವೇನು ಮಾತ ಮಲ್ತೊಂದು ಈ ವೇದಿಕೆಗೆ ಬರ್ರಾಕಲು ಮಸ್ತ್ ಶ್ರಮನ ಬರ್ಪೇರು ಇನಾಮು ಆಕಿಯರಿಗೆ ನಿಕಲ್ನ ತಾಟಿದ ಇನಾಮು ಸುರುಕು ಬೋಡು ಅಂಚಾದ ಬರ್ಪನ ಪ್ರತಿ ತಂಡಗ್ಲ ಜೋರ್ಡು ತಾಟಿ ಬೊಟ್ಲೆ ಅಂಚನೆ ವಾದ್ಯ ಬ್ಯಾಂಡ್ ಅಕ್ಲೆಗ್ಲ ಜೋರ್ದ ತಾಟಿ ಬರೋಡು ಅಕ್ಲೆಗ್ಲ ಜೋರ್ದ ತಾಟಿದ ಮಾನದಿಗೆ ಇಡೀ ತಂಡಗೆ ಮಾನದಿಗೆ ಮತ್ತೊಂದು ತಂಡದ ಮುಖ್ಯಸ್ಥರಿದ್ದರೆ ನಾನು 4 ಜನ ವೇದಿಕೆಗೆ ಬರೋದು ತಂಡದ ಮುಖ್ಯಸ್ಥರನ್ನ ಕುಲ್ 4 ಜನ ವೇದಿಕೆಗೆ ಬರೋಡು ನಾಗ ಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಮೊಕಲ್ನ ಸುರೂತ ತಂಡದ ಸುರೂತ ಪ್ರದರ್ಶನ ಪಿಲಿಗೊಪ್ಪದ ಈ ವೇದಿಕೆ ಎಂಚಾತರಂದು ಕದ್ರಿ ನವನೀತ್ ಶೆಟ್ಟಂಡ ಕೇರ್ನಂಚಿನ ಪೊರ್ತು ಸರ್ಪಲ್ಲೆ ಹರಿ ಓಂ. ನಾಗ ಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಪರ ಪ್ರೇಕ್ಷಕರ ತಾಟಿ ಬೊಟ್ಲೆ ಸುರೂತ ತಂಡ ಸಮಯಕ್ಕೆ ಸರಿಯಾದ ಬೈದೇರು ಅಕುಲೆ ಕಾತೊಂದಿತ್ತೇರು ಏಪ ಎಂಗೆ ಲೆಪ್ಪು ವೇರು ಬಂಡದು ಅಂಚಾದ ಆ ಶಿಸ್ತು ತಂಡದ ಶಿಸ್ತು ಈ ತಂಡದ ಇತ್ತಂಡು ಅಂಚಾದ ಸಮಯಕ್ಕೆ ಸರಿಯಾದ ಬತ್ತಿನ ಕಾತ್ರ ಕೆಲಗೊಂಜಿ ತಾಟಿ ಬೊಟ್ಲೆ ಪಿಲಿ ಒಂಜಿ ಕಾಲಡು ಮೆರವಣಿಗೆ ಪೋನಾಗ ಲಟ್ಟೆಡು ಪೋಂದಿತ್ತಂಡು ಆ ಲಟ್ಟೆ ಮದೆ ಸೇರ್ನಾಗ ಗಾಡಿ ಬತ್ತಂಡು ಕುಡ್ಲದ ಮೈಟ್ ಪೂರ 4 ಚಕ್ರದ ಬಂದರ್ದ ಗಾಡಿಡು ಈಂದದ ಕೈ ಕಟ್ಟದು ಐಟ್ ಪಿಲಿಕ್ಲಿನ ಕುಲ್ಲಾದ ಮೆರವಣಿಗೆ ಐಡ್ದ ಪಕ್ಕ ಟ್ಯಾಬ್ಲೋಲು ಪೂರ ಬತ್ತೀನಿ ಅಂಡ ಆ ಲಟ್ಟೆ ಪಂಪಿನವು ಪಿಲಿವೇಷದ ಒಂಜಿ ವಿಶೇಷವಾಯಿನ ಒಂಜಿ ವೇದಿಕೆವು ಆ ಲಟ್ಟೆದ ಮಿತ್ತು ಅಪ್ಪ ಪಿಲಿಲ ಪಿಟ್ಟಿ ಪಿಲಿಲ ಇತ್ತದು ಮಾತ ಪಿಲಿಕುಲು ಜಂಡೆ ಬೀಜ ಒಂದು ವೇದಿಕೆಗೆ ಬತ್ತೇರು ಪ್ರೇಕ್ಷಕರನ ಗಮನಗೆ ಈ ಪಿಲಿವೇಷದ ಒಟ್ಟಿಗೆ ನಮ್ಮ ತುಳುನಾಡದ ನನೊಂಜಿ ಪೆರ್ಮೆದ ಕಲೆ ತಾಲೀಮು ವ್ಯಾಯಾಮ ಶಾಲೆಡು ಗೋದಡು ಆ ತಾಲೀಮು ಅಭ್ಯಾಸ ಮಲ್ಪ ಹೊಂದಿತ್ತೇರು ಏರ್ಪುರ ತಾಲೀಮು ಕಲಿರ ಅಕುಲೆ ಹೆಚ್ಚಾದ ಪಿಲಿವೇಷದ ಆ ಒಂಜಿ ವಿಭಾಗಗೆ ಸೇರ್ಪಡೆ ಆವೊಂದಿತ್ತೇರು ಇನ್ನು ಎಂಕಲ್ನೊಟ್ಟಿಗೆ ಪುನಃ ತೀರ್ಪುಗಾರರನ್ನ ಕುಲ್ಲ ಸತೀಶರು ಆರು ತಾಲೀಮು ಕಲ್ತದೆ ಪಿಲಿವೇಷದ ಆ ಒಂಜಿ ಬಾಲ್ಯಡೆ ಆಯ್ತಂಜಿ ಮರ್ಲನ ಒಟ್ಟಿಗೆ ದೆತೊಂದಿನಾರು ಅಂಚನೆ ರೋಹನ್ ಅರೆಗ್ಲ ತಾಲೀಮುದ ಪೊಲಬುಂಡು ಮಂಡೆ ಪಿಲಿತ ಕೈಟ್ ಒಂಜಿ ವಿಶೇಷವಾಯಿನ ಪರಿಕರ ಎತ್ತಿನ ತೋಜಲೆಣ್ಣ ತುಲೆ ವಿಡಿಯೋದ ಕುರಿತನವರವರ ಫೋಕಸ್ ಮನ್ಪುಲೇವೇನು ಐಕೆ ಎಂಕಲ್ನ ಮೇಟ್ ಮಾರ ಅಂದ ಮನ್ಪಿನಿ ಅದೇ ನಿಕುಲೆಂಚ ಮನ್ಪಿನಿ ಓ ಮಾಡ ಅಕಲ್ನ ಮಾಡ ಒಂದು ತಾಲೀಮು ದಕಲು ಸತೀಶರ್ನ ಕೈಟ್ ಕೊರಂಡಾವೇನು ವಾನಮ್ನೆಡು ತಿರ್ಗವನದಾರ ತೋಜಾವಿರ್ಬೋಡ್ತೀನಿ ಸ್ಟೆಪ್ ಪಾಡ್ದು ಮಂಡೆ ಪಿಲಿ ಅವೇನು 11 ಬತ್ತಂಡು ದಯ ಪಂಡ ತಾಲೀಮುಗ್ಲ ಪಿಲಿಕ್ಲ ಸಂಬಂಧ ಉಂಡು ಒಂದು
ಸಾಂಕೇತಿಕವಾದ ತೋಜಾಯಿನ ತಂಡ ಅದಕ್ಕೊಂದು ಅಭಿನಂದನೆ ಕೊರಲೆ. ಸುರುಟೆ ಧರಣಿ ಮಂಡಲ ಸುಮಾರು 11 ನಿಮಿಷ ಧರಣಿ ಮಂಡಲ ಇತ್ತಂಡು. ಸ್ಪರ್ಧಾ ನಿಯಮದ ಪ್ರಕಾರ ಧರಣಿ ಮಂಡಲಕ್ಕೆ 15 ಮಾರ್ಕ್ ಉಂಡು. ತಾಸೆದ ಕೆಲಿಗೆ 15, ನಲಿಕೆಗೆ 25, ರಂಗಿಗೆ 20 ಮಾರ್ಕ್ ಉಂಡು. ಮುಡಿಯಾಕಿನೆಕ್ 10, ಕಾಯಿನ್ ದೆತ್ತಿನೆಕ್ 5 ಮಾರ್ಕ್. ಬೊಕ್ಕ ಮಾತ ಸೇರಾದ ಒಂಜಿ ಒಟ್ಟು 10 ಇಂಚ ಒಟ್ಟು 108 ಮಾರ್ಕ್ ಕೊರ್ಪಿನಿ. ಧರಣಿ ಮಂಡಲಕ್ಕೆ 15 ಮಾರ್ಕ್ ಎತ್ತಿನ ಗಾತ್ರ ಐಕ್ ನಿಕುಲು ಎಡ್ಡೆ ಫೋಕಸ್ ಕೊರಿಯರು. ನಿಖಲ್ನ ಟೈಮ್ 20 ನಿಮಿಷ ಸುಮಾರು 11 ನಿಮಿಷ ಧರಣಿ ಮಂಡಲಗೆ ನಿಕುಲು ರಿಸರ್ವ್ ಮಲ್ ದಿಯರ್. ಅಂಡ್ ಆ ಧರಣಿ ಮಂಡಲಡೆ ಮಾತ ನಿಖಲ್ನ ಚಾತುರ್ಪು ನಿಕುಲು ತೋಜಾಯರ್. ಐಟ್ ಸ್ಲೋ ಮೋಷನ್ಲ ಇತ್ತಂಡು, ಮಂಡಲ ವಿನ್ಯಾಸದ ವ್ಯತ್ಯಾಸಲು ಇತ್ತಂಡು. ನಡುಟು ಬೇತೆ ಜಾತಿದ ಒಂಜಿ ಪಿಲಿ ಬ್ಲ್ಯಾಕ್ ಟೈಗರ್ ಅವು ಐತ ತುಂಟಾಟಿಕೆ ಮಲ್ತೊಂದು ಈ ಪುಂಡುಲೆದ ಒಟ್ಟಿಗೆ ಸೇರೊಂಡ್ರೆ ಮಲ್ಪೊಂದಿತ್ತಿನ ಆ ಬಿರ್ಸಾದಿಗೆ ಚಾತುರ್ಪು ಅವು ಪೂರ ತೂನಾಗ ನಿಜ ಒಂಜಿ ಕಾಡು ಪಿಲಿಕ್ಲೆನ ಪುಂಡುದ ನಡುಟ್ಟು ಒಂಜಿ ಬ್ಲ್ಯಾಕ್ ಟೈಗರ್ ಬತ್ತದ ಉಪದ್ರ ಕೊರೊಂದುಂಡು ಪನ್ಪಿಲಕ್ಕ ತೋಜೊಂದು ಬತ್ತನಣ್ಣ ಎಡ್ಡೆ ಆತಂಡ. ಅಪ್ಪೆ ಪಿಲಿತ ಮಂಡೆ ಬೀಲ ರಂಗ್ ಪೂರ ಮ್ಯಾಚಿಂಗ್ ಇತ್ತಂಡ. ಅಂಡ ಐತ ಒಟ್ಟಿಗೆ ಒಂಜಿ ದೋಷಲ ಪನೋಡಾಪುಂಡು ಪಿಲಿತ ಟೊಪ್ಪಿ ಪಚ್ಚೆ ಬಣ್ಣ ಉಂಡು. ಮೇಯ್ತ ಬಣ್ಣಗ್ಲ ಟೊಪ್ಪಿದ ಬಣ್ಣಗ್ಲ ಮ್ಯಾಚ್ ಆಪುಜಿ. ಐಡ್ದು ಬೊಕ್ಕ ಪಟ್ಟೆ ಪಿಲಿತ ಟೊಪ್ಪಿ ಬೇತೆ, ಚಿಟ್ಟೆ ಪಿಲಿತ ಟೊಪ್ಪಿ ಬೇತೆ. ಪಟ್ಟೆ ಪಿಲಿತ ಟೊಪ್ಪಿಡು ಪಟ್ಟೆನೆ ಉಪ್ಪುಂಡು. ವಿಶೇಷವಾದ ಪಿರವುದ ಮೇಯ್ಟ್ ಎದುರುದ ಮೇಯ್ಟ್ಲ ನಿಖಲ್ನ ಟೊಪ್ಪಿಡು ಪಿರವುದ ಮೇಯ್ ತೋಜ್ಜಿ ಸರಿಯಾದ ಆಂಡಲ ಎಂಕ್ಲು ನಿಲ್ಕದು ತೂನಾಗ ಐಟ್ ಕೆಲವು ಚಿಟ್ಟೆಲ್ಲ ಇತ್ತಂಡು. ಬೊಕ್ಕ ಅವು ಬೆರಿಮುಳ್ಳು ಸರಿ ತೋಜೋಡವು ಮೋನೆ ತೋಜುಂಡು ನಿಖಲ್ನ ಕೆಲವು ಪಿಲಿಕ್ಲಿನ ಮೋನೆ ಕವರ್ ಆದ ಉಪ್ಪುಂಡು ಆ ರೋಮಡ್ ಟೊಪ್ಪಿ ಮಲ್ತದು ಟೊಪ್ಪಿಗೆ ರಂಗ್ ಪಾಡ್ದು ಐಡ್ದು ಬೊಕ್ಕ ರೋಮ ಅಂಟವನು ನಿಜವಾದ ಟೊಪ್ಪಿಗೆ. ಒಂದು ಇತ್ತದ ಕಾಲಘಟ್ಟಡ್ ಇಡೀ ರೋಮನೇ ಜಿಂಜುದು ಆ ಟೊಪ್ಪಿದ ಪೇಂಟಿಂಗ್ ತೋಜಂದೆ ಉಪ್ಪುನ ಸ್ಥಿತಿ ಉಂಡು. ಸ್ಪರ್ಧೆಗೆ ಬಂದಾಗ 14 ಪಿಲಿಕ್ಲಿನ ಮಂಡೆಡ್ಲ ಉಪ್ಪುನು ಟೊಪ್ಪಿ ಈಗೇನ ಇತ್ತಂಡ ಎಡ್ಡೆ. ಟೊಪ್ಪಿದ ಬಗ್ಗೆಲ್ಲ ಟೊಪ್ಪಿದ ರಂಗದ ಬಗ್ಗೆಲ್ಲ ಒಂತೆ ಗಮನ ಕೊರುಡು. ಹಿಮ್ಮೇಳದಕಲು ಬಾರಿ ಪೊರ್ಲುದ ಉರುಳಿಕೆ ಸ್ಯಾಕ್ಸಫೋನ್ ಬಳಕೆ ನಿಖಲ್ನ ತುತ್ತ ಈತ ಬಾರಿ ಪೊರ್ಲಾತಂಡು ಶೋಕಾತಂಡು. ನಲಿಕೆಲ ಪೊರ್ಲಿತ್ತಂಡು. ಕಾಯಿನ್ ದೆಪ್ಪುನ ಒಂಜಿ ವಿಶೇಷ ಚಾತುರ್ಪುದ ವ್ಯವಸ್ಥೆನ ಪಿಲಿಗೊಬ್ಬುಡು ಸೇರ್ಪಡೆ ಮಲ್ದ. ಕಾಯಿನ್ ದೆಪ್ಪುನ ಅವೊಂಜಿ ಬಿರ್ಸಾದಿಗೆದ ಬೇಲೆವು ಆ ಬಟ್ಟಲ್ಲ ನಿಖಲೆಗೆ ಆ ಕಾಯಿನ್ಲ ನಿಖಲೆಗೆ ಐಕ ಐನ್ ಮಾರ್ಕೊಂಡು ಅವಳು ಅನುರಾಗ್ ತೋಂದೆತ್ತೇರಿ ಎಂಚಾಕುಲ್ ಕಾಯಿನ್ ದೆಯ್ದೇರಿ ಎಂದು 2 ಸಲ ಪ್ರಯತ್ನ ಅಂಡು 3ನೇ ಪ್ರಯತ್ನ ಅಂಡು ಕಾಯಿನ್ದ ಒಟ್ಟಿಗೆ ಆ ಬಟ್ಟಲ್ನೆಲ್ಲ ಚುಚ್ಚುದು ಲಕ್ಕದ ಉಂತಿನ ಪೊರ್ಲಾತನಣ್ಣ. ಬ್ಲ್ಯಾಕ್ ಪಿಲಿತ ಕಸರತ್ತೆ ಎಡ್ಡೆತ್ತಂಡು ಮುಡಿ ಹಾಕನಾಗ ದುಂಬು ಕುರಿ ಹಾಕೊಂದಿತ್ತೀನಿ. ಐದು ಪಕ್ಕ ಮೇನಕಾ ಗಾಂಧಿನ ಪ್ರಾಣಿ ಹಿಂಸದ ಒಂಜಿ ಒಂದು ವಿಭಾಗ ಬಂದಾಗ ಕುರಿ ಹಾಕರೆ ಐಕೆ ನಿಷೇಧ ಬಂದಾಗ ಕುರಿ ಹಾಕುನ ಪಗತೆಗೆ ಬರ್ಕೆದಕುಲು ಮುಡಿ ದೀಪಿನಂಚಿನ ಒಂಜಿ ವ್ಯವಸ್ಥೆ ಮಲ್ತೇರು. ಎಲ್ಲ ಒಟ್ಟಿಗೆ ಪುನಃ ಸತೀಶರು ನಲ್ಪ ಕುರಿ ಹಾಕಿದಿನ ಅನುಭವ ಎತ್ತಿನಾರು. ಒಟ್ಟು ನಲ್ಪ ಕುರಿ ಐಟು ಪೊಣ್ಣು ಕುರಿನ ಹಾಕಿದೇರಾರು. ಒಂಜೇ ದಿನ ಚಾಲೆಂಜ್ 10 ಮುಡಿಕ್ಲೆನ ಹಾಕಿದೇರಾರು. ಲಟ್ಟೆಡು ಉಂತ ಒಂದು ಮುಡಿಲ ಹಾಕಿದರು ಕುರಿ ಹಾಕಿದಿನ ಅನುಭವ ಇತ್ತಿನಾರು. ಅಂಚಾದ ಮುಡಿ ಹಾಕುನ ಆ ಕಸರತ್ತಿಗೆ ಒಟ್ಟು 10 ಟೀಮ್ ಇತ್ತನಲ್ಲ 16 ಮುಡಿ ದೀತನ 2 ಮುಡಿ ಎಕ್ಸ್ಟ್ರಾನೇ ಉಂಡು. ಸಹಜರಾಜ್ ದುಂಬೆ ಬಂದಿರ ಒಂಜಿ ಸ್ಪೇರ್ ಉಪ್ಪುಂಡು ಐಕಂದು ಆ ಮುಡಿ ಹಾಕಿನಾಗ ಪಿರವು ಕೈ ಕಟ್ಟದು ಮುಡಿ ತಿಗಲೆಡು ಕುಲ್ಲಂದೆ ಅವು ರಾದ್ ತರೆತ ಮಿತ್ತಿರ್ದು ಪೋಡು ಅಪಗ ಪೂರ್ಣ ಅಂಕ ತಿಕ್ಕೊಂಡು ಒಂದು ಸ್ಪರ್ಧಾ ನಿಯಮ ಅವೆ 4 ನಕ್ಲೆಗ್ಲ ಗೊತ್ತುಂಡು. ಮುಡಿನ ಪಾರಾದರೆ ಎಡ್ಡೆ ಆತಂಡು ಶೋಕ ಆತಂಡು.
ಐದು ಬೊಕ್ಕ ಮುಕ್ತಾಯ ಒಂಜಿ ಫಿನಿಶಿಂಗ್ ನಿಖಲ್ನ ಟೈಮ್ ನಿಜವಾದ 20 ನಿಮಿಷ ಆಯ್ಬೊಕ್ಕ ಸುರೂತ ವಿಭಾಗ ಉಂತುಂಡು. ಐದು ಬೊಕ್ಕ 1 ನಿಮಿಷ ಗ್ಯಾಪ್ ಇತ್ತು ನಿಖಿಲೆಗೆ. 20 ನಿಮಿಷ ಅನಗವರ ಬ್ಯಾಂಡ್ ಉಂತಾದ ಐದು ಬೊಕ್ಕ 1 ನಿಮಿಷ ರಿಲ್ಯಾಕ್ಸ್ ಮಲ್ತೊಂದು ಪರ್ಬದ ಪಿಲಿಗೊಬ್ಬುದ ಪುತ್ತೂರ್ದ ಒಂಜಿ ಶ್ರೇಷ್ಠ ಪಿಲಿ ಚಾಂಪಿಯನ್ ಆಪಿನ ಅವಕಾಶ ಇತ್ತಿಂಡೆ ಅವೇನ್ ಮಲ್ತಿ ಜರ್ನಿಗಳು ಮರತು ಪೋಂಡ ಪುತ್ತೂರ್ದ ಪಿಲಿ ಪನ್ಪಿನ ಒಂಜಿ ವಿಶೇಷ ವಿಭಾಗನೆ ಉಂಡು. ಅಕೇರಿದ 3 ನಿಮಿಷಡ್ ಐಟ್ ಪುತ್ತೂರ್ದ ಪಿಲಿಲ ಬ್ಲ್ಯಾಕ್ ಟೈಗರ್ಗಳ ಪ್ರತ್ಯೇಕವಾದ ನಲ್ಪರೆ ಅವಕಾಶ ಇತ್ತಿಂಡು. ಮಾಹಿತಿದ ವಿನಿ ಕೊರತೆ ಇತ್ತಿಂದ ಪಲ್ಲೆ ದಯಪಂಡ ನಿಖಿಲ ಸುರೂತ ತಂಡ ಆ 1 ನಿಮಿಷದ ಬ್ರೇಕ್ದ ಅವಕಾಶ ಉಂಡು ಅವೆಲ್ಲ ಸದುಪಯೋಗ ಮಲ್ತೊಂದು ಆಯ್ತು ಒಟ್ಟಿಗೆ ಅಕುಲ್ ಲಾಸ್ಟ್ 2 ಜನ ನಲಿಪಾಯರ್ ಅಕುಲ್ ಅಂಚ ತಯಾರಿ ಮಾಡ್ತಿದ್ದಾರೆ ಆಂಡ ಐಕೆ ಪ್ರತ್ಯೇಕವಾಯಿನ ಬಹುಮಾನ ಇತ್ತಿನೆಡ್ದಾತ್ರ ಪುತ್ತೂರ್ದ ಪಿಲಿ ಒವ್ವುಂದೆ ಗೊತ್ತಾಯಿಜಿ ಎಂಕೆಲೆ ಗೊತ್ತಾಯಿಜಿ ಮಂಡ ಇಡೀ ಸಭೆ ತಕ್ಕಲಿಗೆ ಗೊತ್ತಾಯಿಜಿ. ಕಪ್ಪು ಪಿಲಿ ಮಾತ್ರ ಗೊತ್ತಾಂಡು, ಬ್ಲ್ಯಾಕ್ ಟೈಗರ್ ಉಂಡು. ಅವೇನು ಪ್ರತ್ಯೇಕವಾದ ಮಲ್ತದಿತ್ತಂಡ ಪುತ್ತೂರ್ದ ಪಿಲಿ ಪನ್ಪಿನ ಒಂಜಿ ವಿಭಾಗಗೆ ನಿಖಲ್ನ ಕಾಂಪಿಟೇಷನ್ ಇತ್ತದು ಅಂಡ ಅವಕಾಶ ಇತ್ತಂಡಲ್ಲ ಅವೇನು ನಿಖಲು ಉಪಯೋಗ ಮಲ್ತಿಜಾರು. ಅವು ನಿಖಲ್ನ ಒಟ್ಟು ಟೀಮ್ದ ನೆಕ್ಕದಾಲ ತೊಂದರೆ ಆಪುಜಿ ಮಾರ್ಕ್ಗೆ. ಆ ವಿಭಾಗಡ್ ಮಾತ್ರ ನಿಖಲೆಗೆ ಬಹುಮಾನದೊಂಜಿ ಅವಕಾಶ ತತ್ತಂಡು. ಐದು ಬೊಕ್ಕ ನನೊಂಜಿ ನಿಖಲೆಗ್ಲ ಚೀಪೆದ ಸುದ್ದಿ ಕೋಡೆ ಕುಡ್ಲಡ್ ವೇದವ್ಯಾಸ ಕಾಮತೆರ್ನ ಪಿಲಿ ಪರ್ಬ ಇತ್ತಂಡು 15 ತಂಡಲ್ ಇತ್ತಂಡು. ಐಟ್ ಪ್ರಧಾನ ಆಕರ್ಷಣೆನೆ ಅಪ್ಪೆ ಪಿಲಿ ಅವೇನ್ ತೂನಗೆ ಎಂಕುಲ್ ಪಂಡ ನನ್ನ ಓಲಾಂಡ ಸ್ಪರ್ಧೆ ಆಪಿನಿಂದ ಆಂಡ ಅಪ್ಪೆ ಪಿಲಿಕ್ಲ ಒಂಜಿ ಬಹುಮಾನ ಕೊರೋಡು ಉಂದು. ಈ ವಿಷಯನ ಸಹಜ ರೈಕ್ಲೆಡ ಪನ್ನಗಾರ ಪಂಡಿರ ಅವು ಇನಿರ್ದೇ ಸ್ಟಾರ್ಟ್ ಮಲ್ಪುಗ ಎಂಕುಲ್ ಇತ್ತೇನೆ ಅನೌನ್ಸ್ ಮಲ್ಪುವ ಅಪ್ಪೆ ಪಿಲಿಕ್ಲ ವಿಶೇಷ ಬಹುಮಾನ ಉಂಡು. ಈ ಸಲ ಕಿನ್ನಿ ಪಿಲಿ ಕೆಂಚಲ ಉಂಡು. ಕಿನ್ನಿ ಪಿಲಿತ ಒಟ್ಟಿಗೆ ಅಪ್ಪೆ ಪಿಲಿಕ್ಲ ನಿಖಿಲ್ನ ತಂಡದ ಅಪ್ಪೆ ಪಿಲಿ ಆ ಕಾಂಪಿಟೇಷನ್ ಎಡ್ಡೆ ಮಾರ್ಕ್ ದೆಪ್ಪುನ ಪಿಲಿ ಆದ ತೋಜದು ಬೈದಿನಣ್ಣ ಸುರೂತ ಪಿಲಿಯೇ ಅವೇನು ನಿಖಿಲ್ನ ತಂಡ ಪ್ರಸ್ತುತಿ ಆನಗನೆ ಅನೌನ್ಸ್ ಮಲ್ತೊಂದುಲ್ಲ. ಅಪ್ಪೆ ಪಿಲಿಗೆ ಬಹುಮಾನ ಉಂಡು. ಸುರೂತ ತಂಡದ ಅಪ್ಪೆ ಪಿಲಿ ಎಡ್ಡೆ ಆತಂಡು ಸೊಲ್ಮೆಲು ಕದ್ರಿ ನವನೀಶ್ ಶೆಟ್ಟಿ ಮೇರೆಗೆ ಅಂಚನೆ ಲಯನ್ ತಾರನಾಥ್ ಶೆಟ್ಟಿ ಬೋಳರ್ನ ಮೊಟ್ಟಿಗುಳ್ಳರು ಈ ಒಂಜಿ ತಂಡದ ಬಗ್ಗೆ ಇರ್ನ ರಡ್ಡು ಪಾತ್ರ. ನಮಸ್ಕಾರ. ನವನೀತಾನೆ ಪಲ್ನಕನೆ ನಿಖಿಲಿಗೆ ಒಂಜಿ ಸುರುಕೊಂಜಿ ಸಮಯಾವಕಾಶ ಇತ್ತು. ನಮ್ಮ ಜೆಂಡೆ ಮೆರವಣಿಗೆ ಬಂದಾಗ ಡೈರೆಕ್ಟ್ ಬತ್ತದ ವೇದಿಕೆಗೆ ಬರೋಡಿಂದಿಜ್ಜಿ ನಿಖಲು ಒಂಜಿ ಸುತ್ತ ಹಾಕಿದು ಐನು ಪುರ ನಮ್ಮ ಪ್ರೇಕ್ಷಕರ ಐನಂಜಿ ತೂಂದುಪ್ಪೇರು ನಿಖಲ್ನ ಜೆಂಡೆ ಮೆರವಣಿಗೆ ಆ ರೀತಿ ಬರ್ಪುಂಡು ಬಂಡದು ನಿಖಲ್ ದಾದ ಮಂತಾರೆ ಸೀದಾ ಬತ್ತರು ಸುರು ತಪ್ಪಿಲಿ ಬತ್ತದ ವೇದಿಕೆಗೆ ಕಾರ್ದಿಯಾರು ಅಂಚದು ಪುನಗ ಒಂಜಿ ನಿಖಲೆ ಸಮಯ ನಡಪುನಿ ವೇದಿಕೆದ ಮಿತ್ತು ಕಾರ್ ದೀಬೊಕ್ಕ ಆ ಸಮಯ ನಿಖಲೆಗೆ ಒಂತ ಯೂಸ್ ಮಾಡ್ತದ್ದು ಪ್ರೇಕ್ಷಕರಿಗೆ ಒಂಚೂರು ನಿಖಲೆಗೆ ಹೆಚ್ಚಿನ ಆಯ್ತು ಒಂಚೂರು ಅನುಭವ ಕೊಡ್ತೋಳಿ ಅಂಚದು ಪುನಃ ಐತದಲ್ಲ ಮಾರ್ಗದಲ್ಲ ತೊಂದರೆ ಇಜ್ಜಿ ಬೊಕ್ಕ ಆರು ಬಲ್ಲಕ್ಕನೆ 20 ನಿಮಿಷ ಗ್ಯಾಪ್ ನಿಖಲು ಕಂಟಿನ್ಯೂ ಮಂತಿನ ತೊಂದರೆ ಇಜ್ಜಿ ಆಂಡಲ್ಲ ಎಂಕ್ಲೆಗೆ ಪುತ್ತೂರ್ದಷ್ಟು ಅವು ಎಡ್ಡೆ ಪಿಲಿ ಹೋಗಿ ಬಂದು ಗೊತ್ತಾಯ್ತು ಅದು ಬಂದು ಒಂಜಿ ಪಿಲಿ ನಲ್ತೊಂದುಪ್ಪನಾಗ ಐತೊಟ್ಟಿಗೆ ಕುಡೊಂಜಿ ಪಿಲಿ ಬತ್ತಂಡು ಅಪ್ಪ ಐಟ್ ಒಂತೆ ಕನ್ಫ್ಯೂಷನ್ ಎಂಕ್ಲೆಗೆ ಬೊಕ್ಕ ಕಪ್ಪು ಪಿಲಿ ಡ್ಯಾನ್ಸ್ ಮಂತದ್ದು ನಾಂಡಲ ಇಂಡಿವಿಜುವಲ್ ಕೊರ್ಪನ ಪ್ರೈಸ್ಗೂ ಅಲ್ಪ ರೆಡ್ ಪಿಲಿ ಬಂದಾಗ ಒಂಚೂರು ಕನ್ಫ್ಯೂಷನ್ ಅಂಡು ಬೊಕ್ಕ ಅಪ್ಪೆ ಪಿಲಿತ ಒಂಜಿ ನಿಜವಾಯಿನ ಭಾವನೆ ಆ ಒಂಜಿ ತನ್ನ ಕಿನ್ನಿ ಪಿಲಿನ ಆ ಕಪ್ಪು ಪಿಲಿ ಪತ್ತೆರ ಬಂದಾಗ ಆ ಅಪ್ಪೆ ಪಿಲಿ ಆ ರೀತಿಗೆ ತನ್ನ ಅಪ್ಪೆ ತನ್ನ ಜೋಕ್ಲಿಗೆ ಮೋಕೆ ಕೊರ್ಪುಂಡು ಪಂಪನೆ ಒಂಜಿ ಎಡ್ಡೆ ನಿದರ್ಶನ ಕೊಡ್ತೀರ ಅಪ್ಪೆ ಪಿಲಿ ಕೆಲವು ಜೋರದ ದಾಟಿ ಬಿಟ್ಲಿ ದಯಪಂಡ ಒಂಜಿ ನಿಜವಾದ ಒಂದು ಸನ್ನಿವೇಶ ತಂಡ ಪಿಲಿ ಗೊಬ್ಬು ತೂಪುನತ ಆ ಪಿಲಿ ಗೊಬ್ಬುಡು ಆ ರೀತಿದ ಎಲ್ಲೆಲ್ಲಿ ಆ ಒಂಜಿ ಕತೆ ನಡಪುಂದಲ್ಲಿ ಅವು ನಿಖಲು ತೋಜಪತ್ತು ಕೊಡ್ತಾರೆ ನಿಜವಾದ ಖುಷಿ ಆತಂದು ಬೊಕ್ಕ ತಾಸೆ ದಕ್ಲೆಗೆ ಎನ್ನೊಂಜಿ ಬಾರಿ ಜೋರ್ದ ತಾಟಿ ದಯಪಂಡ ಎಡ್ಡೆ ಪದ್ಯ ಬಾರ್ದಾರು ಬಾರಿ ಶೋಕದ ಪದ್ಯ ಬಾರ್ದಾರು ನಿಖಲ್ ತುತ್ತೈತಲ್ಲ ಎಡ್ಡೆ ಆತಂದು ಬೊಕ್ಕ ಕಪ್ಪು ಪಿಲಿತ ಒಂಚೂರು ರಂಗ್ ಒಂಚೂರು ಗಂಟು ದಲ್ಪ ಕಾರ್ ದಲ್ಪ ಪೂರ ಪೋತುಂಡು ಅವು ಪಿರಾವುಡು ನನ್ನ ಚಡ್ಡಿದ ಗ್ಯಾಪ್ ಲಂಚ ನಮ್ಮ ರಂಗು ಕುಲ್ನಾಗ ನಮ್ಮ ಐನತ್ತು ಚಡ್ಡಿರ್ದು ಉಲೈ ಮುಟ್ಟ ರಂಗು ಬಾರ್ದ ಮಕ್ಕಳುನಿ ಅವು ನಮ್ಮ ನಲಿಪುನಾಗ ರಂಗು ಅಂತ ಪೋತು ಗಂಟು ದಲ್ಪಲ ಪೋತುಂಡು ಬೊಕ್ಕ ಮಾತು ವಿಷಯ ಹೊಡ್ಲ ನಿಖಲ್ನ ಪೌಲ ಪಾಟ್ನವಡು ಬತ್ತಿನ ಸ್ಟೈಲ್ ಆಡು ಲಾಸ್ಟಿಗೆ ಫಿನಿಶಿಂಗ್ ಲೆಡ್ಡೆ ಆತಂಡು ಬೊಕ್ಕ ಮುಡಿಯರಿ ಹಾಕಿನಾಗಲ ಆತೊಂಜಿ ಪವರ್ಫುಲ್ ಆತಿಗೆ ಒಂಚೂರು ತಿಗಲದ ಮಿತ್ತು ಬತ್ತದ ಪಿರವು ಲೆಕ್ಕ ಆತಂಡು ಅಂಚ ಅದು ಪುನಗ ನಿಕ್ಲ ಸುರು ತಪ್ಪಿಲಿ ಗುಡ್ ಲಕ್.
ಸೊಲ್ಮೆಲು ಇಡೀ ತಂಡಗ ಅಂಚನೆ ತೀರ್ಪುಗಾರರೆಗ್ಲ ಆಯ್ತು ಒಟ್ಟಿಗೆ ತೀರ್ಪುಗಾರಿಕೆ ಶುರು ಆಯ್ನ ಹತ್ರ ಅಂಚಾದ ಪ್ರತಿ ವೇದಿಕೆಗಳ ಈ ಒಂದು ವಿಚಾರ ಪಂಪ ಇನಿಕ್ಲ ಈ ವೇದಿಕೆ ಪನ್ರಂಡು ತೀರ್ಪುಗಾರಿಕೆ ಖಾಲಿ ಈ ವೇದಿಕೆ ಉಪ್ಪುನಂಚಿನ ತಂಡಗು ಮಾತ್ರ ನನ್ನ ದುಂಬಗು ಬರ್ಪುನ ತಂಡಗು ಅಕುಲು ಬರ್ಪಿ ವರ್ಷಗೂ ಆ ರೀತಿ ತಯಾರಿ ಮಲ್ಪೋಡು ಪನ್ಪಿನ ಏನು ಅಕುಲು ತೆರಿಪಾದ ಕೊರಂದರು ಐತ ಒಟ್ಟಿಗೆ ಇಂಚಿಂತಿನ ವೇದಿಕೆ ಸೃಷ್ಟಿ ಆಪುನು ಇನಿ ಪ್ರತಿಯೊಂಜಿ ಆಧುನಿಕತೆ ರೀತಿಡೆ ಪೋಂದುಂಡು ಆಂಡ ನಮ್ಮ ಸಂಪ್ರದಾಯನ ಅವೇ ರೀತಿ ಹೊಡಿಪಾಡು ಆ ಟೊಪ್ಪಿ ಆವಡು ಆ ರಂಗ ಆವಡು ಅಥವಾ ಹೂವೆ ಆವಡು ಐಕ ಆಧುನಿಕತೆ ಎಂಚಿನಿತ್ತನಲ್ಲ ನಮ್ಮ ಸಂಪ್ರದಾಯ ಬದ್ಧವಾದ ದುಂಬು ಕೊನಕ ಪಂಪನಂಚಿನ ಅಕಲು ಒಂಜಿ ನಿಲುವು ಅಂಚಾದ ಐಕೋಸ್ಕರ ಈತ ಅಕಲು ನಿಕ್ಲೆಗೆ ಇನ್ಪುಟ್ಸ್ ಕೊರೊಂದುಲ್ಲೇರಿ ಅನುರಾಗ್ ನಾನೊಂಜಿ 10 ಮಾರ್ಕ್ ಒಟ್ಟು ಅಂದ ಪಂಡದೊಂಜಿ ಓವರ್ ಆಲ್ ಒಂಜಿ 10 ಮಾರ್ಕ್ ಕೊರ್ಪ ಅವೇನು ಒವ್ವೊಂದು ತೂಪಿನಿ ಮಂಡ ತಂಡದ ಶಿಸ್ತು ಅಕುಲು ಎಂಚ ಬತ್ತೇರು ಬೊಕ್ಕ ನಿರ್ಗಮನ ಎಂಚ ಅವೆಲ್ನ ತೂಪ ಬತ್ತಿನ ಟೀಮು ಜತ್ತೊಂದು ಪೋನಾಗೆ ಎಂಚ ಪೋಪೇರು ಅವೆಲ್ನ ಗಮನ ದೀದು ಆ 10 ಮಾರ್ಕ್ ಕೊರ್ಪ ಸೊ ಅಂಚಾದ ಖಾಲಿ ಈ ವೇದಿಕೆ ಮಾತ್ರ ವೇದಿಕೆದ ಸುತ್ತಮುತ್ತಲ್ಲ ಪಿಲಿಕುಲು ವಾ ಗಾಂಭೀರ್ಯ ಉಪ್ಪುನು ಐತ ಮಿತ್ತ ಅಂಕ ಆ ತಕುಲಿತ ಬನ್ನಾಗ ಬತ್ತೇರೆ ವಾದ್ಯದಕ್ಲು ಉಂತಿಯೇರೆ ಇತ ಸಹಜರ ಕಲ್ನ ಟೀಮು ವೇದಿಕೆ ಬರ್ಪುಂಡು ಅಕಲೆಗೆ ಸ್ಮರಣಿಕೆ ಕೊರ್ಪೇರಿ ಕೊರ್ದು ಆಯಿ ಬೊಕ್ಕ ಅಕುಲು ಎಂಚ ಜತ್ತೊಂದು ಪಿರಪೋಪೇರಿ ಅವೆಲ್ಲ ತೀರ್ಪುಗಾರರು ತೂಪ ಆ 10 ಅಂಕ ಒಟ್ಟು ಒಂದ ಅಂದೆ ಐಕ್ ಕೊರ್ನಾಗ ಅವೆಲ್ನ ಗಮನಗೆ ದೇತೊಂದ್ವ ಒಂಜಿ ಪುತ್ತೂರ್ದ ಶಿಸ್ತದ ಪಿಲ್ಲಿಂದ ನಮ್ಮ ಈ ಒಂಜಿ ಈ ಒಂಜಿ ಪಂತದ ಅಕೇರಿಡ್ ಐದೊಂಜಿ ಈ ವೇದಿಕೆ ನಮ್ಮ ನಿಕ್ಲದ ಬುದಿಯರಲ್ಲ ಅಂಚಾದ ಶಿಸ್ತು ಅಲ್ತಿರ್ದು ಶುರುವಾದ ಮುಲ್ತಿರ್ದು ಪಿರೋಪೋಪನ ಮಟ್ಟ ಒಪ್ಪುಂಡು ಕುಡೋರ ಜೋರಾಯಿನ ತಾಟಿ ನಮ್ಮ ತೀರ್ಪುಗಾರರಿಗೆ ಅಂಚನೆ ನಾಗಚುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಮಕ್ಕಳಿಗೆ ಬಾರಿ ಪೊರ್ಲುದ ಸುರೂತ ತಂಡ ಪುತ್ತೂರ್ದ ಪಿಲಿಗೊಪ್ಪುದ ಈ ವೇದಿಕೆಡೆ ಅಕ್ಲೆಗೆ ಈ ಪೊರ್ತುಡು ನೆಂಪದ ಕಾಣಿಕೆಯನ್ನು ಕೊಡ್ದು ಅಕ್ಲೆಗೆ ಮಾನದಿಗೆ ಮಲ್ಪರೆ ವೇದಿಕೆಗೆ ನಮ್ಮ ಅತಿಥಿ ನಮ್ಮ ಎದುಕುರೊಂದುಲ್ಲ ಹಲೋ ಎಸ್ ಫಸ್ಟ್ ದ ಟೀಮ್ಗೂ ಸ್ಮರಣಿಕೆಯನ್ನು ಕೊರ್ರೈತೆ ಮತ್ತು ಅತಿಥಿಲು ನಮ್ಮೊಟ್ಟಿಗೆ ವೇದಿಕೆ ಡೊಲ್ಲೆರು ಇವಂಜಿ ಫಸ್ಟ್ ದ ಪಿಲಿಗೊಬ್ಬನು ತೋಜಾಯನಂಚಿನ ತಂಡಗ್ ಏರು ಅತಿಥಿಲ್ ನಮ್ಮೊಟ್ಟಿಗೆ ಸ್ಮರಣಿಕೆ ಕೊರಪೇರು ಪನ್ಪನಂಚಿನ ವಿಚಾರನಿತೆ ವಿಜಯ ಸಾಮ್ರಾಟ್ ಡಿಸ್ಟ್ರಿಕ್ಟ್ ಪುತ್ತೂರು ಇಂದಿನ ಸ್ಥಾಪಕ ಅಧ್ಯಕ್ಷರಾಯನಂಚಿನ ಸಹಜ್ ರೈ ಪುತ್ತೂರು ಎಂಬೇರು ಪನ್ರೊಲ್ಲೆರುತ್ತೆ ವೇದಿಕೆಗೆ ಬರ್ಪುನಂಚಿನ ಪ್ರತಿ ತಂಡಗಳ ಇನಾಮು ಹತ್ತಂದೆ ಅಕ್ಲೆಗೆ ಪ್ರೋತ್ಸಾಹ ಮನ್ಪೆರೆಗೋಸ್ಕರ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಮೊಕಲ್ನ ಪರವಾದ ಒಂಜಿ ಪ್ರೋತ್ಸಾಹ ಧನಲ್ನ ಕೊರೊಂದುಲ್ಲ ಅಂಚಾದ ಈ ಮೂಲಕ ಕಲೆ ನನಾತ್ ಬುಳೆಯಾಡು ನನಾತ್ ತಂಡಲಿ ವೇದಿಕೆಗೆ ಬರಡು ಪಂಪನಂಚಿನ ನಿಟ್ಟಿಡು ಈ ಒಂಜಿ ಎಲ್ಯ ಕೆಲಸ ಮಲ್ತೊಂದುಲ್ಲೇರು ಕುಡೋರ ಜೋರ್ದ ಕೈತಾಟಿ ಬರಡು ನಾಗಾ ಸುಜ್ಞಾನ ಫ್ರೆಂಡ್ಸ್ ಕಲ್ಲಡ್ಕ ಮಕ್ಕಳಿಗೆ ಎಸ್ ಕಲ್ಲಡ್ಕದ ಟೀಮ್ಗಳ ಧನ್ಯವಾದ ಅಂಚನೆ ವೇದಿಕೆಗೆ ಬರ್ತದೆ ಇನಾಮನ ಕೊರನಂಚಿನ ಮಾತ ಅತಿಥಿ ಅಭ್ಯರ್ಥಿಗಳಿಗೆಲ್ಲ ಧನ್ಯವಾದ ಸಲ್ಲಿಸಾವಂದಲ್ಲ ನನ್ನ ದುಂಬುದ ಟೀಮ್ ವೇದಿಕೆಗೆ ಲೆಪ್ಪನಂಚಿನ ಪೊರತು ಬತ್ತಲಿದ್ದೆ ನಮ್ಮ ಕಡೆ ಪಲ್ಲೆಕ್ಕನೆ ಎಂಟ್ರೆನ್ಸ್ ಪಿಲಿಗೊಬ್ಬುದ
ಈ ವೇದಿಕೆಗೆ ಬರ್ಪರಂಚಿನ ಎಂಟ್ರೆನ್ಸ್ ಹಿಡಿದು ಪ್ರಾರಂಭ ಇಸ್ತುನು ತೂಪು ನಾವು ಕುಡನ್ಸರ್ತಿ ಮುಲ್ಪಾಡ್ದು ಜತ್ತದು ಎಂಡಿಂಗ್ ಪಾಯಿಂಟ್ ಬೋಪನ್ ಆಡಿಗೆ ಮುಟ್ಟಲ್ಲ ಶಿಸ್ತು ಇಪ್ಪು ಬರ್ಪರಂಚಿನ ವಿಚಾರನ ತೀರ್ಪುಗಾರರ ಬುಕ್ಕ ಅನುರಾಗಿ ಬೇರೆ ಬಂದಾದನ್ನು ಸೊ ನೆಕ್ಸ್ಟ್ ಟೀಮ್ ನಿಂದ ವೆಲ್ಕಮ್ ಮಾಡ್ತಂದಲ್ಲ ದುಂಬಗ ಬರ್ಪನಂಚಿನ ಪ್ರತಿಯೊಂಜಿ ತಂಡದ ಗಮನಗ ನಿಖಲು ಬಾರಾಟದೊಟ್ಟಿಗೆ ಉಲಾಯಿ ಬಂದಾಗ ಅಲ್ಪಡದ ನಿಖಲ್ನ ಶಿಸ್ತದ ಮೌಲ್ಯಮಾಪನ ಶುರು ಆಪುಂಡು ಅವಾದ ಇಡೀ ಒಂಜಿ ವೇದಿಕೆಗೆ ಒಂಜಿ ಸುತ್ತುನು ಪಾಡೋಲ್ ನಿಖಲ್ನ ಒಂಜಿ ಗತ್ತನು ಇಡೀ ನಮ್ಮ ಮುಲ್ಪ ಸೇರ್ದಿನಂಚಿನ ಸಭೆಗೆ ತೊಜಪಾದು ಅವಾಯಿ ಬೊಕ್ಕ ನಿಖಲು ವೇದಿಕೆಗೆ ಬರೋಲಿ ವೇದಿಕೆಗೆ ಸುರೂತ ಪಿಲಿ ಸುರೂತ ಪಂಚದ ಈ ಪೆಟ್ಟಿಗೆ ನಿಖಲ್ನ ಸಮಯ ಶುರು ಆಪುಂಡು ಅಂಚಾದ ಐದು ದುಂಬು ನಿಖಲು ಸುತ್ತು ಪಾಡದ ನಿಖಲ ಬಾರಾಟನ ಇಡೀ ನಮ್ಮ ಸಭೆಗೆ ಪ್ರದರ್ಶನ ಮಂತದ ಅವಾಯಿ ಬೊಕ್ಕ ವೇದಿಕೆಗೆ ನಿಖಲು ಕಾರ್ದಿಯೋಡು ನಿಖಲ ವಿನಂತಿ ಮತ್ತೊಂದುಲ್ಲೆ ಅವೇ ರೀತಿಡು ಇರುವ ನಿಮಿಷ ಕರಿ ಬೊಕ್ಕ 1 ನಿಮಿಷದ ಸಮಯಾವಕಾಶ ಉಂಡು ಪುತ್ತೂರದ ಶ್ರೇಷ್ಠ ಪಿಲಿ ಅಂಚನೆ ಪುತ್ತೂರಿನ ಶ್ರೇಷ್ಠ ಕರಿಹುಲಿ ಪಂಪಿನ ಪ್ರಶಸ್ತಿಗೆ ಅಂಚಾದೆ ಆ 1 ನಿಮಿಷದ ಸಮಯಾವಕಾಶನ ಸರಿಯಾದ ದೆತ್ತೊಂದು 5 ಬೊಕ್ಕ 21 ನಿಮಿಷಕ್ಕೆ ನಿಖಲ್ನ ಪುತ್ತೂರಿನ ಶ್ರೇಷ್ಠ ಹುಲಿ ಬೊಕ್ಕ ಪುತ್ತೂರಿನ ಶ್ರೇಷ್ಠ ಕರಿಹುಲಿಗೆ ನಿಖಲ್ ತಯಾರಾವನು ಶ್ರೀಯುತ ಪ್ರಸನ್ನ ಶೆಟ್ಟಿ ಸಿಸ್ಲರ್ ಮೆರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಶ್ರೀ ಸನ್ಮತ್ ಮೆಲಾಂಟ ಮೆರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಕುಡ್ಲದ ಪುಗರ್ತೆದ ಸಂಸ್ಥೆಲು ಒಂಜಾಯಿನಂಚಿನ ಕ್ವಾಲಿಟಿದ ಮುತಾಲಿಕಿನ ವಯಸ್ಸೊಂದಂಚಿನ ಶ್ರೀಯುತ ದೇವಿ ಶೆಟ್ಟಿ ಮೆರೆಗ್ಲ ಈ ಪೊರ್ತುಡು ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ನಮ್ಮೊಟ್ಟಿಗೆ ನನಾತು ಬಿನ್ನೆರು ಈ ಕಾರ್ಯಕ್ರಮದ ಸೇರಲಿಲ್ಲದು ಅಕ್ಲಿನ ಮಾತ್ರಲ್ಲ ಎದುಕೊಂಡೊಂದು ದುಂಬುದ ತಂಡಗ ವೇದಿಕೆ ತಯಾರಾವೊಂದುಂಡು ಅಂಚನೆ ಇನ್ನಿತ ಕಾರ್ಯಕ್ರಮನ ಕೇವಲ ಮೂಲಕುಲ್ಲೊಂದು ಮಾತ್ರ ವೀಕ್ಷಣೆ ಮಲ್ತೊಂದಿದ್ದೀರ ಲೋಕ ವಿದೇಶಡ್ಲಕುಲ್ಲೊಂದು ಪಿಲಿಗೊಬ್ಬು 2023 ವಿಜಯ್ ಸಾಮ್ರಾಟ್ ರಿಜಿಸ್ಟ್ರೇಡ್ ಪುತ್ತೂರು ಮಗ್ಲಿನ ಆಶ್ರಯ ನಡೆದಿಪ್ಪರಂಚಿನ ಈ ಒಂದು ಪಿಲಿಗೊಬ್ಬು ದೇಶ ವಿದೇಶಡ್ಲ ವೀಕ್ಷಣೆ ಮಲ್ತೊಂದಿಪ್ಪರಂಚಿನ ಸಮಸ್ತ ವೀಕ್ಷಕರಿಗೆ ಅವು ನೇರ ಪ್ರಸಾರದ ಮೂಲಕ ಪುತ್ತೂರದ ವಿವಿಧ ವಾಹಿನಿಲೆಡ್ ದೇಶ ವಿದೇಶದ ವೀಕ್ಷಣೆ ಮಲ್ತೊಂದಿದ್ರ ಮಾತ್ರ ನಮ್ಮ ಬಂಧುಲೆಗೆ ಮುಲ್ಪ zoom.in ಆದಿಪ್ಪು ಸುದ್ದಿ ಮೀಡಿಯಾ ಆದಿಪ್ಪು ಅಂಚನೆ ಕಹಳೆ ನ್ಯೂಸ್ ಈ ಮೂಜಿ ವಾಹಿನಿಲೆಡ್ ಬೇತೆ ಬೇತೆ ಕಡೆ ವೀಕ್ಷಣೆ ಮಲ್ತೊಂದಿಪ್ಪರಂಚಿನ ಮಾತ್ರ ನಮ್ಮ ಬಂಧುಲೆಗೆ ಆದರದ ಸ್ವಾಗತ ಮಲ್ತೊಂದಿಲ್ಲ ನಮ್ಮ ಮಾತೆರ್ಲ ಇನಿ ಒವೇ ಒಂಜಿ ಕಡೆಟ್ಗಳೊಂದು ಈ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತೊಂದಿಪ್ಪುವ ಆಂಡ ಉದ್ಯೋಗದ ನಿಮಿತ್ತ ಬಂಜಿದ ಬಡವದ ನಿಮಿತ್ತ ನಮ್ಮ ಬೇತೆ ಬೇತೆ ಕಡೆಟಿಪ್ಪುನ ಆಂಡಲ ಆ ಒಂಜಿ ಚೂರಿ ಪುನಂಚಿನ ಸಮಯದ ಒಂಜಿ ದಾದ ವಿರಾಮಲುಂಡು
ಆ ಸಂದರ್ಭದ ಪಿಲಿಗೊಬ್ಬದ ವೀಕ್ಷಣೆ ಮಸ್ತ್ ಜನ ಮಾಲ್ತೊಂದುಲ್ಲರು ನಿಗಲೆ ಮಾತೆರೆಗಲ ಪುತ್ತೂರದ ಮಹಾಲಿಂಗೇಶ್ವರ ದೇವರು ಅಂಚನೆ ಪಿಲಿಗೊಬ್ಬದ ಈ ಒಂಜಿ ಮಾತ ಸಂಘಟನೆದ ಪರವಾದ ಆತ್ಮೀಯ ಸ್ವಾಗತ ಅಂಚನೆ ದೇವರನ ಆಶೀರ್ವಾದ ಮಾತ ಕಡೆಕೊಳ್ಳೋದು ತೂಪನಗಳಿಗೆ ಇಪ್ಪಡಂದಕ್ಕೇನೊಂದು ಇತ್ತೆ ನಮ್ಮ ದುಂಬುದ ಟೀಮನ್ನು ವೆಲ್ಕಮ್ ಮಲ್ಪನಂಚಿನ ಟೈಮ್ ಕಾರ್ಯಕ್ರಮಕ್ಕೆ ಖ್ಯಾತ ನ್ಯಾಯವಾದಿಗಳು ಶ್ರೀಯುತ ಮಹೇಶ್ ಕಚೇಬರ್ನ ಉಪಸ್ಥಿತಿಯಲ್ಲುಂಡು ಅವೆಲ್ಲ ಈ ಪೊರ್ತು ನೆರವೇರಿಕೆ ಮಂತದ್ದು ದುಂಬುದ ತಂಡದ ವೇದಿಕೆಗೆ ನಮ್ಮ ಎದುಕೊನೊಂದಿಲ್ಲ ವೇದಿಕೆದ ಮೆತ್ತು ಬರ್ಪುನಂಚಿನ ದುಂಬುದ ತಂಡ ದುವೆ ಊರ್ದ ತಂಡ ಅಂಚಾದು ಪುನಗ ಈ ಊರ್ದ ಈತ್ ಜನತೆ ಮುಲ್ಪ ಸೇರ್ದಾರ ನಿಕ್ಲೆಗೆ ಬಾರಿ ಒಂಜಿ ಪೆರ್ಮೆದ ವಿಚಾರ ನಿಕ್ಲೆಗೆ ಇನಿ ಮುಟ್ಟ ನೆಡು ದುಂಬು ತಾಟಿ ಬಿಡ್ತಾರೆ ಇಜ್ಜ ಗೊತ್ತುಜಿ ಬೊಬ್ಬೆ ಪಾಡದರೆ ಇಜ್ಜ ಗೊತ್ತುಜಿ ವಿಸಿಲ್ ಪಾಡದರೆ ಇಜ್ಜ ಗೊತ್ತುಜಿ ಇತ್ತೆ ಅಂತೂ ಖಂಡಿತವಾದ ನಿಗಳು ಪಾಡುವರು ಬಂದ ನಂಬಿಕೆ ನಿಖಲ್ನ ಜೋರಾಯಿನ ತಾಟಿದ ಹೊರಟು ದಯಮಂತದ ವೇದಿಕೆ ಎದುಕೊಳ್ಳೆ ಮುರಳಿ ಬ್ರದರ್ಸ್ ಟೈಗರ್ ಗ್ರೂಪ್ ಪುತ್ತೂರು ವೇದಿಕೆ ಮೇಲೆ ಇದೀಗ ಮುರಳಿ ಬ್ರದರ್ಸ್ ಟೈಗರ್ ಗ್ರೂಪ್ ಪುತ್ತೂರು ನಮ್ಮ ಏತ್ತು ಜನ ಪುತ್ತೂರು ತಗಲ ಮೂಲಕ ಗೊತ್ತುಜಿ ಪುತ್ತೂರು ಮಾತ್ರ ಪತ್ತೂರದ ಬತ್ತದ ನಿಂದ ಪಿಲಿಗೊಬ್ಬನ ತೂಯರ ಮಾತೆಲ್ಲ ಕಾತೊಂದಿಲ್ಲ ನಮ್ಮ ಪುತ್ತೂರು ತಗಲು ಪುತ್ತೂರದ ಟೀಮಿಗೊಂದು ಜೋರೈನ ಚಪ್ಪಾಳೆ ಬರಡು ನಮ್ಮ ಊರದ ಬರ್ಮೆ ಒಂದು ನಮ್ಮ ಊರು ನಮ್ಮ ಪುತ್ತೂರು ಪುತ್ತೂರದ ಮುತ್ತುಲು ಇದು ನಮ್ಮ ವೇದಿಕೆಗೆ ಬರೋದಿಲ್ಲ ಅವು ಟೀಮ್ ಮುರಳಿ ಬ್ರದರ್ಸ್ ಟೈಗರ್ ಟ್ರೂಪ್ ಪುತ್ತೂರು ಮಾತೆಲ್ಲ ಅಕ್ಕನಗಲು ಜೋಕುಲು ಸೇರ್ನಂಚಿನ ಮಾತೆಲ್ಲ ಚಪ್ಪಾಳೆ ಬರುವ ಸರ್ದಿ ಎವ್ರಿವನ್ ವೆಲ್ಕಮ್ ಪುತ್ತೂರದ ಪಿಲಿಗೊಬ್ಬಗೂ ನನೊಂಜಿ ಟೀಮದ ಆಗಮನ ಅವನೊಂದು ನನ್ನ ಸರ್ತಿ ವೆಲ್ಕಮ್ ಅನ್ನು ಮಾಲ್ತೊಂದು ಟೀಮ್ ಮುರಳಿ ಬ್ರದರ್ಸ್ ಟೈಗರ್ ಟ್ರೂಪ್ ಪುತ್ತೂರು
20 minutes 20 ನಿಮಿಷ ಅಂಡ್ single malper jemujim sudah. ಎಸ್ 1 ನಿಮಿಷ ಕಂಟಿನ್ಯೂ ಆಗ್ತದೆ. ಓಕೆ ಥ್ಯಾಂಕ್ ಯು. ನಮ್ಮ ಮಾತೆಲ್ಲ ಜೋರಾಯಿನ ತಾಟಿ ತೊಟ್ಟಿಗೆ ಅಭಿನಂದನೆ ಸಲ್ಲಿಸೋಡ ಬಂದಕ್ಕೆ ನನ್ನಲ್ಲೇ ಒಂದು ನಮ್ಮ ಪುತ್ತೂರು ನಮ್ಮ ಪೆರ್ಮೆ ನಮ್ಮ ಪುತ್ತೂರದ ಟೀಮ್. ಸೊ ಇಂದೆಟ್ ಒಂಜಿ ಪತ್ತಿನಂಚಿನ ಎಮೋಷನಲ್ ಮೂಮೆಂಟ್ಸ್ ಮಾತ್ರ ನಮ್ಮ ತೂವಲ್ಲಿ ಸ್ಟಾರ್ಟಿಂಗ್ ಇಡು ಒಂಜಿ ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿನ ಒಂಜಿ ವಾ ರೀತಿಡ್ ಮೂಲ ಒಂಜಿ ಅಮ್ಮ ಬುಕ್ಕ ಒಂಜಿ ಬಾಲೆದ ಒಂಜಿ ಹೊಸ ಒಂಜಿ ಪ್ರಪಂಚನ ಸೃಷ್ಟಿ ಮಾಲ್ತನ ಪನ್ಪನಂಚಿನ ತೂಪನಗಲಿನ ಮನಸ್ಸು ಸೈಲೆಂಟ್ ಆಂಡ್ ಕುಲೊಂದಿಪ್ಪನಂಚಿನಗಲ ಇನ್ನು ತೂವೊಂದಿತ್ತೇರು ನಮಕ್ ಮಾತಾಡಕ್ಕೆ ಇಷ್ಟ ಆಯ್ನಂಚಿನ ಒಂಜಿ ಕಾನ್ಸೆಪ್ಟ್ ಅವಾದಿತ್ತಿನ ಗುಡೊಂಜಿ ಪಲ್ಟಿ ನಮ್ಮ ತೂವೊಂದಿಪ್ಪನಗನೆ ಮುಲ್ ಮಾತ ವಿಸಿಲ್ ಪಾಡ್ರ ಸ್ಟಾರ್ಟ್ ಮಾಡ್ತೇರು ಆಯ್ತರ್ಥ ಕೆಲವೊಂಜಿ ಮೂಮೆಂಟ್ಸ್ ಮಾತ್ರ ನಮ್ಮ ಮನಸ್ಸನ್ನು ಜಿಂಜಾವಣೆ ಪನ್ಪನೈಕ್ ಇನ್ನು ಪುತ್ತೂರದ ಟೀಮ್ ಬಾರಿ ಒಂಜಿ ಎಡ್ಡರಿತ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಪನ್ಪನವು ನಮ್ಮ ಭಾವನೆ ಅದಂದು. ಸೊ ಸೇರ್ನಂಚಿನ ಮಾತ್ರೆಗೆಲ್ಲ ಭಾರಿ ಖುಷಿ ಕೊಡ್ತೇವೆ ಪನ್ಪನಂಚಿನದ ಒಟ್ಟಿಗೆ ನಮ್ಮ ಎಸ್ ಐತೊಟ್ಟಿಗೆ ನಮ್ಮ ಚಪ್ಪಾಳೆ ಕೊರಡಾಯ ನಂಚಿನ ಈ ಪಿಲಿನ ನಲಿಪಾಪು ನಂಚಿನ ಒಂಜಿ ನಮ್ಮ ಟೀಮ್ ಅವು ತಾಸೆಲ್ಲ ದೋಲ್ಲ. ಸೊ ಆಗ್ಲಿಕ್ಕೆ ನಮ್ಮ ಚಪ್ಪಾಳೆ ಕೊರಡು ನಿಜವಾದ್ಲ ನಿಗ್ಲಿಗೆ ನಮ್ಮ ಹ್ಯಾಟ್ಸಪ್ ಕೊರೋದಿಲ್ಲ ಬಾರಿ ಪೊರ್ಲಾದು ಕುಲ್ಲು ನಲ್ಪ ಕುಲ್ಲಂದೆ ಕಟ್ಟಿನಂಚಿನ ಕೈನ ಬಿಚ್ಚಾದು ತಟ್ಟೊಂದಿತ್ತೀರಿ. ಸೊ ಅವು ನಿಗ್ಲಿಡ್ದಾರ. ಥ್ಯಾಂಕ್ ಯು ಸೋ ಮಚ್ ಟೀಮ್ ನಿಗ್ಲಿಗೆ. ಸೊ ನಮ್ಮ ನೇರವಾದ ಇತ್ತೆ ತೀರ್ಪುಗಾರನ ಸೈಡ್ ಪೋಂದಿಲ್ಲ
ಸೊ ನಮಗೆ ತಿರುಪುಗಾರಿಕಾ ವ್ಯವಸ್ಥೆ ಹಿಡಿತೆ ದಾದಾಂಡ್ ಎಂಚಿನ ಕಮೆಂಟ್ ಪನ್ಪಂಚಿನ ಲಯನ್ಸ್ ತಾರನಾಥ್ ಶೆಟ್ಟಿ ಬೋಳಾರಿ ಮೇರೆ ಪನ್ರವಲ್ಲೇರು ಸರ್ ಪ್ಲೀಸ್ ಎಂಚಾಂಡ್ ನಮ್ಮ ಪುತ್ತೂರದ ಜವನೇರ್ನ ಪಿಲಿಗೊಬ್ಬು ಸುರುಕಾದ ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಪುತ್ತೂರು ದಕ್ಲಿಗೆ ನಮ್ಮ ಪುತ್ತೂರು ದಕ್ಲಿಗೆ ಮಾತಾಡಲೇ ಸೇರಿದಕ್ಲೆ ಒಂದು ಜೋರ್ದ ತಾಟಿದ ಬಾಣತಿಗೆ ಕೊರ್ಕ ನಮ್ಮ ನಿರೂಪಕರ ಪಲ್ನಕೆನೆ ಅಪ್ಪೆಲ ಕಿನ್ನಿ ಪಿಲಿತಲ ಬಾಂಧವ್ಯ ಒತ್ತಂದ ನೇಟೊಂಜಿ ಕುಡಂಜಿ ವಿಶೇಷ ಇರ್ತದೆ ಯಾಕಂದ್ರೆ ಆ ಗುಂಪುಡೊಂಜಿ ಆ ಕಿನ್ನಿ ಪಿಲಿ ನಲ್ತೊಂದುಪ್ಪನಾಗ ಆ ಗುಂಪು ಬುಡ್ದವು ಪಿದೈ ಬೋನಾಗ ಕಪ್ಪು ಪಿಲಿ ಆಯ್ತ ಕೈತಲೆ ಬಂದಾಗ ಆ ಬೇತೆ ಪಿಲಿಕಿಲು ಬೋದು ಆ ಪಿಲಿಕ್ ಜೋರು ಮಂತ ನಮ್ಮ ಬಾಲಿ ನೇಪಲ ಜಾಲಿಗೆ ಬೋನಾಗ ಎಂಚ ಜೋರು ಮನ್ಪುವ ನಾಯಿ ಬರ್ಕೊಂಡು ಬಲ್ನಾಗ ಎಂಚ ಬಂದು ಅವೆಲ್ಲ ಕೊಡು ಈ ಬೇತೆ ಪಿಲಿಕಿಲು ಬೋದು ಆ ಕಿನ್ನಿ ಪಿಲಿನ ಜೋರು ಮಂತದ್ದು ಉಲ ಇಲ್ಲ ತುಂಬ ನಿಜವಾದ ಒಂದು ಸೂಪರ್ ಸನ್ನಿವೇಶ ದಯಬಂಡ ಆತು ಮೋಕೆ ತನ್ನ ಅಪ್ಪೆ ಗತ್ತಂದ್ರೆ ತನ್ನ ಇಲ್ಲಡಿತ್ತಿನ ಬಾಕಿದ ಪಿಲಿಕ್ಲೆಲ್ಲ ತನ್ನ ಕಿನ್ನಿ ಪಿಲಿತ ಮಿಂತ ಬೋಕೆ ಬಕ್ಕ ಕಿನ್ನಿ ಪಿಲಿತ ನಲಿಕೆ ನಿಜವಾದ ಸೂಪರ್ ಬಲ ಎಡ್ಡೆ ಅದನ್ನು ಕಿನ್ನಿ ಪಿಲಿ ಬೊಕ್ಕ ಕಪ್ಪು ಪಿಲಿತಲ ನಲಿಕೆ ಅಕಡೆ ಪಲ್ನ ಕನೆ ಕಪ್ಪು ಪಿಲಿತಲ ಒಂಜಿ ಪಲ್ಟಿ ಹಾಕು ನಾಡು ಅವು ಬೇತೆ ಪಿಲಿಕಲು ನಲ್ತೊಂದುಪ್ಪನಾಗ ತನ್ನ ವೇದಿಕೆಯ ಸುತ್ತಲ ಅವು ಎಡೆಡ್ಡೆ ಕಸರತ್ತು ಮಂತೊಂದು ಬೆಲೆ ಮಂತೊಂದು ಅಂಚೆನೆ ಪುತ್ತೂರ್ದ ಪಿಲಿ ಬಕ್ಕ ಲಾಸ್ಟ್ಗೆ ಮೂಜಿ ನಿಮಿಷ ಒಪ್ಪನಾಗ ಪುತ್ತೂರ್ದ ಪಿಲಿ ಅಂಚೆನೆ ಕಪ್ಪು ಪಿಲಿತ ನಲಿಕೆಲ್ಲ ನಿಜವಾದ ಎಡ್ಡೆ ಆತಂದು ಅಂಚೆನೆ ನಮ್ಮ ತಾಸೆದಕ್ಲೆಲ್ಲ ಮಾತೆಲ್ಲ ಸೇರ್ದ ಒಂದು ತಾಟಿ ಪೊಡ್ಲಿ ಎಡ್ಡೆ ತಂಡ ಓವರಾಲ್ ನಿಖಿಲ್ನ ತಂಡ ಎಡ್ಡೆ ಆತಂದು ಗುಡ್ ಲಕ್ ಸರ್ ಧನ್ಯವಾದ ಇವರಿಗೆ ಲಯನ್ಸ್ ತಾರನಾಥ್ ಶೆಟ್ಟಿ ಎಂಬರಿಗೆ ಒಂದು ಎಡ್ಡೆ ರೀತಿಯ ಕಮೆಂಟ್ ದಾದ ನಮಗೆ ಪ್ಲಸ್ ಪಾಯಿಂಟ್ ಉಂಡು ಮಾತಲ ತಿಕ್ಕಂಡು ಸೊ ಒಂದು ನಿಗಿಲ್ ಮಂತಿನಂಚಿನ ಒಂದು ಪರ್ಫಾರ್ಮೆನ್ಸ್ ಕೊರನಂಚಿನ ಬಾರಿ ಮಲ್ಲ ಪುಗಾರತೆ ಅಂಚನೆ ಕಮೆಂಟ್ ವಿಷಯ ಇಟ್ಟು ಸೂಕ್ಷ್ಮವಾದ ಕಿನ್ನೆ ವಿಚಾರನಲ್ಲ ಬಾರಿ ಪೊರ್ಲಾದ ನಮ್ಮಡಿಗೆ ಪನ್ಪಣ್ಣಾರ ಪಂಡ ಕದ್ರಿ ನವನೀಶ್ ಶೆಟ್ರುಲೇರು ಸರ್ ಎಂಚಾಂಡ್ ನಮ್ಮ ಪಿಲಿಗೊಬ್ಬ ಪುತ್ತೂರದ ಜವನೇರ್ ನಮ್ಮ ಪಿಲಿಗೊಬ್ಬ ಪನೋಡಿಯರು ಅಂಚನೆ ಐದು ತುಂಬು ನಮ್ಮ ಗುರಿಕಾರರು ದಯಮಾಲ್ ನಿಗ್ಲೆಟ್ ಸಾರಿಗೆ ಏನೊಂದಿಲ್ಲ ನಿಗ್ಲೆಟ್ ಫಸ್ಟ್ಗೆ ನಮ್ಮ ಲೆಪ್ಪೊಡಿದ್ದೇನೆ ಅಂಡ್ ಟೀಮದ ಗುರಿಕಾರರ ಪಂಡ ಕತ್ತಲೆ ಪಗೇಲು ಬಂಜಿದ ಪಡವು ಬಿಡುದು ಒಂದು ಟೀಮನ್ನು ಎಂಚ ಕಟ್ಟೋಡ ಬಂದ್ಬಿಡ ತೋಜಾದ ಕೊರ್ನಂಚಿನಗಳು ಸೊ ನಮ್ಮ ಪುತ್ತೂರು ಟೀಮದ ಗುರಿಕಾರನಗಳ ಬರಡು ಸುರಕಾದ ಕ್ಷಮೆ ದೊಟ್ಟಿಗೆ ನನ್ನ ಲೆತ್ತೊಂದಿಲ್ಲ ಫಸ್ಟ್ಗೆ ಲೆಪ್ಪೊಡಿದ್ದೇನೆ ದಯಮಾಲ್ದ ಬೇಜಾರು ಮಾಲ್ ದೊಡ್ಚಿ ಗುರಿಕಾರ ಸೇರೋನ್ಲೆ ಸರ್ ಕಂಟಿನ್ಯೂ ಮಲ್ಪಲೆ ವಿಖ್ಯಾತ ಎಸ್ ಸರ್ ಯಾನ ಸುರುಕು ಕೇಂದ್ರ ಎತ್ತಿನವೇ ಮುರಳಿ ಬ್ರದರ್ಸ್ ಎಂದು ಉಂಡು ನೆಟ್ ಮುರಳಿ ಬಂಡ ಏರು ಎಂದು ಕೇಂದ್ರ ಎತ್ತೇನೆ ಸುರುಕಿ ಮುರಳಿ ಬ್ರದರ್ಸ್ ಇನ್ನ ಬ್ರದರ್ಸ್ ಏರ್ಪುರ ಅಲೆ ಎಸ್ ಒಟ್ಟಿಗೆ ಎತ್ತಿನಕ್ಲು ಮಾತಾರ್ನ ಸಹೋದರರು ಒಂಜಿ ತಾಟಿ ಬಟ್ಲೆ ಮಕ್ಕಳಿಗೆ ಪುತ್ತೂರು ಒಂಜಿ ಪಿಲಿಗೊಬ್ಬ ಆಪುಂಡು ಸಹಜರೈ ಬೊಕ್ಕ ಅರ್ನ ಮಿತ್ರೇರ್ ನಕಲು ಒಂಜಿ ವಿಭಿನ್ನವಾದ ಪುತ್ತೂರದ ಪಿಲಿಗೊಬ್ಬು ಬಂಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಕಡೀರ್ದ ಕಾರ್ಯಕ್ರಮಗೆ ನಿಖುಲ್ ಬೈದರ್ ಸಹೋದರರು ನಿಖಿಲಿಗೆ ದುಂಬತ್ತ ಅಭಿನಂದನೆ ಕೊರೊಂದುಲ್ಲ ಒಂದು ರಡ್ನೇ ತಂಡ ಅಟ್ಟೆ ಐಟ್ ತುಳು ಧ್ವಜ ಇತ್ತು ನಿಖಿಲ್ನ ಎದುರುಡಲ್ಲ ಇವರ ತೋಜಾಲ ಇವರ ದಿರ್ಪಲೆ ಸೂರ್ಯಚಂದ್ರನ ಮುಟ್ಟ ಸೂರ್ಯಚಂದ್ರನ ಕಾಲ ಮುಟ್ಟಲ ಈ ಪಿಲಿಗೊಬ್ಬು ಉಪ್ಪಡು ಪಂಪಿನಂಚಿನ ಒಂಜಿ ಸಂದೇಶಲ ಉಂಡ ಐಟ್ ನಮ್ಮ ತುಳು ಧ್ವಜಲ ಉಂಡು ಐಟ್ ಪಿಲಿವೇಷದ ಪರಿಕರಲು ಪೂರ ಆ ಅಟ್ಟೆಡುಪ್ಪು ನಾವು ಹೊರ ಅಂಚೆ ಒಂಜಿ ಆಮೇತ ಸಭೆ ಕೊರ ತಿರ್ಗಾಲೆ ಒಂಜಿ ತಾಟಿ ಬೊಟ್ಲೆ ಒಂದು ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಟ್ರೂಪ್ ಪುತ್ತೂರ್ದ ಕೆಲ್ನ ತುಳು ಧ್ವಜನ್ ಪತಂದು ಬರ್ತಾರೆ ನಿಖಿಲೆಗೆ ಅವಕಾಶ ಈತು ಪೊರ್ಲುದ ವೇದಿಕೆ ಉಂಡು ಐಕೊಂಜಿ ಸುತ್ತು ಬೈದೋಲಿ ನಿಖಿಲೆಗೆ ಬರ್ರೆ ಅವಕಾಶ ಇತ್ತಂಡ ಸುರುತ್ತ 5 ನಿಮಿಷ ನಿಖಿಲ್ನ ಎಂಟ್ರಿಗುಂಡು ಅವೇನು ಉಪಯೋಗ ಮಲ್ದೋಲಿ ನಿಖಿಲು ಡೈರೆಕ್ಟ್ ಆದ ವಾದ್ಯದ ಒಂಜಿ ಮೇಕ್ ಬತ್ತೇರು ನಿಖಲು ಸೀದಾ ಎಂಟ್ರಿದ ತೊಂಡರು ರಂಗದ ವಿಷಯ ಇತ ನೆಟ್ಟು ಬಣ್ಣಗೆ ಇರುವ ಮಾರ್ಕ್ ಉಂಡು ನೂದೆಟ್ಟು ಇರುವ ಮಾರ್ಕ್ ರಂಗಿಗೆ ಆ ರಂಗನ ತೂಪಿನಿ ಟೊಪ್ಪಿಡ್ದು ಪತ್ತಿನ ಚಡ್ಡಿ ಬೀಲ ಮಂಡೆ ಬೊಕ್ಕ 15 ಪಿಲಿಕ್ಲೆನ ಬಣ್ಣಲ್ನ ತೂಪ ಐಟು ಓವಾಣಲ ಒಂಜಿ ಪಿಲಿತ ರಂಗ್ ಪೋದಿತ್ತಿನಲ್ಲ ಟೋಟಲ್ ಮಾರ್ಕ್ ಹೊರ್ನಾಗ ಆ ರಂಗಡ್ ಮಾರ್ಕ್ ತತ್ತದು ಪೋಪುಂಡು ಮೂಲು ಮೈಕ್ ಪಾಡ್ದಿನ ರಂಗೆಡ್ಡೆ ಆತಂಡು ಹೊರ ನಿಖಲ್ನ ತರೆಟಿತ್ತಿನ ಟೊಪ್ಪಿನವರ ತೂಲೆ ಆ ಟೊಪ್ಪಿದ ಪಿರವಡೊಂಜಿ ರಂಗುಂಡು ಐತ ಬಣ್ಣಗ್ಲ ನಿಖಲ್ನ ಮೇಯ್ತ ಬಣ್ಣಗ್ಲ ವ್ಯತ್ಯಾಸ ಉಂಡು ಅಲ್ಲೇ ಆಮೇಟ್ ನೆಟ್ಟು ಸೇರ್ದಿನಂಚಿನ ಸಬೆಟ್ಟು ಮುಕ್ಕಾಲು ವರ್ಷ ನಿಖಲ್ನ ಪಿರವಡುಲ್ಲೇರು ಅಕ್ಲು ತೂವೊಂದುಲ್ಲೇರು ನಿಖಲ್ನ ಪಿರವದ ಮೇಟ್ ನಿಖಲ್ನ ಟೊಪ್ಪಿದ ಬಣ್ಣಲ ನಿಖಲ್ನ ಬೆರಿತ ಬಣ್ಣಲ ವ್ಯತ್ಯಾಸ ತೋಜುಂಡವು ಅವು ಬೇತೆ ಬೇತೆ ಮಂಡೇನೆ ಫಿಕ್ಸ್ ಮಂತ್ ಲೆಕ್ಕ ತೋಜುಂಡು ಸ್ಪರ್ಧೆಗೆ ಪೋನಾಗ ನೆತ್ತ ಬಗ್ಗೆ ಎಚ್ಚರಿಕೆ ಬೋಡು
ಅಂಡ ಒಂಜಿ ವಿಷಯ ನಿಖಿಲ್ನ ನಾನು ಅಪ್ರಿಷಿಯೇಟ್ ಮಲ್ಪ ನಿಖಿಲ್ನ ಟೊಪ್ಪಿ ಪ್ರತಿ ಒಂಜಿ ಪಿಲಿತ ಮೋನೆಲ್ಲ ತೋಜುಂಡು. ನಮ್ಮ ವಿಡಿಯೋಗ್ರಾಫರ್ ನಕಲು ಫೋಟೋಗ್ರಾಫರ್ ನಕಲು ಅಕಲು ನರಕ ಬರ್ಪೇರು ಒಂಜಿ ಫೋಟೋ ದೆಪ್ಪರು ದಯಪಂಡ ಪಿಲಿತ ಮೋನೆ ತೋಜಿ ಎದುರುಗು ಪೂರ ಐತ ರೋಮ ಬೋರ್ದು ಉಪ್ಪುಂಡು. ಅಂಡ ನಿಖಿಲ್ನ ಪಿಲಿ ಅಂಚತ್ತು ಮೋನೆ ಆತ ಪೊರ್ಲು ತೋಜುಂಡು, ಟೊಪ್ಪಿದ ಪಿರವುದ ಬಣ್ಣಲ ತೋಜುಂಡು. ಅಂಡ ಬಣ್ಣಡು ಮಾತ್ರ ವ್ಯತ್ಯಾಸ ಉಂಡು. ನೆತ್ತ ಬಗ್ಗೆ ಒಂತೆ ಗಮನ ಉಪ್ಪಾಡು. ಧರಣಿ ಮಂಡಲ ಎಡ್ಡೆ ಆತಂಡೆ ಅಪ್ಪೆ ಪಿಲಿ ಮಂಡೆ ಪಿಲಿತ ಈ ಸಲ ಮಂಡೆ ಪಿಲಿಕ್ಲ ಅಪ್ಪೆ ಪಿಲಿಕ್ಲ ಒಂಜಿ ವಿಶೇಷ ಬಹುಮಾನ ಉಂಡು. ಅವು ನಿಖಿಲೆ ಕೊಡ್ತಿನ ಲಿಸ್ಟ್ ಇತ್ತಿಜ್ಜಿ 10,000 ರೂಪಾಯಿ ನಗದು ಬಹುಮಾನದ ಒಟ್ಟಿಗೆ ಬೆಸ್ಟ್ ಅಪ್ಪೆ ಪಿಲಿ 10 ತಂಡಲೇಡು ಬೆಸ್ಟ್ ಅಪ್ಪೆ ಪಿಲಿಗೆ ಬಹುಮಾನ ಉಂಡು. ಆ ಅಪ್ಪೆ ಪಿಲಿತ ನಲಿಕೆ ಒಂದಿನ ಪೂರ ತೂಪಿನತ ಒಟ್ಟಿಗೆ ರಂಗಿಲ್ನ ತೂಪುಂಡು. ಅಂಚಾದ ಐತ ಮಂಡ್ಯದ ಬಣ್ಣ ಬೊಕ್ಕ ಮೇಯ್ತ ರಂಗು ಉಂಡು. ಅವು ಎಂಕುಲು ತೂಪ ಕಿನ್ನಿ ಪಿಲಿ ಎಡ್ಡೆ ಚುರುಕಿತ್ತಂಡು ತುಲೆ ಒಂಜಿ ತಂಡಡು ಮಾತ ಪಟ್ಟೆ ಪಿಲಿ ಕಿನ್ನಿ ಪಿಲಿ ಚಿಟ್ಟೆ ಪಿಲಿ ಪಾಡ್ನಂಚಿನ ಒಂಜಿ ಸಂಪ್ರದಾಯ. ಆ ಸಂಪ್ರದಾಯನ ಕೆಳ್ಳ ತೋಜುದುಂಡು. ಲಿಂಬೆ ಪುಳಿ ಬೊಕ್ಕ ನವಿಲುಗರಿ ಕಟ್ಟೊಂದು ಬರ್ಪಿನವು ಅವಳ ನಮ್ಮ ಪಿಲಿವೇಷದ ಸಂಪ್ರದಾಯ. ಕೆಲವೇರೆ ಕಟ್ಟೊಂದಾರು ಪರ್ಬದ ಪಿಲಿಯೇ ಕೈಟ್ ಲಿಂಬೆ ಪುಳಿ ಇತ್ತಿಜಿ ಪರ್ಬದ ಪಿಲಿತ ಅವೊಂಜಿ ನಮ್ಮ ಸ್ಪರ್ಧಾ ನಿಯಮಡ್ ಸಂಪ್ರದಾಯಲ ಪಂತ ನಾವೀನ್ಯತೆ ಕ್ರಿಯೇಟಿವಿಟಿ ಐಕ್ಲ ಅಂಕಲುಂಡು. ಐತೊಟ್ಟಿಗೆ ಸಂಪ್ರದಾಯನ ಒರಿತು ನೋಡು ಪಂಪಿನ ವಿಚಾರಲ ಉಂಡು. ನಲಿಕೆಡ್ ಸತೀಶೇರು ಪನೋದಿತ್ತೇರು ಒಂಜಿ 30 ಸೆಕೆಂಡ್ ರಡ್ ವೇಷಧಾರಿಲು ಬಾರಿ ಪೊರ್ಲುಡು ಮಂಡೆ ಬಂದಾಯರು. ಅದೇ ಪಿಲಿ ವೇಷ ಅಂದ್ ಪಂಡ ನಲಿಕೆ ಅಂದ್ ಪಂಡ ಕೈ ಕಾರ್ ಮಂಡೆ ತಿಗಲೆ ಮಂಡೆ ತಿರ್ಗಾನಾಗ ಆ ಮಂಡೆಡ್ ಟೊಪ್ಪಿಡುಪ್ಪು ನಂಚಿನ ರೋಮ ಪಂದನಾಗ ಐತೊಂಜಿ ಪೊರ್ಲೇ ಬೇತೆ ಒಂಜಿ 2 ನಿಮಿಷ ಕಡೆ ತೋಜಾಯರು ಏರಣ್ಣವು ಮಂಡೆ ಬಂದಾದ ನಲ್ತಿನಕುಲು ಬ್ಲಾಕ್ ಟೈಗರ್ ಅತ್ತೆ ಬೇತೆ ಇರುವೇರು ಅನಿಶಾ ಇರುವೇರು ಖಾಲಿ ಮಂಡೆ ಮಂಡೆ ಬಂದಾದ ಹೊರ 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 ಒಂಜಿ ಒಂಜಿ ಪಾಡ್ಲೆಗೆ ತಾಸ ರೆಡಿಯಾ? ಸಿರ್ನಂಚಿನ ಪಿನ್ನೇರಿಗೆ ಖುಷಿ ಅಂಡ ಚಪ್ಪಾಳೆ ಎಲ್ಲ ಬರಡು ಸರ್ತಿ. ಎಸ್ ವಾ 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 ತುಲೆ ಡಿಫರೆನ್ಸ್ ಗೊತ್ತಾಂಡ ಸಭೆ ತಕೆಲೆ ಗೊತ್ತಾಂಡ ನಿಕುಲ್ ತಾಟಿ ಬೊಟ್ಟೋಲಿ ಪಿಲಿ ಮಂಡೆ ಬಂದಾದ ನಲ್ತಂಡ ಎಂಚ ಆಪುಂಡು ಒಂದು ಐದು ಬೊಕ್ಕ ಅಕೇರಿಗೆ ನಿಕಲ ಫಿನಿಶಿಂಗ್ ಬಾರಿ ಪೊರ್ಲಾಂಡವು. ಅಕೇರಿಗೆ ಎದುರುಡು ನಿಕುಲು ಅಡ್ಡಬೂರ್ದು ಆ ಫಿನಿಶ್ ಮಲ್ದಿನ ಸಮಯ ಪಾಲನೆ ಎಡ್ಡೆ ಆತಂಡವು. ಸಮಯ 20 ನಿಮಿಷ ನಡುಟು 1 ನಿಮಿಷ ನಿಕಲಿಗೆ ವಿರಾಮ. 5 ಬೊಕ್ಕದ 3 ನಿಮಿಷ ಪಿಲಿಗೊಬ್ಬುದ ಪುತ್ತೂರ್ದ ಪಿಲಿ ಬೊಕ್ಕ ಬ್ಲ್ಯಾಕ್ ಟೈಗರ್ಗೆ ನಲ್ಪರೆ ಅವಕಾಶ ಇತ್ತಿ ನಾವು ಅವೇನು ಸರಿಯಾದ ಉಪಯೋಗ ಮಲ್ದರು ಸಾಲಾದ ಕೈ ಮುಗಿದು ಅಕೇರಿಗೆ ಆ ಪುಡ್ಯ ಪಾಡ್ದು ಫಿನಿಶ್ ಮಲ್ದಿನ ಬಾರಿ ಪೊರ್ಲಾಂಡ್. ನನ ಒಂಜಿ 10 ಮಾರ್ಕ್ ನಿಕಲೆ ಕೊರಿಯರಲ್ಲ ಅವು ಏಪ ಅಂದ ಪಂಡ ನಿಕುಲು ಸ್ಮರಣಿಕೆ ಪೂರ ದೆತ್ತೊಂದು ಕಲರ್ದು ನಿರ್ಗಮನ ಪರತ ಪಿರಪೋ ಪರತ ಪಿರಪೋನಾಗ ವಾನಂ ನೆಡು ಪೋಪರಂದು ತೂಪ ಎಡ್ಡೆ ತಾಸದ ಸೆಟ್ಟು ನಿಕಲೆ ತಿಕ್ಕಿದುಂಡು. ಪಿಲಿ ನಲಿಕೆ ಇಂದ ಪನ್ನಾಗ ಪಿಲಿ ವೇಷ ಐಟ್ ತಾಸದ ಪೆಟ್ಟು ಎಂದು ನಂಗೆ ಪ್ರಧಾನವಾದ ತೇಜುಂಡು. ಆಂಡ ತಾಸೆತ್ತು ದೋಲು ನಿಖಿಲ್ನ ತಂಡಡು ದೋಲ್ದ ಪೆಟ್ಟಿಗೆ ಏನೊಂದಿತ್ತುಂಡು ಅಣ್ಣ ಕಾಲಿ ಅವರ ದೋಲ್ ಬೊಟ್ಲೆಗೆ ಅವರ ದೋಲ್ದ ಸೌಂಡ್ ದೋಲ್ ಮಾತ್ರ ಐ ಕುಂದ್ಕೊರ್ಲೆ ಒಂದು 10 ಜನ ತಾಸೆ ಬೊಟ್ಟನಾಗಲ ನಡುಟು ದೋಲು ಕೇನೊಂದಿತ್ತಂಡು ಕೇನು ಲೆಕ್ಕ ಬೊಟ್ಟೊಂದಿತ್ತಾರೆ ಎಡ್ಡೆ ಆತನಣ್ಣ ಸೊಲ್ಮೇಲೆ ಓಕೆ ಬರಿ ಪೊರ್ಲ ನಂಚಿನ ಕಮೆಂಟ್ಸ್ ನಿಕ್ಲೆ ಮಾತಾಡ್ತಿಕೊಂಡು ಖುಷಿ ಅಂಡ ಅದ ಮಾತಿರಗ್ಲ ಗುರಿಕಾರನಾಗ್ಲಿಗೆ ಓಕೆ ಪಿಲಿಕ್ಲೆಗ್ಲ ಖುಷಿ ಅಂಡ ಕೇನ್ ನಂಚಿನ ಮಸ್ತ್ ಜನತ ಮನಸ್ಸದ ಉಲ ಇತ್ತ ನಂಚಿನ ಕಮೆಂಟ್ಸ್ ನಮ್ಮ ಕದ್ರಿ ನವನೀಶ್ ಶೆಟ್ಟರ್ ಕೊಡ್ತಾರೆ.
ಸೊ ಮಾತ್ರೆಗಳ ಖುಷಿ ಆದಿಪ್ಪು ಬಂದೇನೆ ಎನ್ನುವೆ ಕಮೆಂಟ್ಸ್ ತಿಕ್ಕಿದ ಬುಕ್ಕಲ್ಲ ನಮ್ಮ ಚಪ್ಪಾಳೆ ಕೊರಡು ಮಾತ ಸೇರ್ನಂಚಿನ ಬಂದಲು ತುಲೆ ನಿಗಲಿಗೆ ಮಾತ್ರೆಗಳ ಬಡವೊಂದುಂಡು ಪಂಡ ಪಿದೈಡ್ ನಮ್ಮ ಸ್ಪೆಷಲ್ ಆಯ್ನಂಚಿನ ಫುಡ್ ಫೆಸ್ಟ್ ನಡತೊಂದುಂಡು ಫುಡ್ ಮಂತನಲ್ಲಿ ಆಯ್ತಾ ಇಡೇಟ್ ಒಂಜಿ ವಿಷಯ ಓಕೆ ಸರ್ ನಮ್ಮ ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ದ ರತನ್ ಮೊಕ್ಕಲು ಬರುಲ್ಲೇರು ಬಾರಿ ಖುಷಿ ಟುಲ್ಲೇರು ನಮ್ಮ ಜಿಲ್ಲೆದ ಕೆಳಗೆ ಒಂಜಿ ಪೆರ್ಮೆದ ಸಂಗತಿ ಮೈಸೂರು ನಡತಿನಂಚಿನ CM ಟ್ರಾಫಿ ನೆಟ್ ನಮ್ಮ ಜಿಲ್ಲೆದ ಪುರುಷರ್ನ ಬೊಕ್ಕ ಮಹಿಳೆಯರ್ನ ಟೀಮ್ ಪ್ರಥಮ ಬಹುಮಾನ ಪಡೆಯುತ್ತೇನೆ. ವಾವ್ ಗ್ರೇಟ್. ಕಬಡ್ಡಿ ಸೂಪರ್. ಅವು ನಮ್ಮ ದೇಶೀಯ ಕ್ರೀಡೆ, ಅವು ನಮ್ಮ ನೆಲದ ಕ್ರೀಡೆ. ಒಂಜಿ ಸೈಡ್ ನಮ್ಮ ತುಳುನಾಡದ ಪಿಲಿಗೊಬ್ಬ ಒಂದಿತ್ತಂಡ ನಮ್ಮ ದೇಶೀಯ ಕ್ರೀಡೆ ನಮ್ಮ ಜಿಲ್ಲೆನೆ ಪ್ರಥಮ ಸ್ಥಾನ ಪಡೆಯುತ್ತೇನೆ ಬಂದ್ಬಿಡ ಅವು ಪೊನ್ನುಲೆನಲ್ಲ ಆನುಲೆನ ವಿಷಯ ಬಂದ್ಬಿಡ ನಮಕ್ ನನೊಂಜಿ ಪೆರ್ಮೆದ ವಿಚಾರ ಆಯ್ತಾ ಮುಂದಾಳತ್ತೊಂದು ವಯಸ್ಸನಂಚಿನ ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ದ ಗುರಿಗಾರಲ್ಲ ಮಟ್ಟಿಗುಲೇರು ಆರೆಗ್ಲ ಸೊಲ್ಮೆನ ಸಂದಾವ ಮಲ್ತೊಂದಿಲ್ಲ ಅಂಚನೆ ಸಹಜರೈ ಪುತ್ತೂರು ಇರನ ಟೀಮುದೊಟ್ಟಿಗೆ ದಯಮಾಲ್ತು ವೇದಿಕೆಗೆ ಬರಡು ಈ ನಮ್ಮ ಪುತ್ತೂರದ ಮುರಳಿ ಬ್ರದರ್ಸ್ ಟೈಗರ್ ಟ್ರೂ ಪುತ್ತೂರು ಮಗಳಿಗೆ ಸ್ಮರಣಿಕೆಯನ್ನು ಕೊರಡು ಬಂದಿಲ್ಲ ಅಂಚನೆ ಮುರಳಿ ಬ್ರದರ್ಸ್ ಟೈಗರ್ ಟ್ರೂ ಪುತ್ತೂರು ಪಂಡ ಕೇವಲ ಪಿಲಿನಲಿಕೆಗೆ ಮಾತ್ರ ಫೇಮಸ್ ಆಯ್ನಂಚಿನ ಟೀಮ್ ಹತ್ತೀನಿ ಕರಿನ 15 ವರ್ಷ ಹಿಡಿದು ಡ್ಯಾನ್ಸ್ ಆದಿಪಡು ಕ್ಲಾಸಿಕಲ್ ಆದಿಪಡು ಹಿಪ್ ಹಾಪ್ ಆದಿಪಡು ಇಂಚ ಸಾಂಸ್ಕೃತಿಕದ ವೇದಿಕೆ ಬಾರಿ ಒಂಜಿ ಪೆರ್ಮೆದ ಪುದರ್ನ ಮಾಲ್ದಂಚಿನ ಟೀಮ್ ನಮ್ಮ ಮುರಳಿ ಟೈಗರ್ ಟ್ರೂ ಪುತ್ತೂರು. ಸೊ ನಿಗಲಿಗೆ ಆ ವಿಚಾರವಾದ್ಲ ಇನ್ನು ಧನ್ಯವಾದ ಸಲ್ಲಿಸೋದಿಲ್ಲ. ಮೈಕ್ ಹ್ಯಾಂಡ್ ಓವರ್ ಟು ಸಹಜರಾಯ್. ನಮ್ಮ ಪುತ್ತೂರದ ಪಿಲಿಗೊಬ್ಬದ ಈ ಒಂಜಿ ವೇದಿಕೆಡ್ ಉಪಸ್ಥಿತರಿಪ್ಪನಂಚಿನ ನಮ್ಮ ಈ ಕಾರ್ಯಕ್ರಮದ ಅತಿಥಿಲಾಯ್ನಂಚಿನ ಮಹೇಶ್ ಕಜೆ ಖ್ಯಾತ ವಕೀಲರು ಪುತ್ತೂರು ಮೇರೆಗ್ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ನಮ್ಮ ಬೆಂಗಳೂರು ತಹಸೀಲ್ದಾರ್ ಆತ್ ನಮ್ಮ ಕೆಯೂರು ಡಾಪುನಂಚಿನ ಮಾತ ಕಾರ್ಯಕ್ರಮಗಳ ಪ್ರೋತ್ಸಾಹ ಕೊರ್ಪುನಂಚಿನ ವ್ಯಕ್ತಿ ಶ್ರೀಯುತ ಅಜಿತ್ ರೈ ಸೊರಕೆ ಬೇರ್ಲ ನಮ್ಮಟ್ಟು ಗುಲ್ಲೇರಿಗೆ ಆರೇಗ್ಲ ಮಾತಿರ್ಲ ಬರವಾತ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ DCC ಬ್ಯಾಂಕ್ ದ ನಿರ್ದೇಶಕರು ಸಹಕಾರಿ ಕ್ಷೇತ್ರದ ತನ್ನ ಜವಾಬ್ದಾರಿಯನ್ನು ವಹಿಸುವಂತೂ ಅನೇಕ ಸಮಾಜಮುಖಿ ಕೆಲಸ ಮನ್ಪುರಂಚಿನ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ನಮ್ಮಟ್ಟು ಗುಲ್ಲೇರು ಆರೇಗ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಕುಡ್ಲದ ಉದ್ಯಮಿಲಾಯ್ನಂಚಿನ ಎನ್ನ ಬಂಧು ಆಯ್ನಂಚಿನ ಮನ್ವಿತ್ ಶೆಟ್ಟಿ ನಮ್ಮೊಟ್ಟು ಗುಲ್ಲೇರು ಆರೇಗ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಎನ್ನ ಒಂಜಿ ಸಲಹೆಗಾರರು ಹಿರಿಯರು ಪ್ರಗತಿಪರ ಕೃಷಿಕರು ಆಯ್ನಂಚಿನ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಇಲಂತಜ ನಮ್ಮೊಟ್ಟು ಗುಲ್ಲೇರು ಆರೇಗ್ಲ ಮೋಕೆಡ್ ಇವು ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಪುತ್ತೂರು ಅಶ್ವಿನಿ ಹೋಟೆಲ್ ದ ಮಾಲಕರಾಯ್ನಂಚಿನ ಉದ್ಯಮಿಲಾಯ್ನಂಚಿನ ಅಶ್ವಿನ್ ರೈಕಲ್ ನಮ್ಮೊಟ್ಟು ಗುಲ್ಲೇರು ಆರೇಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ವಿದ್ಯಾಮಾತಾ ಫೌಂಡೇಶನ್ ದ ನೆತ್ತ ಆಡಳಿತ ನಿರ್ದೇಶಕರಾಯ್ನಂಚಿನ ಭಾಗೇಶ್ ರೈಕಲ್ ನಮ್ಮೊಟ್ಟು ಗುಲ್ಲೇರು ಆರೇಗ್ಲ ಮಾತರ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಬತ್ತಿನಂಚಿನ ಮಾತರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ನನ್ನ ದುಂಬುಗು ಆಗ್ಲೆಗ್ ಸ್ಮರಣಿಕೆನೆ ಸುಜಿತ್ ರೈಕಲ್ ಬರ್ಲೆ ವೇದಿಕೆ ಡುಪ್ನಂಚಿನ ನಮ್ಮ ಮಲ್ಲ ಬಿನ್ನೇರಿಗೋರ ಜೋರ್ದ ಕೈತಾಟಿ ಬರೋಡು ದಾಯಗೆಂದು ಬಂದಾಗ ಮೊಕಲ್ನ ಸಹಕಾರಡು ಸಹಯೋಗಡು ಈತು ಪೊರ್ಲುದ ಕಾರ್ಯಕ್ರಮ ಪುತ್ತೂರ್ದ ಈ ಮಂಡ ನಡಪರೆ ಸಾಧ್ಯ ಆತದು ಸಾಜ್ ರೈಕಲ್ನೊಟ್ಟಿಗೆ ಮುಕುಲ್ಲ ಬರಿ ಸಹಾಯ ಅದು ಒಂದು ಈ ಮಲ್ಲ ವೇದಿಕೆ ಸೃಷ್ಟಿ ಮಲ್ಪರೆ ಅಕಲ್ನ ಕೊಡುಗೆಲ್ಲ ಕೊಡ್ತಾರೆ ಅಂಚಾದ ಈ ಪೊರ್ತುಡು ಬಿನ್ನೇರನ್ನು ಮಾತ್ರ ಮೋಕೆಡದಕ್ಕೊಂದು ಅಟ್ಲೇಗೆ ಗೌರವದ ಮಾನದಿಗೆ ಪಿಲಿಕ್ ಜಂಡೆ ಪಂಡ ಅವು ಒಂಜಿ ಮಲ್ಲ ಆಭರಣ ತಿಲಕ ಒಂಜಿ ಕಿರೀಟ ತಿಲಕ ಆ ಕಿರೀಟ ನಿಖಲ್ ಇಲ್ಲ ದುಂಬಗ್ ಪುತ್ತೂರ್ದ ಪಿಲಿಗೊಪ್ಪದ ಪುದರಡ ವಯಸ್ಸೋಡು ನಿಖಲ್ ಆಶಯ ಅಂಚಾದ ಸ್ವಾಗತನ ಬೈಕೊಂದು ವೇದಿಕೆ ಡುಪ್ಪುನಂಚಿನ ಪೊರ್ಲುದ ತಂಡ ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಪುತ್ತೂರು ಮಕ್ಕಳಿಗೆ ಕುಡರ ಜೋರ್ದ ತಾಟಿ ಬರಡೆ ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಪುತ್ತೂರು ಮಕ್ಕಳಿಗೆ ಈ ಸಂದರ್ಭದ ಮುರಳಿ ಬ್ರದರ್ಸ್ ಟೈಗರ್ ಟ್ರೂ ಪುತ್ತೂರು ಈ ಪಿಲಿಗೊಬ್ಬದ ಟೀಮಗು ಪದಕದ ತಾರಣೆಲ್ಲ ಒಂದೊಂದು ಪುತ್ತೂರದ ಹಿಸ್ಟ್ರಿ ಪುತ್ತೂರದ ಇತಿಹಾಸ
ಕೇವಲ ಪಿಲಿಗೊಬ್ಬ ಮಾತ್ರ ಅತ್ತ ಪ್ರತಿಯೊಂಜಿ ಕ್ಷೇತ್ರಡ್ಲ ಪುತ್ತೂರುದ ಮಹಲಿಂಗೇಶ್ವರ ದೇವೇರ್ನ ಆಶೀರ್ವಾದಡ್ ಏಪಲ ಪ್ರಚಲಿತಡ್ ಇಪ್ಪು ನಂಚಿನ ಒಂಜಿ ಊರು ಪಂಡವು ಪುತ್ತೂರು ಅವು ನಮ್ಮ ಪುತ್ತೂರು ಅಂಚಾದ ಈ ಸರ್ತಿ ಸಹಜ್ರೈ ಮೇರ್ನ ಮುಂದಾಳತ್ವ ವಿಜಯ್ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಮೆಕ್ಲಿನ ಒಂಜಿ ಮುಂದಾಳತ್ವಡ್ ಈದ್ ಅಭಿಮಾನಿಲ್ ನಮ್ಮ ಮಾತ ಬಿನ್ನೇರು ಒಟ್ಟಿಗೆ ಸೇರೊಂದು ಪಿಲಿಗೊಬ್ಬು ಈ ಒಂಜಿ ಪಿಲಿಗೊಬ್ಬುದ ಪ್ರಚಾರ ಮತ್ತು ಒಂದಿತ್ತಿನ ಹಳ್ಳಿ ಹಳ್ಳಿದ ಗಳ್ಳಿ ಗಳ್ಳಿಡ್ಲ 22ಗೆ ಪುತ್ತೂರಿಗೆ ಬರೋಡು ಬಂದು ಯೋಚನೆ ಮಾಡ್ತಿದ್ದಾರೆ ಆಯ್ತೊಟ್ಟಿಗೆ ಈ ಪದಕಧಾರಣೆ ಆಯ್ನ ಕೂಡ್ಲೆ ನಮ್ಮೊಟ್ಟಿಗೆ ವಕೀಲರುಳ್ಳೇರು ಶ್ರೀಯುತ ಮಹೇಶ್ ಕಜೇಂಬೇರು ಶ್ರೀಯುತ ಮಹೇಶ್ ಕಜೆ ಪಂಡ ಕೇವಲ ಪಿಲಿಗೊಬ್ಬುಡು ಮಾತ್ರ ಸಾಮಾಜಿಕವಾದ ಧಾರ್ಮಿಕವಾದ ಈ ಒಂಜಿ ಸೊಸೈಟಿಡ್ ನಿರ್ಗತಿಕರನ ಒಟ್ಟಿಗೆ ಏಪಲ ಇಪ್ಪುನಂಚಿನ ವ್ಯಕ್ತಿತ್ವ ಶ್ರೀಯುತ ಮಹೇಶ್ ಕಜೇಂಬೇರು ಸರ್ ಇರು ಪದಕಧಾರಣೆ ಸ್ಮರಣಿಕೆ ಕೊರತು ಈ ಕಾರ್ಯಕ್ರಮ ಕೊಂಚ ಶುಭಾಶಯ ಪನೋಡು ಪಂದಕ್ಕೆ ಏನೊಂದಿಲ್ಲ ದಯಮಾಲ್ದ ಬೆಲೆ ಮಸ್ತ್ ಜನಕ್ಕೆ ಏನೊಂದಿಲ್ಲ ಮಹೇಶ್ ಅಣ್ಣೆ ಪಾತೆರಡು ಶುಭಾಶಯ ಪನೋಡು ಬಂದು ಒಂಜಿ ರಡ್ಡು ಪಾತೆರ ಇರು ವಕೀಲರು ಪಾತೆರ ಸ್ಟಾರ್ಟ್ ಮಾಡ್ದಿಂದ ಬಾರಿ ಖುಷಿ ಮಾತೆರೆಗಿಲ್ಲ ಸೊ ಒಂಜಿ ರಡ್ಡು ಶುಭಾಶಯ ಬಂದು ಬಿಡ್ಲೆ ಬಂಧುಗಳೇ, ಇವತ್ತಿನ ಈ ವೇದಿಕೆಯಲ್ಲಿ ನಮಗೊಂದು ಅತ್ಯುತ್ತಮವಾದಂತಹ ಉತ್ಸಾಹ, ಅದಕ್ಕಿಂತಲೂ ಮಿಗಿಲಾದಂತಹ ಒಂದು ರಂಗು ಸಹಜವಾಗಿ ಕಾಣ್ತಾ ಇದೆ. ಯಾಕೆ ಸಹಜವಾಗಿ ಕಾಣ್ತಾ ಇದೆ ಅಂತ ಹೇಳಿದ್ರೆ, ಇದರ ನೇತೃತ್ವ ವಹಿಸಿದಂಥವರು ಸನ್ಮಾನ್ಯ ಶ್ರೀಯುತ ಸಹಜರಯ್ಯವರು. ಸಹಜರಯ್ಯಲಿದ್ದವರಲ್ಲಿ ಸಹಜತೆ ಇರಲೇಬೇಕು. ಅದೇ ರೀತಿ ಅತ್ಯುತ್ತಮವಾದಂತಹ, ಯಾಕಂದ್ರೆ ಸಣ್ಣದ್ರಿಂದಲೇ ನಮ್ಮನ್ನು ಅತೀವವಾಗಿ ಆಕರ್ಷಿಸ್ತಾ ಇದ್ದಂತಹ ಒಂದು ಕಲೆ ಅಂತ ಹೇಳಿದ್ರೆ ಅದು ಹುಲಿ ಕುಣಿತ. ನಾವು ಕೂಡ ಎಷ್ಟೋ ಸಮಯದಲ್ಲಿ 4 ಹೆಜ್ಜೆ ಹಾಕ್ಲಿಕ್ಕೆ ಪ್ರಯತ್ನ ಮಾಡ್ತಾ ಇದ್ದಂಥದ್ದು ಅದರಲ್ಲಿರತಕ್ಕಂಥ ಆಕರ್ಷಣೆ. ಇವತ್ತು ನನ್ನ ಇಡೀ ಕುಟುಂಬ ಸಮೇತವಾಗಿ ನಾನು ಈ ಕಾರ್ಯಕ್ರಮಕ್ಕೆ ಬರಲಿಕ್ಕೆ ಇರತಕ್ಕಂಥ ಹಿನ್ನೆಲೆ ಕೂಡ ಅದು ಹುಲಿ ಕುಣಿತದ ಆಕರ್ಷಣೆ. ಈ ಸಂದರ್ಭದಲ್ಲಿ ನಮಗೆ ಈ ಹುಲಿಯ ಬಗ್ಗೆ ಆಕರ್ಷಣೆಯನ್ನು ಮೂಡಿದಂತಹ ಒಂದು ವ್ಯಕ್ತಿ ಇದ್ದಾರೆ. ಅವರ ಹೆಸರನ್ನು ನಾನು ಉಲ್ಲೇಖಿಸಬೇಕು. ಸನ್ಮಾನ್ಯ ಉದಯ್ ಕುಮಾರ್ ಅಂತ ಹೇಳುವಂಥವರು. ನಾನು STM ಲಾ ಕಾಲೇಜಿನಲ್ಲಿ ಕಲಿತಾ ಇರತಕ್ಕಂಥ ಸಂದರ್ಭದಲ್ಲಿ ನನಗೆ ಇಕನಾಮಿಕ್ಸಿನ ಪಾಠ ಮಾಡ್ತಾ ಇದ್ದಂಥವ್ರು. ಅವ್ರು ಏನು ಮಾಡ್ತಾ ಇದ್ರು ಅಂತ ಹೇಳಿದ್ರೆ, ಪ್ರತಿ ನವರಾತ್ರಿಗೆ ಕೂಡ ನಮಗೆ ಫೋನ್ ಮಾಡುವಂಥದ್ದು. ಮಹೇಶ್, ಇವತ್ತೊಂದು ಹುಲಿ ಬರ್ತದೆ, ಅದರಲ್ಲಿ ಕೂಡ ಮಂಗಳೂರಿನಲ್ಲಿ ಅದಕ್ಕೊಂದು ಸ್ಟಾರ್ ವ್ಯಾಲ್ಯೂ ಇದೆ, ಅದರಲ್ಲಿ ಗ್ರೇಡ್ ಇದೆ, 1ನೇ ನಂಬರು 2ನೇ ನಂಬರು 3ನೇ ನಂಬರು ಅಂತ ಹೇಳಿಕೊಂಡು ಆ ಹುಲಿಗಳಲ್ಲಿ ಒಂದು ಗ್ರೇಡಿಂಗ್ ಇದೆ. ಅಂತ ಹುಲಿಗಳು ಬರ್ತವೆ, ನೀವು ಇವತ್ತು ಬನ್ನಿ ಅದನ್ನು ನೋಡಿ ಅಂತ ಅವರ ಮನೆಗೆ ಬರುವಂತಹದ್ದು, ಅವರ ಬಾಲ್ಕನಿಯ ಮೇಲೆ ಹತ್ತಿ ಅಲ್ಲಿಂದ ಹಾರುವಂತಹದ್ದು. ಅವರು ಸಹಜವಾಗಿ ಲೆಕ್ಚರ್ ಆಗಿರತಕ್ಕಂಥವರು ಕೂಡ ಪ್ರತಿ ವರ್ಷ ಕೂಡ ಒಂದು ಪದಕವನ್ನು ಕೊಡ್ತಾ ಇದ್ರು. ಈ ರೀತಿಯಲ್ಲಿ ಅವರ ಮನೆಗೆ ಮಂಗಳೂರಿನ ಎಲ್ಲಾ ಹುಲಿಗಳು ಕೂಡ ಬರ್ತಾ ಇದ್ರು, ಒಂದು ಪ್ರದರ್ಶನವನ್ನ ಮಾಡ್ತಾ ಇದ್ರು. ಆ ಆಕರ್ಷಣೆ ಇತ್ತು. ನಾವು ಹುಲಿವೇಷವನ್ನ ನೋಡ್ಲಿಕ್ಕೆ ಕೆಲವು ವರ್ಷಗಳ ಹಿಂದೆ ಪುತ್ತೂರಿನಿಂದ ಮಂಗಳೂರಿಗೆ ಹೋಗಬೇಕಾಗಿತ್ತು. ಆದ್ರೆ ಇವತ್ತು ನಮ್ಮ ಆಯೋಜಕರ ಈ ಪ್ರಯತ್ನದಿಂದ ನಮ್ಮ ಮನೆ ಬಾಗಿಲಿನಲ್ಲಿ ಆರಾಮವಾಗಿ ಕೂತು ಹುಲಿ ನರ್ತನವನ್ನು ನೋಡುವಂತಹ ಒಂದು ಅವಕಾಶ ಆಗಿದೆ. ಅದಕ್ಕಾಗಿ ವಿಜಯ ಸಾಮ್ರಾಟ್ನ ಎಲ್ಲ ಬಳಗದ ಬಂಧುಗಳಿಗೆ ಕುರಿತಾಗಿ ಶ್ರೀಯುತ ಸಹಜರಯ್ಯವರಿಗೆ ನಮ್ಮ ಮನಪೂರ್ವಕವಾದಂತಹ ಶುಭಾಶಯಗಳನ್ನ, ಅಭಿನಂದನೆಯನ್ನ ಸಮರ್ಪಿಸ್ತಾ ಇದ್ದೇನೆ. ಇನ್ನೂ ಉತ್ತಮವಾದಂತಹ ಕಾರ್ಯಕ್ರಮವನ್ನು ಆಯೋಜಿಸುವಂತಹ ಶಕ್ತಿಯನ್ನ ಮಹಾಲಿಂಗೇಶ್ವರ ಅವರಿಗೆ ದಯಪಾಲಿಸಲಿ ಎಂಬಂತಹ ಒಂದು ಕೋರಿಕೆಯನ್ನ, ಬೇಡಿಕೆಯನ್ನು ಕೂಡ ಈ ವೇದಿಕೆಯಿಂದ ಮಾಡ್ತಾ ಇದ್ದೇನೆ. ನಮಸ್ಕಾರ. ಸರ್, ನಿಜವಾಗ್ಲೂ ಒಂದು ಒಳ್ಳೆಯ ಮಾತು ಬಂತು ನಮಗೆ. ಮೊದಲೆಲ್ಲ ಈ ರೀತಿಯ ಹುಲಿವೇಷಗಳನ್ನ, ಪಿಲಿಗೊಬ್ಬನ ನೋಡೋದಕ್ಕೆ ಮಂಗಳೂರಿಗೆ ಹೋಗಬೇಕಿತ್ತು. ಈಗ ಪುತ್ತೂರಿನ ಜನ ಕೇವಲ ಕಾಲ್ನಡಿಗೆಯ ದೂರದಲ್ಲಿ ಬಂದು ನಮ್ಮ ಪುತ್ತೂರಲ್ಲಿ ಇವತ್ತು ವಿಜಯ್ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಮಾಡಿದೆ. ಅದು ಪುತ್ತೂರಿನ ಜನರಿಗೆ ಕೊಟ್ಟಿರುವಂತಹ ಒಂದು ದೊಡ್ಡ ಕೊಡುಗೆ ಅದು. ಯಾಕಂದ್ರೆ ನಮ್ಮ ಕಲೆ ನಮ್ಮಲ್ಲೇ ನೋಡುವಂತ ಭಾಗ್ಯವನ್ನು ಕಲ್ಪಿಸಿದ್ದಾರೆ. ಸೊ ಜೋರದ ಚಪ್ಪಾಳೆ ನಿಮ್ಮ ಮಾತಿಗಾಗಿ ಹಾಗೂ ದೇವರ ಆಶೀರ್ವಾದ ತಮಗೆ ಸದಾಕಾಲ ಇರಲಿ ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ವಕೀಲರು ಪಂಡೇರು ಅಂದಂದೆ ಉದಯ್ ಕುಮಾರ್ ಮಾಸ್ಟರ್ನ ಸಹಜ ರೈಕುಲು ಈ ಸ್ಪರ್ಧೆ ಮಲ್ಪರ ಜಪ್ಪುನಾಗ ಎಂಕಲ್ ಸಂಪರ್ಕ ಮಲ್ತದ ಅರ್ಕೆ ಎಣ್ಣಿ ನೆತ್ತ ಬಗ್ಗೆ ಅಂತ ಮಾಹಿತಿ ಬೋರ್ಡು ಎಂಕಲಿಗೆ ಅನುಭವ ಬೋರ್ಡು ಒಂದು ವಕೀಲರೇ ಎಂಕುಲು ಪೋತಿನಿ ಉದಯ್ ಮಾಸ್ಟರ್ ನಡೆಗೆ ಉದಯ್ ಮಾಸ್ಟರ್ನ ಮಾರ್ಗದರ್ಶನ ಸಹಜರೈ ಸಾಧಾರಣ 2 ಗಂಟೆ ಅರೆಗೆ ಈ ಪಿಲಿ ವೇಷ ಪಂಡೆಂಚಿನ ಸ್ಪರ್ಧೆ ವಾನಂ ನೀಡು ಮಲ್ಪೋಡು ನೆತ್ತ ಮಾಹಿತಿ ಕೊಡ್ತಿನಾರು ಇರ್ನ ಗುರುಕುಲಾಯಿನ ಉದಯ್ ಕುಮಾರ್ ಮಾಸ್ಟರ್. ಎಸ್, ಅವೇ ಅವಿನಾಭಾವ ಸಂಬಂಧ ಪಂಡ ದಾದ ಅಂದ ಅವ್ರಿಗೆ ಗೊತ್ತಾ ಒಂದೊಂದು. ಸೊ ಸಹಜ್ರೈ ಇನಿ
ಪಿಲಿಗೊಬ್ಬು ಮಲ್ಪೋಡು ಬಂಡ ಈರ್ನ ಗುರುಕುಲ್ ಆರಿಗೆ ಮಾರ್ಗದರ್ಶನ ಮಾಡ್ತಾರೆ ಸುಮಾರು 2 ಗಂಟೆ ಅಂಚಾದ್ ನನ್ನ 200 ವರ್ಷ ಪೋಂಡಲ್ಲ ಪಿಲಿಗೊಬ್ಬು ಸಹಜರೈ ಫಸ್ಟ್ ಟೈಮ್ ಸ್ಟಾರ್ಟ್ ಮಾಡ್ತೀವಿ ನಾವು ಏಪಲ ಇತಿಹಾಸ ಒಂದು ಹಿಸ್ಟ್ರಿ ಅವು ಅಂಚಾದ್ ಒಂದು ಜೋರೇನ ಚಪ್ಪಾಳೆ ನಮ್ಮ ಸಹಜರೈ ಆ ಸಹಜವಾಯನಂಚಿನ ಮೋನೆ ಸಹಜತೆ ಒಟ್ಟಿಗೆ ನಿರಾಳತೆಯನ್ನು ತೋಜಾವನುಲ್ಲೇರು ಅವು ನಮ್ಮ ತೀರ್ಪುಗಾರರಾದಿಪ್ಪು ಸಂಘಟಕರಾದಿಪ್ಪು ಇದನ್ನ ಪಿರ ಉಂದಿನಂಚಿನ ಪಿಲಿತ್ತ ಬಗ್ಗೆ ಅನುಭವ ಇಪ್ಪುನಂಚಿನ ಅವೇತೋ ನಮ್ಮ ಮಹನೀಯರ ಕೊರನಂಚಿನ ಧೈರ್ಯ ಆರಗಿನಿ ಈ ಒಂದು ನಿರಾಳತೆಗೆ ಮಲ್ಲ ಸಾಕ್ಷಿ ಅವನುಂಡು ನನ್ನ ದುಂಬು ಸರ್ ಇರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಮಹೇಶ್ ಕಜೆ ಸರ್ ಇರಿಗೆ ಪಾತ್ರ ನಾಯ್ಕ ಅಂಚನೆ ನಮ್ಮೊಟ್ಟಿಗೆ ಉಳ್ಳೇರು ಆರ್ನೋದ್ರು ಒಂಜಿ ಪವರ್ ಒಟ್ಟಿಗೆ ಒಂದು ಶಕ್ತಿ ಇರು ನಮ್ಮೊಟ್ಟಿಗೆ ಶಶಿಕುಮಾರ್ ರೈ ಬಾಳಿಯೊಟ್ಟು ನಮ್ಮಡಿಗೊಲ್ಲ ಸರ್ ಒಂಜಿ ಈ ಪಿಲಿಗೊಬ್ಬದ ಬಗ್ಗೆ ಬಗ್ಗೆ ಸೇರ್ನಂಚಿನ ಮಾತ ಜನತ ಬಗ್ಗೆ ಒಂಜಿ ರಡ್ಡು ಶುಭಾಶಯದ ಪಾತ್ರ ಪನ್ನೋದಕ್ಕೆ ಏನಂದಿಲ್ಲ ಮಹಾಲಿಂಗೇಶ್ವರ ದೇವರನ ಈ ಒಂಜಿ ಪುಣ್ಯ ಭೂಮಿಡು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಇಂದೆತ್ತ ಸೇರಿಗೆಡು ಪಿಲಿಗೊಬ್ಬು 2023 ಜನ ಸಂಘಟನೆ ಮಲ್ತನಂಚಿನ ಸಹಜರೈ ಆರ್ನ ಬಳಗಗೂ ಶುಭಾಶಯನು ಕೋರೊಂದು ಬಹುಶಃ ಸಹಜರೈನ ನೇತೃತ್ವಡು ಕೊರೋನಾದ ಸಮಯಡು ಒಂಜಾತ್ ಜನಕ್ಕಳಿಗೆ ಕಿಟ್ಟಿನ ಕೊರ್ಪಣದ ಮೂಲಕ ಮಾತೆರ್ನ ಜೀವನಗೂ ಬೆಲಕಾಯಿನಂಚಿನ ವಿಜಯ ಸಾಮ್ರಾಟ್ ಕ್ರೀಡಾ ಕ್ಷೇತ್ರ ಇಪ್ಪು ಧಾರ್ಮಿಕ ಕ್ಷೇತ್ರಡುಪ್ಪು ಕಡು ಬಡವರಿಗೆ ಇಲ್ಲು ಕಟ್ಟದು ಕೊರ್ಪಣಂಚಿನ ಕೆಲಸ ಕಾರ್ಯನು ಮಲ್ತೊಂದು ಬತ್ತನಂಚಿನ ಈ ಒಂಜಿ ಸಂಘಟನೆ ಇನಿ ಪುತ್ತೂರದ ದಸರಗೂ ಪಿಲಿಗೊಬ್ಬನು ತೋಜಾದು ಕೊರ್ಪಣಂಚಿನ ಕೆಲಸ ಕಾರ್ಯನು ಮಲ್ತಂಡು ಮಹಲಿಂಗೇಶ್ವರನ ಈ ಭೂಮಿಡು ಮಾತ ಜನಕ್ಕಳಿನ ಧಾರ್ಮಿಕವಾದ ಸೇರ್ಸವನಂಚಿನ ಒಂಜಿ ಕೆಲಸನು ವಿಜಯ ಸಾಮ್ರಾಟದ ಮೂಲಕ ಸೇರಿಗೆಯನ್ನು ಮಲ್ತೊಂದು ಮಾತೆರೆಗಳ ಇನಿ ಪಿಲಿಗೊಬ್ಬು ದಾಣೆ ಪಂಪಣದ ಬಗ್ಗೆ ಸಂಕ್ಷಿಪ್ತವಾದ ವಿವರಣೆ ಮಲ್ತೊಂದು ಇನಿ ಇಡೀ ಪುತ್ತೂರದ ಜನ ಮಹಲಿಂಗೇಶ್ವರನ ಜಾತ್ರೆಗೂ ಆ ರೀತಿ ಸೇರ್ದೇರ ಅಂಚನೆ ಈ ಒಂಜಿ ಪಿಲಿಗೊಬ್ಬುಗೂ ಸೇರಿದು ಈ ಒಂಜಿ ದಸರದ ಸಮಯಡು ಪಿಲಿಗೊಬ್ಬು ಎಡ್ಡೆ ಗೊಬ್ಬು ಪಂಪಣಿನ ಮಾತೆರೆಗಳ ತೋರಿಪವನ ಮೂಲಕ ಧಾರ್ಮಿಕವಾದ ಸಾಮಾಜಿಕವಾದ ಕ್ರೀಡಾ ಕ್ಷೇತ್ರಡು ಸಂಘಟನೆ ಮಲ್ತನಂಚಿನ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ ನೆತ್ತ ಸ್ಥಾಪಕರು ಅಂಚನೆ ಧಾರ್ಮಿಕವಾದ ರಾಜಕೀಯವಾದ ದುಂಬುಗು ಬುಳೆಪುಣಂಚಿನ ಶಕ್ತಿನ ಮಹಾಲಿಂಗೇಶ್ವರ ದೇವರು ಆರೆಗೆ ಕರುಣಿಸಬಡು ಆರ್ನ ತಂಡ ಪೊರ್ಲುಡು ಸಮಾಜ ಸೇವೆ ಮಲ್ಪುಣವಳು ಆ ಮಹಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ಇಪ್ಪಡು ಸಹಜರೈಲು ನಾನಾತ್ ಸಮಾಜಮುಖಿ ಕೆಲಸ ಮಲ್ಪುಣಂಚಿನ ಆ ಒಂಜಿ ಶಕ್ತಿನ ದೇವರು ಕೊರಡು ಪಣದು ಶ್ರೀ ಮಹಾಲಿಂಗೇಶ್ವರ ದೇವರಡ ನಟೊಂದು ಎನ್ನ ರಡ್ಡು ಪಾತೆರಿಗೂ ಚುಕ್ಕಿದ್ದೀವಿ ಸರ್ ಧನ್ಯವಾದ ಸರ್ ಇರಿಗೆ ನಮ್ಮ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಒಂಜಿ ಮಲ್ಲ ಶಕ್ತಿ ಶಶಿಕುಮಾರ್ ರೈ ಮೇರ್ಲ ಆರೆಗ್ಲ ಧನ್ಯವಾದ ಸಲ್ಲಿಸ ಒಂದಲ್ಲ ದೇವೇರ್ನ ಆಶೀರ್ವಾದ ಹೊಸ ಜನ ಹೊಸ ಯುವ ಸಂಘಟಕರು ಬಂದಾಗ ಬೇರೆ ತಟ್ಟದ ದುಂಬುದ ಬಪ್ಪನಂಚಿನ ಕೆಲಸ ಈ ಸಮಾಜ ಡಾವಡು ಐನಿಗಳು ಮಾತಿರ್ಲ ಮಲ್ದೊಂದುಲ್ಲ ರೈಕೋಸ್ಕರ ಧನ್ಯವಾದ ಸಲ್ಲಿಸ ಒಂದಲ್ಲ ಅಂಚನೆ ಬೆಂಗಳೂರು ತಹಶೀಲ್ದಾರ್ ಆದ ಇಪ್ಪುನಂಚಿನ ನಮ್ಮ ಪುತ್ತೂರ್ದಾರೆ ಸೊರಕೆದ ಅಜಿತ್ ಕುಮಾರ್ ರೈ ನಮ್ಮೊಟ್ಟಿಗುಲ್ಲೇರು ಈ ಕಾರ್ಯಕ್ರಮದ ಬಗ್ಗೆ ಒಂದು 2 ಎಡ್ಡೆ ಪಾತ್ರಪ್ಪ ನೋಡೋದಕ್ಕೆ ಏನೊಂದಿಲ್ಲ ಮಹಾಂತ ಹಿರಿಯರಿಗಳ ನಮಸ್ಕರಿಸುವ ಒಂದು ಪುತ್ತೂರು ಮಹಾಲಿಂಗೇಶ್ವರನ ಮನ್ನಡು ನಮ್ಮ ಸಾಂಪ್ರದಾಯಿಕ ಕಲೆ ಐನೆ ಸಹಜರೈಕ್ಲನ ಟೀಮ್ ವಿಜಯ್ ಸಾಮ್ರಾಟ್ ಟೀಮ್ ಭಾರಿ ಶೋಕ್ ಮಂತದಿರಿ ವಿಜಯ್ ಸಾಮ್ರಾಟ್ ಫಸ್ಟ್ ಟೈಮ್ ಅಲ್ಲ ನಾನ್ಲ ಸಹಜರೈಕ್ಲ ಮಿತ್ತೆ ಜಾಸ್ತಿ ಒತ್ತಡಲು ಬರ್ಬೋದು ಫಸ್ಟ್ ಟೈಮ್ ಈತ ಗ್ರ್ಯಾಂಡ್ ಆತ ಮನ್ಪನಾಗ ಫರ್ದರ್ ಪೋಂದು ಇಂಪ್ರೂವ್ ಒಂದು ಪೋಡು ನಾನ್ಲ ಒತ್ತಡಲು ಜಾಸ್ತಿ ಇರೇಗೆ ಐನೆ ಸಕ್ಸಸ್ ಮನ್ಪೋರ್ ಬಂದ್ಬಿಡ ನಂಬಿಕೆ ಇಂಕ್ಲಿಗೆ ಖಂಡಿತ ಆ ನಂಬಿಕೆ ಉಂಡು ಹೇಳ್ತಾತೆ ಮಹಾಂತ ವಿಜಯ್ ಸಾಮ್ರಾಟ್ದ ಟೀಮ್ ತಗ್ಲಿಗೆ ಫಸ್ಟ್ ಆದ ಸೊಲ್ಮೇಲ್ ಸಲ ಒಂದು ನಮ್ಮ ಇತ್ತ ದಾದಾತನ ಪಂಡ ಪಿಲಿನಳಿಕೆ ನಮ್ಮ ಸೌತ್ ಕೆನರಾಡ್ ಉಂಡು ಐನ್ನೆ ನಮ್ಮ ಸಹಜರೈ ಇತ್ತ ಎಂಚ ಕಂಬಳ ಕಾಂತಾರಾರ್ಥ ಬುಕ್ಕ ಇಡೀ ವರ್ಲ್ಡ್ ವೈಡ್ ಆತನ ಅವೇ ರೀತಿ ಸಹಜರೈ ನೆನ್ನ ನೇತೃತ್ವವನ್ನು ವಹಿಸುವಂತ ಐನಲ ನಮ್ಮ ರಾಷ್ಟ್ರ ಮಟ್ಟ ಕೊಂಡುಗೊಡು ಪಂಡದ ಮಾಂತೆರೆಗಳ ಈ ಮೂಲಕ ಕೇಂಡೊಂದುಲ್ಲೆ ಮಾಂತೆರೆಗಳ ಸೊಲ್ಮೇಲು ಥ್ಯಾಂಕ್ ಯು ಎಸ್ ಈ ಪಾಯಿಂಟ್ ಮಸ್ತ್ ಪೊರ್ತುಡ್ದು ನಮಕ್ ಬೋಡಿತಂಡು ಕಂಬಳ ಇನ್ನಿ ಬೆಂಗಳೂರು పోతుండు ನಮ್ಮ ಪಿಲಿಗೊಬ್ಬುಲ ದೇಶ ವಿದೇಶಕ್ಕೆ ಪೋವಡು ಪನ್ಪಂಚಿನ ಒಂಜಿ ಪಾತೆರ ಅವು ಸಹಜರೈ ಮೂಲಕವಾದೇ ಪೋವಡ್ ಎಂದು ನಮ್ಮ ತಹಶೀಲ್ದಾರ್ ಬಂದಿರು ಇರು ಬ್ಯಾಂಗ್ಳೂರು ತಹಶೀಲ್ದಾರ್ ಆದಿಪುನ ಬೆಂಗಳೂರದ ಸಂಪೂರ್ಣವಾದ ಒಂಜಿ ಧೈರ್ಯ ಬುಕ್ ಅಲ್ಲಾವಡನಂಚಿನ ಅರೇಂಜ್ಮೆಂಟ್ ಮಾತ ಇರೇ ಮಲ್ತು ಕೊರಡು ಸಹಜರೈ ಮೇರೆಗೆ ಸಹಜರೈ ಮಾತಾತ್ ಮೂಲಿಪುನಂಚಿನ ಏರು ಮಾತ ನಮ್ಮೊಡಿಗೆ ಕುಲ್ಲೊಂದು ಏರು ಮಾತ ಕುಲ್ಲೊಂದುಲ್ಲರು
ನಮ್ಮ ದೇಶ ವಿದೇಶಡ್ಲ ಪಿಲಿಗೊಬ್ಬು ರಾರಾಜಿಸಬುಡು ಪಂಡ ನಮಲ ಸಹಜ್ರೈ ಬುಕ್ಕ ವಿಜಯ್ ಸಾಮ್ರಾಟ್ ಟೀಮ್ ತೊಟ್ಟಿಗೆ ಉಲ್ಲಾಂದ್ ಪನ್ಪಿನಂಚಿನಗಲು ಮಾತ್ರ ಜೋರೈನ ಚಪ್ಪಾಳೆ ಕೊರ್ಲೆದುಕ ಇದೆ ಜನ ಪುನ್ನ ನಮ್ಮ ಪಿಲಿಗೊಬ್ಬು ದೇಶ ವಿದೇಶಡ್ ಒಂದು ಪಂದಾಂಡ ಏರು ಮಾತ ನಮ್ಮೊಟ್ಟಿಗೆ ಉಂಟು ಬರ ಒಂದು ಚಪ್ಪಾಳೆ ಬರಡುಕ ಆ ಒಂದು ಪುತ್ತೂರದ ಒಂಜಿ ಶಕ್ತಿ ಅಂಚನೆ ತಹಶೀಲ್ದಾರ್ ಒಂಜಿ ಮನ್ಪುಗಾದ ಪಂದ ಒಂಜಿ ಪಂದ ಬುಕ್ಕ ಆದ್ಯ ಆಪುಂಡು ಸೊ ಇರ್ನೊಂದು ಪಾತೆರ ಐನಾತು ಬೇಗ ನಿಜ ಅವಡು ಅದ ಸರ್ ಖಂಡಿತವಲ್ಲ ಸೊ ಇತ್ತೆ ಧನ್ಯವಾದ ಮೂಜಿ ಜನಕ್ಕಿಲ್ಲ ನಮ್ಮ ಗೆಸ್ಟ್ ನೋಡಿ ಪಾತೆರನ ಗುರಿಕಾರ ನಿಗ್ಲಿಗ್ಲ ಧನ್ಯವಾದ ನಮ್ಮ ಪೊರ್ಲು ಕಂಠದ ಈ ರೀತಿದ ಕಾರ್ಯಕ್ರಮದ ನಿರೂಪಣೆ ಬೇತೆ ಬೇತೆ ಕ್ಷೇತ್ರ ಮಿನಿಗೊಂದಿಪ್ಪುನಂಚಿನ ದೇಶ ವಿದೇಶದ ಮಣ್ಣೆಡ್ಲ ನಮ್ಮ ತುಳುನಾಡದ ಪಾತೆರದ ಕಂಪನ ಪಸರಾಯಿಸನಂಚಿನ ಅನುರಾಗ್ ಸ್ಮರಣಿಕೆ ಕೊರ್ರ ಈತ ನನ್ನ ದುಂಬುದ ಪಾತೆರೊಡಕ್ಕೆ ಅನ್ನೋದಲ್ಲೇ ಎಸ್ ವೇದಿಕೆ ಪುರಂಚಿನ ಒಂಜಿ ದುಂಬುದ ರಂಗು ಪಾಡ್ದಿನ ಪಿಲಿಕುಲು ಬೊಕ್ಕೊಂಜಿ ಒಂದೊಂದಿನಂಚಿನ ಪುತ್ತೂರ್ದ ಮಲ್ಲ ಪಿಲಿಕುಲು ಮಾತೆರೆಗ್ಲರ ಜೋಡ್ದ ತಾಟಿಪಾಡು ಈ ಪೊರ್ತುಡು ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಪುತ್ತೂರು ಮೊಕ್ಲಿಗೆ ಸ್ಮರಣಿಕೆಯನ್ನು ಕೊರ್ಪನ ಮುಖಾಂತರ ಈ ಒಂಜಿ ಕೂಟಾಕಲ ನೆಂಪುಡು ಏಪಡ್ಲ ಒರಿಯೋಡು ಪನ್ಪುನಂಚಿನ ಎಂಕಲ್ನ ಒಂಜಿ ಆಶಯ ಅಕ್ಲಿಗೆ ಶುಭಾಶಯ ತೆರಿಪ ಒಂದು ಅಭಿನಂದನೆ ಸಲ್ಲಿಸ ಒಂದು ಈ ಒಂಜಿ ವೇದಿಕೆ ಅಕ್ಲಿಗೆ ಮಾನದಿಗೆ ಮಂತೊಂದುಲ್ಲ ಸೊಲ್ಮೇಲು ಮುರಳಿ ಬ್ರದರ್ಸ್ ಟೈಗರ್ಸ್ ಪುತ್ತೂರು ಎಸ್ ಧನ್ಯವಾದಗಳು ವೇದಿಕೆ ಪುನಚನ ಮಾತ ಭಿನ್ನರೆಂಕಲು ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಎಂಕಲೊಟ್ಟಿಗೆ ಕಾರ್ಯಕ್ರಮದ ಅಕೇರಿ ಮುಟ್ಟನಿಕಲು ಪಾಲ್ಪಡೆಯೋಡೊಂದಿಗಳ ವಿನಂತಿನ ಮಂತೊಂದುಲ್ಲ ಇದರ ಪಿಲಿಗೊಬ್ಬಗೂ ಪ್ರಾರಂಭ ಮುಗಿನಾಥ ಪೊರ್ತು ಮುಟ್ಟಲ ನಮ್ಮ ಒಟ್ಟಿಗೆ ಉಲ್ಲ ಪಿಲಿಗೊಬ್ಬು ರೈಸುನಿ ಏರಿಡ್ದು ಕೇವಲ ಪಿಲಿದ ರಂಗ್ ಪಿಲಿಗೊಬ್ಬನ ಈ ನಮ್ಮ ವೇಷ ಪಾಡದ ನಲಿಪುರಂಚಿನ ಜಬಂಡಿರನ ಒಟ್ಟಿಗೆ ಮುಲುಕುಲ್ಲಂಚಿನ ಮಸ್ತ್ ಜನ ಅಮ್ಮನಗಲುಲ್ಲ ಜೋಕುಲುಲ್ಲ ಅದೇನು ಸಜ್ಜನ ಬಂಧುಲ ಮಾತ್ರ ನಮ್ಮೊಟ್ಟಿಗೆ ಸೇರಿದರು ನಿಗ್ಲು ಫಸ್ಟ್ ಹಿಡಿದು ಲಾಸ್ಟ್ ಮುಟ್ಟ ನಮ್ಮೊಟ್ಟಿಗೆ ಇತ್ತಿನ ಈ ಪಿಲಿಗೊಬ್ಬಗೂ ನನಾತು ಶಕ್ತಿ ಅಂಚಾದ ಮಾತೆರೆಗೆಲ್ಲ ಕೂಡ ಸರ್ತಿ ಸ್ವಾಗತನ ಮಲ್ತೊಂದು ಒಂಜಿ ಹೈಫೈ ದೇಶ ವಿದೇಶ ಡಿಪಣಂಚಿನ ಫುಡ್ ಫೆಸ್ಟ್ ಮೂಲ ಮಲ್ತೇರು ಐತ ಒಂಜಿ ಮುಂದಾಳತ್ತನ ವಯಸ್ಸಿನ ವಿಜಯ ಸಾಮ್ರಾಟ್ ಸಂಸ್ಥೆದ ಮಾತ ಪದಾಧಿಕಾರಿಗಳಿಗೆಲ್ಲ ಧನ್ಯವಾದ ಏತ್ ಈಸಿ ಒಂದು ಪಂಡ ನಿಗ್ಲೆ ಬೋಡೇನಂಚಿನ ಫುಡ್ ಬದ್ದು ತಿನ್ನೋಲಿ ಅಡ ಕಾಸು ಒಂಜಿ ಕೂರುಡು ಮಾತ್ರ ಓಕೆ ಫೈನ್ ಹತ್ತೂರ ಒಡೆಯ ಪುತ್ತೂರು ಸೀಮೆಯ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ಪಾದಾರಕ್ಕೆ ಗೋವಿಂದ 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 ಗೋವಿಂದ
ಈ ಕಾರ್ಯಕ್ರಮ ಎಕಡೆ ವಿಖ್ಯಾತ ಪನ್ಲಕ 200 ವರ್ಷ ನನ್ನ ದುಂಬಗ್ ಏತ್ತು ಪೊರ್ತುನುಟ್ಟ ಸೂರ್ಯಚಂದ್ರ ರುಲ್ಲೆರ ಆತ್ ನೆಟ ನಮ್ಮ ತುಳುನಾಡದ ಈ ಪೊರ್ಲುದ ಮಣ್ಣದ ಸಂಪ್ರದಾಯ ಕಲೆನ ಈ ವೇದಿಕೆ ಉದಿಪನ ಮತ್ತೊಂದುಪ್ಪ ಇತ್ತ ವಿಖ್ಯಾತರ ಬಾರಿ ಪೊರ್ಲು ಕಾರ್ಯಕ್ರಮ ಒಂಜಿ ಪಿಲಿ ತಂಡ ವೇದಿಕೆಗೆ ಬತ್ತನಂದಾಂಡ ಅವೇನು ನಮ್ಮ ಒಂಜಿ 23 ನಿಮಿಷ ನಮ್ಮ ಅವೇನು ತೂವೊಂದುಲ್ಲ ಕಣ್ಣು ಬಿಡಂದ ಏಪ ಪಲ್ಟಿ ಹಾಕುವರು ಏಪ ನಾಣ್ಯ ದೆಪ್ಪರು ಏಪ ಮುಡಿ ಹಾಕುವರು ಏಪ ನಮ್ಮ ಪುತ್ತೂರ್ದ ಶ್ರೇಷ್ಠ ಪಿಲಿ ಬರ್ಪುಡು ನಮ್ಮ ಬ್ಲಾಕ್ ಟೈಗರ್ ರಾದ ಮನ್ಪುಡು ಈ 23 ನಿಮಿಷ ವೇದಿಕೆ ಈತ ಪೊರ್ಲುದ ಕಾರ್ಯಕ್ರಮ ಆನಗ ನೆತ್ತ ಉಪಯೋಗನ ಮಲ್ಪರೆ ಸುಮಾರು ಜನ ಮುಲ್ಪ ಅಂಚಿಂಚಿ ತಿರುಗೊಂದುಲ್ಲರಿಗೆ ಅಂಚಾದ ಪುತ್ತೂರ್ದ ಆರಕ್ಷಕ ವರ್ಗದ ಪೊಲೀಸ್ ದಾಖಲೆ ನಡೆದು ಒಂದು ಎಲ್ಲಿಯ ಸೂಚನೆ ನಮ್ಮ ಕಾರ್ಯಕ್ರಮ ತೂರ ನಿಕುಲೆಂಚ ಬೈದರ ಅಂಚನೆ ಸರಗಳ್ಳೆರ್ಲ ಬೈದರ ಅಂಡ್ ಅಕುಲ್ ಕಾರ್ಯಕ್ರಮ ಒಂದಿಜ್ಜರ ಅಕುಲ್ ನಿಖಿಲ ಸರಂತು ಒಂದುಲ್ಲೇರು ಪಿಲಿಕಲೆನ್ ತೂನಾಗ ನಿಖಿಲ್ನ ವಸ್ತುದಾದೊಂಡ ಐತ ಬಗ್ಗೆ ಜವಾಬ್ದಾರನ್ನು ವಹಿಸೋಲ್ಲೆ 23 ನಿಮಿಷ ಪಿಲಿನ್ ತೂನಾಗ ನಿಖಿಲೆ ಕೆಲವರ ನಿಖಿಲ್ನ ಮೇಯ್ಟುಪ್ಪನ ಬಂಗಾರ ಮರತು ಪೋಯರ ಸಾಧ್ಯತೆ ಉಂಡು ಅಲ್ಪ ಅಲ್ಪ ಗುಂಪುಡು ಉಂತೊಂದು ನಕುಲ್ ನಿಖಿಲ್ನ ಜಾಗ್ರತೆ ನಿಖುಲ್ ಮಂತೋ ನೋಡು ಪುತ್ತೂರ್ದ ಪೊಲೀಸ್ ಒಂದು ಎಲ್ಲಿ ಇನ್ಫಾರ್ಮೇಶನ್ ಕೊಡ್ತಾರೆ ಮುಲ್ಪ ಸರಗಳ್ಳೆರು ಉಲ್ಲೇರು ಅಂಚಾದೆ ಅಕುಲು ನಿಖಿಲಿಗೆ ಹೂವೇ ಹಾನಿ ಮಲ್ಪನ್ನಾಕ ದಯಮಲ್ತದ ನಿಖುಲ್ ಜಾಗ್ರತೆ ವಹಿಸೋರ್ಲೆ ನಿಖಿಲ್ನ ಬರಡಿದ್ದ ನಕಲ್ನ ಜಾಗ್ರತೆ ಎಲ್ಲ ಮುಲ್ತ ಪುತ್ತೂರ್ದ ಜವನೇರು ವಹಿಸೋ ನೋಡು ಪನ್ಪು ನಾವು ಎಂಕಲ್ ಒಂದು ಎಲ್ಲಿಯ ನಿಖಿಲ್ನ ಒಂದು ವಿನಂತಿ ಅಂಚದವೇನು ಮಂತೊನ್ಲೆ ನಿಖಿಲ್ನ ವಸ್ತುದ ಬಗ್ಗೆ ನಿಖಿಲಿಗೆ ಜಾಗರೂಕತೆ ಒಪ್ಪಡು ಐತ ಒಟ್ಟಿಗೆ ಇನಿಕ್ ಇಂಚಿನ ಕಲ ಉಂಡ ಅವಡುಂದಾಂಡ ಇಕ್ ಸುಮಾರು ಕಲ ಬೇತೆ ಬೇತೆ ಕಡೆ ಉಂಡಾಯನ ಉಂಡು ಕುಡ್ಲಡ್ ಸುಮಾರು ವರ್ಷದ ಇಂಚು ನಡ್ತೊಂದು ಬರ್ಪಿನ ಉಂಡು ಅಂಡ ಈ ಒಂಜಿ ವೇದಿಕೆದ ವಿಶೇಷತೆ ಅಂದು ಬಂದಾಗ ಒಂಜಿ ಪಿಲಿ ಏಪಲ ಪಿದಡ್ನು ದೇವೇರು ಪಿದಡ್ನಾಗ ದೇವೇರು ಪಿರೋಡುಪ್ಪಿರು ಪಿಲಿ ಎದುರುಡು ಮಾರಿಗಿಡ ಒಂದು ಪೋಪುನ್ಗೆ ಅಂಚಾದೆ ಮೂಲು ದೇವೇರು ಅಲ್ಪ ಉಂತೊಂದು ನಮ್ಮ ಕಾರ್ಯಕ್ರಮ ಒಂದುಲ್ಲೇರು ಅರ್ನ ಅನುಗ್ರಹ ಅರ್ನ ಆಶೀರ್ವಾದ ನೇರವಾದ ಮುಲ್ಪ ಉಂತುಂದಾಂಡ ಆ ದೇವರನ ಆಶೀರ್ವಾದ ಈ ವೇದಿಕೆದ ಮಿತ್ತು ಬೂರೊಂದುಂಡು ಸೊ ಅಂಚಾದು ಇಂದು ಬಾರಿ ವಿಶೇಷವಾಗಿ ನಂಚಿನ ಒಂಜಿ ವೇದಿಕೆ ಆಯ್ತಾ ಒಟ್ಟಿಗೆ ವ್ಯವಸ್ಥೆಯನ್ನು ಎಕಡೆ ಇರ್ಬಂಡಾರು ಮೂರು ಕುಲ್ದು ಬಯ್ಯ ಮುಟ್ಟ 10-16 ಟೀಮ್ ಅಂತೂನಾಗ ನಮ್ಮ ತೀರ್ಪುಗಾರರ ಗೊತ್ತುಂಡು ಕೋಡೆ 15 ತಂಡನ ರಾತ್ರಿ 2 ಗಂಟೆ ಮುಟ್ಟ ಕುಲ್ದು ಕಾಂಡೆಡ್ ದಿಂಚಕುಲ್ ತೂತಿನ ಕುಲ್ಲು ಅಂಚಾದು 2 ಗಂಟೆ 3 ಗಂಟೆ ಮುಟ್ಟ ಕುಲ್ದೇವು ಅಕ್ಲೆಗೆ ತಿಂಡಿ ತಿನಿಸು ಬರ್ಪುಂಡು ಅಲ್ಪ ಅಂಡ ಕುಲ್ದಿನಕ್ಲೆ ಪೊರ್ತು ಬರೋ ಸಾಧ್ಯತೆ ಇಜ್ಜಿ ಅಂಡ ಅಕುಲ್ ಲಕದು ಪೋಯರ ಸಾಧ್ಯತೆ ಉಂಟು ಒಂಜಿ ಫುಡ್ ಫೆಸ್ಟ್ ಪನ್ಪುನಂಚಿನ ವಿಶೇಷವಾಯಿನಂಚಿನ ಒಂಜಿ ಕಾನ್ಸೆಪ್ಟ್ ನ ಮುಲ್ಪ ಉಂಡು ವಿಖ್ಯಾತ ಪಂಡೇರು ಕಾಸು ನಿಕುಲ್ ಕೊರೋಡಾಪುಂಡು ಅಂಡ ನಿಕುಲು ಬಂಜಾರ ತಿನ್ನೋಡು ನಿಕುಲು ಒಂಜಿ ಆಸೆ ನಿಕುಲು ಬಂಜಾರ ತಿಂದು ಗಟ್ಟಿಡು ಕುಲ್ದು ನಮ್ಮ ಎಂಡ್ಗೆ ಪ್ರೈಸ್ ಅನೌನ್ಸ್ ಮಂತಿ ಬೊಕ್ಕ ಇಲ್ಲ ಅಡೆಪೋಡು ಇನಿ ಬೇತೆ ಬೇತೆ ಕರಡು ಕಾರ್ಯಕ್ರಮ ಅನಾಗ ಆಂಜೋಲೆಗೆ ಖುಷಿಯಾವು ಕಾರ್ಯಕ್ರಮ ತೂಲಿ ಇಂದು ಪೊಂಜೋಲೆಗೆ ಮಾತ್ರ ಒಂಚೂರು ಬೇಜಾರು ನಿಕುಲು ಬಿದೈಬೋದು ಕಾರ್ಯಕ್ರಮ ತೂಪರು ಇಲ್ಲ ಅಟಿಲ್ ಎಂಕುಲು ಮಲ್ಪೊಡತಾನ ಇನಿ ಪೊಂಜೋಲ್ ಅಟಿಲ್ ಮಲ್ಪೊಡೊಂದಿಚ್ಚಿ ರಾತ್ರದ ಒಂದೊಂದ್ಸಲ ಮುಲ್ಪನೆ ಮುಗಿತದ ನಿಕುಲು ಇಲ್ಲ ಅಡಿಪೋಯರು ನಾನು ಫುಡ್ ಫೆಸ್ಟಿವಲ್ ನಲ್ಪ ಬೇತೆ ಬೇತೆ ಬಗೆ ಬಗೆತ ಬಾರಿ ಪ್ರಖ್ಯಾತಿನ ಹೊಂದಿನಂಚಿನ ಸುಮಾರು ಒಂಜಿ ಅಂಗಡಿಲುಂಡು ಅಂಚಾದ ಮುಲ್ಪರ್ದು ಶುರು ಮಾಡ್ತದ ನಲ್ಪ ಮುಟ್ಟಲ ನಿಕುಲು ಬಯ್ಯ ಮುಟ್ಟ ಐನಾತ್ ನಿಕುಲು ಅವೇನು ತಿನ್ನೊಂದು ನಿಕುಲು ಈ ಒಂಜಿ ಫುಡ್ ಫೆಸ್ಟಿವಲ್ದ ಸದುಪಯೋಗ ಪಡೆಯೋ ನೋಡು ಐತ ಒಟ್ಟಿಗೆ ಎಂಕುಲು ಗಮನದಿಂದ ಬಂದಾಗ ನಿಕುಲು ಕಾಂಡೆ ಚಾಪಡ್ತಾರ ಇಜ್ಜ ಗೊತ್ತುಜಿ ಮಧ್ಯಾಹ್ನ ಉನಸ್ ಮಲ್ತಾರ ಇಜ್ಜರ ಗೊತ್ತುಜಿ ಆಂಡ ತಾಟಿ ಅಂತು ಬಟ್ಟೊಂದಿಜ್ಜಾರ ಪುತ್ತೂರ್ದ ಒಂಜಿ ಪುದರ್ ಏತು ಮಲ್ಲ ಪುತ್ತೂರು ಪಂಡ ಸಾಮಾನ್ಯತ್ತು ಪುತ್ತೂರ್ದ ಪುದರ್ ಇಡೀ 10 ಊರುಡು ಇನಿ ಪುಗಾರ್ತೆಡು ಪಡೆಯೋನಿ ಪುತ್ತೂರ್ದ ಮುತ್ತುಲು ಆತನ ಪುತ್ತೂರ್ದ ಪಿಲಿಕುಲು ಎಂದೇ ಪನ್ಪುನು ಅಂಚಾದೆ ವೇದಿಕೆ ಇತ್ತಿನ ಪಿಲಿಕುಲು ಮಾತ್ರ ಆತ ನಿಖಿಲ್ನ ಗರ್ಜನ ಕೇಳೋದು ಗೌರ ಜೋರ್ದ ತಾಟಿ ಪಾಡು ಜೋರು ಪುತ್ತೂರ್ದ ಪಿಲಿಗೊಬ್ಬು ಇಡೀ ವಿಶ್ವಡ್ ಪ್ರಖ್ಯಾತಿನ ಪಡೆಯೋಡು ಅವು ನಿಖಲ ತಾಟಿ ನಿಖಲ ಬೊಬ್ಬೆ ನಿಖಲ ವಿಸಿಲಿಡ್ದವರ ಅವು ಖಾಲಿ ಏಕುಲು ಪನ್ನಗ ಮಾತ್ರ ಅತ್ತು ಭಂಗ ಬತ್ತದು ಜವನರನ್ನು ಒಟ್ಟು ಮಲ್ತದು ಅಕಲು ರಾತ್ರ ಪಗಿಲು ಐಕೋಸ್ಕರ ಅಕಲ್ನ ಬೆಂದಿ ಈ ವೇದಿಕೆಗೆ ಬರ್ಪುನಂಚಿನ ಪ್ರತಿ ಒಂಜಿ ಪಿಲಿತ ತಂಡದ ಪಿರೌಡ್ಲ ನಿಖಿಲ್ನ ಸಹಕಾರ ನಿಖಿಲ್ನ ಆಶೀರ್ವಾದ ಬೋಡು ಅಂಚ ಈ ಒಂಜಿ ಸಹಕಾರಕ್ಕೆ ಏನೊಂದು ನಿಖಿಲು ದುಂಬುದ ತಂಡದ ಬೊಕ್ಕ ನಿಖಿಲು ಇಂಚೆನೆ ಅಕಲಿಗೆ ಸಹಕಾರ ಕೊರೊಂದು ಪೋಪರಂತ ಪನೊಂದು ಬರ್ಪುನಂಚಿನ ತಂಡಗೆ ಕುಡೋರ ಪನೊಂದುಲ್ಲ ನನ್ನ ದುಂಬಗ ಬರ್ಪುನಂಚಿನ ಪೂರಾ ತಂಡಗಳ ಒಂದು ಎಲ್ಲಿಯ ಸೂಚನೆ ನಿಖಿಲೆಗೆ 24 ನಿಮಿಷದ ಸಮಯಾವಕಾಶ ಆ ಒಂಜಿ ಟೈಮ್ ಎರಡು ತೋಜುಂಡು ಐಟು ಸುರೂತ ಇರುವ ನಿಮಿಷ ನಿಖಲು ಪೊರ್ಲುಡೆ ನಲಿಪೋರು 21 ನಿಮಿಷ ಮುಟ್ಟ ನಿಖಲ ಪಿಲಿಕುಲು ಆರಾಮಾಡು ಕುಲ್ಲೊಲಿ ಅವು ಆಯಿ ಬೊಕ್ಕ 21 ನಿಮಿಷ 24 ನಿಮಿಷ ಮುಟ್ಟ ಪುತ್ತೂರ್ದ ಶ್ರೇಷ್ಠ ಪಿಲಿ ಅಂಚನೆ ಪುತ್ತೂರ್ದ ಶ್ರೇಷ್ಠ ಕರಿಹುಲಿ ನೆತ್ತ ಪ್ರದರ್ಶನ ವೇದಿಕೆ ಡಾವಡು
ಆಂಡ ಈ 20 ನಿಮಿಷದ ಸುರುತ ಸೆಕೆಂಡ್ ಶುರು ಅಪುನ್ನಿಕಲು ವೇದಿಕೆಗೆ ಕಾರ್ದಿ ಬೊಕ್ಕ ಐದು ದುಂಬು ಈ ವೇದಿಕೆಗೆ ಒಂಜಿ ಸುತ್ತು ಬತ್ತದು ಐದು ಬೊಕ್ಕ ನಿಕಲು ವೇದಿಕೆಗೆ ಬರಲಿ ಸುತ್ತು ಬರನಿಕಲೆಗೆ ಒಂಜಿ 5 ನಿಮಿಷ ಅವಕಾಶ ಉಂಡು ಅವೇನು ಸದುಪಯೋಗ ಮನ್ಪ್ಲೆ ಅವು ನಿಕಲ 20 ನಿಮಿಷ ಇಜ್ಜಿ ಅಂಚಾದ ನಿಕುಲು ದಾಲ ಟೆನ್ಷನ್ ಮಲ್ಪಡೊಂದಿಜ್ಜಿ ಆಯ್ನಾತ್ ನಿಖಲ್ನ ಪಿಲಿಕುಲು ಅಕಲ್ನ ಗತ್ತನು ಈ ವೇದಿಕೆದ ಸುತ್ತೊಪ್ಪನ ಮಾತರೆಗಳ ತೊಜುಪಾದು ಆ ವಾಯಿ ಬೊಕ್ಕ ವೇದಿಕೆಗೆ ಬರದು ಓಕೆ ದುಂಬಾಗೆ ವೇದಿಕೆಗೆ ಲೆಪ್ಪುನಂಚಿನ ಮೂಜಿನೇ ತಂಡ ಇನ್ನು ಕೂಡ ಈಗ ಬಹಳ ಚೆನ್ನಾಗಿ ಏನಿಲ್ಲಿ ವಿಚಾರಗಳಿದೆ ಅಂತ ತುಳುವಿನಲ್ಲಿ ಹೇಳಿದ್ರಿ. ಸಾಕಷ್ಟು ಮಂದಿ ತುಳು ಗೊತ್ತಿಲ್ಲದೆ ಇರತಕ್ಕಂತಹ ಬಂಧುಗಳು ನಮ್ಮ ಜೊತೆ ಇದ್ದಾರೆ. ಯಾಕಂದ್ರೆ ಪಿಲಿಗೊಬ್ಬು ಅನ್ನುವಂತಹದ್ದು ಅವಾಗ್ಲೇ ನಮ್ಮ ವೇದಿಕೆಯಲ್ಲಿ ಮಾತಾಡಿರುವ ಹಾಗೆ ಇದು ಜಾತಿ, ಭಾಷೆ, ಧರ್ಮ ಇದೆಲ್ಲವನ್ನ ಮೀರಿರತಕ್ಕಂತಹ ತುಳುನಾಡಿನ ಅತ್ಯಂತ ಪವಿತ್ರವಾಗಿರುವಂತಹ ಸಂಸ್ಕೃತಿಯನ್ನ ಉಳಿಸುವಂತ ಕೆಲಸ ಇವತ್ತು ಪಿಲಿಗೊಬ್ಬ ಪುತ್ತೂರು ಮಾಡ್ತಾ ಇದೆ. ಮಂಗಳೂರಿನಿಂದ ಈಗಾಗಲೇ ಬಂದಿರುವಂತಹ ಒಂದು ಮಾಹಿತಿಯ ಪ್ರಕಾರ ಅನುರಾಗ್ ಬಹಳ ಚೆನ್ನಾಗಿ ಹೇಳಿದ್ರು. ಆದ್ರೆ ಯಾರಿಗೆಲ್ಲ ಕೆಲವರಿಗೆ ಅರ್ಥ ಆಗಿರಲ್ಲ, ಯಾಕಂದ್ರೆ ಭಾಷೆಯನ್ನ ಮೀರಿರ್ತಕ್ಕಂತಹದ್ದು ನಮ್ಮ ಸಂಸ್ಕೃತಿ. ಆದ್ರೆ ತುಳುನಾಡಿನ ಒಂದು ಅದ್ಭುತವಾದ ಕಲೆ ಇವತ್ತು ನೋಡ್ತಾ ಇದ್ದೇವೆ. ಮಂಗಳೂರಿನಿಂದ ಬಂದಿರುವಂತಹ ಮಾಹಿತಿ ಪ್ರಕಾರ ಕುಳಿತುಕೊಂಡಿರ್ತಕ್ಕಂಥವರು ಬಹಳವಾಗಿ ಎಲ್ಲ ಮೈ ಮರೆತು ಈ ಹುಲಿಯ ಒಂದು ಅರ್ಭಟ ನರ್ತನವನ್ನ ನೋಡ್ತಾ ಇರ್ತೀರಾ. ಸುಮಾರು 20 ರಿಂದ 25 ನಿಮಿಷಗಳಷ್ಟು ಹೊತ್ತು ಸರಗಳ್ಳರು ನಮ್ಮ ಆಚೆ ಈಚೆನೇ ಇದ್ದಾರೆ ಅಂತ ಈ ಕಂಡು ನಗಲಿಗೆ ಕದಿಯುವವರಿಗೆ ಆ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಇದೊಂದು ದೈವಿಕ ಶಕ್ತಿ ಇರುವ ಕಾರ್ಯಕ್ರಮ ಅನ್ನುವಂತಹ ಯೋಚನೆಗಳಿರೋದಿಲ್ಲ. ಅವರಿಗೆ ಅದೇ ಒಂದು ಕಾಯಕ ಆಗಿರ್ತದೆ. ಆದ್ರಿಂದ ನಮ್ಮ ಮೈ ಮೇಲೆ ನಮ್ಮೆಲ್ಲರ ಜವಾಬ್ದಾರಿಗಳು ಇರಲಿ. ನಮ್ಮ ಮಕ್ಕಳನ್ನ ಆಚೀಚೆ ಕಳಿಸುವ ಸಂದರ್ಭದಲ್ಲೂ ಕೂಡ ನೋಡ್ಕೊಂಡಿರಿ. ಹಾಗೆ ಯಾವುದೇ ಒಂದು ರೀತಿಯ ಅವಘಡಗಳು ತೊಂದರೆಗಳು ಆಗದಂತೆ ಇವತ್ತಿನ ಕಾರ್ಯಕ್ರಮ ಪ್ರಾರಂಭದಿಂದ ಅಂತ್ಯದವರೆಗೆ ಚೆನ್ನಾಗಿ ನಡಿಬೇಕು. ನೀವು ಎಷ್ಟು ಖುಷಿಯಿಂದ ನಿಮ್ಮ ಅಮೂಲ್ಯ ಸಮಯವನ್ನ ಕೊಟ್ಟು ಪುತ್ತೂರಿನ ಪಿಲಿಗೊಬ್ಬಿಗೆ ಬಂದಿದ್ದೀರೋ ಅದರ ಒಂದಷ್ಟು ಕನಸುಗಳನ್ನ ನೆನಪುಗಳನ್ನ ನಮ್ಮ ಮನಸ್ಸಿನ ಒಳಭಾಗದಲ್ಲಿ ಸದಾ ಕಾಲವು ಇರಿಸಿಕೊಂಡು ಮತ್ತೆ ಮನೆಗೆ ಹೋಗಬೇಕನ್ನೋದೇ ನಮ್ಮೆಲ್ಲರ ಒಂದು ಆಶಯ. ಅದಕ್ಕೆ ಬೇಕಾಗಿ ನಾವೆಲ್ಲ ಜವಾಬ್ದಾರಿಯಿಂದ ಇರೋಣ. ಯಾಕಂದ್ರೆ ಕಳ್ಳ ಕದಿಮರಿಗೆ ಯಾವ ಕಾರ್ಯಕ್ರಮ ಅಂತ ಇರೋದಿಲ್ಲ. ನಾವು ದಯವಿಟ್ಟು ಎಲ್ಲ ತಾಯಂದಿರು, ಮಕ್ಕಳು, ಸಜ್ಜನ ಬಂಧುಗಳು ನಾವು ಎಂಜಾಯ್ ಮಾಡ್ತಾ ಇರೋಣ, ಖುಷಿಯಿಂದ ಇರೋಣ. ಮತ್ತೊಂದು, ಇಲ್ಲಿ ವಿಜಯ್ ಸಾಮ್ರಾಟ್ ಅನ್ನುವಂತ ಸಂಸ್ಥೆ 3 ವರ್ಷಗಳ ಹಿಂದೆ ಪ್ರಾರಂಭವನ್ನ ಆಗಿರ್ತಕ್ಕಂಥದ್ದು. ಕೇವಲ ಕೊರೋನಾದ ಸಂದರ್ಭದಲ್ಲಿ ಒಂದು ಈರುಳ್ಳಿಯನ್ನ ಕೊಟ್ಟರು ಕೂಡ ಫೋಟೋವನ್ನ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ಅಪ್ಲೋಡ್ ಮಾಡಿರೋದನ್ನ ಎಷ್ಟು ಜನ ನೋಡಿದೀರಾ? ಈರುಳ್ಳಿ ಕೊಟ್ಟದನ್ನ ಕೂಡ ಅಪ್ಲೋಡ್ ಮಾಡಿರೋ ಸಾಕಷ್ಟು ಮಂದಿ ಇದ್ದಾರೆ. ಆದ್ರೆ ಈ ಕೈಯಲ್ಲಿ ಕೊಟ್ಟದ್ದು ಈ ಮತ್ತೊಂದು ಕೈಗೆ ಕಾಣದೇ ಇರುವಂತ ರೀತಿಯಲ್ಲಿ ಸಮಾಜದಲ್ಲಿ ಸಾಮಾಜಿಕವಾದ ಕಾರ್ಯವನ್ನ ತೋರಿಸಿಕೊಟ್ಟಿರುವಂತಹ ಪುತ್ತೂರಿನ ಹೆಮ್ಮೆಯ ಸಂಘಟನೆ ಅದು ವಿಜಯ್ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು. 5-10 ಜನರಿಂದ ಪ್ರಾರಂಭವಾಗಿರುವ ವಿಜಯ್ ಸಾಮ್ರಾಟದ ವಿಜಯ ಯಾತ್ರೆ ಇವತ್ತು 200ಕ್ಕೂ ಅಧಿಕ ಮಂದಿ ಹೊಂದಿರುವ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಹೆಮ್ಮೆಯ ಸಂಘಟನೆ ನಮ್ಮ ವಿಜಯ್ ಸಾಮ್ರಾಟ್. ಸ್ಥಾಪಕ ಅಧ್ಯಕ್ಷನಾಗಿ ನಮ್ಮ ಸಹಜ್ ರೈ ಅವರು ಇದ್ರು ಕೂಡ ಇವತ್ತು ಕೇವಲ ಒಬ್ಬ ಸಹಜ್ ರೈ ಅಲ್ಲ, ಇಲ್ಲಿ ಬಿಳಿ ಶರ್ಟ್ ಅನ್ನ ಹಾಕಿಕೊಂಡಿರುವಂತ ಎಲ್ಲರೂ ಕೂಡ ಸಹಜ್ ರೈಗಳೇ. ಇಲ್ಲಿ ಒಬ್ಬ ಸ್ಥಾಪಕ ಅಧ್ಯಕ್ಷ ಅಲ್ಲ, ಇಲ್ಲಿ ವೈಟ್ ಶರ್ಟ್ ಅನ್ನು ಹಾಕಿಕೊಂಡಿರುವಂತ ಎಲ್ಲರೂ ಕೂಡ ಅಧ್ಯಕ್ಷರೇ, ಸ್ಥಾಪಕ ಅಧ್ಯಕ್ಷರೇ. ಇಲ್ಲಿ ಎಲ್ಲರೂ ಕೂಡ ಜವಾಬ್ದಾರಿಯುತವಾಗಿ ಕೆಲಸವನ್ನ ಮಾಡುವವರೇ. ಹಾಗಾಗಿ ವಿಜಯ್ ಸಾಮ್ರಾಟ್ ಸಂಸ್ಥೆಯಲ್ಲಿ ಹಗಲು ಇರುಳು ದುಡಿಯುವಂತಹ ಈ ಯುವಕರಿಗೆ ನಾವು ಒಂದು ಜೋರಾಗಿ ಕೊಡಬೇಕು. ಅವರಿಗೆ ಆ ಪುತ್ತೂರಿನ ಮಹಾಲಿಂಗೇಶ್ವರ ದೇವರು ಹಗಲು ರಾತ್ರಿ ಅಂತ ನಿದ್ದೆ ಬಿಟ್ಟುಕೊಂಡು ಈ ಒಂದು ಸಂಸ್ಥೆಗೆ ಈ ಒಂದು ಕಾರ್ಯಕ್ರಮಕ್ಕೆ ಕೆಲಸವನ್ನ ಮಾಡಿದ್ದಾರೆ ನೋಡಿ ನಮ್ಮ ಹುಡುಗರು. ಅವರಿಗೆ ಈ ಸ್ಪೆಷಲ್ ಆಗಿರುವಂತ ಧನ್ಯವಾದ ಸಲ್ಲಿಸ್ತಾ ಇದ್ದೀವಿ. ಹಾಗೇನೆ ನಮ್ಮ ಆಂಕರ್ ನಿರೂಪಕರು ಕೂಡ ಹೇಳಿದ್ರು, ಈ ಕಾರ್ಯಕ್ರಮದಲ್ಲಿ ಎಲ್ಲ ರೀತಿಯ ಪಿನ್ ಟು ಪಿನ್ ಕಾರ್ಯಕ್ರಮ ನೇರ ಪ್ರಸಾರ 3 ವಾಹಿನಿಗಳಲ್ಲಿ ಹೋಗ್ತಾ ಇದೆ. ಪುತ್ತೂರಿನ ಝೂಮ್ ಇನ್ ಟಿವಿ ಅವರಿಗೆ ಒಂದು ಚಪ್ಪಾಳೆ ಕೊಡಬೇಕು. ಝೂಮ್ ಇನ್ ಅವರಿದ್ದಾರೆ. ನಿಜವಾಗ್ಲೂ ನಿಮ್ಮ ಒಂದು ಅದ್ಭುತ ಕೆಲಸ. ಅನುರಾಗ್ ಅವರು ಹೇಳ್ತಾ ಇದ್ರು, ಪ್ರತಿನಿತ್ಯವೂ ಕೂಡ ಮಂಗಳೂರು ಮಾತ್ರ ಅಲ್ಲ, ಇವತ್ತು ಇಲ್ಲಿದ್ರೆ ನಾಳೆ ದುಬೈಲಿ ಇರ್ತಾರೆ ಅಂತ ಒಬ್ಬ ಅದ್ಭುತವಾದ ಒಂದು ಒಳ್ಳೆ ಡೌನ್ ಟು ಅರ್ಥ ನಿರೂಪಕ ನಮ್ಮ ಜೊತೆ ಇದ್ದಾರೆ. ಏನಂದ್ರೆ ಸತ್ಯ ಅಂದೆ ಪುಗಾರ್ ನತ್ತೀರ ನಾನು ಅವರಿಗೆ ಪುಗಾರಂಡ ಆಪುಚಿ. ಸೊ ಆದ್ರೂ ಕೂಡ ನಿಜವಾಗ್ಲೂ ಅಂತ ಒಬ್ಬ ಅದ್ಭುತ. ಕ್ಲಾರಿಟಿ ವಿಚಾರದಲ್ಲಿ ಬಹಳ ಚೆನ್ನಾಗಿದೆ, ಜನಗಳಿಗೆ ಬಹಳ ವೇಗವಾಗಿ ರೀಚ್ ಆಗುತ್ತೆ ಅಂತ ಹೇಳಿದ್ರು. ಝೂಮ್ ಟಿವಿ ಆಗಿರ್ಬೋದು, ಸುದ್ದಿ ಆಗಿರ್ಬೋದು, ಹಾಗೇನೆ ಪುತ್ತೂರಿನ ಕಹಳೆ ಆಗಿರ್ಬೋದು, ತಮಗೆಲ್ಲರಿಗೂ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇವೆ.
ನಿಮಗೆ ಬಂದಿರುವ ಯೂಟ್ಯೂಬ್ ಫೇಸ್ಬುಕ್ ಲಿಂಕ್ಗಳನ್ನ ಸ್ವಲ್ಪ ಶೇರ್ ಮಾಡಿ ಪಿಲಿಗೊಬ್ಬು ದೇಶಕ್ಕೂ ಕಾಲಿಡ್ಲಿ ಅಂತ ಹೇಳುವಂಥದ್ದು ನಮ್ಮ ಆಶಯ. ಅಲ್ಲ, ಇವರೆಲ್ಲ ಅದನ್ನ ಹೆಮ್ಮೆಯಿಂದ ಹೇಳಿಕೊಳ್ಬಹುದು. ಹೌದು. ನಿಖಿಲ್ನ ಊರುದಾದ ಒಂದುಂಡು ಎಂಕಲ್ ಇಲ್ಲ ಡೋನಸ್ ಮಂತೊಂದು ಎಂಕಲ್ನ ಊರುಡು ಪಿಲಿಗೊಬ್ಬ ಅಂಚಾದೆ ಬೇತೆ ಊರ್ದಕ್ಲೆಗ್ಲ ಆ ಲಿಂಕ್ ಇತ್ತು ನಂದ ಕಡಪೊಡ್ಲೆ ಅಕುಲ್ಲ ತೂವಾಡು ಐದು ಬೊಕ್ಕ ಪ್ರತಿ ವರ್ಷ ಅಕುಲ್ಲ ಎಡೆಗೆ ಮಲ್ಲ ಸಂಖ್ಯೆಡ್ ಬರ್ಪುಲಕ ಅವಡೊಂದು ವಿಶ್ವವಿಖ್ಯಾತಿ ಆಯ್ನಂಚಿನ ಒಂಜಿ ಮಲ್ಲ ಕಾರ್ಯಕ್ರಮ ಆವಡೊಂದು ಎಂಕಲ್ ಒಂಜಿ ಭಿನ್ನ ಅಂಚಾದೆ ಈತು ಮಾತ ಪನೊಂದು ಏನೊಂದು ಪೇರು ಪೂರ ಎಲ್ಲ ಆಂಡೆ ಸರಗಳ್ಳೆರು ಗೊತ್ತಾಂಡೆ ಪಿಲಿ ತಕುಲ್ ಸುತ್ತ ಕೊಡು ಗೊತ್ತಾಂಡೆ ವಿಜಯ ಸಾಮ್ರಾಟ್ ಮಲ್ಲ ತಂಡ ಗೊತ್ತಾಂಡೆ ನೆಕ್ಸ್ಟ್ ದ ಪಿಲಿ ಓವಣ್ಣ ಒಂದು ದುಂಬಗೆ ಬರ್ಪುನಂಚಿನ ಪಿಲಿ ಕೂಡ ನಿಖಿಲ್ನೇ ಊರ್ದ ಅತ್ತೆ ನಮ್ಮ ಊರ್ದ ವೇದಿಕೆ ನಲಿಪರತ್ತು ಇಲ್ಲಿ ನಲಿಪರ ಮಾತಾಡ್ತು ಆ ತಂಡ ಒಟ್ಟು ಸೇರಿದಂಡ ಆ ಪಿಲಿಕುಲು ದಾದಲ ಮುಕ್ಕೊಲಿ ಪರ್ಪನೆ ಒಂದು ಉದಾಹರಣೆ ಈ ವೇದಿಕೆ ಬರ್ನಂಚಿನ ಇಂಚಿನ ತಂಡಲು ದಾಯಕ ಬಂದಾಗ ವರ್ಷದ ಒಂಜಿ ಈ ದಸರಾದ ಸಂದರ್ಭದ ఒకరు పిలి పాడిరందాండ బాకిద సందర్భడు మొకులు నిజమైన సామాజిక పిలికులు దాయకందు పన్నగ ಕ್ಯಾನ್ಸರ್ ಬತ್ತುಪ್ಪಡು ಅತನ ಸ್ಪೈನಲ್ ಕಾರ್ಡ್ ಒಂಜಿ ಚಿಕಿತ್ಸೆ ಆದುಪ್ಪಡು ಅತನ ಬಡವರಿಗೆ ಬೋಡಾಯಿನಂಚಿನ ನೆರವಾದುಪ್ಪಡು ವಿದ್ಯಾಭ್ಯಾಸಕ್ಕೆ ಜೋಕ್ಲೆ ಕೊರ್ಪುನಂಚಿನ ನೆರವಾದುಪ್ಪಡು ಐಕ್ ಏಪಲ ದುಮ್ಮುಂದುದು ಐಕ್ ಅಕುಲು ಸಾಕಾರನ ಕೊರೊಂದುಲ್ಲೆರು ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ಜೋರ್ದ ದಾಟಿ ಬರಡು ವೇದಿಕೆ ಎದುಕೊನಗ ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ಕುಡಂಜಿ ವಿಚಾರ ಅನ್ರಗಣ್ಣ ಇನ್ನಿತ್ತ ಈ ಒಂಜಿ ಸ್ಟೇಜ್ ಕೊರ್ನಂಚಿನ ಪರ್ಫಾರ್ಮೆನ್ಸ್ ಬತ್ತನಂಚಿನ ಕಾಸಿನ ಸಮೇತ ಕ್ಯಾನ್ಸರ್ ಇಪ್ಪನಂಚಿನ ಜೋಕಲೆಗೆ ಕೊರತು ಮಲ್ಲ ಮನಸ್ಸು ಮಲ್ತನಂಚಿನ ಟೀಮ್ ಒನ್ ಅಂಡ್ ಓನ್ಲಿ ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ಚಪ್ಪಾಳೆ.
ಒಂದು ನಿಮಿಷದ ಸಮಯಾವಕಾಶ ಪುತ್ತೂರದ ಶ್ರೇಷ್ಠ ಪಿಲಿಗೆ ತಯಾರಾರ ಐತೊಟ್ಟಿಗೆ ಪುತ್ತೂರಿನ ಶ್ರೇಷ್ಠ ಕರಿಹುಲಿಗ್ 1 ನಿಮಿಷದ ಸಮಯಾವಕಾಶ ಉಂಡು 21 ನಿಮಿಷಗ ನಿಖಿಲ್ನ ಶ್ರೇಷ್ಠ ಪಿಲಿ ತಯಾರಾವಡು. ಕರಿಹುಲಿ ಹಾಗೆ ಪುತ್ತೂರಿನ ಶ್ರೇಷ್ಠ ಹುಲಿಗೆ 10 ಸೆಕೆಂಡ್ಗಳ ಸಮಯಾವಕಾಶ ಇದೆ. ಆದಷ್ಟು ಬೇಗ ತಯಾರಾಗಿರಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ತೇವೆ. ನಿಮಗೆ 3 ನಿಮಿಷಗಳ ಸಮಯಾವಕಾಶ. 21ನೇ ನಿಮಿಷದ ಪ್ರಾರಂಭಕ್ಕೆ ನೀವು ಸಿದ್ಧರಾಗಿರಬೇಕು. 3, 2, 1 ಗೋ. ಮುಪ್ಪ ಸೆಕೆಂಡಿನ ಒರಿಪಾದಿರಿ ಶ್ರೀದೇವಿ ಟೈಗರ್ಸ್ ಮಕ್ಳಿಗೊರ ಜೋರ್ದ ತಾಟಿ ಬರ್ಡ್ ಕಲ್ಲೇಗದ ಬಾರಿ ಪ್ರಖ್ಯಾತ ತಂಡ ಮಕ್ಳಿಗೆ ತಾಟಿದ ಮಾನದಿಗೆ ಒಂಚೂರು ಜೋರ್ಡೆ ಪಡ್ ನಿಕ್ಲಿಗೆ ಕೊಡೊಂಜಿ ಅವಕಾಶ ಕೊಡ್ತಾ ಬಚ್ಚೊಂದೊಂದೊಂದು ಹಣ ಪಿದೈ ಪೋಲೆ ಅಲ್ಪ ಸುಮಾರು ನಮ್ಮ ಸ್ಟಾಲ್ಸ್ ಉಂಡು ಅಲ್ಪ ಚಾಟ್ಸ್ ಉಂಡು ಐಸ್ ಕ್ರೀಮ್ಸ್ ಉಂಡು ಐತೊಟ್ಟಿಗೆ ಜ್ಯೂಸ್ ಉಂಡು ಚರ್ಮುರಿ ಉಂಡು ಸೊ ಅಂಚಾದೆ ಒಂಜೊಂಜಿ ಬಗೆ ಬಗೆ ತಿನಸನ್ ತೂವೊಂದು ಐಟ್ ನಿಕಲು ಶಕ್ತಿ ಜಿಂಜ ಒಂದು ಬದದ ತಾಟಿ ಬೊಟ್ಟಿಯರು ನಾಡೆ ವೇದಿಕದ ಮೆತ್ತು ಪುನಂಚಿನ ತಂಡದ ದುಂಬು ಹೊರ ಜೋರ್ದ ತಾಟಿ ಬರೋಡು ವಾದ್ಯದಕ್ಲೆ ದಾಯಕನ್ ಪನ್ನಗ ನಮ್ಮ ಆ 24 ನಿಮಿಷಡ್ ಸುಮಾರು ಪದಕಲು ಎನಿಕೆಂಡ ಇತ್ಯದ ಕಾಲದ ಪದಕುಲು ಅದು ಪಡತನ ದುಂಬುದ ಕಾಲದ ಪದಕುಲು ಒಂದು ಮಾತ ಪದ್ಯ ರೆಕಾರ್ಡ್ ಅಪ್ಪನ ಸ್ಟುಡಿಯೋಡು ಆ ಸ್ಟುಡಿಯೋಡು ರೆಕಾರ್ಡ್ ಅವನಾಗ ಅವೇನು ಇಂಚಾಕಲು ಒಂಜೇ ಸರಿ ಬಾರಿಸಿಜೇರು ಕಟ್ ಮಲ್ತದ್ದು ಬಾರಿಸುವರು ಖಾಲಿ ಒಂಜಿ ಟ್ರಂಪೆಟ್ ಪತ್ತದ ಈತ್ ಮಾತ ಪುಗಾರ್ತೆ ತೊಜಿಪೊನಚಿನ ಕಲೆ ಇತ್ತು ನಾಡ ಅವು ನಮ್ಮ ಊರ್ದ ಕಲೆ ಆಕ್ಲೆ ಗೊರ ಜೋರ್ದ ತಾಟಿ ಬರಡು ಮಾತಾ ಪದಕಲೆಲ್ಲ ಬಾರಿ ಪೊರ್ಲುಡು ಕೆಬಿಕ್ ಇಂಪಾಬ್ಲಕ ನಿಕಲು ಮೋನೆಡು ತೆಲಿಕೆ ಬರ್ಪ ನೋಡಿಪಾದರು. ಥ್ಯಾಂಕ್ ಯು ವೆರಿ ಮಚ್ ಅಣ್ಣ ಇತ್ತೆ ನಮ್ಮ ಈ ತಂಡದ ತೀರ್ಪುದಾದ ನಮ್ಮ ತೀರ್ಪುಗಾರರು ಪನ್ಪಿರು ನಿಕಲು ಓಲು ತಾತದಾರು ಓಲು ಎಡ್ಡೆ ಮಲ್ತದಾರು ಪೂರ ಎಲ್ಲ ತೂಕು ದಾಖಲು ನಿಕಲ ದುಂಬು ದೀಪರು ಐದು ದುಂಬು ಈ ತಂಡದ ಮುಖ್ಯಸ್ಥರ ನಕಲು ವೇದಿಕೆಗೆ ಬರೋಡು 4 ಜನ ಮುಖ್ಯಸ್ಥರ ನಕಲು ವೇದಿಕೆಗೆ ಬರೋಡು ವಿನಂತಿ ಮತ್ತೊಂದು ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ
ಶ್ರೀದೇವಿ ಟೈಗರ್ಸ್ ಕಲೆಗ ಈ ತಂಡದ ಮುಖ್ಯಸ್ಥರು ವೇದಿಕೆಗೆ ಬರ್ಪನೈತ ಒಟ್ಟಿಗೆ ನಮ್ಮ ತೀರ್ಪುದಂಚಿ ಪೋಪುನಂಚಿನ ಪೊರ್ತು ನಿಖಿಲ್ನ 24 ನಿಮಿಷದ ಪ್ರದರ್ಶನ ಈ ಸ್ಪರ್ಧೆಡ್ ವಾರೀತಿ ಮೂಡ್ದು ಬೈದನಂದು ಶ್ರೀಯುತ ಲಯನ್ ತಾರ್ನಾಥ್ ಶೆಟ್ಟಿ ಬೋಳ ನಂಗೆ ತಿರುಪಾದ ಕೊರ್ಪೇರು ಸುರುಕಾದು ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗದಕ್ಲೆಗ್ ಸೇರಿದ ಮಾತ ಪ್ರೇಕ್ಷಕರು ಒಂಜಕ್ಲೆ ತಾಟಿದ ಮಾನತಿಗೆ ಕೊರ್ಲೆ ಅಕ್ಕಲ ಸುರುಕೆ ಜೆಂಡ ಮೆರವಣಿಗೆ ಬಂದಾಗನೇ ಅವೊಂಜಿ ಪೊರ್ಲಿತ್ತಂದು ಅಕಡೆ ಪಲ್ಲಕನೆ ನವನೀತರ ಬಂಡೇರ ಐಕೊಂತ ಸಮಯ ಕೊಂಡು ಬಂಡದು ಅಕ್ಕಲು ಬಂದಾಗನೇ ಇಡೀ ನಮ್ಮ 4 ಮೈಟ್ ತೂಪುನ ಪ್ರೇಕ್ಷಕರಿಗಳ ಮಾತಾ ಪಿಲಿ ತೂಪುನಕ್ಕೆ ಒಂಜಿ ಅವಕಾಶ ಕೊಡ್ತೀರ ಐ ತೊಟ್ಟಿಗೆ ಆ ಜೆಂಡೆ 11 ಬರ್ಪುನಾರನ ಕೂಡ ಒಂಜಿ ನಡಪುನ ಒಂಜಿ ನಡಕ್ಕೆ ಭಾರಿ ಸೂಪರ್ ಇತ್ತಂದು ಧರಣಿ ಮಂಡಲ ಲಂಚನೆ ಧರಣಿ ಮಂಡಲ ಬಾರಿ ಶೋಕ ಆತಂದು ಐತ ನಡುಟು ಆ ಕಿನ್ನಿ ಪಿಲಿತ ಗೊಬ್ಬು ನೆಟ್ಲ ನಿಜವಾದ ಸೂಪರ್ ಆತಂದು ಆ ಕಿನ್ನಿ ಪಿಲಿಕೆಲ್ಲ ಮಾತಾಡ ಒಂಜಿ ತಾಟಿ ಕೊಟ್ಟೋಡು ಅಪ್ಪೆ ಪಿಲಿ ತನ್ನ ಕಿನ್ನಿ ಪಿಲಿನ ಬಂಜಿಡ್ 11 ಒಂಜಿ ಮನ್ಪುನ ಒಂಜಿ ನಲಿಕೆಲ ಬಾರಿ ಬರ್ಲಾತಂದು ಆ ಬಂಡ ಏತು ಸುತ್ತು ಬನ್ನೆಟಲ್ಲ ಆ ಕಿನ್ನಿ ಪಿಲಿ ಅಪ್ಪೆನ ಬಂಜಿನ ಬುರ್ತಿಜಿ ಗಟ್ಟಿ 11 ಗೊಬ್ಬು ಅಂತಂದು ನಿಜವಾದ್ಲ ಆ ಅಪ್ಪೆ ಪಿಲಿತಲ ಕಿನ್ನಿ ಪಿಲಿತಲ ಒಂಜಿ ನಲಿಕೆ ಬಾರಿ ಬರ್ಲಾತಂದು ನಿರೂಪಕರು ಪಲ್ಲಕನೆ ತಾಸೆ ತಕೊಲು ನಾವನಿ ತನ್ನೆ ಕೇಳಿರ ಓ ಪದ್ಯ ನ್ಯಾ ಬಂಡ ಒಮ್ಮೆನ ಉಪೇಂದ್ರ ZTV ಸುಬ್ಬುಲಕ್ಷ್ಮಿಯಿಂದ ಆ ಪದ್ಯ ಒಂಜಿ ಸೂಪರ್ ಆತ ಐಕ್ ನಮ್ಮ ಇಡೀ ಪಿಲಿ ತಂಡದ ಕುಲ್ಲ ಪೊರ್ಲು ನಳಿಕೆ ಬರ್ದ ಐಕ್ ಅದನ್ನು ನಮ್ಮ ತಾಸೆದ ಸಟ್ ದಕ್ಲಿಗೆ ಒಂಜಿ ಮಾತಿನ ಪರವದ ಒಂಜಿ ತಾಟಿ ಒಕ್ಕ ಸಮಯ ಪರಿಪಾಲನೆಲ್ಲ ಎಡ್ಡೆ ಮಂತಿದ್ದೇರು ಕರೆಕ್ಟ್ ಸಮಯ ಬಂಡ ನಮಕಿನೇಟ್ ಸಮಯ ಪರಿಪಾಲನೆ ಮುಖ್ಯ ಅಂಚದು ಪುನಗ ನಮ್ಮ ಐನ್ ಏರ್ತು ಓಡು ಬಣ್ಣಗ ನಮ್ಮ ತಾಸೆ ದಕ್ಕಲು ಗಮನ ದೀಪರು ಅಂಚದು ಪುನಃ ಇನಿ ಈ ತಾಸೆ ದಕ್ಕಲು ಸರಿಯಾದ ನಮ್ಮ ಸಮಯಕ್ಕೂ ಗಮನ ಕೊಡ್ತಾರೆ ಅಂಚದು ಪುನಗ ಪ್ರತಿ ತಂಡದಕ್ಕೆಲ್ಲ ನೆಕ್ಕೊಂಜಿ ಹೆಚ್ಚಿನ ಮಹತ್ವ ಕೊರಡು ಬಂದದು ಮಾತೆರೆಗ್ಲ ಮತ್ತು ಕುಡರ ಸೋಲ್ಮೇಲು ಬಾರಿ ಒಂಜಿ ಪೊರ್ಲುದ ತೀರ್ಪು ನಿಗಲೆ ಗಲ್ಪತಿಗದ ಐತ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಕದ್ರಿ ನವನೀತ್ ಶೆಟ್ರುಲ್ಲರು ಈ ಒಂಜಿ ಪೊರ್ಲುದ ಪಿಲೀತ ಈ ಒಂದು ತಂಡದ ಬಗ್ಗೆ ಇರ್ನ ಅಭಿಪ್ರಾಯ 3ನೇ ತಂಡ ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ಅವರ ಪ್ರೇಕ್ಷಕರು ಒಂಜಿ ತಾಟಿ ಬೊಟ್ಲೆ ಅಟ್ಟೆಡೆ ಸೂರ್ಯಚಂದ್ರನ ಧ್ವಜ ತಾರನಾ ಶೆಟ್ರು ಪಂಡೇರು ಆ ಅಟ್ಟೆ 11 ದಿನ ಅರ್ಲ ಸ್ಟೆಪ್ ಆಡೊಂದಿತ್ತೇರು ಅಂದು ಆರು ತಿರ್ತಿರ್ದು ಬತ್ತಿನ ಹಿಡ್ದು ಪಿರ ಓಡಿತ್ತಿನ ಕೆಲೆಗೆ ಆರು ವಾ ಸ್ಟೆಪ್ ಪಾಡ್ದೇರಿ ಎಂದು ತೋಜಿದ್ದಿಜಿ ದಯಮಲ್ ತೋರ ಸ್ಟೇಜಿ ಬಲೆ ಅಣ್ಣ ಅಟ್ಟೆ 11 ಬಲೆ ವಾದ್ಯದಕಲು ಒಂಜಿ ಯಾರಿಗೊಂಜಿ ಸ್ಟೆಪ್ ಪಾಡ್ಲೆ ಎದುರು ಬಲೆ ಅಲ್ಪಡ್ದ ಆ ಇಡೀ ಪಿಲಿಕ್ಲೆ ಒಂಜಿ ಸುತ್ತು ಬರೋಡಿ ಇರು ವಾದ್ಯದ ಕಂಡ ಸುಮಾರು ಪದ್ಯ ಉಂಡು ಅಂಚ ಅದು ನನ್ನೊಂಜಿ ಪದ್ಯ ಬಿಡ್ಲೆ ಪೊರ್ಲುದ ಒಂದು ನಮ್ಮ ಮಾತೆರ್ಲ ಪಿಲಿತ ಸ್ಟೆಪ್ ದೂಪಿನಿ ಒಂದು ಅಟ್ಟೆ 11 ದಿನ ಅರ್ಲ ಸ್ಟೆಪ್ ಆಡೊಂದಿತ್ತೇರು ಅವು ಮಾತೆರ್ಲ ಒಬ್ಸರ್ವ್ ಮಲ್ದೇರ ಇಜ್ಜ ಗೊತ್ತುಜ್ಜಿ ಪಿರವುದಕ್ಕೆ ತೋಜೊಂದಿತ್ತಿಜಿ ಅಂಚಾದವೆನ್ ತೋಜವಂತುಲೆ ಕುಡೋರ ತೂಪುನಂಚಿನ ಅವಕಾಶ ಒಂದು ಸ್ಪರ್ಧೆ ಅತ್ತೊಂದು ಖಾಲಿ ಜನಕುಲು ನಂಜಿ ತೂವಡು ಪಂಪಿನವು ಎಂಕಲ್ ಒಂಜಿ ದೃಷ್ಟಿ ಅಂಚಾದು ಈರು ನಡತೊಂದು ಹೋಗಿತ್ತಾರೆ ಆ ಕಡೆ ಸ್ಟೆಪ್ ನಡತೊಂದು ಬಲೆ ಅವೇ ಲೈಟ್ ಅಟ್ಟೆಡು ಪಿಲಿತ ಟೊಪ್ಪಿ ಜಂಡೆ ಚಡ್ಡಿಲ ಉಂಡತೆ ಪೂರಾ ಪರಿಕರಲು ಪುನಃ ಆ ಒಂಜಿ ವ್ಯವಸ್ಥೆ ಪೊರ್ಲುಡು 11 ಬತ್ತಾರೆ ಬೊಕ್ಕ ಇರೆಗಿತ್ತೆ ಹಿಮ್ಮೇಳದಕಲು
ಬಾರಿ ಪೊರ್ಲು ನುಡಿಸಾಯರು ಆ ಹಿಮ್ಮೇಳದಕುಲು ನಲ್ಪುನಕುಲು ಇತ್ತಿನ ಎಂಚಲ ನಲ್ಪು ಆವೇರೆಂದು ಗೊತ್ತಾಪು ನಿಖಿಲ್ ತೂನಗನೆ ನಿಖಿಲ್ನ ತಾಸೆ ದೋಲು ವಾದ್ಯ ಸೆಟ್ಟಿಡು ಸ್ಪರ್ಧೆ ಆಯ್ನೆಡ್ದಾತ್ರ ತೀರ್ಪುಗಾರನಕುಲು ಓಲು ಪತ್ತರ ತಿಕೊಂಡು ಎಂಕುಲು ಕಾಪುನು ದಯಬಂಡ 10 ತಂಡಲುಂಡು 10 ತಂಡಡು ಮಾತೆರ್ಲ ಸ್ಪರ್ಧೆಗೆ ತಯಾರಾದೆ ಬರ್ಪಿನಕುಲು ತಾಸೆಗೆ ನಲಿಕೆಗೆ ಬಣ್ಣಗೆ ಧರಣಿ ಮಂಡಲಗೆ ಮುಡಿಯಾಕು ನೆಟ್ಟು ಕಾಯಿನ್ ದೆಪ್ಪು ನೆಟ್ಟು ಪೂರ ಅಂಕಲುಂಡು ಬಣ್ಣ ರಂಗಿಗೆ ಬಣ್ಣ ಉಂಡು ರಂಗದ ಬಣ್ಣ ಇರುವ ಮಾರ್ಕ್ ಮಾತ ತಂಡಗಳ ಇರುವ ಮಾರ್ಕ್ ಹೊರ್ರೆ ಆಪುಚ್ಚಿ ಇರುವ ಮಾರ್ಕ್ ತಿಕ್ಕೊಡು ನಾಡ ದಾದ ಮಲ್ಪೋಡು ಟೊಪ್ಪಿಡ್ದು ಬತ್ತಿನ ಇಡೀ ಮೈ ಚಡ್ಡಿ ಮಂಡೆ ಎತ್ತಿನ ಮಂಡೆ ಬೀಲ ನೆತ್ತ ಬಣ್ಣದ ಒಂಜಿ ಕಾಂಬಿನೇಷನ್ ಉಪ್ಪೋಡು ಮೇಯ್ ತೋಜರೆ ಬಲ್ಲಿ ಅವು ಚಡ್ಡಿದ ಮಿತ್ತಡಾವಡ್ ಅರುಟಾವಡ್ ಮೇಯ್ ತೋಜರೆ ಬಲ್ಲಿ ಅಂಚೆನೆ ಟೊಪ್ಪಿದ ಪಿರವುದ ರಂಗ್ ನಮ್ಮ ಮೇಯ್ತ ವಾ ಪಟ್ಟೆ ಉಂಡು ಚಿಟ್ಟೆ ಎತ್ತಿನ ಚಿಟ್ಟೆ ಪಟ್ಟೆ ಎತ್ತಿನ ಪಟ್ಟೆ ಅವು ಟೊಪ್ಪಿದ ಪಿರವುದ ಮೇಯ್ಟಿ ಅವು ಉಪ್ಪೋಡು ಟೊಪ್ಪಿ ಮಲ್ಪುನಕುಲ್ಲ ದುಂಬು ಸುರೂಕು ಪೇಂಟ್ ಮಲ್ಪುನ್ ಟೊಪ್ಪಿಗೆ ಚಿಟ್ಟೆ ಪಿಲಿತ ಬೇತೆ ಪಟ್ಟೆ ಪಿಲಿತ ಬೇತೆ ಐಡ್ದು ಬೊಕ್ಕ ಐಕ್ ರೋಮ ಅಂಟವನು ಇತ್ತದ ಟೊಪ್ಪಿಲು ರೋಮನೇ ಪ್ರಧಾನವಾದಿತ್ತದು ಆ ಟೊಪ್ಪಿದ ಬಣ್ಣ ಅವು ಸಮಕಟ್ಟಿಡು ತೋಜಂದಿ ಲೆಕ್ಕ ಉಂಡು ಸ್ಪರ್ಧೆಗೆ ಬಂದಾಗ ಐತ ಬಗ್ಗೆ ಅಂತ ಗಮನದಿಂದ ಮೋನೆ ಸರಿಯಾದ ಚಿತ್ರಗಾರರ ನಕಲು ರಂಗ್ ಬುಡ್ಪಾವ್ ನಕಲು ರಂಗ್ ಪಾಟ್ ನಕಲು ಮೋನೆಗೆ ಏತು ಪೊರ್ತು ದೆತೊಂಡೆ ರಕುಲು ಟೈಮ್ ಮುಂಡನೆ ತೋಜುಜ್ಜಿ ಕೆಲವು ಪಿಲಿಕ್ಲೆನ ಕಣ್ಣೆ ತೋಜ್ಜಿ ನಿಖಿಲ್ನತ್ ಬಂಡ್ಯಾನ್ ಫೋಟೋಗ್ರಾಫರ್ ನಕಲು ಒಂಜಿ ಪಿಲಿತ ಫೋಟೋ ದೆತ್ತಂಡ ಮುಂಡ ಮುಟ್ಟವು ತೋಜೋಡು ಆತ ವ್ಯವಸ್ಥೆಡ್ ಆ ಕೂಜಲ್ ನಲ್ಪುನಾಗ ಮಾತ್ರ ಅವರ ಇಂಚ ಮಲ್ಪುನಾಗ ಬಿತ್ತು ಪೋಪಿ ಲೆಕ್ಕ ಮಿತ್ತು ಪೋನಾಗ ಮುಂಡ ತೋಜು ಲೆಕ್ಕ ಆ ವ್ಯವಸ್ಥೆ ಇತ್ತಿಂದ ಪೊರ್ಲು ಐತ ಬಗ್ಗೆ ಗಮನದಿಂದ ಎಡ್ಡೆ ಅಂದ ಪಣ್ಣೊಂದು ಕಿನ್ನಿ ಪಿಳಿ ಒಂಜಿ ಚಕ್ರ ಹಾಕಿಯ ಕಡೆ ಬಲೆ ಚಕ್ರ ಹಾಕಿ ನೆಂಚವರ ಒಂಜಿ ತೋಜವಲ್ಲಿ ಅಮ್ಮ ಪ್ರಣವಿತ್ ಗುರ ಜೋಡ್ದು ತಾಟಿ ಬರಡು ಕಿನ್ನಿ ಪಿಲಿ ಪ್ರಣವಿತ್ಗೆ ಒಂಜಿ ಜೋಡ್ದು ತಾಟಿ ಅವು ತಾಸೆ ಬಟ್ಟುಂಡ ಮಾತ್ರ ಗ್ಯಾರ ಇಜಿ ನೀವು ವಾ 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 ಅಣ್ಣ ವರ ಆಮೇಕ್ ಪೋ ಪಿರವು ಆಮೇಟ್ ಸಭೆ ಉಂಡು ಅಕ್ಲೆ ತೋಜ್ಜಿ ವರ ತಿರ್ಗ ನಿಖಿಲೆಗೋಸ್ಕರ ಅಂಚಿ ಪ್ರಣವಿತ್ ಬರಂದುಲ್ಲ ತುಕ ಇಂಚಿಡ್ದರ ಜೋಡ್ದು ತಾಟಿ ಪಾಡ ಪ್ರಣವಿತ್ಗೆ ಎಂಚ ತಾಟಿ ಕೇಂಡ ಆಮೆ ಹಿಡ್ದೆ ಇತ್ತೆ ಆಮೆ ಇಟ್ಟು ನಿಖಿಲಿನ ದಾಯ ಪಣ್ಣಿ ಬಂಡ ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾಧ್ಯಕ್ಷರು ಸುದರ್ಶನ್ ಬಲೆ ಶ್ರೀಯುತರಿಗೆ ಆತ್ಮೀಯ ಸ್ವಾಗತ ಕೋರುವುದಿಲ್ಲ ಪುತ್ತೂರ್ದ ಪಿಲಿಗೊಬ್ಬು ಕಾರ್ಯಕ್ರಮಕ್ಕೆ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾಧ್ಯಕ್ಷರ ಶ್ರೀಯುತ ಸುದರ್ಶನ್ ಮೇರೆಗೆ ಜೋಡ್ದ ತಾಟಿದ ಮಾನದಿಗೆ ಐತೊಟ್ಟಿಗರಿಗೆ ಆತ್ಮೀಯ ಸ್ವಾಗತ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಅಂಚನೆ ಸಾಜ್ರಾಯ್ ಬಳ ಜಮೇರ್ನ ತಂಡದ ಪರವಾದ ಅಂಚನೆ ನಮ್ಮೊಟ್ಟಿಗೆ ನನೊಂಜಿ ನಾಯಕರು ಜೊತೆ ಸೇರೊಂದುಲ್ಲೇರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಿರು ಕುಡ್ಲಡ್ ಕಂಬಳದ ಒಂಜಿ ಐಸಿರನ್ ನನಾತ್ ಮಿತ್ತದ ಮಟ್ಟ ಕೊನೊಂದುಲ್ಲೇರು ಮಂಗಳೂರು ಕಂಬಳ ಪಂಪನಂಚಿನ ವಿಶೇಷವಾಯಿನಂಚಿನ ನಮ್ಮ ಸಾಂಸ್ಕೃತಿಕ ಒತ್ತು ಕೊರ್ಪನಂಚಿನ ಕಾರ್ಯಕ್ರಮ ಅರೆಗ್ಲ ಆತ್ಮೀಯ ಸ್ವಾಗತನ ಬಯಕೊಂದುಲ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಮೋಕೆದ ಸ್ವಾಗತ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಅಂಚನೆ ಸಾಜ್ರಾಯ್ ಮೊಕಲ ತಂಡದ ಪರವಾದ ಡಿಸೆಂಬರ್ 30 ಮಂಗಳೂರು ಕಂಬಳ ಅತೆ ಚೌಟರೆ
ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ನಿಖಲ್ನ ನಲಿಕೆ ಸತೀಶೇರ್ ಪನೊಂದಿತ್ತೇರು ಆ 5 ಜನ ನಲ್ಪುನಾಗ ಅವರ ತಿರ್ಗಿದ ನಲ್ತಿನಂಚಿನ ಆ ಶೈಲಿ ಬಾರಿ ದುಂಬುದ ಒಂಜಿ ಪರಂಪರೆದ ಶೈಲಿ ಬೊಕ್ಕ ಎನ್ಮ ಜನ ಅವರ ನಲ್ತಾರೆ ನಿಕುಲು ಬಾರಿ ಪೊರ್ಲುದ ಸ್ಟೆಪ್ ಪಾಡ್ಯಾರ ಪಗ ಮಾತಾ ಕಲಾವಿದರು ಮಾತಾ ನಮ್ನೆದ ಸ್ಟೆಪ್ ಪಾಡ್ನ ಸಾಮರ್ಥ್ಯ ಇತ್ತಿನಕುಲು ಅವು ನಿಕುಲು ನಲ್ಪುನಾಗ ಗೊತ್ತಾ ಹೊಂದಿತ್ತಂಡೆ ಅಂಡ ಒಂಜಿ ಕೊರತೆದಾದ ಬಂಡ ಏರು ನಲ್ತೊಂದು ಉಪ್ಪುವೇರು ಅಕುಲು ಮಾತ್ರ ನಲ್ಪುವೇರು ಒರಿದಿನ ಅಕುಲು ಮನಿ ಪಂದೆ ಕುಲ್ಲೊಂದಿತ್ತಾರೆ ನಿಕುಲು ಪ್ರೇಕ್ಷಕರೆಲ್ಲ ಒಂದೇನು ಗಮನ ದೀಪೇರು ಒಂದು ಸ್ಪರ್ಧೆ ಆಯ್ನ ಹಿಡ್ದಾತ್ರ ಒಂಜಿ ಟೀಮ್ ಸ್ಪಿರಿಟ್ ಬಣ್ಣದು ಪೋಡು ಸ್ಟೇಜ್ ನಲ್ತೊಂದು ಉಪ್ಪುನಾಗ ಒರಿದಿನ ಅಕುಲು ಎಂಚ ಉಪ್ಪೊಡು ಅಕುಲ ಸುತ್ತ ಅಕುಲು ಕುಲ್ಲುನ ಶೈಲಿ ಅಕುಲು ದಾದಾಂಡಲೊಂಜಿ ಆಕ್ಷನ್ ಮಲ್ತೊಂದಿತ್ತಂಡ ತೂಪಿನ ಕಿಲೆಗೆ ಆ ಇಡೀ ಸಮೂಹ ನಿಕೆಲ್ಲ ಪ್ರಸ್ತುತಿ ನನಲಾತೆ ಪೊರ್ಲಾದ ತೋಜರೆ ಸಾಧ್ಯ ಆಪುಂಡು ಕಾಯಿನ್ ದೆಪ್ಪುನ ವಿಭಾಗಕ್ಕೆ 5 ಅಂಕಲುಂಡು 5 ರೂಪಾಯಿದ ಕಾಯಿನ್ ಉಂಡೈಟ್ ಆ ಬಟ್ಟಲ್ಲ ನಿಖಿಲೆಗೆ ಕಾಯಿನ್ಲ ನಿಖಿಲೆಗೆ ಅವೇನು ಏರು ಹೆಚ್ಚ ಕಸರತ್ತು ಮಲ್ತದೆ ನಮ್ಮ ತುಳುಟು ಅನ್ಪಿನಾಡ ತೇಲ್ ಬಗ್ಗುನು ಒಂದು ಚೇಲ್ ಬಗ್ಗುನು ಚೇಲ್ ಬಗ್ಗದ ನೇರವಾದದ್ದು ಎತ್ತಂಡ ಪೂರ್ತಿ ಮಾರ್ಕ್ ಒಂತ ಸೈಡ್ ಹಿಡ್ದು ಎತ್ತಂಡ ಮಾರ್ಕ್ ಒಂತ ಕಮ್ಮಿ ದಯ ಪಂಡ ಸಮಕಟ್ಟದ ಎತ್ತಿನಾಗಿ ಫುಲ್ ಮಾರ್ಕ್ ಕೊರಿಯರೆ ಉಪ್ಪುಂಡು ಕಾಯಿನ್ ದೆತ್ತದು ಆ ಬ್ಲ್ಯಾಕ್ ಟೈಗರ್ ಎದುರು ಬತ್ತದು ಅವೇನು ತೋಜಾಯಿನ ಅವು ಬಾರಿ ಎಡ್ಡೆ ವಿಚಾರ ಕಾಯಿನ್ ದೆತ್ತಿನ ಅವು ತೋಜು ಲೆಕ್ಕ ಉಪ್ಪುಡು ಬಂಡದು ಅವೇನು ಪೊರ್ಲು ಬಲ್ತಾರೆ ಅಕೇರಿದ 2 ನಿಮಿಷ ಉಪ್ಪುನಾಗ ನಿಖಲ್ನ ಆ ಒಂಜಿ ಪಿರಮಿಡ್ ಗ್ರೂಪ್ ಆದ ಎದುರು ಬತ್ತಿನ ಬಾರಿ ಪೊರ್ಲಾತಂಡು ಆಂಡ ನಿಖಲೆಗೆ ತಿಕ್ಕೋಡಾಯಿನ ತಾಟಿ ಐಟಿ ತಿಕ್ಕಿಚ್ಚಿ ದಾಯ ಗೊತ್ತುಂಡೆ ನಮ್ಮ ಲೆಕ್ಕ ಬಾಂಡ ಜನ ಲೆಕ್ಕ ಬಾಂಡ ಇತ್ತೆ ನಿಖಲೆಗೆ ಅಭಿಮುಖವಾದ ಉಪ್ಪುನಂಚಿನ ಪ್ರೇಕ್ಷಕರು ಕಾಲ್ ವಶಿ ಮಾತ್ರ ಮುಕ್ಕಾಲ್ ವಶಿ ಪ್ರೇಕ್ಷಕರು ಆಮೆ ಇಟ್ಟುಳ್ಳೇರು ನಿಖಲ್ನ ಅಕೇರಿದ ಪಿರಮಿಡ್ ಸ್ಟೆಪ್ ತೋಜಿದಿಚ್ಚಿ ನಿಖಲಿಗೆ ಇತ್ತೆ ಚಪ್ಪಾಳೆ ಬೋಡುಂದಾಂಡ ಅಕೇರಿಗೆ ಆ 2 ನಿಮಿಷ ನಿಖಲು ಪಿರಮಿಡ್ ಬಂತದು ಆಮೆಯ್ക്ക് ಮೋನೆ ಪಾಡ್ದು ಮಂಡೆ ಪಿಲಿಲ ಇತ್ತದು ಪಿರವುಡು ಕಪ್ಪು ಪಿಲಿ ನಲ್ತೊಂದು ಅಕೇರಿದ ಆಯ್ತ ಒಟ್ಟಿಗೆ ಬಾಕಿದ ತಂಡಲೆಗೆ ನೆಕ್ ಅಂಕ ಇಜ್ಜಿ ಇಂದು ಖಾಲಿ ಪೊರ್ಲುಂತೊಜು ಪ್ಯಾರಿಗೋಸ್ಕರ ಮಾತ್ರ ನಮ್ಮ ತೀರ್ಪುಗಾರನಾಕ್ಲೆ ಕೊಂಚ ಅವಕಾಶ ಕೊರೊಂದುಪ್ಪುನು ಅಂಚಾದ ನಿಖಿಲೇಡಲ ಅಂಚಿದ್ದಿನ ಪೊರ್ಲದ ಓಣ್ಲ ಕಲೆ ಇತ್ತಿನ ಅವೇನು ಖಂಡಿತವಾದ ಕುಡೋರ ಇಡೀ ನಮ್ಮ ಪುತ್ತೂರಿಗೆ ತೋಜು ಪವನ ಪ್ರಯತ್ನ ನಮ್ಮ ಮಲ್ಪ ದಯಪಂಡ ಈ ತಂಡದ ಸಾಮರ್ಥ್ಯ ಮಕ್ಕಳ ಸ್ಪರ್ಧೆದ ಸಮಯ ಮುಗಿದಾಂಡ್ ಅಂಕ ಬೂರ್ದಾತಂಡವು ಆಂಡ ಸಭೆ ಅಕುಲು ಏತ್ ಪೊರ್ಲುದ ಪಿರಮಿಡ್ ಮಲ್ದೇರಿಂದ ತೂತಿಜೇರಿ ಆಮೇಕ್ ಟಿವಿಡ್ ಬರ್ಪುಂಡು ಅಂಚಾದ ಅಂಚುಪ್ಪುನ ಮಾತಿರ್ಲ ತಾಟಿ ಬೊಟ್ಟರೆ ತಯಾರಾರೆ ದಾಗಿಂದ ಬಂದಾಗ ಒಂಜಿ ಬಾರಿ ಪೊರ್ಲುದ ದೃಶ್ಯನ ಈ ವೇದಿಕೆ ನಿಕಲ್ ತೂಯರೋಲ್ಲ ವೇದಿಕೆ ಮತ್ತೆ ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ಒಂತ ಇಂಚಿ ಈಮೆಗೆ ತಿರುಗಿಲೆ
ಸೊಲ್ಮೆಲು ತಂಡಗ ಅಂಚನೆ ತಾಟಿ ಬಟ್ಟಿನ ಮಾತ ಪ್ರೇಕ್ಷಕರಿಗೆ ಸೊಲ್ಮೆಲು ಬ್ಲ್ಯಾಕ್ ಟೈಗರ್ ಬೊಕ್ಕ ಪಿಲಿಗೊಬ್ಬುದ ಪುತ್ತೂರ್ದ ಪಿಲಿ ವಿಶೇಷ ಬಹುಮಾನ ಉಂಡು. ಮಂಡೆ ಪಿಲಿಕ್ಲ ಬಹುಮಾನ ಉಂಡು. ಐಕ್ ಪ್ರತ್ಯೇಕವಾದ ಬ್ಲ್ಯಾಕ್ ಟೈಗರ್ಗ್ಲ ಪುತ್ತೂರ್ದ ಪಿಲಿಕ್ಲ 3 ನಿಮಿಷ ನಿಖಿಲೆ ಕೊಡ್ತಾರೆ. ಅವು ಪ್ರತಿ ತಂಡಗುಂಡು 3 ನಿಮಿಷ ಅಂದ್ ಆಣ ನಿಖುಲು ದೆತೊನ್ನ ಸಮಯ 2.5 ನಿಮಿಷ ಮಾತ್ರ. ಐಟ್ಲ ಪುತ್ತೂರ್ದ ಪಿಲಿಕ್ಕೆ 20 ನಲ್ತಾರೆ ನಿಖುಲು. ಪುತ್ತೂರ್ದ ಪಿಲಿ ಒಂಜಿ ಪಿಲಿಕ್ಕೆ ಅವಕಾಶ ಇತ್ತೀನಿ 20 ನಲ್ತಾರೆ. ಅಂಚಾದ ಆ ಪುತ್ತೂರ್ದ ಪಿಲಿ ವಿಭಾಗಗೆ ನಿಖಿಲೆಗೆ ತಿಕ್ಕೊಡಾಯಿನ ಅಂಕಲು ತಿಕ್ಕರೆ ಸಾಧ್ಯ ಹೆಚ್ಚಿ. ಬ್ಲ್ಯಾಕ್ ಟೈಗರ್ ಸುರುತ ಪರ್ಫಾರ್ಮೆನ್ಸ್ ಆ ರಿಂಗ್ ದುಲೈ ಕಸರತ್ತು ಮಲ್ದಿನ ಪೊರ್ಲಾತನವು ಆಂಡ ಅಕೇರಿಗೆ ಪ್ರತ್ಯೇಕವಾದ ಆ 3 ನಿಮಿಷಡ್ ಬ್ಲ್ಯಾಕ್ ಟೈಗರ್ಗ್ಲ ಅವಕಾಶ ಉಪ್ಪು ನಿರ್ದಾತ್ರ ಹೆಚ್ಚಿನ ಕಸರತ್ತಿನ ಆ ಅವಧಿಡ್ ತೋಜಾಂಡ ಅವು ಹೆಚ್ಚ ಹೈಲೈಟ್ ಆಪುಂಡು. ಒಟ್ಟು ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ಪೊರ್ಲುದ ಪ್ರಸ್ತುತಿ ಪೊರ್ಲಾತಂಡು దాని పిరికులు పుర చెప్పేలా పిలికి బడా ఉందుండా ఓ పిలికి బడా ఉందుండు ఇజ్జి అకులు తాటి బొట్టందే తెలుపు చేయరు ಬರಂಡಿಕಲ ಚೋರಾಯಿನ ತಾಟಿ ಅತ್ ಬಡಾಣನ್ ದಾಣಲ ಅಕಲು ಕುರಿ ತಿನ್ಪುನ ಬುರ್ಚಿ ಫುಡ್ ಫೆಸ್ಟಿವಲ್ ಒಂದುಂಡು ಅಡೆ ಪಾಡೊಂದು ಪಿಲಿಕುಲು ಮಾತ ಅಂಚ ಅವರ ತಾಟಿ ಬೊಟ್ಲೆ ಜೋರಾದ ಬಾರಿ ಪೊರ್ಲಾತಂಡೆ ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ. ಎಸ್ ಸೊಲ್ಮೆಲು ನಿಖಲ್ನ ತೀರ್ಪುಗಾರರಿಗೆ ಐತ ಒಟ್ಟಿಗೆ ಈ ಇಡೀ ತಂಡಕ್ಕೆ ಕುಡೋರ ನಿಖಲ್ನ ಜೋರ್ದ ಕೈತಾಟಿ ಬರಡು ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ಕುಡೋರ ಪ್ರತಿ ತಂಡಗಳ ಪನೊಂದುಲ್ಲ ವೇದಿಕೆಡ ಮಿತ್ತು ಬತ್ತಿನಂಚಿನ ಪ್ರತಿ ತಂಡಲ ಮುಲ್ಪ ಗೆಂದೊಡು ಒಂದು ಬರ್ಪುನಂಚಿನ ತಂಡ ಈ ಒಂಜಿ ದಿನಕ್ಕೋಸ್ಕರ ನಿಖಲ್ ತಿಂಗೋಲು ಗಟ್ಲೆ ಪ್ರಾಕ್ಟೀಸ್ ಮಂತಿಡೆ ಬತ್ತುಪ್ಪೋರು ನಿಖಲ್ನ ಸಾಮರ್ಥ್ಯದ ಪ್ರಕಾರ ನಿಖಲ್ನ ಒಂಜಿ ಪ್ರದರ್ಶನ ಕೊಡ್ದುಪ್ಪೋರು ತೀರ್ಪುಗಾರರ ನಿಖಲಿಗೆ ತೀರ್ಪುನು ಕೊರ್ಪುನು ಒಂದು ಈ ಪಂತಗ ನಿಂದು ಮುಗಿಯರೆ ಬಲ್ಲಿ ದುಂಬುದ ಪಂತಗ ನಿಖಲ್ ತಯಾರಾದ ಆ ಪಂತಡ ಬತ್ತ ಇನಾಮಗೆಂದು ನಚ್ಚಿನ ತಂಡ ಆವಡು ಪಂಪ ನಚ್ಚಿನ ಒಂಜಿ ಬೊಕ್ಕೊಂಜಿ ಅಕುಲು ಕೊರ್ಪು ನಚ್ಚಿನ ಪ್ರತಿಯೊಂಜಿ ನಿರ್ಣಯದಾದೊಂಡ ನಂಕ್ ಪಿಲಿ ವೇಷದ ಬಗ್ಗೆ ಪಿಲಿಗೊಬ್ಬದ ಬಗ್ಗೆ ಗೊತ್ತುಂಡು ಮೂಲು ಕುಲ್ದಿನಕ್ಲೆಗೆ ಐತ ಕೂಲಂಕುಷವಾದ ವಿವರ ಗೊತ್ತುಜಿ ಬಹುಶಃ ನಮ್ಮ ತೀರ್ಪುಗಾರರ ಪಾತೆರಕ್ಕೆ ಏನಂದಾಂಡ ಮುಲ್ಪ ಇತ್ತಿನ ಪ್ರತಿ ಬಾಲೆಗಳ ಗೊತ್ತಾಪುಂಡು ಪಿಲಿತ ಸಂಪ್ರದಾಯದ ಆದಾನ್ ಅಂಚಾದ ಎಡ್ಡೆಪ್ಪುನು ದೆತೊಂದು ದುಂಬುದ ಪಂತಗ ಕುಡೋಂಜಿ ಆತ ನಿಖಲ್ನ ಎನರ್ಜಿ ತೊಟ್ಟಿಗೆ ಎಂದುವೇ ವೇದಿಕೆ ಕುಡೋರ್ ನಿಖಲು ಬರ್ಪಡು ಪಂಪ ನಂಚಿನ ನಿಖಲ ಆಶಯ ವೇದಿಕೆಗೆ ನಮ್ಮ ಬಿನ್ನೆರನ್ನು ಎದುಕೊಂದಿಲ್ಲ ನಮ್ಮೊಟ್ಟಿಗೆ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾಧ್ಯಕ್ಷರ ಶ್ರೀಯುತ ಸುದರ್ಶನ್ ಮೊಡಪಿದ ನಮ್ಮೊಟ್ಟಿಗೆ ವೇದಿಕೆಗೆ ಗೌರವಪೂರ್ವಕವಾದ ಎದುಕೊಂದಿಲ್ಲ ಮಂಗಳೂರು ಕಂಬಳದ ಗುರ್ಕಾರರು ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗಳೊಟ್ಟಿಗೆ ಅರೆಲ್ಲ ವೇದಿಕೆಗೆ ಮೋಕಿಡೆದುಕೊಂದಿಲ್ಲ. ಎಸ್ ನಮ್ಮೊಟ್ಟಿಗೆ ಪುತ್ತೂರದ ಲೆಜೆಂಡ್ ಪಿಲಿದ ವಿಚಾರಡ್ ಶ್ರೀಯುತ ಪಿಲಿ ರಾಧನ್ನೆ ನಮ್ಮೊಟ್ಟಿಗೆ ವೇದಿಕೆ ಜೋರಾಯಿನ ತಾಟಿದೊಟ್ಟಿಗೆ ನಮ್ಮ ಪುತ್ತೂರದ ಮತ್ತು ಪಿಲಿ ರಾಧನ್ನಗಲ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಮಾಡ್ತದಲ್ಲ ಲೆಜೆಂಡ್ ಫ್ರಮ್ ಪುತ್ತೂರದ ಪಿಲಿ ರಾಧನ್ನ ಅಭಿಮಾನಿಗಳು ಎದ್ದು ಜನ ಉಳ್ಳರ ಅವರ ಕೈದೇರ್ಪಲೆ ತೂಕ ಆ ಕೈದೇರ್ತಿನಗಲ್ ಅವರ ಕೈ ತಾಟಿ ಕೊರ್ಲೆ ಒಂದ್ ಜಾತ್ ಜೋರಾದ ಲೆಜೆಂಡರಿ ಮ್ಯಾನ್ ಫ್ರಮ್ ಪುತ್ತೂರ್ ಪಿಲಿ ರಾಧಣ್ಣ. ನಮ್ಮ ಪುತ್ತೂರದ ಪಿಲಿಗೊಬ್ಬು ಈ ಕಾರ್ಯಕ್ರಮದ ಅತಿಥಿಲಾಯಿನಂಚಿನ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಅಧ್ಯಕ್ಷರಾಯಿನಂಚಿನ ಎಂಕ್ಲೆಂಚ ಯುವಕರಿಗೆ ಒಂದು ಪ್ರೋತ್ಸಾಹ ಮಾನ್ಪುರಂಚಿನ ವ್ಯಕ್ತಿ ಸುದರ್ಶನ್ ಮೂಡಬಿದ್ರೆ ನಮ್ಮೊಟ್ಟುಗುಳ್ಳೇರು ಅವರಿಗೆ ಮಾತೆಲ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದೊಂದುಲ್ಲ ಅಂಚನೆ ನಮ್ಮ ಮುಲ್ಪದ ನಮ್ಮ ಹಿರಿಯ ಎಂಕ್ಲ ಮಾರ್ಗದರ್ಶಕರು ಒವೇ ಕಾರ್ಯಕ್ರಮ ಮನ್ಪುನಾಗ ಬೆರಿತಟ್ಟು ಪ್ರೋತ್ಸಾಹ ಮನ್ಪುರಂಚಿನ ಮಾಜಿ ಕರಾವಳಿ ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರ ನಿಂಚಿನ ಚನ್ಲೆ ತಿಮ್ಮಪ್ಪ ಸಿಟಿ ನಮ್ಮೊಟ್ಟುಗುಳ್ಳೇರು ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದೊಂದುಲ್ಲ ಅಂಚನೆ ಇವ ನಾಯಕರು ಕುಡ್ಲ ಅಂಚಿನ ಒಂಜಿ ಮಹಾನಗರಟ್ಲ ಕಂಬಳ ಪನ್ಪುನ ಇಂಚಿನ ತೋಜದ್ದು ಕೊರ್ನಂಚಿನ ವ್ಯಕ್ತಿ ತಿಂದ ಬ್ರಿಜೇಶ್ ಚೌಟೇರು ಅವರಿಗೆ ಈ ಒಂಜಿ ಪುತ್ತೂರದ ಪಿಲಿಗೊಬ್ಬದ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಎಂಕ್ಲ ಮಾರ್ಗದರ್ಶಕರು ಭಾರತೀಯ ಜನತಾ ಪಾರ್ಟಿದ ಪ್ರಧಾನ ಕಾರ್ಯದರ್ಶಿ ಅಂಚನ ರಾಮದಾಸ್ ಬಂಟ್ವಾಲ ಅಂಬೇರ್ ನಮ್ಮೊಟ್ಟುಗುಳ್ಳೇರು ಅವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ
ನಮ್ಮ ಆತ್ಮೀಯರು ಎನ್ನ ಬಂಧು ಆಯ್ನಂಚಿನ ರತನ್ ರೈ ಕರ್ನೂರ್ ನಮ್ಮೊಟ್ಟು ಗುಲ್ಲೆರು ಆರೇಕ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಪುತ್ತೂರು ಪಿಲಿ ಬಣ್ಣಗ ಫಸ್ಟ್ ನೆನಪಾಪುನೆ ರಾಧಣ್ಣನ. ಆ ಪಿಲಿ ಬನ್ನೆ ಕೂಡ್ಲೆ ಪಿಲಿ ರಾಧಣ್ಣಂದೇ ಪನ್ಪೇರು. ಅಂಚ ಪಿಲಿ ರಾಧಣ್ಣೆ ಕೂಡ ನಮ್ಮೊಟ್ಟಿಗೂ ಈ ವೇದಿಕೆ ಉಳ್ಳೇರು ಆರ್ಲ ಒಂಜಿ ವೇದಿಕೆ ರೀತಿ 2 ಸ್ಟೆಪ್ ಪಾಡ್ನಟ್ಟು ಉಳ್ಳೇರು ಪಂತೇರು 2 ಸ್ಟೆಪ್ ಆಡುವೆಂಡು ಅವು ಪಾಡಂತೆಂಕ್ಲ ಬುಡ್ಪುಜ ಆರೆಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಮಾತೆರೆಗ್ಲ ಸ್ವಾಗತ ಮಂತೊಂದು. ವೇದಿಕೆ ಉಪನಂಚಿನ ನಮ್ಮ ಮಲ್ಲಬಿನ್ಯರು ನಮ್ಮ ಕಾರ್ಯಕ್ರಮಕ್ಕೆ ಬಂದು ಒಟ್ಟು ಸೇರಿದರು. ನಿಖಲ್ನ ಶುಭಾಶೀರ್ವಾದ ನಿಖಲ್ನ ಶುಭಾಶಯ ಈ ಕಾರ್ಯಕ್ರಮದೊಟ್ಟಿಗೆ ಬೋಡು ಒಂದು 2 ಪಾತ್ರ ಸುದರ್ಶನ್ ಸರ್ ಪಾತ್ರ ದಿನಂತಿನ ಮಂತಂದಲ್ಲೇ ಸಹಜರೈನ ನೇತೃತ್ವಡು ಪುತ್ತೂರ್ದ ಮಾಲಿಂಗೇಶ ದೇವರನ ಸನ್ನಿಧಾನೋಡು ನಡಪುನಂಚಿನ ವಿಜಯ ಸಾಮ್ರಾಟ್ ಜವಣೇರ್ನ ತಂಡ ಪತ್ತಪ್ಪೆ ಜೋಕುಲು ಒಟ್ಟಿಗೂ ಸೇರೊಂದು ಒಂಜಪ್ಪೆ ಜೋಕುಲು ಪನ್ಪುನ ಭಾವ ನೀಡಿ ಸಮಾಜಮುಖಿಯಾಯನಿಂಚಿನ ಕೆಲಸ ಕಾರ್ಯನು ಮಲ್ಪಡು ಪನ್ಪುನ ಉದ್ದೇಶದಿ ಒಂದು ಪುತ್ತೂರುಡು ಸ್ಥಾಪನೆಯಾಯನಿಂಚಿನ ವಿಜಯ ಸಾಮ್ರಾಟ್ ಸಂಸ್ಥೆ ಅನೇಕ ಸಮಾಜಮುಖಿಯಾಯನಿಂಚಿನ ಕೆಲಸ ಕಾರ್ಯನು ಮಲ್ತದೆ. ಇನ್ನು ಪುತ್ತೂರದ ಜನಕ್ಲೆನ ಅಂಚಿನ ಜಿಲ್ಲೆದ ಜನಕ್ಲ ಮನಸ್ಸನ್ನು ಗೆಂದಿನಂಚಿನ ಒಂದೊಂದು ಸಂಘಟನೆ. ಈ ಸಂಘಟನೆ ಕೇವಲ ಸಾಮಾಜಿಕ ಚಟುವಟಿಕೆ ಮಾತ್ರ ಅತ್ತೆ ಜವಣರ್ನ ಪ್ರತಿಭೆಗೆ ಒಂಜಿ ವೇದಿಕೆಯನ್ನು ಕೊರಡು ಪನ್ಪನ ಉದ್ದೇಶದಿ ಒಂದು ನಮ್ಮ ತುಳುನಾಡದ ಸಂಸ್ಕೃತಿದ ಪ್ರತೀಕವಾಯಿನಂಚಿನ ಈ ಪಿಲಿವೇಷದಾದ ಉಂಡ ಈ ಕಾರ್ಯಕ್ರಮದ ಮುಖಾಂತರ ಅನೇಕ ಪ್ರತಿಭೆಯನ್ನು ವೇದಿಕೆ ಕನೋಡು ಅಕಲ್ನ ಪ್ರತಿಭೆಗೆ ಒಂಜಿ ಅವಕಾಶ ಕೊರಡು ಪನ್ಪನ ಉದ್ದೇಶದಿ ಒಂದು ಬಹುಶಃ ಒಂದು 2ನೇ ವರ್ಷದ ಪಿಲಿಗೊಬ್ಬು ಕಾರ್ಯಕ್ರಮ ಬಹಳ ಯಶಸ್ವಿಯಾದ ನಡತೊಂದುಂಡು. ಬಹುಶಃ ಈ ವೇದಿಕೆಗೆ ಬಂದಾಗ ಈ ಕಾರ್ಯಕ್ರಮದ ಆಯೋಜನೆ ತುಣ್ಣಾಗ ಬಹುಶಃ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂಜಿ ಯಶಸ್ವಿ ಆಯ್ನಂಚಿನ ಕಾರ್ಯಕ್ರಮ ಒಂದು ಪಂಡ್ರೆ ಭಾರಿ ಸಂತೋಷ ಒಂದುಂಡು. 10 ವಿಶೇಷವಾಯ್ನಂಚಿನ ತಂಡಲು ಪ್ರಶಸ್ತಿಗೆ ಬೋಡಾದ ಸೆನಸಾಟ ಒಂಜಿ ಕಡೆ ತಂಡಲ ಪ್ರೈಸ್ ಅವು ತಿಕ್ಕುನ ಸ್ವಾಭಾವಿಕ ಅಂಡ ಪ್ರೈಸ್ಗೆ ಬೋಡಾದ ಇನಿ ನಮ್ಮ ಜವಣೇರ್ನಕಲು ಇಟ್ಟು ಗೊಬ್ಬುಡು ಪಾಲ್ಗೊಳ್ಳೊಂದಿದ್ದೇರೆ. ದಯಪಂಡ ಒಂಜಿ ಈ ವೇದಿಕೆಗೆ ಬರೋಡೊಂಡ ಐತ ಪಿರವಡ್ದು ಏತು ಶ್ರಮ ಉಂಡು ಏತು ಕೆಲಸ ಉಂಡು ಪಡೆದ ಭವಿಷ ಅವೇನು ಸಂಘಟನೆ ಮಲ್ದಿನಂಚಿನ ಜವಣೇರೆ ಗೊತ್ತಿತ್ತಿನ ವಿಚಾರ ಅಂಡ ಐತ ಒಟ್ಟಿಗೂ ಈ ಒಂಜಿ ಕಾರ್ಯಕ್ರಮದ ಆಯೋಜನದ ವ್ಯವಸ್ಥೆಗೆ ತೂನಗ ವಿಜಯ ಸಾಮ್ರಾಟದ ಮಾತ ಜವಣೇರ್ನಕಲು ಬಹುಶಃ ಕಾಂಡೇರ್ದಿಂಚಿ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಅವರಿಗೋಸ್ಕರ ಭಾರಿ ಪ್ರಾಮಾಣಿಕತೆ ನಿಸ್ವಾರ್ಥ ಮನೋಭಾವನೆ ಕೆಲಸ ಮಲ್ದರೆ ವಿಜಯ ಸಾಮ್ರಾಟದ ಪ್ರತಿಯೊಂಜಿ ಕಾರ್ಯಕರ್ತಗಳ ತರೆಬಗ್ಗಾದಿ ಏನು ಸೊಲ್ಮೇನು ಸಲ್ಲಿಸ ಒಂದುಲ್ಲೆ ಭಾರಿ ಅಡ್ಡೆ ವಿಚಾರ ಒಲ್ಪ ಜವಣೇರು ಒಟ್ಟಗಾಪ್ಯಾರ ಒಲ್ಪ ಒಂಜಿ ರಾಷ್ಟ್ರೀಯ ಪ್ರಜ್ಞೆಯನ್ನು ನಮ್ಮ ಮಾತೆರ್ಲ ಒಟ್ಟಗಾದಿ ಕೆಲಸ ಮಲ್ಪುವನ ಖಂಡಿತವಾದ ಲೈಕ್ ಸೋಲಿಜ್ಜಿ ಈ ಒಂಜಿ ಅಡ್ಡೆ ಉದ್ದೇಶದಿ ಒಂದು ಫಿಲಿಪ್ ಗೊಬ್ಬುದ ಒಂಜಿ ಸಂಕಲ್ಪ ಮಲ್ತೊಂದು ಜವಣೇರ್ನ ಸಂಘಟನೆಯನ್ನು ಬಹಳ ಯಶಸ್ವಿಯಾದ ಮಲ್ತೊಂದಿಪ್ಪುನಂಚಿನ ಸಹಜರಾಯಿಗೆ ಕೊಡೋರ ಏನು ಅಭಿನಂದನೆ ಸಲ್ಲಿಸಾದ ಈ ಕಾರ್ಯಕ್ರಮದ ಯಶಸ್ವಿಗೆ ಬೋಡಾದ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಕೊರ್ನೆಂಚಿನ ಪುತ್ತೂರದ ಮಾತ ಜನಕಲೆಗಳ ತರೆಬಾಗಾದ ತರೆಬಗ್ಗಾದ 2 ಪಾತ್ರ ಮುಕ್ತೊಂದುಲ್ಲೆ. ಜೈ ಹಿಂದ್ ಜೈ ಭಾರತ್ ಮಾತಾ. ಸೊಲ್ಮೇಲು ಆಯ್ತ ಒಟ್ಟಿಗೆ ಸುದರ್ಶನ ನಗನಿಕಲ ಮಾತೆರ್ನ ಜೋಡದ ಕೈತಾಟಿಲ ಬೋಡೋದು ಹೇಗೆಂದು ಪನ್ನಾಗ ಕಾರ್ಯಕ್ರಮ ಮಲ್ಪೆರ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಏಪಗ್ಲ ಸಿದ್ಧ ಉಂಟು ನಿಖಲ ಸಹಕಾರ ನಿಖಲ್ನ ಇರುವಿಕೆ ಅಕಲ್ನೊಟ್ಟಿಗೆ ಏಪಗ್ಲ ಬೋರ್ಡ್ ಒಂದು ನೀಡಕ್ಕೆ ಏನೊಂದಿಲ್ಲ ಅಂಚಾದ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಎಂಕ್ಲೆಗೆ ಬೆರಿ ತಟ್ಟಿನೇಕರಿಗೆ ಸೊಲ್ಮೆ ಸಂದಾಯ್ತ ಮಲ್ತಂದು ನಮ್ಮೊಟ್ಟಿಗೆ ವೇದಿಕೆ ಮತ್ತೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಲ್ಲಿರು ಕುಡ್ಲದ ಕಂಬಳನ ದೆರ್ತು ಪತ್ತಿನಂಚಿನ ಒಂಜಿ ವ್ಯಕ್ತಿತ್ವರಂದಾಣ ನಮ್ಮ ಯುವ ನಾಯಕರು ಅರೆಗೋರ ಜೋಡದ ತಾಟಿ ಬರೋದು ಹೇಗೆಂದು ಪನ್ನಾಗ ಭಾರತೀಯ ಸೇನೆಯ ಸೇವೆಯನ್ನು ಮಂತದ ಇನಿ ಜನಸೇವೆಗೆ ಕೊಡ್ಲಾಗ ಬೈದಾರೆ ಅರೆಗೋರ ಜೋಡದ ಕೈತಾಟಿ ಬರೋಡು ನಮ್ಮೊಟ್ಟಿಗೆ ಒಂಜಿ ಸೇನೆದ ವ್ಯಕ್ತಿ ಬಂದಾಗ ಅವು ನಂಗೆ ಭಾರಿ ಹೆಮ್ಮೆದ ವಿಚಾರ ಅರೆಗೆ 2 ಪಾತ್ರ ವಿನಂತಿ ಮಂತಂದುಲ್ಲೆ. ಪುತ್ತೂರ್ದ ವಿಜಯ್ ಸಾಮ್ರಾಟ್ ಮೊಕಲ ನೇತೃತ್ವ ನಡಪನಂಚಿನ ಈ ಪಿಲಿಗೊಬ್ಬು 2023 ಮೊಲ್ ಪಾಲ್ಪಡಿದಿನ ಪೂರ ಪಿಲಿತ ತಂಡದ ಕುಲುಪೂರು ಈ ಪಿಲಿಗೊಬ್ಬು ತುಯ್ಯರೆ ಸೇರಿದಿನ ಮಾತ ಆತ್ಮೀಯ ಬಂದುಲೆ ಸುರುಕಾದ ಮಾತೆರೆಗ್ಲ ನವರಾತ್ರಿದ ಶುಭಾಶಯಲನ್ ಪನೊಂದು ಒಂದು ಪಾತೆರ್ನ ವೇದಿಕೆ ಅಂತೂ ಖಂಡಿತ ಆತೊಂದು ಪಿಲಿ ನಲಿಕೆ ಮನ್ಪನ ಗೊಬ್ಬು ಪಿಲಿತ ವೇಷ ತೂಪುನ ಒಂಜಿ ಪೊರ್ಲು ತೂಪುನ ವೇದಿಕೆ ಅಂದು
ಬಾರಿ ಖುಷಿ ಆಪುಂಡಾದ ಬಂಡ ಕುಡ್ಲಡ್ ಒಂಜಿ ಕಾಲಡ್ ಮಂಗಳ ದೇವದ ಸುತ್ತಮುತ್ತ ಆ ಒಂದಿತ್ತಿನ ಪಿಲಿ ನಲಿಕೆ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಆದ್ಯಂತ ಬೈದನು ಪುತ್ತೂರು ತಾಲೂಕು ವಿಶೇಷವಾದ ಪುತ್ತೂರು ಮಾಲಿಂಗೇಶ್ವರನ ಈ ದೇವರನ್ನ ಕಂಡಡ್ ಈ ಪಿಲಿ ನಲಿಕೆದ ಈ ಪೊರ್ಲು ತುಯರೆ ಭಾರಿ ಖುಷಿ ಒಂದುಂಡು. ಈ ಪಿಲಿಗೊಬ್ಬುಗು ಖಂಡಿತವಾದ್ಲ ಆ ಮಾಲಿಂಗೇಶ್ವರನ ಆಶೀರ್ವಾದ ಖಂಡಿತವಾದ್ಲ ಉಂಡು. ಆ ಜವನಿರೆಗ್ಲ ಆ ಮಾಲಿಂಗೇಶ್ವರನ ಆಶೀರ್ವಾದ ಖಂಡಿತವಾದ ಉಪ್ಪಡಂದು ಪಂದು ಪ್ರಾರ್ಥನೆ ಮಂತೊಂದು ಪೂರ ಜವನಿರೆಗ್ಲ ಪಿರೊಂಜಿ ಸರಿ ಇಂಚಿನೊಂಜಿ ಪೊರ್ಲುದ ಕೂಟ ಆಯೋಜನೆ ಮಂತಿನಕ್ಕೆ ಶುಭಾಶಯಲೇನ್ ಪನೊಂದು ಮಾತೆರೆಗ್ಲ ಮಾರನೆಮಿದ ಶುಭಾಶಯಲೇನ್ ಪನೊಂದು ಈ ಗೊಬ್ಬುನು ಪೂರೆಲ್ಲ ತೂಲೆ ಈ ಗೊಬ್ಬುಗು ಸಾಕಾರ ಕೊರ್ಲೆ ಎಂದು ನಿಕ್ಲ ಮಾತಾಡ ಪ್ರಾರ್ಥನೆ ಪನೊಂದು ಎನ್ನ ಪಾತೆರ್ನ ಮುಗಿಪೆ. ಜೈ ಹಿಂದ್. ಸೋಲ್ಮೇಲೆ ಬ್ರಿಜೇಶ್ ಚೌಟ್ರಿಗೆ ಅಂಚನೆ ತಿಮ್ಮಪ್ಪ ಶೆಟ್ಟಿ ಎಂಗ್ಲೊಟ್ಟಿಗೆ ವೇದಿಕೆ ಉಳ್ಳೇರು ಒಂಜಿ ರಡ್ಡು ಪಾತ್ರ ಒಂದು ವಿನಂತಿನ ಮಂತೊಂದುಲ್ಲೆ. ಸೀಮೆ ದೇವರಾಯನ ಮಾಲಿಂಗೇಶ್ವರ ದೇವರಿಗೆ ಶಿರಸ ವಂದಿಸ ಒಂದು ಈ ಒಂಜಿ ಮಾರನೇ ಮಿದ ಪೊರ್ತುಡು ಬಾರಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮಡು ನಮ್ಮ ಮಾತೆರ್ಲ ಮೂಲ ಸೇರಿದ ವಿಜಯ ಸಾಮ್ರಾಟ್ದ ಒಂಜಿ ಸಂಘಟನೆದ ಮುಖಾಂತರ ಸಹಜರೈನ ನೇತೃತ್ವಡು ಪುತ್ತೂರ್ದ ಮಾತಾ ಜನಕುಲೆಗಳ ಒಂಜಿ ವಿಶೇಷವಾಯಿನ ಆಕರ್ಷಣೀಯವಾಯಿನ ಈ ಒಂಜಿ ಪಿಲಿಗೊಬ್ಬುದ ಕಾರ್ಯಕ್ರಮ ನಡಪುನ ಮುಖಾಂತರ ಮಾತೆರ್ಲ ಇನಿ ಆ ಒಂಜಿ ಕಾರ್ಯಕ್ರಮ ಪಾಲ್ಗೊಳ್ಳುವುದಿಲ್ಲ. ಈ ಒಂಜಿ ಕಾರ್ಯಕ್ರಮದ ಆಯೋಜಕರಾಯಿನ ವಿಜಯ ಸಾಮ್ರಾಟ್ದ ಮಾತಾ ಸಂಘಟನೆದ ಸದಸ್ಯರಿಗೆ ಅಂಚನೆ ಪದಾಧಿಕಾರಿನಕ್ಲೆಗೆ ವಿಶೇಷವಾಯಿನ ಅಭಿನಂದನೆಯನ್ನು ಸಲ್ಲಿಸೋ ಒಂದು ಇನಿ ಈ ಒಂಜಿ ಕಾರ್ಯಕ್ರಮಡು ಈ ಒಂಜಿ ಕಾಂಪಿಟೇಷನ್ ಪಾಲ್ಗೊಳ್ಳುವ 10 ತಂಡದ ಮಾತಾ ಸದಸ್ಯರಿಗೆಲ್ಲ ವಿಶೇಷ ಅಭಿನಂದನೆ ಸಲ್ಲಿಸೋ ಒಂದು ಇನಿ ಈ ಒಂಜಿ ಪಿಲಿಗೊಬ್ಬು ದುಂಬುದ ದಿನೊಟ್ಟು ಪುತ್ತೂರುಡು ಒರ್ಮ ದಿನಲ ಸುಮಾರು ಪಿಲಿಕುಲ್ಲ ಇತ್ತ ಕರಡಿಲ್ಲ ಇತ್ತ ಸಿಮ್ಮಲ್ಲ ಇತ್ತ ಬೇತೆ ಬೇತೆ ವೇಷಲು ಇತ್ತ ಆಂಡ ಇತ್ತೆ ಸುಮಾರು ವರ್ಷಡು ಅವು ಕಮ್ಮಿ ಒಂದು ಬತ್ತದು ಅಕೇರಿದ ಒಂಜಿ ದಿನ ಕೆಲವರು ಆ ಒಂಜಿ ವೇಷಪಾಡಿನ ಮುಖಾಂತರ ಇನಿ ಐತ ಒಂಜಿ ಪೊರ್ಲು ತುಯರ ಜನಕುಲೆಗೆ ಸುಮಾರು ವರ್ಷಡು ತಿಕ್ಕದಿದ್ದಂಡು ಆಂಡ ಇನಿ 2 ವರ್ಷಡು ಸಹಜರಾಯಿನ ನೇತೃತ್ವಡು ಆ ಒಂಜಿ ಕಾರ್ಯಕ್ರಮವನ್ನು ವಿಶೇಷವಾದ ಒಂಜಿ ಮಾಲಿಂಗೇಶ್ವರ ದೇವರನ್ನ ಆ ಒಂಜಿ ಕಂಡೋಡು ಮಲ್ಪನಂತ ಮುಖಾಂತರ ಮಾತೆರೆಗಳ ಒಂಜೇ ದಿನ ಬೇತೆ ಬೇತೆ ತಂಡದ ಒಂಜಿ ಆ ಪಿಲಿಗೊಬ್ಬುನು ತೂಪುನಂಚಿನ ಒಂಜಿ ಅವಕಾಶ ಮಲ್ತು ಕೊರ್ತೇರು ಇನಿ ಈ ಒಂಜಿ ಕಾರ್ಯಕ್ರಮದ ಪಾಲ್ಗೊಳ್ಳುವ ಮಾತ ತಂಡಗಳ ವಿಶೇಷವಾಯಿನ ಅಭಿನಂದನೆ ಸಲ್ಲಿಸಬೆ ಅಂಚನೆ ಈ ಕಾರ್ಯಕ್ರಮಡು 2-3 ದಿನದಿಂಚಿ ಈ ಕಾರ್ಯಕ್ರಮ ಯಶಸ್ವಿಗೋಸ್ಕರ ಬೆಂದನಂಚಿನ ಮಾತಾ ಜವಣರೆಗಳ ಯಾನ ಅಭಿನಂದನೆ ಸಲ್ಲಿಸೋ ಒಂದು ಈ ಕಾರ್ಯಕ್ರಮ ರಾತ್ರಿ ಮುಟ್ಟ ಯಶಸ್ವಿಯಾದ ನಡತದು ಮಾತೆರೆಗಳ ಈ ಊರದ ಜನಕಲೆಗೆ ಒಂಜಿ ಎಡ್ಡೆ ಒಂಜಿ ಸಂತೋಷ ಕೊರಡೊಂದು ಬಣ್ಣದ ಆ ಮಾಲಿಂಗೇಶ್ವರ ದೇವರಡ ಕೇಳೊಂದು ಅವಕಾಶ ಕೊರನಕ್ಕೆ ಹೊಂದಿಸೋವನ್ನು ಎನ್ನ ರಡ್ಡ ಪಾತ್ರನು ತಬೆ. ಜೈನ್. ಸೋಲ್ಮೇಲೆ ಸರ್ ಇರ್ನ ಸಹಕಾರ ಸಂಸದೊಟ್ಟಿಗೆ ಏಪಲ ಉಪ್ಪಡು ಐತೊಟ್ಟಿಗೆ ಹಿರಿಯರ ರಾಮದಾಸ್ ಬಂಟೋಳ ಎಂಗ್ಲೊಟ್ಟಿಗುಳ್ಳೇರು ಈರ್ಲ ಶುಭಾಶೀರ್ವಾದ ಕೊರಡೊಂದು ವಿನಂತಿನ ಮಂತಂದುಲ್ಲೆ. ಪುತ್ತೂರದ ಎಂಗ್ಲ ಆರಾಧ್ಯ ಮೂರ್ತಿಯಾಯ ನಂಚಿನ ಮಹಾಲಿಂಗೇಶ್ವರ ಗಡ್ಡ ಬರೊಂದು ಇನಿ ಈ ಒಂಜಿ ಭವ್ಯವಾಯಿ ನಂಚಿನ ಈ ವೇದಿಕೆಡು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ನಮ್ಮ ಎಂಕ್ಲ ಯುವ ನಾಯಕೆ ಸಹಜ ರೈಕ್ಲೆನ ನೇತೃತ್ವಡು ಇನ್ನು 2ನೇ ವರ್ಷದ ಪಿಲಿಗೊಬ್ಬು ಪನ್ಪನಂಚಿನ ಅತ್ಯಂತ ವಿಶಿಷ್ಟವಾಯಿ ನಂಚಿನ ಒಂಜಿ ಸಾಂಸ್ಕೃತಿಕ ಒಂಜಿ ಸ್ಪರ್ಧೆ ಪಿಲಿತ ಸ್ಪರ್ಧೆ ಪಿಲಿಗೊಬ್ಬುದ ಸ್ಪರ್ಧೆಯನ್ನು ಮಲ್ತೊಂದು ಪುನಂಚಿನ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಇಂದೆತ ಮಾತ ಜವಣೆರೆಗೆ ಮಾತ ಪದಾಧಿಕಾರಿನಕ್ಲೆಗೆ ಸುರುಕಾದು ಸೋಲ್ಮೇಲೇನು ಸಂದ ಒಂದು ಈ ಸಭೆಟ್ಟು ಸೇರ್ದು ಪುನಂಚಿನ ಈ ಪಿಲಿನಲಿಕೆಯನ್ನು ತುಯ್ಯರೆ ಅಯ್ನ ಕಣ್ತುಂಬಿ ಸಾಯರೆ ಬರ್ತಿನಂಚಿನ ಮಾತ ಜವಣೇರು ಎಂಗಲ ಅಪ್ಪೆನಕಲು ಮಾತ ಹಿರಿಯ ಸೇರ್ನಂಚಿನ ಮಾತೆರೆಗಲ ಸೋಲ್ಮೇಲೇನು ಸಂದ ಅಂತ ಮಲ್ತೊಂದುಲ್ಲೆ. ಅವೇ ರೀತಿ ಇನಿ ಪಿಲಿಗೊಬ್ಬು ಪನ್ಪನಂಚಿನವು ನಮ್ಮ ದಸರಾಡು ಗಣೇಶೋತ್ಸವದ ಸಂದರ್ಭ ತೂವೊಂದಿತ್ತ ಆಂಡ ಇನಿ ಇಂದೇನು ವ್ಯಾಪಕವಾದ ಮಲ್ಪೆರೆ ಇನಿ ನಮ್ಮ ಕುಡ್ಲದ ಪರಿಸರಡು ಬೇತೆ ಬೇತೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಗ್ರಾಮಾಂತರ ಪ್ರದೇಶಡು ಈ ಪಿಲಿಗೊಬ್ಬಲು ದಸರಾದ ಸಂದರ್ಭಡು ಗಣೇಶೋತ್ಸವದ ಸಂದರ್ಭಡು ವಿಶಿಷ್ಟವಾಯಿನಂಚಿನ ನಮ್ಮ ಪರ್ಬದ ಸಂದರ್ಭಡು ನಡತೊಂದಿತ್ತಿನಂಚಿನ ಒಂಜಿ ಚಟುವಟಿಕೆ ಒಂಜಿ ಸಾಂಸ್ಕೃತಿಕವಾಯಿನಂಚಿನ ನಮ್ಮನ್ನು ಮಾತೆರೆಲ್ಲ ಒಂಜಿ ಸಾಂಸ್ಕೃತಿಕ ಅಂದೆತೊಟ್ಟಿಗೆ ಬಂದಿಸಾಯಿನಂಚಿನ ಒಂಜಿ ಕ್ರೀಡೆ ಅವು ಪಿಲಿಗೊಬ್ಬು ಪನ್ಪುನಂಚಿನ ಆಂಡ ಅವಿನಿ ಸ್ಪರ್ಧೆ ಮಲ್ತದ್ದು ಐಟ್ ಒಂಜಿ ಎಡ್ಡೆ ತಂಡಲೇನು ಪೆಜ್ಜಿದ ಮಲ್ಪನಂಚಿನ ಕೆಲಸನು ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಂಜಿ 2-3 ವರ್ಷ ದಿಂಚ ನಡತೊಂದುಂಡು ಬಾರಿ ಎಡ್ಡೆ
ಒಂಜಿ ವಿಶೇಷವಾಯಿನಂಚಿನ ಬಾರಿ ಸಂತಸ ತರ ಕನಪನಂಚಿನ ಒಂಜಿ ವಿಚಾರವು ನಮ್ಮ ಸ್ವಂತಿಕೆನು ನಮ್ಮ ಮುಲ್ತ ಗ್ರಾಮೀಣ ಸೊಗಡದ ಈ ಪಿಲಿಗೊಬ್ಬನು ఆయన విశ్వదాద్యంత పరిచయం అల్పడుందాండ ఇంచిన స్పర్ధలో నడపడు అతను ಜನಕುಲವನ್ನು ತೂರುಡು ಜನಕುಲು ತೂದು ಯುವಕರು ಹೆಚ್ಚಿನದಾದ ಇಟ್ಟು ಭಾಗವಹಿಸೋಡು ಇನಿ ಪೊಂಜೋಕುಲ್ಲ ಇನಿ ಯುವತಿಯರ್ನಕಲ್ಲ ಮಾತಾ ಪೀಳಿಗೆಲ್ಲ ಇನಿ ಪಿಲಿಗೊಬ್ಬುಡು ఆయన ಪಾಲ್ಪಡಪಿನಂಚಿನ ಕೆಲಸವನ್ನು ಮಲ್ತೊಂದುಲ್ಲೆರ್ ಅಂಚಾದೆ ಒಂದು ನನಾತ್ ಬೆಳಗಡು ನಮ್ಮ ಸಹಜ್ ರೈಕ್ಲೇನ ನೇತೃತ್ವಡು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಒಂದೇತ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ಕುಡಾತ್ ಬೆಳಗಡು ನನ್ನ ದುಂಬುದ ದಿನಗಳು ಮಲ್ಲ ಮಟ್ಟಡು ನನಲ ವ್ಯವಸ್ಥಿತವಾದ ಮೂಲು ನಡಪಡು ಪನ್ಪನಂಚಿನ ಪಾತೆರನ್ನು ಪನ್ನೊಂದು ಇಂದೆಟ್ಟು ಸೇರಿನಂಚಿನ ಇಂದೆಕ್ ಕೆಲಸ ಮಲ್ತಿನಂಚಿನ ಕರಿನ ಕೆಲವೊಂಜಿ ದಿನೋಡ್ದಿಂಚ ಅಹರ್ನಿಶಿ ಆದ್ ರಾತ್ರಿ ಪಗೆಲ್ ಕೆಲಸ ಮಲ್ತದ ಈ ಒಂದು ಸಭೆನು ಮುಲ್ತ ವೇದಿಕೆನು ಬರ್ನಾಗ ಬರ್ಪನಂಚಿನ ಒಂಜಿ ವ್ಯವಸ್ಥೆ ಅಂತೂನಾಗ ಭಾರಿ ಖುಷಿ ಆಗ್ಬಿಡು ಒಂಜಿ ಇಂಟರ್ನ್ಯಾಷನಲ್ ಲೆವೆಲ್ದ ಪ್ರೋ ಕಬಡ್ಡಿ ಮ್ಯಾಚ್ ಆನಾಗ ಎಂಚ ಈ ಕಾರ್ಯಕ್ರಮ ನಡಪುಂಡು 5 ಪೊರ್ಲುಡು ಇನಿ ನಮ್ಮ ಗ್ರಾಮೀಣ ಸೊಗಡದ ಇನಿ ಪಿಲಿಗೊಬ್ಬನು ಮಲ್ತದೇರು ನಿಕ್ಲಿಂದಕ್ಕೆ ಸೇರಿದ ಮಲ್ತಿನಂಚಿನ ಶ್ರಮ ಬತ್ತಿನಂಚಿನ ಮಾತೆರೆಗ್ಲ ಸೊಲ್ಮೇಲಿನ ಸಂದ ಒಂದು ಇಂದಕ್ಕೆ ನನಾತ್ ಯಶಸ್ಸು ತಿಕ್ಕಡೆ ಪನ್ಪನಂಚಿನ ಒಂಜಿ ಎಡ್ಡೆ ಪಾತೆರನ್ನು ಪನೊಂದು ನಿಕ್ಲೆ ಮಾತೆರೆಗ್ಲ ಒಂದಿಸಾದ ಎಂಕ್ರಡ್ ಪಾತೆರೆ ಅವಕಾಶ ಕೊರ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲಿನ ಸಂದವದ ಎನ್ನ ಪಾತೆರನ್ನು ಮುಗಿಪೆ ಧನ್ಯವಾದ ಸೊಲ್ಮೇಲು ಬಿನ್ನೆರೆಗೆ ಇತ್ತೆ ಅಕ್ಲೆಗೆ ಸ್ಮರಣಿಕೆ ಕೊರ್ಪುನ ಹಿಡಿದು ಬಹುಶಃ ಮುಲ್ಪ ಬೈದಿನಂಚಿನ ಪಿಲಿತ ತಂಡಕ್ಕೆ ಸ್ಮರಣಿಕೆ ಕೊಡ್ತು ನಮ್ಮ ಕೂಟದ ನೆಂಪು ನಮ್ಮ ಅಕ್ಲೆ ಪುಟ್ಟವ ಆಂಡ ಮೂಲ್ ಸೇರಿದಿನಂಚಿನ ಕಲಾಭಿಮಾನ ನಕಲ್ನ ಕಣ್ಣು ತಂಪು ಮಂತೊಂದು ಅಕ್ಲ ಇಲ್ಲಾಗ ಹೋದ ಆ ನೆನಪು ನಕಲು ಬರ್ಪಿ ವರ್ಷ ಮುಟ್ಟ ಕಾತಕುಲ್ವೇರು ಅಂಚಿಂತಿನ ಒಂಜಿ ಕ್ಷಣ ಈ ವೇದಿಕೆಗಳು ಸೃಷ್ಟಿ ಮಲ್ತಂದುಲ್ಲ ಇನಿ ಮಸ್ತ್ ಪಿಲಿತ ಅಭಿಮಾನಿಲುಲ್ಲೇರು ಆಂಡ ಐಡ್ದು ಜಾಸ್ತಿ ಪಿಲಿ ರಾಧಣ್ಣನ ಅಭಿಮಾನಿಲುಲ್ಲೇರು ಅರೆ ಗೊರ ಜೋರ್ದ ತಾಟಿ ಬರೋಡು ಬಹುಶಃ ಪುತ್ತೂರುಡು ಎಕಡೆ ಬಂತೆ ಪ್ರತಿ ಒರಿಯೆಲ್ಲ ಪಿಲಿ ಆಂಡ ಪಿಲಿ ರಾಧಣ್ಣಲಕ ನಲಿಪೆರ ಮಾತ್ರ ಇರಗಿಲ್ಲ ಸಾಧ್ಯ ಇಜ್ಜಿ ಅಂಚಾದೆ ಈ ಪಿಲಿಕುಲ್ಲ ಕಾತೊಂದುಲ್ಲ ಮೂಲ್ ಸೇರ್ದಿನ ಮಾತ ಪಿಲಿಕುಲ್ಲ ಕಾತೊಂದುಲ್ಲ ನಮಲ ಕಾತೊಂದುಲ್ಲ ರಾಧಣ್ಣ ಒಂಜಾರ್ ರಡ್ಡು ಪಾತ್ರ ಭಾಷಣ ಮಲ್ಪೊಡು ಇಜಿನ ಪಿಲಿ ನಲಿಪೊಡು ಓ ಸುಲಭ ನಲಿಪುವೇರು ಪೂರ ಪಿಲಿಕುಲ್ಲ ಅರೆಗೆ ಒಂಜಿ ಸಾತ್ಕೊರಡು ಐತೊಟ್ಟಿಗೆ ನಮ್ಮ ತಾಸೆದ ಕುಲ್ಲ ವಾದ್ಯದ ಕುಲ್ಲ ಡೋಲ್ದ ಕುಲ್ಲ ತಯಾರಾದುಲ್ಲೇರು ಮಾತೆನಲ್ಲ ಜೋರ್ದ ಕೈತಾಟಿ ಬತ್ತನಂದಾಂಡ ಅವು ನಿಕುಲು ನಮ್ಮ ಕಲೆಕ್ ಪಿಲಿ ರಾಧಣ್ಣನ ಸೇವೆಗೆ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಮಾನಾದಿಗೆ ಜೋರ್ದ ಕೈತಾಟಿ ಬರೋಡು ಪುತ್ತೂರ್ದ ಸರ್ವ ಕಲಾಭಿಮಾನಿಲ ಹಿಡ್ದು ವೇದಿಕೆದ ಮೆತ್ತಿತ್ತೆ ಪಿಲಿ ರಾಧಣ್ಣೆ ಸ್ಕರಿನ 47 ವರ್ಷ ಈ ಒಂಜಿ ಪಿಲಿತ ವಿಚಾರಟ್ ತನ್ನ ಪುಗಾರ್ತೆ ಪಡೆಯನ ರಾಧಣ್ಣೆ ಚಪ್ಪಾಳೆ ಮಾತೆರ್ಲೊಂಜಿ ಜೋರೈನ ತಾಟಿ ಕೊರಡು ರಾಧಣ್ಣ ಥ್ಯಾಂಕ್ ಯು ಪುತ್ತೂರದ ಮಾಲಿಂಗೇಶ್ವರ ದೇವರು ಮಾತ ದೈವಿಕ ಶಕ್ತಿ ಲಾರಿಗೊಂಜಿ ಆಶೀರ್ವಾದನ ಸದಾಕಾಲ ಮಾಲ್ಪಡಂದು ನಮ್ಮ ನಟ್ಟನ್ಕ ಒಂಜಿ ಆರು ನಮ್ಮ ಕಲೆಯನ್ನು ಬೆಳೆಪ ಒಂದುಲ್ಲರು ಐತ ಒಟ್ಟಿಗೆ ನಮ್ಮ ಕಲೆ ಏತು ಪ್ರಾಮುಖ್ಯ ಪಂಪನೆ ತೊಜಪಾದ ಕೊರಿಯರು 55 ವರ್ಷ ಕರಿದಪ್ಪು 58 58 ಏರಾಳ ಈ ನಮ್ನೆ ಕುಲ್ಲುದು ಬರ್ಪುನ ಕುಲ್ಮುಲ್ಪ ಏರಾಳ ಇತ್ತರ ನಂಡಕ್ಲೆಗೆ ವೇದಿಕೆ ಅವಕಾಶ ಉಂಟು ಅನುರಾಗ್ ರಾಧಣ್ಣೆ ನಲ್ಪುನಾಗ ಸತೀಶ್ ಅಣ್ಣಗೆ ಅರೆಗ್ಲ ನಲ್ಪುಡುಂದ ಒಂದುಂಟು ನಮ್ಮ ಈತು ಪೊರ್ಲದ ಅವಕಾಶನೇ ಎಪ್ಪಲ ಬುಡ್ದು ಕೊರ್ಪುಜ ಸತ್ಸಣ್ಣ ಗೊರ ಕುಡಲ ಜೋರ್ದ ತಾಟಿ ಬರಡು ಆರ್ಲ ಸುಮಾರು 40 ವರ್ಷ ಈ ಪಿಲಿವೇಷಧಾರಿಯಾದ ಪಿಲಿವೇಷ ತಂಡದ ಕಲ್ಲೊಟ್ಟಿಗೆ ಒಟ್ಟು ಇತ್ತಿನಾರು ಅರೇನು ವೇದಿಕೆ ಎದುಕೊರೊಂದುಲ್ಲ ಈ ಪಿಲಿ ಒಂಜಿ ದಾದ ಉಂಡ ಒಂದು ಖಾಲಿ ಒಂಜಿ ನಲಿಪುರು ಮಾತ್ರ ಒಂದು ಒಂಜಿ ಕಲೆ ಮಾತ್ರ ದೇಹಗಳ ಕಸರತ್ತು ಪನ್ಪನೆ ಏನು ಬಹುಶಃ ಪಿಲಿ ರಾಧಣ್ಣನ ತೂದು ನಮ್ಮ ಕಲ್ಪೋಡು ಈ ಪ್ರಾಯಡ್ಲ ಆತ್ ಫ್ಲೆಕ್ಸಿಬಿಲಿಟಿ ಬಹುಶಃ ಬೇತೆ ಏರೆಗ್ಲ ಸಾಧ್ಯ ಇಜ್ಜಿ ಇಂದು ಓಪನ್ ಆಯ್ನ ಚಾಲೆಂಜ್ ಅರ್ನ ಕ್ಲಾಸ್ಮೇಟ್ ನಕುಲು ಏರ್ಲ ಮೂಲಿತ್ತಿರಂದಾಂಡ ಆರ್ನ ರಡ್ಡು ಸ್ಟೆಪ್ ಮಂತ ತೊಜುಪೋಡು ಸಚ್ಚಣ್ಣನ ಜೋರ್ದ ತಾಟಿಡ್ ವೇದಿಕೆ ಎದುಕೊನಗ ಅಲೆ ಪಿಲಿ ಪಂಡವು ಜಂಡೆ ಪತೊಂದು ವೇದಿಕೆಗೆ ಬರ್ಪುನವು ಪಿಲಿ ಆರ್ ಜಂಡೆ ಪತೊಂದೇ ಬತ್ತೇರು ಮಂಗಳಾದೇವಿದ ಪಿಲಿತ ಮೆರವಣಿಗೆಡು ತೂತ ಜಂಡೆಡು ನಲ್ತೊಂದಿತ್ತಿನಾರ
ಎಸ್ ಇನಿ ತೀರ್ಪುಗಾರಿಕೆಗೆ ಬೈದಿನಂಚಿನ ನಮ್ಮ ತೀರ್ಪುಗಾರರ ವೇದಿಕೆ ಉಳ್ಳೇರೆ ಆರು ವೇದಿಕೆಗೆ ಬಂದಾಗ ನಿಗೆಲ್ಲ ತಾಟಿ ಏತು ಜೋಡು ಪೋಡು ಜೋರ ತಾಟಿ ಬರಡೆ. ಎಸ್ ಜೋರಾದ ಚಪ್ಪಾಳೆ ಬರಬೇಕು ನಮ್ಮ ತೀರ್ಪುಗಾರರು ಸತೀಶ್ ತಿಂಗಳಾಯ ಅವರಿಗೆ. ಬಹುಶಃ ಈ ಒಂದು ಕಸರತ್ತು ಏನಿದೆ ಅದನ್ನ ಅವರು ಬಹಳಷ್ಟು ವರ್ಷಗಳಿಂದ ಮಾಡಿಕೊಂಡು ಬಂದಿದ್ದಾರೆ. ಅದನ್ನ ಇಂದಿಗೂ ಕೂಡ ಅವರು ಈ ವೇದಿಕೆಯಲ್ಲಿ ಮಾಡೋದಕ್ಕೆ ಹಿಂಜರಿಯುವುದಿಲ್ಲ. ಯಾಕಂತ ಹೇಳಿದ್ರೆ ಈ ಕಲೆಯ ಮೇಲೆ ಇರುವಂತಹ ಅಭಿಮಾನ ಅವರಿಗೆ. ತೀರ್ಪುಗಾರರಾದರೂ ಕೂಡ ವೇದಿಕೆಗೆ ಬಂದು ಅವರ ಸೇವೆಯನ್ನು ಕೊಟ್ಟಿದ್ದಾರೆ. ಚಪ್ಪಾಳೆ ತಟ್ಟೋದ್ರಲ್ಲಿ ನಾವು ನಮ್ಮ ಸೇವೆಯನ್ನು ಸ್ವಲ್ಪ ಕಡಿಮೆ ಮಾಡ್ತಾ ಇದ್ದೀವಿ. ಆದಷ್ಟು ಜೋರಾದ ಚಪ್ಪಾಳೆ ಬರಲಿ. ಅದರ ಜೊತೆಗೆ ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯರು ಜೊತೆಗೆ ಸೇರಿ ನಮ್ಮ ಹುಲಿಗಳಿಗೆ ಸ್ಮರಣಿಕೆಯನ್ನು ನೀಡಬೇಕು. ಪುತ್ತೂರ್ದ ಈ ಅಬ್ಬರದ ಪಿಲಿಗೊಪ್ಪುದಾದೊಂಡ ಈ ಒಂದು ಕಾರ್ಯಕ್ರಮದ ನೆನಪು ನಿಖಲೊಟ್ಟಿಗೆ ಸದಾ ಒಪ್ಪಡು ಐಕೋಸ್ಕರ ಮಾತಾ ಪಿಲಿಕ್ಲೆಗ್ಲ ನಮ್ಮ ಅತಿಥಿಲು ಪದಕನು ಪಾಡ್ದು ಮಾನದಿಗೆ ಮಲ್ಪಡು ಐತ ಒಟ್ಟಿಗೆ ಅಕ್ಲೆಗೊಂಜಿ ಸ್ಮರಣಿಕೆ ಅಂಚನೆ ಈ ಇಡೀ ಪಿಲಿ ತಂಡಗ ಪ್ರೋತ್ಸಾಹದನಲ್ಲ ವೇದಿಕೆಡು ಕೊರೊಂದುಲ್ಲ. ಸೊ ಇನಮಗೆಂದು ನಂಚಿನ ತಂಡ ಊವೇ ಆದುಪ್ಪಡು ಆಂಡ ವೇದಿಕೆಡು ಬದ್ದು ನಂಚಿನ ಪ್ರತಿ ಒಂಜಿ ತಂಡಲ ಈ ವೇದಿಕೆದ ಪುಗರ್ತಿನ ಅನಾಥ ಮಿತ್ತು ಕೊರಪು ನಂಚಿನ ತಂಡಲು ನಿಕ್ಲೆಗೆ ಪ್ರೋತ್ಸಾಹದನನ್ನು ಕೊರೊಂದು ನಿಕುಲು ಮನ್ಪು ನಂಚಿನ ಮಲ್ಲ ಸೇವೆಗೆ ಎಂಕುಲೆಗಲ ಕಿಂಚಿತ್ ಸೇವೆಯನ್ನು ಕೊರೊಂದುಲ್ಲ. ಸೊ ಅಂಚಾದ ಕುಡೋರ ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮಕ್ಳಿಗೆ ಜೋಡ್ದ ತಾಟಿದ ಮಾನದಿಗೆನು ಕೊರ್ದು ಅಕ್ಲೆಗೆ ಈ ಪೊರ್ತುಡು ಎಂಕಲ್ನ ಸೊಲ್ಮೆ ಸಂದಾಯತನ ಮಲ್ತೊಂದುಲ್ಲ. ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಸಾಜ್ ರಾಯ್ ಬಳಜಂಬರ್ನ ನೇತೃತ್ವಡು ಅರ್ನ ಇಡೀ ತಂಡ ಒಟ್ಟು ಸೇರಿದ ಮಲ್ಪನಂಚಿನ ಈ ಪೊರ್ಲುದ ಬಾರಿ ಅಬ್ಬರದ ಅಂಚನೆ ಬಾರಿ ಶ್ರೇಷ್ಠವಾಯಿನಂಚಿನ ಪಿಲಿಗೊಬ್ಬು ರಡ್ಡು ಸರತ್ತ ಇರುವತ್ತ ಮೂಜಿ ಪುತ್ತೂರ್ದ ಬಾರಿ ಮಲ್ಲ ಕಾರ್ಯಕ್ರಮದ ವೇದಿಕೆದ ಮಿತ್ತು ಮೂಜಿ ತಂಡಲು ಬತ್ತದಾತರು ಒಟ್ಟು 10 ತಂಡಲದ ಒಂಜಿ ಕಾರ್ಯಕ್ರಮಂದು ನನ್ನಲ 7 ತಂಡಲು ಬರ್ರೆಂಡು 10 ತಂಡಲ ಜಿಲ್ಲೆದ ಬಾರಿ ಮಲ್ಲ ತಂಡಲು ಅಂಚಾದ ಜಿದ್ದಾಜಿದ್ದಿದ ಒಂಜಿ ಸ್ಪರ್ಧೆ ಈ ವೇದಿಕೆ ನಡತಂದುಂಡು. ನನ್ನ ಬರ್ಪು ನಂಚಿನ 7 ತಂಡಲ್ಲ ದುವೇ ರೀತಿ ಡಕಲ್ನ ಒಂಜಿ ಕಲೆನ ಈ ವೇದಿಕೆ ಪ್ರದರ್ಶನ ಮಲ್ಪೆರೆ ಉಲ್ಲೇರು. ಶ್ರೀದೇವಿ ಟೈಗರ್ಸ್ ಕಲೆಗ ಐತ ಒಟ್ಟಿಗೆ ಮೊಕಲು ಒಂಜಿ ನಿರ್ಧಾರಗಳ ತಾಟಿ ಬರೋಡು ಒಂಜಿ ವೇಳೆ ಮೊಕಲು ಇನಾಮ ಗೆಂದಿರಂದಾಂಡ ಆ ಇನಾಮದ ಪನವುದಾದೊಂಡ ಅವೇನು ಅಕುಲು ಚಿಕಿತ್ಸೆಗೋಸ್ಕರ ಬಡವರ್ನ ಒಂಜಿ ಸಹಾಯಗೋಸ್ಕರ ವಿನಿಯೋಗ ಮಲ್ಪಿರಂದ ಅಕುಲು ಪಂತೆರೈಕೋಸ್ಕರ ಅವರ ಜೋರ್ದ ತಾಟಿ ಬರಡು ವೇದಿಕೆಗೆ ಬರ್ಪುನ ಓವೇ ತಂಡ ಇನಾಮಗೋಸ್ಕರ ಬರ್ಪುನತ್ತು ಆ ಒಂಜಿ ಪೆರ್ಮೆಗೋಸ್ಕರ ಬರ್ಪುನು ಮೊಕಲು ಸೇವೆಗೋಸ್ಕರ ಈ ವೇದಿಕೆಗೆ ಬೈದರು. ನಮ್ಮೊಟ್ಟಿಗೆ ಕಾರ್ಯಕ್ರಮದ ಇತ್ತೆ 10 ಅಂಕ ಕೆಲೆಗುಂಡು ನಲ್ಲ ತಂಡಗ ನಲ್ಲ ಕಲ್ಲೆಗ ನಿಕುಲು ಕಲರ್ದ ಜತ್ತದ ಪೋನಗ ವಾ ಸ್ವರೂಪಡು ಪೋಪರ್ ಐಕ್ಲ ಅಂಕ ಉಂಡು 10 ಅಂಕ ಒಟ್ಟು ಒಂದದ 10 ಅಂಕ ನಿಕುಲು ಬನ್ನಗ ಬೊಕ್ಕ ನಿಕುಲು ಇತ್ತೆ ನಿರ್ಗಮನ ಆನಗ ಎತ್ತ ದುಂಬುದ ತಂಡದ ಕೆಲೆಗ್ಲ ಅವೇ ಸೂಚನೆ ಕೊಡ್ತಾ ಐತ ಒಟ್ಟಿಗೆ ಅಪ್ಪೆ ಪಿಲಿ ವಿಶೇಷ ಬಹುಮಾನಲ ಉಂಟು. ಇತ್ತೆ ಪೋನಗ ವಾ ನಮ್ನೆಡು ನಿಕುಲು ಪೋಪರ್ ಪಿರ ಬನ್ನಗ ನಿಕುಲು ಜಂಡೆ ಮೆರವಣಿಗೆ ಬತ್ತರ್ ಪಿರ ಪೋನಗ ಎಸ್ ನಮ್ಮ ಕಾರ್ಯಕ್ರಮ ಡಿನಿ ರಾಷ್ಟ್ರೀಯ ವಾಲಿಬಾಲ್ ಆಟಗಾರರು ಕರ್ನಾಟಕ ಟೀಮ್ ಕ್ಯಾಪ್ಟನ್ ಆಗಿ ಪೊಲೀಸ್ ಟೀಮ್ನ ಮೂಲಕ ಸಾಕಷ್ಟು ಬಾರಿ ಚಿನ್ನದ ಪದಕವನ್ನು ಗೆದ್ದು ಪ್ರಸ್ತುತವಾಗಿ BSNL ನ ಮೂಲಕ ಆಟವನ್ನ ಆಡ್ತಿರ್ತಕ್ಕಂತಹ ರಾಷ್ಟ್ರೀಯ ವಾಲಿಬಾಲ್ ಆಟಗಾರ ಶ್ರೀಯುತ ಗಣೇಶ್ ರೈ ಅವರಿದ್ದಾರೆ. ಅವರನ್ನ ಬಹಳ ಪ್ರೀತಿಪೂರ್ವಕವಾಗಿ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ. ಹಾಗೇನೆ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಇದರಲ್ಲಿ ಜವಾಬ್ದಾರಿಯನ್ನ ನಿರ್ವಹಣೆ ಮಾಡ್ತಿರ್ತಕ್ಕಂಥ ಶ್ರೀಯುತ ಮುರಳೀಕೃಷ್ಣ ಹಸಂತಡ್ಕರ್ ಅವರಿದ್ದಾರೆ. ತಮಗೂ ಈ ಪಿಲಿಗೊಬ್ಬು 2023ಕ್ಕೆ ಬಹಳ ಪ್ರೀತಿಪೂರ್ವಕವಾಗಿರುವ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ.
ನನ್ನ ದುಂಬುದ ಟೀಮನ್ನು ಲೆಪ್ಪನ ಹಿಡಿದು ಸೇರ್ನಂಚಿನ ಅಭಿಮಾನಿ ಮಾತಿರಗಿಲ್ಲ. ಶ್ರೀದೇವಿ ಟೈಗರ್ಸ್ ಕಲ್ಲೇಗ ಅಕಲ್ನ ನಿರ್ಗಮನದ ಸುತ್ತು. ಎಸ್
వెక్కేతారు ಎಸ್ ಮಾತಾ ಪಿಲಿಕಲೆಗ್ಲ ಫುಡ್ ಫೆಸ್ಟಿವಲ್ ದ ವನಸಂದಾಂಡ ಅಕಲ ಒಂಜಿ ಬ್ಲಾಕ್ ಟೈ ಉಗರ್ಗ ಒಂಜಿ ರಡ್ಡು ಕುರಿ ಅಂಡ್ಲ ಕೊರೋಡ ಆಪುಣ ಕೊರೋಡಾಪುಂಡು ಖಂಡಿತ ದಾಪನಾಗ ಆತ ಅಬ್ಬರಡ ಸ್ಟೇಜ್ ಜತ್ತೊಂದು ಪೋಯರಿ ಹಾ ಕುಡೋರ ಜೋರ್ದ ತಾಟಿ ಬರಡು ಶ್ರೀದೇವಿ ಟೈಗರ್ಸ್ ಕಲ್ಲೆಗ ಮೊಗ್ಲೆಗ ಬಾರಿ ಪೊರ್ಲುದ ಒಂಜಿ ಪ್ರದರ್ಶನ ಐತ ಒಟ್ಟಿಗೆ ಇನಿ ಪಿಲಿಯಿಂದ ಪನ್ನಗ ಐಕ್ ಒಂಜಿ ಗಾಂಭೀರ್ಯ ಉಂಡು ನಮ್ಮ ಪಿಲಿ ಅತಿ ಕಾಡುಡುಪ್ಪುನಂಚಿನ ಪಿಲಿಕ್ ಒಂಜಿ ಗಾಂಭೀರ್ಯ ಉಂಡು ಐತನೇ ಆಯ್ನಂಚಿನ ಒಂಜಿ ವ್ಯಕ್ತಿತ್ವ ಉಂಡು ಅವು ಒಂಜಿ ವಿಶೇಷವಾದ ಬಾರಿ ಶಿಸ್ತುಡುಪ್ಪುನಂಚಿನ ಪ್ರಾಣಿ ಅಂಚಾದ ಪಿಲಿಗೆ ಒಪ್ಪೊಂದು ಪನ್ನಗ ಪಿಲಿಕಿಲೆಗ್ ಶಿಸ್ತು ಮುಖ್ಯ ಪನ್ಪಿನವು ನಮ್ಮ ಸಂಪ್ರದಾಯ ಮಿತ್ತುದೆರ್ತದೀವ್ನ ಅಂಚಾದ ಬರ್ಪನ ಬಾಕಿ ತಂಡಲೆಗ್ಲ ಆತೆ ಬರ್ಪುನಂಚಿನ ಶಿಸ್ತುದಾದೊಂಡ ಪೋಪುನಂಚಿನದಾದ ಶಿಸ್ತುಂಡ ಅವೇನು ಪಾಲಿಪಾಲಿಸ್ಲೆ ಐಡದ ಬೊಕ್ಕ ನಿಗಲಿಗೆ ಅಂಕ ತೆಗೆದು ನಿಗಲು ಇನಾಮ್ ಗೆಂದ ನಿಗಲೆ ಖುಷಿಯಾವು ಅಂಚಾದ ಶಿಸ್ತುದ ತಂಡ ಪನ್ಪಿನಂಚಿನ ಒಂಜಿ ಶಿಸ್ತುದ ಪಿಲಿಕಲೆ ಒಂಜಿ ನಾಮನಿ ವೇದಿಕೆ ಕೊರೊಂದುಲ್ಲ ದುಂಬಗೆ ವೇದಿಕೆದ ಮಿತ್ತು ತಂಡನ ಲೆಪ್ಪುನ ಇಡು ದುಂಬು ಕಾರ್ಯಕ್ರಮಗ ಏತು ಜನ ವೈದ್ಯರಿಗೆ ಅಂದು ಪನ್ಪಿನಂಚಿನ ಒಂಜಿ ವಿಚಾರ ಒಪ್ಪುಂಡು ಮಾತಿರ್ನ ಮೈಂಡ್ ಎಲ್ಲ ಬೋನ ಗಿಪ್ಪುಂಡು ಇನಿ ಮುಲ್ಪ ಕುಲ್ದಿನ ಕುಲು ಒಂಜಿ ಆತ ಜನಕ್ಲೇನ ಕನ್ನಡ ತೂದು ಒಂಜಿ ಲೆಕ್ಕ ಮಂದ್ ಅಂದಾಜು ಒಂಜಿ ಈತ ಅದು ಪೆರಂದು ಆಂಡ ಪಿದೆ ಇತ್ತಿನಕ್ಲೆಗ್ ಟಿವಿಡು ತೂಪುನಕ್ಲೆಗ್ ಲೈವ್ ಕಾರ್ಯಕ್ರಮ ಮುಖಾಂತರ ತೂಪುನಕ್ಲೆಗ್ ಏತು ಜನ ಸೇರ್ದುಪ್ಪೆರಂದು ಕ್ವಶನ್ ಮಾರ್ಕ್ ಉಂಡೆ ಅಂದ್ ಮೂಲು ಒರನ್ನೆ ಒಟ್ಟು ಸೇರಿದ ನಂಚಿನ ಈತ್ ಚೇರ್ ಲೆಕ್ಕ ಪಾಂಡ ಮೂಜಿ ಸಾರ ಜನ ಕುಲ್ಲುನಾತ ವ್ಯವಸ್ಥೆ ಉಂಟು ಮಂತೇರ ಅಂದ್ ಚೇರ್ ಇಪದ ಮೇತ ಗ್ಯಾಲರಿ ಒಟ್ಟು ಸೇರ್ದು ಮೂಜಿ ಸಾರ ಜನ ಕುಲ್ಲಿನಕ್ಲೇನು ಬಿಡ್ದು ಉಂತಿನಂಚಿನಕಲು ಒಂಜಿ ಸಾರ ಜನ ಲೆಕ್ಕ ಪಾಡಿಗ ಐತ ಒಟ್ಟಿಗೆ ಫುಡ್ ಫೆಸ್ಟಿವಲ್ ದಲ್ಪ ಅಲ್ಪ ಅಲ್ಪ ಇಪ್ಪುನಂಚಿನ ನಲ್ಪ ಸ್ಟಾಲ್ ಲೆಕ್ಕ ಪಾಂಡಲ ಅಲ್ಪ ಒಂಜಿ ರಡ್ಡು ಸಾರ ಜನ ಲೇರು ಅಂಚನ ಸ್ಟೇಜ್ ಒಂಜಿ 300 ಜನ ಲೇರು ಸ್ಟೇಜ್ ಇರು ಜೋಕ್ಲೇನ್ ಪೂರ ಲೆಕ್ಕ ಮಂತಾರ ಅಂದೇಲಿ ಪಿರೋಡು ಪೊಡಿ ಜೋಕ್ಲೇನ್ ಮಾತ ಓಕೆ ಸೊ ಒಟ್ಟು ಒಂಜಿ ಐನೇರ್ದ ಆಜಿ ಸಾರ ಒರಕ್ ಮುಲ್ಪ ಒಟ್ಟು ಸೇರ್ನ ಯಾನ್ ಎಕರ್ದಿ ಚಿತ್ತು ಒಂದುಲ್ಲೆ ಒಂಜಿ ಪಿಲಿತ ತಂಡ ಬಂದಾಗ ಒಂತೆ ಜನಕುಲು ಕುಲ್ವೇರಿ ಪಿಲಿ ಮುಗಿ ಪೆಟ್ಟಿಗೆ ಲಕ್ಕದ ತಿಂದ್ರೆ ಪೋಪೇರು ಬಾರಿ ಖುಷಿದ ವಿಚಾರ ಪಿರವು ತಿರುಗುತುನ ಕೂಡ ಚೇರ್ ಫಿಲ್ ಅದಾಂಡ್ ಪನಗ ಒಂಜೊಂಜಿ ತಂಡಗ ಆಜಾಜಿ ಸಾರ ಮೂಜಿ ತಂಡ ಏತಾಂಡ್ ಓ 14,000 ಜನ ಅಂಡಿದ್ದೇನೆ 18,000 ಜನ ಕೇವಲ 3 ಗಂಟೆಯಲ್ಲಿ ಪಿಲಿಗೊಬ್ಬಿಗೆ ಬಂದು ಪಿಲಿಗೊಬ್ಬನ್ನ ನೋಡಿ ಹೋಗಿದ್ದಾರೆ. ಹಾಗಾದ್ರೆ ಚಪ್ಪಾಳೆ ಪುತ್ತೂರಿಗೆ ಸಲ್ಲಬೇಕು. ಜೋರಾದ ಚಪ್ಪಾಳೆ ಬರಲಿ ನಿಮಗೆ. ನಿಜವಾದ ವಿಜಯ್ ಸಾಮ್ರಾಟಿನ ವಿಜಯ ಯಾತ್ರೆ ಇಲ್ಲಿಂದ ಪ್ರಾರಂಭವನ್ನ ಪಡೆದುಕೊಂಡಿದೆ. ಇದು ಪ್ರಾರಂಭ ಮಾತ್ರ. 3 ತಂಡ ಆಗಿರೋದು, ಇನ್ನೂ 7 ತಂಡಗಳಿದೆ. ಈಗ ಈ ಉರಿ ಬಿಸಿಲಿನಲ್ಲೂ 18,000 ಜನ ಅಂತ ಆದ್ರೆ ಸಂಜೆಯ ಹೊತ್ತಿಗೆ ನಾವು 1 ಲಕ್ಷವನ್ನು ದಾಟುವಂತದ್ದು ನಿಶ್ಚಯ, ಖಂಡಿತ. ಹಾಗಾಗಿ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ಗೆ ಒಂದ್ಸಲ ಜೋರಾದ ಚಪ್ಪಾಳೆ. ಪುತ್ತೂರಿನ ಮಹಾಜನತೆಗೆ ಜೋರಾದ ಚಪ್ಪಾಳೆ. ಧನ್ಯವಾದಗಳು. ನೀವು ಇದೇ ರೀತಿ ಸಹಕಾರವನ್ನು ಕೊಡ್ತಾ ಇದ್ರೆ ನಮ್ಮ ತುಳುನಾಡಿನ ಸಂಸ್ಕೃತಿ, ಆಚಾರ, ವಿಚಾರ ಇನ್ನು ಬಹಳಷ್ಟು ವರ್ಷಗಳ ಕಾಲ ಇರುತ್ತೆ. ಇನ್ನೊಂದು, ಈ ವೇದಿಕೆಯ ಮಹತ್ವವನ್ನು ತಿಳಿಸಬೇಕು. ಆಗ್ಲೇ ಹೇಳಿದೆ, ಒಂದು ಕಡೆ ದೇವರು ನಮ್ಮ ಕಾರ್ಯಕ್ರಮವನ್ನು ನೋಡ್ತಾ ಇದ್ದಾರೆ. ನಮ್ಮ ತುಳುನಾಡು ಉಪ್ಪುನಂಚಿನ ಆಚಾರ ವಿಚಾರ ಎಂಚ ಅಂದು ಬಂದಾಗ ಐಕೊಂಜಿ ದೈವಿಕವಾದ ಕಲೆ ಉಂಡು, ಐಕೊಂಜಿ ಶಕ್ತಿ ಉಂಡು. ನಮ್ಮ ಓವೇ ಕಲೆನ ಮಲ್ತನಂದಾಣಲ ಅಲ್ಪ ದೇವರಿಗೆ ನಮ್ಮ ಪ್ರಾಮುಖ್ಯತೆಯನ್ನು ಕೊರಪ, ದೇವರನ್ನು ದುಂಬುದಿದು ಮಲ್ಪ ಪಿಲಿಲ ಅಂಚೆನೆ ಕೆಲವರೆಂದು ಪೇರು ಖಾಲಿ ಗಮ್ಮತ್ತಿಗೆ ನಲಿಪುನು ನಾಡ ಪಿಲಿ ಪಂಪಿನವು ಎತ್ತೋ ಜನ ಪರಕೆ ಪಂತಿನ ಅತ್ತನ ಒಂಜಿ ಊದ ದೇವರ ಪಿದೈ ಬಂದಾಗ ಆ ಮಾರಿಗಿಡವರ ಬರ್ಪನಂಚಿನವು ಪಿಲಿತ ಒಟ್ಟಿಗೆ ನಮ್ಮ ಕಲೆ ಏತ್ ಪೊರ್ಲೊಂದು ಬಂದಾಗ ಇಡೀ ವಿಶ್ವನೇ ತರ ತಗ್ಗವನಂಚಿನ ಕಲೆ ಅವು ಕಂಬಳದ ಕಲೆ. ಒರ ಈ ಜಾಗನ ಸುತ್ತ ತೂಲೆ ತುಳುನಾಡಿಗೆ ಬೋರ್ಡಾಯಿನಂಚಿನ ಪ್ರತಿ ಒಂಜಿ ವಿಚಾರಲ ಈ ಜಾಗ ಉಂಡು. ಅಪದ ಮೈಟ ಕಂಬಳದ ಕೆರೆ ಉಂಡು, ಮೂಲು ಪಿಲಿಯೇಸ ನಡತೊಂದುಂಡು, ಅವಳು ದೇವರುಲ್ಲೇರು, ಸುತ್ತಲ ದೈವಲುಲ್ಲೇರು ಅಪಗಾಂಡ ಇಂದು ನಿಜವಾಯಿನ ತುಳುನಾಡದ ಸಂಸ್ಕೃತಿನ ದೆತ್ತು ಪತ್ತು ನಂಚಿನ ಒಂಜಿ ವೇದಿಕೆ ಜೋರ್ದ ತಾಟಿಪಾಡು ಕುಡೋರ ಈ ಊರುಡು ಈತು ಪೊರ್ಲದ ಒಂಜಿ ಜಾಗ ನಂಗೆ ತಿಕ್ಕಿನೈಕ್ ಆ ಮಾಲಿಂಗೇಶ್ವರ ದೇವರಿಗೆ ತಲೆ ತಗ್ಗ ಒಂದುಲ್ಲ ಮಾತ ಜನಕ್ಲ ದೇವಲೋಕೆಡ ಉಲ್ಲೇರು ಬಂದ್ಬಿಡಂಚಿನ ಫೀಲ್ ಉಂಡು. ನಮ್ಮ ಮಾತ ಓಲಲ್ಲ ಪುತ್ತೂರುಡು ಅಂದ್ ಪುತ್ತೂರದ ಒಟ್ಟಿಗೆ ದೈವ ಕೂಡ ತುಳುನಾಡ ಸಂಸ್ಕೃತಿನ ವರಿಪಾವನಂಚಿನ ವಿಚಾರ ಎದುರುಗು ಮಹಾಲಿಂಗೇಶ್ವರ ದೇವರು ನಮ್ಮ ಕುಲ್ಲುದಿಪ್ಪುನಂಚಿನ ಲೋಕವವು ದೇವಲೋಕಡ ಬತ್ತ ಕುಲ್ಲಿನಂಚಿನಗಿಲು ಏರಿಂದ ಪಂಡ ದೇವರ ನಗಲು ನಮ್ಮ ಮಾತ ದೈವಿಕ ಶಕ್ತಿನ ನಮ್ಮ ಉಲಾಯಿ ಜಿಂಜಾ ಒಂದು ಕುಲ್ಲದ ದೇವರನ ಆಶೀರ್ವಾದ ಮಾತರೆಗಳಿಪ್ಪಾಡಂದು ಪನೊಂದು ಅನುರಾಗಿರ್ ಪಾತ್ರೊಂದೆ ಕಡಿಪಣ ಪಂಡರು ಬಯ್ಯಗಾನಗ 1 ಲಕ್ಷ ಜನ ಖಂಡಿತ ಸೇರುವೇರೆಂದು ಪೋದಿಪ್ಪುನ್ನಗೆಲ್ಲ ಕುಡೋರ ಬರೋಡು ದಾಯ ಪಂಡ ನಮ್ಮ ಚಲನಚಿತ್ರ ನಟೇರು ಸಮೇತ ಬರೋದಿಲ್ಲರಿನಿ. ರಾಜ್ ಬಿ ಶೆಟ್ಟಿ ಉಲ್ಲೇರು ಅರನೊಟ್ಟಿಗೆ ಕುಡೋರಿ ದಿಗಂತಲ ಆತ್ ಮಾತ್ರ ಇನಿ 10 ತಂಡಲ ವೇದಿಕೆಗೆ ಬರೋಂಡು ಆಂಡ ಒಂಜಿ 15-16 ಸೆಲೆಬ್ರಿಟಿ ನಕಲು ವೇದಿಕೆಗೆ ಬರ್ಪೇರು. ಪೊಂಜೋಲೆಗೆ ಒಂಚೂರು ಬೇಜಾರಾದುಪು ಇನಿ ಬೇಜಾರ ಒಂದು ಐತಾರ ಅಂಚಾದ್ ನಿಕ್ಲೆಗೆ ಇಲ್ಲಡ ಧಾರಾವಾಹಿ ಅಂಚಾದ್ ನಿಕಲು ಕುಲ್ದಾರ ಮುಲಿ ಈತು ಕೊಡ್ತೋಡು ಈ ಜನ ದಾಂಡ ಬಯ್ಯ ಗನ ಲಕ್ಷ್ಮಿ, ಭಾಗ್ಯ, ಸುಜಾತ, ಮಲ್ಲಿಕಾ ಪೂರನ್ನ ಇಲ್ಲದ ಕತೆ ತೋರ್ ನಿಕಲು ಪೋತುವಾರ ಬೇಜಾರ್ ಮನ್ಪೊಚ್ಚಿ ಧಾರಾವಾಹಿ ಇಜ್ಜಿಂದ ಧಾರಾವಾಹಿ ಇಜ್ಜಿನಲ್ಲ ಮಲ್ಲೆಜ್ಜಿ ಅಗ್ಲೆಲ್ಲ ಪಕನ ಧಾರಾವಾಹಿ ದಕ್ಕುಲು ಇಡೇ ಬರ್ತೇಲೆ ಮೊಕುಲ್ ನನ್ನ ಲಕ್ಕು ಜೇರ ಮುಲ್ತೊಡ್ದು
ಅಕ್ಲೇನು ತೂದೇ ಪೋಯಿದೆ ಇಲ್ಲ ನಮ್ಮ ಹಿಡಿದು ಪೊಪ್ಪನ ಬುಡ್ಚೇನು ಇನಿಕ್ ಈ ವೇದಿಕೆಗೆ ಸುಮಾರು ಜನ ತುಳು ಸಿನಿಮಾ ರಂಗದ ಕಲಾವಿದರು, ಕನ್ನಡ ಸಿನಿಮಾ ರಂಗದ ಕಲಾವಿದರು ಐತ ಒಟ್ಟಿಗೆ ನಿಖುಲ್ ತೂಪುನಂಚಿನ ಧಾರಾವಾಹಿದ ಕಲಾವಿದರ ವೇದಿಕೆಗೆ ಬರಲಿರು ಅಕುಲು ಅಕೇರಿದ ಪೊರ್ತು ನಮ್ಮನ್ನು ಸೇರೋನಿರು ಅಂಚಾದ ಅಕ್ಲೆಲ್ಲ ತೂಯರ ನಿಖುಲು ನಮ್ಮೊಟ್ಟಿಗೆ ಉಪ್ಪೊಡು ಅಕ್ಲೇನು ಎದುಕೊಂಡಾಗ ನಿಖಲ ತಾಟಿನಕ್ಕೆ ಅಕ್ಲೆ ಖುಷಿ ಅವಡು ಪುತ್ತೂರ್ದ ಈ ವೇದಿಕೆಗೆ ಕುಡೋರ ಬರ್ಕಾ ಪನ್ಪಿನಂಚಿ ನಾವು ಅಕ್ಲ ಮನಸ್ಸರು ಊರೋಡು ಆತೆ ನಿಖಲ ತಾಟಿಕೆ ನಿಖಲೇನು ಬಚ್ಚಾಯರತ್ತು ಈ ಊರ್ದ ಹೆಮ್ಮೆನು ಈ ಊರ್ದ ಘನತೆನು ಮಿತ್ತದಿರ್ತದಿಯರ ಅಂಚಾದ ಧರ್ಮಗ ತಿಕ್ಕುನ ತಾಟಿ ಕಾಸ್ ಕೊರ್ರೆಜ್ಜಿ ಏರ್ಲೇನು వచ్చి ಕಾಸ್ದೆತೋನು ಎಂಕುಲ್ನಿಗೂ ತಾಟಿ ಬೊಟ್ಟಿ ಅಂದ ನಾನು ಅಂಚಾದ ಧರ್ಮಗ ತಿಕ್ಕುನ ತಾಟಿ ಇಲ್ಲ ತೆಲಿಕೆ ಇಲ್ಲ ಅಕೇರಿ ಮುಟ್ಟ ದೀಪರಾ ಮಣಿಪುನ ಹೆಚ್ಚಿ ತಾಟಿ ಬೊಟ್ಲೆ ಅವೇ ಈಗಲೇ ಗೊತ್ತಾಪುಂಡು. ಥ್ಯಾಂಕ್ ಯು ಮಾತಿರೆಗಳ ಅನ್ಸನೈತೆ ಒಂಜಿ ಸಂಚಿಕೆನು ವಿಶೇಷವಾಯಿನಂಚಿನ ಸಂಚಿಕೆಯನ್ನು ಬಿಡುಗಡೆ ಮಲ್ಪೆರ ನಮ್ಮಲ್ಲ ಈ ವೇದಿಕೆಡು ಅವು ಪಂಡ ಪೂವರಿ ತಿಂಗುಳದ ತುಳು ಪತ್ರಿಕೆ ಇಂದೇ ಮಾರನೇ ಮೀದ ಪಿಲಿಗೊಬ್ಬೈತೆ ಪುತ್ತೂರು ನಮ್ಮ ಈ ಒಂಜಿ ಮಾಲಿಕೇಶ್ವರ ದೇವೇರ್ನ ಎದುರು ಭಾಗದ ಕಂಡಡ್ ನಡತೊಂದುಂಡು ಈ ವಿಶೇಷವಾಯಿನಂಚಿನ ಪೊರ್ತುಡು ನಮ್ಮ ಪುತ್ತೂರದ ಪತ್ರಕರ್ತೆ ಕವಿ ಸಂಘಟಕೆ ಅಂಚನೆ ಶ್ರೀಯುತ ವಿಜಯ್ ಕುಮಾರ್ ಭಂಡಾರಿ ಹೆಬ್ಬಾರ ಬೈಲು ಮೇರಿನ ಸಂಬುಲಿಗೆಡ್ ಕರಿನ ಎಲ್ಮ ವರ್ಷದ ಬರಂದಿಪ್ಪುನಂಚಿನ 1.5 ಕೋಟಿ ತುಳುವೇರ್ನ ಏಕೈಕ ತುಳು ತಿಂಗಳದ ಪತ್ರಿಕೆ ಪೂವರಿ ಬೊಂತೆಲ್ದ ತಿಂಗಳದ ಮಾರನೇ ಮಿದ ಉಚ್ಚಯ 2023 ವಿಶೇಷ ಸಂಚಿಕೆನು ಈತೆ ನಮ್ಮ ತೂಯರೋಲ್ಲ ಈ ಒಂಜಿ ಸಭೆಟ್ ಮಲ್ಲ ಬಿನ್ನೆರಾದ ಪಾಲ್ಪಡೆತಿನಂಚಿನ ಶ್ರೀಯುತ ಸಹಜ್ ರೈ ಎಂಬೇರು ಪೂವರಿ ವಿಶೇಷ ಸಂಚಿಕೆಯನ್ನು ಬಿಡುಗಡೆ ಮಲ್ಪೊಡು ಬಂದು ಮಾತಾಡಲು ವಿನಂತಿ ಮಾಡ್ತದಲ್ಲ ಅರ್ನೊಟ್ಟಿಗೆ ಏರ್ ಮಾತು ವೇದಿಕೆಗೆ ಬರೋದಿಲ್ಲ ಇನಿ ಪಿಲಿಗೊಬ್ಬು ಸಮಿತಿನ ವೇದಿಕೆಗೆ ಎದುಕೊಂಡಲ್ಲ ಪಿಲಿಗೊಬ್ಬು ಸಮಿತಿದ ಗೌರವ ಅಧ್ಯಕ್ಷರು ಅಂಚನೆ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ ನೆತ್ತ ಸ್ಥಾಪಕಾಧ್ಯಕ್ಷರು ಸಹಜ್ ರೈ ಬಳಜ ವೇದಿಕೆಗೆ ಬರೋಡು ಐತ ಒಟ್ಟಿಗೆ ಮೇರೆಗೆ ಒಟ್ಟು ಸಹಕಾರನ ಕೊಡ್ತೀನಂಚಿನ ಅರ್ನ ತಂಡಲ್ನ ವೇದಿಕೆಗೆ ಎತ್ತೊಂದುಲ್ಲ ಶ್ರೀಯುತ ಮುರಳಿ ಕೃಷ್ಣ ಹಸನ್ ತಡಕ ಇಂಬೇರ್ಲ ವೇದಿಕೆಗೆ ಬರೋಡು ಒಂಜಿ ಕೇಸರಿ ಹಿಂದುತ್ವ ದಾದಾಂದ್ ಪಂಡದ ಜವನರನ್ನ ಒಟ್ಟಿಗೆ ಒಂದದು ಏಪಲ ಸಂಘಟನೆಗೆ ಬೋಡಾದ ಸಮಯನ ಕೊರನಂಚಿನ ವ್ಯಕ್ತಿ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದೊಟ್ಟಿಗೆ ಒಂದು ಮಲ್ಲ ಸಂಘಟನೆಯಾದ ವಿಶ್ವವ್ಯಾಪಿಯಾದ ಇದು ವಿಶ್ವ ಹಿಂದೂ ಪರಿಷತ್ ಉಂಡು ಬಂಡ ನಮ್ಮ ಪುತ್ತೂರದ ಮುರಳಿಕೃಷ್ಣ ಹಸಂದಡ್ಕ ಆರ್ಲ ಉಲ್ಲೇರ ಬಂದ್ಬಿಡ ನಮ್ಮ ಬೆರ್ಮೆ ಒಂದು ಜೋರಿನ ಚಪ್ಪಾಳೆಗರವರು ಶ್ರೀಯುತ ಮುರಳಿಕೃಷ್ಣ ಹಸಂದಡ್ಕ ಮೇರೆಗೆ ಆರ್ಲ ಈ ತುಳು ಸಂಚಯನ ಉದ್ಘಾಟನೆ ಮಲ್ಪೆರ ವೇದಿಕೆ ಜಾಯ್ನ್ ಆಗುದು ಅಂಚನೆ ವೇದಿಕೆ ಅಧ್ಯಕ್ಷರ ಅಂಚಿನ ಉಮೇಶ್ ನಾಯ್ಕ ಉಲ್ಲೇರು ಈ ಪೊರ್ತುಡು ನಮ್ಮ ಕಾರ್ಯಾಧ್ಯಕ್ಷರನ್ನು ಅಂಚನೆ ಸಂಚಾಲಕರನ್ನ ನಮ್ಮ ನೆನವರಿಕೆ ಮತ್ತೊಂದಿಲ್ಲ ಮೂಲಿತರಂದಾಂಡ ವೇದಿಕೆ ಸೇರೋಣ ವಿನಂತಿ ಮತ್ತೊಂದಿಲ್ಲ ಸುಜಿತ್ ರೈ ಪಾಲ್ತಾಡ ದಯಮಂತದ ವೇದಿಕೆಗೆ ಬರೋಣ ಅಂಚನೆ ನಾಗರಾಜ್ ನಡುವಡಕ ದಯಮಂತದ ವೇದಿಕೆಗೆ ಬರೋಣ ವಿನಂತಿ ಮತ್ತೊಂದಿಲ್ಲ 1.5 ಕೋಟಿ ತುಳುವೇರ್ನ ಏಕೈಕ ಒಂಜಿ ತಿಂಗಳದ ಪತ್ರಿಕೆ ಪೂವರಿ ಮಲ್ಲ ಸಕ್ಸಸ್ ನಾತ್ ಪಡೆಬಡ ಬಂದ ದೇವರ ಪ್ರಾರ್ಥನೆಯನ್ನು ಮಲ್ತೊಂದು ಯುವ ನಾಯಕಿ ಸಹಜ್ ರೈ ಎಂಬೆರನೊಟ್ಟಿಗೆ ಉಮೇಶ್ ಲೇರಂಜನೆ ಮುರಳಿಕೃಷ್ಣ ಹಸಂತಡಿಕ ಸೇರೊಂದು ಈ ಒಂಜಿ ಮಾರನೇ ಮಿದ ಉಚ್ಚಯ 2023 ಇತೆ ಬಿಡುಗಡೆ ಮಲ್ತೊಂದುಲ್ಲೇರು ಇಡೀ ವಿಶ್ವಡು 1.5 ಕೋಟಿ ತುಳುವೇರುಲ್ಲರಿಗೆ ಆ 1.5 ಕೋಟಿ ತುಳುವೇರ್ನ ಅಸ್ಮಿತೆನು ದೆರ್ತು ಪತ್ತುನಂಚಿನ ಪೂವರಿ ಇಂದು ತಿಂಗೋಲುಗೊರ ಬರ್ಪುನಂಚಿನ ಮಾಸಪತ್ರಿಕೆ ಎಂದು ಮಾತಾ ತುಳುವೇರ್ಲ ದೆತೊಂದು ತುಳು ಭಾಷೆಗೆ ಅಕುಲು ಮನ್ಪುನಂಚಿನ ಸೇವೆಗೆ ನಮ್ಮ ಸಹಕಾರನ ಕೊರಡು ಐತ ಒಟ್ಟಿಗೆ ತುಳು ಭಾಷೆದ ಬುಲೆಚ್ಚಲಿಗೆ ನಿಖಲ್ನ ಕೊಡುಗೆಯನ್ನು ಕೊರಡು ವಿನಂತಿ ಮಂತೊಂದುಲ್ಲ ಇನಿ ಈ ವೇದಿಕೆ ಆಯ್ತ ಬಿಡುಗಡೆ ಮಂತದ ಅಂಚನೆ ಮುರಳಿಕೃಷ್ಣ ಹಸಂತಡ್ಕ ಸರ್ ಇರು ಈ ಪಿಲಿಗೊಬ್ಬದ ಬಗ್ಗೆ ಸಹಜ್ ರೈ ಬುಕ್ ವಿಜಯ್ ಸಾಮ್ರಾಟ್ ಈ ಒಂದು ಸಂಸ್ಥೆದ ಬಗ್ಗೆ ಅಂಚನೆ ಪೂವರಿದ ಬಗ್ಗೆ ರೆಡ್ ಪಾತೆರಡನ್ನು ಕೇಳೋದಿಲ್ಲ ಆರಾಧ್ಯ ಶ್ರೀ ಮಹಾಲಿಂಗೇಶ್ವರನ ನೆನೆತೊಂದು ಇನ್ನಿತ ವಿಜಯ ಸಾಮ್ರಾಟ್ ಮಕ್ಕಳ ನೇತೃತ್ವದ ನಡಪನಂಚಿನ ಈ ಒಂಜಿ ಪಿಲಿಗೊಬ್ಬದ ಒಂಜಿ ವಿಶೇಷ ಸಂಭ್ರಮದ ಸಮಯಡು ನಮಕ್ ಮಾತೆರೆಗಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಪ್ರೇರಣೆ ಕೊರನಂಚಿನ ನವರಾತ್ರಿದ ಸಂದರ್ಭಡು ಸನಾತನ ಪರಂಪರೆ ಸಂಸ್ಕೃತಿದ ಆಧಾರಡು ಬತ್ತನಂಚಿನ ಪಿಲಿವೇಷ ದುಷ್ಟ ನಾಶಕ ರೂಪಡು ಬತ್ತದೆ ಆ ಪಿಲಿ ವೇಷದ ಇಡೀ ರಂಗ್ ಇನಿ ಹಳ್ಳಿಡೆ ಜನಕ್ಕುಲಿನ ಪ್ರೇರಣೆ ಕೊರುದು ಈ ಸಮಾಜಡು ಇತ್ತನಂಚಿನ ಈ ಊರುಡು ಇಪ್ಪುನಂಚಿನ ದುಷ್ಟ ಶಕ್ತಿಲೆಂಚಿನ ಉಳ್ಳನ ಐನ ನಾಶ ಮನ್ಪುನಂಚಿನ ಯೋಜನೆದಿ ಒಂದು ದಾದ ದುಂಬುದು ಅನೇಕ ವರ್ಷದ್ದು ಮಂದೋ ಮತ್ತನಂಚಿನ ಈ ಪಿರಿಗೊಬ್ಬನು ಪಿರವರ ಆಧುನಿಕ ಯುಗೊಟ್ಟಿಪ್ಪುನಂಚಿನ ನಮಲ ಆ ಪಿಲಿಗೊಬ್ಬು ಎಂಚಿನ ಪಂಡದ ತೋಜ್ಪಾದ ಕೊರಡು ಪಂಡದ ಒಂದು ಯುವಕರನ ಸಂಘಟನೆ ಸುಮಾರು ಒಂದು 250 ಜನ ಯುವಕರು ಒಟ್ಟು ಸೇರೊಂದು
ಎನ್ನ ಸಹೋದರ ಆಯ್ನಂಚಿನ ಸಹಜರೈನ ನೇತೃತ್ವಡು ಪುತ್ತೂರುಗು ಒಂಜಿ ಮಲ್ಲ ಕಾಣಿಕೆಯನ್ನು ಕೊರುದು ಇನಿ ಪಿಲಿಗೊಬ್ಬು 2023 ಈ ಕಾರ್ಯಕ್ರಮ ಮಂತದ್ದು ಪುತ್ತೂರುಡು ಒವ್ವೇ ರೀತಿಯ ಕಾರ್ಯಕ್ರಮ ಮನ್ಪುನಂಚಿನ ತಾಕತ್ತು ಪುತ್ತೂರದ ಜನಕ್ಕಳೆಗಳ ಉಂಡು ಜವನಗೆರೆಗಳ ಉಂಡು ಬಣ್ಣದ ತೋಜ್ಪಾದ ಕೊರನಂಚಿನ ಆ ವಿಜಯ ಸಾಮ್ರಾಟ್ ಸಂಸ್ಥೆಗಳ ఆయన ನೇತೃತ್ವ ವಹಿಸಿನಂಚಿನ ಎನ್ನ ಸಹೋದರ ಆಯ್ನಂಚಿನ ಸಹಜರೈಗಳ ಎನ್ನ ಹೃದಯ ನಿಂಜನಂಚಿನ ಅಭಿನಂದನೆಗಳು ಸೋಲ್ಮೇಲೆ ಸಲ್ಲಿಸಾರ ಇಚ್ಛೆ ಪಡಬೆ ದಯಗಂದ ಕೇಂಡ ಒಂದು ಸಂಘಟನೆ ಆ ರೀತಿಯ ಕೆಲಸ ಮನ್ಪೊಳಿ ಇಂದ ಕೇಂಡ ಹೆಂಗೊತ್ತು ಅನೇಕ ಸಾಮಾಜಿಕ ಕೆಲಸಲು ಈ ಸಮಾಜಕ್ಕೆ ಬಡಿತಿನಂಚಿನ ಕೆಲಸಲು ಬಡವರಿಗೆ ಬಡಿತಿನಂಚಿನ ಕೆಲಸಲು ಮಂತೊಂದು ಜೊತೆಟ್ಟೆ ಒಂಜಿ ಕಲೆ ಸಂಸ್ಕೃತಿ ಪರಂಪರೆನ ಪಿರ ಇಡೀ ಪುತ್ತೂರದ ಜನಕ್ಕಳಿಗೆ ತೋಜಿಪವನಂಚಿನ ಒಂಜಿ ಪ್ರಯತ್ನ ಮನ್ಪುನಂಚಿನ ಕೆಲಸಡು ಸುಮಾರು 1 ತಿಂಗಳು ಈ ಜವನರು ಬೆಂದೇರು ಆ ಕೆಲಸಡು ಪರಿಪೂರ್ಣವಾದ ಶ್ರದ್ಧೆ ನಿಷ್ಠೆದಿ ಒಂದು ಮಂತ್ರಂಚಿನ ಪರಿಣಾಮ ಇನಿ ಪಿಲಿಗೊಬ್ಬು ಪುತ್ತೂರದ ಈ ಮಾಲಿಂಗೇಶ್ವರ ದೇವಸ್ಥಾನದ ಕನ್ನಡ ನಡಪಂಚಿನ ಈ ಕಾರ್ಯಕ್ರಮ ನಾ ಭೂತೋ ರೀತಿ ನಡತ ಬತ್ತನ ಮಂಡ್ರ ಇಡೀ ಪುತ್ತೂರದ ಜನತೆ ಪರವಾತ ಆ ಸಂಘಟನೆಗಳ ಜವನರೆಗಳ ಮಂತನಂಚಿನ ಕಾರಣಗೋಸ್ಕರ ಎಂಗ್ಲ ಪೆರ್ಮೆಡ್ ಅಗ್ಲ ಅಭಿನಂದನೆ ಸಲ್ಲಿಸಾರ ಇಷ್ಟಪಡೋದಿಲ್ಲ ನನಲ ಈ ಸಂಘಟನೆದ ಕಾರ್ಯಕರ್ತರಿಗೆ ಜವನರಿಗೆ ಮಾಲಿಂಗೇಶ್ವರ ದೇವರ ಶಕ್ತಿ ಕೊರಡು ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಜಗನ್ಮಾತೆ ನೆಂಚಿನ ದುರ್ಗಾ ಪರಮೇಶ್ವರಿ ಶಕ್ತಿ ಕೊರದು ನಣಾತ್ ಆ ಸಾಮಾಜಿಕ ಧಾರ್ಮಿಕ ಕೆಲಸಗಳನ್ನು ಮನ್ಪೇರ ಒಂಜಾತು ಶಕ್ತಿ ಕೊರಡು ನನ್ನ ಜೊತೆಟ್ಟೆ ಈ ಒಂದು ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾದ ನಡತ್ತದೆ ಇನ್ನು ಏರಪೂರ ಈ ಪಿಲಿಗೊಬ್ಬದ ಕಾರ್ಯಕ್ರಮಕ್ಕೂ ಜೋಡಿಸೋಂದುಲ್ಲ ಆ ಒಂಜಿ ಅಕಲ್ಲ ಇನ್ನು ಈ ವೇದಿಕೆಗೆ ಬರೋಡಂಡ ಪಿಲಿವೇಷ ಪಾಡೋಡಂಡ ಪೊಕ್ಕಡೆ ಪಾಡ್ರ ಆಪುಜಿ ಬಣ್ಣ ಪೊಕ್ಕಡೆ ಕಲರ್ ಪಾಡ್ರ ಆಪುಜಿ ಐಕ್ಲ ಒಂಜಿ ಭಕ್ತಿ ಶ್ರದ್ಧೆ ನಿಷ್ಠೆ ಇಪ್ಪಡು ಆ ಭಕ್ತಿ ಶ್ರದ್ಧೆ ನಿಷ್ಠೆಡು ಪಾಡದಂಚಿನ ಒಂಜಿ ಕೆಲಸ ಅಕಲ ನೆನತಿನಂಚಿನ ಯಶಸ್ವಿ ಆದ ಮಾತೆರೆಗಲ ಇನಿ ಭಾಗವಹಿಸಿನಂಚಿನ ಮಾತ ತಂಡಲೆಗಲ ಆ ಕಲಾವಿದರೇನ ಆ ಒಂಜಿ ಪಿಲಿವೇಷ ಪಾಡಿನಂಚಿನ ಮಾತೆರೆಗಲ ಎಡ್ಡೆ ಅವಾರ್ಡ್ ಭಾಗವಹಿಸಿನಂಚಿನ ಮಾತ ತಂಡಲೆಗಲ ಶುಭನು ಹಾರೈಸವಂದು ಈ ಕಾರ್ಯಕ್ರಮಗೂ ದೇವರನ ಅನುಗ್ರಹಲ ಇಡೀ ಊರದ ಪುತ್ತೂರದ ಮಹಾಜನತೆದ ಸಹಕಾರಲ ಏಪಗುಲ ನನ್ನ ದುಂಬುಗುಲ ಇಪ್ಪಡು ಪಣ್ಮಣಂಜಿನ ವಿಶ್ವಾಸ ಹಾರೈಕೆಯನ್ನು ಪಣೊಂದು ಎನ್ನ ರಡ್ಡು ಪಾತ್ರ ಉಂದವೆ ಜೈ ಶ್ರೀರಾಮ್ ಹಿಂದೂ ಒಂದು ಪನ್ಪಿನವು ಖಾಲಿ ಒಂಜಿ ಧರ್ಮತ್ ಅವು ಒಂಜಿ ಸಂಸ್ಕೃತಿ ಅನಾದಿ ಕಾಲಡ್ದು ಇಡೀ ವಿಶ್ವಡ್ ಈತ್ ಮಲ್ಲ ಇತಿಹಾಸ ಇತ್ತುಂದಾಂಡ ಆ ಒಂಜಿ ಸಂಸ್ಕೃತಿಗೆ ಮಾತ್ರ ಆ ಸಂಸ್ಕೃತಿನ ದೆರ್ತು ಪತ್ತು ನಂಚಿನ ಬೇರೆನ ಮಂತೊಂದುಲೆರು ಅರೆಗೆ ಜೋರ್ದ ಕೈ ತಾಟಿನಿಕೆಲ್ಲ ಮಾತಿರಲ್ಲ ಅಭಿನಂದನೆ ಸಲ್ಲಡು ಐತೊಟ್ಟಿಗೆ ನಿಕಲ ಮಾತಿರಲ್ಲ ಪ್ರಾರ್ಥನೆ ಅರ್ನೊಟ್ಟಿಗೆ ಏಪಗಲು ಒಪ್ಪಡು ಆ ನನಾತ್ ಎತ್ತರಗ ನಮ್ಮ ಸಂಸ್ಕೃತಿನ ನಮ್ಮ ಧರ್ಮನ ಕೊನಪುಲಕ್ಕ ಆವಡು ಈ ಮೂಲಕ ಮಾತರೆಗಳ ಆದರ್ಶಪ್ರಾಯ ಆಪುಲಕ ಆವಡು ಈ ಪುರ್ತುಡು ಭಿನ್ನಾಮಂತೊಂದು ಕುಡೋರ ಕೇಸರಿಯ ಉಳಿವಿಗಾಗಿ ಕೇಸರಿಯ ಜೊತೆಯಲ್ಲಿ ನಿರಂತರವಾದ ತನ್ನ ತನವನ್ನ ಮುಂದುವರಿಸಿಕೊಂಡಿರುವಂತಹ ಮುರಳೀಕೃಷ್ಣ ಅಸಂತಡ್ಕರ್ ಅವರಿಗೆ ಧನ್ಯವಾದವನ್ನು ಸಲ್ಲಿಸಿಕೊಳ್ತಾ ಇದ್ದೀವಿ. ನಮ್ಮ ಇದು ಹೊರತು ಪಿಲಿತುಯ ಮಸ್ತ್ ಜನಕ್ಕೆ ಆ ಒಂದಿಪ್ಪು ಬೈಯಗ್ ಫಿಲ್ಮ್ ಆಕ್ಟರ್ ನಗಲ್ ಬರ್ಪೇರು ಆಕ್ಟ್ರೆಸ್ ನಗಲ್ ಬರ್ಪೇರು ಅಣ್ಣ ನಮ್ಮ ಮೂಲೆ ಇಪ್ಪನಂಚಿನ ಕೆಲವು ಕಲಾವಿದರು ಒಂಜಿ ಡ್ಯಾನ್ಸ್ ತುಂಡ ಎಂಚೇಪು ಡ್ಯಾನ್ಸ್ ಒಂಜಿ ಬೋರ್ಡ್ ಚೆಮಿಡ್ಲಿಡ್ ಜನ ಅಗ್ಲ ಪನ್ನಲೆಕ್ಕ ಮನ್ಪಗ ಅದು ಮೊಗಲು ಮಣಿಪುಜೇರ್ ಅವೇ ದಯಗಂದ ಹೆಂಗ್ ಗೊತ್ತಾ ಒಂದಿಜ್ಜಿ ಇನಿ ಮಲ್ತೊಂದಿಜ್ಜರಿ ಜನನಿಕಲ್ನ ಸೌಂಡ್ ಬಾರಿ ಜೋರು ಉಪ್ಪುಂಡು ಒಂದಿ ಕೆಲಸ ಮನ್ಪಲಗ ಅಪ್ಪದ ಟೈಮನ್ ಈಡ್ದೆ ತೊಲ್ಲೆ ಆ ಟೀಮನ್ ಈಡ್ದೆ ತೊಲ್ಲೆ ಸದ್ಯ ಈ ಟೀಮನ್ ಯಾಂದೆ ತೊನ್ವೆ ಜಾಸ್ತಿ ಉಲ್ಲೇರಂದು ಎನ್ನೊಚ್ಚಿ ಜನ ಜಾಸ್ತಿ ಮುಖ್ಯ ಅತ್ತು ಜನಕಲ್ನ ಉಲಯ ಉಪನತ್ತ ಶಕ್ತಿ ಜಾಸ್ತಿ ಅವು ಮುಖ್ಯ ಅಂಚಾದ ಅಂಚಿದ ಟೀಮ್ ಇದೆಗ್ ಇಂಚಿದ ಟೀಮ್ ಎಂಕ್ ಖಂಡಿತ ಅವೇ ಮೂಜಿ ವಿಷಯ ಒಂಜಿ ಬಾರಿ ಸುಲಭ ತಾಟಿ ಬೊಟ್ಟುನ ರಡ್ಡನೆ ಕುಡಲ ಸುಲಭತ್ತವು ಬಂಗ ವಿಸಿಲ್ ಪಾಡ್ನ ಗೊತ್ತಿತ್ತನ ಮಾತ್ರ ಪಾಡ್ಲೆ ಅವೇ ಮೂಜಿ ನೇತ ಹಿಡಿದು ಬಾರಿ ಸುಲಭ ಬೊಬ್ಬೆ ಪಾಡ್ನ ದಯ ಬಂದಾಗ ನಂಗೆ ಬೊಬ್ಬೆ ಪಾಡ್ರ ಕಲ್ಪ ಹೊಡೊಂದಿಜ್ಜಿ ಪುಟ್ಟುನಗನೇ ಬೊಬ್ಬೆ ಪಾಡೊಂದೇ ಬರ್ಪುನಕುಲ್ ನಮ್ಮ ಅದೇ ಸರಿ ಈ ಮೂಜಿ ವಿಚಾರಡು ಓವಾಣ್ಲ ಒಂಜೇನು ಮಲ್ಪೋಡು ಮೂಜೇನ ಒಟ್ಟಿಗೆ ಮಲ್ಪೊಚ್ಚಿ ಎಲ್ಲಂಜಿ ಪರ್ಬಪುರ ಮುಗಿಯರುಂಡು ಅಂಚಾದು ಒಂಜೇನು ಮನ್ಪ್ಲೆ ಬಟ್ ಜೋರಡು ಮನ್ಪ್ಲೆ ಒಂಜಿ ಸರಿ ಅದೇ ಅನ್ನೋಣ ನಮ್ಮ ಕುಡ್ಲಡ್ ಪಿಲಿನಲ್ಲಿಗೆ ಬಂದಿರಂಚಿನ ಬಾರಿ ಮಲ್ಲ ಒಂಜಿ ಇವೆಂಟ್ ಮಲ್ತೊಂದು ಪಿಲಿದ ವಿಚಾರನ ಒರಿಪಾದು ಪ್ರತಿಯೊಂಜಿ ಎಲ್ಯ ಬಾಲೆಡ್ದು ಸುರಾದು ಎದೆ ಏಜಾಣ್ಲಾಗ್ಲೇನ ಮನಸ್ಸುದುಲ್ಲ ಈ ಪಿಲಿದ ವಿಚಾರನ ಶಾಶ್ವತವಾದ ಒರಿಪಾಯಿನಂಚಿನ ಮಿಥುನ್ ರಾಯ್ಕುಲ್ ನಮ್ಮೊಟ್ಟಿಗೆ ಬಹುಶಃ
ಈತ್ ವರ್ಷಡ್ ಈತ್ ಪಿಲಿತ ಕೂಟಲು ಬೆತೆ ಬೇತೆ ಗ್ರಾಮಾಂತರ ಭಾಗಡ್ ಅತನ ನಗರಡು ಆಯೋಜನೆ ಆವಡುಂದುಂಡಾಂಡ ಐತ ಪರಿಕಲ್ಪನೆ ಶುರುವಾಯಿನಿ ಪಿಲಿನಲಿಕೆ ಪ್ರತಿಷ್ಠಾನದಾವರ ಪಿಲಿನಲಿಕೆ ಪಂಪನಂಚಿನ ವಿಶಿಷ್ಟವಾಯಿನ ಕಾರ್ಯಕ್ರಮ ನಡೆದವರ ಎನ್ಮನೆ ವರ್ಷದ ಪಿಲಿನಲಿಕೆ ಎಲ್ಲೆದ ದಿನ ಕುಡ್ಲಡ್ ಬಾರಿ ಗರ್ದಡು ಗೌಜಿಡು ಮಲ್ಲ ಬಿನ್ನೆರ್ನೊಟ್ಟಿಗೆ ನಡಪೆರಂಡು ಆಂಡ ಅವು ಮಾತ್ರ ಆವಡುಂದಾಂಡ ಒಂಜಿ ನಾಯಕರು ಎದುರುಂತದ ನಡಪಾವಡು ನಮ್ಮ ಯುವ ನಾಯಕರು ಶ್ರೀಯುತ ಮಿಥುನ್ ರೈಕ್ಲೆ ಗೊರ ಜೋರ್ದ ತಾಟಿ ಕೊರ್ದಾರೇನು ವೇದಿಕೆಗೆ ಎದುಕೊಂದಿಲ್ಲ ಪಿಲಿಗೊಬ್ಬು ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತನ ಬೈಕೊಂದು ಇತ್ತೆ ದುವೆ ತಾಟಿನ ಕುಡಲ ಜೋರು ಮಲ್ಪುಗ ಎಕಡೆ ಪಂಡ ಉಯಿರ್ನ ತಂಡ ಇಂದು ಎನ್ನ ತಂಡ ಖಂಡಿತ ಓಕೆ ಈ ಶುರು ಮನ್ಫ್ಲಪ್ಪ ಗಂಡ ಓಕೆ ಎನ್ನ ಟೀಮ್ ರೆಡಿ ಉಲ್ಲ ರಥ ಎನ್ನ ಒಂಜಿ ಮರ್ಯಾದೆನ ಒರಿಪಾಯರ ಬಾಡೋದು ನಿಗ್ಲಡಕ್ಕೆ ಏನೊಂದು ಇಪ್ಪು ಜನ ಕಮ್ಮಿ ಇತ್ತಲ್ಲ ಶಕ್ತಿ ಜಾಸ್ತಿ ಉಂಟು ಬರಬರಂಚಿನ ಒಂಜಿ ವಿಚಾರ ಎಲ್ಲ ನನ್ನ ಜೊತೆ ಸಪೋರ್ಟ್ ಕೊಡ್ತೀರಲ್ಲ ಕೊಡ್ತೀರಾ ಒಂದ್ ಚಪ್ಪಾಳೆ ಬರ್ಲಿ ನೋಡೋಣ ಆಕ್ಚುಲಿ ಈಗ ನೀವು ಚಪ್ಪಾಳೆ ಕೊಟ್ರೆ ಅದು ನನಗೆ ಸೇರಿರುವಂತ ಚಪ್ಪಾಳೆ ಆಗುತ್ತೆ 3 ವಿಚಾರ ಹೇಳಿದ್ರು ಒಂದು ತಾಟಿ ಅಂದ್ರೆ ಚಪ್ಪಾಳೆ ಒಂದು ವಿಸಿಲ್ ಮತ್ತೊಂದು ಬೊಬ್ಬೆನಾ ಓಕೆ ಅವು ಪಾಡುವೇರು ಓಕೆ ತೂಕ ವಾರ್ ಸೈಡ್ ಹಿಡಿದು ಜಾಸ್ತಿ ಸೌಂಡ್ ಬರ್ಪು ನಮ್ಮ ಐತತ್ತು ಓಡು ಓಕೆ ಫಸ್ಟ್ ಗೇರ್ನ ಟೀಮ್ ಓಕೆ ನಮ್ದೇ ಟೀಮ್ ಇಂದ ಪ್ರಾರಂಭ ಆಗುತ್ತೆ ನೋಡಿ ಪಿಲಿನಲಿಕೆಗೆ ಒಂದು ಹೊಸ ಆಯಾಮವನ್ನ ಕಳೆದ 8 ವರ್ಷಗಳಿಂದ ಈ ತುಳುನಾಡಿನಲ್ಲಿ ಕೊಟ್ಟಿರತಕ್ಕಂತಹ ನಮ್ಮೆಲ್ಲರ ನೆಚ್ಚಿನ ನಾಯಕ ಮಿಥುನ್ ರೈ ಅವರು ಬಂದಿದ್ದಾರೆ. ಅವರ ಮುಂದಾಳತ್ವದಲ್ಲಿ ನಾಳೆ ದಿನ ಮಂಗಳೂರಿನಲ್ಲಿ ನಡೆಯಲಿದೆ. ಅದಕ್ಕಿಂತ ಮೊದಲು ನಮ್ಮ ಒಂದು ಗೇಮಿನ ಚಪ್ಪಾಳೆ ಪ್ರಾರಂಭ ಆಗೋದಕ್ಕಿಂತ ಮೊದಲು ಇಲ್ಲಿ ಜಾತಿ ಧರ್ಮ ಪಕ್ಷ ಬಣ್ಣ ಇದೆಲ್ಲವನ್ನ ಮೀರಿರ್ತಕ್ಕಂತಹದ್ದು ನಮ್ಮ ತುಳುನಾಡು, ನಮ್ಮ ಸಂಸ್ಕೃತಿ, ಅದು ನಮ್ಮ ಪಿಲಿಗೊಬ್ಬು ಪುತ್ತೂರಿನಲ್ಲಿ ಹಾಗೇನೆ ಮಂಗಳೂರಿನಲ್ಲಿ ಪ್ರಾರಂಭ ಮಾಡಿರ್ತಕ್ಕಂಥ ಮಿಥುನ್ ರೈ ಅವರಿಗೆ ನಾವೆಲ್ಲ ಜೋರಾದ ಚಪ್ಪಾಳೆ ಕೊಡಬೇಕು. ಎವ್ರಿವನ್ ದಿಸ್ ಕ್ಲಾಪ್ ಫಾರ್ ಮಿಥುನ್ ರೈ. ಇತ್ತೆ ನಮ್ಮ ಕ್ಲಾಪ್ ಇಪ್ಪುನು ಎಂಕೋಸ್ಕರ ನಮ್ಮ ಟೀಮ್ ಒಂಜಿ ಮರ್ಯಾದಿನ ಒರಿಪಾಯರ ಬಾಡದು ಅಂದ್ರಗಣ್ಣ ಈರ್ ಪವರ್ಫುಲ್ ಉಲ್ಲಾರ ದಯಪಂಡ ಫುಡ್ ಫೆಸ್ಟ್ ಒಂಚಿ ಉಂಡು ಅಂಚಿಗೆ ಜಾಸ್ತಿ ಜನ ಉಲ್ಲಾರು ಪೋಪುನು ತಿನ್ಪುನು ಕುಲ್ಲುನು ಪೋಪುನು ತಿನ್ಪುನು ಕುಲ್ಲುನು. ಓಕೆ ನಿಕ್ಲು ಮಾತ ತಿಂದದ ಬತ್ತು ಕುಲ್ಲುನಿ ಅದೇ ಫುಡ್ ಫೆಸ್ಟ್ ಅಂದದ ತಿಂದು ಜರ ತಿಂದು ಜನ ಇರು ಚಪ್ಪಾಳೆ ಬೊಟ್ಟದು ಬುಕ್ಕ ಪೋದು ತಿನ್ನೋಡು. ಓಕೆ ರೆಡಿ ಫಸ್ಟ್ ಗೆ ತಾಟಿ ಅಂದ್ರೆ ಚಪ್ಪಾಳೆ ರೆಡಿ 1 2 3 ಸ್ಟಾರ್ಟ್ ಕೊಡಿ. ವಾ ಬ್ಯೂಟಿ ಸೂಪರ್ ಮಲ್ಲೇಜಿ ಅಕುಲು ತಿಂದು ಜೇರಂದಾಂಡಲ್ಲಿ ಈತ ಶಕ್ತಿ ಉಂಡು ಶಕ್ತಿವಂತ ಉಂಡು ಬಲೆ ದಯಪನ್ನ ನನ್ನ 7 ಪಿಲಿತ ತಂಡ ಬರ್ರೆ ಉಂಡು ಮಲಮಲ್ಲ ಬಿನ್ನೇರು ಬರ್ರೆ ಆಂಡ ಆಂಡದ ಅಲ್ಪದ ಎಸ್ ಇತ್ತೆ ಅಲ್ಪದ ನಿಕುಲು ಕೇಂದಾಂಡು ತೂದಾಂಡು ಇಂಚಿಡು ಜನ ಜಾಸ್ತಿ ಉಳ್ಳರಂದು ಗೊತ್ತುಂಡು. ಅಂಚೊಪ್ಪುನಾಗ ನಿಖಿಲ್ನ ಸೌಂಡ್ ಮೆಲ್ಲ ಎರೆ ಬಲ್ಲಿಯೇ ಬಲ್ಲಿ ನಿಕುಲ್ ಜಾಸ್ತಿ ಒಪ್ಪೋಡು ಅವತ್ತೆ ರೆಡಿ ಆದ 3 2 1 ಗೋ. ಆಗಲ ಮೂಜೆಲ್ಲ ಒಟ್ಟಿಗೆ ಬಂತೇನೆ ಚಪ್ಪಾಳೆಲ್ಲ ವಿಸಿಲ್ಲ ಬೊಬ್ಬೆಲ್ಲ ಒಟ್ಟಿಗೆ ಆಗ್ತದೆ. ನೋ ಪ್ರಾಬ್ಲಮ್ ಇತ್ತದಕ್ಕ ಕುಡರ ತುಪ್ಪರ ಕುಡರ ಲಾಸ್ಟ್ ಐದು ಚೂರ್ ಚೂರ್ ಜಾಸ್ತಿ ಕೊರಲ್ಯ ಚೂರ್ ಜಾಸ್ತಿ ಓಕೆನಾ ಅಪ್ಪಣದೆ. ಓಕೆ ರೆಡಿ 3 2 1 ಸ್ಟಾರ್ಟ್. ಇತ್ತೆ ಎಂಕ ಒಂದು ಅಂಚಿಗೆ ಬರೋಡು ಒಂದು ಆನೆ ಅನ್ ಬರ್ಪುಜಿದೆ ಪನ್ನಗ ಮೊಕಲ್ನ ಮಿತ್ತ ನಂಬಿಕೆ ಇದು ಕೂಡ ಇಂಚಿಗೆ ಬರೋದು 3 2 1 ಇತ್ತ ಅಕುಲು ಮಗುಲು ಕೊಡ್ಚಿ ಎಕಡೆ ತಿಂಚಿ ಬರೋದಿಲ್ಲ ನಮ್ಮ ತುಳುನಾಡು ನಮ್ಮ ಪುತ್ತೂರು ನಮ್ಮ ಊರು ಅಂಚಾದ ಒಟ್ಟು ಸೇರಿದರ ಬೊಬ್ಬೆ ಮಾಡಿರಂದಾಡ ಬಹುಶಃ ಅದು ಬೇರೆ ಬೇರೆ ದಿಕ್ಕಿಗೆ ಕೇಳೋಡು 4 ದಿಕ್ಕತ್ತು ಎನ್ಮ ದಿಕ್ಕಿಗೆ ಕೇಳೋಡು. ಸೊ 3 2 1 ಒಂದು ನಮ್ಮ ತುಳುನಾಡು ಒಂದು ನಮ್ಮ ಪಿಲಿಗೊಬ್ಬು ಒಂದು ಪ್ರೋತ್ಸಾಹ ಪ್ರತಿ ತಂಡಕ್ಕ ತಿಕ್ಕುಡು ದಯಬನ್ನಗ ಅಕುಲು ಬಾರಿ ಬಂಗ ಬತ್ತದು ಆ ಪಿಲಿತ ಒಂಜಿ ವೇಷನ ಪಡೊಂದು ಈ ವೇದಿಕೆಗೆ ಬರ್ಪೇರ ಐತ ಪಿರೋಡು ಮಸ್ತ್ ಬಂಗೊಂಡು ಮಸ್ತ್ ಬೇನೆ ಉಂಡು ಆ ಬೇನೆ ಕಳೆಯೋಡು ಉಂದಾಡ ನಿಕ್ಲ ತಾಟಿ ಅಕ್ಲೆ ಖುಷಿಲಿ ಕೊರ್ಪುಡು ಅಂಚಾದ ತಾಟಿ ಕೊಟ್ಟೊಂದು ಉಪ್ಲೆ ಎಂದು ಬರೋದು ದಾಯ ತಾಟಿ ಕೊಟ್ಟ ಎಂದು ಬಂದಾಗ ಎಕಡೆ ಬಂಡೆ ಪಿಲಿಗೊಂಜಿ ಗಾಂಭೀರ್ಯತೆ ಉಂಡು ಪಿಲಿಗೊಂಜಿ ಗತ್ತುಂಡು ಅವು ನಮ್ಮ ಕಲೆತ ಒಂಜಿ ಮಹತ್ವ ಇಂಚಿತ್ತಿನ ಪಿಲಿನಲಿಕೆ ದಾದೊಂಡ ಇಂಚಿತ್ತಿನ ಪಿಲಿಗೊಪ್ಪು ದಾದೊಂಡ ನೆಕ್ ಇನಿಕೋಡೆ ನಮ್ಮ ಊರುಡು ಪುಟ್ಟಿನ ಜೋಕುಲು ಬಾಕಿದ ಊರುಡು ಪಿಲಿತದು ಪೋಡಿವೇರು ನಮ್ಮ ಊರುಡು ಪುಟ್ಟಿನಕಲು ಜೋಕುಲು ಸುರುಕು ಪರತೊಂದು ಬತ್ತದು ನಡಪೆರ ಕಲ್ತದು ಬೊಕ್ಕ ಪಿಲಿನಲಿಕುಲು ಬೊಕ್ಕ ಪಾತೆರು ಅಂಚಾದ ಪಿಲಿನಲಿಕೆ ನಮ್ಮ ಉಲೈಡೆ ಉಂಡು ಪುಟ್ಟುನಾಗ ನಮ್ಮ ತಾಸದ ಸದ್ದಕ್ಕೆ ಏನೊಂದೇ ಪುಟ್ಟಿನಕಲು ಅಂಚಾದ ಅಂಚಿತ್ತಿನ ಒಂಜಿ ಪ್ರತಿಭೆಲು ಇನಿ ಅವೇನು ಮಲ್ಲ ಮಟ್ಟಕ್ಕೆ ಕೊರೊಂದುಲ್ಲೇರು ಖಾಲಿ ಇಂಚಿನ ವೇದಿಕೆಗೆ ಮಾತ್ರ ಅದ್ದು ಅವು ಇನ್ಸ್ಟಾಗ್ರಾಮ್ನ ಮುಖಾಂತರ ಅಥವಾ ಫೇಸ್ಬುಕ್ನ ಮುಖಾಂತರ ಸಾಮಾಜಿಕ ಜಾಲತಾಣದ ಮುಖಾಂತರ ಮೂಲೆ ಮೂಲೆಗಳ ಪೋಂದುಂಡು ಅವೇನು ತೂನಾಗ ನಂಗೆ ಖುಷಿಯ ಒಂದುಂಡು ಅವೇನು ಖುಷಿಯಾದ ನಮ್ಮ ಶೇರ್ ಮಾಡ್ತದಲ್ಲ ಅಂಚಿನ ಕಲಾವಿದರ ವೇದಿಕೆಗೆ ಎತ್ತೊಂದಲ್ಲ ನಮ್ಮೊಟ್ಟಿಗೆ ಖುಷಿ ಶೆಟ್ಟಿ ಉಳ್ಳೇರು
ಪ್ರಕೃತಿ ಅಮೀನ್ ಒಲ್ಲೆರು ಅಂಚನೆ ಸಮನ್ವಿ ಒಲ್ಲೆರು ಈ ಮೂಜಿ ಪೊಣ್ಣು ಪಿಲಿಗ್ಲೆಗ್ಲ ಜೋರ್ದ ದಾಟಿ ಬರೋಡು ಅವು ಪೊಣ್ಣು ಪಿಲಿಗುಲ್ಲ ನಾಡಲ ಓವೇ ಆಣು ಪಿಲಿಗ್ ಕಡಿಮೆ ಇಚ್ಚ ವೇದಿಕೆ ನತ್ತು ತುಚ್ಚಿಪಾವರು ಅಟ್ಲೆಗೆ ಜೋರ್ದ ದಾಟಿದ ಮಾನದಿಗೆ ಅಕಡೆ ವೇದಿಕೆ ಎದುಕೊಂಡಾಗ ಖುಷಿ ಶೆಟ್ಟಿ ಸಮನ್ವಿ ಅಂಚನೆ ಪ್ರಕೃತಿ ಅಮೀನ್ ಕುಡ್ಲದ ಪುಗರ್ತದ ಕಲಾವಿದರು ಬೇತೆ ಬೇತೆ ರಿಯಾಲಿಟಿ ಶೋಡು ಬೇತೆ ಬೇತೆ ವೇದಿಕೆ ಅಕಲ್ಲ ನೃತ್ಯ ಪ್ರದರ್ಶನ ಕೊಡ್ತಾರೆ ಐತ ಒಟ್ಟಿಗೆ ಪಿಲಿಲ್ನ ಉತ್ತೇಜನ ಕೊರೊಂದು ಅಕಲ್ಲನೇ ಒಂಜಿ ಶೈಲಿಡ್ ಪಿಲಿಕ್ ಅಕಲ ಒಂಜಿ ಸಾಕಾರ ಕೊರೊಂದುಲ್ಲೆರು ವೇದಿಕೆಗೆ ಅಕಲ್ ಎದುಕೊಂದುಲ್ಲ ಈ ವೇದಿಕೆ ನಾ ತುಂಬಾಗ ಅಕ್ಲೆಗೆ ಬುಡ್ದು ಕೊರೊಂದುಲ್ಲ ದಾಗಂದು ಬಂದಾಗ ಇತ್ತ ಅಕಲು ಈ ವೇದಿಕೆನ ಬುಡತ್ತು ಪಾಡು ಎಸ್ ನಿಜ ಮೂಲು ಖುಷಿ ಟೀಮದ ಲೀಡರ್ ಬಂದೆರಗಡೆ ಅದನ್ನ ಸಮನ್ವಯ ಪ್ರಕೃತಿ ಅಕ್ಲೆಗಳ ವೆಲ್ಕಮ್ ಮಾಡ್ತಂದಿಲ್ಲ ಐದು ತುಂಬು ಒಂಜೇ ನಿಮಿಷ ಇನಿ ನಮ್ಮ ಒಂಜಿ ಪ್ರೋಗ್ರಾಮ್ ನಮ್ಮ ಪಾತೆರ್ನಂಚಿನ ಪಾತೆರಾದಿಪ್ಪು ಬೊಟ್ಟು ನಂಚಿನ ತಾಸೆ ಆದಿಪ್ಪು ಪಾಡ್ ನಂಚಿನ ಮ್ಯೂಸಿಕ್ ಆದಿಪ್ಪು ಒಂದು ಮಾತ್ರ ರೀಚ್ ಆವಡ್ ಪಂಡ ನಮ್ಮೊಟ್ಟಿಗೆ ಕೋಡೆಡ್ದೇ ಬೇಲೆ ಮಾಲ್ತೊಂದಿಪ್ಪು ನಂಚಿನ ಒಂಜಿ ಸೌಂಡ್ ಸಿಸ್ಟಮ್ ಅದ ಮಲ್ಲ ಟೀಮ್ ಉಂಡು ಅಗ್ಲೆ ನಮ್ಮ ನೆನಪು ಮಾಲ್ತೊಂದೆ ಬೋಡಿ ಅಪ್ಪಲ ದೇ ಬಂಡ ಅಗ್ಲೆಡ್ದಾರ ಒಂದು ಕಾರ್ಯಕ್ರಮ ದೇಶ ವಿದೇಶದ ಕುಲ್ಲ ಒಂದು ನಮ್ಮ ತಗೊಂದಿಲ್ಲ ಶಶಿಕಲಾ ಸೌಂಡ್ಸ್ ಮಣಿಪಾಲ್ ಅಗ್ಲೆ ಟೀಮ್ ಗೊಂಜೋರೇನೆ ಚಪ್ಪಾಳೆ ಕೊರ್ಲೆ ಥ್ಯಾಂಕ್ ಯು ಶಶಿಕಲಾ ಟೀಮ್ಸ್ ಆಯ್ತು ಒಟ್ಟಿಗೆ ನಮ್ಮ ಮಾತ ಗೆಸ್ಟ್ ನಗಲು ಕುಲ್ ಅಂಚಿನ ಒಂಜಿ ಪಿರವದ ಸ್ಕ್ರೀನ್ ನಮ್ಮ ತಗೊಂದಿಲ್ಲ LED ಸ್ಕ್ರೀನ್ ಈ LED ಸ್ಕ್ರೀನ್ ಇಡೀ ತುಳುನಾಡು ಮಾತ್ರ ಅಂತದ್ದೆ ಕರ್ನಾಟಕದ ಮೂಲೆ ಮೂಲೆಡ್ಲ ಮಸ್ತ್ ಕ್ಲಾರಿಟಿ ಯಾಕಂದ್ರೆ ಅನುರಾಗ್ ಬನ್ಲೆಕ್ಕನೆ ಮಸ್ತ್ ಕ್ಲಾರಿಟಿ ಕೊರೊಂದಿಪ್ಪನಂಚಿನ ಟೀಮ್ ಪಂಡ ಪುತ್ತೂರದ ಪ್ರಜ್ವಲ್ ಇಂಬೆರಿನ ಮುಂದಾಳ ತೊಡಿಪನಂಚಿನ ಪಿಕ್ಸೆಲ್ ಕ್ರಿಯೇಟಿವ್ಸ್ ಪುತ್ತೂರು ಸೊ ಆರೆಗ್ಲನ್ ಜೋರೇನೆ ಚಪ್ಪಾಳೆ ನಮ್ಮ ಕೊರಡೊಂದಕ್ಕೆ ಏನೊಂದು ಇತ್ತೆ ನಮ್ಮ ಅನುರಾಗ್ ಬನ್ಲೆಕ್ಕನೆ ಪಿಲಿತ್ತ ಗೊಬ್ಬು ದೊಟ್ಟಿಗೆ ಒಂಜಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ನನ್ನ ಸುರು ಓಕೆ ಚಪ್ಪಾಳೆ ಕೊರಲಾತಾ ಎಸ್ ಬರ್ಲಿ ಜೋರಾದ ಚಪ್ಪಾಳೆ ಮೂರು ಹುಲಿಗಳಿಗೆ
ಒಂದು ಮಲ್ಲ ತಾಟಿ ಕೊರಡು ಇಡೆಗೆ ಮುಗಿತಿಜಿ ನನ್ನ ತಾಸ್ಯದ ಒಟ್ಟಿಗೆ ಒಂದೇ ಪಿಲಿಕಿಲು ನಮ್ಮದು ಮುನ್ನಲ್ಲಿ ಪೇರೋಲ್ಲ ಬೋಡ ಬೋಡ್ಸ ಡ್ಯಾನ್ಸ್ ನಾನು ಸರ್ತಿ ಬೋಡ ಒಂದು ಚಪ್ಪಾಳೆ ಬರೋದಕ್ಕ ಬ್ಯೂಟಿಫುಲ್ ಆಯ್ನಂಚಿನ ಪಿಲಿಕಿಲು ನಮ್ಮೊಟ್ಟಿಗೆ ಸೇರ್ನಂಚಿನ ಮಾತಿರೆಗಿಲ ಒಂಜಿ ಬಾರಿ ಪೊರ್ಲಾಯ್ನಂಚಿನ ಎಂಟರ್ಟೈನ್ಮೆಂಟ್ ಗೊರೊಂದುಲ್ಲೆರ್ ಮುಲಿಪಿನಂಚಿನ ಪಿಲಿಕಿಲು ನಮಗೆ ಗೊತ್ತೇ ಉಂಡಿತೆ ಖುಷಿ ಸಮನ್ವಿ ಪ್ರಕೃತಿ ವರ ಜೋರ್ದ ತಾಟಿ ಬರಡಿ ಮೂಜಿ ಪಿಲಿಕ್ಲೆಗ್ಲ ಖುಷಿ ಸಮನ್ವಿ ಅಂಚನೆ ಪ್ರಕೃತಿ ಕುಡ್ಲಡ್ ಬರೀ ಎಲ್ಲಿಯ ಪ್ರಾಯರ್ದಿಂಚಿ ಮೊಕಲಿನ ನೃತ್ಯಡ್ ತೊಡಗಿಸ ಒಂದು ಬೇತೆ ಬೇತೆ ವೇದಿಕೆ ಬೇತೆ ಬೇತೆ ವಾಹಿನಿಯ ಮೊಕಲ ಪ್ರತಿಭೆಯನ್ನು ಮೊಕಲು ತೊಜಪಾದಿರ ಆಂಡ ಆ ನೃತ್ಯದ ಒಟ್ಟಿಗೆ ಸಂಸ್ಕೃತದ ಮಿತ್ತು ಪಿಲಿ ಒಂಜಿ ದಾದೊಂಡ ನಮ್ಮ ಊರ್ದ ಒಂಜಿ ತಿರ್ಲಿತ್ತಿಲಕ ಅವೇನು ಪತ್ತೊಂದು ಇತ್ತೆ ಅವೆಲ್ಲ ಊರೊರ್ಮೆ ಮೊಕಲು ಪ್ರಚಾರ ಮಲ್ತೊಂದುಲ್ಲೆರ್ ಅಕ್ಲೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಇಡೆಗೆ ಮುಗಿದಿಜಿ ಅಕ್ಲೇನು ಕುಡೋರ ತಾಸದೊಟ್ಟಿಗೆ ನಲಿಪಾಡು ಪಂಪನೇಕಲ್ ಆಸೆ ಅಂಚ ಅದು ಐಕ್ ಒಂಜಿ 2 ನಿಮಿಷ ಸಮವಕಾಶ ಕೊರೊಂದುಲ್ಲ ಅಂಡ್ ಅವೇ ಪೊರ್ತುಡು ಈ ವೇದಿಕೆಡೆ ಬಹುಶಃ ಪಿಲಿ ಅತನ ಪಿಲಿ ನಲಿಕೆ ಪಿಲಿ ಗೊಬ್ಬು ನೆತ್ತ ಈತ್ ಪ್ರಚಾರ ಆವಡುಂದಾಂಡ ನಮ್ಮ ದುಂಬುದ ಕಾಲಡ್ ಪಿಲಿತು ಓಡುಂದಾಂಡ ಒಂಜಿ ಪಿಲಿತ ತಂಡದ ಪಿರವಡು ಬಲಿಪೊಡು ಏರ್ನೆ ಇಲ್ಲಡ ಪಿಲಿ ಗೊಬ್ಬೊಂದುಂಡು ತೋಡು ಅತನ ನಮ್ಮ ಇಲ್ಲದ ಜಾಲಗ ಪಿಲಿ ಬರ್ಪನೆಟ ನಮ್ಮ ಕಾಪಾಡು ಐತ ಒಟ್ಟಿಗೆ ಪಿಲಿ ಬರ್ತನ ಒಂಜಿ ಅತ್ತು ಕಾಸ್ಲ ಪಾಡೋಡು ಅಂಡ ಏನಿ ಆ ಪರಿಸ್ಥಿತಿ ಇಜ್ಜಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಏತ್ ಪುಗಾರ್ತೆದ ಪಿಲಿ ತಂಡಲುಂಡ ಅವು ಮಾತ ನಿಖಲ್ನ ಇಲ್ಲದ ಜಾಲಗ ಬರೊಂದುಂಡು ನಿಖಲು ಆರಾಮಡು ಕುಲುದು ತಿಂಡಿ ತನಸ್ತಿನೊಂದು ₹1 ಖರ್ಚಿದ್ದಂದೆ ಈ ಕಾರ್ಯಕ್ರಮ ತೂವೊಂದುಲ್ಲರು ನೆತ್ತ ಮುಖಾಂತರ ಅವು ಏತೋ ಕಲಾವಿದರಿಗೊಂಜಿ ವೇದಿಕೆ ಸೃಷ್ಟಿಯ ಒಂದುಂಡು ಪ್ರೋತ್ಸಾಹ ತಿಕ್ಕೊಂದುಂಡು ನಮ್ಮ ಕಲೆ ನನ್ನ ದುಂಬಗ್ಲ ಒರಿಯೊಲಿ ಪಿಲಿಪಾಡುನು ಖಾಲಿ ಎಲ್ಲಿಯೇ ಮಾತ್ರ ಪಿಲಿಪಾಡಿನ ಪಂಪ ನಾವು ನಮ್ಮ ಪೆರ್ಮೆಂದು ಪಂತ ತೊಜಪಾದು ಕೊರ್ನಂಚಿನ ಕಾರ್ಯಕ್ರಮ ನಡತೊಂದುಂದಾಡ ಐಕ ಕಾರಣ ಸುಮಾರು 7 ವರ್ಷದ ತುಂಬು ಶುರುವಾಯಿನಂಚಿನ ಕುಡ್ಲದ ಪುಗಾರ್ತೆದ ಪಿಲಿನಲಿಕೆ ಪನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಪಿಲಿನಲಿಕೆ ಪ್ರತಿಷ್ಠಾನದ ಸ್ಥಾಪಕ ಅಧ್ಯಕ್ಷರು ಅವನು ಉಂಡು ಮಂತಿನಾರು ಈ ಪರಿಕಲ್ಪನೆಯನ್ನು ಕುಡ್ಲಾಗ ಕನತಿನಾರು ಐತ ಮುಖಾಂತರ ಇನಿಕ್ ಅವೇತೋ ಪಿಲಿಕಲೆಗೆ ಆರು ಉತ್ತೇಜನ ಕೊಡ್ತಿರು ನಮ್ಮೊಟ್ಟಿಗೆ ಯುವ ನಾಯಕರು ಶ್ರೀಯುತ ಮಿಥುನ್ ರೈ ಉಲ್ಲರನ್ನು ವೇದಿಕೆಗೆ ಎದುಕೊಂದೊಂದಿಲ್ಲ ಜೋರ್ದ ಕೈತಾಟಿ ಬರೋಡು ಮಾತೇನಲ್ಲ ಪಿಲಿ ನಲಿಕೆ ಪಂಪಿನಚಿನ ಪೊರ್ಲ ಕಾರ್ಯಕ್ರಮ ಎಲ್ಲದ ದಿನ ಎನ್ಮನೆ ಹೆಗ್ಗೆ ಕುಡ್ಲಡ್ ಉರುವ ಮೈದಾನ ನಡಪೆರುಂಡು ಈತು ನೆಟ್ಟ ಬಾರಿ ಪುಗರ್ತಿಡು ಬಾರಿ ಒಂಜಿ ಗತ್ತು ನಡತಿನಂಚಿನ ಕಾರ್ಯಕ್ರಮ ಮಲ್ಲ ಬಿನ್ನೆರು ಬತ್ತದ ಈ ಕಾರ್ಯಕ್ರಮವನ್ನು ತೂಯೇರುಲ್ಲೆರು ಅರನು ಈ ವೇದಿಕೆ ಎದುಕೊಂಡು ನಮ್ಮ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ನೆತ್ತ ಸ್ಥಾಪಕಾಧ್ಯಕ್ಷರು ಅಂಚನೆ ಪಿಲಿಗೊಬ್ಬು ಸಮಿತಿದ ಅಧ್ಯಕ್ಷರು ಸಾಜ್ರಾಯ್ ಮೆರೆನ್ ಮೋಕೆಡ್ ಎದುಕೊನೋಡು ಈ ವೇದಿಕೆಗೆ ವಿನಂತಿ ಮತ್ತೊಂದುಲ್ಲೆ ಅಂಚನೆ ಪುತ್ತೂರ್ದ ಬಾರಿ ಪ್ರಖ್ಯಾತ ಸಂಸ್ಥೆ ಅಶ್ವಿನಿ ಹೋಟೆಲ್ದ ಮಾಲೀಕರು ಶ್ರೀಯುತ ಕರುಣಾಕರ್ ರೈಕುಲೆಂಕಲೊಟ್ಟಿಗುಲ್ಲೆರು ಈ ಒಂಜಿ ಊರ್ದ ಮಹಾಪೋಷಕರು ಮುಲ್ಪ ನಡಪನಂಚಿನ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಟ್ಟಿಗೆ ಏಪಲ ಅರ್ನ ಸಹಕಾರ ಕೊರಪನಂಚಿನ ಮಾನ್ಯರನ್ನು ವೇದಿಕೆ ಎದುಕೊಂದಲ್ಲ ಅರೆಗ್ಲ ಜೋರ್ದ ಕೈತಾಟಿದ ಸ್ವಾಗತ ಕೊರಡು ಅರೆನು ಮೋಕೆಡ್ ವೇದಿಕೆಗೆ ಎದುಕೊರೊಂದು ವಿನಂತಿ ಮತ್ತೊಂದುಲ್ಲ ಈ ಪೊರ್ತುಡು ಅರೆನು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಅಂಚನೆ ಪಿಲಿಗೊಬ್ಬುದ ಸಮಿತಿದ ಪರವಾದ ಸಹಜ್ರಾಯ್ ಬಳಜಮೇರು ಈ ಒಂಜಿ ನಮ್ಮ ಪೊರ್ಲುದ ಈ ಒಂಜಿ ದೈವಿಕವಾಯಿನಂಚಿನ ವೇದಿಕೆಗೆ ಅರೆನು ಸ್ವಾಗತ ಮಲ್ಪಡೋದು ವಿನಂತಿ ಮತ್ತೊಂದುಲ್ಲ ಅಂಚನೆ ಈ ಪೊರ್ತುಡು ವೇದಿಕೆಡು ಬಿನ್ನೆರು ಒಟ್ಟಾತಿರು 4 ಮಾರ್ಗ ಇಳ್ದು ತಾಟಿಕೆ ನೋಡು ಖಾಲಿ ಒಂಜೇ ಸೈಡ್ ಹಿಡಿದಕ್ಕೆ ಏನೊಂದುಂಡು ಇಂಚಿಡ್ದು ಅಂಚಿಡ್ದು ಮಾತಾಡಿಟ್ಟು ಅವರ ಜೋರ ತಾಟಿ ಬರಡು ವೆರಿ ಗುಡ್ ಶ್ರೀಯುತ ಮಿಥುನ್ ರೈಕಲ್ ವೇದಿಕೆಡುಲ್ಲೆರು ಪಿಲಿ ಅತನ ಪಿಲಿನಲಿಕೆ ಪನ್ಪನ ಅವರಿಗೆ ಹೊಸತ್ತತ್ತು ಇನಿ ತೂಪನಂಚಿನ ಈ ಕಾರ್ಯಕ್ರಮ ಅಂತನಕ ಬಹುಶಃ ಅರೆಗ್ಲ ಬಾರಿ ಹೆಮ್ಮೆ ಆದುಪ್ಪು ಆ ಒಂಜಿ ರೀತಿಡು ಆರು ಒಂಜಿ ಅಡಿಪಾಯನ್ನು ಪಾಡ್ದು ಕೊಡ್ತಿರಂದು ಈ ಪೊರ್ತುಡು ಈರು ಒಂಜಿ 2 ಪಾತ್ರ ವಿನಂತಿ ಮತ್ತೊಂದುಲ್ಲ ಓಂ ಶ್ರೀ ಮಂಜುನಾಥಾಯ ನಮ ವಿಜಯ್ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರ್ ಮೆಕಲ್ನ ಆಶ್ರಯ ನಡಪುನಂಚಿನ ಪಿಲಿಗೊಬ್ಬು SL1 2023 ಈ ಕಾರ್ಯಕ್ರಮದ ರೂವಾರಿ ಈ ಕಾರ್ಯಕ್ರಮನ ಪುತ್ತೂರ್ದ ಮಾಲಿಂಗೇಶ್ವರ ದೇವಸ್ಥಾನದ ಒಟಾರಾಡು ನಡಪುನಂಚಿನ ಕನಸಿಂದಿಯೊಂದು ಇನಿ ನನಸ್ ಮಲ್ತಿನಂಚಿನ ಎನ್ನ ಮಿತ್ರಯನಂಚಿನ ಸಹಜ್ ರೈಕ್ಲೇನು ಕರ್ಣಣ್ಣನು ಪಿಲಿಗೊಬ್ಬುದ ಸರ್ವ ಸದಸ್ಯರ್ನಕ್ಲೇನು ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿನಕ್ಲೇನು ಮಾತೆರೆಗ್ಲ ಸುರುಕಾದ ನವರಾತ್ರಿ ಪರ್ಬದ ಶುಭಾಶಯ ಪನೊಂದು ಆ ಭಗವಂತೆ ನಿಕ್ಲೆ ಮಾತೆರೆಗ್ಲ ಆಯುರಾರೋಗ್ಯ ಸುಖ ಕೊರ್ದು ಕೈಕಾರ್ಗ ಸುಖ ಕೊರ್ದು ದೀರ್ಘಾಯುಷ ಸುಖ ಕೊರ್ದು
ನಿಕ್ಲೇನು ರಕ್ಷಿಸಾಡ್ ಪನ್ಪುನಿತ ಪಾತೆರನ್ ಪನೊಂದು ನಿರೂಪಣೆ ಮಲ್ಪುನಂಚಿನ ನನ್ನ ಮಿತ್ರ ನಂಚಿನ ಅನುರಾಗನ್ ವಿಖ್ಯಾತನ್ ಸೇರ್ದಿನಂಚಿನ ಮಾತೆರಲ್ಲ ಸ್ವಾಗತ ಮಲ್ತೊಂದು ಬಹುಶಃ ದಸರಾ ಪಂಡ ಪಿಲಿನಲ್ಲಿಕೆ ಪಂಡ ದಸರಾ ಬಹುಶಃ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಈ ಗಂಡು ಕಲೆಕ್ ಐತನೇ ಆಯನಂಚಿನ ಒಂಜಿ ಸಂಪ್ರದಾಯ ಉಂಡು ಐತನೇ ಆಯನಂಚಿನ ವಿಶೇಷತೆ ಉಂಡು ಒಂಜಿ ಪರ್ತುಡು ಪಿಲಿನಲಿಕೆ ಪನ್ಪುನೆತ್ತ ಐತ ಪಜ್ಜೆ ತತ್ತೊಂದು ಪುನಂಚಿನ ಸಂದರ್ಭ ಎಂಕುಲು ಒಂಜಿ ಪಿಲಿನಲಿಕೆ ಪ್ರತಿಷ್ಠಾನ ಪನ್ಪುನೆಂಚಿನ ಒಂಜಿ ವೇದಿಕೆ ಮಲ್ತದು ಆ ವೇದಿಕೆದ ಮುಖಾಂತರ ಈ ಅಶಕ್ತ ಕಲಾವಿದರ್ನಕ್ಲಿಗೆ ಶಾಶ್ವತವಾಯನಂಚಿನ ಒಂಜಿ ವೇದಿಕೆ ಸೃಷ್ಟಿ ಆವೋಡ್ ಪನ್ಪುನೆತ್ತ ಎಂಕಲ ಕಲ್ಪನೆ ಇನಿ ಸಮಾಧಾನ ಆಪುಂಡು ದಾಕ್ ಬಂಡ ಇನಿ ಪಿಲಿನಲಿಕೆ ಒಂಜಿ ಪ್ರೇರಣೆ ಆದಿತ್ತಂದಾಂಡ ಪುತ್ತೂರು ರಡ್ಡು ಕಡೆಟ್ ಪಿಲಿ ಪರ್ಬ ಒಂದುಂಡು ಪಿಲಿ ಪರ್ಬ ಪಿಲಿ ಗೊಬ್ಬು ಒಂದುಂಡು ಮಂಜೇಶ್ವರ ರಡ್ಡು ಕಡೆಟ ಒಂದುಂಡು ಕೋಡೆ ಕುಡ್ಲಡ್ ಆತುಂಡು ಐದು ದುಂಬು ಉಡುಪಿಡ್ ಆತುಂಡು ಬಹುಶಃ ಒಂದು ಸಮಾಧಾನ ಕನಪುನ ಅಂಚಿನ ವಿಚಾರ ದಾಯಕ್ ಬಂಡ ಕಂಬ್ಳಗ ಐತನೆ ಆಯನಂಚಿನ ಒಂಜಿ ವೇದಿಕೆ ಉಂಡು ಅಕಾಡೆಮಿ ಉಂಡು ಯಕ್ಷಗಾನಗಳ ಅಕಾಡೆಮಿ ಉಂಡು ಈ ಕಲೆಕ್ ಪೋಷಣೆ ಮಲ್ಪುನಕುಲು ಏರ್ಲ ಇಜ್ಜಾಂಡ್ ಆಂಡ ಇನಿ ಸಹಜನಂಚಿನ ಯುವಕರ್ನಕುಲು ಈ ಕಲೆಯನ್ನು ಪೋಷಣೆ ಮಲ್ತೊಂದಿತ್ತಿರ್ನಾಂಡ ಖಂಡಿತವಾದ್ಲ ಈ ಕಲೆ ನನ್ನ ಬರ್ಪುನಂಚಿನ ಯುವ ಪೀಳಿಗೆ ಯೂಟ್ಯೂಬ್ ಉಡ್ತುಪುನಂಚಿನ ಸಂದರ್ಭ ನಿರ್ಮಾಣ ಆಪುಜ್ ಅಂಚನೆ ಈ ಕಲಾವಿದರ್ನಕುಲು ಮೆಕುಲ್ ಪೂರ ವೃತ್ತಿಪರ ಜೀವನಡು ಗಾರೆ ಕೆಲಸ ಲೈಟಿಂಗ್ ಕೆಲಸ ಪ್ಲಂಬಿಂಗ್ ಕೆಲಸ ಎಲ್ಲೆಲ್ಲ ಕೆಲಸ ಕಾರ್ಯ ಮಲ್ತೊಂದಕ್ಲ ದಿನ ದೆಪ್ಪುನಕುಲು ಆಂಡ ಎಂಕಲ್ನ ಈ ವೇದಿಕೆ ಸೃಷ್ಟಿ ಮಲ್ತಿ ಬೊಕ್ಕ ಬಹುಶಃ ಇನಿ ಎಂಕ್ಲಿಗೆ ಸಂತೋಷ ಆಪುಣ ಎಂಚಿನ ಬಂಡ ಎಂಗ್ಲ ಪೋಯ್ ವರ್ಷ ಎಂಕ್ಲ ತಂಡ ಗೋರಕ್ಷಕನಾಥ ಟೈಗರ್ಸ್ ಎಂಗ್ಲ ವಿಜೇತ ತಂಡದ ಅಕ್ಕುಲು ಒಂಜಿ ವರ್ಷಡು ಈ ಸೆಪ್ಟೆಂಬರ್ ಮುಟ್ಟ 42 ಕಡೆಟ್ ಅಕ್ಕುಲು ಇಡೀ ದೇಶಡ್ ಪ್ರದರ್ಶನ ಕೊಡ್ತೀರು ಅಸ್ಸಾಮರ್ದ ಬತ್ತಿನಂಚಿನ ಕೇರಳದ ಪಾಲಕ್ಕಾಡ್ ಮುಟ್ಟಲ್ಲ ಅಕ್ಕುಲ್ ಪ್ರದರ್ಶನ ಕೊಡ್ತೀರಿ ಆಯ್ತ ಅರ್ಥ ಆ ಕಲಾವಿದರ್ನಕ್ಲೆಗೆ ಈ ಪಿಲಿನಲಿಕೆ ಏತಕ್ಕುಲ್ ಧಾರ್ಮಿಕವಾದವೇನು ಒರಿಪಾವೇರ ಆತೆ ಅಕ್ಲೆಗೆ ಈ ಕಲೆ ಅಕ್ಲೆಗೆ ಶಕ್ತಿ ಕೊರ್ಪುಣು ಒಂದು ಇನಿ ಆ ತಂಡದ ಮಾತ ಸದಸ್ಯರನಕ್ಲೆಗ್ಲ ತಿಂಗಳಿಗೊಂಜಿ 15,000 ಒವೇ ರೀತಿದ ಮೋಸ ಇಜ್ಜಿ ಪಂಡ ವರ್ಷದ ಇಡೀ ಅಕ್ಲೆಗೆ ಆದಾಯ ಬರೊಂದಿತ್ತು ಯಾನ್ ಒಂಜಿ ವಿಚಾರ ನೆಂಚಿನ ಪನ್ಪುನು ಬಂಡ ಈ ಕಲೆ ಧಾರ್ಮಿಕವಾದ ಒರಿಯೋಡು ಈ ಕಲೆ ಖಾಲಿ ಮನೋರಂಜನೆಗೋಸ್ಕರ ಒಪ್ಪೆರೆ ಬಲ್ಲಿ ಇಂದಕ್ಕೆ ಕಲೆಕ್ಕೆ ಬಾರಿ ಧಾರ್ಮಿಕ ಭಾವನೆ ಎಲ್ಲ ಉಂಡು ಎನ್ನ ಪಿಲಿನಲಿಕೆಗೆ ಬರ್ಪುನಂಚಿನ ಮಾತ 10 ತಂಡದ ಕುಲ್ಲ ಜಲಕ ಆಪುನ ಮುಟ್ಟಕುಲು ಬಾರಿ ಶುದ್ಧ ಡೆಪ್ಪೋಡು ನವರಾತ್ರಿದ ವ್ರತನ್ ಪತ್ತೋಡು ಜಲಕಾಯಿ ಬೊಕ್ಕನೆ ಅಕ್ಕುಲು ನವರಾತ್ರಿದ ವ್ರತನ್ ಅಕ್ಕುಲು ವ್ರತ ಬುಡ್ದು ಅಕ್ಕುಲು ಅಕ್ಕಲ ಮಧುಮಾಂಸ ಬೇತೆ ಬೇತೆ ವಿಚಾರನ ಅಕ್ಕುಲು ಮಲ್ಪೋಲಿ ಅಂಚನೆ ಈ ಕಲೆಟ್ಲ ನಿಖಲ ತಂಡದ ಕುಲ್ಲ ಮಾತಿರ್ಲ ನವರಾತ್ರಿ ಈ ಪಿಲಿಗೊಬ್ಬುಡ್ದು ನಿಖಲ ಜೀವನಟ್ಲ ನಿಖಲಿಗೆ ಯಶಸ್ಸು ತಿಕ್ಕೊಂಡು ಖಂಡಿತವಾದ್ಲ ದಾಪಡ ನಿಖಲು ದೇವೇರ್ನ ಒಂಜಿ ಸೇವೆಯನ್ನು ಮಲ್ತೊಂದುಲ್ಲಾರು ಅವೆಲ್ಲ ದೇವೇರ್ನ ವಟಾರಾಡ್ ಮಲ್ತೊಂದುಲ್ಲಾರು ನಮ್ಮ ಮಾತ ತಂಡದ ಸದಸ್ಯರನಕುಲ್ಲ ವ್ರತನ್ ಪತ್ತೊನ್ಲೆ ಬರ್ಪುನ ಕಲಾವಿದರ್ನಕುಲ್ಲ ವ್ರತಟೆ ಉಪ್ಪಾಡು ಅಂಚನೆ ಪಿಲಿಗೊಬ್ಬು ಏತ್ನೆ ಮುಟ್ಟ ಸೂರ್ಯಚಂದ್ರ ಶಾಶ್ವತವಾದುಲ್ಲೆನ ಆತ್ನೆ ಮುಟ್ಟ ಈ ಪುತ್ತೂರ್ದ ದೇವೇರ್ನ ಮಣ್ಣು ಶಾಶ್ವತವಾದ ಒರಿಯುನಂಚಿನ ಸಂದರ್ಭ ಸೃಷ್ಟಿ ಆವಡು ಎಂಕ್ಲಿಗೆ ಪೆರ್ಮೆ ಎಂಚಿನ ಪಂಡ ಎಂಕಲ್ನ ಮಹಾಪೋಷಕರಾದ ನಮ್ಮ ಭಾರತದ ಹಿರಿಯ ನಟ ನಂಚಿನ ಸುನೀಲ್ ಶೆಟ್ಟಿ ಎಂಕಲ್ನ ಪಿಲಿನಲಿಕೆದ ಪ್ರತಿಷ್ಠಾನದ ಮಹಾಪೋಷಕರಾದುಲ್ಲೇರು ಎಂಕುಲ್ ಬರ್ಪುನ ಮೇ ತಿಂಗಳು ಒಂದೇ ಪಿಲಿನಲಿಕೆಯನ್ನು ಬೊಂಬೈಗೆ ಬತ್ತೊಂಬೋದು ಬೊಂಬೈಡು ಎಂಕಲ್ನ 10 ತಂಡದಕ್ಲೆಲ್ಲ IPL ಲೆಕ್ಕನೆ ಆಕ್ಷನ್ ಮಲ್ತದು ಒಂಜೊಂಜಿ ತಂಡಕ್ಕೆ ಒಂಜೊಂಜಿ ಚಲನಚಿತ್ರ ನಟೇನು ಪೋಷಕೆ ಅದು ಮಲ್ತದು ಬೊಂಬೈಡು ಎಂಕುಲ್ ಸುನೀಲ್ ಶೆಟ್ಟಿ ಶಿಲ್ಪಾ ಶೆಟ್ಟಿ ಐಶ್ವರ್ಯ ರೈ ಸಲ್ಮಾನ್ ಖಾನ್ ಮೆಕ್ಲಿನ್ ಮಾತೆರ್ನ ಸೇರ್ಪಾದೆ ಎಂಕುಲು ಬೊಂಬೈಡು ಪಿಲಿನಲಿಕೆಯನ್ನು ಮಲ್ತೊಂದುಲ್ಲ ದಾಯಗೆ ಮಲ್ತೊಂದುಲ್ಲ ಪಂಡ ಈ ಕಲೆಯನ್ನು ಅಂತಾರಾಷ್ಟ್ರೀಯ ಮಟ್ಟದ ಪರಿಚಯ ಆವಡು ಈ ಕಲಾವಿದರ್ನಕ್ಲೆಗೆ ಗುರುತಿಸಾವನಂಚಿನ ಕೆಲಸ ಕಾರ್ಯ ಆವಡು ಅಂಚನೆ ಎಲ್ಲ ಪಿಲಿನಲಿಕೆ ಪ್ರತಿಷ್ಠಾನದ ಎನ್ಮನೆ ವರ್ಷದ ಪಂತ ಮುಗಿತದ ವರ್ಮನೆ ವರ್ಷದ ಎಸಲಿಗೆ ಎಂಕುಲು ಕಾರ್ದಿ ಒಂದುಲ್ಲ ಎಲ್ಲದ ಕಾರ್ಯಕ್ರಮ ಉರ್ವಾ ಮೈದಾನಡು ನಡಪೆರೊಂಡು ಎಲ್ಲದ ಕಾರ್ಯಕ್ರಮನ ಜಿಲ್ಲಾಧಿಕಾರಿಲು ಅಂಚನೆ ಪೊಲೀಸ್ ಕಮಿಷನರ್ ಅಂಚನೆ ಆನೆಗುಂದಿ ಮಠದ ಸ್ವಾಮಿಲು ಉದ್ಘಾಟನೆ ಮಲ್ಪೆರಿಲ್ಲೇರಿ ಈ ಕಾರ್ಯಕ್ರಮಕ್ಕೆ ಭಾರತ ರಾಷ್ಟ್ರೀಯ ಕ್ರಿಕೆಟ್ ತಂಡದ ಹಿರಿಯ ಆಟಗಾರನಂಚಿನ ಮಾಜಿ ಆಟಗಾರನಂಚಿನ ಹರ್ಭಜನ್ ಸಿಂಗ್ ಅಂತಾರಾಷ್ಟ್ರೀಯ ಕ್ರಿಕೆಟ್ ಆಟಗಾರನಂಚಿನ ಜಾಂಟಿ ರೋಡ್ಸ್ ಸುನೀಲ್ ಶೆಟ್ಟಿ ರಿಷಬ್ ಶೆಟ್ಟಿ ರಾಬ್ ಶೆಟ್ಟಿ ಪ್ರಮೋದ್ ಅಂಚನೆ ಬೇತೆ ಬೇತೆ ನಮ್ಮ ತುಳು ರಂಗಭೂಮಿದ ದೇವದಾಸ್ ಕಾಪಿಕಾಡ್ ಅರವಿಂದ್ ಬೋಳರ್ ಭೋಜರಾಜ್ ವಾಮಂಚೂರ್ ಅರ್ಜುನ್ ಕಾಪಿಕಾಡ್ ಸುಮಾರು ಕಲಾವಿದರ್ನಕುಲು ಬರೊಂದುಲ್ಲೇರಿ ನಿಖುಲ್ನ ಬಲ್ಲೆ ಈ ಕಲೆಗೆ ಪ್ರೋತ್ಸಾಹ ಕೊರ್ಲೆ ಪಿಲಿನಲಿಕೆ ಬನ್ನಗ ನಿಖಲ್ನ ಇಲ್ಲಗ್ಲ ಮಾತ ತಂಡದಕ್ಲೆಗೆ ವೇದಿಕೆಗೆ ಬರ್ತದೆ ಪ್ರದರ್ಶನ ಮಲ್ಪೆರ ಪೂಜಿ
ದಸರದ ಪೊರ್ತುಡು ಪಿಲಿತ ವೇಷದ ಅಕ್ಕಲು ಬರ್ತದೆ ಇಲ್ಲದಡೆ ಬರ್ತದೆ ಅಕ್ಕಲು ನಲಿಪುನಗ ಇಲ್ಲಗ ಬಾಕಿಲ್ ಪಾಡದ್ನೆ ಅಕ್ಲಿನ ಪೊರ್ಲುಡು ಎತ್ಕೊಂಡು ಅಕ್ಲಿಗೆ ಪ್ರೋತ್ಸಾಹ ಮಲ್ಪ್ಲೇ ಪನ್ಪುನೆತ ಪಾತೆರನ್ ಪನೊಂದು ಎನ್ನ ರಡ್ಡು ಪಾತೆರಾಗ ವಿರಾಮ್ ಗೊರ್ಪೆ ಜೈ ಹಿಂದ್ ಜೈ ತುಲ್ಲ ಸೊಲ್ಮೇಲು ಶ್ರೀಯುತ ಮಿಥುನ್ ರೈ ಮೇರೆಗೆ ಪಂಡಿನಂಚಿನ ಪ್ರತಿಯೊಂಜಿ ಪಾತ್ರಗಳ ಒಂಜಿ ಅರ್ಥ ಉಂಡು ಅಂಚನೆ ಅವು ನಮ್ಮ ಈ ಸಂಸ್ಕೃತಿನ ದೆರ್ತು ಪತ್ತು ನಂಚಿನ ವಿಚಾರವಾದ ಪಂಚನಂಚಿನ ಪಾತ್ರ ಅಂಚಾದ ಪ್ರತಿ ಒರಿಯ ತುಳುವೆಲ ಬಾರಿ ಹೆಮ್ಮೆಡು ಪನ್ಪುನಂಚಿನವು ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ನಮ್ಮ ವಿಚಾರ ನಮ್ಮ ಸಂಪ್ರದಾಯಗಳಿಗೆ ಮಾತೈಕ್ಲ ಒಂಜಿ ದೈವಿಕ ಕಳೆ ಉಂಡು ಅಂಚಾದ ಆ ದೈವಿಕ ಕಳೆ ಉಪನಂಚಿನ ನಮ್ಮ ಸಂಪ್ರದಾಯನ ಸಂಸ್ಕೃತಿನ ಒರಿಪಾಗ ತುಳುನಾಡನ್ನು ಬುಳೆಪಾಗ ಪನ್ಪುನಂಚಿನ ಪಾತ್ರ ದೊಟ್ಟಿಗಾರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಅವೇ ರೀತಿಡು ವೇದಿಕೆಡುಪುನಂಚಿನ ಮೂಜಿ ಪೊಣ್ಣು ಪಿಲಿಕಲೆಗೆ ಖುಷಿ ಸಮನ್ವಿ ಅಂಚನೆ ಪ್ರಕೃತಿ ಮೊಕಲೆಗೆ ಪಿಲಿತ ಒಂಜಿ ಜಂಡನ ಕೊರ್ಪನ ಮುಖಾಂತರಕ್ಲೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಅವೇ ರೀತಿ ಶ್ರೀಯುತ ಕರುಣಾಕರ್ ರೈಕರಿಗಳ ಎಂಗಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ನಮ್ಮ ಬಿನ್ನೆರೆಗೆ ಕುಡರ ಜೋರ್ದ ತಾಟಿದ ಮನದಿಗೆ ಬರೋಡಾಕ್ಲೆಗೆ ನಮ್ಮ ಗೌರವಾರ್ಪಣೆ ಮಲ್ತೊಂದು ಕಾರ್ಯಕ್ರಮದ ಅಖೇರಿ ಮುಟ್ಟ ಎಂಕಲೊಟ್ಟಿಗೆ ಉಪ್ಪಲಿಂದ ಅಕಳ ವಿನಂತಿನ ಮಲ್ತೊಂದು ಅವೇ ರೀತಿ ಎಲ್ಲದ ದಿನ ಇನಿ ಏತ್ ಪಿಲಿ ತೂಂಡಂದಲ್ಲ ನಂಗೆ ಯಾವುಜಿ ಕುಡ್ಲದಕ್ಲೆಗೆ ಅಂಚಾದೆ ಇನಿ ಮುಲ್ಪ ಪಿಲಿಗೊಬ್ಬು ತೂಯರು ಎಲ್ಲ ದಿನ ನಿಕುಲು ಕುಡ್ಲಗ ಪೋಯರುಂದಾಂಡ ಉರುವ ಮೈದಾನಡು ಪಿಲಿನಲಿಕೆ ನಡಪರುಂಡು ಬಾರಿ ಗೌಜಿಡು ಗರ್ತಿಡು ಸುನೀಲ್ ಶೆಟ್ರುಲ್ಲೇರು ಹರ್ಭಜನ್ ಸಿಂಗ್ ಉಲ್ಲೇರು ಅಂಚನೆ ಜಾಂಟಿ ರೂಡ್ಸ್ ಅಂಚಾದೆ ಅಂತಾರಾಷ್ಟ್ರೀಯ ಮಟ್ಟದ ನಮ್ಮ ಒಂಜಿ ಕಲೆನ ತೂಯರ ಜನಕುಲು ಬರೋರು ಬಂದಾನಾಗ ನಮ್ಮ ಈ ಊರ್ದ ಕುಲಾದ ಆ ಕಲೆಕ್ ಅಲ್ಪ ಕುಲ್ಲುದು ಕೊರ್ಪನ ಪ್ರೋತ್ಸಾಹ ಅಗತ್ಯ ಅಂಚಾದ ಮಾತೆರ್ಲ ಒಟ್ಟು ಸೇರೋಲ್ಲ ಅಂತ ಬಿನ್ನೆರಿಗೆ ಕುಡರ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ವೇದಿಕೆ ಮಿತ್ತು ನಮ್ಮ ಮೂಜಿ ಪೊಣ್ಣು ಪಿಲಿಕ್ಲೇನು ಕುಡರ ಸ್ವಾಗತ ಮಲ್ತೊಂದುಲ್ಲ ಅಕಲೆಗೆ ತಾಸದ ಅಕಲು ಒಟ್ಟು ಸೇರೊಂದು ಬಹುಶಃ ತಾಸದ ಪೆಟ್ಟು ಬೂರುಣ ಅನ್ನಗ ಅಕಲ್ನ ನಲಿಕೆನೆ ಬೇತೆ ಅಂಚಾದ ತಾಸದ ಪೆಟ್ಟಿಗೆ ಊರುದು ಪಿಲಿಕುಲು ನಲಿಪುನ ಪೊರ್ಲು ಪೊರ್ಲುತುಲೆ ಒಂದು ವಿಚಾರ ಪಂಡ್ರೆ ಮಸ್ತ್ ಜನ ಗೊತ್ತಿಪ್ಪಂದಿನಿ ನಮ್ಮ ಅನುರಾಗ್ ಬಂಗೇರ್ ದಾದ ಮಲ್ತೆರ್ ಪಂಡ ತಾಸೆದ ಪೆಟ್ಟು ಪನ್ಪನಂಚಿನ ಒಂಜಿ ಬಿರ್ಸೆ ಪನ್ಪನಂಚಿನ ಮೂವಿ ಬಿರ್ಸಾ ಬರ್ಸಾ ಇರ್ ಬಿರ್ಸೆ ಆಯ್ನ ಹೇಳ್ತಾರ ಬರ್ಸ ಆಕ್ಟ್ ಮಾಡ್ತಾರೆ ಸೊ ಬರ್ಸಾ ಪನ್ಪನಂಚಿನ ಮೂವಿಡ್ ತಾಸೆದ ಪೆಟ್ಟಿಗೆ ಊರುದ ಪಿಲಿಕಲು ನಲಿಪುನ ಪೊರ್ಲು ತುಲಯ ಅಂದು ಏರೆಗೆ ಮಾತ್ರ ಸಾಂಗ್ ಗೊತ್ತಿನವರ ಕೈದಿರಪಲೆ ತಾಸೆದ ಪೆಟ್ಟಿಗೆ ಊರುದ ಪೆಲ್ಲಿಕಲು ನಲ್ಪಿನ ಪೊರ್ಲು ಆ ಒಂಜಿ ಮೂವಿಡ್ ಆಕ್ಟ್ ಮಾಲ್ತದು ಇನಿ ಪಿಲಿ ಸಾಂಗ್ ಪಂದೆ ಬಾರಿ ಒಂಜಿ ಪುಗಾರ್ತೇನೆ ಪಡೆ ಒಂದು ಪ್ರತಿಯೊರಿಯಗ್ಲ ಒಲಾಂಡ್ ಒಂಜಿ ಡಿಜೆ ಪಡ್ ದಾದಾನ್ಲೆ ಪಡ್ ಅವಳು ತಾಸೆದ ಪೆಟ್ಟಿಗೆ ಆ ಸಾಂಗ್ ಇತ್ತೇ ಪಡು ಆ ಒಂಜಿ ಮೂವಿಡ್ ಆಕ್ಟ್ ಮಾಲ್ತ ನಂಚಿನ ಒಂಜಿ ಆಕ್ಟರ್ ನಮ್ಮ ಅನುರಾಗ್ ಪನ್ಪಡ ನಮಗೆ ಒಂಜಿ ಮಲ್ಲ ಪೆರಮೆ ಒಂಜಿ ಚಪ್ಪಾಳೆ ಕೊರಡಾರೆಗೆ ಸೊ ನಿಜವಾದ ಕೇವಲ ನಿರೂಪಕ್ಕೆ ಮಾತ್ರ ತುಳುನಾಡದ ಒಂಜಿ ಬ್ಯೂಟಿಫುಲ್ ಆಕ್ಟರ್ ಪನ್ಪಡಂಚಿನ ಒಂಜಿ ಮಲ್ಲ ಗೌರವ ಇರ್ನ ಬಗ್ಗೆ ನಮಕೊಂಡು ಸೊ ಐಕೋಸ್ಕರ ತಾಸೆದ ಪೆಟ್ಟು ಬಂದಾಗ ಒಂಜಿ ವಿಚಾರ ನಮಗೆ ನೆನಪಾಂಡು ಅಂಚಾದೆ ತಾಸೆದ ಪೆಟ್ಟಿಗೆ ಊರದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ ಆಸೆದ ಕನ್ನಡ ಊರದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯನ ಅಂಡ ಇತಿ ಊರದ ಪೊಣ್ಣುಲು ನಲ್ತೊಂದುಲ್ಲೇರು ಅವು ಇನಿಕ್ ಪಿಲಿತ ತಿರ್ತಿಪ್ಪುನಂಚಿನ ಊರದ ಪೊಣ್ಣುಲು ತೆಲಿತೊಂದಿಜ್ಜರತೈತೆ ತುಕ ಊರದ ಪೊಣ್ಣುಲು ಒಂದ್ ಸರ್ತಿ ತೆಲಿಪುಲೆ ಜೋರಾದು ಜೋರು ಬೊಡ್ಚಿ ಅವರ ಕೂಲಿ ತೋಜಾಲೆ ಅತ್ತೆ ಅವು ಸೊ ಎನಿವೆ ಇದು ನಮ್ಮ ಮೂಜಿ ಬ್ಯೂಟಿಫುಲ್ ಆಯ್ನ ಅಂಚಿನ ಪೊಂಜೋಕಲಿನ ವೇದಿಕೆ ನಿಮಿತ್ತ ವೆಲ್ಕಮ್ ಅನ್ನ ಮಲ್ತೊಂದು ತಾಸ್ಯದ ಪೆಟ್ಟಿಗಿತ್ತೆ ಬಾರಿ ಪೊರ್ಲು ಆಯ್ನ ಅಂಚಿನ ಒಂಜಿ ನಲಿಕೆ ನಮಗೋಸ್ಕರ ಮೂಡದ ಬರಂದುಂಡು ಸಮನ್ವಿ ಪ್ರಕೃತಿ ಖುಷಿ ಖುಷಿ ಖುಷಿಯಾದ ಒಂದು ಚಪ್ಪಾಳೆ ಬರಡು ಈ ಖುಷಿ ಆಂಟಿ ಮಗ ಜೋರೇನ್ ಚಪ್ಪಾಳೆ ವೇದಿಕೆ ಮಿತ್ತ ಪ್ರಕೃತಿ ಅಮೀನ್ ಜೋರ್ದ ತಾಟಿ ಬರಡು ನಿಖಿಲ ದುಂಬು ಸಮನ್ವಿ ಜೋರ್ದ ತಾಟಿ ಸಮನ್ವಿಗೆ
ಕುಡ್ಲದ ಪುಗರ್ತೆದ ಪೊಂಡು ಪಿಲಿ ಖುಷಿ ಶೆಟ್ಟಿ ನಿಕಲದು ಅರೆಗ್ಲ ಜೋರ್ದ ತಾಟಿದ ಮಾನದಿಗೆ ಥ್ಯಾಂಕ್ ಯು ಜೋರೇನ್ ಚಪ್ಪಾಳೆ 4 ಜನಕ್ಕೆಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಎಡ್ಡೆ ಮೂಮೆಂಟ್ ನೀವು ಮಾತ್ರ ಕ್ರಿಯೇಟ್ ಮಾಡ್ತಾರೆ ಸೊ ಇರೆಗಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ನಿರೂಪಣೆ ದೊಡ್ಡಕ್ಕೆ ಮುಂಟದಲ್ಲ ಪ್ರಾಬ್ಲಮ್ ಆಯ್ತಾ ಇತ್ತೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಪಿಲಿಗೊಬ್ಬಡು ಏತ್ ಎಲ್ಲಿಯ ಕಿನ್ನಿ ಪಿಲಿನ ನಮ್ಮ ಪರಿಚಯ ಮಲ್ಪೊಲಿ ಪಂಡ ನಿಗಲಿನ ಆ ಪಿಲಿನ ನಮ್ಮ ಐತೆ ಈ ವೇದಿಕೆಗೆ ಇಲ್ಲತೋ ಬತ್ತಿಂಡ ಅಯ್ಯೋ ಪಾಪ ಅಯ್ಯೋ ಇದಿಗ್ಲಿನ ಮಾತಿರ್ನಲ್ಲ ಮೊಬೈಲ್ ಆನ್ ಆದ್ ಖಂಡಿತವಾದ್ಲ ಒಂಚೂರನ್ಲ ವಿಡಿಯೋ ಮಂತ್ವರ್ ನಮ್ಮ ಪಿಲಿಗೊಬ್ಬು 2023 ವೇದಿಕೆಗೆ ನಮ್ಮ ತುಳುನಾಡಿಡೆ ನಮ್ಮ ತೂದಿಪ್ಪುನಂಚಿನ ಮಸ್ತ್ ಕಿನ್ಯ ಪಿನೀತೆ ವೇದಿಕೆಗೆ ವೆಲ್ಕಮ್ ಆಲ್ದಲ್ಲ ಆ ಕಿನ್ಯ ಪಿಲಿನ ಅಪ್ಪಲ ರಡ್ಸನ್ಲದ ಬಲೆ ತುಲ ಏತ್ ಕಿನ್ಯ ಪಿಲಿ ನಿಮಿತ್ತ ನಿಗ್ಲಿತ ತೂಂಡ ನಿಗ್ಲಿ ಗೊತ್ತಾಪನು ಸೊ ಯಾನ್ ಚಪ್ಪಾಳೆ ಕೊರ್ಲೆ ನಿಗ್ಲಡೆ ಕೇನೋಡೊಂದು ಇಜ್ಜಿ ನಿಗ್ಲೇ ಕೊರ್ಪರಿದೆ ಮಸ್ತ್ ಕಿನ್ಯ ಪಿಲಿ ಬರೋಂದುಂಡು ವೇದಿಕೆಗೆ ಒಂದು ಪಿಲಿಗೊಬ್ಬು 2023 ಒಂದು ಸ್ಪೆಷಲ್ ಮೂಮೆಂಟ್ ಒಂದು ಸೊ ಮಸ್ತ್ ಇಷ್ಟಾಂಡ ಮಾತ್ರ ತೋಲೆ ಅವಲತ್ ಸೊ ನಿಜವಾದ್ಲ ಈ ಪಿಲಿ ಪನ್ಪುರಂಚಿನ ವಿಚಾರನ ಏತದ ಮಟ್ಟಿಗೆ ಮನಸ್ಸದ ಉಲಾಯಿ ದಿಂಜಾ ಒಂದೇರಿ ಈ 2 ಜನ ಪೋಷಕರು ಪನ್ಪುರಂಚಿ ಗೊತ್ತಾವೊಂದುಂಡು ದಾದ ಬಾಲ್ಯ ತಪ್ಪದಾರ ನಿಯಾ ಶೆಟ್ಟಿ ಸೊ ನಿಯಾ ಶೆಟ್ಟಿಗೆ ಒಂಜಿ ಚಪ್ಪಾಳೆ ಕೊರಲಿತ ನಮ್ಮ ಮಾತಿರ್ಲ ಒಂಜಿ ಜೋರಾದ ತುಲೆ ನಿಯಾ ಶೆಟ್ಟಿ ಏತ್ ವರ್ಷ ಏತ್ 11 ತಿಂಗಳದ ಮಸ್ತ್ ಕಿನ್ಯ ಪಿಲಿ ಸೊ ಲಕ್ಕದೊಂದು ತೂಲೆ ಮಾತಿರ್ಲ ಸೊ ಕಿನ್ಯ ಪಿಲಿಕ್ ವೆಲ್ಕಮ್ ಎಂಚ ನಮ್ಮ ಈ ನಮ್ಮನೆ ವೆಲ್ಕಮ್ ಕೊರಂಡ ಯಾವಂದು ಸೊ ಒಂಜಿ ಮಾತಿರ್ಲ ಒಂಜಿ ಜೋರೈನ ಚಪ್ಪಾಳೆ ದೊಟ್ಟಿಗೆ ಈ ಕಿನ್ಯ ಪಿಲಿಕ್ ನಮ್ಮ ಚಪ್ಪಾಳೆ ಕೊರಂಡ ನನ್ನ ದುಂಬು 2-3 ವರ್ಷ ಕರಿನಾಗ ಒಂದುವೇ ಪಿಲಿ ಮಲ್ಲ ಪಿಲಿಯಾದ ಈ ವೇದಿಕೆ ಡಿಪ್ಪುಂಡು ತುಲೆ ಸೊ ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ಸೇರ್ನಂಚಿನ ಮಾತ ಪಿಲಿಗೊಬ್ಬದ ಬಂಧುಲಿನ ಆಶೀರ್ವಾದ ಈ ಬಾಲ್ಯದ ಮಿತಿ ಪಡ ಬಂದ ನಮ್ಮ ನಟ್ಟನುವ ಒವೇ ದೃಷ್ಟಿ ಬೋರಂದೆ ಬಾರಿ ಪುರ್ಲುಡು ಆ ದೇವೇರ ಈ ಬಾಲ್ಯನ ಏಪಲ ಮಲ್ಲ ಒಂಜಿ ಸ್ಥಾನಗಳ ತೋಯಾರ ಕಾತು ನೋಡು ಬಂದಕ್ಕೇನೊಂದು ಮಾತಲ್ಲ ಜೋರನ ಚಪ್ಪಾಳೆ ಕೊರ್ಲೆ ಸೊ ಪ್ಲೀಸ್ ಒನ್ಸ್ ಅಗೇನ್ ಅವರ ಕೈಟ್ 11 ತೋಜ ಪರ ಬಾಲ್ಯನು ಕಿನ್ನಿ ಪಿಲಿ ಓಕೆ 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 ಸೂಪರ್ ಥ್ಯಾಂಕ್ ಯು ಓಕೆ ಫೋಟೋ ದೆಪ್ಪೇರಂಡು ಓಕೆ ದೆಪ್ಪಲೆ ಅಂಚನೆ ಬಲ್ಲೆ ಈ 2 ಪಾತ್ರೆ ಪಲ್ಲೆ ದಾದ ವಾ ರೀಸನ್ಗೋಸ್ಕರ ಬಾಲಗಿ ಈ ಕಿನ್ನೆ ಬಾಲಗಿ ಒಂದು ಪಿಲಿತ ವೇಷ ಪಡ್ತಾರೇನಿ ಸಂಸ್ಕೃತಿ ಒರಿಯೋಗೋಡಾದ ಮಲ್ಲ ಒಂಜಿ ಮಲ್ಲ ಪಾತ್ರೆ ಪಂಡಿರಾರು ಹಿಂದೂ ಸಂಸ್ಕೃತಿ ಒರಿಯರ ಬೋಡಾದ ತನ್ನ 11 ತಿಂಗಳದ ಬಾಲಗ್ ಈ ಕಿನ್ನಿ ಪಿಲಿಯಾದ ಒಂಜಿ ವೇಷನ ಪಡೆದು ನಮ್ಮ ಈತ ಮಲ್ಲ ಪಿಲಿಗೊಬ್ಬ ಒಂಜಿ ಅವಕಾಶ ನಿಗಲ ತೆಗೆದಿಂದ ಸೊ 2 ಜನಗಳ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಅಂಚನಿತ್ತೆ NVN ಡ್ಯಾನ್ಸರ್ಸ್ ಪುತ್ತೂರು ಅತೆ NV ಡ್ಯಾನ್ಸರ್ಸ್ ಪುತ್ತೂರು ಮಗಲ್ ರೆಡಿ ಆದುಲ್ಲೇರು ಒಂದು ಪಿಲಿಗೊಬ್ಬತ್ತು ಓನ್ಲಿ ಪರ್ಫಾರ್ಮೆನ್ಸ್ ಪಿಲಿದ್ದ ವೇಷದೊಟ್ಟಿಗಿದ್ದ ವೇದಿಕೆಗೆ ಮತ್ತೆ ಡ್ಯಾನ್ಸ್ ಮಾಡ್ತಾರೆ ಪ್ಲೀಸ್ ವೇದಿಕೆಗೆ ಬಲೆ ಇಂದಿಟ್ಲ ಬಾರಿ ಪೊರ್ಲ ಏನಂಚಿನ ಪಿಲಿಕಿಲ್ಲ ಮಡಿಗೆ ತೋಜೊಂದುಲ್ಲ ಇನ್ನಿತ್ತ ಕಾರ್ಯಕ್ರಮ ಬೈಯಾಗಿ
ನನ್ನ ಚೂರು ಪೊರ್ತುಡು 7 ತಂಡಲೇನು ನಮ್ಮ ವೇದಿಕೆಗೆ ಪೇರ ಬಾಕಿ ಒರಿದುಲ್ಲ ದಯಪಂಡ ಜನ ಪೋಯ್ಲೆಕ್ಕನ ಈತ್ ಬರ್ದು ಸುಮಾರು ಒಂಜಿ 24,000 ಜನ ಬತ್ತು ಪೋಯರು ಬನ್ಪನಂಚಿನ ಒಂಜಿ ಸಮೀಕ್ಷೆ ಉಂಟು ನಮ್ಮೊಟ್ಟಿಗೆ 1 ಲಕ್ಷ ಜಾಸ್ತಿ ಜನ ಬರ್ಪನಂಚಿನ ಟೈಮಿಂಗ್ಸ್ ನನ್ನೆಲ್ಲ ಬಾಕಿ ಒರಿದುಂಡು ಬಯ್ಯ ಪ್ರೋಗ್ರಾಮ್ಗೆ ಒಂದೇ ವೇದಿಕೆಗೆ ಕನ್ನಡ ಚಿತ್ರರಂಗದ ಒಂದು ಅದ್ಭುತವಾಯಿನಂಚಿನ ನಟಿಯಾದಿಪನಂಚಿನ ರಾಜ್ಬಿ ಶೆಟ್ಟಿ ನಮ್ಮೊಟ್ಟಿಗೆ ಬರೋಲ್ಲೇರು ಅಂಚನೆ ಕನ್ನಡ ಇಂಡಸ್ಟ್ರಿದ ಕುಡೊಂಜಿ ಬಾರಿ ಒಂಜಿ ಪುಗಾರ್ತೆ ಪಡೆಯನಂಚಿನ ಆಕ್ಟರ್ ದಿಗಂತ್ ಬರ್ಪೇರು ಸೀರಿಯಲ್ ಆಕ್ಟರ್ ನಗಲು ಬರ್ಪೇರು ಆಕ್ಟ್ರೆಸ್ ನಗಲು ಬರ್ಪೇರು ಮುಗ್ಲೆ ಮಾತ್ರೆಗಳು ನಮ್ಮ ಕಾತೊಂದುಲ್ಲ ಅಂತ ಗೊತ್ತುಂಡು ಐಡ್ದು ಜಾಸ್ತಿ ನನ್ನ ಒರಿದಿಪ್ಪನಂಚಿನ 7 ಟೀಮದ ಪರ್ಫಾರ್ಮೆನ್ಸ್ ಬಾಕಿ ಒರಿದುಂಡು ನಮ್ಮ ತೀರ್ಪುಗಾರಲ್ಲ ರೆಡಿ ಆದುಲ್ಲೇರು ಒಂದು ಪುತ್ತೂರದ NV ಡ್ಯಾನ್ಸ್ ಗ್ರೂಪ್ ಹೊಡೆದು ಒಂಜಿ ಪಿಲಿತ್ತ ಡ್ಯಾನ್ಸ್ ಓಕೆ ರೆಡಿ ಆತಾ ಮಾತಲ್ಲಿ ಚಪ್ಪಾಳೆ ಬರಡು ಚಪ್ಪಾಳೆಯ ಜೊತೆಯಲ್ಲಿ ಮತ್ತೊಂದು ನೃತ್ಯ ಪ್ರದರ್ಶನ ನಿಮಗಾಗಿ ಆಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪುರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ಆಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪುರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ಅರೆ ಹೋ ಗಯಾ ಮದಿವಾನ ಬಲ ನಲಿಪುನ ನನ್ನ ಬಾರಿ ಜಾಲಿಯ ನಮ್ಮನೆ ಆಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪುರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ಸಂತಸದ ಈ ಶುಭ ಗಳಿಗೆ ನಂತಾದೆ ಕೊರಿಯರಿಗೆ ಉಲ್ಲಾಸದ ಈ ಮೆರವಣಿಗೆ ಊರೊರ್ಮೆ ಕನತರಿಗೆ ನಮ್ಮ ಊರ ಸಿಂಗಾರ ಹಾಂಡು ಈ ಭೂಮಿಡ ಬಂಗಾರ ಪುಳೆಂಡು ನನಲಾಗ ಪಾಡದು ನಲಿಪುನ ಸಮಯ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪುರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ಸಂಗೀತಗೆ ನಮ್ಮೂರ ಮಣ್ಣಡೆಗೆ ಮಕ್ಕಳದ ಸ್ವರ ತೆಂಬರದ ಚೆಂಡೇದ ಓಲಗಗೆ ನಮ್ಮ ಪೂರ ಮಂಜಾನ ಬದುಕು ಭೇದ ಭಾವ ದೂರಾಂಡ ಬರಿಕು ನಮ್ಮ ಸಾರ ಜನ್ಮನು ಕಡೆಗೊಡು ಮೂಲೆ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪುರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪುರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು
ತುಯನ NV डांस ट्रूप ಮೊಕಲೇಗೋರ ಜೋರ್ದ ತಾಟಿ ಬರಡ ಮಾತಾ ಪಿಲಿಕಲೇಗಲ ಹೊರ ಮಾತ ಪಿಲಿಕಲೇಗಲ ಜೋರ್ದ ತಾಟಿ ಬರಡಿ ಈ ಜೋಕುಲೇಗಲ ಅಂಚನೆ ಈ ಜೋಕುಲ್ನ ಪೋಷಕರ್ನಕ್ಲೇಗಲ ಏಕಲು ಅಭಿನಂದನೆ ಸಲ್ಲಿಸ ಹೊಂದಿಲ್ಲ ಒಂಜಿ ಸ್ಮರಣಿಕೆಯನ್ನು ಕೊಡ್ದು NV ಡಾನ್ಸ್ ಟ್ರೂಪ್ ಮೊಕಲಿಗೆ ನಮ್ಮ ಸೊಲ್ಮೆ ಸಂದಾಯಿತ ಮಲ್ತಂದುಲ್ಲ ವಿಜಯ ಸಾಮ್ರಾಟ್ ಪುತ್ತೂರು ಅವೇ ರೀತಿಡ್ ಪುತ್ತೂರ್ದ ಪಿಲಿಗೊಬ್ಬು ಈ ಸಮಿತಿದ ಸ್ಥಾಪಕ ಅಧ್ಯಕ್ಷರು ನಮ್ಮ ಗುರುಕಾರ್ಯರು ಯುವ ನಾಯಕರು ಸಾಜ್ರಾಯ್ ವೇದಿಕೆಗೆ ಬರ್ತದ ಈ ತಂಡಗೊಂಜಿ ಸ್ಮರಣಿಕೆಯನ್ನು ಕೊಡೋದು ಏನಂತ ಮಲ್ತಂದುಲ್ಲ ಪೂರ ಕಿಂದಿ ಪಿಲಿಕ್ಲೆಗ್ಲ ಕುಡೋರ ಜೋರ್ದ ತಾಟಿ ಬಾರಿ ಪೊರ್ಲುಡು ಮೋನೆದ ರಂಗುಲುಂಡು ಮೊಕಲಿಗೆ ಬಹುಶಃ ಇನಾಮಿಜಿ ಆಂಡ ನವನೀತ್ ಶೆಟ್ಟಡ ಒಂಜಿ ಮೊಕಲ್ನ ಒಂಜಿ ನೃತ್ಯದ ಬಗ್ಗೆ ಈ ಜೋಕ್ಲಿಗೆ ಒಂಜಿ ಖುಷಿ ಅಪ್ಪಲಕ್ಕೆ ಒಂಜಿ ರಡ್ಡು ಪಾತ್ರ ಪರೋಡೋದು ವಿನಂತಿ ಮಂತಂದಿಲ್ಲ ಈ ಪಿಲಿಕುಲಿರೆಗೆ ಎಂಚಾಂಡ್ ಒಂದು ಪಿಲಿಗೊಬ್ಬದ ಸ್ಪರ್ಧೆದ ಪಿಲಿ ಹತ್ತೊಂದು ಪುತ್ತೂರ್ದ ಕಿನ್ಯ ಪಿಲಿಕುಲು ಪುತ್ತೂರ್ದ ಕಾರ್ಯಕ್ರಮಕ್ಕೆ ಅಕುಲ್ ಅಕಲ ರಂಗು ಜಿಂಜಾರ ಬೈದೇರು ಆ ಎದುರುಡಿತ್ತಿನ ರಡ್ಡು ಪಿಲಿಕುಲು ಪಿಟ್ಟಿ ಪಿಲಿಕುಲು ಅನ್ನಕ್ಕೆಲ್ಲ ಎಂಟ್ರಿ ಹೆಚ್ಚ ಮನ್ಪೆ ಮಗ ಕುಡದ ಮನ್ಪ್ಲೆಗೆ ಮಂಡೆ ಬಂದಲೆಗೆ ಕುಲ್ಲೆ ತಿರ್ತು ಕುಲ್ಲೆ ಎಸ್ ಮಾತನ್ನೆಲ್ಲ ತಾಟಿಲ ಬೋಡು ತಾಸೆ ತೊಟ್ಟಿಗೆ ಚಪ್ಪಾಳೆ ಜೋಕುಲು ಒಂಜಿ ಮಂಡೆ ಬಂದ ಒಂದು ಬರೋಂದಿತ್ತಿನ ಒಂಜಿ ಪೊರ್ಲೆ ಕಡೆ ಅವು ಪದ್ಯ ಮೆನಿತನ ಕುಡೋರ ಪಾಡೋಲಿ ಅಲ್ಪ ಮಡ ಜೋಕ್ಲೆಗೆ ಬೋಡಿ ಮುಕ್ಲಿಗೆ ತಾಸೆ ಇಜ್ಜಿಂದ ಅಂಡ ಪಿಲಿ ತುಲೆ ಖಾಲಿ ಒಂಜಿ 30 ಸೆಕೆಂಡ್ ಇಡೀ ಸಭೆನು ಒಯ್ಪುನಂಚಿನ ಶಕ್ತಿ ಈ ರಡ್ಡು ಜೋಕ್ಲೆಗೆ ಆ ಪಿಲಿ ಅವು ಪಿಲಿತ ಕಿನ್ನಿಯ ಮಲ್ಲ ಪಿಲಿಯ ತಿಂದದು ಕೈ ದೆಕ್ಕು ಲೆಕ್ಕ ಮೋನೆ ಒರಸು ಲೆಕ್ಕ ಕೈ ದೆಕ್ಕೊಂದು ಅಂದ್ ಪಿಲಿ ತುಯರು ತಿಕ್ಕಿಜಿಡಲ್ಲ ಪುಚ್ಚೆನಂತೆ ಫಾಲೋ ಮಲ್ತಲ್ಲ ಪಿಲಿತ ಸ್ಟೆಪ್ ಪಾಡ್ರೆ ಹಾಕೊಂಡು ಈ ಪುಚ್ಚೆ ಬೊಕ್ಕ ಪಿಲಿ ಚಿರತೆ ಒಂದು ಪೂರ ಒಂಜೇ ಜಾತಿ ಮಾರ್ಜಾಲ ಜಾತಿ ಇಂದವು ಐತ ನಡಕ್ಕೆ ಒಂದು ಪೂರ ಒಂಜೇ ಲೆಕ್ಕವು ಅಂಚ ಬಹುಶಃ ಈ ಜೋಕುಲು ಸುರೂಟು ಪುಚ್ಚೆನ್ ತೂದುಪ್ಪೋಡು ಒಂಜಾ ಪುಚ್ಚೆ ತೂದುಪ್ಪೋಡು ಇದನ್ನ ಫುಡ್ ಫೆಸ್ಟಿವಲ್ ತಿಂದು ಬತ್ತುಪ್ಪೋಡು ಅಂಡ ಮೋನೆದ ರಂಗ್ ಬಾರಿ ಪೊರ್ಲು ತೋಜೊಂದುಂಡು ಬಹುಶಃ ಬತ್ತಿನಂಚಿನ ತಂಡಲ್ಲ ಈತು ಪೊರ್ಲುದ ರಂಗ್ ಪಾಡ್ರೆ ಬಾರಿ ಬಂಗೊಪ್ಪು ಮೊಕುಲು ಖಾಲಿ ಎಲ್ಯ 5 ನಿಮಿಷದ ಪ್ರದರ್ಶನ ಆಡಲ 23 ನಿಮಿಷಕ್ಕೆ ಅಕುಲು ಪಾಡಿನ ದಾದ ಮಾತ ಎಫರ್ಟ್ ಉಂಡು ಅವನು ಮಾತ ನಿಕುಲು ಪಾಡ್ದಾರೆ ಸೊ ಅಂಚಾದೆ ಮಕ್ಕಳಿಗೆ ಜೋರ್ದ ತಾಟಿ ಪಾಡು ನಮ್ಮ ತೀರ್ಪುಗಾರಗಳ ಬಾರಿ ಖುಷಿ ಅನ್ನಿಕಲ್ನ ಪಿಲಿ ಇನಾಮು ಕೊರ್ರೆ ಇದ್ರಂದಾಣ ಖಂಡಿತವಾದ ಇನಾಮು ಕೊರ್ತುವ ಆಣೆ ಜಂಡೆ ಉಂಡು ನಿಕಲ್ನ ಕೈಟ್ ಈ ಜಂಡೆನು ಬರ್ಪಿ ವರ್ಷ ಅತನ ದುಂಬುದ ವರ್ಷ ನಿಕುಲು ಬೀಜ ಒಂದು ಬರ್ಪುಲ ಕಾವಡು ನಿಕುಲು ಆಶಯ ಮನ್ಪುವ ಸೊಲ್ಮೇಲು ಇಡೀ ತಂಡಗೆ ಥ್ಯಾಂಕ್ ಯು ಪರ ಊರದ ಜನಕ್ಕಲು
ಕಾತೊಂದಿಪ್ಪನಂಚಿನ ಒಂಜಿ ಟೀಮ್ ವೇದಿಕೆಗೆ ಬರಡು ಪಂದು ವೆಯ್ಟ್ ಮಾಲ್ತೊಂದಿತ್ತಂಡ ಈರ್ ಮರತೊಂದುಲ್ಲ ಖಾಲಿ ಪುತ್ತೂರ್ದ ಜನಕುಲು ಮಾತ್ರ ಝೂಮಿನಿಡು ಸುದ್ದಿಡು ಕಹಳಿಡು ತೂಪುನಂಚಿನ ನಮ್ಮ ದೇಶ ವಿದೇಶದ ಮೂಲೆ ಮೂಲೆಡು ಪುನಂಚಿನ 8 ಜನ ತುಳುವೆರ್ಲ ಕಾತೊಂದುಲ್ಲೇರು ಪಿಲಿ ಚಪ್ಪಡಾಲ ಅಣ್ಣ ಅಂದ್ ಅಂಚಾದ ದುಂಬಗ ಬರ್ಪುನಂಚಿನ ಪಿಲಿ ಕುಡೋರ ಪುತ್ತೂರ್ದನೇ ಪಿಲಿ ಬಾರಿ ಪುಗಾರ್ತೆದ ಪಿಲಿ ಸುಮಾರು 5 ವರ್ಷದಿಂಚಿ ಈ ಸೇವೆನ ಮಲ್ತೊಂದುಲ್ಲೇರು ಆ ಕಲ್ಲುರ್ಟಿ ಅಪ್ಪೆಗೆ ಕಲ್ಕುಡ ಸ್ವಾಮಿಗೆ ತರೆ ತಗ್ಗಾದು ಅಕುಲು ಕೈ ಮುಗಿದು ಜಪ್ಪುನಂಚಿನ ಪಿಲಿ ಆತ ಮಾತ್ರ ಅತ್ತು ಎಕಡೊಂಜಿ ಪಿಲಿ ಬತ್ತನು ಇತ್ತಲೊಂಜಿ ಪಿಲಿ ಬರೊಂದುಂಡು ಮೊಕುಲು ಪಿಲಿ ಪಾಡುನು ಪಣವುಗೋಸ್ಕರ ಅತ್ತು ಕಾಸು ಕಲೆಕ್ಷನ್ಗೋಸ್ಕರ ಅತ್ತು ಅವು ಅಕ್ಲೆಗೊಂಜಿ ಗತ್ತದ ವಿಷಯ ಅಕ್ಲೆಗೊಂಜಿ ಹೆಮ್ಮೆದ ವಿಷಯ ಐತ ಒಟ್ಟಿಗೆ ಊರುಗು ನಮರ್ದಾತ್ರ ದಾದಾಂಡ್ಲ ಆ ವಾಂದ್ ನಗರಡಿ ನೀರಣ್ಣ ಒಂಚೂರಣ್ಣ ನೀರು ಪರೋಡುಂದಿಲ್ಲ ಅಂದ ಆ ನೀರ್ದ ವ್ಯವಸ್ಥೆಯನ್ನು ಮಂತಿನ ಒಂಜಿ ತಂಡ ಈ ವೇದಿಕೆಗೆ ಬರೊಂದುಂಡು ಪ್ರತಿ ವರ್ಷಲ ಅಕುಲು ಅಕಲ್ನ ಕೈಡಾಪನಂಚಿನ ಸಹಾಯನೆ ಬಡವರಿಗೆ ಅಥವಾ ಅಶಕ್ತರಿಗೆ ಮಲ್ತೊಂದು ಬರೊಂದುಲ್ಲೇರು ಐತ ಒಟ್ಟಿಗೆ ಪಿಲಿತ ಘನತೆನು ಪಿಲಿತ ಒಂಜಿ ಹೆಂಬೆನು ಜಾಸ್ತಿ ಮಂತೊಂದುಲ್ಲೇರು ಮಾತೆನ್ನೆಲ್ಲ ಮೋಕಿದ ತಂಡ ವೇದಿಕೆಗೆ ಬರೊಂದುಂಡು ಕಲ್ಲೇಗ ಟೈಗರ್ಸ್ ಗೆ ಜೋರ್ದ ತಾಟಿ ಬರ್ಡು ವೇದಿಕೆಗೆ ಎದುಕೊನುಗ ಗಂಟದ ತಂಡನೆ ಕುಡಂಜಿ ವಿಷಯ ಕರಿನ ವರ್ಷದ ಬಿಗ್ ಬಾಸ್ ಸೀಸನ್ ಗೆ ಸಮೇತ ಕಾರಿನ ದಿನಂಚಿನ ಪುತ್ತೂರದ ಪಿಲಿಕುಲು ಈಗ ಮಾಸ್ತರ್ನ ಚಪ್ಪಾಳದ ಒಟ್ಟಿಗೆ ಪುತ್ತೂರದ ಮುತ್ತಲು ಒಟ್ಟಿಗೆ ಜೊತೆಯಾದ ಚಪ್ಪಾಳದ ಒಟ್ಟಿಗೆ ವೆಲ್ಕಮ್ ಆಲ್ ತನಕ ಕಲ್ಲಾಗ ಟೈಗರ್ಸ್ ಚಪ್ಪಾಳ ಮಾಡು ಒಂಜಿ ಪವರ್ ಉಂಟು ಒಂಜಿ ಘನತೆ ಒಂಜಿ ಸಾಮಾಜಿಕವಾಯಿನ ಗೌರವದೊಟ್ಟಿಗೆ ಈ ವೇದಿಕೆಗೆ ಪಜ್ಜನದಿ ಒಂದುಂಡು ಕಲ್ಲಾಗ ಟೈಗರ್ಸ್ ಚಪ್ಪಾಳದೊಟ್ಟಿಗೆ ವೆಲ್ಕಮ್ ಆಲ್ ತನಕ ಅಕ್ಷಯ್ ಇಂಬೆರನ ಮುಂದಾಳ ತ್ವಡಿಪಡಿಸಿದ ಕಲ್ಲೇಗ ಟೈಗರ್ಸ್ಗೆ ಪ್ರೀತಿದ ಸ್ವಾಗತ.
20 ನಿಮಿಷ ಆಗಿದೆ. ಇನ್ನು ಕರಿಹುಲಿ ಹಾಗೂ ಪುತ್ತೂರಿನ ಶ್ರೇಷ್ಠ ಹುಲಿ 20 ನಿಮಿಷ ಕಳೆದು 21 ನಿಮಿಷದಿಂದ ಯಾವುದೇ ಬಜರ್ಡ್ಗಳಿರೋದಿಲ್ಲ, ಪ್ರಾರಂಭವನ್ನ ಮಾಡಬೇಕಾಗುತ್ತೆ. 21 ನಿಮಿಷ ಆದ ನಗ ಕುಡ ಕಲ್ಲೈಗ ಟೈಗರ್ಸ್ ತಮ್ಮ ಪರ್ಫಾರ್ಮೆನ್ಸ್ ಸ್ಟಾರ್ಟ್ ಮಾಡ್ಬೋದು. ಕರಿಹುಲಿ ಬುಕ್ಕ ಪುತ್ತೂರದ ಶ್ರೇಷ್ಠ ಪೀಲಿ ಬನ್ಬರಂಚಿನ ಒಂಜಿ ಪುಗಾರ್ತೇನೆ ಪಡೆಯರಬೋಡದು. ಇಪ್ಪತ್ತ 1ನೇ ನಿಮಿಷಕ್ಕೆ ಪುತ್ತೂರಿನ ಶ್ರೇಷ್ಠ ಹುಲಿಯಾಗಿ ಒಂದು ಹುಲಿ ಹಾಗೆ ಕರಿಹುಲಿಯು ಕೂಡ ಸಿದ್ಧವಾಗಬೇಕು. 3 ನಿಮಿಷಗಳ ಕಾಲ ಸಮಯಾವಕಾಶ. 3 ನಿಮಿಷಗಳಲ್ಲಿ 2 ಹುಲಿಗಳು ತಮ್ಮ ಪ್ರದರ್ಶನವನ್ನು ಮಾಡಬೇಕು. 3, 2, 1 ಗೋ. ಕಲೆಗಾ ಟೈಗರ್ಸ್ ಪುತ್ತೂರು ಮೊಕ್ಲೆಗೋರ ಜೋರ್ದ ತಾಟಿ ಬರಡು ವಾರಿ ಬಿರ್ತದ ಗಮ್ಮತ್ತದ ಅಂಚನೆ ಗರ್ವದ ಫೀಲಿ ನಮ್ಮೊಟ್ಟಿಗೆ ವೇದಿಕೆದ ಮಿತ್ತು ತಂಡದ ಮುಖ್ಯಸ್ಥರನಕರು ವೇದಿಕೆಗೆ ಬರೋಡು 4 ಜನ. ಅಕ್ಷಯ್, ನಿಶಾಂಕ್, ಅಂಚನೆ ಅಕಲ ಇಡೀ ತಂಡ ವೇದಿಕೆಗೆ ಬರೋಡು 4 ಜನ ವೇದಿಕೆಗೆ ಬರ್ತದೆ. ಈ ಪೊರ್ತು ನಮ್ಮೊಟ್ಟಿಗೆ ಉಪ್ಪೋಡು ಐತ ಒಟ್ಟಿಗೆ ಒಂಜಿ ಎಲ್ಯ ಭಿನ್ನಹ ವೇದಿಕೆ ಉಪ್ಪು ನಂಚಿನ ಸುರೂತ ಸಾಲದ ಭಿನ್ನರೆಗೋಸ್ಕರ ಮಲ್ಲ ಮಲ್ಲ ಬಿನ್ನೆರು ಮಾತೆರ್ಲ ಅಲ್ಪ ಕುಲ್ದರ ನಿಕಲ ಮಾತೆರ್ಲ ಇರುವಿಕೆ ಎಂಕ್ಲೆಗೆ ಬಾರಿ ಖುಷಿ ಕೊರ್ಪು ನಾವು ಆಂಡ ಸಾಧ್ಯ ಆನಂದ ಆಂಡ ಸುರೂತ ಸಾಲನ ದುಂಬಗ ಬರ್ಪು ನಂಚಿನ ಮಲ್ಲ ಬಿನ್ನೆರು ಸಿನಿಮಾ ನಟರ ನಕ್ಲೆಗೆ ಬುಡ್ದು ಕೊರ್ಕ ನಮ್ಮ ಆಯ್ನಾತ್ ಐತ 2ನೇ ಸಾಲ ಹಿಡಿದು ಬೊಕ್ಕ ಕುಲೋನುಗ ಖಾಲಿ ಚೇರ್ ಸುಮಾರು ಇಮೇಟ್ಲ ಉಂಡು ಅವೆಲ್ಲ ಆಯ್ನಾತ್ ಆಕ್ಯುಪೈ ಮಲ್ಪುಗ ಜೋಕುಲಿತ್ತಿರಂದಾಂಡ ಆಕ್ಲಿನ ಜಕ್ಕೆ ಎಳ್ಳು ಕುಲ್ಲಾಲೆ ಎಕಡೆ ಪಂತ ಒರನ್ನೆ ಮುಲ್ಪ 3,000 ಜನ ಕುಲ್ಲರ ಅವಕಾಶ ಉಂಡು. ಒಂಜಿ 2-3 ಸಾವಿರ ಜನ ಉಂತರ ಅವಕಾಶ ಉಂಡು.
ಒಂಜೇ ಒಂಜಿ ತಂಡದ ನೃತ್ಯ ಅಂತೂ ಮುಲ್ಪ ಒಂಜಿ ಆಜಿ 7,000 ಜನ ಒಟ್ಟಿಗೆ ಸೇರೋನ್ವೇರು ನಮ್ಮ ಮಾತೆರ್ಲ ಒಂಜೇ ಅಪ್ಪೆ ಜೋಕುಲು ಒಂಜೇ ದೇವರನ ಆಶೀರ್ವಾದನ ಪಡೆಯೊಂದು ಈ ವೇದಿಕೆ ಹೊಂದಿದ್ದೀನಿ ಅಂಚಾದು ಪುನಃ ನಾವು ಮಾತೆರ್ಲ ನಮ್ಮ ಊರದ ಕಾರ್ಯಕ್ರಮ ಬರ್ಪಿನಂಚಿನ ಬಿನ್ನೆರೆಗೆ ನಮ್ಮ ಊರದ ಆತಿಥ್ಯದಾದ ತೊಜಪಾದ ಕೊರ್ಕ ನಮ್ಮ ಆಕ್ಲೆಗೆ ಒಂಜಿ ವ್ಯವಸ್ಥೆನ ಮಂತ್ ಕೊರ್ಕ ಪಿರಾವುದ ಆಸನನ ಸ್ವೀಕಾರ ಮಲ್ಪಗ ಸುರೂತ ಒಂಜಿ ಸಾಲನು ಬಿನ್ನೆರೆಗೋಸ್ಕರ ಬುಡ್ದು ಕೊರ್ಕ ಅಂದು ಯಾನು ಆಯೋಜಕರನ್ನ ಪರವಾದಿಕ್ಕನ ದುಂಬು ದಿಯೊಂದುಲ್ಲೆ ಆಯ್ತ ಒಟ್ಟಿಗೆ ವೇದಿಕೆದ ಮಿತ್ತು ಕಲ್ಲೇಗ ಟೈಗರ್ಸ್ ಈ ಒಂಜಿ ತಂಡ 24 ನಿಮಿಷ ವೇದಿಕೆ ಕೊಡ್ತೀನಿ ಅಂಚಿನ ಪ್ರದರ್ಶನ ಜನಕ್ಲೆಗೆ ಎಂಚಾತನ ತಾಟಿದ ಮುಖಾಂತರ ಅವರ ಕೇಳಿಗ ನಿಕ್ಲೆಗೆ ಖುಷಿ ಆಗ್ತದೆ ಆಂಡ ಅಕುಲು ತೂಪುನು ಕಾಲಿ ಪೊರ್ಲುನು ಆಂಡ ಮೊಕುಲು ತೂಪುನು ಐತ ತಿರ್ಲುನು ಅಂಚಾದು ನಮ್ಮ ತೀರ್ಪುಗಾರ ನಡೆ ಪೋಕ ಏತ್ ತಪ್ಪು ಏತ್ ಸರಿ ಓಲ್ ಅಕುಲು ಸರಿ ಮಲ್ತೊಂಡು ಪೋಡು ಬಂದ ನೆಂಚನೆ ನಂಗೆ ತಾರ್ನಾಥ್ ಶೆಟ್ಟಿ ಬೋಳಾರ ತರಿಪಾದ ಕೊರ್ಪೆರು ಸರ್ ಈ ಒಂಜಿ ತಂಡದ ಈ ಒಂಜಿ ಪಿಲಿ ಗೊಬ್ಬದ ಬಗ್ಗೆ ಇರ್ನ ಪ್ರಾಯ ಪಾತ್ರ ಸುರೂತ 20 ನಿಮಿಷಡು 18 ನಿಮಿಷ ಪ್ರೇಕ್ಷಕರನ್ನ ಮನ ಗೆದ್ದಿನ ಟೀಮ್ ಪಂಡ ಕಲ್ಲಿಗೆ ಟೈಗರ್ಸ್ ಪುತ್ತೂರು ಚಪಾಳ ಬರಡ ಸೂಪರ್ ದಾಯ ಬಂಡ ಬಂಡ ಅಕ್ಕಲ್ನ ಜೆಂಡೆ ಮೆರವಣಿಗೆ ಬಂದಾಗನೇ ಅವನಿಗೆ ತೂತಾರು ಆ ಪಿರಾಕದ ಕ್ರಮದ ಜೆಂಡೆಡಿ ಟೊಪ್ಪಿ ಚಡ್ಡಿ ಪೂರ ಪತ್ತೊಂದು 5 ತೊಟ್ಟಿಗೆ 4 ಜನ ಪಿಲಿವೇಷದ ಕುಲು ಲಟ್ಟೆ ಮೆರವಣಿಗೆ ಬೈದೇರು ಅವು ಒಂಜಿ ಬರ್ಪುನ ಸ್ಟೈಲ್ ಹೊರ್ಲಾತಂದ್ರೆ ಎಂಟ್ರಿ ಅಕುಲು ಎಂಟ್ರಿ ಕೊರ್ನಗನೆ ನಮ್ಮ ತಾಸೆದಕ್ಕಲು ಕೊಲಲು ಬಕ ನಾಗಸ್ವರ ಟಕ್ಲೆಗೆ ಒಂಜಿ ಎಂಟ್ರಿ ಕೊಡ್ತಾರೆ ಅವು ನಿಜವಾದ ಸೂಪರ್ ಅವು ಧರಣಿ ಮಂಡಲ ಪಾಡ್ನಾಗ ಇಡೀ ಧರಣಿ ಮಂಡಲ ನಡುಟು ಅಪ್ಪೆ ಪಿಲಿಲ ಕಿನ್ನಿ ಪಿಲಿದ ಜೊತೆಟ್ ಸುತ್ತಲ ನಿಕುಲು ಮಂತಿನ ಒಂಜಿ 10 ನಿಮಿಷ ಒಂಜಿ 10 ನಿಮಿಷದ ಕಸರತ್ ಜೆತ್ತದ ಲಕ್ಕದ ಮಂತಿನ ನಿಜವಾದ ಸೂಪರ್ ಅಂಚದು ಪುನಗ ಐಕ್ಲ ನಮ್ಮ ಅಕ್ಲೆ ತಾಟಿಗೊರೋಡು ನನ್ನ ಕಿನ್ನಿ ಪಿಲಿತ ಬಗ್ಗೆ ನೇಟ್ ದಾಲ ಪನೀರ್ ನಿಜ್ಜಿ ಆ ಇಡೀ ಪಿಲಿ ತಕ್ಕಲು ಮನಿ ಬಂದ ಕುಳ್ಳಲ್ಲ ಕಿನ್ನಿ ಪಿಲಿ ಕಂಟಿನ್ಯೂ 20 ನಿಮಿಷ ಸ್ಟೇಜ್ ಇಡು ನಲ್ತೊಂದೊಂದು ಬಾಲೆ ಇರೆಗೆ ಮಾತೇನಲ್ಲಿ ಬರೋದು ಮಾತಾ ಜನಕ್ಕೂ ಅರಗೊಂಜಿ ಟಾಟಿ ಬಟ್ಲಿ ಕಿನ್ನಿ ಪಿಲಿತ ಪುದರ್ದದೆ ಶೈಲುಗೊರ ಜೋರದ ತಾಟಿ ಬರಡೆ ನಿಖಲ್ ತೂದುಪ್ಪಾರು ಆ ಸ್ಟೀಲ್ದ ತಾಲೀಮ್ ಸಮೇತ ಪತ್ತೊಂದು ಆ ಬೊಕ್ಕದ ಪೊರ್ತುಡು ಆ ಕಿನ್ನಿ ಪಿಲಿಕಲ ಕಪ್ಪು ಪಿಲಿಕಲ ಕಾಂಪಿಟೇಷನ್ ತೊಲೆ ವಾ ಪೊರ್ತು ವಾ ಒಂದು ಪೊರ್ಲದ ಕಸರದ ಆ ಕಪ್ಪು ಪಿಲಿತ ಕಸರದ ಜೋರುಂಡು ಐತೊಟ್ಟಿಗೆ ಕಿನ್ನಿ ಪಿಲಿ ತಾಂಟಾರೆ ಒಂದೊಂದು ಕಸರದ ಎಲ್ಲ ಜೋರುಲ್ಲೇ ಪನ್ಪುರ ಅಂಚಿನ ಸೂಪರ್ ಕಸರದ ರಜ್ಜೆ ಅಂತಲ್ಲ ಅಂಚ ಕಪ್ಪು ಪಿಲಿತಲ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತಂಡು ಫುಲ್ ಟೈಮ್ ಎಂಟರ್ಟೈನ್ಮೆಂಟ್ ಕೊಡ್ತಾರೆ ಮಾತ ಲಾಸ್ಟ್ಗೆ ಒಂಜಿ ಲಾಸ್ಟ್ ಮೂಮೆಂಟ್ ಆ ಒಂಜಿ ಇಡೀ ತಂಡ ಆ ಪಿರಮಿಡ್ ಟೈಪ್ ಕುಲ್ಲುದು ಒಂಜಿ ಎದುರು ಬರ್ಪುನ ಪೊರ್ಲು ನಿಜವಾದ ಸೂಪರ್ ನಿಕ್ಲೆಗ್ ನಿಜವಾದ ಏನ್ ಪನ್ಪೆ ಇಡೀ ಪರ್ಫಾರ್ಮೆನ್ಸ್ ಗುಡ್ ಪರ್ಫಾರ್ಮೆನ್ಸ್ ನಿಕ್ಲೆಗ್ ಗುಡ್ ಲಕ್ ಥ್ಯಾಂಕ್ ಯು ಬಾರಿ ಪೊರ್ಲದ ಒಂಜಿ ತೀರ್ಪುಗಾರಿಕೆನ ತಾರನಾಥ್ ಶೆಟ್ಟಿ ಬೋಳಾರ್ ಈ ಒಂಜಿ ಪ್ರದರ್ಶನದ ಬಗ್ಗೆ ಬುಡುಪಾದೀತರು ಕದ್ರಿ ನವನೀತ್ ಶೆಟ್ಟರು ಕೋಡೆಲ ಈ ತಂಡ ಇನ್ನ ಎದುರುಡು ಅಕಲ ಪ್ರದರ್ಶನ ಕೊಡ್ತೀರಿ ಇನಿ 2ನೇ ಸಲ ರೋಹನ್ ಮಾಸ್ಟರ್ಲ ಕೋಡೆ ತೂತಿರು ಅಂಚಾದು ಬಹುಶಃ ಅಕಲ್ನ ತೀರ್ಪುನು ಕೊರ್ರ ಈರೆಗೆ ಕೋಡೆದ ತಪ್ಪುನ್ ತೂದು ಇನಿ ಏತು ಸರಿ ಆತನೆಂದು ಪಂಡ್ರೆ ಸುಲಭ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ತಾಲೀಮು ಬೊಕ್ಕ ಪಿಲಿ ನೆಕ್ಕೊಂಜಿ ಅವಿನಾಭಾವ ಸಂಬಂಧ ತಾಲೀಮು ಬೊಕ್ಕ ಪಿಲಿವೇಶ ಆ ತಾಲೀಮುದ ಹಿನ್ನೆಲೆಡೆ ಈ ಪಿಲಿವೇಷ ಈ ಹಂತಕ್ಕೆ ಬರ್ರ ಕಾರಣ ನಮ್ಮ ಕರಾವಳಿದ ಗೋದ ಅಲ್ತ ತಾಲೀಮ್ ಮಾಸ್ಟರ್ನಕುಲು ಅಕುಲು ಕಲ್ಪಾಯಿನ ಕಸರತ್ತುಲು ಅವೇನು ಕಲ್ತಿನಕುಲು ಪಿಲಿವೇಷಗೆ ಆ ಪಲ್ಟಿ ಉಪ್ಪರೆಯಾವು ಜಂಡೆ ಬೀಜುನ ಪೊರ್ಲು ಉಪ್ಪರೆಯಾವು ಮುಂದೇನು ಪೂರ ಕಲ್ಪಾದಿನಕುಲು ಅಕುಲು ಆ ತಾಲೀಮುದ ಹಿನ್ನೆಲೆ ಎತ್ತಿನಕುಲು ಈ ತಂಡಡೆ ಆ ತಾಲೀಮುದ ಆ ಬೇಸಿಕ್ ನಮ್ಮ ಸಂಪ್ರದಾಯದ ಪಿಲಿಯಿಂದ ಪನ್ಪನ ಐತ ಪೂರಾ ಲಕ್ಷಣ ಇತ್ತಿನಂಚಿನ ತಂಡ ಕಲ್ಲೇಗ ತಂಡ ನಿಖಿಲ್ನ ಪ್ರವೇಶ ಆನಗನೆ ಆ ಜಂಡೆದ ಅಟ್ಟೆ ಐಟ್ ಪೂರಾ ಪರಿಕರಲ್ಲಿ ಇತ್ತಿನ ಐಟ್ ಪಿಲಿ ವೇಷಗೆ ಎಂಚಿನ ಪೂರ ಬೋರ್ಡು ಅವು ಪೂರ ಇಟ್ಟಿತ್ತಂಡೆ ಬೊಕ್ಕ ಲಟ್ಟೆ ತುಂಬೊಂದು ಬತ್ತಿನ ಪಿಲಿಕುಲು ಅವರ ಲಟ್ಟೆ ಅವರ ತೋಜಾಲೆ ಅವೇನು ತುಂಬಿದಿನ ಪಿಲಿಕುಲ್ಲ ನಲ್ತೊಂದಿತ್ತ ವೇದಿಕೆ ಕನವಲಿ ಇತ್ತೆ ಕನವಲಿ ಸ್ಪರ್ಧಾ ರೂಲ್ಸ್ ಪ್ರಕಾರ ಬೇತ ಪರಿಕರಲೇನು ಆಮೇಕ್ಲವರ ಸಭೆಗೆ ತೋಜಾಲೆ ಅವರ ಅಂದೆ ಒಂದು ದುಂಬುದ ಶೈಲಿದ ಲಟ್ಟೆ ಅಂದನೆಕ್ಕೆ ಪುದರ್ ಮೆರವಣಿಗೆ ಪೋನಾಗ
ಪಿಲಿ ಎತ್ತರಡು ತೋಜೋಡು ಐಕೆ ನಡತೊಂದು ಪೋಪಿನ ಪಗತೆಗೆ ಆ ಅಟ್ಟೆನ ಉಪಯೋಗ ಮಲ್ತೊಂದಿತ್ತೇರು ಲಟ್ಟೆನೆ ಲಟ್ಟೆ ಕೆಲವು ಕಡೆ ಟವಿನ ದಂಡಿಗೆ ಎಂದ್ಲ ಬಂದ್ಪೇರು ಐಡ್ದು ಬೊಕ್ಕ ಗಾಡಿದ ವ್ಯವಸ್ಥೆ ಆಂಡ್ ಬಂದೆರಡು 4 ಚಕ್ರದ ಗಾಡಿ ಇತ್ತೇನೆ ಕೈಗಾಡಿ ಆ ಕೈಗಾಡಿಲೇನು ಉಪಯೋಗ ಮಲ್ತೊಂದಿತ್ತೇರು ಐಕೆ ಈಂದದ ಕೈ ಪುರ ಕಟ್ಟದು ಐಕೆ ಗೂಡು ಕುಲ್ಲಾದು ಈಂದದ ಕೈಗೆ ಪುರ ಕಟ್ಟದು ರಡ್ಡು ಸ್ಟೆಪ್ಪುಡು ಅವೇನೆ ನರಮನೆ ಒಯ್ತೊಂದು ಪೋಡು ಆ ವ್ಯವಸ್ಥೆ ಆಂಡ್ ಐಡ್ದು ಬೊಕ್ಕ ಟ್ಯಾಬ್ಲೋ ಟ್ರಕ್ಕುಲು ಪುರ ಬತ್ತಿನ ಈ ಲಟ್ಟೆದ ಒಂಜಿ ಪ್ರದರ್ಶನ ಈ ಕಲ್ಲೇಗ ತಂಡದಕ್ಕಲು ಪೊರ್ಲುಡು ಮಲ್ದೇರು ತಲಕೆದ ಆ ಲಟ್ಟೆ ಐಟ್ ತಿಕ್ಕುನ ಗ್ರಿಪ್ಪು ಜಂಡೆ ಬೀಜೋಡು ಬೀಜೊಂದು ಬರೋಡು ಉಂದಾಂಡ ಅವು ಉಂತುನಗ ಜಂಡೆ ಬೀಜಿನತ್ತೆ ಸಂಚಾರಡು ಉಪ್ಪುನಗ ಲಟ್ಟೆನ ಉಂತಾದ ಜಂಡೆ ಬೀಜಿನ ಮಲ್ಲ ವಿಷಯ ಅತ್ತೆ ಮೂಮೆಂಟೆಡ್ ಆಧಾರ ಇಜ್ಜಂದೆ ಜಂಡೆ ಬೀಜೋಡು ಉಂದಾಂಡ ಈ ಕೊಂಚ ಗ್ರಿಪ್ ಬೋಡು ಅಂಚಿನನೆ ಅಟ್ಟೆನೆ ಲಟ್ಟೆನ ತಯಾರು ಮಲ್ತಿನ ಅಂಚಿನ ಜವಣೇರಿ ಐದು ಬೊಕ್ಕ ವೇದಿಕೆಗೆ ಎಂಟ್ರಿ ಆನಾಗ ನಂಗೆ ಧರಣಿ ಮಂಡಲ ಮಧ್ಯದೊಳಗೆ ಮಾತೆರೆಗ್ಲ ಗೊತ್ತುಂಡು ಐಟ್ ಬರ್ಪಿನಿ ಕಾಳಿಂಗನೆಂಬ ಗೊಲ್ಲನು ಒಂದು ಆಯೆ ಕೊಳಲನ್ನು ಊದುತ್ತಾ ಗೋವುಗಳನ್ನು ಕರೆದನು ಒಂದು ಅಂಚ ಅದು ನೆಟ್ಟಿ ಕೊಳಲು ಊದರೆ ಗೊಲ್ಲೆರೈತೇರು ಬಹುಶಃ ಕೊಳಲ ವಾದನಡು ಏಪಲ ತಾಸೆಡು ಎಂಟ್ರಿ ಆಂಡ ಪಿಲಿಕುಲು ಕೊಳಲು ವಾದನಡು ಎಂಟ್ರಿ ಆಂಡು ಐತ ಒಟ್ಟಿಗೆ ನಾದಸ್ವರ ಸೇರಿಂಡು ಐದು ಬೊಕ್ಕ ಮಾಮೂಲಿ ನಮ್ಮ ಪಿಲಿತ ಉರಿನ ಪರಿಕರಲ್ಲ ಇಟ್ಟು ಬರ್ತಂಡು ರಂಗ್ ಪನ್ನೀರೆಜ್ಜಿ ಬಾರಿ ಪೊರ್ಲುದ ರಂಗ್ ಬಾರಿ ಪೊರ್ಲಾತಂಡು ಅವರ ತಾಟಿ ಬೊಟ್ಲೆ ನೆಟ್ಟೆ ಕಿನ್ನಿ ಪಿಲಿತ ರಂಗ್ ಬೇತೆ ಚಿಟ್ಟೆ ಪಿಲಿ ಒಂಜಿ ಬೇತೆ ಬ್ಲ್ಯಾಕ್ ಟೈಗರ್ ಬೇತೆ ಐತ ಒಟ್ಟಿಗೆ ಅಮ್ಮೆ ಪಿಲಿ ಇತ್ತು ಅಪ್ಪೆ ಪಿಲಿತ ಒಟ್ಟಿಗೆ ಸುರೂಕ ಅಮ್ಮೆ ಪಿಲಿ ಬತ್ತದು ಐದು ಬೊಕ್ಕ ಅವು ಜತ್ತದು ಪೋಂಡು ಬೊಕ್ಕ ಪುಂಡುದೊಟ್ಟಿಗೆ ಬೊಕ್ಕ ಸೇರೋಂಡು ಅಂಚ ಅಪ್ಪೆ ಬೊಕ್ಕ ಅಮ್ಮೆ ರಡ್ಡು ಪಿಲಿಕುಲ್ಲ ಇತ್ತಿನಂಚಿನ ತಂಡ ಒಂದು ಕಿನ್ನಿ ಪಿಲಿ ಅಣ್ಣ ಅವಂತ ದುಂಬಲ ಅಣ್ಣ ವಾಹ್ ಪುದರೆಂಚ ಶೈಲು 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 ಶೈಲೇಶ್ 5ನೇ ಕ್ಲಾಸ್ ಅತ ಇಂಬೆ ಏತ್ ಸ್ಟೆಪ್ ಪಾಡ್ದೆ ಬಂಡ ಅಭಿನಯ ಎತ್ತಂಡೆ ಧರಣಿ ಮಂಡಲ ಅನಾಗ ಅಭಿನಯ ಮಲ್ದೆ ಪಲ್ಟಿ ಪಾಡ್ದೆ ತಾಲೀಮುದ ಬೀಜಾಟಿಗೆ ಇತ್ತಂಡೆ ಬ್ಲ್ಯಾಕ್ ಟೈಗರ್ ನಲ್ಪುನಾಗ ಐತೊಟ್ಟಿಗೆ ಕಾಂಪಿಟೇಷನ್ ನಲ್ಪರ ಎಪ್ಪಿದಾಡ್ದೆ ಎಂಬೆ ಬೇ ತೆತ್ತಿಡೆ ಕೆಲೆಪ್ಪು ಎಂಬೆ ಬ್ಲ್ಯಾಕ್ ಟೈಗರ್ ದೊಟ್ಟಿಗೆ ಕಾಂಪಿಟೇಷನ್ ಪಾರ್ಟಿ ಹಾಕೊಂಡಿತ್ತೆ ಐತ ಒಟ್ಟಿಗೆ ಚಕ್ರಲ್ಲ ಹಾಕೊಂಡಿತ್ತೆ ಐತ ವ್ಯತ್ಯಾಸ ಅಲ್ಲ ಗೊತ್ತಾಂಡ ಆ ಶೈಲು ಒಂಜೊಂಜನೆ ಪಾಡು ತೋಜ ಹೊಡಿತೆ ಎಸ್ ಶೈಲುಗುರ ಜೋಡು ತಾಟಿ ಬರಡು ಕೋಡೆ ಕುಡ್ಲಡ್ ನಡತಿನಂಚಿನ ಕಾರ್ಯಕ್ರಮ ಮಾಡ್ಲೆ ಮಸ್ತ್ ಅಭಿಮಾನಿನ ಪಡೆಯಿನಂಚಿನ ಶೈಲು ಇನಿ ಅರ್ನವೂರುಡು ಕೂಡ ನಲಿಪರ ಪಿದಡೊಂದುಲ್ಲೆರು ಪಲ್ಟಿ ಅಲ್ಲ ಒಂತೆ ಅಲ್ಲ ಆಮೇಕ್ಲ ತೋಜೋಡಣ್ಣ ಒಂತೆ ಆ ಜನಕ್ಲು ಅಂಚಿ ಮೋನೆ ಬಾಡ್ದು ಬಾಡ ಅಂಚಿ ಮೋನೆ ಬಾಡ್ದು ಒಂತೆ ಟೊಪ್ಪಿ ಒಂತೆ ಗಟ್ಟಿ ಗಟ್ಟವಾ ಆ ನಲಿಪುನ ಇಡು ದುಂಬು ಕೋಡದ ಪಿಲಿ ಪರ್ಬದ ಗೆಂದಿನಂಚಿನ ಕಿನ್ನಿ ಪಿಲಿ ಇಂದು ಶೈಲು ಜೋರ್ದು ತಾಟಿ ಬರೋದು ಚಪ್ಪಾಳೆ ಬರೋಣದ ಒಟ್ಟಿಗೆ ಸೂಪರ್
ಎಸ್ ಜೋರಾಯಿನ ಒಂಜಿ ತಾತಿ ಬರಡೆ ಜಂಡೆ ಜಂಡೆ ಅಣ್ಣ ಆ ತಾಲೀಮು ಆಮೇಕ್ ಆಮೇಕ್ ಚಪ್ಪಾಳೆ ಒಟ್ಟಿಗೆ ಚಪ್ಪಾಳೆ ಬರೋಣ ಮಾತಾಡಲ್ಲ 3 2 1 ಚಪ್ಪಾಳೆ ಒಂದು ಕಲ್ಲೇಗ ಬಂಡ ವಾ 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 ಆಮೇಲೆ ಚಪ್ಪಾಳೆ ಯಾಯ್ಜಿ ಎಸ್ ಎಸ್ ಯಾವ್ಜಿ ಒಂದು ಎಕಡವರ ಜೋರುಡು ಮಾತೆಲ್ಲ ತಾಟಿ ಬಟ್ಟಿಲಕ 3 2 1 ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನ ಈ ವೇದಿಕೆಡು ಪ್ರತಿ ತಂಡಗಳ ಇಂಚಿನ ಪ್ರಾಮುಖ್ಯತೆ ತಿಕ್ಕೊಂದುಂಡು ಅಕಲ್ನ ಉಪನಂಚನ ವಿಶೇಷತೆ ನಮ್ಮ ತೀರ್ಪುಗಾರನಿಕೆಲ ದುಂಬು ದಿಯೊಂದುಲ್ಲಿರಂದು ಕುಲ್ದಿನಕ್ಲೆಗೆ ಕಣ್ಣಿಗೆ ತಂಪು ಅಕಲ್ನ ಕಲ್ಲೇಗ ಟೈಗರ್ಸ್ ತೀರ್ಪುನು ಬರೆದಾತನು ಆಲ್ರೆಡಿ ನಾ ಶೈಲೇಶ್ ಉಂತುಲಮ್ಮ ಬಚ್ಚಿಂಡತ ಬಚ್ಚಿಂಡ ಇಜ್ಜ ಬಚ್ಚಿಂಡ ದಾದಾನ ಪಡುಗೊತ್ತುಂಡ ನಿನ್ನ ಕೈಟ್ ಲಿಂಬೆ ಬುಳಿ ಉಂಡತ ಅವಿನ ಕಾಲಿವರ ಸ್ಮೆಲ್ ಇದೆ ಆಯ್ತಾ ಮೂಸುಂಡೆ ಆ ಲಿಂಬೆದ ಪುಳಿ ಕಟ್ಟುನೇ ಐಕ್ ರಾತ್ರಿ ಇಡೀ ನಿದ್ರೆ ಕಜ್ಜೆ ಹಿಡಿದು ರಂಗು ಗುಂತುವೇರು ಲಿಂಬೆ ಪುಳಿ ನಮ್ಮ ಕೊರೋನಾದ ಸಂದರ್ಭಡ್ ಲಿಂಬೆ ಪುಳಿತ ಮಹತ್ವ ಎಂಚಿನ ಅಂದ್ ನಂಗೆ ಗೊತ್ತಿತ್ತುಂಡು ಆಂಡ ನಮ್ಮ ಪಿಲಿವೇಷದ ಕಲಾವಿದರಿಗೆ ಆ ಲಿಂಬೆದ ಮಹಾತ್ಮೆ ಎತೋ ವರ್ಷದ ದುಂಬು ಗೊತ್ತಿತ್ತಿನ ಹತ್ರ ಪಿಲಿವೇಷ ಆ ಪಿಲಿ ಜಪ್ಪುನಗ ರಟ್ಟೆಡ್ ಒಂಜಿ ಲಿಂಬೆ ಪುಳಿ ಅವೇನು ಕಟ್ಟೊಂದಿತ್ತಿನಿ ನವಿಲುಗರಿತ ಒಟ್ಟಿಗೆ ನವಿಲುಗರಿಡೊಂಜಿ ಕಣ್ಣುಂಡು ಅವು ಏರೆಗ್ಲ ದೃಷ್ಟಿ ಬುರಂದಿ ಲೆಕ್ಕ ಆ ಲಿಂಬೆ ಪುಳಿ ಮರ್ಕ ಆನಗ ಕಾಲಿವರ ಮೂಸುಂಡೆಯಾವು ಅವು ವಿಶೇಷವಾಯಿನ ಒಂಜಿ ಶಕ್ತಿ ಕೊರ್ಪುಂಡು ಅವೊಂಜಿ ಪರಂಪರೆಲ ಅಂದು ಸಂಪ್ರದಾಯಲ ಅಂದು ಈ ಬಾಲದ ಕೈಟ್ ಆ ಲಿಂಬೆ ಪುಳಿ ಉಂಡು ಅವನಿಗೆ ಶಕ್ತಿ ಕೊರ್ಪುಣಮ್ಮ ವೆರಿ ಗುಡ್ ಸೂಪರ್ ಜೋರು ಬಚ್ಚಿಂಡ ಕಾರ್ದಡಿಕೆ ಲಿಂಬೆ ಪುಳಿ ಪೂಜದ ಜೆತ್ತಂಡ ನಲಿಕೆದ ದನಿಕೆ ಪುರ ಪೂಪುಂಡು ಮುಕ್ತಾಯದ ಹಂತ 20 ನಿಮಿಷಡ್ 18 ನಿಮಿಷ ಕರೀದು ಅಕೇರಿಗಾನಗ ಐಗಿರಿ ನಂದಿನಿ ಬಾರಿ ಶೋಕುಡು ಇಡೀ ನಮ್ಮ ವಾದ್ಯ ವೃಂದದ ಕುಲು ಬಾರಿ ಪೊರ್ಲುಡು ಉಡ್ತೇರಿ ಐಕ್ ತಕ್ಕ ಪಿರಮಿಡ್ದ ರಚನೆ ಐತ ಎದುರುಡು ಒಂಜಿ ಕಪ್ಪು ಪಿಲಿ ಬೊಕ್ಕೊಂಜಿ ಪಿಲಿ ಬಾರಿ ಪೊರ್ಲಾತಂಡು ಪುತ್ತೂರ್ದ ಪಿಲಿ ಐಕ್ ವಿಶೇಷ ಫೋಕಸ್ ಮಲ್ದೇರ್ ಮೊಕುಲು ಪುತ್ತೂರ್ದ ಪಿಲಿ ಅವೊಂಜಿ ಪ್ರತ್ಯೇಕ ಐಕ್ ಇನಾಮುಂಡು ಐಕಾತ್ರ ಅವು ನಲ್ಪುನಾಗ ಒರಿ ದಿನ ಮಾತ ಕಲಾವಿದರ್ಲ ಸುತ್ತ ಇತ್ತದು ಐಕ್ ಪ್ರೋತ್ಸಾಹ ಕೊರಿಯರು ಐಕಾತ್ರ ಪ್ರತ್ಯೇಕ ಚಿಟ್ಟೆ ಪಿಲಿನೇ ಐಕ್ ಜಪಡಾಯರು ಬ್ಲ್ಯಾಕ್ ಟೈಗರ್ಗೆ ನನಲಾತ್ ಅವಕಾಶ ಇತ್ತುಂಡು ಆ 3 ನಿಮಿಷದ ಅವಧಿಡ್ ನನಲಾತ್ ಅವೇನು ಯೂಸ್ ಮಲ್ಪರೆ ಅವಕಾಶ ಇತ್ತುಂಡು ಒಟ್ಟಾರೆ ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್ದ ಕಲ್ಲೇಗ ಟೈಗರ್ಸ್ ಭಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಗುಡ್ ಲಕ್ ಥ್ಯಾಂಕ್ ಯು ಎಸ್ ಜೋರಾದ ಚಪ್ಪಾಳೆ ಮತ್ತೊಮ್ಮೆ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಇವರಿಗೆ ಈ ಸಂದರ್ಭದಲ್ಲಿ ಇವರಿಗೆ ನೆನಪಿನ ಕಾಣಿಕೆಯನ್ನ ನೀಡೋದಕ್ಕೆ ನಾನು ನಮ್ಮ ಸಮಿತಿಯ ಅಧ್ಯಕ್ಷರು ಈ ಒಂದು ಕಾರ್ಯಕ್ರಮದ ಸ್ಥಾಪಕ ಅಧ್ಯಕ್ಷರು ಇದರ ಪರಿಕಲ್ಪನೆಯನ್ನು ಹೊತ್ತುಕೊಂಡು ಮಹಾಲಿಂಗೇಶ್ವರ ದೇವರ ಈ ಪುಣ್ಯ ಗದ್ದೆಯಲ್ಲಿ ಅದು ನಮ್ಮ ತುಳುನಾಡ ಸಂಸ್ಕೃತಿಯನ್ನು ಸಾರುವಂತಹ ಒಂದು ವೇದಿಕೆ. ಒಂದು ಕಡೆಯಲ್ಲಿ ನಮ್ಮ ಕಂಬಳ, ಇನ್ನೊಂದು ಕಡೆಯಲ್ಲಿ ನಮ್ಮ ಹೆಮ್ಮೆಯ ಹುಲಿವೇಷ, ಮತ್ತೆ ಸುತ್ತಲೂ ದೈವ ದೇವರುಗಳ ಒಂದು ಆಶೀರ್ವಾದ. ಈ ಒಂದು ಕಾರ್ಯಕ್ರಮಕ್ಕೆ ಬಂದಿರುವಂತಹ ಈ ತಂಡಕ್ಕೆ ಸ್ಮರಣಿಕೆಯನ್ನು ನೀಡಬೇಕಾಗಿ ನಾನು ಸಹಜ್ ರೈ ಬಳಜೆ ಅವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀನಿ. ಅದೇ ರೀತಿಯಾಗಿ ನಮ್ಮ ವೇದಿಕೆಯ ಅತಿಥಿಗಳು ಕೂಡ ನಮ್ಮನ್ನ ಈ ಸಂದರ್ಭದಲ್ಲಿ ವೇದಿಕೆಯಲ್ಲಿ ಸೇರ್ಲಿಕ್ಕಿದ್ದಾರೆ. ಇವತ್ತು ನಮ್ಮ ಕಾರ್ಯಕ್ರಮಕ್ಕೆ ಪ್ರತಿಯೊಬ್ಬ
ಹಿಂದೂ ಬಂಧುಗಳ ಹೃದಯದಲ್ಲಿ ಶಾಶ್ವತವಾದ ಸ್ಥಾನವನ್ನು ಪಡೆದುಕೊಂಡು ಹಿಂದೂ ಮುಖಂಡನಾಗಿ ಪ್ರತಿಯೊಬ್ಬ ಹಿಂದೂಗಳ ಜೊತೆಯಲ್ಲಿ ಪ್ರತಿನಿತ್ಯವೂ ಮಿಂಚಿನಂತೆ ಕಾರ್ಯವನ್ನ ಪ್ರವಹಿಸಿರ್ತಕ್ಕಂತಹ ವಿದ್ಯುತ್ ರೀತಿಯಲ್ಲಿ ತನ್ನ ಚಲನವಲನದ ಮೂಲಕ ರಾಜ್ಯದೆಲ್ಲೆಡೆ ಮನೆ ಮಾತಾಗಿರುವಂತಹ ಶ್ರೀ ಅರುಣ್ ಕುಮಾರ್ ಪುತ್ತಿಲರವರ ಆಗಮನವಾಗಿದೆ. ಸೊ ನಿಮ್ಮೆಲ್ಲರ ಕೈ ಚಪ್ಪಾಳೆ. ಇದು ಹಿಂದೂ ಬಂಧುಗಳ ಹೃದಯ ಸಾಮ್ರಾಟ ಅರುಣ್ ಕುಮಾರ್ ಪುತ್ತಿಲರವರಿಗೆ ಪಿಲಿಗೊಬ್ಬು 2023 ವೇದಿಕೆಗೆ ಅದ್ದೂರಿಯ ಪ್ರೀತಿಯ ಸ್ವಾಗತವನ್ನು ಬಯಸಿಕೊಳ್ತಾ ಇದ್ದೇವೆ. ಹಲೋ ಭಾರತ್ ಮಾತಾ ಕಿ. ನಮ್ಮ ಪುತ್ತೂರದ ಪಿಲಿಗೊಬ್ಬುದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತನಂಚಿನ ಮಂಗಳೂರು ಕ್ಷೇತ್ರದ ಅಭ್ಯರ್ಥಿ ಆತ ಇನ್ನು ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯದರ್ಶಿ ಆತ ಅನೇಕ ಕೆಲಸ ಕಾರ್ಯ ಮನ್ಪಡ ಮುಖಾಂತರ ಜನಮನ್ನಣೆ ಪಡೆನೆಂಚಿನ ಶ್ರೀಯುತ ಸತೀಶ್ ಕುಂಪಲ ನಮ್ಮೊಟ್ಟುಗುಲಿರಾರಿನ ಆತ್ಮೀಯವಾದ ಸ್ವಾಗತ ಮಂತ್ರೊಂದುಲ್ಲ. ಅಂಚನೆ ಧಾರ್ಮಿಕ ಮುಂದಾಲು ಇನ್ನು ಬೇತೆ ಸಮಾಜ ಕಾರ್ಯ ಕೆಲಸ ಮನ್ಪಡ ಮುಖಾಂತರ ಬೇತೆ ಧಾರ್ಮಿಕ ಕ್ಷೇತ್ರದ ಕೆಲಸ ಮನ್ಪಡ ಮುಖಾಂತರ ಅಂಚನೆ ಹಿಂದೂ ಮುಖಂಡ ಆಯ್ತು ಹಿಂದೂ ಧರ್ಮನ ಒರಿಪಾಡು ಪನ್ಪುನ ದೇಯನ್ ಪಟ್ಟಣಂಚಿನ ಹಿಂದೂ ಮುಖಂಡರ ಐನಂಚಿನ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದರೆ ಅರೆಗ್ಲ ಮಾತಿನ ಪರವಾತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಹಿರಿಯರು ಭಾರತೀಯ ಜನತಾ ಪಾರ್ಟಿದ ಉಪಾಧ್ಯಕ್ಷರ ಐನಂಚಿನ ಮಾರ್ಗದರ್ಶಕರ ಐನಂಚಿನ ಬೂಡಿಯರ್ ರಾಧಾಕೃಷ್ಣ ರೈಕ್ಲು ನಮ್ಮೊಟ್ಟುಗುಲ್ಲೇರು ಆರೆಲ್ನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ನಗರಸಭೆದ ನಿಕಟಪೂರ್ವ ಅಧ್ಯಕ್ಷರ ಐನಂಚಿನ ಆತ್ಮೀಯರ ಐನಂಚಿನ ಜೀವನ್ ದರ್ಜಿ ನಮ್ಮೊಟ್ಟುಗುಲ್ಲೇರು ಆರೆಲ್ನ ಈ ಪೊರ್ತೂರು ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ. ಇನ್ನೊಂದು 5 ನಿಮಿಷಗಳಲ್ಲಿ ಕನ್ನಡ ಚಿತ್ರರಂಗದ ಖ್ಯಾತ ನಟ ಗಾಯಕ ನಟ ದಿಗಂತರವರು ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಮಿಸಲಿಕ್ಕಿದ್ದಾರೆ. ಬರೀ ಕನ್ನಡ ಚಿತ್ರರಂಗದ ಖ್ಯಾತ ನಟ ಮಾತ್ರ ಅಲ್ಲ, ಪುತ್ತೂರಿನ ನಂಟು ಕೂಡ ಅವರಲ್ಲಿದೆ. ಅವರ ಸಂಬಂಧಿಕರೆಲ್ಲರೂ ಕೂಡ ಪುತ್ತೂರಲ್ಲಿರೋದು. ಹಾಗಾಗಿ ದಿಗಂತ್ ಅವರು ಕೂಡ ಪುತ್ತೂರಿನ ಮಣ್ಣಿನ ಒಂದು ಹೆಮ್ಮೆ ಅಂತ ಹೇಳಲಿಕ್ಕೆ ತಪ್ಪಾಗ್ಲಿಕ್ಕಿಲ್ಲ. ಅವರು ಕೂಡ ಕಾರ್ಯಕ್ರಮಕ್ಕೆ ಆಗಮಿಸಲಿದ್ದಾರೆ. ಇನ್ನು ಸ್ವಲ್ಪ ಕ್ಷಣದಲ್ಲಿ ವೇದಿಕೆಯಲ್ಲಿ ಇರ್ತಾರೆ. ಇದೀಗ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ನಮ್ಮ ಅತಿಥಿಗಳ ಜೊತೆಗಿದ್ದಾರೆ. ಸತೀಶ್ ಕುಂಪಲ್ ಅವರು ವೇದಿಕೆಯಲ್ಲಿ ಇದ್ದೀರಾ. ಹಲವಾರು ಹುಲಿ ತಂಡಗಳನ್ನು ಪೋಷಿಸಿದಂತ ಹೆಗ್ಗಳಿಕೆ ನಿಮ್ಮದು. ಹಾಗಾಗಿ ಈ ಒಂದು ತಂಡದ ಬಗ್ಗೆ, ಅದಕ್ಕೆ ನಮ್ಮ ಕೂಟದ ಬಗ್ಗೆ ಏನು ಹೇಳಕ್ಕೆ ಇಷ್ಟಪಡ್ತೀರಾ ಸರ್? ಪುತ್ತೂರೇ ಎದ್ದು ನಿಲ್ಲುವಂತೆ ಈ ಒಂದು ಪಿಲಿಗೊಬ್ಬಲು ಈ ಒಂದು ಸ್ಪರ್ಧಾತ್ಮಕವಾಗಿರುವಂತಹ ಈ ಒಂದು ಹುಲಿ ವೇಷದ ಸ್ಪರ್ಧೆ ಅತ್ಯಂತ ಯಶಸ್ವಿಯಾಗಿ ನಡೆದಿದೆ ಅಂತ ಹೇಳಲಿಕ್ಕೆ ಅತ್ಯಂತ ಸಂತೋಷ ಪಡ್ತೇನೆ. ನಮ್ಮ ಊರದ ಪಿಲಿ ಇನಿ ವಿಶ್ವವಿಖ್ಯಾತ ರೂಪಡೆ ನನ್ನ ದುಂಬಾಗ ಓಲೋಲು ಪಿಲಿಗೊಬ್ಬಲು ಆಪನೊಂದು ಗೊತ್ತಿಜ್ಜಿ ಆಂಡ ಕುಡ್ಲಡ ಆವಂದಿತ್ತಂಡು ಕೋಡೆ ರಡ್ಡು ದಿಕ್ಕಡ್ಡು ನವನಿತನ್ನ ನಗ್ಲು ಪೂರ ಬಾರಿ ಶೋಕುಡು ಕುಡ್ಲದ ವೇದವ್ಯಾಸ ಕಾಮತಿರ್ನ ನಮ್ಮ ನೇತೃತ್ವದ ಬಾರಿ ಪೊರ್ಲುದ ಪಿಲಿಗೊಬ್ಬುಲಾಂಡು ಇನಿ ಮೂಲು ಸಹಜರೈನ ನೇತೃತ್ವಡು ಇಡೀ ತಂಡ ಇನಿ ಮೂಲು ತೂನಾಗ ಬಾರಿ ಸಂತೋಷ ಆಪುಂಡು. ಬಾರಿ ಎಡ್ಡ ರೀತಿದ ಒಂಜಿ ಪಿಲಿ ಗೊಬ್ಬುಲದ ಸ್ಪರ್ಧೆನ ಮಲ್ಪನ ಮುಖಾಂತರ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅತ್ಯಂತ ಯಶಸ್ವಿಯಾಯಿನ ಈ ಒಂಜಿ ಗೊಬ್ಬುಲ್ ಆತನಂದು ಪನಿಯರ್ ಅತ್ಯಂತ ಸಂತೋಷ ಪಡೆಪೆ. ಅವಳ ಎಂಕುಲು ಇತ್ತ ತೂನಗ ಕಪ್ಪು ಪಿಲಿಲ ಎಲ್ಲೆ ಪಿಲಿಲ ನವನಿತನ್ನೆ ಪಲ್ಲಕ್ಕೆ ಎಂಚಿನ ಗೊಬ್ಬುಲೇನ ತೋಜಾದೇರು ಪಂಡ ಅತ್ಯಂತ ಸೂಪರ್ ಕಲ್ಲೆಗ ತಂಡದ ಆ ಒಂಜಿ ಎಡ್ಡೆ ಆತನಂದು ಪನಿಯರ ಇಚ್ಛಿಸಿನ ಒಟ್ಟಿಗೆ ಕುಂಪಲಡ್ದಲ ಎಂಕಲ್ನ ಈ ಒಂಜಿ ಪಿಲಿಗೊಬ್ಬುಲುಗು ತಂಡ ಬರ್ಪುನದು ಪನಿಯರ ಅತ್ಯಂತ ಸಂತೋಷ ಪನಿಯರ ಇಚ್ಛಿಸುವೆ. ಈ ಒಂಜಿ ಎಡ್ಡ ರೀತಿದ ಆಯೋಜನೆ ಮಲ್ತನ ನಿಕ್ಲೆ ಮಾತ್ರೆಗಳ ಶುಭಾಶಯ ಕೊರದು ವರ್ಷಂ ಪ್ರತಿ ಇಂದು ಬಾರಿ ಪೊರ್ಲುಡು ನಡಪಡೆಂದು ಶುಭಾಶಯದ ಪಾತ್ರನ ಪರನದು. ಸೊಲ್ಮೇಲು ಸತೀಶಣ್ಣ ನನ್ನ ಒಂತೆ ಪೊರ್ತುಡು SKB ಕುಂಪಲಲ್ಲ ಈ ವೇದಿಕೆಡು ಬರರಂಡು ಐಕ್ಲ ನಮ್ಮ ಕಾತೊಂದುಲ್ಲ ವೇದಿಕೆದ ಮಿತ್ ಬಹುಶಃ ನಮ್ಮ ಪೂರ ಈ ಒಂದು ಕಾರ್ಯಕ್ರಮನ ಆಯೋಜನೆ ಮಂದಿರ ಗುಲ್ಪಂಡಿರು ತಾಟಿನ ಎಂಗುಲು ಎಕಡೆ ಕೇಂದ್ರ ಎತ್ತೊಂದಿತ್ತ ಇತ್ತ ಕೇನಂದೊಂಜಿ ತಾಟಿ ಬತ್ತೀನಿ ಅವು ಅವನನ್ನೇ ವೇದಿಕೆಗೆ ಬಂದಾಗ ಸೊ ಅಂಚಾದ ಅಂಚಿಂತಿನ ಒಂಜಿ ಶಕ್ತಿನಾರು ಪಡೆಯೊಂದಿರು ಕೋಡಲ ಎಂಕುಲು ವೇದಿಕೆ ಬಂದ ನಾಯಕ ಎಂದು ಬಂದಾಗ ಜನಕಲೇನ ಪಿರೌಡು ಪಾಡ್ದು ಎದುರು ಪೋಪುನಾಯ ನಾಯಕ ಎತ್ತು ಜನಕಲೇನ ದುಂಬು ದೀದ ಅಕಲ ಪಿರೌಡು ಯಾನೊಲ್ಲೇಂದು ಪನ್ಪುನಾಯ ನಾಯಕೆ ಅಂಚಿಂತಿನ ನಾಯಕರು ನಮ್ಮ ಒಟ್ಟಿಗೆ ವೇದಿಕೆಡುಲ್ಲರು ಅರುಣ್ ಪುತ್ತಿಲೇರು ಒಂಜಿ ರಡ್ಡು ಪಾತ್ರ ಈ ಪೊರ್ತುಡು ಯಾರಡ ಭಿನ್ನಾಮಂತೊಂದುಲ್ಲೆ. ಆರಾಧ್ಯ ಮೂರ್ತಿ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಪಾದ ಪತ್ತೊಂದು ನವರಾತ್ರಿತ ಈ ಸಂದರ್ಭಡು
ಒರುಂಬೋ ದಿನ ನಮ್ಮ ಪೂರ ದೇವಿನ ಬೇತೆ ಬೇತೆ ಸ್ವರೂಪಡು ಆರಾಧನೆ ಮಲ್ತದ ಈ ಸಮಾಜಕ್ಕೂ ಶಕ್ತಿನ ಕೊರಡು ನಮ್ಮ ಸಂಸ್ಕೃತಿನ ಒಳಿಪುಣಂಚಿನ ಜವಾಬ್ದಾರಿ ಕೂಡ ನಮ್ಮ ಜೊತೆಗೆ ಉಂಡುವುದು ಪಣ್ಪುಣ ವಿಚಾರಡು ಇನಿ ಸಂಸ್ಕೃತಿದ ಪ್ರತೀಕವಾಯಿನಂಚಿನ ಪಿಲಿಗೊಬ್ಬನು ಅದ್ದೂರಿಯಾದ ಈ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವರು ಮಾರ ಕಂಡೋಡು ಮಲ್ತೊಂದುಲ್ಲೇರೆ ಸಹಜರೈಕಲನ ನೇತೃತ್ವಡು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮೂಡುವುದು ಬದ್ದೇನೆ ಕಂಬಳ ದೇವಸ್ಥಾನದ ಜಾತ್ರೆದ ಬೊಕ್ಕ ಕಂಬಳ ಬಾರಿ ಪೊರ್ಲುಡು ಈ ದೇವರು ಮಾರು ಗಡ್ಡೆ ನಡತಂಡ ಇನಿ ರಡ್ನೆ ಕಾರ್ಯಕ್ರಮ ಓ ಪೊರ್ಲುದ ನಡತಂಡ ಮಂಡ ಪುತ್ತೂರುಡು ಪಿಲಿಗೊಪ್ಪಳು ಒಂದು ಪಂಪುಡೇನೆ ಇನಿ ಹೆಮ್ಮೆಡಿ ಸಮಾಜ ಓತೊಂದುಂಡು ದುಂಬುದ ದಿನೊಟ್ಲ ಈ ಪಿಲಿಗೊಬ್ಬನು ನನಾತೆ ಪ್ರೇರೇಪಣೆ ಕೊರ್ಪಣಂಚಿನ ಮುಖಾಂತರ ನಮ್ಮ ಸಂಸ್ಕೃತಿದ ವಿಚಾರಧಾರವನ್ನು ಈ ಸಮಾಜಕ್ಕೂ ಕೊರ್ಪಣಂಚಿನ ಕೆಲಸ ಮಲ್ಪಡೆ ನಮ್ಮ ಧಾರ್ಮಿಕ ಶ್ರದ್ಧೆನೆ ಮೇಳೈಸವಣಂಚಿನ ಈ ಸಮಾಜಕ್ಕೂ ಶಕ್ತಿ ಕೊರ್ಪಣಂಚಿನ ನಮ್ಮ ಪೂರ ದೇವರನ್ನ ಆರಾಧನೆ ಮಲ್ಪಡಂಚಿನ ಆ ಶಕ್ತಿನೇ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಕೊರಡು ಪಂಡೊಂದು ನವರಾತ್ರಿದ ಈ ಶುಭ ಸಂದರ್ಭಡು ನಮ್ಮ ಪೂರ ಆರಾಧನೆ ಮಲ್ಪಡಂಚಿನ ಆ ನವದುರ್ಗೇರೆ ನಮಕ್ ಎಡ್ಡೆಪ್ಪನು ಬಯಸಡೆ ನಮ್ಮ ಸುಖ ಶಾಂತಿ ನೆಮ್ಮದಿದ ಬದುಕು ನಮ್ಮ ಆವಾಡೊಂದು ಪಂಪಣ ಆಶಯದ ಜೊತೆಗೂ ಈ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಸೊಂದುಲ್ಲೆ ಸೊಲ್ಮೇಲು ವೇದಿಕೆಡು ಇತ್ತಿನ ನಮ್ಮ ಮಾತ ನಾಯಕರ ನಕ್ಲೆಗ್ಲ ಈ ಪೊರ್ತುಡು ನಿಖಲು ನಮ್ಮ ಈ ತಂಡಕ್ಕೆ ಸ್ಮರಣಿಕೆಯನ್ನು ಕೊರಪನ ಮುಖಾಂತರ ವಿಜಯ ಸಾಮ್ರಾಜ್ಯ ರಿಜಿಸ್ಟರ್ಡ್ ಅವೇ ರೀತಿಡು ಪುತ್ತೂರ್ದ ಪಿಲಿಗೊಬ್ಬು ಈ ಸಮಿತಿದ ಪರವಾದ ಮೂಲು ಸೇರ್ದಿನಂಚಿನ ಸಾರ ಸಾರ ಕಲಾಭಿಮಾನಿಗಳ ಪರವಾದ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮೊಕ್ಲೆಗೆ ಮೆಡಲ್ನ ಪಾಡಿನ ಮುಖಾಂತರ ಐತ ಒಟ್ಟಿಗೆ ಸ್ಮರಣಿಕೆಯನ್ನು ಕೊರಪನ ಮುಖಾಂತರ ಆತ ಮಾತ್ರ ತಂದೆ ಸಹಾಯಧನನ ಕೊರಪನ ಮುಖಾಂತರ ಈ ತಂಡಗ ಅಕಲು ಕೊರ್ತಿನಂಚಿನ ಸೇವೆಗೆ ಪ್ರದರ್ಶನಗೆ ನಮ್ಮ ಅಭಿನಂದನೆ ಅಂಚನೆ ಕೃತಜ್ಞತೆ ಸಲ್ಲಿಸವಡು ನಮ್ಮ ಮಾತ ಕಲಾಭಿಮಾನಿನ ರಡ್ಡು ಕೈ ಒಟ್ಟು ಸೇರಾದ ಜೋರ್ದ ಕೈ ತಾಟಿನಿ ತಂಡ ಕೊರಡು ವಿನಂತಿ ಮಂತಂದುಲ್ಲ ಇದನ್ನತ್ತ ಎನರ್ಜಿ ಒಂಜಿ ಬಣ್ಣ ಆದಿಪ್ಪು ಸ್ಟೆಪ್ ಆದಿಪ್ಪು ಎನರ್ಜಿ ಆದಿಪ್ಪು ಜನಕ್ಲೇನ ಸಪೋರ್ಟ್ ಆದಿಪ್ಪು ಪಲ್ಟಿ ಆದಿಪ್ಪು ತಾಸೆದ ಬೆಟ್ಟ ಆದಿಪ್ಪು ಒಂದು ಮಾಂತಲ ಜನಕ್ಲೇನ ಮನಸ್ಸಿನ ಒರಿದಿತ್ತಿಂದ ಅವು ಕಲ್ಲೇಗ ಈತ್ ಬರುತ್ತ ಮುಟ್ಟ ಸೊ ಕಲ್ಲೇಗ ಟೈಗರ್ಸ್ ದ ಗುರಿಕಾರನಗಳಿಗೆ ಅಕ್ಷಯ್ ಕಾರಣ ಟೀಮ್ ಒಂಜಿ ಸ್ಪೆಷಲ್ ಆಯ್ನಂಚಿನ ಥ್ಯಾಂಕ್ಸ್ ನಮ್ ಬರೋದಿಲ್ಲ ಒಂಜಿ ಟೀಮನ್ನು ಕಟ್ಟೋಡು ಪಂಡ ಅದು ಸುಲಭದ ವಿಚಾರತೆ ಈ ಪಿಲಿಕ್ಕಲು ಏತ ದಿನದ ಭಂಗ ಬರಂದುಲ್ಲೇರ ಆಯ್ತ ಪಿರವು ಆಯ್ತ ಒಂಜಿ ಓನರ್ನಾಗಿಲ್ಲ ಭಂಗ ಬರಂದುಲ್ಲೇರು ಸೊ ಅಕ್ಷಯ್ ಅಂಡ್ ಟೀಮ್ ನಿಗ್ಲಿಗ್ಲ ಧನ್ಯವಾದ ಒಂಜಿ ಜೋರೇನ ಚಪ್ಪಾಳೆ ಒಂಜಿ ಯಂಗ್ ಅಂಡ್ ಎನರ್ಜೆಟಿಕ್ ಟೀಮ್ಗೆ ನಮ್ಮ ಸೈಡ್ ಇಡ್ದು ಬರಡದಕ್ಕೆ ಏನೊಂದಲ್ಲ ಒಂದು ಸ್ಮರಣಿಕೆಯನ್ನು ಕೊರ್ಪಣಂಚಿನ ಸುಸಂದರ್ಭ ಒಂದು ಸರ್ಚ್ ರೈ ಬೇರೆ ಈ ಒಂದು ಸ್ಮರಣಿಕೆದ ವಿತರಣೆ ಮಾಡ್ತಂದುಲ್ಲೇರು ವಿಖ್ಯಾತ್ ಸರ್ ಪಲ್ಲೆ ಸರ್ ಸ್ಮರಣಿಕೆ ಕೊರಿಯರ್ ಅಂದ್ ನನ್ನಲ ಕೆಲೆಗೆ 10 ಅಂಕಲ್ ಉಂಡು ಕಲ್ಲೇಗ ನಿಕುಲು ಬಾರಿ ಪೊರ್ಲುದ ಎಂಟ್ರಿ ಆತ ನಿಕಲ್ನ ಇತ್ತ ಎಕ್ಸಿಟ್ ಎಂಚ ಅಂದ್ ಕಲ್ಲಡ್ದು ನಿರ್ಗಮನ ಆನಗ ವಾ ನಮ್ನೆಡಿ ನಿಕುಲು ಪೋಪರ್ ಅವೆಲ್ಲ ಪರಿಗಣನೆ ಮಲ್ಪರೆ ಉಂಡು ವಾದ್ಯದಕ್ಕಲು ರೆಡಿಯಾಲೆ ಬೈದಿನ ನಮ್ಮ ಬಿನ್ನೆರೆಗೆ ನೆಂಪುದ ಕಾಣಿಕೆಯಾದ ಪಿಲಿತ ಗತ್ತದ ಒಂಜಿ ಪರಿಕರ ಜಂಡಿನ ಕೊರದು ನಮ್ಮ ಪಿಲಿಗೊಪ್ಪುದ ನೆನಪು ಸದಾ ನಿಕಲ್ನ ಮನಸ್ಸು ಡುಪ್ಪೋಡು ಪಂಪಿನ ಒಂಜಿನ ಆಶಯದೊಟ್ಟಿಗೆ ಈ ಒಂಜಿ ಜಂಡನ ಕೊರದು ನಿಕ್ಲೆಗೆ ಮಾನಾದಿಗೆ ಮಲ್ತೊಂದುಲ್ಲ ನಿಕ್ಲೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಅಂಚನೆ ಪುತ್ತೂರ್ದ ಪಿಲಿಗೊಬ್ಬು ಈ ತಂಡದ ಪರವಾದ ಬೈದಿನ ಮಾತ ಬಿನ್ನೆರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ತೀರ್ಪುಗಾರ ಪಲ್ಲಕ್ಕನೆ ನನ್ನೆಲ್ಲ ನಿಗಲಿನ ಟೈಮಿಂಗ್ಸ್ ಮುಗಿತು ಜಿ ನನ್ನೆಲ್ಲ 10 ಅಂಕಗೆ ಬೋಡಾದ ನಿಗಳ ಪರ್ಫಾರ್ಮೆನ್ಸ್ ಸ್ಟಾರ್ಟ್ ಮಲ್ಪಡು ಎಂಚ ಎಂಟರ್ ಅಂಚನೆ ನಿರ್ಗಮನ ಆವಡ್ ಬಂದ್ಬಿಡಂಚಿನ ತೀರ್ಪುಗಾರನ ಪಾತ್ರ ಸೊ ನನ್ನಾತ್ 10 ಅಂಕಗೆ ಬೋಡಾದ ಕಲ್ಲೇಗ ಟೈಗರ್ಸ್ ನಮ್ಮದೊಂಬು ಲಟ್ಟೆನ ವೇದಿಕೆ ಕೊನೋಲಿ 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 ಕೊನೋಲಿ
ನೋಲಿ ವೇದಿಕೆ ಗೊಂದೆ ಅದೇ ರೀತಿಯಾಗಿ ಪುತ್ತೂರಿನ ಕಲ್ಲೇಗ ಟೈಗರ್ಸ್ ವೇದಿಕೆಯಲ್ಲಿ ಅವರ ಪ್ರದರ್ಶನವನ್ನ ಮಾಡಬೇಕಾದ್ರೆ ಕನ್ನಡ ಸಿನಿಮಾ ರಂಗದಲ್ಲಿ ಅವರದ್ದೇ ಆದಂತಹ ವಿಶೇಷ ಛಾಪನ್ನ ಮೂಡಿಸಿದಂತಹ ನಮ್ಮೆಲ್ಲರ ನೆಚ್ಚಿನ ಪ್ರೀತಿಯ ಪುತ್ತೂರಿಗೆ ಅತೀವವಾದ ನಂಟು ಹೊಂದಿರುವಂತಹ ದಿಗಂತ್ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರಿಗೆ ಜೋರಾದ ಚಪ್ಪಾಳೆಯ ಸ್ವಾಗತವನ್ನ ಕೋರಬೇಕು ಅಂತ ನೆನೆಸ್ಕೊಳ್ತಾ ಇದ್ದಾರೆ. ಕಲ್ಲೇಗ ಟೈಗರ್ಸ್ ದ ಗ್ರ್ಯಾಂಡ್ ನಿರ್ಗಮನದೊಟ್ಟಿಗೆ ಪುತ್ತೂರಿನ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಎದುರು ಭಾಗದ ಈ ಒಂದು ಸುಂದರವಾಗಿರುವಂತಹ ಅಂಗಣಕ್ಕೆ ಆಗಮನವನ್ನ ಪಡೆದುಕೊಂಡಿದ್ದಾರೆ ಕನ್ನಡದ ಸ್ಯಾಂಡಲ್ವುಡ್ಡಿನ ಅತ್ಯಂತ ಪ್ರತಿಭಾನ್ವಿತ ನಟ ದಿಗಂತ್ ರವರು. ಒಂದು ಜೋರ ಚಪ್ಪಾಳ ಬರಬೇಕು, ಜೋರಾಗಿ ಜೋರಾಗಿ. ಹಾರ್ಟ್ಲಿ ವೆಲ್ಕಮ್ ಟು ದಿಗಂತ್. ಎಸ್, ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಇವರಿಗೆ. ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಅರ್ಪಿಸುವಂತಹ ಪುತ್ತೂರಿನ ಇತಿಹಾಸದಲ್ಲೇ ಒಂದು ಅಚ್ಚಳಿಯದಂತಹ ಕಥೆಯನ್ನ ಬರಲಿಕ್ಕೆ ಹೊರಟಿರುವಂತಹ ಈ ವೇದಿಕೆ ಅದು ಪುತ್ತೂರಿನ ಪಿಲಿಗೊಬ್ಬು. ಇಲ್ಲಿ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿರುವಂತಹ ವಿಶೇಷ ಹುಲಿಗಳು ವೇದಿಕೆಯಲ್ಲಿ ಬಂದು ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ ತಮ್ಮ ಪ್ರದರ್ಶನವನ್ನ ನೀಡ್ತಾ ಇದ್ದಾರೆ. ಆದ್ರೆ ಈ ಹುಲಿಗಳನ್ನ ನೋಡೋದಕ್ಕೆ ಇವತ್ತು ಉದ್ಯಮ ರಂಗದ ಹುಲಿಗಳು, ರಾಜಕೀಯ ರಂಗದ ಹುಲಿಗಳು, ಸಿನಿಮಾ ರಂಗದ ಹುಲಿಗಳು ನಮ್ಮ ಜೊತೆಗೆ ಆ ವೇದಿಕೆಯಲ್ಲಿ ಜೊತೆ ಆಗ್ತಾ ಇದ್ದಾರೆ. ಅದರಲ್ಲಿ ಇಲ್ಲಿ ಕೂತಿರುವಂತಹ ಎಲ್ಲರೂ ಕೂಡ ಇಲ್ಲಿವರೆಗೂ ಕೂಡ ಕೂತಿದ್ರು. ಈಗ ಎಲ್ಲರ ಕುತ್ತಿಗೆ ಒಂದ್ ಸ್ವಲ್ಪ ಮೇಲಕ್ಕೆ ಹೋಗ್ತಾ ಇದೆ ಅಂದ್ರೆ ಅದಕ್ಕೆ ಅರ್ಥ ವೇದಿಕೆ ಮೇಲೆ ನಮ್ಮೆಲ್ಲರ ಒಂದು ನೆಚ್ಚಿನ ನಟ, ನಮ್ಮೆಲ್ಲರ ಗಮನವನ್ನ ಸೆಳೆಯುವಂಥವ್ರು, ಗುಳಿಕೆನ್ನೆಯ ಹುಡುಗ, ಪಂಚರಂಗಿ ಪಾಂಪಾಮ್ ಅಂತ ಹೇಳಿಕೊಂಡು ಹಲವಾರು ರಂಗು ರಂಗಿನ ಸಿನಿಮಾಗಳನ್ನ ಕನ್ನಡದಲ್ಲಿ ನಮಗೆ ಕೊಟ್ಟು ನಮಗೆಲ್ರಿಗೂ ನಗಿಸುತ್ತಾ, ನಮ್ಮನ್ನ ಅಳಿಸುತ್ತಾ, ನಮಗೆಲ್ರಿಗೂ ಕೂಡ ವಿಶೇಷ ಮನೋರಂಜನೆ ಕೊಟ್ಟವರು. ಅದಕ್ಕಿಂತ ಹೆಚ್ಚಾಗಿ ಪುತ್ತೂರಿನ ಮಣ್ಣಿಗೂ ಇವರಿಗೂ ಸಂಬಂಧವಿದೆ, ತುಂಬಾ ಇದೆ. ದಿಗಂತ್ ಅವರಿಗೆ ಜೋರಾದ ಚಪ್ಪಾಳೆ ಸ್ವಾಗತವನ್ನ ಕೋರಿ ಪುತ್ತೂರು. ಮತ್ತೊಂದು ವಿಷಯ, ದಿಗಂತ್ ಅವರು ಬರ್ತಾರೆ ಅಂತಾನೆ ಸುಮಾರು 2-3 ಗಂಟೆಯಿಂದ ಕಾದು ಕುಳಿತಿರ್ತಕ್ಕಂಥ ಗುಳಿಕೆನ್ನೆಯ ಚೆಲುವೇರಿಲಿದ್ದಾರೆ. ಯಾರೆಲ್ಲ ದಿಗಂತ್ ಬರೋದಕ್ಕೆ ವೇಟ್ ಮಾಡ್ತಾ ಇದ್ರು ಒಮ್ಮೆ ಚಪ್ಪಾಳೆ ಕೊಡಿ ನೋಡೋಣ. ದಿಗಂತ್ ಬರಬೇಕು ಅಂತ ವೇಟ್ ಮಾಡ್ತಿದ್ದವರು ಚಪ್ಪಾಳೆ ಕೊಡಿ ಜೋರಾಗಿ. ನೋಡಿ, ಇದು ಪುತ್ತೂರಲ್ಲಿ ನಮ್ಮ ಕನ್ನಡದ ಅತ್ಯಂತ ಪ್ರತಿಭಾನ್ವಿತ ನಟ ದಿಗಂತ್ ರವರ ಆಗಮನ ಪಿಲಿಗೊಬ್ಬು 2023 ನಿಮ್ಮ ಒಂದು ಆಗಮನಕ್ಕಾಗಿ ಎಲ್ಲ ಅಭಿಮಾನಿಗಳು ಕಾಯ್ತಾ ಇದ್ದಾರೆ. ನಿಮ್ಮ ಜೊತೆಗೆ ಶ್ರೀಯುತ ಸಂಜೀವ ಮಠಂದೂರ್ ಅವರು ಬರಬೇಕು.
ಅದರ ಜೊತೆಗೆ ಅವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇವತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿರುವಂತಹ ಎಲ್ಲರನ್ನ ನಾವು ಹುಲಿಗಳು ಅಂತ ಕರಿತೀವಿ. ಅದೇ ರೀತಿಯಲ್ಲಿ ಕರ್ನಾಟಕದ ಇನ್ನೊಂದು ಭಾಗವಿದ್ರೆ ಅಲ್ಲಿ ಒಂದಷ್ಟು ಹುಲಿಗಳು ಅಥವಾ ಸಿಂಹಗಳಿದ್ರೆ ಅದು ಹುಬ್ಬಳ್ಳಿ. ಯಾಕಂತ ಹೇಳಿದ್ರೆ ಹುಬ್ಬಳ್ಳಿಗೆ ಹೋದ ಮೇಲೆ ಅಲ್ಲಿನ ಒಂದು ವಿಶೇಷತೆಯೇ ಬೇರೆ. ಹುಬ್ಬಳ್ಳಿಯ ಶಾಸಕರು, ಜನಪ್ರಿಯ ನಾಯಕರು ಶ್ರೀಯುತ ಅರವಿಂದ್ ಬೆಲ್ಲದ್ ನಮ್ಮ ಜೊತೆಗಿದ್ದಾರೆ. ಅವ್ರನ್ನ ಅತ್ಯಂತ ಗೌರವ ಪೂರ್ವಕವಾಗಿ ಈ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀವಿ. ಹುಲಿಗಳ ವೇದಿಕೆಯಲ್ಲಿ ಒಂದು ಸಿಂಹವನ್ನ ನಾವು ಸ್ವಾಗತಿಸೋಣ. ನಿಮ್ಮೆಲ್ಲರ ಜೋರಾದ ಕೈ ಚಪ್ಪಾಳೆ ಬರಬೇಕು. ಆ ಚಪ್ಪಾಳೆ ಹುಬ್ಬಳ್ಳಿವರೆಗೂ ಕೇಳಿಸ್ಬೇಕು. ಅವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ವೇದಿಕೆಗೆ ಸ್ವಾಗತಿಸ್ತಾ ಮಾಜಿ ಶಾಸಕರು, ನಮ್ಮೆಲ್ಲರ ನೆಚ್ಚಿನ ನಾಯಕರು, ಹಿರಿಯರು ಶ್ರೀಯುತ ಸಂಜೀವ್ ಮಠಂದೂರ್ ಅವರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀವಿ. ಪುತ್ತೂರಿನ ಅಭಿವೃದ್ಧಿಯಲ್ಲಿ ಇವತ್ತು ಒಂದೊಳ್ಳೆಯ ವಿಚಾರವಾಗಿ ದೇಶದೆಲ್ಲೆಡೆ ಪುತ್ತೂರು ಇದೆ ಅಂದ್ರೆ ಸಂಜೀವ ಮಠಂದೂರ್ ಅವರ ಕೆಲಸ ಕೂಡ ಒಂದೊಳ್ಳೆ ರೀತಿಯಲ್ಲಿ ನಡೆದಿದೆ. ಅದಕ್ಕೆ ಬೇಕಾಗಿ ಸಂಜೀವ ಮಠಂದೂರ್ ಅವರು ಸರ್ ಕೂಡ ವೇದಿಕೆಯಲ್ಲಿ ನಮ್ಮ ಜೊತೆಗಿದ್ದಾರೆ. ಪಿಲಿಗೊಬ್ಬು 2023 ಈ ಎಲ್ಲ ಅತಿಥಿಗಳಿಗೆ ಒಂದು ಜೋರಾದ ಕೈ ಚಪ್ಪಾಳೆ ಮೂಲಕ ವೆಲ್ಕಮ್ ಅನ್ನ ಮಾಡಿಕೊಳ್ಳುವುದಾದರೆ ಪಿಲಿಗೊಬ್ಬು 2023 ಪುತ್ತೂರಿಗೆ ಮಹಾನು ಘಟಾನುಘಟಿಗಳಿಗೆ ಅನುರಾಗ್ ಹೇಳಿರುವ ಹಾಗೆ ಮತ್ತೊಮ್ಮೆ ಸ್ವಾಗತ. ಪುತ್ತೂರಿನ ಈ ಪಿಲಿಗೊಬ್ಬಿನ ಕಾರ್ಯಕ್ರಮಕ್ಕೆ ನಮ್ಮೆಲ್ಲರ ನೆಚ್ಚಿನ ನಾಯಕರು, ಹುಬ್ಬಳ್ಳಿ ಪಶ್ಚಿಮ ಕ್ಷೇತ್ರದಲ್ಲಿ 3 ಬಾರಿ ಶಾಸಕರಾಗಿ ಆಯ್ಕೆಯಾಗಿ ಅಲ್ಲಿನ ಕ್ಷೇತ್ರದಲ್ಲಿ ಜನಮನ್ನಣೆಯನ್ನು ಪಡೆದಿರತಕ್ಕಂಥ ವ್ಯಕ್ತಿ, ಇವತ್ತು ಅಷ್ಟು ದೂರದಿಂದ ನಾವೆಲ್ಲರೂ ಕೇಳಿಕೊಂಡಾಗ 100ಕ್ಕೆ 100 ಈ ಕಾರ್ಯಕ್ರಮಕ್ಕೆ ಭಾಗವಹಿಸ್ತೇವೆ ಎಂಬ ಶಪಥವನ್ನು ಹೊಂದಿರ್ತಂಥವರು ಅರವಿಂದ ಬೆಲ್ಲದವರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಅಷ್ಟು ದೂರದಿಂದ ನಮ್ಮ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹವನ್ನು ನೀಡುವ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸುವಂಥದ್ದು ನಮಗೆಲ್ಲರಿಗೂ ಅತ್ಯಂತ ಸಂತೋಷದಾಯಕ ಆಗಿರ್ತಕ್ಕಂಥ ವಿಷಯ. ಸರ್, ಇಲ್ಲಿ ಹುಲಿ ಕುಣಿತ ಅಂದ್ರೆ ಒಂದು ಶ್ರೇಷ್ಠವಾಗಿರ್ತಕ್ಕಂಥ ಕಲೆ, ಶ್ರೇಷ್ಠವಾಗಿರ್ತಕ್ಕಂಥ ಒಂದು ಸಂಸ್ಕೃತಿ. ಇದನ್ನ ಬೆಳೆಸಬೇಕು ಎಂಬ ನಿಟ್ಟಿನಲ್ಲಿ ನಾವು ಈ ಕಾರ್ಯಕ್ರಮವನ್ನ ಹಮ್ಮಿಕೊಂಡಿದ್ದೇವೆ. ಒಂದು 10 ತಂಡಗಳು, ಬಲಿಷ್ಠ ತಂಡಗಳು ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕಿದ್ದಾರೆ. ಈಗಷ್ಟೇ 4-5 ತಂಡಗಳ ಕುಣಿತಗಳಾಗಿದೆ. ಇನ್ನೂ ಕೂಡ 4-5 ತಂಡಗಳ ಕುಣಿತಗಳು ಬಾಕಿ ಇದೆ. ಹಾಗಾಗಿ ಪ್ರಥಮ ಬಹುಮಾನವಾಗಿ ನಾವು 3 ಲಕ್ಷ, ದ್ವಿತೀಯ ಬಹುಮಾನವಾಗಿ 2 ಲಕ್ಷ, ತೃತೀಯ ಬಹುಮಾನವಾಗಿ 1 ಲಕ್ಷ ರೂಪಾಯಿಯನ್ನ ಈ ಒಂದು ಕಾರ್ಯಕ್ರಮದಲ್ಲಿ ಇಟ್ಟಿದ್ದೇವೆ. ಯಾಕೆಂತ ಹೇಳಿದ್ರೆ ಕೆಲವರಿಗೆ ಆಗ್ಬೋದು 3 ಲಕ್ಷದೆಲ್ಲ ಅಗತ್ಯ ಉಂಟಾ ಅಂತ. ಆದ್ರೆ ಅವರಿಗೆ ಈ ಕುಣಿತದಲ್ಲಿ ಸ್ಪರ್ಧೆ ಮಾಡಬೇಕಿದ್ರೆ 2 ರಿಂದ 2.5 ಲಕ್ಷ ರೂಪಾಯಿ ಖರ್ಚೇ ಇದೆ ಅವರಿಗೆ. ಅವ್ರು ಕೇವಲ ಅವರು ಒಂದು ಕೂಡ ಸೇವೆಯನ್ನ ಮಾಡಬೇಕು, ನಾವು ಒಂದು ಈ ಪ್ರತಿಷ್ಠೆಯ ಒಂದು ಕೂಟದಲ್ಲಿ ಭಾಗವಹಿಸಬೇಕೆಂಬ ನಿಟ್ಟಿನಲ್ಲಿ ಈ ಒಂದು ಸ್ಪರ್ಧಾಳುಗಳು ಈ ಒಂದು ಕಾರ್ಯಕ್ರಮಕ್ಕೆ ಆಗಮಿಸ್ತಾರೆ. ಸರ್, ಅಷ್ಟು ದೂರದಿಂದ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದೀರಾ. 3 ಬಾರಿ ಶಾಸಕರಾಗಿ ಮಾಲಿಂಗೇಶ್ವರ ದೇವರ ಈ ಪುಣ್ಯ ಬನ್ನಿನಲ್ಲಿ ನೀವೊಂದು ಕ್ಷೇತ್ರಕ್ಕೆ ಆಗಮಿಸುವಂಥದ್ದು ನಮ್ಗೆಲ್ರಿಗೂ ಅತ್ಯಂತ ಸಂತೋಷದಾಯಕ ಆಗಿರ್ತಕ್ಕಂಥ ವಿಷಯ. ಮುಂದಿನ ದಿವಸಗಳಲ್ಲಿ ಇನ್ನು ಮುಂದೆ ಪುತ್ತೂರಿಗೆ ನೀವು ಬರುವಾಗ ಒಂದು ಮಂತ್ರಿಯಾಗಿ ಈ ಕಾರ್ಯಕ್ರಮಕ್ಕೆ ಬರಬೇಕೆಂಬ ವಿಜ್ಞಾಪನೆ ಈ ಮೂಲಕ ಮಾಲಿಂಗೇಶ್ವರ ದೇವರಲ್ಲಿ ಪ್ರಾರ್ಥನೆಯನ್ನ ಮಾಡಿಕೊಂಡು ನಿಮಗೆ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಎಲ್ಲರ ಪರವಾಗಿ ತುಂಬ ಹೃದಯದ ಸ್ವಾಗತ ಸುಸ್ವಾಗತವನ್ನ ಮಾಡ್ತಾ ಇದ್ದೇನೆ. ಅದೇ ರೀತಿ ನಮ್ಮೆಲ್ಲರ ಈಗಾಗಲೇ ಹಲವಾರು ಚಲನಚಿತ್ರ ನಟನೆಯಲ್ಲಿ ಜನಮನ್ನಣೆಯನ್ನು ಪಡೆದಿರುವಂತಹ ವ್ಯಕ್ತಿ, ಪುತ್ತೂರಿಗೂ ಅವರಿಗೂ ಒಂದು ಸಂಬಂಧ ಇದೆ. ಇವತ್ತು ಎಲ್ಲರೂ ಕೂಡ ಮಹಿಳೆಯರಿಗೆ, ಕಿರಿಯರಿಂದ ಹಿಡಿದು ಹಿರಿಯರವರೆಗೂ ಕೂಡ ಒಂದು ಕ್ರಶ್ ಅಂತ ಹೇಳ್ಬೋದು. ಅವರನ್ನು ನೋಡಿದರೆ ಚಾಕ್ಲೇಟ್ ಬಾಯ್ ಅಂತಲೇ ಕರೀತಾರೆ ಅವರನ್ನ. ಹಾಗಾಗಿ ಈ ಒಂದು ಪುಣ್ಯ ಮಣ್ಣಿಗೆ, ಮಾಲಿಂಗೇಶ್ವರ ದೇವರ ಮಣ್ಣಿಗೆ ಇವತ್ತು ಅಷ್ಟು ದೂರದಿಂದ ಚಲನಚಿತ್ರ ನಟರಾದಂತಹ ಶ್ರೀಯುತ ದಿಗಂತ್ರವರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಇಲ್ಲಿ ಸೇರಿರ್ತಕ್ಕಂಥ ಎಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಸುಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಅದೇ ರೀತಿ ನಮ್ಮ ಈ ಭಾಗದ ಮಾಜಿ ಶಾಸಕರು ಅನೇಕ ಕೊಡುಗೆಗಳನ್ನು ಕೊಡುವ ಮುಖಾಂತರ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಅನೇಕ ಸರ್ಕಾರದಿಂದ ಅನುದಾನಗಳನ್ನು ತರುವ ಮುಖಾಂತರ ಜನಮನ್ನಣೆಗೆ ಪಾತ್ರರಾಗಿರ್ತಕ್ಕಂಥ ನಮ್ಮೆಲ್ಲರ ನೆಚ್ಚಿನ ನಾಯಕರು ಆಗಿರ್ತಕ್ಕಂಥ ಶ್ರೀಯುತ ಸಂಜೀವ ಮಠಂದೂರ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಅವರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಸುಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಮತ್ತೊಮ್ಮೆ ಎಲ್ಲ ಅತಿಥಿಗಳಿಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸ್ತಾ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ನಮ್ಮ ನೆಚ್ಚಿನ ನಾಯಕರು ಹುಬ್ಬಳ್ಳಿ ಕ್ಷೇತ್ರದಿಂದ ಇವತ್ತು ಈ ಪುಣ್ಯ ಭೂಮಿಯಲ್ಲಿ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಜೊತೆಯಾಗಿದ್ದಾರೆ ಶ್ರೀಯುತ ಅರವಿಂದ್ ಬೆಲ್ಲದ್ ಸರ್ ಹತ್ರ ನಾನು ಕೇಳ್ಕೊಳ್ತೀನಿ, 1-2 ಮಾತನಾಡಬೇಕು. ನಮ್ಮೆಲ್ಲರನ್ನು ಉದ್ದೇಶಿಸಿ ನಮ್ಮ ಹುಲಿಗಳಿಗೆ ನೀವು ಶುಭವನ್ನು ಆಶಿಸಬೇಕು ಅಂತ ಕೇಳ್ಕೊಳ್ತೀನಿ ಸರ್. बोलो भारत माता की जय, बोलो भारत माता की. ಪುತ್ತೂರಿನ ಪುಲಿಗೊಬ್ಬಿನ ಈ ಕಾರ್ಯಕ್ರಮದಲ್ಲಿ ಹುಬ್ಬಳ್ಳಿಯಿಂದ ಬಂದು ಈ ಸುಂದರ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ
ನನಗೆ ವಿಶೇಷವಾಗಿ ಭಾಳ ಸಂತೋಷ ಆಗ್ತಾ ಇದೆ. ಈ ಕಾರ್ಯಕ್ರಮಕ್ಕೆ ಬರಬೇಕಂತ ನಮ್ಮ ಮಿತ್ರ ನಾಗರಾಜ್ ಅವರು, ಶ್ರೀ ರಾಯ್ ಅವರು, ಸಂಜೀವ್ ಅವರು ಅವರೆಲ್ಲ ಫೋನ್ ಮಾಡಿದ್ರು. ಈ ದಕ್ಷಿಣ ಕನ್ನಡ ಅಂತಂದರೆ ಒಂದು ನಮ್ಮ ಇಡೀ ಕರ್ನಾಟಕದಲ್ಲಿ ಇಟ್ಸ್ ದ ರೈಟ್ ಕಾಂಬಿನೇಷನ್ ಆಫ್ ಮಾಡರ್ನಿಟಿ ಆ್ಯಂಡ್ ಟ್ರೆಡಿಷನ್. ಅಂದರೆ ನಮ್ಮ ಸಂಸ್ಕೃತಿಯನ್ನು ಬೆಳೆಸೋದ್ರ ಜೊತೆಗೆ ಯಾವ ರೀತಿ ನಾವು ನವ್ಯತೆಯನ್ನು ನಮ್ಮಲ್ಲಿ ನಮ್ಮ ಕೆಲಸದಲ್ಲಿ ನಮ್ಮ ಜೀವನದಲ್ಲಿ ಸೇರಿಸ್ಕೋಬೇಕನ್ನೋದಕ್ಕೆ ಇಡೀ ಕರ್ನಾಟಕಕ್ಕೆ ಇಡೀ ದೇಶಕ್ಕೆ ಒಂದು ಉದಾಹರಣೆ ಅಂತಂದ್ರೆ ದಕ್ಷಿಣ ಕನ್ನಡದ ಜನ. ಹಾಗಾಗಿ ನಾವೆಲ್ಲರೂ ನಾವು ಉತ್ತರ ಕರ್ನಾಟಕದವರು, ಉಳಿದ ಕರ್ನಾಟಕದವರು ದಕ್ಷಿಣ ಕನ್ನಡದ ಕಡೆ ನೋಡ್ತಾ ಇರ್ತೇವೆ, ದಕ್ಷಿಣ ಕನ್ನಡದ ಜನ ಏನು ಮಾಡ್ತಾರೆ ಅಂತೇಳಿ. ಈ ಸ್ಟೇಜಿನ ವಿಶೇಷತೆ ಅಂದರೆ ನಾನು ಸ್ಟೇಜ್ ಹತ್ತಿದ ಕೂಡ ನೋಡಿದೆ. ಇಲ್ಲಿ ಸ್ಟೇಜ್ನಲ್ಲಿ ಭಾರತ ಮಾತೆಯ ಚಿತ್ರವನ್ನು ಇಟ್ಟಿದ್ದೀರ. ಭಾರತ ಮಾತೆಗೆ ಗೌರವವನ್ನು ಕೊಡುವಂಥ ಕೆಲಸ ಇಲ್ಲಾಗೈತೆ. ಇದು ನಮ್ಮ ದೇಶ, ನಮ್ಮ ಸಂಸ್ಕೃತಿ, ನಮ್ಮ ಸನಾತನ ಧರ್ಮ, ನಮ್ಮತನದ ಬಗ್ಗೆ ದಕ್ಷಿಣ ಕನ್ನಡದವರಿಗೆ, ವಿಶೇಷವಾಗಿ ಪುತ್ತೂರಿನ ಇಲ್ಲೇ ಸಂಘಟಕರಿಗೆ ಎಷ್ಟು ಪ್ರೀತಿ ಇದೆ, ಎಷ್ಟು ಅಭಿಮಾನ ಇದೆ ಅಂಥೇಳಿ ಇದರಲ್ಲಿ ತೋರಿಸ್ತಾ ಇದೆ. ಇವತ್ತು ದಕ್ಷಿಣ ಕನ್ನಡದ ನಿಮ್ಮ ಜೀವನ ವಿಧಾನ, ನಿಮ್ಮ ಪೂಜಾ ವಿಧಾನ, ನೀವು ನಡೆಸುವಂಥ ಎಲ್ಲ ಹಬ್ಬಗಳು ಇದು ಇಡೀ ಇವತ್ತು ದೇಶದ ಮನೆ ಮಾತಾಗಿದ್ದಾವೆ. ಯಾಕಂದರೆ ಅದರಲ್ಲಿ ವಿಶೇಷವಾಗಿ ಕಾಂತಾರ ಚಿತ್ರ ಬಂದ ಮೇಲೆ ಇಡೀ ದೇಶದಲ್ಲಿ ದಕ್ಷಿಣ ಕನ್ನಡ ಅಂದರೆ ಏನಂತೆ, ನಾವು ಕರ್ನಾಟಕದಿಂದ ಬೇರೆ ಕಡೆ ಹೋದರೂ ಕೂಡ ನಮಗೂ ಕೂಡ ಕೇಳ್ತಿದ್ದಾರೆ, ಏನು ನಿಮ್ಮ ಊರಲ್ಲಿ ಏನು ಹೀಗಾಗ್ತದಂತ. ನಾನು ನಮ್ಮೂರಲ್ಲ, ಅದಾಗ್ತಾ ಇರೋದು ದಕ್ಷಿಣ ಕನ್ನಡದಲ್ಲಿ ಅಂತ ಎಲ್ಲರಿಗೂ ಹೇಳ್ತಾ ಇರ್ತೇವೆ. ಆ ರೀತಿ ಅತ್ಯುತ್ತಮವಾಗಿ ಅದೇ ರೀತಿಯಲ್ಲಿ ಇಲ್ಲಿ ಕಂಬಳ ಇರ್ಬೋದು, ಅಥವಾ ಇವತ್ತು ಪಿಲಿಗೊಬ್ಬು ಇರ್ಬೋದು, ಈ ರೀತಿಯ ವಿಶೇಷ ಆಟಗಳ ಮೂಲಕ, ವಿಶೇಷ ಕಾರ್ಯಕ್ರಮಗಳ ಮೂಲಕ ಸಂಸ್ಕೃತಿಯನ್ನು ಉಳಿಸುವಂಥ, ಬೆಳೆಸುವಂಥ ಕಾರ್ಯ ಇಲ್ಲೇ ಉತ್ತಮವಾಗಿ ಆಗ್ತಾ ಇದೆ. ಈ ಕಾರ್ಯಕ್ರಮ ಮಾಡ್ತಿರುವಂಥ ವಿಜಯ ಸಾಮ್ರಾಟ್ ಪುತ್ತೂರು ಸಂಸ್ಥೆಯ ಸಂಸ್ಥಾಪಕರಾದ ಶ್ರೀ ಸಹಜ್ ರಾಯ್ ಅವರು ಭಾಳ ಒಳ್ಳೆಯ ಕೆಲಸವನ್ನು ಮಾಡಿದ್ದಾರೆ. ಕೋವಿಡ್ ಸಮಯದಲ್ಲಿ ಕೂಡ ಭಾಳ ಒಳ್ಳೆಯ ಕೆಲಸ ಮಾಡಿದ್ದಾರೆ ಅಂತ ನಾನು ಕೇಳಿದ್ದೇನೆ. ಅವರು ಬರಲಿರೋ ದಿನದಲ್ಲಿ ಈ ಭಾಗದ ಒಂದು ಉತ್ತಮ ನಾಯಕರಾಗಿ ಬೆಳೀತಾರೆ ಅನ್ನುವಂಥ ಭರವಸೆ ನಮಗೆಲ್ಲರಿಗೂ ಇದೆ. ಅದೇ ರೀತಿ ಇಲ್ಲಿ ಈಗ ಕೆಲಸ ಮಾಡಲಿಕ್ಕೆ ಕಾರಣೀಭೂತರಾದ ಶ್ರೀ ನಾಗರಾಜ್ ಅವರಾಗಲಿ ಮತ್ತು ಉಳಿದೆಲ್ಲ ನಮ್ಮ ಸಂಜೆಯವರಾಗಲಿ, ನಮ್ಮ ಅಧ್ಯಕ್ಷರು ಕೂಡ ಇವತ್ತು ಬೆಳಗ್ಗೆ ಬಂದು ಹೋದರು ಕಾರ್ಯಕ್ರಮಕ್ಕೆ. ಅವ್ರದ್ದು ಕೂಡ ಇದರ ಮೇಲೆ ಭಾಳ ಅಂದ್ರೆ ಭಾಳ ಪ್ರೀತಿಯಿಂದ ಅವರು ಕೂಡ ಬನ್ನಿ ಅಂತ ಹೇಳಿದರು. ಈ ಕಾರ್ಯಕ್ರಮದಲ್ಲಿ ಕರೆದು ಗೌರವ ಕೊಟ್ಟಿದ್ದಕ್ಕೆ, ಈ ಕಾರ್ಯಕ್ರಮ ನೋಡಲಿಕ್ಕೆ ನನಗೆ ಅವಕಾಶ ಮಾಡಿಕೊಟ್ಟಿದ್ದಕ್ಕೆ ತಮಗೆಲ್ಲರಿಗೂ ವಂದನೆಗಳನ್ನು ಹೇಳಿ ನನ್ನ 4 ಮಾತುಗಳನ್ನು ಮುಗಿಸ್ತೇನೆ. ನಮಸ್ಕಾರ. ಧನ್ಯವಾದಗಳು ಸರ್. ನೀವು ಕಾರ್ಯಕ್ರಮಕ್ಕೆ ನಮ್ಮ ಜಿಲ್ಲೆಯ ಮೇಲೆ ವಿಶೇಷ ಒಂದು ಕಾಳಜಿಯನ್ನು ಇಟ್ಟು, ಆ ಒಂದು ಪ್ರೀತಿಯನ್ನು ಇಟ್ಟು ಆಗಮಿಸಿದ್ದೀರಾ. ಪ್ರತಿ ವರ್ಷವೂ ಕೂಡ ಈ ವೇದಿಕೆಯಲ್ಲಿ ತಾವು ಇರಬೇಕು ಅನ್ನುವಂಥದ್ದು ನಮ್ಮ ಆಶಯ. ಪ್ರತಿ ಕಾರ್ಯಕ್ರಮದಲ್ಲೂ ಇವರು ನಮ್ಮ ಜೊತೆಗೆ ಇರ್ತಾರೆ ಅನ್ನೋದನ್ನು ಅವರು ನಮ್ಮ ಭರವಸೆಯನ್ನು ಕೂಡ ಕೊಟ್ಟಿದ್ದಾರೆ. ಧನ್ಯವಾದಗಳು ಸರ್. ಇದೀಗ ವೇದಿಕೆಯಲ್ಲಿ ಬಹುಶಃ ಇವರಿಗೆ ಪರಿಚಯದ ಅಗತ್ಯ ಇಲ್ಲ. ಯಾಕಂತ ಹೇಳಿದ್ರೆ ಮನೆಯ ಪ್ರತಿಯೊಂದು ಮೂಲೆಯಲ್ಲೂ, ವಿಶ್ವದ ಪ್ರತಿ ಮೂಲೆಯಲ್ಲೂ ಕೂತು ಇವರನ್ನು ವೀಕ್ಷಿಸಿದಂತಹ ಜನರು ಎಷ್ಟೋ ಜನ ಇದ್ದಾರೆ. ಮಂಡ್ಯದಿಂದ ಶುರು ಮಾಡಿ ಕ್ಯಾಲಿಫೋರ್ನಿಯಾವರೆಗೂ ಹೋಗಿ, ಅದಾದ ಮೇಲೆ ಪಂಚರಂಗಿ ಪಂಪಂ ಅಂತ ಹೇಳಿ ಲೈಫು ಇಷ್ಟೇನೆ ಅಂತ ಹೇಳಿದ್ರು ಕೂಡ ಇವರಲ್ಲೂ ಕೂಡ ಒಬ್ಬ ಕಡಲ ಮಗೆ ಇದ್ದಾನೆ. ಒಂದು ತುಳು ಸಿನಿಮಾದಲ್ಲಿ ನಟನೆಯನ್ನ ಮಾಡಿದ್ದಾರೆ. ದಿಗಂತ್ ಅವರಿಗೆ ಜೋರಾದ ಚಪ್ಪಾಳೆ. ನಮ್ಮೆಲ್ಲರನ್ನ ಉದ್ದೇಶಿಸಿ ಒಂದೆರಡು ಮಾತನಾಡಬೇಕು ಅಂತ ತಮ್ಮಲ್ಲಿ ಕೇಳ್ಕೊಳ್ತೀನಿ ಸರ್. ಪುತ್ತೂರಿನ ಸಮಸ್ತ ಜನತೆಗೆ ನನ್ನ ಕೋಟಿ ನಮನಗಳು. ನಾನು ಅದೇ ಹೇಳೋಣ ಅಂತಿದ್ದೆ, ನನ್ನ ಮೊದಲನೇ ಸಿನಿಮಾನೇ ಕಡಲಮಗೆ, ತುಳು ಸಿನಿಮಾ. ಸೊ ಅಲ್ಲಿಂದನೇ ನಾನು ನನ್ನ ಕರಿಯರ್ ಸ್ಟಾರ್ಟ್ ಆಗಿದ್ದು. ಬಟ್ ಅದಾದರೆ ಕನ್ನಡ ಸಿನಿಮಾ ಒಂದು ಫಸ್ಟ್ ರಿಲೀಸ್ ಆಯಿತು. ಬಟ್ ನಾನು ಫಸ್ಟ್ ಮಾಡಿದ ಸಿನಿಮಾ ತುಳು ಸಿನಿಮಾ. ತುಳು ಎಂಕಲ್ ಒಂತೆ ಬರ್ಕೊಂಡು ಪಾತ್ರೆ ಬರ್ಪುಜ್ಜಿ ಏನಾದ್ರು ಬೈದ್ರೆ ಅರ್ಥ ಆಗತ್ತೆ. ಕಡಲಮಗೆ ತೂತೇರಾ? ಓಕೆ, ಸೂಪರ್. ಸೊ ಪುತ್ತೂರಿಗೆ ನನಗೆ ತುಂಬ ಹತ್ತಿರದ ನಂಟಿದೆ. ನಮ್ಮ ರಾಜಮಾವ ಇದ್ದಾರೆ, ನಮ್ಮ ಅತ್ತಿಗೆ ಪುತ್ತೂರಿನವರು. ಸೊ ಅವ್ರನ್ನ ಮೀಟ್ ಮಾಡಿದ್ಮೇಲೆ, ಇವ್ರ ಫ್ಯಾಮಿಲಿನೆಲ್ಲ ಮೀಟ್ ಮಾಡಿದ್ಮೇಲೆ ನನಗೆ ಇಲ್ಲಿನ ನಡೆ, ನುಡಿ, ಆಚಾರ, ವಿಚಾರ ಎಲ್ಲದೂ ತುಂಬ ಇಷ್ಟ ಆಯಿತು. ಆಮೇಲೆ ಎಜುಕೇಷನಲ್ಲಿರ್ಬೋದು, ಸ್ಪೋರ್ಟ್ಸಲ್ಲಿರ್ಬೋದು, ಕಂಬಳ ಇರ್ಬೋದು, ಹುಲಿವೇಷ, ಎಲ್ಲದಕ್ಕೂ ಎತ್ತಿದ ಕೈ ಪುತ್ತೂರು. ಸೊ ಇಲ್ಲಿ ಬಂದು ನನಗೆ ನಿಜವಾಗ್ಲೂ ತುಂಬ ಸಂತೋಷ ಆಗ್ತಾ ಇದೆ. ಅವಕಾಶ ಆದರೆ ನಾನೊಂದು 2 ಸ್ಟೆಪ್ ಹುಲಿವೇಷ ಅವ್ರ ಜೊತೆ ನಾನು ಮಾಡ್ತೀನಿ. ಸೊ ಇಲ್ಲಿಗೆ ನಾನೀಗ ನನ್ನ ಮಾತನ್ನ ಮುಗಿಸ್ತೀನಿ. ಥ್ಯಾಂಕ್ ಯು ರಾಜಮೋಹನ್, ನನ್ನ ಇಲ್ಲಿ ಕರೆದು ಇಲ್ಲಿ ವೇದಿಕೆಯಲ್ಲಿ ನನಗೆ ಒಂದು ಅವಕಾಶ ಕೊಟ್ಟಿದ್ದಕ್ಕೆ. ಆಮೇಲೆ ವಿಜಯ್ ಸಾಮ್ರಾಟ್ ಸಂಘದ ಅಧ್ಯಕ್ಷ ಸಹಜ್ ಅವರಿಗೆ ಒಂದು ಒಳ್ಳೆ ಕೆಲಸನ ಮಾಡ್ತಾ ಇದ್ದೀರಾ. ಎಲ್ಲರಿಗೂ ಒಳ್ಳೇದಾಗ್ಲಿ. ಥ್ಯಾಂಕ್ ಯು. ಜೈ ಹಿಂದ್, ಜೈ ಕರ್ನಾಟಕ ಮಾತೆ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ದಿಗಂತ್ ಅವರಿಗೆ ಜೋರಾದ ಚಪ್ಪಾಳೆ. ಎಸ್, ನಮ್ಮ ಎಲ್ಲ ಅತಿಥಿಗಳಿಗೂ ಜೋರಾದ ಚಪ್ಪಾಳೆ ಬರಲಿ. ಹಾಗಾದ್ರೆ ಇನ್ನೊಂದು ಹುಲಿ ತಂಡವನ್ನು ಕರೆಸಿ ಅವರನ್ನು ನಿಮ್ಮ ಮುಂದೆ ಗುಣಿಸಿ, ಅದಾದ್ಮೇಲೆ ವೇದಿಕೆಗೆ ನಾವು ನಿಮ್ಮನ್ನು ಖಂಡಿತವಾಗ್ಲೂ ಬರಮಾಡಿಕೊಳ್ಳುತ್ತೇವೆ. ನಮ್ಮ ಅತಿಥಿಗಳಿಗೆ
ಸ್ಮರಣಿಕೆಯನ್ನ ನೀಡುವುದರ ಮುಖಾಂತರ ನಮ್ಮ ಕೃತಜ್ಞತೆಗಳನ್ನ ಅತಿಥಿಗಳಿಗೆ ಸಲ್ಲಿಸ್ತಾ ಇದ್ದೀವಿ. ಇದು ಹುಲಿವೇಷದ ಜಂಡೆ, ಇದು ಹುಲಿವೇಷದ ಹೆಮ್ಮೆಯ ಪ್ರತೀಕ. ಈ ಒಂದು ಪ್ರತೀಕ ನಿಮ್ಮ ಮನೆಯಲ್ಲಿದ್ರೆ ಅದು ನಿಮಗೆ ನಿರಂತರವಾಗಿ ಪಿಲಿಗೊಬ್ಬುವಿನ ನೆನಪನ್ನ ಮಾಡಿಸ್ತಾ ಇರುತ್ತೆ. ಪ್ರತಿ ವರ್ಷವೂ ಕೂಡ ನೀವು ಈ ವೇದಿಕೆಗೆ ಬರ್ತಾ ಇರೋ ಹಾಗೆ ಆಗುತ್ತೆ. ದಿಗಂತ್ ಅವ್ರು ಹೇಳಿದ್ರು, ಶಿಕ್ಷಣ ಕ್ಷೇತ್ರದಲ್ಲಿ ಅಥವಾ ಉದ್ಯಮ ಕ್ಷೇತ್ರದಲ್ಲಿ, ರಾಜಕೀಯದಲ್ಲಿ ಈ ಒಂದು ಜಿಲ್ಲೆ ಏನಿದೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂತ. ಸರ್, ಒಂದೇ ಲೈನಲ್ಲಿ ನಮ್ಮ ಜಿಲ್ಲೆಯನ್ನು ವಿವರಿಸೋದು ಅಂತಾದ್ರೆ ಅದು ಇದು ಅಂತ ಹೇಳಲ್ಲ. ದಕ್ಷಿಣ ಕನ್ನಡ ಜಿಲ್ಲೆ ಹೇಗಿದೆ ಅಂತಂದ್ರೆ ಮಿಸ್ ವರ್ಲ್ಡ್ ಇಂದ ಹಿಡಿದು ಅಂಡರ್ ವರ್ಲ್ಡ್ ವರೆಗೂ ಎಲ್ಲರೂ ನಮ್ಮವರೇ ಸರ್. ಹಾಗಾಗಿ ನಾವು ಯಾವುದೇ ವಿಚಾರದಲ್ಲೂ ಕೂಡ ಹಿಂದೆ ಉಳಿದಿಲ್ಲ, ನಾವು ಎಲ್ಲಾ ವಿಚಾರದಲ್ಲೂ ಮುಂಚೂಣಿಯಲ್ಲಿರುವವರು. ಹಾಗಾಗಿ ನಮ್ಮ ಜಿಲ್ಲೆಗೊಂದ್ಸಲ ಜೋರಾದ ಚಪ್ಪಾಳೆ. ವೇದಿಕೆಯಲ್ಲಿ ನಮ್ಮ ನೆಚ್ಚಿನ ಶಾಸಕರು ಪುತ್ತೂರಿಗೆ ಒಂದು ವಿಶೇಷವಾದಂತಹ ರೂಪುರೇಷೆಯನ್ನ, ಮಾಜಿ ಶಾಸಕರು ನಮ್ಮ ಪುತ್ತೂರು ಜಿಲ್ಲೆಗೆ, ಪುತ್ತೂರು ಇಡೀ ಶಾಸಕರಾಗಿ ಇದನ್ನ ಅಭಿವೃದ್ಧಿಗೊಳಿಸಿ ಬಹಳ ಸುಂದರವಾಗಿ ಬೆಳೆಸಿದಂತಹ ಸಂಜೀವ್ ಮಠಂದೂರು ನಮ್ಮ ಜೊತೆಗಿದ್ದಾರೆ. ಹಿರಿಯರು, ನಮ್ಮ ಮಾರ್ಗದರ್ಶಕರು, ನಮ್ಮೆಲ್ಲರನ್ನ ಅಭಿನಂದಿಸಬೇಕು ಅಂತ ನಿಮ್ಮಲ್ಲಿ ವಿನಂತಿಸ್ಕೊಳ್ತೇನೆ ಸರ್. ಬೋಲೋ ಭಾರತ್ ಮಾತಾಕ್ಕೆ, ಮಹಾಲಿಂಗೇಶ್ವರ ದೇವರಿಗೆ, ಪುತ್ತೂರದ ಪಿಲಿಕುಲೆಗೆ, ಪುತ್ತೂರದ ಪಿಲಿಕುಲೆಗೆ, ಯಾರಂದರಿಗಿಲ್ಲ, ಪುತ್ತೂರದ ಪಿಲಿಕುಲೆಗೆ ಎಲ್ರಿಗೂ ನವರಾತ್ರಿ, ದಸರಾ, ಶಾರದಾ ಮಹೋತ್ಸವದ ಶುಭಾಶಯವನ್ನು ಸಲ್ಲಿಸ್ತಾ, ಪುತ್ತೂರಿನ ಇತಿಹಾಸದಲ್ಲಿ ಪಿಲಿಗೊಬ್ಬು ಎನ್ನುವಂಥ ಆ ಒಂದು ಹುಲಿ ವೇಷವನ್ನು ಆಡಿಸುವ ಮುಖಾಂತರ ಇತಿಹಾಸವನ್ನು ಸೃಷ್ಟಿ ಮಾಡಿದಂಥ ಈ ಒಂದು ವೇದಿಕೆಯಲ್ಲಿ ವಿರಾಜಮಾನರಾಗಿರುವಂಥ ನನ್ನ ಸನ್ಮಿತ್ರರು, ಹುಬ್ಬಳ್ಳಿಯ ಶಾಸಕರಂತ ಬೆಲ್ಲದವರೇ, ನಟರಂತ ದಿಗಂತ್ ಅವರೇ, ಈ ಒಂದು ಕಾರ್ಯಕ್ರಮದ ಆಯೋಜಕರಂತ ಸಹಜರಯ್ಯವರೇ, ಉಮೇಶ್ ನಾಯ್ಕ್ ಅವರೇ, ಎಲ್ಲ ನಾಗರಿಕ ಬಂಧುಗಳೇ, ತುಳುನಾಡಿನ ಇತಿಹಾಸವನ್ನು ಮತ್ತೊಮ್ಮೆ ಈ ವೇದಿಕೆಯ ಮುಖಾಂತರ ಜಗತ್ತಿಗೆ ಪರಿಚಯಿಸುವಂಥ ಕೆಲಸ ನಮ್ಮ ಯುವಕರಿಂದ ಆಗ್ತಾ ಇದೆ. ಬಹುಶಃ ಈ ಯುವ ಸಮಾಜ ಮತ್ತೊಮ್ಮೆ ತುಳುನಾಡಿಗೆ, ಬಹುಶಃ ತುಳುನಾಡಿನ ಸಂಸ್ಕೃತಿಯನ್ನು ಮತ್ತೊಮ್ಮೆ ಜಗತ್ತಲ್ಲಿ ಪರಿಚಯಿಸುವ ಮುಖಾಂತರ ನಾವೆಲ್ಲ ಸಂಸ್ಕೃತಿಯ ಹರಿಕಾರರು ಎನ್ನುವಂಥ ಸಂದೇಶ ಕೊಡುವಂಥ ಕೆಲಸ ಇವತ್ತು ಇಲ್ಲಿ ಆಗ್ತಾ ಇದೆ. ಇನ್ನೊಂದು ವಿಶೇಷ ಅಂದ್ರೆ ಹುಲಿ ಶೌರ್ಯದ ಸಂಕೇತ. ನಮ್ಮೆಲ್ಲ ಯುವಕರು ಮುಂದಿನ ದಿನಗಳಲ್ಲಿ ಹುಲಿಯಾಗಿ, ಶೌರ್ಯವಂತರಾಗಿ ಈ ಹಿಂದೂ ಸಮಾಜವನ್ನು ಬೆಳೆಸಬೇಕು, ಈ ದೇಶವನ್ನು ಶೌರ್ಯವಂತರಾಗಿ ರಕ್ಷಣೆ ಮಾಡಬೇಕೆನ್ನುವಂಥ ಸಂದೇಶ ನಮ್ಮ ಯುವಕರಿಂದ ಇಲ್ಲಿ ಹೋಗ್ತಾ ಇದೆ. ಅದಕ್ಕಾಗಿ ಬಹುಶಃ ಈ ಹುಲಿಯ ಸಂದೇಶ ನಮ್ಮೆಲ್ಲ ಯುವಕರಿಗೆ ಶೌರ್ಯದ ಸಂದೇಶ, ಆ ವೇಷ ನಮ್ಮ ಸಂಸ್ಕೃತಿಯ ಸಂದೇಶ, ಅವರ ಕುಣಿತ ನಮ್ಮ ಪರಂಪರೆಯನ್ನು ನೆನಪು ಮಾಡುವಂಥ ಸಂಕೇತ ಅಂತ ಹೇಳ್ತಾ, ಮತ್ತೊಮ್ಮೆ ಎಲ್ಲ ಆ ಹುಲಿ ವೇಷದ ನಮ್ಮ ಕಲಾವಿದರಿಗೆ ಭಕ್ತಿ ಶ್ರದ್ಧೆಯಿಂದ ಇಲ್ಲಿ ಆಡುವಂತ ಎಲ್ಲ ಆ ಒಂದು ಕಲಾವಿದರಿಗೂ ನಾನು ಮಹಾಲಿಂಗೇಶ್ವರ ದೇವರು ಅನುಗ್ರಹವನ್ನು ಕೊಡಲಿ. ಎಲ್ಲ ನಮ್ಮ ಇಲ್ಲಿ ಸೇರಿರುವಂತ ಶ್ರದ್ಧೆಯ ಮಾತಾ ಭಗಿನಿಯರಿಗೂ ಆ ಭಗವಂತ ಸನ್ಮಂಗಳವನ್ನು ಉಂಟು ಮಾಡಲಿ ಅಂತೇಳಿ ಹಾರೈಸಿ ನಾನು ಮಾತನಾಡಿಸ್ತೇನೆ. ಜೈ ಹಿಂದ್. ಧನ್ಯವಾದಗಳು. ನಮ್ಮ ಅತಿಥಿಗಳಿಗೆ ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ಬರಬೇಕು. ಶಾಸಕರು ಶ್ರೀ ಅರವಿಂದ್ ಬೆಲ್ಲದಿಯವರಿಗೆ, ನಮ್ಮ ನೆಚ್ಚಿನ ನಟ ದಿಗಂತ್ ಮಂಚಾಲಿ ಅವರಿಗೆ, ಅದೇ ರೀತಿಯಾಗಿ ನಮ್ಮೆಲ್ಲರ ನಾಯಕರು ಸಂಜೀವ್ ಮಠಂದೂರು ಇವರಿಗೆ ಕಾರ್ಯಕ್ರಮದ ಮುಂದಿನ ಪ್ರಸ್ತುತಿ ಮತ್ತೊಂದು ಹೆಮ್ಮೆಯ ಹುಲಿ ವೇಷ ತಂಡವನ್ನ ಪಿಲಿಗೊಬ್ಬನ ಈ ವೇದಿಕೆಗೆ ಬರಮಾಡಿಕೊಳ್ಳುವಂತಹ ಸಮಯ. ಆದ್ರೆ ವಿಖ್ಯಾತ್, ನಾವು ಬೆಳಗ್ಗೆ ಶುರು ಮಾಡಬೇಕಾದ್ರೆ ಬಿಸಿಲಿತ್ತು. ಹಾಗಾಗಿ ಸಾಧಾರಣವಾಗಿ ಜನರು ಮನೆಯಲ್ಲಿ ಝೂಮ್ ಇನ್ ಮುಖಾಂತರ, ಸುದ್ದಿಯ ಮುಖಾಂತರ, ಕಹಳೆಯ ಮುಖಾಂತರ ಲೈವ್ ನೋಡ್ತಾ ಇದ್ರು. ಒಂಚೂರು ದೊಂಬು ಪಾಡು, ಒಂಚೂರು ತಂಪಾಡು, ಬಕ್ಕ ಪೋದು ಕುಲ್ಲುಗ ಅಪಗ ಪೊರ್ಲು ತೋಜುಡು, ಬೊಲ್ಪು ಡೆಡ್ಡೆ ಒಪ್ಪುಡು, ಲೈಟ್ ಬುರೊಪ್ಪುಡು ಅಂಚಾದ ಇತ್ತವರ ತೂಲೆಗೆ ಯಾಕಂದ್ರೆ ನಮ್ಮ ಲೆಕ್ಕ ಮನ್ಪುನಾಗ 6 ಸಾರ 7 ಸಾರ ಅಂತ ಪಣದು ಒಂಜಿ 24 ಸಾರ ಅಂಡ್ 24,000 ಇತ್ತೆ ಒಟ್ಟಿಗೆ ಒಂಜಿ ಮುಲ್ಪ ಒಂಜಿ 10,000 ಜನ ಉಪ್ಪಾಯರ ಖಂಡಿತವಾಗ್ಲೂ ಅಪಗ ಒಂಜಿ ಕೈತಲ್ ಇನ್ನಿಗೆ 50,000 ಆಯ್ಜ ಮುಲ್ಪ 50,000 ಕಂಪ್ಲೀಟ್ ಆಯ್ನಂಚಿನ ಪಿಲಿಗೊಬ್ಬು 2,020 ಪೋಚಿ ಯಾನು ಕುಡ್ಲಾರ್ದು ಬೈದಿ ನಾನು ಪುತ್ತೂರ್ದ ಮಿತ್ತು ಬಾರಿ ವಿಶೇಷ ಒಲವುಂಡು ಯಾನು ಪನೊಂದುಲ್ಲೆ ಈ ಊರುಡು ಈತು ಜನ ಮೂಲ ಸೇರಿದರಿಂದ ಅಣಗ ನಿಖುಲ್ ನಿಜವಾದ ಗ್ರೇಟ್ ನಿಕ್ಲೆ ಗುರು ಜೋಡ್ದು ತಾಟಿ ಬರೋಡು ನಿಖುಲು ಕೊರ್ಪುನಂಚಿನ ಪ್ರೋತ್ಸಾಹ ನಿಖುಲು ಕೊರ್ಪುನಂಚಿನ ಕಲೆ ಸಾಂಸ್ಕೃತಿಕ ಆದ್ಯತೆ ಇದುವೇ ಒಂಜಿ ಜನಸಂಖ್ಯೆ ಅಕೇರಿ ಮುಟ್ಟೆ ಇಕ್ಕುಲೊಟ್ಟಿಗೆ ಉಪ್ಪೋದು ಬಂದು ತುಂಬುದ ತಂಡನ ವೇದಿಕೆಗೆ ಎದುಕೊರೋದಿಲ್ಲ. ಎಸ್ ಹುಲಿಯ ಅಬ್ಬರವನ್ನ ಮತ್ತೆ ಮುಂದುವರಿಸಿಕೊಳ್ತಾ
ನಮ್ಮ ಈ ಒಂದು ಪಿಲಿಗೊಬ್ಬು 2023 ಸುಂದರವಾಗಿರುವ ಕಾರ್ಯಕ್ರಮ ವೇದಿಕೆಗೆ ಬಜರಂಗಿ 2 ಚಲನಚಿತ್ರದಲ್ಲಿ ಖಳನಾಯಕನ ಪಾತ್ರವನ್ನು ನಿರ್ವಹಿಸಿದಂತಹ ಚೆಲುವರಾಜರವರ ಆಗಮನವಾಗಿದೆ. ಜೋರಾಗಿ ಪುತ್ತೂರಿಗೆ ಸ್ವಾಗತವನ್ನ ಮಾಡಿಕೊಳ್ಳೋಣ. ಹೊಸಗೇನ್ ಜೋರ ಚಪ್ಪಾಳೆ. ಎಸ್, ಎಲ್ಲರ ಜೋರಾದ ಚಪ್ಪಾಳೆಯೊಂದಿಗೆ ಬಜರಂಗಿ ಖ್ಯಾತಿಯ ಚೆಲುವರಾಜ್ ಅವರನ್ನ ಪಿಲಿಗೊಬ್ಬುವಿನ ಆ ದೊಡ್ಡ ವೇದಿಕೆಗೆ ನಾವು ಸ್ವಾಗತಿಸ್ತಾ ಇದ್ದೀವಿ. ಹಾರ್ಟ್ಲಿ ವೆಲ್ಕಮ್. ಚೆಲುವರಾಜ್ ಅಂದ್ರೆ ಯಾರಿಗೂ ಗೊತ್ತಿರಲ್ಲ, ಆದ್ರೆ ಬಜರಂಗಿ 2 ಚಿತ್ರವನ್ನ ನೋಡಿದ ಬಳಿಕ ಚೆಲುವರಾಜ್ ಯಾರು ಅಂತ ಈಗ ವೇದಿಕೆಯಲ್ಲಿ ನೋಡಿದ ಬಳಿಕ ನಿಮಗೆ ಅಂದಾಜಾಗುತ್ತೆ. ಒಬ್ಬ ಭಯಾನಕವಾಗಿರುವಂತಹ ಖಳನಾಯಕ ನಟ ಈಗ ನಮ್ಮ ಜೊತೆ ಇದ್ದಾರೆ. ಈಗ ವೇದಿಕೆಗೆ ನಿಗಲಿನ ಮಾತೆರ್ನ ತಾಟಿದೊಟ್ಟಿಗೆ ವೆಲ್ಕಮ್ ಆಲ್ಪನಂಚಿನ ಟೀಮ್ ತಂಡವನ್ನ ಕರಿತಾ ಇದ್ದೀವಿ. ಪೂರ್ತಿಯಾಗಿ ಕೆಲವೆಲ್ಲ ಚೇರ್ಗಳು ಆಗ ಖಾಲಿ ಇತ್ತು, ಈಗ ಭರ್ತಿಯಾಗಿ ರಸ್ತೆಯುದ್ದಕ್ಕೂ ನಿಂತುಕೊಂಡಿದ್ದಾರೆ. ಸಂಪೂರ್ಣವಾಗಿರ್ತಕ್ಕಂತಹ ಫುಡ್ ಫೆಸ್ಟಿನ ಅನುಭವವನ್ನ ತಗೊಳ್ತಾ ಇದ್ದಾರೆ. ಇಲ್ಲಿ ಆಸನಗಳು ಸಿಗದೇ ಇದ್ರೆ ನೀವು ಫುಡ್ ಫೆಸ್ಟಿವಲ್ ನ ಎಲ್ಲಾ ಸ್ಟಾಲ್ ಗಳನ್ನ ನೋಡಿಕೊಂಡು ಅದಾದ ಮೇಲೆ ಯಾರಿಗಾದ್ರೂ ಇಲ್ಲಿ ಹಸಿವಾದ್ರೆ ಅವ್ರು ಎದ್ದು ಹೋಗ್ತಾರೆ, ನೀವು ಬಂದು ಕೂತ್ಕೊಳ್ಬಹುದು. ಕೆಲವರೆಲ್ಲ ಫುಡ್ ಫೆಸ್ಟಿವಲ್ ಮತ್ತೆ ನಮ್ಮ ಸಂಸ್ಕೃತಿಯ ಒಂದು ಈ ಪ್ರತೀಕವಾಗಿರುವಂತಹ ಹುಲಿ ವೇಷವನ್ನು ನಿಮ್ಮ ಮುಂದೆ ಇಡುವಂಥದ್ದು ನಮ್ಮ ಹೆಮ್ಮೆ. ಹಾಗಾಗಿ ಐಸ್ ಕ್ರೀಮ್ಗಳಿದೆ, ಚಾಟ್ ಸೆಂಟರ್ಗಳಿದೆ, ಹಲವಾರು ಬೇರೆ ಬೇರೆ ಹೋಟೆಲ್ಗಳಿದೆ, ಮಟ್ಕಾ ಸೋಡಾ ಇದೆ, ಹಲಸಿನ ಅಂಗಡಿ ಇದೆ, ಎಲ್ಲವೂ ಇದೆ. ಒಟ್ಟು 40 ಸ್ಟಾಲ್ಗಳಿದೆ. ವಾವ್, ಸೂಪರ್. ಹಾಗೇನೆ ಕನ್ನಡ ಚಿತ್ರರಂಗದಲ್ಲಿ ಮುಂದೊಂದು ದಿನ ನಾಯಕ ನಟನಾಗಿ ಗುರುತಿಸಬಲ್ಲಂತಹ ಎಲ್ಲ ರೀತಿಯ ದೇಹ ದಾಢ್ಯತೆಯನ್ನು ಹೊಂದಿರುವ ಎಲ್ಲ ವಿಭಾಗದಲ್ಲೂ ಸೈ ಎನಿಸಿಕೊಂಡಿರುವಂತಹ ಬಜರಂಗಿ 2 ವಿಭಾಗದಲ್ಲಿ ಖಳನಾಯಕರ ಪಾತ್ರವನ್ನು ನಿರ್ವಹಿಸಿರ್ತಕ್ಕಂತಹ ಚೆಲುವರಾಜ್ ಆಗಮಿಸಿದ್ದಾರೆ. ಪುತ್ತೂರಿಗೆ ನಿಮಗೆ ಆತರದ ಸ್ವಾಗತವನ್ನ ಮಾಡ್ತಾ ಇದ್ದಾರೆ. ವೆಲ್ಕಮ್. ಎಸ್, ವೇದಿಕೆಯಲ್ಲಿರುವಂತಹ ದಿಗಂತ್ರವರು, ಸಂಜೀವ ಶೆಟ್ಟಿ ಅವರು, ಚೆಲುವರಾಜರವರು 100ಕ್ಕೂ ಅಧಿಕ ಅತಿಥಿಗಳ ಸಮ್ಮುಖದಲ್ಲಿ ಕರುನಾಡಿನ ದಕ್ಷಿಣ ಕನ್ನಡ ಜಿಲ್ಲೆಯ ತುಳುನಾಡಿನ ಹೆಮ್ಮೆಯ ತಂಡ ಈ ಒಂದು ಪಿಲಿ ಪರ್ವ 2023ಕ್ಕೆ ವೆಲ್ಕಮ್ ಮಾಡಿಕೊಳ್ತಾ ಇದ್ದೇವೆ. ವಿಸಿಎಸ್ ಮೂಡುಶೆಡ ವಿಷ್ಣು ಪಿಲಿಕುಲು. ಬಲ್ಲಿ ಜೋರಾದ ಚಪ್ಪಾಳೆ ವಿಷ್ಣು ಪಿಲಿಕುಲು ಇವರಿಗೆ. ಎಸ್, ಮೂಡುಶೆಡ್ಡ ವಿಷ್ಣು ಪಿಲಿಕುಲು ತಂಡಕ್ಕೆ ನಿಮ್ಮೆಲ್ಲ ಜೋರಾದ ಕೈ ಚಪ್ಪಾಳೆಯ ಮೂಲಕ ವೆಲ್ಕಮ್ ಅನ್ನು ಮಾಡಿಕೊಳ್ಳೋಣ. ಕರಾವಳಿಯ ಪಿಲಿಯ ವಿಚಾರದಲ್ಲಿ ಹಗಲು ಇರುಳು ಎನ್ನದೆ ನಿರಂತರವಾಗಿರುವ ಅಭ್ಯಾಸದ ಮೂಲಕ ಈ ಪಿಲಿಗೊಬ್ಬು ವೇದಿಕೆಯನ್ನ ರಾರಾಜಿಸುವುದಕ್ಕೆ ಆಗಮಿಸ್ತಾ ಇದೆ. ಮೂಡುಶೆಡ್ಡ ವಿಷ್ಣು ಸರ್ಕಲ್ ಚಪ್ಪಾಳೆ. ಪುತ್ತೂರದ ಟೀಮ್ ಆದ ಬುಕ್ಕ ನನ್ನ ವೈಟ್ ಮಾಡ್ದಿಪ್ಪನ ಮೂಡುಶೆಡ್ಡ ವಿಷ್ಣು ಪಿಲಿಕುಲೆಗೆ ಈ ಪರ್ಫಾರ್ಮೆನ್ಸ್ ಆದ ಕೂಡಲೇ ವೇದಿಕೆಯಲ್ಲಿರ್ತಕ್ಕಂತಹ ದಿಗಂತ್ರವರು ಕೂಡ ಇದೇ ತಂಡದ ಜೊತೆಗೆ ಹೆಜ್ಜೆಯನ್ನು ಹಾಕ್ಲಿದ್ದಾರೆ. ನಮ್ಮ ಹೆಮ್ಮೆಯ ತೀರ್ಪುಗಾರರಿಗೆ ಮತ್ತೊಮ್ಮೆ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ. ಇದು ಸಂಜೆಯ ಬಳಿಕದ ಹುಲಿಯ ಕುಣಿತ ಪ್ರಾರಂಭವಾಗಿದೆ. ಈಗಾಗಲೇ ಹಗಲು ಹೊತ್ತಿಂದ ಈ ವೇದಿಕೆಯಲ್ಲಿ ಹುಲಿಗಳು ರಾರಾಜಿಸಿ ಆಗಿದೆ. ಆದ್ರೆ ಈ ಬೆಳಕಿಗೆ, ಈ ಜನರ ಚಪ್ಪಾಳೆಗೆ, ಇಲ್ಲಿರುವಂತಹ ಇಡೀ ವಾತಾವರಣಕ್ಕೆ ಇದೊಂದು ವಿಶೇಷವಾಗಿರುವಂತಹ ಇತಿಹಾಸವನ್ನು ಸೃಷ್ಟಿ ಮಾಡುವಂತಹ ಪುತ್ತೂರಿನ ಬಹಳ ದೊಡ್ಡ ಕಾರ್ಯಕ್ರಮ. ಪುತ್ತೂರದ ಪಿಲಿಗೊಬ್ಬು ವೇದಿಕೆ ಮೇಲೆ ನಮ್ಮ ಹುಲಿಗಳು ಬರ್ತವೆ. ಚಪ್ಪಾಳೆ ಜೋರಾಗಿ ಬರಲಿ. ಎಲ್ಲ ಹುಲಿಗಳನ್ನ ವೇದಿಕೆಗೆ ಸ್ವಾಗತಿಸೋಣ. Heartily welcome once again VCS Moodushedda Vishnu Pilikulu.
20 ನಿಮಿಷ ಆಗಿದೆ. ಇನ್ನು 1 ನಿಮಿಷಗಳ ಕಾಲ ತಾವು ತಯಾರಾಗಬಹುದು. ಕರಿಹುಲಿ ಹಾಗೂ ಪುತ್ತೂರಿನ ಶ್ರೇಷ್ಠ ಹುಲಿಯ ನರ್ತನ ಇನ್ನು 21 ನಿಮಿಷ ಪ್ರಾರಂಭ ಆದಾಗ ಈ ವೇದಿಕೆಯಲ್ಲಿ ಮತ್ತೆ ಈ ತಂಡದಿಂದ ತನ್ನ ಪರ್ಫಾರ್ಮೆನ್ಸ್ ಮುಂದುವರಲಿಕ್ಕಿದೆ. ಕೇವಲ 30 ಸೆಕೆಂಡುಗಳು ಬಾಕಿ ಉಳಿದಿದೆ. ಹಾಗಾಗಿ ಪುತ್ತೂರಿನ ಶ್ರೇಷ್ಠ ಹುಲಿ ಹಾಗೆ ಕರಿಹುಲಿ ತಯಾರಾಗಬೇಕು. ಪುತ್ತೂರದ ಕರಿಹುಲಿ ಅಂಚನೆ ಪುತ್ತೂರದ ಶ್ರೇಷ್ಠ ಪಿಲಿ ಬನಂಚಿನ ಪರ್ಫಾರ್ಮೆನ್ಸ್ಗೆ ಬೋಡದು ನನ್ನ ಒರಿದಿ ಪುರಂಚಿನ 20 ಸೆಕೆಂಡ್ ಮಾತ್ರ. The last 5, 3, 2, 1, go! ಎಸ್ ಮೂಡು ಶೆಡ್ಡದ ಪಿಲಿಕ್ಲೆ ಹೊರ ಜೋರ್ದ ಕೈತಾಟಿ ಬರಡೆ ಸುಮಾರು 30 ನಿಮಿಷದ ಮುಟ್ಟ ಮೂಡು ಶೆಡ್ಡದ ಪಿಲಿಕುಲಿನ ಪರ್ಫಾರ್ಮೆನ್ಸ್ ದಿಂಜಿನಂಚಿನ ಪೂರ್ತಿ ಆಯ್ನ ಪುತ್ತೂರು ನಮ್ಮ ತೂತ ಒಂದು ಜೋರನ ಕೈತಾಟಿ ಮಾತಿರಲ್ಲ ಒಟ್ಟಿಗಾದೆ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಮನೊಂದು ಐಡ್ ದುಂಬು ಎಕಡೆ ಪಂಡ ಇನ್ನೊಮ್ಮೆ ಇದನ್ನ ನಿಮಗೆಲ್ರಿಗೂ ನೆನಪಿಸ್ತಾ ಇದ್ದೀವಿ. ಇಷ್ಟು ದೊಡ್ಡ ಕಾರ್ಯಕ್ರಮ ಆಗಬೇಕಾದ್ರೆ ಇಷ್ಟು ಜನ ಸೇರ್ಬೇಕಂತಾದ್ರೆ ಇಲ್ಲಿ ನಾವೆಲ್ಲರೂ ಕೂಡ ಈ ವೇದಿಕೆಯ ಲಾಭವನ್ನು ಪಡೆಯೋದಕ್ಕೆ ನೋಡ್ತಾ ಇದ್ರೆ ಒಂದಷ್ಟು ಜನರು ನಿಮ್ಮ ಸರದ ಮೇಲೆ, ನಿಮ್ಮ ಒಡೆಯುವ ಮೇಲೆ, ನಿಮ್ಮ ಆಭರಣದ ಮೇಲೆ, ನಿಮ್ಮಲ್ಲಿರುವಂತಹ ಬೆಲೆ ಬಾಳುವ ವಸ್ತುಗಳ ಮೇಲೆ ಇತ್ತೆ ಮಾತೆಲ್ಲ ನಾಲಿ ಕೈ ಪಾಡ್ತು ಒಂದು ರೆನ್ನ ಉಂಡ ಇತ್ತೆ ತೂಪುನತ್ತು ಪಿಲಿಕು ನಲಿಪುನಗಳ ತೂವೊಂದು ಪ್ಲೇ. ಇದು ನಮಗೆ ಆರಕ್ಷಕ ವರ್ಗದಿಂದ ಬಂದಿರುವಂತಹ ಒಂದು ಸೂಚನೆ. ಇಲ್ಲಿ ಎಲ್ಲಾದ್ರೂ ಇದ್ರೂ ಕೂಡ ದಯವಿಟ್ಟು ತಾವು ತಮ್ಮ ತಮ್ಮ ಬೆಲೆ ಬಾಳುವ ವಸ್ತುಗಳ ಬಗ್ಗೆ ಜಾಗರೂಕತೆಯನ್ನು ವಹಿಸ್ಕೊಳ್ಬೇಕು. ಇದು ಸರಗಳ್ಳರ ಕಥೆ ಆದ್ರೆ ಶ್ರೇಯಸ್ ಅನ್ನುವಂತಹ 8 ವರ್ಷದ ಹುಡುಗ ಬೆತನಿ ಸ್ಕೂಲಲ್ಲಿ ಕಲಿಯುವಂತ ಹುಡುಗ ಇಲ್ಲಿ ತಪ್ಪಿಸಿಕೊಂಡಿದ್ದಾನೆ. ಹಾಗಾಗಿ ನೀವು ನಿಮ್ಮ ಅಕ್ಕಪಕ್ಕದಲ್ಲಿ ದಯವಿಟ್ಟು ತಾವುಗಳು
ಅದನ್ನ ವಿಚಾರಿಸಬೇಕು. ಎನ್ಮ ವರ್ಷದ ಹುಡುಗೆ ಶ್ರೇಯಸ್ ಓಲಿತ್ತನಲ್ಲ, ಶ್ರೇಯಸ್ ಬೆತನಿ ಸ್ಕೂಲ್ ದ ಸ್ಟೂಡೆಂಟ್ ದಯಮಾಡ್ತದೆ ವೇದಿಕೆಗೆ ಬರೋಡು. ಅತ್ತನ್ನ ನಮ್ಮ ಈತ ಜನ ಮುಲ್ಪ ಸೇರ್ದ ನಮ್ಮ ಬರಿಟ್ ತೂವನ್ಗ ಇರಣ್ಣ ಜೋಕುಲ್ ಇತ್ತರಿಂದಾಂಡ ಅಕಲ್ಡ ಕೇನೊಲ್ಲೆ ಶ್ರೇಯಸ್ ಪಂದು ಪುದರ್ ಇತ್ತರಿಂದಾಂಡ ಅರನ್ನು ವೇದಿಕೆ ಕಡಪಡ್ಲೆ. ಇದೀಗ ನಮ್ಮ ವೇದಿಕೆಯ ಮೇಲ್ಭಾಗದಲ್ಲಿ ಹುಲಿಗಳಿದಾವೆ. ಮುಂಗಾರು ಮಳೆಯಲ್ಲೂ ಕೂಡ ಗಾಳಿಪಟ ಹಾರಿಸುವಂತದ್ದು ನೀವು ಮಾತ್ರ ಸರ್. ಹಾಗಾಗಿ ಆ ಮಳೆಯನ್ನು ಲೆಕ್ಕಿಸದೆ ಗಾಳಿಪಟವನ್ನ ಎಷ್ಟು ಎತ್ತರಕ್ಕೆ ಹಾರಿಸಿದೀರಾ. ಇವತ್ತು ನೀವು ವೇದಿಕೆಗೆ ಬಂದು ಇಲ್ಲಿ ಹುಲಿ ವೇಷವನ್ನ ಕುಣಿದ್ರೆ ಬಹುಶಃ ಅದು ಆ ಗಾಳಿಪಟಕ್ಕಿಂತ ಎತ್ತರವಾಗಿ ಹಾರುತ್ತೆ. ಅದನ್ನ ಪುತ್ತೂರು ಖಂಡಿತವಾಗ್ಲೂ ಬೇರೆ ಬೇರೆ ದಿಕ್ಕುಗಳಲ್ಲಿ ಹಾರಿಸುತ್ತೆ ಅನ್ನೋದನ್ನ ನಾವು ಕಡಾಖಂಡಿತವಾಗಿ ಹೇಳ್ಬೋದು. ವೇದಿಕೆಗೆ ದಿಗಂತ್ ಅವ್ರನ್ನ ಸ್ವಾಗತಿಸ್ತಾ ಇದೀವಿ. ಅಂಚನೆ ನಿಖಿಲಿಗೆ ಬಾರಿ ಒಂಜಿ ಎಟ್ಟೆ ಸಮಯ ದಾಯಕದ ಪನ ನಿಖಿಲು ವೇದಿಕೆ ಉಪನಂಚಿನ ಟೈಮ್ ದಿಗಂತ್ ನಿಖಿಲ್ನೊಟ್ಟಿಗೆ ಒಂಜಿ ರಡ್ಡು ಪದ್ಯ ಪಾಡುವರು ಸರ್. ಇದಕ್ಕಿಂತ ಮುಂಚೆ ಹುಲಿ ವೇಷ ಡಾನ್ಸ್ ಮಾಡಿದೀರಾ? ಮಾಡಿಲ್ಲ, ಬಟ್ ತೀರ್ಥಹಳ್ಳಿಲಿ ಹುಲಿವೇಷ ಇರ್ತಾ ಇತ್ತು. ಬಟ್ ನನಗೆ ಅವಾಗ ನಮ್ಮಪ್ಪ ಬಿಡ್ತಾ ಇರ್ಲಿಲ್ಲ ಹುಲಿವೇಷ ಡಾನ್ಸ್ ಮಾಡೋದಕ್ಕೆ. ಬಟ್ ಇವಾಗ ಅವಕಾಶ ಸಿಕ್ಕಿದೆ, ನಾನು ಮಾಡ್ತೀನಿ ಈ ಸತಿ. ಒಂದು ಕಾಲದಲ್ಲಿ ಈ ಒಂದು ರೀತಿ ಇತ್ತು, ಮನೆಯವರು ಬಿಡ್ತಾ ಇರ್ಲಿಲ್ಲ ಹುಲಿ ವೇಷ ಡಾನ್ಸ್ ಮಾಡಬಾರ್ದು ಅಂತ. ಅಂದ್ರೆ ಪಿಲಿಕಲ್ನೊಟ್ಟಿಗೆ ನಿಕುಲ್ದಾದನಲ್ಲಿ ಪುನಃ ಆಡ ಬಹುಶಃ ಇನಿ ಸಾಜ್ ರೈಕುಲ್ ಅಂಚನ ಯುವಕರು ಅಂಚನ ನಾಯಕರು ಇತ್ತಿನ ಹಿಡ್ದವರ ಈ ವೇದಿಕೆ ನಮಿತ್ತು ಬರ್ತದೆ. ಪೆರ್ಮೆಡ್ ನಲಿಪುನಂಚಿನ ಪಿಲಿಕುಲು ಏತೋ ಉಲ್ಲ ಅಂಚಾದ ಅಕ್ಲೆಗೊರ ಜೋರ್ದ ದಾಟಿ ಬೋರ್ಡ್ ಇಂಚಿನ ವೇದಿಕೆ ಸೃಷ್ಟಿಮಂತ ಕೊರಂಚಿನ ವಿಜಯ ಸಾಮ್ರಾಟ್. ನಾವೆಲ್ಲರೂ ಕೂಡ ಹೆಮ್ಮೆಯಿಂದ ಇವತ್ತು ಹುಲಿ ವೇಷಕ್ಕೆ ಹೆಜ್ಜೆಯನ್ನು ಹಾಕ್ತೀವಿ. ಅದು ಬರೀ ನಾವುಗಳು ಮಾತ್ರ ಅಲ್ಲ, ಇಡೀ ಕರ್ನಾಟಕ ರಾಜ್ಯದಲ್ಲಿರುವಂತವ್ರು ಎಲ್ಲರೂ, ಇಡೀ ವಿಶ್ವದಲ್ಲಿರುವಂತ ಎಲ್ಲರೂ ನಮ್ಮ ಕಲೆಯನ್ನು ಒಪ್ಪಿಕೊಂಡು ಮೆಚ್ಚಿಕೊಂಡು ಅವರು ಕುಣಿತಾರೆ. ಖುಷಿಯಿಂದ ಕುಣಿಯುವಂತ ಕಲೆ ಅದು ನಮ್ಮ ಹುಲಿವೇಷ ಅಂಚಾದ ತಾಸದ ಕಲೆಗೆ. ಸರ್ ಇದೀಗ ನಿಮಗೋಸ್ಕರ ಒಂದು ಸ್ಪೆಷಲ್ ಟ್ರ್ಯಾಕ್ ನಮ್ಮ ವಾದ್ಯ ಮೇಳದವರಿಂದ ಬರ್ಲಿ. ಚಪ್ಪಾಳೆ ಬರಲಿ ಎಲ್ಲ ಅಭಿಮಾನಿಗಳಿಂದ ಜೊತೆಯಾಗಿ. ಒನ್ ಮಿನಿಟ್ ಇತ್ತೆ ನಮ್ಮ ದಿಗಂತಿ ಮೇರ್ನೊಟ್ಟಿಗೆ ಕುಡೋರಿ ಡ್ಯಾನ್ಸ್ ಮಾಲ್ಪೇರ ಜಾಯ್ನ್ ಆವೊಂದುಲ್ಲೇರ ನಿಮ್ ಜೊತೆ ಡ್ಯಾನ್ಸ್ ಮಾಡ್ಲಿಕ್ಕೆ ಈ ಹುಲಿ ಹೆಜ್ಜೆ ಹಾಕೋದಕ್ಕೆ ಜಾಯ್ನ್ ಆಗ್ತಿದ್ದಾರೆ. ಯಾರು ಅಂತ ಹೇಳಿದ್ರೆ ನಮ್ಮ ನೆಚ್ಚಿನ ಈ ಪುತ್ತೂರಲ್ಲಿ ವಿಶೇಷ ವೇದಿಕೆಯನ್ನು ಸೃಷ್ಟಿ ಮಾಡಿದಂತ ಸಾಜ್ರೈ ಅವರು. ನಾವು ಕೂಡ ನಿಮ್ಮ ಜೊತೆಗೆ ಇರ್ತೀವಿ ಬನ್ನಿ. ನೋಡಿ ಎಲ್ಲ ಹೇಳ್ತಿದ್ದಾರೆ ಅಲ್ತದೆ ನೀರು ಪ್ಯಾಂಟ್ ಪಾಡ್ದಲ್ಲಿ ಪುರಾಪುಜೆ ನಿಜವಾಯಿನ ಪಿಲಿ ಸಾಜ್ರೈಕು ಲಂಚನ ಇಡೀ ವಿಜಯ ಸಾಮ್ರಾಟ್ ತಂಡ ಅಂಚಾದ ಅರೇನ ವೇದಿಕೆಗೆ ಇಡೀ ತಂಡದ ಪರವಾದ ಎದುಕರೊಂದಿಲ್ಲ. ಒನ್ ಆಫ್ ದಿ ಬ್ಯೂಟಿಫುಲ್ ಮೂಮೆಂಟ್ ಒಂದು ಸರ್ಜರೈ ಅವರಿಗೆ ಜೋರ ಚಪ್ಪಾಳೆ ಕೊಡಬೇಕಿದು. ಸರ್ಜರೈ ಅವರ ಜೊತೆಯಲ್ಲಿ ದಿಗಂತ್ರವರ ಈಗ ನೃತ್ಯ ಪ್ರಾರಂಭ ಆಗ್ತಾ ಇದೆ. ಓಕೆ ಅಲ್ಲ ಅಭಿಮಾನಿಗಳೆಲ್ಲ ತಯಾರ? ಹಾಗೆ ನಮ್ಮ ಅನುರಾಗ್ ಕೂಡ ಒಂದು ಸ್ಟೆಪ್ ಹಾಕಿದ್ರೆ ಬಹಳ ಚೆನ್ನಾಗಿರುತ್ತೆ. ನಮ್ಮ ಮಾತ ಪುತ್ತೂರ್ದ ಈ ಒಂಜಿ ಪಿಲಿಗೊಬ್ಬಡು ನನ ಇತ್ತೆ ಕುಡೊಂಜಿ ಬಾರಿ ಬ್ಯೂಟಿಫುಲ್ ಆಯ್ನ ಮೂಮೆಂಟ್ಸ್ ಇತ್ತೆ ಕ್ರಿಯೇಟ್ ಆವೊಂದುಂಡು ಮಾತ ಬಂದಲೊಂದು ಜೋರಾನ ಚಪ್ಪಾಳೆ ದೊಟ್ಟಿಗೆ ಮೂಜಿ ಜನ ಇತ್ತೆ. ಎಸ್ ಹಾಡು ಬೇಕಾ? ಓಕೆ ಪೊನ್ನುಲ್ ಮಾತ್ರ ಇರುತ್ತೆ ಆನುಲ್ಲ ಚಪ್ಪಾಳೆ ಕೊರಡು. ಕೇವಲ ಹುಡುಗಿಯರ ಮಾತ್ರ ಅಲ್ಲ, ಎಲ್ಲ ಹುಡುಗರು ಕೂಡ ಚಪ್ಪಾಳೆ ಕೊಡಿ. ಓಕೆ ರೆಡಿ 1 2 3 ಸ್ಟಾರ್ಟ್. ಚಪ್ಪಾಳೆ ನೋಡಿ.
ಥ್ಯಾಂಕ್ ಯು ಸೋ ಮಚ್ ಸಹಜರೇ ಅವರಿಗೆ, ದಿಗಂತ್ ಅವರಿಗೆ, ಹಾಗೆ ಅನುರಾಗ್ ಅವರಿಗೆ, ಎಲ್ಲರೂ ಕೂಡ ಜೋರಾದ ಚಪ್ಪಾಳೆ ಮೂಲಕ ಧನ್ಯವಾದ. ಮುಖ್ಯವಾಗಿ ಅವರು ನಿಲ್ಲಿಸದೆ ಇಡೀ ಎರಡೂ ಹಾಡುಗಳಿಗೆ ಕುಣಿದ್ರು. ಅದು ತೋರಿಸುತ್ತೆ ಅವರು ಕಲೆಯ ಮೇಲೆ ಎಷ್ಟು ಒಲವನ್ನು ಹೊಂದಿದ್ದಾರೆ ಅಂತ. ಒಂದ್ಸಲ ಜೋರಾದ ಚಪ್ಪಾಳೆ ಬರಲಿ ದಿಗಂತ್ ಅವರಿಗೆ. ಮತ್ತೆ ಎಷ್ಟು ಫಿಟ್ ಆಗಿದ್ದಾರೆ ಅಂತ ಕೂಡ ತೋರಿಸ್ತಾ ಇದೆ, ಎಷ್ಟು ಫಿಟ್ ಆಗಿದ್ದೀರಾ ಅಂತ ಕೂಡ. ಹಾಗೇನೆ ನಮ್ಮ ಪುತ್ತೂರಿನಲ್ಲಿ ಸೇರಿರುವಂತಹ ಇಷ್ಟು ಸಾವಿರ ಅಭಿಮಾನಿಗಳ ಮುಂದೆ, ಅದು ಹುಲಿಯ ಅಭಿಮಾನಿಗಳು ಹೌದು, ನಿಮ್ಮ ಅಭಿಮಾನಿಗಳು ಕೂಡ ಇದ್ದಾರೆ. ಒಂದೇ ಮಾತಿನಲ್ಲಿ ಮುಂದಿನ ಯಾವ ಸಿನಿಮಾಕ್ಕೋಸ್ಕರ ನಿಮ್ಮ ಅಭಿಮಾನಿಗಳು ಕಾಯ್ಬೇಕು ಅಂತ ಕೂಡ ಹೇಳ್ಬಿಡಿ. ಅಲ್ಲ, ನನ್ಗೆ ಫಿಟ್ ಆಗಿದ್ದೀರಾ ಅಂತ ಹೇಳಿದ್ರು, ನಾನು 2 ನಿಮಿಷಕ್ಕೆ ಸುಸ್ತು ಹೊಡೆದೋದೆ. ಅವರು ಪಾಪ 20 ನಿಮಿಷ ಪರ್ಫಾರ್ಮ್ ಮಾಡ್ತಾ ಇದಾರೆ. ಒಂದ್ಸತಿ ಅವರಿಗೆ ಜೋರಾಗಿ ಚಪ್ಪಾಳೆ ಅದು ನಮ್ಮ ಹುಲಿಗಳು. ಆಮೇಲೆ ಇಲ್ಲಿ ಯಾರ್ಯಾರು ಪಾರ್ಟಿಸಿಪೇಟ್ ಮಾಡ್ತಾ ಇದಾರೆ ಅವ್ರು ಎಲ್ಲರಿಗೂ ಆಲ್ ದ ಬೆಸ್ಟ್ ಹೇಳ್ತೀನಿ. ಒಳ್ಳೇದಾಗ್ಲಿ, ಗುಡ್ ಲಕ್. ಅವ್ರು ಪಲ್ಟಿ ಹೊಡೆದವ್ರಂತೂ ತುಂಬಾ ಚೆನ್ನಾಗಿ ಹೊಡಿತಾ ಇದ್ರು. ಗುಡ್ ಲಕ್. ನನ್ನ ಮುಂದಿನ ಚಿತ್ರ ಬ್ಯಾಚುಲರ್ ಪಾರ್ಟಿ ಅಂತ, ಅದು ನಿಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ರಕ್ಷಿತ್ ಶೆಟ್ಟಿ ಅವರು ಪ್ರೊಡ್ಯೂಸ್ ಮಾಡ್ತಾ ಇದ್ದಾರೆ. ಸೊ ಅವ್ರ ಬ್ಯಾನರ್ ಅಲ್ಲೇ ಈ ಚಿತ್ರ ಬರ್ತಾ ಇದೆ. ಕಿರಿಕ್ ಪಾರ್ಟಿ 2 ತರ ಇದು ಬ್ಯಾಚುಲರ್ ಪಾರ್ಟಿ ಅಂತ ಮಾಡ್ತಾ ಇದೀವಿ, ಅದ್ರಲ್ಲಿ ನಾನು ನಡೆಸ್ತಾ ಇದ್ದೀನಿ. ಸೊ ವೆಡ್ಡಿಂಗ್ ಪುಲಾವ್ ಎಲ್ಲ ಆದ್ಮೇಲೆ ಬ್ಯಾಚುಲರ್ ಪಾರ್ಟಿ ಮಾಡ್ತಾ ಇದ್ದೀರಾ. ಸೊ ದಿಗಂತ್ ಅವರು ಇವತ್ತು ಬರೀ ಕನ್ನಡ ಸಿನಿಮಾ ರಂಗಕ್ಕೆ ಮಾತ್ರ ಸೀಮಿತವಾಗಿಲ್ಲ, ಇವರು ಹಿಂದಿಯಲ್ಲೂ ಕೂಡ ಸಿನಿಮಾವನ್ನ ಮಾಡ್ತಾ ಇದ್ದಾರೆ. ಇನ್ನಷ್ಟು ಎತ್ತರಕ್ಕೆ ಬೆಳೆಯಲಿ. ಆ ಮಹಾಲಿಂಗೇಶ್ವರನ ಕ್ಷೇತ್ರದ ಮುಂದೆ ಇಲ್ಲಿ ಬಂದು ನಿಂತ್ರೆ ಸಾಕು, ಇಲ್ಲಿಂದ ಬೆಳೆದವರು ಎಷ್ಟೋ ಜನ ಇದ್ದಾರೆ. ನಿಮ್ಮ ಮೇಲೆ ಇಡೀ ನಮ್ಮ ರಾಜ್ಯದ ದೈವಗಳ ಎಲ್ಲ ಆಶೀರ್ವಾದ ಇಲ್ಲಿಂದ ಆಶಿಸ್ತೀವಿ. ಹಾಗೆ ಇವರ ಚಪ್ಪಾಳೆ ಇದ್ರೆ ಅದು ನಿಮ್ಮನ್ನ ಎಲ್ಲಿಗೂ ಕರ್ಕೊಂಡು ಹೋಗ್ಬೋದು. ಒಂದ್ಸಲ ಜೋರಾದ ಚಪ್ಪಾಳೆ ಬರಬೇಕು ಪುತ್ತೂರು ನಮ್ಮ. ಧನ್ಯವಾದಗಳು. ಹಾಗೆ ಪುತ್ತೂರಿನ ಜನತೆ ಸುಮ್ಮನೆ ಚಪ್ಪಾಳೆ ಹೊಡೆಯೋದಿಲ್ಲ, ಅಭಿಮಾನ, ಪ್ರೀತಿ, ಗೌರವ ಇದ್ರೆ ಮಾತ್ರ ಚಪ್ಪಾಳೆ ಹೊಡೆಯೋದು. ಆ ಚಪ್ಪಾಳೆ ನಿಮಗೆ ಸಿಕ್ಕಿದೆ. ಮುಂದಿನ ದಿನಗಳೆಲ್ಲವೂ ನಿಮ್ಮ ಒಳ್ಳೆಯ ದಿನಗಳಾಗಿ ಮೂಡಿ ಬರಲಿ ಅಂತ ಹೇಳಿಕೊಳ್ತಾ, ನಮ್ಮ ಕಾರ್ಯಕ್ರಮಕ್ಕೆ ಬಂದು ವಿಜಯ ಸಾಮ್ರಾಟದ ವಿಜಯ ಯಾತ್ರೆಗೆ ನೀವು ಕೂಡ ಒಂದು ಸಾಕ್ಷಿಯಾಗಿದ್ದೀರಾ. ಸೊ ಎಲ್ಲ ಅಭಿಮಾನಿಗಳ ಪರವಾಗಿ ಧನ್ಯವಾದಗಳು. ಈಗ 7:15 ಅವರಿಗೆ ಇಲ್ಲಿಂದ ಹೊರಡಬೇಕು, 9:00 ಫ್ಲೈಟ್ ಇದೆ. ಆದ್ರೂ ಕೂಡ ನಮ್ಮ ಒಂದು ಪಿಲಿಗೊಬ್ಬಿಗೆ ಬಂದು ಯಶಸ್ವಿಯಾಗೋದಕ್ಕೆ ನೀವು ಕೂಡ ಕಾರಣಕರ್ತರು. ನಮ್ಮ ಸಹಚರಿಯವರ ಪರವಾಗಿ, ಪಿಲಿಗೊಬ್ಬು ತಂಡದ ಪರವಾಗಿ, ಎಲ್ಲ ಅಭಿಮಾನಿಗಳ ಪರವಾಗಿ ಅನಂತ ಧನ್ಯವಾದ ಸಲ್ಲಿಸ್ತಾ ಇದ್ದೇವೆ. ಥ್ಯಾಂಕ್ ಯು ಫಾರ್ ಕಮಿಂಗ್. ಥ್ಯಾಂಕ್ ಯು. ಜೋರ ಚಪ್ಪಾಳೆ. ಥ್ಯಾಂಕ್ ಯು ವೆರಿ ಮಚ್. ಅಂಚನೆ ನಮ್ಮ ಟೀಮ್ ಕಮೆಂಟ್ ಕೊರ್ಪನಂಚಿನ ಟೈಮ್ ನಮ್ಮ ತೀರ್ಪುಗಾರರಿಗೆ ಒಂದು ಧನ್ಯವಾದ. ಇತ್ತು ಹೊರತು ನಮಗೆ ಅವಕಾಶ ಕೊರನಾಯ್ಕೆ ಮಾಡೋದು ಮೂಡ್ಶೆಡ್ಡೆ ವಿಷ್ಣು ಪಿಲಿಕ್ಕಲು ಇಂದಿನ ಗುರಿಕಾರ ನಗಲು ವೇದಿಕೆಗೆ ಬರೋಡು. ನೆತ್ತ ಯಜಮಾನದ ಮುಖ್ಯಸ್ಥರು ಯಜಮಾನ ನಕಲು ಒಂದು ನಡಪವನಂಚಿನ ಸಂಸ್ಥೆದ ಹಿರಿಯಕಲು ವೇದಿಕೆಗೆ ಬರೋಡು. ದಯವಿಟ್ಟು ವೇದಿಕೆ ಬರೋಡಕ್ಕೆ ಏನೊಂದಿಲ್ಲ ಆಯ್ತು. ಒಟ್ಟಿಗೆ ಬಾರಿ ಪೊರ್ಲುದ ತಾಸೆ 23 ನಿಮಿಷ ಅತ್ತಂದೆ ಕುಡಲ ಒಂಜಿ ಎಕ್ಸ್ಟ್ರಾ 5 ನಿಮಿಷ ಕೊರನಂಚಿನ ತಾಸೆ ಬೊಕ್ಕ ದೋಲುದಗಳಿಗೆ ಧನ್ಯವಾದ. ದೇವರನ ಆಶೀರ್ವಾದ, ಮಾಲಿಂಗೇಶ್ವರನ ಆಶೀರ್ವಾದ ನಿಗಳಿಗೆ ಸದಾಕಾಲ ಇಪ್ಪಡನ್ ದೇವರನ್ನ ನಟೋಣ್ವೆ ಅನ್ಸನೆ. ಯಜಮಾನರಿಗೆ ಸ್ವಾಗತ ಬಲೆ ಉಂತಲೆ ನನ್ನ ದುಂಬುದ ಸರದಿ ನಮ್ಮ ತೀರ್ಪುಗಾರ ನಡೆಪೋಪನಂಚಿನ ಪೊರ್ತು ನಮ್ಮೊಟ್ಟಿಗೆ ಲಯನ್ ತಾರ್ನಾಥ್ ಶೆಟ್ಟಿ ಬೋಳಾರುಲ್ಲೆರು ಈ ಒಂಜಿ ತಂಡದ ಬಗ್ಗೆ, ಮೂಡು ಶೆಡ್ಡದ ಈ ಪಿಲಿಕಲ್ನ ಈ ಪ್ರದರ್ಶನದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಇರ್ನ ಕಡೆ ಹೇಳಿದೆ ಸರ್. ಹಲೋ, VCS ಮೂಡ್ಶೆಡ್ ವಿಷ್ಣು ಪಿಲಿಕು ನಿಕ್ಕಿನ ಸುರುತ ಜೆಂಡೆ ಮೆರವಣಿಗೆಲ್ಲ ಎಂಟ್ರಿಲ್ಲ ಸೂಪರ್ ಆತನು ನಿಜವಾದ್ಲ ಎಡ್ಡೆ ಅವನ ಸಮಯ ನಿಕಲು ಪೊರ್ಲುಡು ఆయన ಯೂಸ್ ಮಾಡ್ತಿದ್ದಾರೆ. ಬೊಕ್ಕ ಇಡೀ ನಿಖಿಲ್ನ 20 ನಿಮಿಷದಲ್ಲ ಒಂದು 18 ನಿಮಿಷದ ನಿಖಿಲ್ನ ಮುಡಿಯಾರಿ ಬೊಕ್ಕ ಕಾಯಿನ್ ದೆಪ್ಪನ ಬುಂಡಲ ಪೂರ 18 ನಿಮಿಷ ನಿಖಲು ನಮ್ಮ ಪ್ರೇಕ್ಷಕರಿಗೆ ನಾವು ಮಾತೆರೆಗಳ ಮನೋರಂಜನೆ ಕೊಡ್ತಾರೆ. ಯಾಕೆ ನಿಖಿಲಾಗ ಸುರುಕಾದ ಮಾತೆರ್ಲ ಹಾಕಲಿ ಪೊರ್ಲುದ ತಾಟಿ ಐದು ಬೊಕ್ಕ ಧರಣಿ ಮಂಡಲ ಲಂಚನೆ ಅಪ್ಪೆ ಪಿಲಿ, ಕಿನ್ನಿ ಪಿಲಿ, ಬಕ್ಕೊಂಜಿ ಪಿಲಿ, ಮೂಜಿ ಪಿಲಿ ನಡುಟಿತ್ತದು. 5 ಬೊಕ್ಕ 16 ಪಿಲಿಕುಲ್ಲ ಒಂಜಿ ಮಂಡಲ ಪಾರ್ದು ನಿಕುಲ್ ಮಂತಿನ ಒಂಜಿ ನಲಿಕೆ ಬಾರಿ ಸೂಪರ್ ಆತನು ಪೊರ್ಲಾತಂದು. ಬಣ್ಣಗಾರಿಕೆದ ಬಗ್ಗೆ ಬಂದ್ಬಿಡ, ಬಣ್ಣಗಾರಿಕೆ ಸುರುಕು ಬಣ್ಣಗ ಎಡ್ಡೆ ಎತ್ತಂಡು. 5 ಬೊಕ್ಕ ಪರ್ಬದ ಪಿಲಿತ ಬಗ್ಗೆ ನಂಗೆ ನವನಿ ಸೆಟ್ರ್ ಬನ್ನುವರು ಬಂಡ ನಿಜವಾದ ಬಣ್ಣ ಬಾರಿಕೆ ಬಾರಿ ಶೋಕಿತ್ತನು ಬಣ್ಣಗ ಸುರುಕು ಅಂಚನೆ. ಆರು ಪಲ್ಲೆಕನೆ MC ಪಲ್ಲೆಕನೆ ವಾದ್ಯ ಬೊಕ್ಕ ತಾಸೆ ದಕಲು ನಿಖಿಲ ತುತ್ತೈತಲ್ಲ ಎಡ್ಡೆ ಆತನು ನಿಖಿಲ ಬಾರಿ ಪೊರ್ಲುಡು ಅಕ್ಲೆಗೆ ನಲಿಪೆರೆ ಎತ್ತು ಬೋಡು ಆತ ನಿಖಲ್ ತಾಕತ್ತು ಬಾರು ನಿಖಿಲ ತಾಸೆಯನ್ನು ನಿಖಿಲ್ ಯೂಸ್ ಮಾಡ್ತದ. ನಿಖಿಲೆಗೆ ಒಂಜಿ ಮಾತೆರ್ನ ಬರೋದು ಅಕ್ಲೆ ಒಂಜಿ ವಿಶೇಷమైన ತಾಟಿಗೊರೋಡು. ಯಾನು ಮುಡಿಯೇರಿ ಹಾಕುನ ಬಗ್ಗೆ ಇತ್ನೆಟ್ ಬಂತಿಜಿ ವಾ ನೆಟ್ಲ ಇತ್ತ ತೊಯ್ನೆಟ್ ಎಂಕ್ ಮುಡಿಯೇರಿ ಹಾಕಿನ ಯಾನು ಸುರುತ ಒಂಜಿ ಎಡ್ಡೆ ಮುಡಿಯೇರಿ ಹಾಕಿನ ಟೀಮ್ ಬಂಡ ನಿಖಿಲ್ನ ಅರೆಗೊಂಜಿ ಆ ಮುಡಿಯೇರಿ ಹಾಕಿನ ಎದುರು ಬಲೆ ಅಂಚ ಅದು ಪುನಗ ಯಾನು ಈ ತೂಯಿನೆಟ್ ಒಂಜಿ ಮುಡಿಯಾರಿ ಹಾಕಿನ ಒಂಜಿ ಬಾರಿ ಪೊರ್ಲುದ
ಅಂಚನೆ ಲಾಸ್ಟ್ 3 ನಿಮಿಷ ಅಂಚನೆ ಕಪ್ಪು ಪಿಲಿತ ಅಂತೋಜಿನಿ ಕಪ್ಪು ಪಿಲಿ ಪೂರೆಟ್ಲ ಸೂಪರ್ ಉಪ್ಪು ನಿಲ್ಲಂಚನೆ ಕಪ್ಪು ಪಿಲಿತ ಪಲ್ಟಿ ಹಾಕು ನಾಡು ಐತ ಕಸರತ್ತ ಅವಡು ಲಾಸ್ಟ್ 3 ನಿಮಿಷಡು ಹೆಚ್ಚಿನ ನಂಗೆ ಮನರಂಜನೆ ಕೊರ್ನಿ ಬಣ್ಣ ಕಪ್ಪು ಪಿಲಿ ನಿಕ್ಲೆ ಪೂರೇ ರೆಗ್ಲ ಎಡ್ಡೆಪ್ಪುಲು ಸೊಲ್ಮೇಲು ಮುಡಿಯಾಕಿನ ಧನುಷ್ ಮುಲ್ಪುಲ್ಲೆರಿ ಇನಿತ ನಿರ್ಣಯ ಬೇತೆ ಆಂಡ್ ಅರೆಗಿತ್ತ ನಮ್ಮ ಒಂಜಿ ಶುಭಾಶಯ ತೆಲಿಪ ಅವನಂಚಿನ ಪುರ್ತು ದಯ ಬಂದಾಗ ಕೋಡೆ ರಾತ್ರಿಗೆ ಆರು ಮುಡಿಯಾಕು ನೈಟ್ ಪಿಲಿ ಪರ್ಬಡ್ ಆರು ಪ್ರಶಸ್ತಿನ ಪಡೆಯೊಂದಿರು ಅವರ ಧನುಷ್ ಜೋರದ ತಾಟಿ ಬರಡು ಇಡೀ ತಂಡಗೆ ಅಂಚನೆ ದುಂಬದ ತೀರ್ಪುಗೂ ಕದ್ರಿ ನವನೀತ್ ಶೆಟ್ರ್ VCS 3 ಶೆಡ್ಡೆ ವಿಷ್ಣು ಪಿಲಿಕುಲು ತಾರ್ನಾ ಶೆಟ್ರ್ ಪನ್ಲೆಕ್ಕನೆ ಜಂಡೆ ಮೆರವಣಿಗೆ ಒಟ್ಟಿಗೆ ಬನ್ನಾಗ ಒಂದು 5ನೇ ತಂಡ ಒಟ್ಟು 10 ತಂಡ ಉಂಡು ಇತ್ತ ಅರ್ಧ ಕಾಂಪಿಟಿಷನ್ ಮಾತ್ರ ಮುಗಿ ನೆತ್ತ ದುಂಬುದ 4 ತಂಡಲ್ಲ ಆಮೆ ಇತ್ತ ಬಾಕಿಲಿ ಹಿಡಿದು ಉಲೈ ಬತ್ತೀನಿ ನಿಖಿಲ್ನ ತಂಡ ಮಾತ್ರ ಮಾಲಿಂಗೇಶ್ವರಗೆ ಕೈ ಮುಗಿಯೊಂದು ಈಮೆ ಹಿಡ್ದು ಆಮೇಲೆ ಪೋಯಿನಿ ಈ ಕಲ ರಡ್ಡು ಮೇಟಿ ಎಂಟ್ರಿ ದೀತ ಅವು ತಂಡದ ಕೆಲೆ ಬುಡ್ನ ನಿಕಲು ವಾಮೆ ಹಿಡ್ದು ಎಂಟ್ರಿ ಆಪರ್ ಈ ಸೈಡ್ ಹಿಡ್ದೆ ಪೋಡು ಈ ಸೈಡ್ ಹಿಡ್ದೆ ಜಪ್ಪೋಡು ಉಂದಾಲ ಹೆಜ್ಜಿ ವಾಮೆ ಇಟ್ಲ ಮಿತರೋಳಿ ನಿಕಲು ಆ ಅವಕಾಶ ಉಪ್ಪುನಾಗ ಮಾಲಿಂಗೇಶ್ವರಗೆ ಎದುರಾದ ಕೈ ಮುಗಿಯೊಂದು ನಿಖಲ್ನ ಎಂಟ್ರಿ ಆಂಡ್ ಸುರುತ ಫಾರ್ಮೆಟೆಡ್ ನಿಕಲ್ನ ಚಿಟ್ಟೆಪಿಲಿ 4 ಚಿಟ್ಟೆಪಿಲಿ ಉಂಡತ್ತೆ ಆ 4 ಚಿಟ್ಟೆಪಿಲಿಕ್ಲೇನು ನಡುಟ್ಟು ಪಾಡದೆ 6+6 ಆಮೇಟ್ ಆಜಿ ಈಮೇಟ್ ಆಜಿ ನಡುಟ್ಟು ಅಪ್ಪೆಪಿಲಿ ಬಾಲೆಪಿಲಿ ಎದುರುಡು ಬ್ಲ್ಯಾಕ್ ಟೈಗರ್ ಆ 15 ಪಿಲಿಕುಲು ವಿ ಶೇಪುಡು ಫಾರ್ಮೆಟ್ ಆತಿನ ಬಾರಿ ಪೊರ್ಲಿತ್ತಂಡು ಧರಣಿ ಮಂಡಲ ಅವಳ ಯು ಶೇಪ್ಡ್ ಆರಂಭ ಆದ ಇಡೀ ಸ್ಟೇಜ್ದ ಬಳಕೆ ಆದ ಐತೊಟ್ಟಿಗೆ ನಮ್ಮ ತಾಸೆದಕುಲು ಬ್ಯಾಂಡ್ದಕುಲು ವಾದ್ಯದಕುಲು ಬಾರಿ ಪೊರ್ಲುದ ಕೀರ್ತನೆ ಮಲ್ತಾರೆ ಬಾರಿ ಪೊರ್ಲುದ ಮಂಡಲ ಕುಣಿತಲು ಸುಮಾರು 8 ನಿಮಿಷ ಆ ಧರಣಿ ಮಂಡಲ ಅತ್ತಂಡ ಐಕೆ ಸಮನವಾಯಿನ ಆ ಕೀರ್ತನೆಲು ಬಾರಿ ಪೊರ್ಲಾತಂಡು ನಮ್ಮ ತುಳುಟು ಒಂಜಿ ಪಾತೆರ ಉಂಡು ದೆಕ್ಕರುಲೈ ಪೋಪಿನಿ ಬಂಡದು ಆ ದೆಕ್ಕರುಲೈ ಪೋಪಿನಿ ಶಬ್ದ ಪ್ರಯೋಗ ಇತ್ತೆ ಬಾರಿ ಕಮ್ಮಿ ಅವಕಾಶಲ ಇಜ್ಜಿ ಆಂಡ್ ಆ ಶಬ್ದ ಪ್ರಯೋಗ ಇತ್ತೆಲ ಮಲ್ಪರೆ ಆಪಿನಿ ಪಿಲಿವೇಷದ ಕಲಟ್ಟು ಮಾತ್ರ ಅಪ್ಪೆ ಪಿಲಿತ ದೆಕ್ಕರೆ ಉಲೈ ಕಿನ್ನಿ ಪಿಲಿ ಪೋಪಿನ ಅಣ್ಣ ಹೊರಬಲೆಗೆರ ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿ ಅವಂತ ದುಂಬಲೆ ತಾಸೆದಕಲು ಹೊರ ಒಂದು ನಮ್ಮ ತುಳುವೆರು ಗಳಸೊಂದಿತ್ತಿನ ಕೆಲವು ತುಳು ಶಬ್ದಲು ಆ ಶಬ್ದಲೇ ಇತ್ತೆ ನನ್ನ ಉಪಯೋಗ ಗಿಜ್ಜಂದಿನ ಪುರ್ತುಡು ದೆಕ್ಕರುಲೈ ಪೋಪಿನಿ ಅವೇನೆ ಬೇತೆ ಸಂದರ್ಭಡ್ ಬೇತೆ ಸ್ವರೂಪಡ್ ಬಳಸಂಡಲ್ಲ ಅವು ವಿಶೇಷವಾದ ಬಳಕೆ ಆವೊಂದಿತ್ತಿನಿ ಪಿಲಿವೇಷದ ನಲಿಕೆದ ಆ ಕಲಟ್ಟು ಮಾತ್ರ ಅವಿನರ ತೋಜಾವೆರ್ತುಲೆ ಬಕ್ಕೊಂಜಿ ಒಂದು ಕಲಾಪಂಡ ಸಹಜರೈಕಲ್ ನಕಲ್ನ ಬಳಗ ಪುತ್ತೂರುಡು ಅಭೂತಪೂರ್ವವಾಯಿನ ಒಂಜಿ ವ್ಯವಸ್ಥೆ ಮಲ್ದೇರು ತುಲೆ ಆಮೇಟಿ ವಾನಮಂಡಿ ಸಭೆ ಉಂಟು ತೂಲೆ ಅವರ ಮಾಲಿಂಗೇಶ್ವರನ ಜಾತ್ರೆದ ಸಂದರ್ಭದ ಎಂಚ ಜನ ಸೇರುಂಡ ಪುತ್ತೂರದ ಕಂಬಳಗೆಂಚ ಜನ ಸೇರುಂಡ ಅಂಚನೆ ಪುತ್ತೂರದ ಪಿಲಿಗೊಬ್ಬುಗೂ ಜನಸಾಗರ ಸೇರಿದಂಡು 4 ಮೈಟ್ಲ ಜನ ಉಂಡು ಅಂಚ ಅದು ಪಿಲಿ ನಲ್ಪುನಕುಲು ವೇದಿಕೆಗೆ ಬಜಿ ವೇದಿಕೆಗೆ ಮೋನೆ ಪಾಡ್ದು ನಲ್ತಂಡ ಯಾವುಜಿ ಇಡೀ ಸ್ಟೇಜಿನ ಯೂಸ್ ಮಲ್ತದ ನಲ್ತನ್ನ ಮಾತ್ರ ಸಭೆಡ್ದ್ರೆ ಎಡ್ಡೆ ರೆಸ್ಪಾನ್ಸ್ ತಿಕೊಂಡು ನಿಖಲ್ನ VCS 3 ಶೆಡ್ಡೆ ಇಡೀ ಸ್ಟೇಜಿನ ಬಳಕೆ ಮಲ್ತದ 4 ದಿಕ್ಕಿಡ್ಲ ನಿಖುಲ್ ನಲ್ದಾರ್
ಆಮೆ ತಕ್ಕಲು ನಿಕೆಲ್ ತೂತೇರು ಪೂರ್ತಿಗೆ ಐಡ್ದು ಬೊಕ್ಕ ಮುಡಿ ಹಾಕು ನೆಟ್ಟು ತಾರ್ನ ಶೆಟ್ರು ಪಂಡೇರು ಮುಡಿ ಹಾಕುನ ಪಿರವು ಕೈ ಕಟ್ಟದು ತರೆತ ಮಿತ್ತಿರ್ದು ಮುಡಿ ಪೋಡು ದುಂಬು ಕುರಿ ಹಾಕಿನಾಗಲ್ಲ ಅಂಚೆನೆ ಸುಮಾರು 40 ಕುರಿ ಹಾಕಿದಿನ ಅನುಭವ ಒಪ್ಪುನ ಸತೀಶ್ ತಿಂಗಳಾಯರು ನಮ್ಮೊಟ್ಟಿಗೆ ಉಳ್ಳೇರು ಆ ಕುರಿನ ಪತ್ತದು ಚುಚ್ಚಿದು ತರೆ ಕಡಪ ರಾಪ ಅವನಂಚಿನ ಸಂದರ್ಭ ಲಟ್ಟೆಡು ಕುಲ್ಲುದು ಉಂತುದು ಜೋಕ್ಲೆಲ್ಲ ಅಂಚೆನೆ ಚುಚ್ಚುದು ರಟ್ಟ ದಿನ ರಾರ್ ಒಂಜೇ ದಿನ 10 ಮುಡಿಕ್ಲೇನ ಹಾಕಿದಾರ ಅವು ಟೊಪ್ಪಿಗ್ಲೆ ತಾಗರೆ ಬಲ್ಲಿ ಬಾರಿ ಪೊರ್ಲುಡು ಮುಡಿ ಹಾಕಿದಾರೆ ಪೊರ್ಲಾತಂಡು ಐದು ಬೊಕ್ಕ ಮುಕ್ತಾಯದ ಹಂತಡ್ ಬಹುಶಃ 20 ನಿಮಿಷ ಆನಗ ವಾದ್ಯದಕಲು ಸಮಯ ಪ್ರಜ್ಞೆ ತೋಜಾದು ಉಂತಾಯರಡೆಗೆ ನಿಖಲೆಗೆ ನಲ್ನವಂತ ಸ್ಟೆಪ್ ಪಾಡ್ರೆ ಇತ್ತಿನ ತೋಜೋಡು ಅಪೂರ್ಣ ಅದು ಉಂತುದುಂಡವು ಅತೆ ಆಂಡಲ ಉಂತಾಯ ನಿರ್ದ ಹತ್ರ ಅವದಾಲ ದೋಷ ಇಜ್ಜಿ ಐದು ಬೊಕ್ಕ ಪರ್ಬದ ಪಿಲಿ ಫೋಕಸ್ ಇತ್ತಂಡು ಆಂಡ ಒಂದು ಸ್ಪರ್ಧೆ ಆಯ್ನೆಡ್ದ ಹತ್ರ ಸ್ಪರ್ಧಾ ನಿಯಮದ ಪ್ರಕಾರ ರಂಗಿಗೆ ಬಣ್ಣಗೆ ಇರುವ ಮಾರ್ಕ್ ಉಂಡು 15 ಪಿಲಿತ ರಂಗಲ್ನ ಎಂಕುಲ್ ತೂಪ ಅಂಚ ಅದು ನಿಖಿಲ್ನ ರಂಗನವರ ನಿಕುಲೆ ತೂವನ್ಲೆ ಒಂಜಿ ಪಿಲಿತ ರಂಗ್ ಪೋಂಡಲ ರಂಗದ ವಿಭಾಗಡ್ ನಿಖಿಲೆಗೆ ಮಾರ್ಕ್ ಕೊರ್ರೆ ಆಪುಜಿ ಐದು ಬೊಕ್ಕ ಪಿಲಿ ವೇಷ ಅಂದ ಪಂಡ ಮೋನೆಗೆ ಬಣ್ಣ ಪಾಡುವೇರು ಆ ಮೋನೆದ ಬಣ್ಣ ತೋಜು ಲೆಕ್ಕ ಟೊಪ್ಪಿ ಉಪ್ಪೋಡು ಆ ಟೊಪ್ಪಿದ ಕೂಜಲು ಕಣ್ಣು ಮುಟ್ಟ ಬತ್ತಂಡ ಆ ಪಿಲಿತ ನಿಜ ರೂಪ ತೂಯರೆ ದರ್ಶನ ಆಯರೆ ಸಾಧ್ಯ ಇಜ್ಜಿ ಅಂಚಾದ ಇಡೀ ಮೋನೆದ ರಂಗ್ ತೋಜುನ ಲೆಕ್ಕ ಟೊಪ್ಪಿ ಅಂಚನೆ ಟೊಪ್ಪಿದ ಪಿರೌದ ಮೇಯ್ತ ಬಾಗಲ ಅವಲ ರಂಗಡ್ ಇತ್ತದು ರಂಗದ ವಿಭಾಗಡ್ ನನಲಾತ್ ಪರಿಶ್ರಮ ಮಂತಂಡ ಬಾರಿ ಪೊರ್ಲುದ ಸ್ಪರ್ಧೆಗೆ ಒಡ್ಡು ನಂಚಿನ ಪೊರ್ಲುದ ತಂಡ ವಿಷ್ಣು ಪಿಲಿಕುಲು ಬೊಕ್ಕೊರ ಈ ತಂಡಗೆ ಅಭಿನಂದನೆ ಕೊರೊಂದುಲ್ಲ ಸೊಲ್ಮೇಲು ತೀರ್ಪುಗಾರರಿಗೆ ಬಾರಿ ಪೊರ್ಲುದ ತೀರ್ಪುಗಾದ ಐದು ಒಟ್ಟಿಗೆ ವೇದಿಕೆ ನಂಚಿನ ತಂಡಗ್ ವಾದ್ಯದಕ್ಲೆ ಗುರ ಜೋಡ್ದು ತಾಟಿ ಬರಡು ತಾಸೆ ಡೋಲು ಕ್ಲಾರಿನೆಟ್ ಟ್ರಂಪೆಟ್ ನೆತ್ತ ಇಡೀ ತಂಡ ಗುರ ಜೋಡ್ದು ತಾಟಿ ಬರಡು ಈ ಮಲ್ಲ ಪಿಲಿಕುಲ ನೋಡು ಎಲ್ಲಿಯ ಪಿಲಿ ನಿಖಿಲ ಅನುವುನು ಕೇಂದು ಈ ವೇದಿಕೆಗೆ ಬಿಡೊಂದಿಲ್ಲ ಎಲ್ಲಿಯ ಪಿಲಿ ಆನಂದಾಂಡಲ ಬಹುಶಃ ಪುತ್ತೂರುಡು ಪುಟ್ಟುದು ನಲ್ಲ ಬಲಪೆರುಪು ನಂಚಿನ ಬಾಲೆ ಇನಿಕು ಆಲ್ರೆಡಿ ಟಿವಿಡ್ ಬರ್ತದೆ ಛೋಟಾ ಚಾಂಪಿಯನ್ ನಂಚಿನ ಕಾರ್ಯಕ್ರಮದ ಮುಖಾಂತರ ಇಡೀ ಕರ್ನಾಟಕಕ್ಕೆ ಪರಿಚಿತ ಆಯ್ನಂಚಿನ ಶಿವಾಂಶ್ ಗುರ ಜೋರ್ದು ತಾಟಿ ಬರಡು ನಿಖಲ್ನ ಊರ್ದನೆ ಪ್ರತಿಭೆ ಎಸ್ ಪಿಲಿನಲ್ಲಿ ಪೆರೆ ತಯಾರಾದ ಒಂದು ಅಂಚಿನ ಶಿವಾಂಶಿಗೆ ಬರಡು ತಾಸ ಚಪ್ಪಾಳೆ ಸೂಪರ್ ಒಂದು ಜೋರಾದ ಚಪ್ಪಾಳದ ಪ್ರೋತ್ಸಾಹ ಬೋರ್ಡ್ ಮಾತಿರಲ್ಲ ಒಟ್ಟಿಗೆ ಥ್ಯಾಂಕ್ ಯು ಎಲ್ಲಿಯ ಬಾಲೆ ಶಿವಾಂಶ್ ಗುರ ಜೋರ್ದು ತಾಟಿ ಬರಡು ಶಿವಾಂಶ್ ಒಂಜಿ ಸಾಕ್ಷಿ ನಮ್ಮ ಊರುಡು ಜೋಕುಲು ಪುಟ್ಟಿ ಬೊಕ್ಕ ಪರತೊಂದು ಪೋಪೇರು ಐದು ಬೊಕ್ಕ ಲಕದುಂತುವೆರು ನಡಪೇರು ಐದು ತುಂಬು
ಪಾತೆರ್ನ ಹಿಡಿದು ಪಿಲಿ ನಲಿಪುವೇರು ಬಾಕಿದ ಊರದ ಜೋಕುಲಾಂಡ ಪಿಲಿನ್ ತೂದು ದೂರ ಬಲ್ತುದುವೇರು ಈ ಬಾಲೆ ಈತು ಪಿಲಿ ತೊಟ್ಟಿಗೆ ವೇದಿಕೆ ಹಿಡಿದುದು ಶಿವಾಂಶ ಕೊಂಚ ಜೋರದ ತಾಟಿ ಬರಡು ನನಾತ್ ಮಲ್ಲ ವೇದಿಕೆ ತಿಕ್ಕಡ ನೇಕಲು ಆಶಿಸುವ ಛೋಟಾ ಚಾಂಪಿಯನ್ ಇಡೀ ಕರ್ನಾಟಕದ ಮನಸ್ಸನ್ನು ಗೆದ್ದಿನ ಶಿವಾಂಶ್. ಥ್ಯಾಂಕ್ ಯು ಶಿವಾಂಶ್. ಸೊ ಅಂಚನೆ ಅಂಚನಾರ್ನ ಅಮ್ಮಲ ಒಲ್ಲೆರು ಅಲ್ಲ ಒಂಜಿ ಕಲಾವಿದೆ ಬಾರಿ ಪುಗಾರ್ತೆದೊಂಜಿ ಗಾಯಕಿ ಪ್ರಿಯ ಮೆರೆಗ್ಲವರ ಜೋರದ ತಾಟಿ ಬರಡು ಪುತ್ತೂರ್ದ ಮಲ್ಲ ಕಲಾವಿದೆ ಅಂಚನೆ ಅರ್ನನೇ ಒಂಜಿ ಕಲೆ ಈ ಬಾಲೆಗ್ಲ ಬತ್ತುಂಡು ನಾವು. ಖಂಡಿತ ಓಕೆ ಥ್ಯಾಂಕ್ ಯು. ಇತ್ತ ವೇದಿಕೆಗೆ ನಮ್ಮ ಬಿನ್ನೆರನ ಲೆಪ್ಪು ನಂಚಿನ ಪೊರ್ತು ದಾಗಿಂದ ಬನ್ನಗ ತಂಡ ಬಾರಿ ಪೊರ್ಲು ಪ್ರದರ್ಶನ ಕೊಡ್ತು. ನಿಮ್ಮ ಪ್ರದರ್ಶನಕ್ಕೆ ನಾವು ತಲೆಬಾಗಿ ನಿಮಗೆ ನಮ್ಮ ಸ್ಮರಣಿಕೆಯನ್ನ ನೀಡೋದಕ್ಕೆ ಹೊರಟಿದ್ದೇವೆ. ವೇದಿಕೆಗೆ ನಮ್ಮ ಅಧ್ಯಕ್ಷರು ಸಾಜ್ರೈ ಬಳಜ್ಜ ಇವರು ಬಜರಂಗಿ 2 ಸಿನಿಮಾದ ಮುಖಾಂತರ ಕನ್ನಡ ಚಿತ್ರರಂಗದಲ್ಲಿ ಸಂಚಲನವನ್ನ ಮೂಡಿಸಿದಂತಹ ಒಬ್ಬ ನಟ. ಆಗಲೇ ವಿಖ್ಯಾತ್ ಹೇಳಿದ್ರು, ನೀಳಕಾಯ ಇನ್ನು ಮುಂದಕ್ಕೆ ಬರೀ ಖಳನಟನಾಗಿ ಮಾತ್ರವಲ್ಲದೆ ಕನ್ನಡ ಚಿತ್ರರಂಗದಲ್ಲಿ ಒಬ್ಬ ಭರವಸೆಯ ನಾಯಕ ನಟನಾಗಿ ಮುಂದಕ್ಕೂ ಕೂಡ ನಮ್ಮ ಜೊತೆಗೆ ಸೇರ್ಲಿಕ್ಕಿದ್ದಾರೆ. ಚೆಲುವರಾಜ್ ಅವರಿಗೆ ಜೋರಾದ ಚಪ್ಪಾಳೆಯ ಸ್ವಾಗತವನ್ನ ಕೋರಬೇಕು. ಅವ್ರನ್ನ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಅದೇ ರೀತಿಯಾಗಿ ಬಹಳಷ್ಟು ಗಣ್ಯರು ನಮ್ಮ ಜೊತೆಗೆ ವೇದಿಕೆಗೆ ಆಗಮಿಸುತ್ತಿದ್ದಾರೆ. ಅವ್ರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸ್ತಾ ಇವರ ಪರಿಚಯವನ್ನ ವೇದಿಕೆಯಲ್ಲಿ ನಮ್ಮ ಅಧ್ಯಕ್ಷರು ನಾಯಕರು ಸಹಜರೈ ಇವರು ಮಾಡಿಕೊಡ್ತಾರೆ. ಎಲ್ಲ ಅತಿಥಿಗಳನ್ನ ಅತ್ಯಂತ ಆದರಪೂರ್ವಕವಾಗಿ ಗೌರವಯುತವಾಗಿ ಪಿಲಿಗೊಬ್ಬು ಈ ಒಂದು ಅದ್ಭುತ ವೇದಿಕೆಗೆ ನಾವು ಸ್ವಾಗತವನ್ನ ಕೋರ್ತಾ ಇದ್ದೇವೆ. ಈ ಸುಂದರವಾಗಿರುವಂತಹ ಪಿಲಿಗೊಬ್ಬು 2023ರ ವೇದಿಕೆಯಲ್ಲಿ ಕನ್ನಡದ ಅತ್ಯಂತ ಹೆಸರನ್ನ ಪಡೆದಿರತಕ್ಕಂತಹ ಚಲನಚಿತ್ರ ನಮಗೆ ಗೊತ್ತೇ ಇದೆ. ಶಿವರಾಜ್ ಕುಮಾರ್ ರವರ ನಟನೆಯಲ್ಲಿ ನಾಯಕ ನಟನಾಗಿ ಮೂಡಿ ಬಂದಿರತಕ್ಕಂತಹ ಬಜರಂಗಿ 2 ಚಿತ್ರದಲ್ಲಿ ಖಳನಾಯಕನ ಪಾತ್ರವನ್ನು ನಿರ್ವಹಣೆ ಮಾಡಿರುವಂತಹ ಚೆಲುವರಾಜ್ರವರು ಹಾಗೆಯೇ ಧನರಾಜ್ ಆಚಾರ್ಯ ಅವರು ಕೂಡ ಇದ್ದಾರೆ. ಇವರು ಕೂಡ ಇತ್ತೀಚಿನ ದಿನಗಳಲ್ಲಿ ಕಿರುತೆರೆಗಳಲ್ಲೂ ಕೂಡ ಹಾಗೆಯೇ ಯೂಟ್ಯೂಬರ್ ಆಗಿ ಒಳ್ಳೆಯ ರೀತಿಯಲ್ಲಿ ತಮ್ಮ ಅದ್ಭುತವಾದ ಕಂಟೆಂಟ್ ಗಳ ಮೂಲಕ ಗುರುತಿಸಿಕೊಂಡಿರತಕ್ಕಂತಹ ವ್ಯಕ್ತಿತ್ವ. ಹಾಗೆಯೇ ಸಾಕಷ್ಟು ಮಂದಿ ಅತಿಥಿಗಳಿದ್ದಾರೆ. ಇವರೆಲ್ಲರನ್ನ ಕೂಡ ನಮ್ಮ ಕಾರ್ಯಕ್ರಮದ ಸ್ಥಾಪಕ ಅಧ್ಯಕ್ಷರಾಗಿರುವ ಸರ್ಜರೈ ಇವರು ಸ್ವಾಗತವನ್ನ ಹಾಗೂ ಪರಿಚಯವನ್ನ ಮಾಡಲಿಕ್ಕಿದ್ದಾರೆ. ಅದಾದ ಕೂಡಲೇ ಸಹಜ ಒಂದು ನಿಮಿಷ, ಚೆಲುವರಾಜ್ರವರ ಒಂದು ಪ್ರೋಮೋ ಕೂಡ ಬಿಡುಗಡೆಗೊಳ್ಳಿಕ್ಕಿದೆ. ನಮ್ಮ ಸ್ಕ್ರೀನ್ ಅಲ್ಲಿ ನಾವು ಹಾಕ್ಲಿಕ್ಕಿದ್ದೇವೆ. ಅದರ ಜವಾಬ್ದಾರಿಯನ್ನ ಪುತ್ತೂರಿನ ಪಿಕ್ಸೆಲ್ ಕ್ರಿಯೇಟಿವ್ಸ್ ಪುತ್ತೂರು ಪ್ರಜ್ವಲ್ ಅವರು ನೋಡಿಕೊಳ್ಳಿಕ್ಕಿದ್ದಾರೆ. ಇವತ್ತೆಲ್ಲ ರೀತಿಯಲ್ಲಿ LED ಸಹಕಾರವನ್ನ ಕೊಡ್ತಿರ್ತಕ್ಕಂಥ ಪಿಕ್ಸೆಲ್ ಕ್ರಿಯೇಟಿವ್ಸ್ ಅವರಿಗೂ ಧನ್ಯವಾದ. ಸಹಜ ಅವರು ಪರಿಚಯವನ್ನ ಮುಂದುವರ ಮಾಡಲಿಕ್ಕಿದ್ದಾರೆ. ನಮ್ಮ ಪುತ್ತೂರದ ಪಿಲಿಗೊಬ್ಬುಡು ನಮ್ಮ ಈ ಕಾರ್ಯಕ್ರಮದ ಅತಿಥಿಯಾತ್ ಆಗಮೈಸೈನಂಚಿನ ಬ್ಯಾಂಕ್ ಆಫ್ ಬರೋಡದ ನೆತ್ತ ರೀಜನಲ್ ಆಫೀಸರ್ ಐನಂಚಿನ ನಮಗೆ ಈ ಕಾರ್ಯಕ್ರಮಕ್ಕೆ ಮಲ್ಲ ಮಟ್ಟದ ಸಹಕಾರವನ್ನು ಗುರುನಂಚಿನ ಶ್ರೀಯುತ ದೇವಪ್ರಸಾದ್ ಶೆಟ್ಟಿ ನಮ್ಮ ಒಟ್ಟುಗುಲ್ಯರು ಆರೆಗೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ಒವೇ ಕಾರ್ಯಕ್ರಮ ಮನ್ಪುಣಗಲ ಹಿಂಗೆ ಬೇರೆ ಬಟ್ಟದ ಒಟ್ಟದು ಪ್ರೋತ್ಸಾಹ ಮನ್ಪುನಂಚಿನ ಶ್ರೀಯುತ ಯಮುನಾ ಬೋಲ್ವೆಲ್ಸ್ ನೆತ್ತ ಮುಖ್ಯಸ್ಥರ ಐನಂಚಿನ ದಿವ್ಯ ಕೃಷ್ಣ ಶೆಟ್ಟಿ ನಮ್ಮೊಟ್ಟು ಗುಲ್ಲೇರು ಆರೇಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ IMA ಪುತ್ತೂರು ನೆತ್ತ ಅಸೋಸಿಯೇಷನ್ ಅಧ್ಯಕ್ಷರ ಐನಂಚಿನ ಡಾಕ್ಟರ್ ನರಸಿಂಹ ಶರ್ಮಾ ಖಾನವು ಮೇರ್ಲ ನಮ್ಮೊಟ್ಟು ಗುಲ್ಲೇರು ಆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ ರಾಜ್ ಬೋರ್ವೆಲ್ಸ್ ಉಪ್ಪಿನಂಗಡಿ ನೆತ್ತ ಮುಖ್ಯಸ್ಥರ ಐನಂಚಿನ ಶ್ರೀ ಕೃಷ್ಣರಾಜ್ ಬಿ ನಮ್ಮೊಟ್ಟು ಗುಲ್ಲೇರು ಆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ ಮಾಲಿಂಗೇಶ್ವರ ದೇವಸ್ಥಾನದ ಮಾಜಿ ಆಡಳಿತ ಸಮಿತಿಯ ಅಧ್ಯಕ್ಷರು ಹನುಮಗಿರಿ ಕ್ಷೇತ್ರದ ಧರ್ಮದರ್ಶನ ಐನಂಚಿನ ಅಚ್ಯುತ ಮೂಡ್ತಾರ ನಮ್ಮೊಟ್ಟುಗುಲೇರು ಅವರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ ಹಾಗೇನೆ ಬಜರಂಗಿ 2 ಅಲ್ಲಿ ಪಾತ್ರವನ್ನ ಮಾಡಿ ಜನಮನ್ನಣೆಯನ್ನು ಪಡೆದಿರುವಂತಹ ಚಲನಚಿತ್ರ ನಟರಾದಂತಹ ಚೆಲುವರಾಜ್ ಅವರು ನಮ್ಮೊಟ್ಟಿಗಿದ್ದಾರೆ. ಅವರನ್ನ ಇಲ್ಲಿ ಸೇರಿರ್ತಕ್ಕಂಥ ಎಲ್ಲ ಪುತ್ತೂರಿನ ಜನತೆಯ ಪರವಾಗಿ ಆತ್ಮೀಯವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ಬೆಂಗಳೂರಿನ ಉದ್ಯಮಿಯಾಗಿರ್ತಕ್ಕಂಥ ಕಿರಣ್ ಪಡಿವಾಲ್ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ಪೂಂಜ ವೈನ್ಸ್ನ ಮಾಲಕರಾಗಿರ್ತಕ್ಕಂಥ ರಂಜನ್ ಪುಂಜ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ರಾಜ್ ಟೈಲ್ಸ್ನ ಮುಖ್ಯಸ್ಥರಾಗಿರ್ತಕ್ಕಂಥ ನಮ್ಮ ಆತ್ಮೀಯರಾಗಿರ್ತಕ್ಕಂಥ ರವಿರಾಜ್ ಶೆಟ್ಟಿ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ.
ಆದಿತ್ಯ ವೈನ್ಸ್ನ ಮಾಲಕರಾಗಿರ್ತಕ್ಕಂಥ ಉದಯರವರು ನಮ್ಮ ಜೊತೆ ಇದ್ದಾರೆ, ಅವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ಪಾಪಿಲಾನ್ ಪ್ಯಾಲೇಸ್ನ ಇದರ ಮುಖ್ಯಸ್ಥರಾದಂಥ ಕೇದಾರ್ನಾಥ್ ಶೆಟ್ಟಿ ಅವರು ನಮ್ಮ ಜೊತೆ ಇದ್ದಾರೆ, ಅವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇವೆ. ಕಿರಣ್ ಶೆಟ್ಟಿ ಉದ್ಯಮಿ ಮಂಗಳೂರು, ಇವರನ್ನು ಕೂಡ ಇಲ್ಲಿ ಸೇರಿರ್ತಕ್ಕಂಥ ಎಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ನಮ್ಮ ಮಾರ್ಗದರ್ಶಕರಾಗಿರ್ತಕ್ಕಂಥ ಜಯಶೀಲ ಅಡ್ಡಿ ಅಂತ ಅವರು ನಮ್ಮ ಜೊತೆ ಇದ್ದಾರೆ, ಅವರನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಸ್ವಾಗತವನ್ನು ಮಾಡ್ತಾ ಇದ್ದೇವೆ. ಅಂಚನೆ ನಮ್ಮ ಪುತ್ತೂರ್ತ ಒಂಜಿ ಪ್ರತಿಭೆ ಎನ್ನ ಕಾಲೇಜ್ ಬ್ಯಾಚ್ಮೇಟ್ ಆತು ಇತ್ತೆ ಎಡ್ಡೆಡ್ಡೆ ರೀಲ್ಸ್ನ ಪುರ ಮಂತೊಂದು ಕರ್ನಾಟಕದ ಪ್ರಸಿದ್ಧಿ ಪನೆಂಚಿನ ಧನರಾಜ್ ಆಚಾರ್ ನಮ್ಮೊಟ್ಟುಗುಳ್ಳಿರು ಆರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ವೇದಿಕೆಯಲ್ಲಿರುವಂತಹ ಎಲ್ಲ ಅತಿಥಿಗಳನ್ನ ಗಣ್ಯರನ್ನ ಪ್ರೀತಿಯಿಂದ ಗೌರವಯುತವಾಗಿ ಸ್ವಾಗತಿಸ್ತಾ, ಇವತ್ತು ಇಷ್ಟು ಜನ ಅತಿಥಿಗಳಲ್ಲಿ ನಮಗೆ ವಿಶೇಷವಾಗಿ ನಮ್ಮ ಊರಿನ ಕಲೆಯ ಮೇಲೆ ಹೆಮ್ಮೆ, ಪ್ರೀತಿ, ಆದರವನ್ನ ಇಟ್ಟು ಇಲ್ಲಿ ತನಕ ಆಗಮಿಸಿರುವಂತಹ ಚೆಲುವರಾಜ್ ಅವರಿಗೆ ಒಂದು ಜೋರಾದ ಚಪ್ಪಾಳೆ ಬರಬೇಕು. ಬಹುಶಃ ಇವರನ್ನ ಸಿನಿಮಾದಲ್ಲಿ ಖಳನಟನಾಗಿ ನಾವು ನೋಡಿರ್ತೀವಿ, ಆದರೆ ಇವತ್ತು ಈ ವೇದಿಕೆಯಲ್ಲಿ ನಾಯಕ ನಟನಾಗಿ ಮಿಂಚ್ತಾ ಇದ್ದಾರೆ. ಸರ್, ನೀವು ನಮ್ಮ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಒಂದೆರಡು ಮಾತನಾಡಬೇಕಾಗಿ ವಿನಂತಿಸ್ಕೊಳ್ತಾ ಇದ್ದಾರೆ. ಆಕ್ಚುಲಿ ನಾಯಕ ನಟನಾಗಿ ಅಲ್ಲ ಅಂತ ಅನ್ಸುತ್ತೆ, ಅವರು ಪ್ರೊಡ್ಯೂಸ್ ಮಾಡಿರ್ತಕ್ಕಂಥ ಅನ್ಶು ಅನ್ನುವಂಥ ಸಿನಿಮಾ ಈ ವೇದಿಕೆಯಲ್ಲಿ ನಾಯಕ ನಟ, ಕರೆಕ್ಟ್. ಅವ್ರದ್ದು ಮೋಷನ್ ಪೋಸ್ಟರ್ ಸ್ವಲ್ಪ ಹೊತ್ತಲ್ಲಿ ಬಿಡುಗಡೆ ಆಗ್ಲಿಕ್ಕಿದೆ. ಅಲ್ಲಿಗೆ ಬರ್ಬೋದಾ? ಮೊದಲಿಗೆ ವೇದಿಕೆಯ ಮುಂಭಾಗ ಕುಳಿತಿರುವಂತಹ ಎಲ್ಲ ನನ್ನ ಪ್ರೀತಿಯ ಪುತ್ತೂರಿನ ಜನತೆಗೆ ನನ್ನ ಹೃದಯಪೂರ್ವಕವಂತ ನಮಸ್ಕಾರಗಳು. ಹಾಗೆ ವೇದಿಕೆಯ ಮೇಲಿರುವಂತಹ ಗಣ್ಯರಿಗೆ, ಹಿರಿಯರಿಗೆ ಎಲ್ಲರಿಗೂ ಕೂಡ ನನ್ನ ನಮಸ್ಕಾರಗಳನ್ನ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ. ಈ ಒಂದು ಕಾರ್ಯಕ್ರಮಕ್ಕೆ ನನ್ನನ್ನು ಆಹ್ವಾನ ನೀಡಿ ಈ ಒಂದು ವೇದಿಕೆಯನ್ನು ನಾನು ಹಂಚಿಕೊಂಡು ಈ ಒಂದು ಆಚರಣೆಯೊಟ್ಟಿಗೆ ನನ್ನನ್ನು ಭಾಗವಹಿಸೋದಕ್ಕೆ ಅವಕಾಶ ಮಾಡಿಕೊಟ್ಟಿದ್ದಂತಹ ಈ ಕಾರ್ಯಕ್ರಮಕ್ಕೆ, ಇದಕ್ಕೆ ಸಂಬಂಧಪಟ್ಟಂಥ ಎಲ್ಲರಿಗೂ ಕೂಡ ನಾನು ಹೃದಯಪೂರ್ವಕ ನಮಸ್ಕಾರಗಳು. ನನಗೆ ಇಲ್ಲಿನ ಆಚರಣೆ ವಿಚಾರಗಳ ಬಗ್ಗೆ ಬಹಳಷ್ಟು ಗೌರವ ಇದೆ. ಈ ಮಣ್ಣಿನ ಶಕ್ತಿ ಏನು ಅಂತ ನಮ್ಮೆಲ್ಲರಿಗೂ ಗೊತ್ತು. ಬಟ್ ಇಲ್ಲಿನ ಕಲೆ ಅಂತ ಬಂದರೆ ಅದು ವಿಶೇಷವಾದಂತಹ ಕಲೆ, ಎಲ್ಲ ಕಲೆಗಳಿಗಿನ್ನ ವಿಭಿನ್ನವಾದಂತಹ ಕಲೆ ಅಂತ ಹೇಳಿದ್ರೆ ತಪ್ಪಾಗಲ್ಲ. ಯಾಕೆಂದರೆ ಈಗಾಗಲೇ ಇಲ್ಲಿನ ಆಚರಣೆ ಹೇಗಿರುತ್ತೆ ಅಂತ ನಮ್ಮ ಕ್ಷೇತ್ರದ ಮುಖಾಂತರ, ಅಂದರೆ ಕಾಂತಾರ ಎಂಬ ಸಿನಿಮಾದ ಮುಖಾಂತರ ಇಲ್ಲಿನ ಹೆಮ್ಮೆಯನ್ನು ಇಡೀ ಜಗತ್ತಿಗೆ ಸಾರಿದ್ದೀವಿ. ಹೆಮ್ಮೆ ಇದೆ ಇಂಥ ಒಂದು ವೇದಿಕೆಯಲ್ಲಿ ನನಗೆ ಅವಕಾಶ ಮಾಡಿಕೊಟ್ಟಿದ್ದಂತಕ್ಕೆ. ಹಾಗೆ ನನ್ನ ಬಹಳಷ್ಟು ಸಿನಿಮಾಗಳು ನೋಡಿರ್ತೀರ ಅಂದ್ಕೊಂಡಿದ್ದೀನಿ. ನಿಮ್ಮೆಲ್ರಿಗೋಸ್ಕರ ಅಂದರೆ ಡೈಲಾಗ್ ಹೇಳ್ತೀನಿ. ಬಟ್ ಈಗಲೇ ಹೇಳ ಅಥವಾ ಆಮೇಲೆ ಬೇರೆಯವ್ರು ಮಾತಾಡಿದ್ಮೇಲೆ ಹೇಳ್ಬೋದಾ? ಈಗಲೇ ಹೇಳಿ ಸರ್, ಈಗಲೇ ಹೇಳಿ. ಸೊ ನಾನು ಯಾವ ಕಡೆ ತಿರ್ಕೊಂಡು ಹೇಳಬೇಕು ಅಂತ ಗೊತ್ತಾಗ್ತಾ ಇಲ್ಲ. ಸ್ವಲ್ಪ ಒಂಚೂರು ದಾರಿ ಮಾಡಿಕೊಟ್ರೆ ಆ ಕಡೆ ಈ ಕಡೆ ಅನುಕೂಲ ಆಗುತ್ತೆ ನನಗೆ ಸ್ವಲ್ಪ. ಸರ್, ಆಪರೇಟರ್ ಎಲ್ಲಿದ್ದಾರೆ ಅಂತ ಗೊತ್ತಿಲ್ಲ. ಸೌಂಡ್ ಆಪರೇಟರ್ ಅಲ್ಲಿದ್ದಾರೆ. ಆಪರೇಟರ್ ಮಣಿಪಾಲ್, ಸ್ವಲ್ಪ K1 ಜಾಸ್ತಿ ಮಾಡಿ. ಹಲೋ ಹಲೋ, ಸ್ವಲ್ಪ ಲೈಟಾಗಿ ಎಕ್ಕೋ. ಹಲೋ ಹಲೋ ಹಲೋ, ಚೆಕ್. ಒಂದು ಪಾಯಿಂಟ್ ವಾಲ್ಯೂಮ್ ಕೊಡ್ಬೋದಾ? ಥ್ಯಾಂಕ್ ಯು. ನೀವೆಲ್ಲರೂ ಕೂಡ ಅಣ್ಣವ್ರ ಸಿನಿಮಾಗಳನ್ನ ನೋಡಿರ್ತೀರ. ಅಣ್ಣವ್ರದ್ದು ಒಂದು ಡೈಲಾಗ್ ಹೇಳ್ತೀನಿ. ಮೊದಲಿಗೆ ನಮ್ಮ ಕರ್ನಾಟಕಕ್ಕೆ ಸಂಬಂಧಪಟ್ಟಂಗೆ ನಾವೆಲ್ಲರೂ ಕನ್ನಡಿಗರು, ನಮ್ಮ ಶಕ್ತಿ ಏನು ಅಂತ ಮೊದಲು ಒಂದು ಡೈಲಾಗ್ ಹೇಳ್ತೀನಿ. ಹೊಂಚು ಹಾಕಿ ಸಂಚು ಮಾಡಿ ವಂಚನೆಯಿಂದ ನಮ್ಮ ರಾಜ್ಯವನ್ನೇ ಕಬಳಿಸಿ ಮೆರೆಯುತ್ತಿರುವ ಶಿವಸ್ಕಂದ ವರ್ಮ, ಯಾವ ಕದಂಬರ ವಂಶವೃಕ್ಷ ನಿನ್ನ ಕ್ರೋಧಕ್ಕೆ ಸಿಲುಕಿ ನೀ ನಾಮವಾಯಿತು ಎಂದು ತಿಳಿದಿರಿಯೋ ಆ ಮಹಾನ್ ವಂಶವೃಕ್ಷದಿಂದ ಮತ್ತೆ ಚಿಗುರಿ ತಲೆ ಎತ್ತಿ ನಿಂತಿದೆ. ಬಲ್ಲವರು ಸೊಲ್ಲಡಗಿಸಿ ನಮ್ಮ ನೆಲದಿಂದ ಬಡಿದೋಯಿಸಿ ವೈಜಯಂತಿ ರತ್ನ ಸಿಂಹಾಸನದ ಮೇಲೆ ಮತ್ತೆ ಕನ್ನಡ ರಾಜ್ಯಾಶ್ವನ್ನು ಪ್ರತಿಷ್ಠುವ ಸಮಯ ಹತ್ತಿರವಾಗುತ್ತದೆ. ಕನ್ನಡಿಗರ ಸಾಹಸ, ಕನ್ನಡಿಗರ ಪೌರುಷ, ಕನ್ನಡಿಗರ ಸ್ವಾಭಿಮಾನ ಅಚಂದ್ರಾರ್ಕವಾಗಿ ನಿಲ್ಲುವಂಥದ್ದು ಹೊರತು ನಿನ್ನಂತ ಕೋಟಿ ಬಲ್ಲವರ ದುರಂತದ ಅಳಿಯದು ಎಂದು ಪ್ರತ್ಯಕ್ಷ ಪ್ರಮಾಣ ಮಾಡಿ ತೋರಿಸುತ್ತಿದೆ. ಇದೇ ನನ್ನ ಗುರಿ, ಇದೇ ನನ್ನ ಮಂತ್ರ, ಇದೇ ನನ್ನ ಪ್ರತಿಜ್ಞೆ. ಥ್ಯಾಂಕ್ ಯು. ಹಾಗೆ
ಇನ್ನೊಂದು ಡೈಲಾಗ್ ಹೇಳ್ತೀನಿ. ಇದು ಕೂಡ ಅಣ್ಣವ್ರದೇ. ನಾನಾರು ಕಶ್ಯಪ ಬ್ರಹ್ಮನ ಮಗ, ದಿತಿಗರ್ಭ ಸಂಚಾತ, ಚತುರ್ಮುಖ ಬ್ರಹ್ಮನ ಮೊಮ್ಮಗ, ವಿಧಾತನದಲ್ಲಿ ವಿಧಿ ಬರಹವನ್ನು ಬದಲಾಯಿಸಿ ಮರಣವನ್ನೇ ಮೆಟ್ಟಿ ನಿಂತ ಮಹಾವೀರ, ಆದಿತ್ಯ ಮಕ್ಕಳ ಅಟ್ಟಹಾಸವನ್ನು ಸುಟ್ಟು ಆದಿತ್ಯರ ಅಟ್ಟಹಾಸವನ್ನು ಮಟ್ಟ ಹಾಕಿದ ಸಾಹಸಿ, ಅತ್ತಳ ವಿತಳ ಸುತ್ತಳ ರಸತಳ ಮಹಾತಳ ತಾಳ ಪಾಲ್ಕೊಂಡು ಪಾದದಲ್ಲಿ ತುಳಿದಿಟ್ಟ ಪರಾಕ್ರಮಶಾಲಿ, ಅಡಿ ಇಟ್ಟರೆ ಬಿರುವುದು ಭೂಮಿ, ತಲೆ ಎತ್ತಲು ಬೆಚ್ಚುವುದು ಬಾನು, ಕೈ ಎತ್ತಲು ನಡುಗುವುದು ಸೃಷ್ಟಿ, ಚತುರ್ಮುಖನ ಸೃಷ್ಟಿಯನ್ನು ನನ್ನ ಆಜ್ಞೆಯನ್ನು ಪಾಲಿಸುತ್ತಿರುವ ಏಕಷ್ಟೇ ನನ್ನ ಮಗ, ನಾವು ಜನ್ಮ ಕೊಟ್ಟು ಕುಮಾರ. ಸಾಧ್ಯವಿಲ್ಲ, ಸಾಧ್ಯವಿಲ್ಲ. ಎಲ್ಲವೋ ಹರಿ ಕಪಟಿ ವಂಚಕಿ, ನನ್ನ ಮಗನ ಹೃದಯ ಅಂತ ಆಳುವ ನೊಕ್ಕು, ಅವನ ತಲೆಯನ್ನು ಕೆಡಿಸಿ ಮನಬಂದಂತೆ ಆಡಿಸುತ್ತಿರುವೆ. ನೀನು ನಿಜವಾದ ಗಂಡೆ ಆಗಿದ್ದರೆ, ನನ್ನಂತ ಪರಮ ಪುರುಷೋತ್ತನೇ ಆಗಿದ್ರೆ ಬಂದು ನನ್ನ ಎದುರಿಗೆ ನಿಲ್ಲು. ನೀನು ಉದರವನ್ನು ಬಗೆದು ಕರಳುಗಳನ್ನು ಮಾಲೆ ಹಾಕಿಕೊಂಡಿದ್ರೆ ನಾನು ಹಿರಣ್ಯಕಶಿಪುವೆ ಅಲ್ಲ, ನಾನು ಹಿರಣ್ಯಕಶಿಪುವೆ ಅಲ್ಲ, ನಾನು ಹಿರಣ್ಯಕಶಿಪುವೆ ಅಲ್ಲ. ಸೂಪರ್. ಹಾಗೆ ಬಂದಿದ್ದೀನಿ ಇಷ್ಟು ದೂರ, ನಿಮ್ಮನ್ನೆಲ್ಲರೂ ಮನೋರಂಜನೆ ನೀಡದಲ್ಲಿ ಹೋದರೆ ತಪ್ಪಾಗ್ಬಿಡುತ್ತೆ. ಹಾಗಾಗಿ ನನ್ನ ಬಜರಂಗಿ 2 ಸಿನಿಮಾ ನೀವೆಲ್ಲ ನೋಡಿರ್ತೀರ ಅನ್ಕೊಳ್ತೀನಿ. ಅದೊಂದು ಡೈಲಾಗ್ ಹೇಳ್ತೀನಿ. ಅಕ್ಕ ರಕ್ಕ ಪಕ್ಕ ರಕ್ಕ ಬಾಯಿ ನೀರು ಪಕ್ಕ ಪಕ್ಕ, ಆ ರಕ್ಕ ಒಂಚೋಗಿ ಸಂಚು ಮಾಡಿದ ನಯವಂಚಕ, ಮಾರ್ಜಾಲಂತೆ ಜಾಲ ಬೀಸಿ ಕಾಯುವ ಸಾಧಕ, ಕುಟಿಲ ಕುಂಚಿದ ಕೀಚಕ ಕಿಚ್ಚ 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 ಬಜರಂಗಿ, ನನ್ನ ಸೇಡಿನ ಕಿಡಿಗೆ ತಾಕಿದ್ರೆ ನೀನು ಸುಟ್ಟು ಭಸ್ಮ ಆಗೋಗ್ತೀಯ. ಥ್ಯಾಂಕ್ ಯು ಸೋ ಮಚ್. ಸೂಪರ್. ಹಾಗಲೇ ಹೇಳ್ದಾಗೆ ನಾವು ಮಾಡಿರೋಂಥ ಅಂಶು ಅಂತ ಒಂದು ಸಿನಿಮಾ, ಆ ಚಿತ್ರದ ಮೋಷನ್ ಪೋಸ್ಟರ್ ಬಿಡುಗಡೆ ಮಾಡೋದಕ್ಕೆ ವೇದಿಕೆ ನಮಗೆ ಬೆಂಬಲ ನೀಡಿದ್ದಾರೆ. ಅದಕ್ಕೂ ಕೂಡ ಧನ್ಯವಾದಗಳು ಹೇಳ್ತೀನಿ. ಇವೆಲ್ಲರ ಗಣ್ಯರು ಮಾತಾಡಿದ ನಂತರ ಅದೊಂದು ಕಾರ್ಯಕ್ರಮ ಇಟ್ಕೋಬಹುದು. ಈಗಲೇನಾ? ಓಕೆ, ಮೋಷನ್ ಪೋಸ್ಟರ್ ಇವಾಗ ಬರ್ತಾ ಇದೆ. ಅನುರಾಗ್ ಅವರದ ಬಗ್ಗೆ ಡೀಟೇಲ್ ಆಗಿ ಹೇಳಲಿಕ್ಕಿದ್ದಾರೆ. ಇವಾಗ ಈಗಾಗಲೇ ಬಜರಂಗಿ 2 ಸಿನಿಮಾದ ಮುಖಾಂತರ ಕನ್ನಡ ಚಿತ್ರರಂಗದಲ್ಲಿ ಭರವಸೆಯ ಖಳನಾಯಕನಾಗಿ ಬಂದು ಇವತ್ತು ಬರೀ ಅವರು ನಟನೆಗೆ ಮಾತ್ರ ಸೀಮಿತವಾಗಿರದೆ ಇನ್ನಷ್ಟು ಕಲಾವಿದರಿಗೆ ವೇದಿಕೆಯನ್ನು ಒದಗಿಸಿಕೊಡಬೇಕು ಅಂತ ಮನಸ್ಸಲ್ಲಿಟ್ಟುಕೊಂಡು ನಿರ್ಮಾಪಕರಾಗಿ ಒಂದು ಸಿನಿಮಾವನ್ನು ನಿಮ್ಮ ಮುಂದೆ ತರ್ತಾ ಇದ್ದಾರೆ. ಅದರಲ್ಲೂ ಬಹಳ ಹೆಮ್ಮೆಯ ವಿಷಯ, ಇವತ್ತು ಇಷ್ಟು ದೊಡ್ಡ ಜನಸಂಖ್ಯೆಯ ಮುಂದೆ ಪುತ್ತೂರು ಮಹಾಲಿಂಗೇಶ್ವರ ಆ ಒಡೆಯನ ಮುಂದೆ ಅದರ ಮೋಷನ್ ಪೋಸ್ಟರ್ನ ಮೊಟ್ಟ ಮೊದಲನೇ ಬಾರಿಗೆ ನಾವು ನಿಮ್ಮ ಮುಂದೆ ತರ್ತಾ ಇದ್ದೀವಿ. ದಸರಾ ಹಬ್ಬ, ನವರಾತ್ರಿಯ ಸಂದರ್ಭ, ದೇವಿ ಎದ್ದು ಬರುವಂಥ ಸಮಯ ಅಂಥದ್ರಲ್ಲಿ ಮಹಿಳಾ ಪ್ರಧಾನ ಸಿನಿಮಾ. ಈ ಸಿನಿಮಾದ ನಟಿ ನೀವೆಲ್ಲರೂ ಕೂಡ ದಿನನಿತ್ಯ ಮನೆಯಲ್ಲಿ ನೋಡುವಂಥ ಧಾರಾವಾಹಿ ಗಟ್ಟಿಮೇಳ ಧಾರಾವಾಹಿಯ ನಿಶಾ ರವಿಕೃಷ್ಣ ಅವರು ಇರ್ತಾರೆ. ಅದರ ಜೊತೆಗೆ ಆನಂದ್ ಆಡಿಯೋದಲ್ಲಿ ಇದರ ಹಾಡುಗಳನ್ನು ಕೂಡ ಕೇಳಬಹುದು. ಡಿಸೆಂಬರ್ ಅಥವಾ ಜನವರಿ ಸಂದರ್ಭದಲ್ಲಿ ಈ ಸಿನಿಮಾವನ್ನು ನಾವು ವೀಕ್ಷಿಸಬಹುದು. ಇದರ ಮೋಷನ್ ಪೋಸ್ಟರ್ ಪುತ್ತೂರದ ಪಿಲಿಗೊಬ್ಬು ವೇದಿಕೆಯಲ್ಲಿ ಇದೀಗ ನಮ್ಮೆಲ್ಲ ಕಲಾಭಿಮಾನಿಗಳ ಮುಂದೆ ಅಂಚು ಅನ್ನುವಂಥ ಸಿನಿಮಾದ ಮೋಷನ್ ಪೋಸ್ಟರ್ನ ಬಿಡುಗಡೆ ಮಾಡ್ತಾ ಇದ್ದೀವಿ. ಎಲ್ಲರ ಜೋರಾದ ಕೈ ಚಪ್ಪಾಳೆಯ ಜೊತೆಗೆ ಆ ಒಂದು ಮೋಷನ್ ಪೋಸ್ಟರ್ ಈ ವೇದಿಕೆಯಲ್ಲಿ ಚೆಲುವರಾಜ್ ಅವರು ನಿರ್ಮಾಪಕರಾಗಿ ಈ ಸಿನಿಮಾವನ್ನ ನಿಮ್ಮ ಮುಂದೆ ತರ್ತಾ ಇದ್ದಾರೆ. ಇದಕ್ಕೆ ಪುತ್ತೂರಿನ ಎಲ್ಲರ ಸಹಕಾರ ಬೇಕು. ಆ ಸಹಕಾರವನ್ನ ಈಗ ನೀವು ಚಪ್ಪಾಳೆಯಲ್ಲಿ ತೋರಿಸಬೇಕು. 3, 2, 1 ಗೋ. ಮೋಷನ್ ಪೋಸ್ಟರ್ ಹೀಗಿದೆ. ಅನುರಾಗ್, ಚಿತ್ರ ಹೇಗಿರ್ಬೋದು? ಡಿಸೆಂಬರ್ ಅಥವಾ ಜನವರಿ ಸಂದರ್ಭದಲ್ಲಿ ಮತ್ತೆ ಚೆಲುವರಾಜ್ ಅವರು ಪುತ್ತೂರಿಗೂ ಬಂದು ಅದರ ಒಂದು ಪ್ರಮೋಷನ್ ಕೂಡ ಮಾಡ್ತಾರೆ. ನಮ್ಮ ಜೊತೆಗೆ ಸಿನಿಮಾವನ್ನು ಕೂಡ ವೀಕ್ಷಿಸ್ತಾರೆ. ಅದರ ಜೊತೆಗೆ ನಿಮ್ಮ ಜೊತೆಗೆ ಇಡೀ ಪುತ್ತೂರಿನ ಈ ಕಲಾ ಪೋಷಕರು ಇರ್ತಾರೆ ಅನ್ನೋದು ಅದು ನಿಜವಾದ ಸತ್ಯ. ಹಾಗಾಗಿ ಎಲ್ಲರ ಚಪ್ಪಾಳೆಯ ಅಭಿನಂದನೆಗಳು, ಆಶೀರ್ವಾದ ಚೆಲುವರಾಜ್ ಅವರ ಮೇಲೆ ಇರಲಿ. ಹಾಗೆ ನಮ್ಮ ವೇದಿಕೆಗೆ ಬಂದಿದ್ದಕ್ಕಾಗಿ ನಿಮಗೆ ಧನ್ಯವಾದಗಳನ್ನು ತಿಳಿಸ್ತಾ ಇದ್ದೀವಿ. ಅದಕ್ಕಿಂತ ಮುಂಚೆ
ನನ್ನನ್ನು ಈ ವೇದಿಕೆ ಬರ್ಮಾಡ್ಕೊಂಡಿದ್ದಂತಹ ವಿಜಯ ಸಾಮ್ರಾಟ್ ಸಂಘಟಕರಿಗೆ, ಅವರ ಅಧ್ಯಕ್ಷರಿಗೆ, ನಮ್ಮ ಅವ್ರ ಮತ್ತು ನನ್ನ ಸ್ನೇಹಿತರಾದಂತಹ ಶರತ್ ಅವರಿಗೆ ನಮ್ಮ ಚಿತ್ರತಂಡದ ಮುಖಾಂತರ ಅವ್ರಿಗೊಂದು ಸಣ್ಣ ಗೌರವ ಸಲ್ಲಿಸಬೇಕು ಅಂದ್ಕೊಂಡಿದ್ದೀನಿ. ನನ್ನ ಚಿತ್ರತಂಡ ಎಲ್ಲರೂ ಡೈರೆಕ್ಟರ್, ಕೋ ಪ್ರೊಡ್ಯೂಸರ್, ಕ್ಯಾಮ್ರಾಮನ್ ಎಲ್ಲರೂ ಕೂಡ ವೇದಿಕೆ ಮೇಲೆ ಬರಬೇಕು ಅಂತ ಕೇಳ್ಕೊಳ್ತೀನಿ. ಹಾಗೆಯೇ ಸಹಜ್ ರೈ ಪುತ್ತೂರು ಇವರ ಜೊತೆಯಲ್ಲಿ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರಿನ ಸಂಪೂರ್ಣವಾದ ಪದಾಧಿಕಾರಿಗಳು ವೇದಿಕೆಯಲ್ಲಿದ್ದಾರೆ. ಅಂಶು ತಂಡದಿಂದ ಈ ಒಂದು ಸ್ಮರಣಿಕೆಯ ಸ್ವೀಕಾರ, ಗೌರವದ ಸ್ವೀಕಾರವನ್ನ ಮಾಡಬೇಕು. ವಿಜಯ ಸಾಮ್ರಾಟಿನ ಅಧ್ಯಕ್ಷರಾಗಿರುವಂತಹ ಸಹಜ್ ರೈ ಅವರು, ಸುಜಿತ್ ರೈ ಅವರು, ಹಾಗೆ ನನ್ನ ಸ್ನೇಹಿತರಂತ ಶರತ್ ಅವ್ರಿಗೂ ನಾನು ಅಭಿನಂದನೆಗಳು ಹೇಳ್ತೀನಿ. ನಮ್ಮ ತಂಡದ ವತಿಯಿಂದ ನಿಮ್ಮೆಲ್ಲರೂ ಕೂಡ ಒಂದು ಸಣ್ಣ ಗೌರವ ಅರ್ಪಣೆ ಅಂತ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್. ಅಂಶು ಚಿತ್ರದ ಪೋಸ್ಟರ್ ಪಿಲಿಗೊಬ್ಬು 2023ಕ್ಕೆ ಸರ್ಜ್ ಹಾಗೂ ವಿಜಯ್ ಸಾಮ್ರಾಟ್ ತಂಡಕ್ಕೆ ಒಂದು ಸಿಗ್ತಾ ಇದೆ. ಇವತ್ತು ಗೌರವಾರ್ಪಣೆಯಾಗಿ ಚೆಲುವರಾಜ್ ಹ್ಯಾಂಡ್ ಅವರ ತಂಡ ನೀಡ್ತಾ ಇದ್ದಾರೆ. ಧನ್ಯವಾದಗಳು. ಅಂಶು ನಿರೀಕ್ಷೆಯನ್ನ ಮೀರಿ ಸಕ್ಸಸ್ ಅನ್ನ ಪಡ್ಕೊಳ್ಳಿ ಅಂತ ಪ್ರಾರ್ಥನೆಯನ್ನ ಮಾಡಿಕೊಳ್ತಾ ಇದ್ದೇವೆ. ಚೆಕ್ ಮತ್ತೊಮ್ಮೆ ಅಂಶು ಸಿನಿಮಾ ತಂಡಕ್ಕೆ, ಚೆಲುವರಾಜ್ ಅವರಿಗೆ, ಇದರ ನಿರ್ದೇಶಕರು MC ಚನ್ನಕೇಶವ್ ಅವರಿಗೆ, ಚಿತ್ರದ ನಾಯಕಿ ನಟಿ ನಿಶಾ ರವಿಕೃಷ್ಣನ್ ಇವರಿಗೆ ನಮ್ಮ ಅಭಿನಂದನೆಗಳನ್ನ ಹಾಗೆ ಹೃತ್ಪೂರ್ವಕ ಕೃತಜ್ಞತೆಗಳನ್ನ ಅರ್ಪಿಸ್ತಾ ಇದ್ದೀವಿ. ಅದೇ ರೀತಿಯಾಗಿ ಚೆಲುವರಾಜ್ ಅವರಿಗೂ ಕೂಡ ಓಲ್ ತಂಡಕ್ಕೆ ಧನ್ಯವಾದವನ್ನ ಸಲ್ಲಿಸಿಕೊಳ್ತಾ ವೇದಿಕೆಯಲ್ಲಿ ಚೆಲುವರಾಜ್ ಅವರು ಇನ್ನೂ ಸ್ವಲ್ಪ ಹೊತ್ತಿರಬೇಕು. ನಾನು ಮತ್ತೋರ್ವ ಸೆನ್ಸೇಷನ್ ಮುಂದಕ್ಕೆ ಕರೀತಾ ಇದ್ದೀನಿ. ಧನರಾಜ್ ಅವರೇ ಬನ್ನಿ. ಧನರಾಜ್ ಅವ್ರನ್ನ ನಾವು ದಿನನಿತ್ಯ ಯೂಟ್ಯೂಬ್ನಲ್ಲಿ ಅವರು ಮತ್ತೆ ಅವರ ಕುಟುಂಬದವರು ಸೇರಿಕೊಂಡು ನಮಗೆ ಕೊಟ್ಟಿರುವಂತಹ ಒಂದು ಮನೋರಂಜನೆಯನ್ನ ಕೊರೋನಾದಂತಹ ಸಂದರ್ಭದಲ್ಲೂ ಕೂಡ ನಾವು ಬಹಳಷ್ಟು ಇಷ್ಟಪಟ್ಟಿದ್ದೀವಿ. ಬಹುಶಃ ನಾವು ಮನೆಯಲ್ಲಿ ಕೂತಿದ್ರೆ ಅದು ನಿಮ್ಮಂಥ ಕಲಾವಿದರಿಂದಾಗಿ. ಯಾಕಂತ ಹೇಳಿದ್ರೆ ಇಲ್ದಿದ್ರೆ ಮನೆಯಲ್ಲಿ ಕೂತು ಹುಚ್ಚು ಹಿಡಿತಾ ಇತ್ತು. ನೀವು ಆ ಹುಚ್ಚನ್ನು ಬಿಡಿಸಿದ್ರಿ ನಿಮ್ಮ ನಗುವಿನ ಮುಖಾಂತರ. ಇವತ್ತು ಕನ್ನಡದ ಖ್ಯಾತ ವಾಹಿನಿಯಲ್ಲೂ ಕೂಡ ಒಬ್ಬ ದೊಡ್ಡ ಕಲಾವಿದನಾಗಿ ಬೆಳೀತಾ ಇದ್ದಾರೆ ಧನರಾಜ್ ಆಚಾರ್. ಹಾಗೆ ಅವರ ಇಡೀ ತಂಡಕ್ಕೆ ಜೋರಾದ ಚಪ್ಪಾಳೆ ಬರಬೇಕು. ಹಾಗೆ ನಮ್ಮೆಲ್ಲರನ್ನ ಉದ್ದೇಶಿಸಿ ಒಂದೆರಡು ಮಾತಾಡಬೇಕು ಅಂತ ನಮ್ಮಲ್ಲಿ ವಿನಂತಿಸ್ಕೊಳ್ತಾ ಇದ್ದೀನಿ. ಪಾತೇರು ಉಂಡು ಗೊತ್ತಿಚ್ಚಂಡು ಪಾತೇರಿಗ ಮಾತೇರಿಗ್ಲ ಸೊಲ್ಮೇಲು ಪುತ್ತೂರು ಇತಿಹಾಸ ಪ್ರಸಿದ್ಧ ಶ್ರೀ ಮಾಲಿಂಗೇಶ್ವರ ದೇವರನ ಕಂಡಡು ನಡಪುನಂಚಿನ ಈ ಕಾರ್ಯಕ್ರಮ ಈ ಪಿಲಿಗೊಬ್ಬು ದಾದ ಉಂಡು ಒಂದು ಕಾಂಪಿಟೇಷನ್ ಆದಿಪ್ಪು ಅಂಡ ಮುಲ್ಪನಲ್ಲಿ ಪುನಃ ಮಾತ ಪಿಲಿಕಲ್ಗಳ ಆ ದೇವರನ ಅನುಗ್ರಹ ತಿಕ್ಕೊಂಡು ಒಂದು ಪನ್ಪುನ ಪಾತೇರ ಮಾತ್ರ ಸತ್ಯ ದಯಪಂಡ ಈ ಪುಣ್ಯ ಭೂಮಿದ ಶಕ್ತಿ ಅಂಚಿನವು ಈ ಒಂಜಿ ಪ್ರೋಗ್ರಾಮ್ ತೂನಾಗ ನೇನು ಗೊತ್ತಾಪಂಡು ಮುಲು ಪುತ್ತೂರತ್ತು ಪತ್ತೂರದ ಜನಕ್ಕಳು ಪೂರ ಸೇರ್ದ ಇಂದು ಸುರುತ್ತ ಪಿಲಿಗೊಬ್ಬೊಂದು ಪನ್ಯದ ಸಾಧ್ಯಜಿ ಈತ್ ವ್ಯವಸ್ಥಿತವಾದ ಒಂಜಿ ಕಾರ್ಯಕ್ರಮ ಈತ್ ಜನ ಸೇರ್ಬೇರು ಪನ್ಪುನ ಒಂದು ಅವು ಸಾಮಾನ್ಯ ಪಾತ್ರ ಅತ್ತೆ ಸಹಜರೈ ಆರು ಎನ್ನ ಕಾಲೇಜ್ ದಿನರ್ದು ಏನು ಆರೇನು ತೂವೊಂದು ಬರೋದಿಲ್ಲ ಆರು ಅಲ್ಪ ಎಂಜೆತ್ತರು ಮುಲ್ಪನ ಎಂಚೊಲ್ಲೇರು ಆರು ಒಂಜಿ ಮೋಕೆದ ಜನ ಪನೋಲಿ ಆರ್ನ ಪಾತೆರಡೆ ಒಂಜಿ ಮೋಕೆ ಇಪ್ಪುಂಡು ಈತ್ ಪಿಲಿಗೊಬ್ಬುದ ಈ ಪಿಲಿಕ್ಲೆಗ್ ಒಂಜಿ ಟ್ಯಾಲೆಂಟ್ ತೋಪಾಯರು ಈ ಒಂಜಿ ವೇದಿಕೆಯನ್ನು ಕಲ್ಪಿಸಾದೇರು. ಸೊ ನಿಕ್ಲೆಗೆ ನಾನು ಥ್ಯಾಂಕ್ಸ್ ಪನ್ನೋದಿಲ್ಲ. ಈ ಪಿಲಿಗೊಬ್ಬು ಮುಖಾಂತರ ಇಂಕ್ಲೆನ ನಾಡದ ಸಂಸ್ಕೃತಿ ಇಂದೇನು ಒರಿಪವನ ಈ ಒಂಜಿ ಕಾರ್ಯಕ್ರಮ ನನಾತ್ ನಿಕ್ಲೆನ ಕೈ ಹಿಡಿದು ಆವಡದು ಪನ್ಪುನ ಆರೈಕೆಡು ಎನ್ನ ಈ ಪಾತೆರನ್ನ ಮುಗಿಪವಂದಲೆ. ಥ್ಯಾಂಕ್ ಯು ಸೋ ಮಚ್. ಸೊಲ್ಮೇಲು ಧನರಾಜ್ ಆಚಾರ್ ಅಂಚನೆ ನನಾತ್ ಇರೆಡ್ದು ಮನೋರಂಜನೆ ಕೊರ್ಪುನಂಚಿನ ಕೆಲಸಲು ನಡಪಡು ಅಂಚಾದ ಇದೇಗೆ ಎಂಕುಲು ಅಭಿನಂದನೆ ಸಲ್ಲಿಸವಂದಿಲ್ಲ. ಇನ್ನ ಇಂಚಿಪದ ಪೂರ ಸಕ್ಸಸ್ಗೆ ವೇದಿಕೆಯಲ್ಲಿ ಇದೀಗ ನಮ್ಮ ಜೊತೆಗೆ ನಮ್ಮ ಹುಲಿಗಳು ಕೂಡ ಕಾದು ಕುಳಿದಿದೆ. ಹಾಗಾಗಿ ಅವರಿಗೆ ಕೃತಜ್ಞತೆಯನ್ನ ಸಲ್ಲಿಸುವಂತಹ ಸಂದರ್ಭ. ವೇದಿಕೆಯಲ್ಲಿ ಎಲ್ಲ ಗಣ್ಯಾತಿ ಗಣ್ಯರಿದ್ದೀರಾ. ನೀವೆಲ್ಲರ ಸಹಕಾರದಿಂದ, ನಿಮ್ಮೆಲ್ಲರ ಸಹಾಯದಿಂದ, ನಿಮ್ಮೆಲ್ಲರ ಒಂದು
ನಿಲುವಿನಿಂದಾಗಿ ಇಷ್ಟು ದೊಡ್ಡ ಕಾರ್ಯಕ್ರಮವನ್ನ ಇಷ್ಟು ವ್ಯವಸ್ಥಿತವಾಗಿ ಇಷ್ಟು ದೊಡ್ಡ ಮಟ್ಟಿನಲ್ಲಿ ಮಾಡಲಿಕ್ಕೆ ಸಾಧ್ಯವಾಗಿದೆ. ಹಾಗಾಗಿ ವೇದಿಕೆಯಲ್ಲಿರುವ ಪ್ರತಿಯೊಬ್ಬ ಅತಿಥಿಗಳಿಗೂ ಕೂಡ ನಮ್ಮ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ವೇದಿಕೆಯಲ್ಲಿರುವಂತಹ ಮೂಡು ಶೆಡ್ಡೆಯ ಹುಲಿಗಳಿಗೆ ತಾವು ಮೆಡಲ್ ಅನ್ನು ಹಾಕುವ ಮುಖಾಂತರ ಹಾಗೆ ಸ್ಮರಣಿಕೆಯನ್ನ ನೀಡಿ ಅವರಿಗೆ ಅಭಿನಂದನೆಗಳನ್ನ ಸಲ್ಲಿಸಬೇಕು. ನಮ್ಮ ಗೌರವಗಳನ್ನ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಹಾಗೆ ನಮ್ಮ ಬಳಗದ ಪರವಾಗಿ ಪುತ್ತೂರದ ಪಿಲಿಗೊಬ್ಬುವಿನ ಈ ವೇದಿಕೆಯ ಪರವಾಗಿ ಅವರಿಗೆ ಸಲ್ಲಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಸುಮಾರು 2 ಗಂಟೆಗಳ ಹೊತ್ತು ಈ ವೇದಿಕೆಯನ್ನ ಬಳಸಿಕೊಂಡಿರುವಂತಹ ಅರ್ಧ ಗಂಟೆ ಕುಣಿತಕ್ಕಾಗಿ ಬಳಸಿಕೊಂಡ್ರೆ ಉಳಿದಂತಹ 1.5 ಗಂಟೆ ಈ ರೀತಿಯ ಉಳಿದ ಕಾರ್ಯಕ್ರಮಗಳಿಗೆ ಬಳಸಿಕೊಂಡದ್ದ ಮೂಡುಶೆಡ್ಡೆಯ ತಂಡ. ತೀರ್ಪುಗಾರರಿಗೆ ಚೆನ್ನಾಗಿ ಗೊತ್ತಿದೆ ಅದು. ಇನ್ನೂ ಕೂಡ ಅವರ ಸಮಯ ಮುಗಿದಿಲ್ಲ ಅಂತ ಹೇಳುವಂತದ್ದು ನೆನಪಿನಲ್ಲಿಟ್ಟುಕೊಳ್ಬೇಕು. 10 ಅಂಕೆಗಳು ಬಾಕಿ ಇದೆ ಮೂಡುಶೆಡ್ಡೆದಗಳಿಗೆ. ಅಂದ್ ಸರ್ ಹೀರೆ ಪರಡು ತೀರ್ಪುಗಾರರಲ್ಲಿ ಪಡೆದಕ್ಕಾದ ಪಿಲಿಕಿಲೆಗೆ ಒಂಜಿ ಕೆಬಿಪಾತೆರ ನಲ್ಲ ಮುಗಿದಿಜ್ಜಿ ಇತ್ತ ನನೊಂಜಿ ವಿಷಯ ಬಂದ್ರಂಡಿತ್ತ ವೇದಿಕೆಡೆ ಸರ್ ಪಲ್ಲೆ ರಂಜನ್ ಪೂಂಜೆರುಲ್ಲೇರು ತುಲೆಯಾರೆ ಅಂದ್ ಬುಲ್ದು ಕಟ್ಟದಾರ ಅಂದ್ ರಂಜನಣ್ಣ ಹೊರ ಕೈದೇರ್ಪುಲೆ ರಂಜನಣ್ಣ ಓಕೆ ಆರೊಂಜಿ ಪಿಲಿ ಪಂತಾಗ್ ಆರೊಂಜಿ ಚಾರಿತ್ರಿಕ ವ್ಯಕ್ತಿ ಅವು ಹೆಚ್ಚಿನ ಕೆಲೆ ಗೊತ್ತುಜ್ಜಿ ನಂಗೆ 8 ವರ್ಷದ ದುಂಬು ಶುರುವಾಯಿನ ಪಿಲಿನಲಿಕೆ ಇತ್ತೆದ ಜವಣೆರೆ ಪುರ ಅವೇ ಸುರುತ್ತ ಪಂತ ಪನ್ಪಿಲೆಕ್ಕಡುಂಡು ಆಂಡ ಐಡ್ ದುಂಬು ಮಾರ್ನೆಮಿ ಕಟ್ಟೇಡು ದಿಗ್ಗರ್ಸದ ಜಯರಾಜಣ್ಣೆ ಆರು ಇಂಚೆನೆ ಪಂತ ಮಲ್ಪುನಗರ್ನ ಒಟ್ಟಿಗೆ ಎತ್ತಿನಾರು ರಂಜನ್ ಪುಂಜೇರು ಸೂಪರ್ ಅವೇ ನಿತ್ತೆಲ್ಲ ನೆನಪು ಮಲ್ಪೇ ರಾಣಿ ಆ ಪಿಲಿ ಪಂತಗೆ ಒಂಜಿ ಸ್ವರೂಪನು ಕೊಡ್ತಿನ ಪಿಲಿ ವೇಷದ ಪಂತನ ಈ ನಮ್ನೆಡ್ಲ ಮನ್ಪೊಲಿಯಿಂದ ತೋಜಾದು ಕೊಡ್ತಿನ ಆರಂಭದ ಆ ಟೀಮುಡು ಪ್ರಧಾನ ಪಾತ್ರ ನಿರ್ವಹಣೆ ಮಲ್ದಿನ ರಂಜನ್ ಪೂಂಜೆರ್ಲ ಈ ನಿವೇದಿಕೆಡುಲ್ಲೇರು ಮುಂದಲ ಒಂಜಿ ಚಾರಿತ್ರಿಕ ವಿಚಾರ ರಂಜನಣ್ಣ ಈ ಇತಿಹಾಸಲ್ ತೆರೆಯೋಡಾಂಡ ನಮ್ಮ ನವನೇ ಸರ್ ಹಿರೇ ಬೋರ್ಡ್ ದಯಪಂಡರಿ ಕೆಲವರಿಗೆ ಗೊತ್ತಿಚ್ಚಿ ನಮ್ಮನೆ ಮಾಲ್ತಿನ ಪ್ರಾರಂಭ ಅಂದ್ರೆ ನಮ್ಮ ತಿಂಗ್ ಮಾಲ್ತೊಂದಿಪ್ಪ ಅಂಡ ಇತಿಹಾಸದ ಪುಟನ್ ನಮ್ಮ ಓಪನ್ ಮಾಲ್ತೊಂದು ಪೋಂಡ ಅವು ಮಸ್ತ್ ಹಿಸ್ಟ್ರಿ ಓಪನ್ ಒಂದು ಪೋಂದಿ ಐಕೆ ಪ್ರತಿ ವೇದಿಕೆ ಪನ್ಪುನು ನಮ್ಮ ತೀರ್ಪುಗಾರರ ನಕಲು ತುಳುನಾಡದ ಪರಂಪರೆದಾದೊಂಡ ಸಂಪ್ರದಾಯದಾದೊಂಡ ಕಲೆದಾದೊಂಡ ಆಚಾರ ವಿಚಾರದಾದೊಂಡ ನುಡಿಕಟ್ಟದಾದೊಂಡ ಐಕು ಒಂಜಿ ಕನ್ನಡಿ ಇತ್ತಿಲಕ ಬಹುಶಃ ಆ ಕಾಂಪಿಟೇಷನ್ ಯಾನ ತುಯ್ಯರೆ ಬೋತಿನಾವೆ ಆಂಡ ಇಟ್ ಕಾಂಪಿಟೇಷನ್ ಪಿಲಿವೇಷ ಪಾಡ್ದ ಇನಾಮ ಗೆಂದಿನಾರು ನಮ್ಮ ತೀರ್ಪುಗಾರರಾದ ಒಟ್ಟಿಗೆ ಉಳ್ಳೇರು ಸತೀಶ್ 20 ವರ್ಷದ ತುಂಬು ಇನಿ ಬಹುಶಃ ಕಾಂಡೆಡ್ದು ಭಯ ಮುಟ್ಟ ಸುಮಾರು ವಿಚಾರಲು ದುವೇ ವೇದಿಕೆಗೆ ಬತ್ತದು ಬರೋಂದುಂಡು ಇನಿ ಸುರೂತ ಪಂತನ್ ಉಂಡು ಮಂತಿನಂಚಿನ ರಂಜನ್ ಪೂಂಜರ್ ವೇದಿಕೆ ಉಳ್ಳೇರು ಆ ಪಂತಡು ಗೆಂದಿನಂಚಿನ ಸಚ್ಚಣ್ಣೆ ಮುಲ್ಪೊಲ್ಲೇರು ಐತ ಒಟ್ಟಿಗೆ ಪಂತನ್ ತೂಯರ ಪೋತಿನಂಚಿನ ಕದ್ರಿ ನವನೀತ್ ಶೆಟ್ಟಿ ನಮ್ಮ ಒಟ್ಟಿಗೆ ಉಳ್ಳೇರು ಧನರಾಜ್ ಆಚಾರಲ್ಲ ಸಾಜರ ಐಕ್ಲ ಒಂಜಿ ಎಡ್ಡೆ ಸಂಬಂಧ ಉಂಡು ಸೊ ಅಂಚಾದೆ ಬಹುಶಃ ಈ ವೇದಿಕೆ ಆ ದೇವರೇ ಬರೋಂದುಲ್ಲೇರು ಒಂದು ಪ್ರಾರಂಭ ಮಾತ್ರ ನೆಕ್ಕ ಅಂತ್ಯ ಇಜ್ಜಿಂದು ನನ್ನೆಲ್ಲ ದುಂಬು ಇಂಚೆನೆ ಮಲಮಲ್ಲ ಕಲಾವಿದರ ಬತ್ತು ಬೋಪನಂಚಿನೊಂಜಿ ಮಲ್ಲ ಪಂತ ಆಪುಂಡು ಅಂಚಾದ ಆ ಪಂತದ ಸುರೂತ ಎಗ್ಗೆ ನಿಕುಲು ಮಾತ ಉಲ್ಲರೊಂದು ಪಂದಾಣ ನಮ್ಮ ಮಾತೆಲ್ಲ ಸೌಭಾಗ್ಯವಂತರು ಜೋರ್ದ ದಾಟಿಪಾಡು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಅಂಚನೆ ಪುತ್ತೂರ್ದ ಈ ಒಂಜಿ ಪೊರ್ಲದ ಪಂತ ಪಿಲಿಗೊಬ್ಬು ರಡ್ಡು ಸರತ್ತ 20 ಮೂಜೈಕ್ ಮಾತಾ ನಮ್ಮ ಅತಿಥಿಲೆಗ್ಲ ಜಂಡೆನು ಕೊಡ್ತಾ ನಿಕುಲ್ಲ ಒಂಜಿ ಪಿಲಿ ತಿಲಕ ಅಂಚಾದ ನಿಕಲ ಕೈಟ್ ಜಂಡೆ ಬತ್ತಿ ಪೆಟ್ಟಿಗೆ ಐಕೊಂಜಿ ಬೇತನೆ ಒಂಜಿ ಗತ್ತು ಬತ್ತದು ಆ ಜಂಡೆದ ಮುಖಾಂತರ ಎಂಕಲ್ನ ವೇದಿಕೆ ನಿಕಲ್ನ ಮನಸ್ಸು ಏಪಲ ಒರಿಯಡನ್ ನಿಕಲು ಕೇಳೊಂದುಲ್ಲ ಅಂಚನೆ ದುಂಬಗ ಬರ್ಪನಂಚಿನ ಪ್ರತಿ ಪಂತಡ್ಲ ನುವೆ ರೀತಿಡ್ ಸಾಜರೈಕಲ್ನೊಟ್ಟಿಗೆ ನಿಕುಲು ಬರಿ ಸಹಾಯ ಅದು ಉಂತುದು ಅರೇನು ಅನಾಥ್ ಮಲಮಲ್ಲ ಕಾರ್ಯಕ್ರಮ ಮನ್ಪರ ಉತ್ತೇಜನ ಮನ್ಪಡು ನಿಕಲ್ಡ ಎಂಕುಲು ಪುತ್ತೂರ್ದ ಕಲಾಭಿಮಾನಿಲು ಕಳಕಳಿದ ವಿನಂತಿನ ಮಂತೊಂದುಲ್ಲ ಸೊಲ್ಮೆಲು ನಿಕಲ್ಲ ಮಲ್ಲ ಮಟ್ಟದ ಸಹಕಾರ. ಥ್ಯಾಂಕ್ ಯು ವೆರಿ ಮಚ್. ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್. ವಿಷ್ಣು ಪಿಲಿಕುಲು ನಿಖಿಲೆಗೆ ನನ್ನ 10 ಅಂಕದ ಒಂಜಿ ಅವಕಾಶ ಉಂಡು ಒಂದು ನಡೆದು ತುಂಬುದ ತಂಡಗ್ಲೆಂಕುಲು ಪಂತ ಈ ಸಲ ಪುತ್ತೂರ್ದ ಪಿಲಿ ವಿಶೇಷ ಬಹುಮಾನ ಗೊತ್ತುಂಡು ನಿಖಿಲೆಗೆ ಅಂಚೆನೆ ಅಪ್ಪೆ ಪಿಲಿ ವಿಶೇಷ ಬಹುಮಾನಲ ಉಂಡು 10,000 ರೂಪಾಯಿ ನಗದು ಬಹುಮಾನದೊಟ್ಟಿಗೆ ಟ್ರಾಫಿ ಉಂಡು 5 ಬೊಕ್ಕ ಒಟ್ಟು ಅಂಕಗೆ 10 ಅಂಕ ಒಟ್ಟು ಅಂದ ಪಂಡಿತಿಕೊಂಡು ನಿಕ್ಕುಲು ಬೈದಿನೇ ನೆಂಕುಲು ತೂತ ನಾನ ರಂಗರ್ದ ನಿರ್ಗಮನ ಆಪಿನಂಚಿನ ಪುರ್ಲು ಅವೇನು ವಾನಂನೆಡೆ ತಾಸೆದಕುಲು ಜಂಡೆದಕುಲು ಕಲಾವಿದೇರು ಎಂಚ ಕಲೊಡ್ದು ಜತದೆ ನಿಕುಲು ಒಂಜಿ ವಿಜಯೋತ್ಸವದ ಸ್ವರೂಪದ ಪೋಪರ್ ಐಕ್ಲ ಅಂಕಲುಂಟು ನಿಖಲ್ನ ಸಮಯ ಶುರು. ಅಂಚನೆ CCS ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು
ಧನರಾಜ್ ಆಚಾರ್ಯನ ಒಟ್ಟಿಗೆ ಅವ್ರನ್ನ ವಿಡಿಯೋ ತೋಜನಂಚಿನ ಅವ್ರನ್ನ ಕುಟುಂಬದ ಸದಸ್ಯರ ಮುಲ್ಪಲ್ಲೇರು ಮುಖ್ಯವಾದ ಅವ್ರನ್ನ ಅರ್ಧಾಂಗಿ ಅವ್ರನ್ನ ಬಲ ಪ್ರಜ್ಞಾ ಮುಲ್ಪಲ್ಲೇರು ಅರೆಗ್ಲ ಎಂಕ್ಲು ಸ್ವಾಗತನ ಕೋರೊಂದುಲ್ಲ ಅರೆಗ್ಲವರ ಜೋರ್ದ ತಾಟಿದ ಸ್ವಾಗತನ ಮಾತಾ ಪುತ್ತೂರ್ದ ಕಲಾಭಿಮಾನಿಲು ಕೋರುಡು ಅಂಚನೆ ವೇದಿಕೆ ಮಿತ್ತಿತ್ತೆ 3 ಸೆಡ್ದ ಪಿಲಿಕುಲು ಸೊಲ್ಮೆಲು ಮೂಡು ಶೆಡ್ಡೆ ಟೀಮ್ ಮಸ್ತ್ ಪೊರ್ತುಡ್ದು ಬೇತೆ ಬೇತೆ ಪರ್ಫಾರ್ಮೆನ್ಸ್ ತೂಪನಂಚಿನ ಅವಕಾಶ ದಿಗಂತರನೊಟ್ಟಿಗೆ ಪಚ್ಚೆ ಪಾಡಿಯರು ಅಂಚನೆ ಚೆಲುವರಾಜಾದಿಪ್ಪು ಬೇತೆ ಬೇತೆ ಮೂವಿಲೆಡೆ ಆಕ್ಟ್ ಮಾಲ್ದನಂಚಿನ ವ್ಯಕ್ತಿಲೊಟ್ಟಿಗೆ ಒಂಜಿ ಪಾಲು ಪಡೆಯುವನಂಚಿನ ಅವಕಾಶ ಪಡೆಯನಂಚಿನ ಮೂಡು ಶೆಡ್ಡೆ ಧನ್ಯವಾದ ಸಲ್ಲಿಸಾವುದಿಲ್ಲ ನಿಗಳಿಗೆ ಎಸ್ ಇಂಟರ್ನೆಟ್ ಸುಮಾರು ತಂಡರು ಈ ವೇದಿಕೆದ ಮೆತ್ತು ಬತ್ತ ಬರ್ಪುರಂಚಿನ ಪ್ರತಿ ತಂಡಲ ಆಯ್ಕೆ ಮಂತಿನಂಚಿನ ತಂಡಲು ಬಲಿಷ್ಠ ತಂಡಲು ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಇಂಚನೆ ಸುಮಾರು ತಂಡಲುಂಡು ಐಟ್ ಆಯ್ಕೆ ಮನ್ಪುನ ಬಾರಿ ಭಂಗ ಬನ್ನಗ ಮಾತೆರ್ಲ ಪಿಲಿಗೊಬ್ಬುನಕುಲೆ ಅಂಚಾದು ಪುನಗ ಒಂಜಿ 10 ತಂಡನ ಆಯ್ಕೆ ಮಂತದ ಮುಲ್ಪ ಪ್ರದರ್ಶನ ಕೊರ್ಪಾವಳು ಪತ್ತೂರ್ದ ಜನಕ್ಲೆಗೆ ಮುಲ್ಪ ಸೇರ್ದಿನಕ್ಲೆಗೆ ನಮ್ಮ ಪಿಲಿಗೊಬ್ಬು ಪಂಡ ದಾದಾಂದು ತೊಜುಪಾಡು ಉಂಡು ಮಂತಿನಂಚಿನ ವೇದಿಕೆ ಎಂದು ಇತ್ತೆ ಬರ್ಪುನಂಚಿನ ತಂಡಲು ಪ್ರತಿಯೊಂಜಿಲ ಮಲ್ಲನೆ ದುಂಬಗ ಬರ್ಪುನಂಚಿನ ತಂಡ ಒಂದು ಮಾತೆರ್ಲ ಎಕ್ಕೋ ಒಂದು ರೆಕಾರ್ಡ್ ದಿಂಚಿ ಅಕ್ಲೆಗೊಂಜಿ ದುಂಬದ ತಂಡದ ಬಗ್ಗೆ ಪನ್ಪ ಐಟ್ ದುಂಬು ಅವೇ ಪುತ್ತೂರದ ವಿಚಾರ ಯಾಕಂದ್ರೆ ನಮ್ಮ ಪಾತ್ರದೀಪನಗ 45,000 ಜನ ಸೇರ್ದಿಪ್ಪೇರು ಬನ್ಪನಂಚಿನ ಯೋಚನೆ ಅಲ್ಲ ಅರುಣ್ ಕುಮಾರ್ ಒಂಜಿ ಡ್ರೋನ್ ರಾಪದೇರು ಏತ್ ಜನ ಸೇರ್ದಿಪ್ಪೇರಿಂದ ಆರ್ಬಾಂಡ ಒಂಜಿ ಐನ ಹೈಲೈಟ್ಸ್ ನಮಕ್ ತೋಜಾದ ಕುರ್ವೇರು ನಮ್ಮ ಮೂಲ ಕುಲದೀಪನಂಚಿನ ಜನಕ್ಲೇನು ತೂನಗ ಅನುರಾಗ್ರೆ ಏರ್ಲೈನಿ ಪುತ್ತೂರ್ದ ಇಲ್ಲಲಿಜ್ಜೇರಿ ಅಂತ ತೋಜುಂಡು ಮಾತ ಮೂಲೆ ಬತ್ತು ಪಿಲಿಗೊಬ್ಬುಡೆ ಪುತ್ತೂರ್ದ ಇಲ್ಲಡ್ಲೆ ಏರ್ಲಿಜ್ಜರಿ ಇಲ್ಲಡ ಅಟಿಲ್ಲ ಆತ ಜಿಂತೋಚೋಡು ಇಜ್ಜಿ ಖಂಡಿತವಲ್ಲ ದಯಪಟ್ಟ ಫುಡ್ ಫೆಸ್ಟ್ ನಡೆದೊಂದುಂಡು ಒಂದು ಮಾತ ಒಂಚಿ ಪೆರ್ಮೆ ನಮಕ್ ಚೂರು ಪೊರ್ತುಡು ರಾಜ್ ಬಿ ಶೆಟ್ಟಿಲ ನಮ್ಮೊಟ್ಟಿಗೆ ಜಾಯ್ನ್ ಆಯಿರೋಲ್ಲಿರು ಒಂದು ಮಾಂತಲ ಈ ಪಿಲಿಗೆಬ್ಬುಡು ಮಾತ್ರ ನಮಕ್ ತುಯ್ಯರ ಸಾಧ್ಯ ಈತ್ ಪೊರ್ತು ಪುತ್ತೂರದ ಪಿಲಿಕ್ಕುಲು ಬನ್ನಗ ಮೂಡು ಚೆಡ್ಡದ ಪಿಲಿಕ್ಕುಲು ಬನ್ನಗ ಕುಂಪಳದ ಪಿಲಿಕ್ಕುಲು ಬನ್ನಗ ಬಾರಿ ನಮ್ಮ ಚಪ್ಪಾಳೆ ತುಯ್ಯ ದಯಪಂಡ ನಮ್ಮ ಊರದ ಪಿಲಿಕ್ಕುಲು ಈತೊಂಚಿ ಪವರ್ಫುಲ್ ಅಲ್ಲ ದಯಪಂಡ ನಮ್ಮ ಊರದ ಜವನರಿಗೆ ನಮ್ಮ ಊರದ ಅಕ್ಕನಗಳಿಗೆ ನಮ್ಮ ಊರದ ಜೋಕುಲಿಗೆ ನಮ್ಮ ಊರದ ಪಿಲಿಕ್ಕುಲು ಬನ್ನಗ ಒಂಜಿ ಖುಷಿಯೇ ಬೇತೆ ಆಂಡ ಈ ಪಿಲಿತ್ತ ವಿಚಾರದ ಒಂಜಿ ಬಾರಿ ಮಲ್ಲ ಒಂಜಿ ಪುದರ್ ಪಡೆಯನಂಚಿನ ಒಂಜಿ ಟೀಮ್ ಉಂಡು ಎಸ್ ಏನೈಕೆ ಆ ಪೀಳಿಗೆಯನ್ನು ಪಾಡಿನಿ ಈ ವೇದಿಕೆ ಮಿತ್ತು ಬರ್ಪುನಂಚಿನ ಪ್ರತಿ ಒಂಜಿ ತಂಡಲ ಮಲ್ಲ ಪಿಲಿ ತಂಡನೆ ಎಲ್ಲವೂ ಕೂಡ ಬಹಳ ಹೆಗ್ಗಳಿಕೆಯ ತಂಡಗಳು ಬಹಳಷ್ಟು ಪ್ರಖ್ಯಾತಿಯನ್ನು ಹೊಂದಿರುವಂತಹ ತಂಡಗಳು ಬಲಿಷ್ಠ ತಂಡಗಳು ಅಂತ ನಾವು ಅವ್ರನ್ನ ಆಯ್ಕೆ ಮಾಡಿ ಈ ವೇದಿಕೆ ಕರಿತಾ ಇದ್ದೀವಿ ನಮ್ಮ ಊರದ ಪಿಲಿ ಬಂದಾಗ ಸಹಜವಾದ ನಮ್ಮ ಪಿಲಿಕ್ ನಮ್ಮ ಪ್ರತಿಭೆಲೆಗೆ ನಮ್ಮ ಚಪ್ಪಾಳೆ ಕೊರಪ ಆಕಲೆಗೆ ನಮ್ಮ ಸಪೋರ್ಟ್ ಕೊರಪ ಇಟ್ಟು ನಮ್ಮ ಇಲ್ಲದ ಉಪ್ಪರ ಸಾಧ್ಯತೆ ಉಂಟು ಆಂಡ ವಿಖ್ಯಾತರೆ ಇನಿ ಕದ್ರೆ ನವನೇರ್ ಶೆಟ್ರು ಬಂದಿರು ಎನ್ಮ ವರ್ಷತ್ತು ಐಡ್ದು ದುಂಬುಡು ದಿಂಚಲ ಪಿಲಿತ ಒಂಜಿ ಪಂತಲು ಪಿಲಿತ ಒಂಜಿ ಕೂಟಲು ನಡತೊಂದಿತ್ತು ನಂದು ಸುಮಾರು ಪುಗಾರ್ತೆದ ಪಿಲಿಕುಲುಲ್ಲ ಮಂಗಳೂರು ದಸರಾಗ ಬತ್ತ ಐಟು ಸುಮಾರು ಪಿಲಿಕ್ಲೆ
ನಮ್ಮ ತೂಪಾಕುಲ್ ಟ್ಯಾಬ್ಲೆಟ್ ಪೋಪಿರ ಅವೆನ್ ತೂಪನ ಒಂಜಿ ಪೊರ್ಲು ಬೇತೆ ಆಂಡ ಇಂಚಿನ ವೇದಿಕೆ ಏಪ ಸೃಷ್ಟಿ ಆಂಡ ಆ ನೀಡ್ದು ಇನಿ ಮುಟ್ಟ 10 ತಂಡ ಒಪ್ಪಡು 15 ತಂಡ ಒಪ್ಪಡು 25 ತಂಡ ಒಪ್ಪಡು ಅವು ಪುತ್ತೂರುಡಾದುಪ್ಪಡು ಕುಡ್ಲಡಾದುಪ್ಪಡು ಮಂಜೇಶ್ವರಡಾದುಪ್ಪಡು ಅತನ ಜಗತ್ತದ ವಾ ಮೂಲಡಾದಿತ್ತಿರುಂದಾಂಡಲ ಈ ತಂಡ ಬನ್ನಗ ಮಾತೆನಲ ಕೆಕ್ಕಿಲಿ ಎಕ್ಕಲೆಂದಾಪುಡು ದಯಗಂದು ಬನ್ನಗ ಔಟಿ ಪಿಲಿತ ವಿಚಾರಡು ಬಾರಿ ಇತಿಹಾಸನ ಪಡೆಯೋನ್ನಂಚಿನ ಒಂಜಿ ತಂಡ ಬಾರಿ ಶ್ರದ್ಧಾ ಭಕ್ತಿಡು ಜನ ಈ ರೀತಿ ಮಾತ ಪನ್ನಗ ಜನಕ್ಲೆಂಡ ಮನಸ್ಸುಡ ಟೀಮ್ ಓವು ಯಾವುದು ಯಾವುದು ಅಂತ ಭಕ್ತಿಡು ಅಪ್ಪೆನ ಸೇವೆ ಮನ್ಪುನಂಚಿನ ತಂಡ ಮಕ್ಕಳು ಅಪ್ಪೆನ ಮೋಕೆದ ಬೊಳ್ಳೆಲು ಇಡೀ ಲೋಕನು ಕಾಪುನಂಚಿನ ಮಾರಿನ ಗಿಡಪುನಂಚಿನ ನಂಗೆ ಮಾತ್ರೆಗಳ ಅಭಯ ಕೊರ್ಪುನಂಚಿನ ಪುರಲ್ ದಪ್ಪೆನ ಒಂಜಿ ಆಶೀರ್ವಾದನ ಪಡೆದು ಬರ್ಪುನಂಚಿನ ಊರುಗು ಪುದರೆತ್ತಿನಿ ಪುಳಿನಾಪುರ ಪಂಡದು ಅಲ್ಪದ ದೇವರು ಪುಳಿನೇಶ್ವರಿ ಪಂಡದು ಆ ಪುಳಿನಾಪುರತ ಪಿಲಿಕುಲು ಇಡೀ ಈ ವೇದಿಕೆಗೆ ಬಂದುಳ್ಳರು ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳೆಲು ಅಗ್ಲವರ ಜೋರ್ದ ತಾದಿ ಬರಡು ವೇದಿಕೆಗೆ ಎದುರುಗ ಪೊಳಲಿ ಟೈಗರ್ಸ್ 3 2 1 ಚಪ್ಪಾಳೆ ಅನುರಾಗ್ ಪನ್ನ ಲೆಕ್ಕನೆ ನಮ್ಮೂರದ ಪಿಲಿಕ್ಕುಲೆಗೆ ನಮ್ಮ ವೈಟ್ ಮಾಲ್ಪನ ಸಹಜ ಆಂಡ ಕುಡಂಜಿ ಊರದ ಪಿಲಿಕ್ಕುಲೆಗೆಲ್ಲ ಲೋಕರ್ನ ವೈಟಿಂಗ್ ಮಾಲ್ಪನಂಚಿನ ಪಂಡ ಅವು ಪೊಳಲಿ ಪಿಲಿ ಜೋರಾದ ಚಪ್ಪಾಳೆ ಬರಲಿ ಹೆಮ್ಮೆ ತಂಡ ಪೊಳಲಿ ಟೈಗರ್ಸ್ಗೆ ಚಪ್ಪಾಳೆ ಮೂಲಕ ವೆಲ್ಕಮ್ ಮಾಡಿಕೊಳ್ಳೋಣ ಎವ್ರಿವನ್ 3 2 1 ಚಪ್ಪಾಳೆ ಪೊಳಲಿದ ಟೀಮ್ ನಮ್ಮ ದುಂಬು
1 ನಿಮಿಷದ ಸಮಯಾವಕಾಶ ಉಂಡು ಅಲ್ಪ ನಿಖಲ್ನ ಟೈಮ್ ನಲ್ಲ ಉಂತು ತುಜಿ ಅಂಚಾದೆ 1 ನಿಮಿಷ ಸರಿಯಾದ ನಿಖಲು ಬ್ರೇಕ್ ಅಂತ ತಂದು 21 ನಿಮಿಷ ಶುರುವಾನಾಗ ನಿಖಲ್ನ ಪುತ್ತೂರ್ದ ಶ್ರೇಷ್ಠ ಪಿಲಿ ಅಂಚನೆ ಬ್ಲಾಕ್ ಟೈಗರ್ ಕರಿ ಹುಲಿ ನೆತ್ತ ಪ್ರದರ್ಶನಲ ನಿಖಲು ಮಲ್ಪರುಂಡು 3 ನಿಮಿಷ ಸಮಯಾವಕಾಶ 21 ನಿಮಿಷ 1 ಸೆಕೆಂಡ್ ಶುರುವಾನಾಗ ನಿಖಲ ಸಮಯ ಶುರು ಆಪುಂಡು ಇತ್ತೆ 1 ನಿಮಿಷ ಸಮಯಾವಕಾಶ ಪುತ್ತೂರ್ದ ಶ್ರೇಷ್ಠ ಪಿಲಿ ಅಂಚನೆ ಕರಿ ಹುಲಿ ತಯಾರಾದಪ್ಪಡು ಇನ್ನು 20 ಸೆಕೆಂಡುಗಳು ಬಾಕಿ ಇದೆ. ಪುತ್ತೂರಿನ ಶ್ರೇಷ್ಠ ಹುಲಿ ಹಾಗೇನೆ ಕರಿ ಹುಲಿಯ ಪ್ರದರ್ಶನ 21 ನಿಮಿಷ ಪ್ರಾರಂಭ ಆದಾಗ ಈ ವೇದಿಕೆಯಲ್ಲಿ ಮತ್ತೆ ನಾವು ನೋಡಿಕೊಳ್ಳಬಹುದು. 5 ಸೆಕೆಂಡುಗಳು ಬಾಕಿ ಇರುವ ಸಂದರ್ಭ ಬಂದಿದೆ. 3, 2, 1 ಗೋ. ಪುರಲ್ ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಗುರ ಜೋರ್ದ ತಾಟಿ ಬರಡು ಇಡೀ ತಂಡಗ ಪ್ರತಿಯೊಂದು ವಿಚಾರಡ್ಲ ಒಂಜಿ ಟ್ರೆಂಡ್ ಸೆಟರ್ ಅಂದುಕೊಂಡು ಟ್ರೆಂಡ್ ಸೆಟ್ ಮಲ್ಪುನಕುಲು ಹೊಸ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಸ್ತ್ ಪುಗಾರ್ತೆದ ಪಿಲಿಕುಲು ಮಸ್ತ್ ಪುದರುಂಡು ಅಕಲು ಮಾತೆರ್ಲ ಅಕಲ್ ನಕಲ್ನ ಒಂಜಿ ಟ್ರೆಂಡ್ ಸೆಟ್ ಮಲ್ದೇರು ಆಂಡ ಇಂಚಿನ ಪಂತಗು ಮೆರುಗು ಕನ್ನಡು ಇಂಚಿನ ಪಂತಗು ಗತ್ತನ ಕನ್ನಡು ಇಂಚಿನ ಪಂತಗು ಅಕಲು ಬನ್ನಗ ಅಕಲೊಟ್ಟಿಗೆ ಒಂಜಿ ಸಾರ ಜನ ಲೆತ್ತೊಂದು ಬರೋಡು ಆತ್ ಮಾತ್ರ ಅತ್ ಸೋಪೆರ ಬಲ್ಲಿ ಏಪಲ ಗೆಂದೊಡ್ಡು ಪಂಚಿನ ಟ್ರೆಂಡ್ ಸೆಟ್ ಮಲ್ತಿತ್ತು ನಾವು ಈ ಪೊಳಲಿ ಟೈಗರ್ಸ್ ಮಕ್ಳಿಗೆ ಜೋರ್ದ ತಾಟಿ ಬರ ಚಪ್ಪಾಳೆ ಬರಡು ಜನ ಎಕಡೆ ಕಾತುಕುಲ್ತಾರೆ ಏಪ ಪುರಲ್ದ ಪಿಲಿಕುಲ್ ಜಪ್ಪರೆಗೆ ಆಂಡ ಈ ಇಡೀ ತಂಡದ ಒಂಜಿ ಹೆಗ್ಗಳಿಕೆ ಒಂಜಿ ಕಡೆಯಿಂದ ಆಂಡ ಮಾತ ಕಲಾಭಿಮಾನಿಲ್ಲ ಕೆವಿ ಕೊಡ್ದುಕೆ ನೋಡು ಇನಿ ಸುಮಾರು ವಾದ್ಯದ ತಂಡಲು ಈ ವೇದಿಕೆದ ಮಿತ್ತು ಬತ್ತು ಉಂತುದುಂಡು ಆಂಡ ಮೂಲುಪ್ಪುನಂಚಿನ ಈ ವಾದ್ಯದ ತಂಡದ ಆದೊಂಡ ಒಂದು
ಪುರಲ್ ದಪ್ಪೆಗೆ ಬಾರಿ ಮೋಕೆದ ವಾದ್ಯದ ತಂಡದಾಗೆಂದು ಪಂದಾಗ ಆ ರಾಜರಾಜೇಶ್ವರಿನ ಪ್ರತಿ ಜಾತ್ರೆ ಅದು ಪಡು ಪ್ರತಿ ವಿಚಾರಗ ಅದು ಪಡು ಮೊಕಲು ಆ ರಾಜರಾಜೇಶ್ವರಿಗೆ ಅಖಿಲ ಸಂಗೀತದ ಮುಖಾಂತರ ಅಕಲ ಸೇವನೆ ಸಲ್ಲಿಸಾವಿರ ಆತ ಮಾತ್ರ ನಮ್ಮ ಜಿಲ್ಲೆಡೆ ನಡಪನಂಚಿನ ನೇಮಲಾದುಪ್ಪು ಅತನ ಜಾತ್ರೆಲಾದುಪ್ಪು ಐಕೆ ವಿಶೇಷ ಮೆರುಗು ಬರ್ಪು ಮೊಕ್ಲೇಡ್ದಾದ ಅಂಚಾದ ಮೊಕ್ಲೆಗರ ಜೋರದ ತಾಟಿ ಬರ ನಮ್ಮ ಪೂರ ತಾಸೆ ಬ್ಯಾಂಡ್ ವಾದ್ಯ ಕ್ಲಾರಿನೆಟ್ ಟ್ರಂಪೆಟ್ ಇಡೀ ತಂಡಗೆ ಸೋಲ್ಮೇಲೆ ಸಂದೇತ ಮಂತೊಂದು ವೇದಿಕೆ ಪುನಚಿನ ಪುರಾಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಮೊಕಲ ಒಂಜಿ ವಿಚಾರಪ್ಪ ನೋಡಿ ಆನೆ ತೀರ್ಪುಗಾರರೆಗ್ಲ ಐತ ಒಟ್ಟಿಗೆ ಮೂಲ ಸೇರಿದಿನ ಮಾತ ಕಲಾಭಿಮಾನಿಗಳ ಪ್ರತಿ ತಂಡದ ಒಂಜಿ ಇಂಟ್ರೊಡಕ್ಷನ್ ಅಕಲ ಒಂಜಿ ಪೊಲಪೊಂದುಪ್ಪುಡು ಅಕಲು ದುಂಬುದಾದ ಮಂತದೇರು ಅಕಲ್ನ ಇತಿಹಾಸದಾದ ಏತು ಪಿಲಿಕುಲುಲ್ಲ ಅತನ ಅಕಲು ಏತು ಪಂತನ ಗೆಂದದೇರು ಅಂಡ ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲ್ನ ಒವ್ವೇ ಸದಸ್ಯರಿಗೆ ಫೋನ್ ಮಂತ ಕೇಂಡಲ್ಲ ಅಕುಲು ಪಂಪನು ಎಂಕಲ್ನ ಒವ್ವೇ ಒಂಜಿ ರೀತಿದ ಪಂತ ಗೆಂದಿನ ವಿಚಾರ ಅವಡು ಅತ್ತನ ಎಂಕಲ್ನ ಇತಿಹಾಸ ಬೊರ್ಚಿ ಖಾಲಿ ಈತೆ ಪಲ್ಲೆ ಇಂದು ಪುರಲ್ ದಪ್ಪೆನ ಆಶೀರ್ವಾದ ಪುರಲ್ ದಪ್ಪೆನ ಸೇವೆಗೊಂದು ಪುರಂಚಿನ ಪಿಲಿಕುಲು ಆ ಅಪ್ಪೆನ ಪುದರಡೆ ಎಂಕಲು ವೇದಿಕೆಗೆ ಬರ್ಪ 5 ಮಿತ್ತದ ಸಾಧನೆ 5 ಮಿತ್ತದ ಇತಿಹಾಸ ಊಲ ಇಚ್ಚಿಂದು ಇಂದು ಪುರಲ್ ದಪ್ಪೆದ ಮೋಕೆದ ಬೊಳ್ಳಿಲು ಎಂಕುಲು ನಿಕ್ಲೇನ ಮಿತ್ತು ದಿಯ ಆಂಡ ನಿಕುಲು ಮಿತ್ತು ಬತ್ತು ಮಲ್ತಿನಂಚಿನ ನಿಖಿಲ್ನ ಕಸರತ್ತ ನಿಕ್ಲೇನ ಓಡೆಮುಟ್ಟ ಕೊನಪೊಂದು ಪಂದು ತೆರಿಪಾರೆ ನಮ್ಮ ತೀರ್ಪುಗಾರ ತಯಾರಾತಿರು ಅಂಚಾದ ತಾರ್ನಾಥ್ ಶೆಟ್ಟಿ ಬೋಳಾರ್ನ ಮೊಟ್ಟಿಗುಲ್ಲೆರು ಈ ಒಂಜಿ ಪೊರ್ಲುದ ಮೋಕೆದ ಬೊಳ್ಳಿನ ಬಗ್ಗೆ ಇರ್ನ ರಡ್ಡು ಪಾತ್ರ ಸರ್ ತಂಡದ ಮುಖ್ಯಸ್ಥರು ದಯಮಂತದ ವೇದಿಕೆ ಬರಡು ಸಂತಣ್ಣೆ ಅಂಚನೆ ಇಡೀ ಪೊಳಲಿ ಟೈಗರ್ಸ್ ಕುಡೊಂಜಿ ವಿಶೇಷತೆ ಉಂಟು ಖಾಲಿ ರಂಗು ಪಾಡ್ದಿನ ಪಿಲಿಕುಲು ಮಾತ್ರ ರಂಗು ಪಾಡಂದಿನ ಪಿಲಿಕುಲು ಸುಮಾರು ಇಲ್ಲ ಮುಲ್ಪ ಬನ್ನಾಗ ಒಂಜಿ ಅಚ್ಪ ಗಾಡಿಡು ಬರ್ಪುನಂಚಿನ ತಂಡ ಇತ್ತು ನಂದಾಂಡ ಒಂದುವೇ ತಂಡಗೆ ಇನಿ ಮಾತ್ರ ಈ ರಶ್ಡ್ ಗಾಡಿ ಉಲೈ ಪೊಗ್ಗಂದು ಆತ ಜನಪುತ್ರುಡು ಸೇರ್ತಾರೆ ಅಂಚಾದ ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ವೇದಿಕದ ಮಿತ್ತು ತಾರ್ನಾಥ್ ಶೆಟ್ಟಿ ಬೋಳಾರ್ ಮೇರ್ನ ತೀರ್ಪುಗಾದ ಕಾತಂದು ಈತ ಪುರ್ತುಗು ಈ ಒಂಜಿ ಮಹಾಲಿಂಗೇಶ್ವರ ದೇವರನ ಅಂಗನೋಡು ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಈತ ಸಾರ ಜಂತ ಹಿಡಿದ್ರು 23 ನಿಮಿಷಡು ಒಂಜಿ ಸೆಕೆಂಡ್ ಸತ ವೇಸ್ಟ್ ಮನ್ ಪಂದೆ ನಲ್ತಿನ ತಂಡ ಪಂಡ ಈ ಪುರಲ್ ದಪ್ಪೆನ ತಂಡ ಇರು ಪಲ್ಲಕನೆ ಅಕ್ಲೆಗಾವಡು ಆ ತಾಸೆದ ಕ್ಲೆಗಳ ಇರು ಪಲ್ಲಕನೆ ಆ ದೇವಸ್ಥಾನೋಡು ಏರ್ಲ ಒಂಜ ವಾದ್ಯ ಪರಿಕಾರ ಮನ್ಪನ ಅಕ್ಲೆಗೆ ಅಪ್ಪನ ಆಶೀರ್ವಾದ ಒಪ್ಪುಂಡು ಆ ವಾದ್ಯ ತಾಸೆದ ಕುಲ್ಲ ಅಕ್ಲೆಗೆ ಬೋರ್ತಿನ ಆ ಒಂಜಿ ಕಸರತ್ತಿಗೆ ಅಕ್ಲೆಗೆ ಬೋರ್ತಿಲಕ ಆ ವಾದ್ಯನ ನುಡಿಸಿದ್ದೇರು ಸುರೂರ್ತು ಪನೋಡಾಂಡ ಜೆಂಡ ಮೆರವಣಿಗೆ ಬಂದಾಗ ನಿಖಲ್ ತೂದುಪ್ಪಾರು ಅಕ್ಲನ ಅಟ್ಟೆದ ರೆಡ್ ಸೈಡ್ ಪೇಂಟ್ಲ ಅಕ್ಲನ ಮೇಯ್ತ ಪೇಂಟ್ಲ ಉಜೇಲಕೊಂಡು ಅವು ನಿಜವಾದ ಬಾರಿ ಒಂದು ಪೊರ್ಲು ತೋಚಿದ್ದಾನೆ ಬಂದಾಗ ಏತು ಸೂಕ್ಷ್ಮವಾದ ತೂಲೆ ನಿಖಲ್ ಅಕ್ಲನ ಅಟ್ಟೆ ಕಣ್ಣನ ಆಯ್ತು ರೆಡ್ ಸೈಡ್ಲ ಅಕ್ಲನ ಮೇಯ್ತ ಪೇಂಟ್ ಹಾಕಿದೆ ರಂಗ್ ಹಾಕಿದ್ದಾರೆ ಅವಲೊಂಜಿ ಬಾರಿ ಪೊರ್ಲಾತಂದು ಎಂಟ್ರಿ ಲಂಚನೆ ಅಟ್ಟೆಡು ಎಂಟ್ರಿ ಆನಾಗ ಅಟ್ಟೆಡಿತ್ತಿನ ಪಿಲಿ ಡೈರೆಕ್ಟ್ ವೇದಿಕೆಗೆಲ್ಲ ಆಗಿದ್ದು ಎಂಟ್ರಿ ಆತಂದು ಅವಲೊಂಜಿ ತೂಪುನೇ ನನ್ನ ಧರಣಿ ಮಂಡಲೋಡು ಪಂಪುನಾಂಡ ಸುಮಾರು ಮೆಕ್ಕಿನ ಸಾಹಸ ಆತಂದು ಆ ಫಸ್ಟ್ ಒಂಜಿ ಸುರುಕೊಂಜಿ 15 ಪಿಲಿಕುಲು ಉದ್ದ ಗುಂತದು ಆ ಉಂತಿದ್ನ ಪೊರ್ಲು ಆ ಕಿನ್ನಿ ಪಿಲಿ ಇರ್ದು ಬತ್ತಿನ ಆ ಅಕ್ಕಲ್ನ ಎತ್ತರಗೂ ತಕ್ಕ ಹೈಟ್ ಲೆಕ್ಕನೆ ಉಂತದ ಒಂಜಿ ಸುರುವತ್ತ ಒಂಜಿ 15 ಪಿಲಿಕುಲು ಒಂಜೇ ಲೈನ್ ಉಂತದೊಂಜಿ ಅಕ್ಕಲೊಂಜಿ ಕಸರತ್ತು ಮಂತಿದ್ದೀರಿ ಅವಲ ತುಯ್ಯರ ಪೊರ್ಲ ಆತಂದು ಕೂಡ ಅಪ್ಪೆ ಪಿಲಿ ಮಧ್ಯಡಿತ್ತದು ಸುತ್ತಲ ಒಂಜಿ ಪಿಲಿಕುಲು ಒಂಜಿ ಪಿಲಿತ ಬಂಜಿಡಿತ್ತದು ಒಂಜಿ ಕುರಿತ ಮಂತಿದ್ದೇರು ಅವತ್ತಂದೆ ರೆಡ್ ಪಿಲಿತ ಮಿತ್ತು ಒಂಜಿ ಪಿಲಿ ಅಂಚನೆ ಅಂಚಿನ 4 ಸಟ್ ಪೊದ್ರಾಡು ಪಿಲಿ ನಡುಟು ಅಪ್ಪೆ ಪಿಲಿ ಬೊಕ್ಕ ರೆಡ್ ಕಿನ್ನಿ ಪಿಲಿ ಅವಲ ಒಂಜಿ ಧರಣಿ ಮಂಡಲೋಡು ಒಂಜಿ ತೂಪುನ ಒಂಜಿ ಎಡ್ಡೆ ಒಂಜಿ ನಲಿಕೆ ಅಪ್ಪೆ ಪಿಲಿ ನೇಟ್ ಕಿನ್ನಿ ಪಿಲಿನ ಬೆರಿತ ಮಿತ್ತು ಪಾರ್ದು ಒಂಜಿ ನಲಿಕೆ ಮಂತೊಂದಿತ್ತಂದು ಮಾತ ಕೆಲವು ದೆಟ್ಟು ಅಪ್ಪೆ ಪಿಲಿ ಕಿನ್ನಿನ ಬಂಜಿದ ಮಿತ್ತು ದೆತ್ತೊಂದು ನೇಟ್ ಅಪ್ಪೆ ಪಿಲಿ ಕಿನ್ನಿನ ಬೆರಿತ ಮಿತ್ತು ಪಾರ್ದು ಒಂಜಿ ಧರಣಿ ಮಂಡಲೋಡು ಒಂಜಿ ಕುಣಿತ ಮಂತಿದ್ದೇರು ಕೂಡ ಒಂಜಿ ವಿ ಶೇಪ್ ಮಂತದ ಅವಲಂಚನೆ ನಡುಟು ಅಪ್ಪೆ ಪಿಲಿ ಆಮೇಟಿ ಮೇಟಿ ರೆಡ್ ಕಿನ್ನಿ ಪಿಲಿ ಬೊಕ್ಕ ರೆಡ್ ಸೈಡ್ ಆಜಾಜಿ ಪಿಲಿಕಲ್ನೊಂಜಿ ವಿ ಶೇಪ್ ಮಂತದ ಒಂಜಿ ಬಾರಿ ಶೋಕದ ನಲಿಕೆ ಆತಂದು ಕಾಯಿನ್ ದೆತ್ತಿನ ಒಂಜಿ ವಿಶೇಷ ಬಂಡ ನೇಟ್ ಕಿನ್ನಿ ಪಿಲಿ ಕಾಯಿನ್ ದೈತಂದು ನಿಜವಾದ ಈತ ತಂಡೋಡು ಒಂಜಿ ಕಿನ್ನಿ ಪಿಲಿ ಕಾಯಿನ್ ದೆತ್ತಿನ ಬಂಡ ಪುರಲ್ ದಪ್ಪನ ಈ ಒಂಜಿ ಬೊಳ್ಳಿರು ಕಪ್ಪು ಪಿಲಿತಲ ಕಸರತ್ತು ವಿಶೇಷ ಖಾಲಿ ಪಲ್ಟಿ ತಂದೆ ರೌಂಡ್ ಪಲ್ಟಿ ಪಾರ್ದು ಕೆಲವು ಕಸರತ್ತು ಮಂತಂದು ಅವತ್ತನೆ ಬನ್ನಗಾರಿಕೆ ಹೆಂಗ್ ತೋಜುಂಡು ಈ ತಂಡದ ಬನ್ನಗಾರಿಕೆ ಕಪ್ಪು ಪಿಲಿ ಸಮೇತ ಸೂಪರ್ ಆತಂದು ಬನ್ನಗಾರಿಕೆ
ಆ ಸುತ್ತು ಸೇರಿದು ಕಿನ್ನಿ ಕೆಲಿಪುನ ಮಿತ್ತು ಒಂಜಿ ರಡ್ಡು ಪಿಲಿ ಮತ್ತೊಂದು ನಲಿಪುನ ಒಂಜಿ ಸುತ್ತು ಸೇರ್ದು ಆ ಕಿನ್ನಿ ಪಿಲಿನ ಮಿತ್ತು ದಕ್ಕದು ಒಂಜಿ ಪತ್ತಿನ ಒಂಜಿ ಪೊರ್ಲುಲ ಬಾರಿ ಸೂಪರ್ ಆತಂಡು ಅವ್ರು ನಿಜವಾದ ಒಂಜಿ ಬಾರಿ ಪೊರ್ಲುದ ಕಸರತ್ತು ಅವತ್ತಂದೆ ತಾಸೆ ದಕ್ಕಲೆ ಕಟ್ಪಲ್ನಕನೆ ನಿಜವಾದ ನಾ ಮಾತೆರ್ಲ ಯಾಕಂದ್ರೆ ನಿಕ್ಲ ಎಂಡನಗನೆ ಇಡೀ ಸಬ್ಬಿಕೆರೆ ನಿಕ್ಲ ಚಪ್ಪಲ ಬರೆದ ಇತ್ತೆ ತಾಸೆ ದಕ್ಕಲೆ ಒಂಜಿ ಸಪ್ರೇಟ್ ಸಪ್ಪಲೆ ನಿಕ್ಲು ಮಾತೆರ್ಲ ಪಡೋಡು ಎಡ್ಡೆ ಆತಂಡು ಅವು ಆರು ಪಲ್ನಕನೆ ಒಂದು ಪುರಲ್ ದಪ್ಪಿನ ಮಹಿಮೆ ಕಡೆಗೆ ಆ 3 ನಿಮಿಷ ಎಲ್ಲ ನಿಕುಲು ವೇಸ್ಟ್ ಮಂತಿಜಾರು 3 ನಿಮಿಷ ಲಂಚನೆ ಪರ್ಬದ ಪಿಲಿಲ ಎಡ್ಡೆ ಆತಂದು ಬಕ ಕಪ್ಪು ಬಿಲ್ದ ಬಗ್ಗೆ ಪನೀರ ದಾಲೇಜಿ ಸೂಪರ್ ಸೊಲ್ಮೇಲು ಲಯಂತ ಅರ್ನಾಥ್ ಶೆಟ್ಟಿ ಬೋಡರ್ ಬೆರಗ ಅವೇ ರೀತಿಡ್ ಕದ್ರಿ ನವನೀತ್ ಶೆಟ್ರುಲ್ಯರು ಕೋಡೆ ಒಂಜಿ ಮೊಕಲ್ನ ಪೊರ್ಲದ ಪ್ರದರ್ಶನ ತೂತ ಇನಿ ಕುಡೊಂಜಿ ಪ್ರದರ್ಶನ ತೂಪ ನಂಚಿನ ಸೌಭಾಗ್ಯ ನಮ್ಮಕ್ಕೆ ಸರ್ ಈ ಒಂಜಿ ಪ್ರದರ್ಶನದ ಬಗ್ಗೆ ಇರ್ನ ರಡ್ಡು ಪಾತ್ರ ಈ ತಂಡದ ಸಂಖ್ಯೆ ಆಜಿ 10 ಟೀಮುಡು ಆಜನೇ ಟೀಮ್ ಆದ ಪುರಲ್ದ ತಂಡ ಬೈದಂಡು ಈ ಆಜಿ ಸಂಖ್ಯೆಗ್ಲ ಪುರಲ್ಗ್ಲ ಒಂಜಿ ಸಂಬಂಧ ಉಂಟು ಆಜಿ ಮೋನೆದ ದೇವೇರೇರಿಂದ ಕೆಂಡ ಸುಬ್ರಹ್ಮಣ್ಯ ದೇವೇರು ಪುರಲ್ಡ್ ರಥೋತ್ಸವ ಆಪಿನಿ ಸುಬ್ರಹ್ಮಣ್ಯ ದೇವೇರಿಗೆ ಅಂದತೆಣ್ಣ ಷಣ್ಮುಖ ಸ್ವಾಮಿ ಅಲ್ಪ ನಮಕ್ ಆಶೀರ್ವಾದ ಮಲ್ತೊಂದು ಪುರಲ್ದ ರಾಜರಾಜೇಶ್ವರಿ ದುರ್ಗಾ ಪರಮೇಶ್ವರಿ ಅವರು ಪ್ರಧಾನ ದೇವರಾದಿತ್ತನಲ್ಲ ರಥೋತ್ಸವ ಆಪಿನಿ ಆಜಿ ಮೋನೆದ ಷಣ್ಮುಖಗೆ ಅಂಚಾದ ಮೊಕ್ಕಲಿಗಿನಿ ಬಾರಿ ಲಕ್ಕು ಪೋಡು ದಯಪಂಡ ಆಜಿ ಸಂಖ್ಯೆ ನಿಖಿಲಿಗೆ ದಿಕ್ಕಿದಂಡು ಆಜಿ ಮೋನೆದ ಸ್ವಾಮಿ ಸುಬ್ರಹ್ಮಣ್ಯ ಸ್ವಾಮಿನ ಆ ಸಂಖ್ಯೆ ಕ್ರಮಾಂಕದ ನಿಖಲು ಬೈದರ್ ನಿಖಿಲ್ನ ಎಂಟ್ರಿ ದೂರದ ಬನ್ನಗನೆ ಈ ಪಿಲಿತ ತಾಸದ ಪೆಟ್ಟಿಗೆ ಉಂಡು ಏಪಲ ನಿಖಿಲ್ನ ತಂಡದ ದೋಲ್ದ ಪೆಟ್ಟಿಗೆ ಹೊಂದಿತ್ತು ದೂರಡ್ದೆ ಆ ದೋಲುದ ಆ ಮೂಜಿ ತಾಸದ ನಡುಟ್ಟು ಒಂಜಿ ದೋಲದ ಪೆಟ್ಟಿಗೆ ನೋಡುಂದಾಂಡ ಏತು ಪೊರ್ಲುದ ಪೆಟ್ಟಿಂದು ನಿಖಲು ಅಂದಾಜು ಮನ್ಪುಲೆವು ದೂರಡ್ದ ಬನ್ನಗನೆ ಒಂಜಿ ಅನುಭವಿ ಹಿಮ್ಮೇಳದ ತಂಡ ಅಂದು ಗುರುತುಪತ್ತಾರೆ ಆಪಿ ಲೆಕ್ಕ ಪ್ರವೇಶ ಅಂಡ್ ನೋಟುದ ಮಾಲೆ ಪಾಡುಂದು ನಮ್ಮ ಪಿಲಿವೇಷ ತಂಡ ಅಂದು ಪಂಡ ನೋಟುದ ಮಾಲೆ ಪಾಡುನು ಪಿಲಿಕೆಲೆಗೆ ಮಾತ್ರ ಐದು ಪಕ್ಕ ಬೇತೆ ಬೇತೆ ಸಂದರ್ಭದ ಉಪ್ಪು ಆಂಡ ಈ ನೋಟುದ ಮಾಲೆ ಪಾಡು ನಂಚಿನ ಒಂಜಿ ವಿಚಾರ ನಂಗೆ ಪಿಲಿವೇಷದ ಆ ಒಂಜಿ ವ್ಯವಸ್ಥೆ ತೋಜುಂಡು ಅವೇನು ಪ್ರಾತಿನಿಧಿಕವಾದ ನೋಟುದ ಮಾಲೆ ಪಾಡುಂದು ಬಾರಿ ಪೊರ್ಲುಡು ಅಕುಲು ಬತ್ತೇರು ಲಟ್ಟೆಲ್ನ ಪಿಲಿಕುಲೆ ತುಂಬೊಂದು ಬತ್ತ ಅಡಿಟ್ಟು ಕಿನ್ನಿ ಪಿಲಿಲ ಇತ್ತಂಡು ಪಿರವಡ ಅಪ್ಪೆ ಪಿಲಿಲ ಇತ್ತಂಡು ನಮಸ್ಕಾರ ಪಾಡೊಂದು ಪ್ರದಕ್ಷಿಣೆ ಬೈದಿನ ಬಾರಿ ಪೊರ್ಲಾಂಡು ಅಪ್ಪೆ ಪಿಲಿ ಆ ವ್ಯವಸ್ಥಾಪಕರನ್ನ ಗಮನಗೆ ಅಪ್ಪೆ ಪಿಲಿಕ್ಲ ಈ ಸಲ ವಿಶೇಷ ಬಹುಮಾನ ಸಹಜ ನಕ್ಲು ಘೋಷಣೆ ಮಲ್ದೇರು ಅವು ನಿಕ್ಲೆ ದುಂಬಿ ಇನ್ಫಾರ್ಮೇಶನ್ ಕೊಡ್ತಿಜ ಅವು ಎಡಿಷನ್ 10 ತಂಡಡ್ ಬೆಸ್ಟ್ ಅಪ್ಪೆ ಪಿಲಿಕ್ ಬಹುಮಾನ ಉಂಡು ಅವು ಇನ್ನೇ ಕಾಂಡೆ ಘೋಷಣೆ ಆತಿನ ಐಕ್ ಸೂಕ್ತ ಆಪಿನ ಮಾತ ನಿಖಲ್ನ ತಂಡಡಿತ್ತಿನ ಅಪ್ಪೆ ಪಿಲಿಟ್ ಅಪ್ಪೆ ಪಿಲಿತ ರಂಗ್ ಅಪ್ಪೆ ಪಿಲಿತ ಬೀಲ ಮಂಡೆ ಅವೊಂಜಿ ಕಾಂಬಿನೇಷನ್ ಅಪ್ಪೆ ಪಿಲಿ ವರ ಆಯ್ತಾ ಮಂಡೆ ವರ ಕಲ್ನೆಗಾರ ಮಂಡೆಲ ಬೀಲಲ ಅವರ ತೋಜಾಲೆ ಸಭೆಗೆ ಬೀಲ ಬೊಕ್ಕ ಮಂಡೆ ಐತ ರಂಗ್ ಐತ ಒಂಜಿ ಕಾಂಬಿನೇಷನ್ ಒಂದು ಒವ್ವಾ ಪಿಲಿತ ಮಂಡೆನ್ ಏರ್ನನ ಜೀವಕ್ಕೆ ತಿಕ್ಕಾದು ಬೊಕ್ಕೊಂಜಿ ಪಿಲಿತ ಬೀಲನ ಕಟ್ಟಿಲೆ ಕಾತಿಜಿ ಒಂದು ಒಂಜೇ ಪಿಲಿ ಪನ್ಪಿ ಲೆಕ್ಕ ತೋಜುನ ಅಪ್ಪೆ ಪಿಲಿತ ಬಾರಿ ಪೊರ್ಲುದ ರಂಗ್ ಬಾರಿ ಪೊರ್ಲುದ ಮಂಡೆ ಆ ಮಂಡೆಗೆ ತಕ್ಕ ಬೀಲ ಬಾರಿ ಪೊರ್ಲುದ ಐಕೆ ತಕ್ಕ ಜೀವದ ಕಟ್ಟೆ ಇರ್ನ ಜೀವಗ ಆಪಿನಂಚಿನೇ ಮಂಡೆ ಬೀಲ ಬಾರಿ ಪೊರ್ಲಿತ್ತಂಡು ಧರಣಿ ಮಂಡಲ ವೈಶೇಪುಡು ಎಂಟ್ರಿ ಒಂಜಿ ಸರಳ ರೇಖೆ ನಿಕಲು ಉಂತುದು ಪಿಲಿವೇಷಡ್ ಮಂಡೆ ಪಂದಾವನೆಕ್ಲ ಪ್ರಾಧಾನ್ಯತೆ ಉಂಡು ಪಿಲಿ ನಲ್ಪರೆ ಗೊತ್ತಿತ್ತಿನಾಗಿ ಮಂಡೆ ನಲಿಪಾಯರ್ಲ ಗೊತ್ತು ಪೋಡು
ಸುರುಟು ಮಂಡ್ಯದ ಪೆಟ್ಟೆ ಮಂಡೆ ಪಂದಾದೆ ಓಲ್ಲ ತೂಲೆ ಸುರೂಟು ಏರೆಗ್ಲ ತಾಸದ ಪೆಟ್ಟಿಗೆ ಎನ್ನಾಗ ಸುರುಕು ಕೈಲ ಬಂದುನತ್ತ ಕಾರ್ಲ ಬಂದುನತ್ತ ಸುರುಕು ಮಂಡೆ ಬಂದುನು ಅಂದ ತಂದು ಟೆಸ್ಟ್ ಮಂತ್ ತೂಲೆ ಓಡುತ್ತಂಡ ಸರಳ ರೇಖೆಡು ಉಂತಿನಂಚಿನ ಪಿಲಿಕುಲು ಒರಾನೆ ಮಂಡೆ ಪಂದಾದೆ ಕೈ ಅಂಚಿಂಚಿ ದೀನಾಗ ಒಂಜಿ ಸರಳ ರೇಖೆಡು ಭಾರಿ ಪೊರ್ಲುದ ಒಂಜಿ ಚಿತ್ರಣ ಆತಂಡು ಅವೇ ಸಂದರ್ಭಡ್ ಭಾರಿ ಪೊರ್ಲುದ ಕೀರ್ತನೆ ನಿಧಾನಗತಿತ ಒಂಜಿ ಆರಂಭ ಸಾಂಪ್ರದಾಯಿಕವಾಯಿನ ನವಿಲುಗರಿ ಲಿಂಬೆ ಪಿಲಿಕ್ಲಡ ಇತ್ತಂಡು ಮಂಡಲದ ಪಿರಮಿಡ್ ಆ ಪಿರಮಿಡ್ದ ರಚನೆ ಆನಾಗ ಒಂಜೊಂಜಿ ಮಂಡಲಗ್ಲ ಒಂಜೊಂಜಿ ದಸ್ತು ಕೊರೊಂದಿತ್ತೇರು ಹಿಮ್ಮೇಳದ ಕುಲು ಆ ದಸ್ತ ಆನಾಗ ನಿಕೆಲ್ನ ಫಾರ್ಮೇಟ್ ಚೇಂಜ್ ಆವೊಂದಿತ್ತಂಡು ಪರ್ಫೆಕ್ಟ್ ಕಾಂಬಿನೇಷನು ಬೊಕ್ಕ ತುಲೆ ಎನ್ಮ ದಿಕ್ಕಿಡ್ಲ ಜನ ಉಂಡು ಮೂಲು ಆ ಮೈಟ್ ತೂಂಡ ಜನ ಈ ಮೈಟ್ ತೂಂಡ ಜನ ನಿಕೆಲ್ನ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಉಂಡತ್ತೆ ಎನ್ಮ ದಿಕ್ಕಿಡ್ಲ ಭಾರಿ ಪೊರ್ಲುದ ಒಂಜಿ ಸ್ಟೇಜ್ ಕವರ್ ಮಲ್ದರ್ ನಿಕುಲು ವಾ ಮೂಲೆದ ಪ್ರೇಕ್ಷಕರ ನಕಲೆಗ್ಲ ಪುರಾಲ್ದ ಪಿಲಿಕುಲು ಎಂಚ ಅಂದೆ ತೋಜಿದು ಬೈದಂಡು ಐಡ್ದು ಬೊಕ್ಕ ನಮ್ಮ ಜೋಕುಲ್ ಪೋದೆ ಮಲ್ಲಾತೀನಿ ಜೋಕ್ಲಾಟಿಕೇಡು ನಮ್ಮ ಪೊಪ್ಪುನ ಮಿತ್ತ ಮಾಮುನ ಬೆರಿತ ಮಿತ್ತ ಕುಲ್ಲುದೊಂಜಿ ಸವಾರಿ ಮಲ್ಪುನೊಂಜಿ ಗೊಬ್ಬುಂಡು ಅವು ಬಾಲ್ಯದ ನೆನೆಪು ಒಂದು ನಂಗೆ ಕಾಪಿನಿ ಆ ಬಾಲ್ಯದ ನೆನೆಪು ಅಪ್ಪೆ ಪಿಲಿಲ ಬಾಲೆ ಪಿಲಿಲ ಒಂಜಿ ಸವಾರಿ ಮಲ್ತಿನ ಒಂಜಿ ಪೊರ್ಲು ಅದ್ಭುತ ಅವೇನು ಅವರ ಪ್ರೇಕ್ಷಕರು ತುಯ್ಯರೆ ಬಯಕುವೇರವರ ಅಣ್ಣ ಅಪ್ಪೆ ಪಿಲಿಲ ಅಪ್ಪೆ ಪಿಲಿತ ಬೆರಿಟು ಕುಲ್ಲುದು ಬಾಲೆ ಪಿಲಿ ಆಮೇಯಿತ ಪ್ರೇಕ್ಷಕರಿಗೆ ಅವರ ತೋಜಾವಡು ಆ ನಿಕೆಲ್ನ ಸಂಚಾರ ಆನಾಗ ಈಗ ತಕ್ಕ ಹಿಮ್ಮೇಳ ಇತ್ತಂಡು ಎಸ್ ಕುಡರ ಜೋರ್ದ ತಾಟಿ ಬರಡು ಪುರಲ್ ದಪ್ಪೆನ ಒಂಜೋರು ಚಪ್ಪಾಳೆ ಕೊಡ್ಲೇಬೇಕು ನಾವೆಲ್ಲ ಇದು ಮತ್ತೊಂದು ಬಾರಿ ನೆಕ್ ಪನಂದನೆ ತಾಟಿ ಬೊಟ್ಟೋಡು ನನೊಂಜಿ ನಿಕ್ಕುಲು ಎಕಡೆ ತಾಟಿ ಬೊಟ್ಟರೆ ಒಂಜಿ ಬಾಕಿ ಇತ್ತಿನ ಒಂಜಿ ಐಟಮ್ ಉಂಡು ಮಗೆಲ್ನ ಅವು ಎಕಡೆ ಪರ್ಫೆಕ್ಟ್ ಅದು ಬತ್ತಿಜಿ ಆಂಡ್ ಅಕುಲು ಟೈಮ್ ಆಂಡ್ ಬಂಡದು ಅವೇನು ರಿಪೀಟ್ ಮಲ್ಪರೆ ಪೋಯಿಜೇರು ಬ್ಲ್ಯಾಕ್ ಟೈಗರ್ದ ಮಿತ್ತು ಕಿನ್ನಿ ಪಿಲಿ ಲಾಗಿದು ಕುಲ್ಲುನ ಒಂಜಿ ಪಿರಮಿಡ್ ರಚನೆ ಒಂಜಿ ಇತ್ತುಂಡು ಅವು ಬಾಲೆ ಜಾರುಂಡೆ ಕಡೆ ಅತೆ ಅವೇನಾರ ಮನ್ಪೋಲಿಯಾ ಇನಿ ಸೇರ್ದಿನಂಚಿನ ಈತ್ ಜನಕ್ಲೆಗ್ಲ ಅಕ್ಲು ಇನಿತ್ತ ಪಿಲಿ ಗೊಬ್ಬುಂದು ಏಪಗ್ಲ ನೆನಪುಡೋರು ಇಡುಂದ ಪೂರ ವಿಚಾರ ನಮ್ಮ ತೀರ್ಪುಗಾರ ನಮ್ಮ ದುಂಬು ಕನಂದುಲೇರು ಅಂಚಿದ ಮಾರ್ಗಿಲಿಗೆ ಮೌನೆ ಪಾಡಗ ಆಮೇಲೆ ಮೌನೆ ಪಾಡ್ದು ಮನ್ಪುಲೇವೇನು ಚಪ್ಪಾಳೆ ಮಾತಿರಲ್ಲ ಇಸ್ ದ ಬ್ಯೂಟಿ ಆಫ್ ತುಳುನಾಡು. ವಾಹ್, ಸೂಪರ್.
ಈ ಒಂದು ಪರ್ಫಾರ್ಮೆನ್ಸ್ ತೋಜಾಯನಕ್ಕೆ ಈರೆಗೆ ಥ್ಯಾಂಕ್ ಯು ಸರ್ ಫಸ್ಟ್ ಈ ಆರೆಗೆ ನಮ್ಮ ಜಡ್ಜಸ್ ಕೊಂಚ ಚಪ್ಪಾಳೆ ಕೊರೋಡು ಕುಡೆ ಸರ್ತಿ ತೋಜಾಯರ ಅವಕಾಶ ಮಾಲ್ತಿಕೊರ ನಾಯ್ಕ ಬೋಡದು ಆಂಡ ನೆಟ್ಟು ನನೊಂಜಿ ಗುಟ್ಟುಂಡು ಎಸ್ ಈ ತಂಡದ ನಿರ್ದೇಶಕರು ಪಿರೌಡು ಪೇರು ಆಂಡ ಆಂಡ ಮೊಕಲ್ನ ಪರ್ಫಾರ್ಮೆನ್ಸ್ ಆನಾಗ ನಿಜ ಅರ್ಥದ ನಿರ್ದೇಶಕರ ನಕಲ ಅವಳುಳ್ಳೇರು ಬ್ಯಾಂಡ್ ದಕುಲು ತಾಸೆದಕು ಖಂಡಿತ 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 ಇರುವ ನಿಮಿಷ ಆನಾಗ ಆ ಟೈಮ್ ಸೆನ್ಸ್ಡ್ ಸುರುತ್ತ ಇರುವ ನಿಮಿಷ ಬೊಕ್ಕದ 24ನೇ ನಿಮಿಷ ಎಕ್ಸಾಕ್ಟ್ ಆ ಟೈಮಿಗೂ ಉಂತಾದೆ ಈ ತಂಡಗೆ ಟೈಮಿಂಗ್ ಪೂರ್ಣ ಮಾರ್ಕ್ ತಿಕ್ಕುಲಕ್ಕೆ ಮಲ್ದಿನ ಕುಲಾಕುಲು ಅಕಲೆ ಕೊಂಚ ತಾಟಿ ಪುತ್ತೂರ್ದ ಪಿಲಿ ವಿಶೇಷ ಬಹುಮಾನ ಉಂಡೊಂದು ಗೊತ್ತುಂಡು ನಿಖಿಲೆಗೆ ಆ ಪಿಲಿತ ನಲಿಕೆ ಪೂರ ಎಡ್ಡೆ ಆತಂಡೆ ಆಂಡ ಆ ಚಿಟ್ಟೆ ಪಿಲಿತ ಮೋನೆ ಮಾತ್ರ ತೋಜೊಂದಿತ್ತೀಚಿ ಕೂಜಲ್ ಎದುರು ಬೂರೊಂದಿತ್ತೇನೆ ಓಂಡು ಅಲೆ ಒಂತ ಟೊಪ್ಪಿ ಮಿತ್ ಮನ್ಪಿಲೆಗೆ ಅಲೆ ಯಾಕಡೆ ನಲ್ಪುನಾಗ ಇರ್ನ ಮುಂಡ ತೋಜೊಂದಿತ್ತಿಜಿ ಪೊರ್ಲಾತೇನೆ ಅಲ್ದಿನ ಪುತ್ತೂರ್ದ ಪಿಲಿ ನಲ್ಪುನಾಗ ಒರಿದಿನ ಕುಲ್ ಪೂರ ಐಕೆ ಸಪೋರ್ಟಿವ್ ಆದ ಕುಲ್ದಿನ ಅವು ನಿಜವಾದ ಬಾರಿ ಎಡ್ಡೆ ವಿಚಾರ ತಾರಣ ಶೆಟ್ರ್ ಪನ್ಲೆಕ್ಕನೆ ಬ್ಲ್ಯಾಕ್ ಟೈಗರ್ದ ಬಣ್ಣ ಹೆಚ್ಚಾದ ಬ್ಲ್ಯಾಕ್ ಟೈಗರ್ದ ಬಣ್ಣ ಪೋಪುಂಡು ಹೆಚ್ಚಾದ ಬಣ್ಣ ಕಸರತ್ತು ಜಾಸ್ತಿ ಉಪ್ಪುಂಡು ಆಂಡ ಈ ಬ್ಲ್ಯಾಕ್ ಟೈಗರ್ದ ಬಣ್ಣ ಅಂಚೆನೆ ಒರಿದಿಂಡು ಎಡ್ಡೆ ಆತಂಡು ಇರ್ನಲ ಮೋನೆ ತೋಜು ಲೆಕ್ಕ ಇತ್ತಂಡ ಬೊಕ್ಕಲ ಇರಗುವಂತೆ ಮಾರ್ಕ್ ಉಂಚಿಡಿ ತಿಕ್ಕುದು ಒಟ್ಟಾರೆ ಭಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಕೊರ್ನ ಈ ತಂಡಗೆ ತಾಟಿ ಬೊಟ್ಲೆಂದು ಯಾನ್ ಪನ್ಪುಜಿ ಆಡಿಯನ್ಸ್ ಮನಸ್ ಚಿಂದಿದ ಚಪ್ಪಾಳೆ ಕೊರೊಂದುಲ್ಲೆರು ಅವು ಕುರಾಲದ ಟೀಮದ ಒಂದು ಪವರ್ ಆಯ್ತಾ ಒಟ್ಟಿಗೆ ನಮ್ಮ ಮಾತರೆಗಳ ತಾಟಿ ಬಟ್ಟ ಈರ್ಪಣ್ಣ ಒಂಜಿ ಪಾತ್ರ ದುಮ್ಮುಕೊನೊಂದು ರಂಗು ಪಾಡಿನಂಚಿನ ಸುಮಾರು ಕಲಾವಿದರ ನಕ್ಲು ನಕ್ಲೆಗೊರ ಜೋಡ್ದು ತಾಟಿ ಬರಡು ದಯಪನ್ನಗ ಆಕುಲು ವೇದಿಕೆಗೆ ಬರ್ರೆ ತಿಕ್ಕುನೆ ಇಜ್ಜಿ ಊದಾದ ಪಿಳಿ ಜತ್ತಿ ಬೊಕ್ಕ ಆಕಲು ಓಡೆ ಪೋಪೆರೆಂದು ಪಂಡ್ರ ನಂಚಾದ ಅಕಲ್ನ ಒಂಜಿ ಕಲೆಕ್ ಈ ಮನುಷ್ಯರನ್ನು ಪಿಳಿತಲಕ ಮನ್ಪುನಂಚಿನ ಕಲೆದಾದೊಂಡ ಐಕ ಅಕಲೆಗೆ ಸೊಲ್ಮೆ ಸಂದಾಯಿತ ಮಾತಾದಲ್ಲ ಖಾಲಿ ಈ ತಂಡ ಮಾತ್ರ ನಮ್ಮ ಜಿಲ್ಲೆದ ಓವೇ ಪಿಲಿತ ತಂಡದ ರಂಗದ ಕುಲಿತರಂದಾಣಲ್ಲ ಅಕ್ಲೆಗೆ ಸಾರ ಸಾರ ಸೊಲ್ಮೆನಲ್ಲಿ ಈ ವೇದಿಕೆ ಅರ್ಪಿಸ ಒಂದಿಲ್ಲ ಪುರಲ್ದಪ್ಪೆನ ಮೋಕೆದ ಬೊಳ್ಳಿಲು ವೇದಿಕೆಡುಲ್ಲೆರು ಅಕ್ಲೆಗೆ ಈ ಪೊರ್ತುಡು ನಮ್ಮ ತೀರ್ಪುಗಾರರ ತೀರ್ಪನ್ನು ಕೊಡ್ತಾರೆ ನನ್ನ ಅಕೇರಿ ಮುಟ್ಟ ಕಾಪುನಂಚಿನ ಒಂದು ಸಮಯ ಖಂಡಿತವಾಗಲ್ಲ ಈ ತಂಡ ಅಕೇರಿ ಮುಟ್ಟ ಕಾಪುನ ಭರವಸೆ ಎಂಕ್ಲೆಗೊಂಡು ವೇದಿಕೆಗೆ ನಮ್ಮ ಅಧ್ಯಕ್ಷರನ್ನು ಎದುಕೊಂದಿಲ್ಲ ಸಾಜ್ರಾಯಿ ಬಳಜಾಂಬೇರು ಅರ್ನ ಒಟ್ಟಿಗೆ ಬಿನ್ನೆರನ್ನು ವೇದಿಕೆ ಎದುಕೊಂದಿಲ್ಲರು ಎಕ್ಕಡದಿಂಚಿ ಪರೊಂದಿಲ್ಲ ಪೊಂಜೋಲು ಮಾತ ಇನಿ ಐತಾರ ಧಾರಾವಾಹಿ ತೂವರೆಜ್ಜಿಂದು ಬಾರಿ ಬೇಜಾರು ಕುಲ್ದಿತ್ತಿರ ಆಂಡ ಧಾರಾವಾಹಿ ತೂವರೆಜ್ಜಿನ ದಾದಾಂಡು ಇಂದು ಪುತ್ತೂರ್ದ ಪಿಲಿಗೊಬ್ಬು ಈ ವೇದಿಕೆ ಎಕಡೆ ಪಡಿಲಕ ನಾ ಭೂತೋ ನಾ ಭವಿಷ್ಯತ್ ಇಂದು ಪಂಡ್ರ ವಿಧಾಪನಗ ಭವಿಷ್ಯತ್ ಈ ಒಂದು ವೇದಿಕೆ ನಾತು ಮಲಮಲ್ಲ ಸಾಧ್ಯನ ಮನ್ಪರುಂಡು ಆಂಡ ನೆಟ್ಟು ದುಂಬು ಅವಧಿನಚಿನ ಓವೇ ವಿಚಾರ ಇನಿ ಒಂದುಂಡು ಒಂಜಿ ತಾರಾಗಣನೆ ಬರೊಂದುಂಡು ಚಾರುಲತಾ ಪನ್ಪಿನಂಚಿನ ಒಂಜಿ ಪೊಣ್ಣನ ಪುದರ್ ಮಾದರಿಗಳ ಗೊತ್ತುಪ್ಪು ರಾಮಾಚಾರಿ ಸೀರಿಯಲ್ದ ಚಾರು ಮೌನ ಗುಡ್ಡೆ ಮನೆ ವೇದಿಕೆ ಮೆತ್ತು ಬರೊಂದುಲ್ಲೆರಗೆ ಮೋಕೆದ ಸ್ವಾಗತನ ಕೋರೊಂದುಲ್ಲ ಅವೇ ರೀತಿ ತುಳು ಸಿನಿಮಾ ರಂಗದ ನಾಯಕಿ ನಟೆ ತುಳುನಾಡ ಸಿಂಗಂ ಪಂದೆ ಖ್ಯಾತಿನ ಪಡೆದಂಚಿನ ಆಸ್ತಿಕ್ ಶೆಟ್ಟಿ ಎಂಗಳೊಟ್ಟಿಗುಳ್ಳರು ಅರೆಗ್ಲ ಆತ್ಮೀಯ ಸ್ವಾಗತನ ಬೈಕೊಂದುಲ್ಲ ಅವೇ ರೀತಿ ನಾ ದುಂಬಗ್ ತುಳು ಸಿನಿಮಾ ರಂಗಡ್ ವಿಶೇಷವಾದ ಸಾಧನೆ ಮಲ್ಪರ ವಿದ್ಯಾರ್ಥಿನಂಚಿನ ಐತ ಒಟ್ಟಿಗೆ ಹೇನಲ್ಲೇ ಪರ್ಪನಂಚಿನ ಕನ್ನಡ ಆಲ್ಬಮ್ನ ಮುಖಾಂತರ ಇಡೀ ರಾಜ್ಯಗೂ ಚಿರಪರಿಚಿತ ಅವರಿಗೆ ನಿರೂಪಕಿಲ ಅಂದು ನಮ್ಮೊಟ್ಟಿಗೆ ಶ್ರೇಯಸ್ ಶೆಟ್ಟಿ ಉಳ್ಳರು ಅರೆಗ್ಲ ಜೋರ್ದ ತಾಟಿದ ಸ್ವಾಗತನ ಕೋರೊಂದುಲ್ಲ ಅಂಚ ಮಾತಾಪಿನರೆಗ್ಲ ತಾಟಿದ ಸ್ವಾಗತನ ಕೋರೊಂದು ಅಕ್ಲಿನ ವೇದಿಕೆಗೆ ಎದುಕೊರೊಂದು ನಮ್ಮ ಅಧ್ಯಕ್ಷರೇ ವೇದಿಕೆಗೆ ಬರೋದು ವಿನಂತಿ ಮಂತೊಂದಿಲ್ಲ ಹಾಗೇನೆ ಮತ್ತೊಬ್ರು ನಟಿ ನಮ್ ಜೊತೆ ಇದ್ದಾರೆ ನಮ್ಮ ಮಾತ ಕಾಂತಾರ ಪನ್ಪದಂಚಿನ ಒಂಜಿ ಮೂವಿನ ತೂದ ವರ್ಲ್ಡ್ ವೈಡ್ ಫೇಮಸ್ ಆಯ್ನಂಚಿನ ಮೂವಿಡ್ ರಿಷಬ್ ಶೆಟ್ರ್ ಫಸ್ಟ್ ಗೆ ಮದಿಮೆ ಆದ ಪೋಪನಂಚಿನ ಒಂಜಿ ಸೀನ್ ನಮ್ಮ ಎರಗಡೆ ನೆನಪಿತ್ತಿಂದ ಆ ರಿಷಬ್ ಶೆಟ್ರ್ ಕಾಂತಾರ ಮೂವಿಡ್ ಮದಿಮೆ ಆದಿತ್ತಿನ ಇಂಬೇರೇನೆ ಆರೇ ಬರೋದಿಲ್ಲರು ಅರ್ನ ಪುದರದಾದ ಪಂಡ ಐತೆ ಸೃಷ್ಟಿ ಕೊಯ್ಯೂರು ಇಂಬೇರು ನ್ಯಾಷನಲ್ ಐಕಾನ್ ಮಾಡೆಲ್ ಅಂಚನೆ ಮಾಸ್ಟರ್ ಡ್ಯಾನ್ಸರ್ ಆದಿಪ್ಪು ಡ್ಯಾನ್ಸ್ ಜೂನಿಯರ್ ನಮ್ಮ ಟಿವಿ ಡ್ಯಾನ್ಸ್ ಟು ಡ್ಯಾನ್ಸ್ ರನ್ನರ್ ಅಂಚನೆ ಕಾಂತಾರ ಟೂಡ್ ಸಮೇತ ಆಕ್ಟ್ ಮಾಡ್ತಂದಿಲ್ಲ ಒಂದು ಜೋರಾಯನ ಚಪ್ಪಾಳದೊಟ್ಟಿಗೆ ಸೃಷ್ಟಿ ಕೊಯ್ಯೂರು ಮೇಲಿನ ವೇದಿಕೆಗೆ ವೆಲ್ಕಮ್ ಮಾಡ್ತಂದಿಲ್ಲ ಅಂಚನೆ ಇದಕ್ಕೆ ಒಂಜಿ ದೇಶ ಸಮೃದ್ಧವಾದ ಕೊಡುಂದಾಂಡ ಒಂಜಿ ನಮ್ಮ ಗಡಿ ಕಾಪುನಂಚಿನ ಸೈನಿಕರ ಗಟ್ಟಿ ಬೋರ್ಡಿಗೆ ಬೊಕ್ಕೊಂಜಿ ನಮ್ಮ ಕನ್ನಡ ಬೆನ್ನಿ ಬೆನ್ಪುನಂಚಿನ ನಮ್ಮ ಕೃಷಿಕರು ಒಂಜಿ ಪ್ರಗತಿಪರ ಕೃಷಿಕರು ನಮ್ಮೊಟ್ಟಿಗೆ ವೇದಿಕೆ ಹಿರಿಯರ ನಂಚಿನ ರಾಜೀವ್ ರೈಕ್ಲೇನ್ ಬಾರಿ ಗೌರವಪೂರ್ವಕವಾದ ವೇದಿಕೆಗೆ ಸ್ವಾಗತಿಸೋದಿಲ್ಲ ಅವರಿಗೆ ಆತ್ಮೀಯ ಸ್ವಾಗತ ಅಂಚನೆ ಮೀಡಿಯಾ ಪನ್ಪುನಂಚಿನ ವಿಚಾರಡು ಮಾಮಲ್ಲ ಸಮುದ್ರ
ಕರಿನ ದಶಕ ಹಿಡಿದು ಈ ಒಂಜಿ ಕರಾವಳಿಡು ಮೀಡಿಯಾದ ವಿಚಾರಡು ಅವೇತೋ ಜನಕ್ಕೆ ನುಪ್ಪು ಕೊರ್ನಂಚಿನ ಅದೆಷ್ಟೋ ಜನಕ್ಕೆ ಅನ್ನವನ್ನ ಹಾಕಿ ಸಾಮಾನ್ಯ ವ್ಯಕ್ತಿಯನ್ನ ಕೂಡ ಪತ್ರಕರ್ತರಾಗಿ ಬದಲಾಯಿಸಿಕೊಟ್ಟಿರತಕ್ಕಂತಹ ಸುದ್ದಿ ಸಮೂಹ ಸಂಸ್ಥೆಗಳ ಮುಖ್ಯಸ್ಥರಾಗಿರುವಂತಹ ಶ್ರೀಯುತ UP ಶಿವಾನಂದ್ರ ಅವರಿದ್ದಾರೆ. ತಮಗೂ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಹಳ ಪ್ರೀತಿಪೂರ್ವಕವಾಗಿರುವಂತಹ ಪಿಲಿಗೊಬ್ಬು 2023ಕ್ಕೆ ಸ್ವಾಗತವನ್ನ ಮಾಡಿಕೊಳ್ತಾ ಇದ್ದೇವೆ. ಇತ್ತೆ ಎಕಡದಿಂಚಿ ಈ ವೇದಿಕೆದ ಮಿತ್ತ ಸುಮಾರು ಆಣ್ ಪಿಲಿಕಲು ಬತ್ತ ಆ ಆಣ್ ಪಿಲಿಕಲು ಅಂತುವರೆ ಈತ್ ಸಾರ ಜನಕ್ಕಲು ಸೇರ್ದಿತ್ತೇರು ಅಂಡ ಮುಲ್ಪ ಈತ್ ಮಲ ಪಿಲಿಕುಲು ನಲಿಪು ನಗಲ ಒಂಜಿ ಪೊಣ್ಣು ಪಿಲಿತ ಫೋಟೋದೆಪ್ಪರೆ ಸುಮಾರು ಜೋಕುಲು ಸ್ಟೇಜ್ಗೆ ಹೋದಿತ್ತೇರು ಅವು ಬೇತೆರ್ಲತ್ತು ಬೇರೆ ನಮ್ಮ ಊರ್ದಾರೆ ಕೈತಲ್ದ ಸುಳ್ಯದಾರು ಕುಡ್ಲಾಡು ಕಲ್ತಿನಾರು ಇನಿಕ್ ಕನ್ನಡ ಕಿರುತೆರಡು ಬಾರಿ ಮಲ್ಲ ಪುದರ್ನ ಮಂತೊಂದು ಮಾತೆರ್ಲ ಮನಸ್ಸನ್ನು ಗೆಂದೊಂದು ಪುನಂಚಿನ ರಾಮಾಚಾರಿ ಪಂಪುನಂಚಿನ ಸೀರಿಯಲ್ದ ನಿಕಲ ಮಾತೆನಲ್ಲ ಮೋಕೆದ ಚಾರು ವೇದಿಕೆಡು ಮೌನ ಗುಡ್ಡೆ ಮನೆ ಮೇಲಿನ ಕುಡರ ಎದುಕೊಂದು ಒಂಜಿ ರಡ್ಡು ಪಾತೆರ ಪುತ್ತೂರ್ದ ಈತ್ ಮಾತ ಜನಕುಲು ಕಾತುಕುಲ್ದಿನ ಐದು ಒಟ್ಟಿಗೆ ಎಕಡೆ ಒಂಜಿ ಸಾರ ಜೋಕುಲ್ ಸೆಲ್ಫಿ ಜೊತೆ ಪೋತ ಅಂಚ ದಕ್ಲೇನ ಉದ್ದೇಶಿತ ರಡ್ಡು ಪಾತೆರ ಪಾತ್ರ ನಂತಿನ ಮಂತೊಂದು. ಹಲೋ ಕುಡ್ಲಾ ಏನ್ ಸವಲ್ಲರ್ ಕುಡ್ಲನೇ होता ಓಕೆ ಹಲೋ ಪುತ್ತೂರ್ ಮಿಸ್ ಅಂಡ್ ಈ ಮುಲ್ಪದಾಲೆ ಆತ ಒಂತೆ ಮಾಫಿ ಮನ್ಪ್ಲೆ ಅನುರಾಗಂತೂದು ಒಂತೆ ಕನ್ಫ್ಯೂಷನ್ ಅಂದ ಸೊ ಏನ್ ಸವಲ್ಲರ್ ಮಾತಾ ಎಂಕಂತೂ ಮಸ್ತ್ ಇಷ್ಟಪ್ಪ ಪಿಲಿನಲ್ಕೆ ತೋಯ್ರ ಐಕಾದ್ ಬತ್ತೀನಿ ಅನ್ನ ಬೊಕ್ಕ ಸಹಜ್ರಾಯ್ಗ ಥ್ಯಾಂಕ್ಸ್ ಪನೋಡೆ ನಾನು ಇನ್ವೈಟ್ ಮಂತಿಲಿಕ್ ಬ್ಯಾಂಗ್ಳೂರ್ದ ನಿಕ್ಲೇನ್ ಮಾತ ಮೀಟ್ ಮನ್ಪರೆ ಅನ್ ಬೈದೆ ಮಸ್ತ್ ಖುಷಿ ನಿಕ್ಲೇನ್ ಮಾತಾತುವುದು. ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಮೌನ ಗುಡ್ಡೆವನೇ ಬೇರೆಗೆ ಮಸ್ತ್ ಥ್ಯಾಂಕ್ಸ್ ಪನೊಂದುಲ್ಲ ಮಸ್ತ್ ದೂರ ಹಿಡ್ದು ಬತ್ತೀರ ಆರ್ ಸೀರಿಯಲ್ ತುಂಡನೆ ಮಾರಿ ಪೊರ್ಲು ಮುಲ್ಪಲ ಪೊರ್ಲು ಲೇರು ಏತ್ ಜನಕ್ಕೆ ಮೌನ ಗುಡ್ಡೆ ಮನೆ ಪಂಡ ಸೀರಿಯಲ್ ತೂರ ಇಷ್ಟ ಆಗ್ಲವ್ರಿಗೆ ತಾಟಿ ಕೊರ್ಲೆ ತೂಕ ಇಲ್ಲ ಇದ್ದಾರೆ ನೋಡಿ ಮೌನ ಗುಡ್ಡೆ ಮನೆ ನಿಮ್ಮೆಲ್ಲರನ್ನ ಪ್ರತಿನಿತ್ಯ ಬಂದು ನಿಮ್ಮ ಎಮೋಷನಲ್ ಜೊತೆಗೆ ಅವರು ಕನೆಕ್ಟ್ ಆಗ್ತಾ ಇರ್ತಾರೆ. ಇವತ್ತು ನಿಮ್ ಜೊತೆನೇ ಇದ್ದಾರೆ. ಹಾಗೇನೆ ಮತ್ತೊಬ್ಬರನ್ನ ಮಾತಾಡಿಸೋದಕ್ಕಿಂತ ಮೊದಲು ಅನುರಾಗ್ ಅವರು ಇವತ್ತು ಸಂಜೆ 3 ಗಂಟೆಯಿಂದ ಹೇಳ್ತಿದ್ದಂತ ವಿಚಾರ ಇಲ್ಲಿ ಸಾವಿರ ಜನಗಳು ಬರ್ತಾ ಇರ್ತಾರೆ ಹೋಗ್ತಾ ಇರ್ತಾರೆ. ಈಗ 1,00,000 ದಾಟಿದೆ ಜನ. ಇಲ್ಲಿ ಪಿಲಿಗೊಬ್ಬು 2023ಕ್ಕೆ ಬಂದು ಹೋಗಿರೋರು 1,00,000 ದಾಟಿದ್ರೆ ಅದು ಹೌದಾ ಅಲ್ವಾ ಅಂತ ನಿಮಗೆ ಡೌಟ್ ಇದ್ರೆ ನಮ್ಮ ಝೂಮ್ ಟಿವಿಯ ಶ್ರೇಯಸ್ ಅವರು ಒಂದು ಕ್ಲಿಪ್ಪಿಂಗ್ ಅನ್ನು ನಿಮಗೆ ತೋರಿಸ್ತಾರೆ. ಆ ಶ್ರೇಯಸ್ ಎಲ್ಲಿದ್ದಾರೆ? ಇವತ್ತು ಬೆಳಿಗ್ಗೆಯಿಂದ ಝೂಮ್ ಆಗಿರ್ಬೋದು, ಸುದ್ದಿ ಆಗಿರ್ಬೋದು, ಕಹಳೆ, ಈ 3 ವಾಹಿನಿಗಳಲ್ಲಿ ದೇಶ ವಿದೇಶದ ಜನ ಕುಳಿತು ಪಿಲಿಗೊಬ್ಬು ಪುತ್ತೂರನ್ನ ಬಹಳ ಎಂಜಾಯ್ ಮಾಡ್ತಾ ಇದ್ದಾರೆ. ಅಂದ್ರೆ ಈ ವಾಹಿನಿಗಳು ನಮಗೆ ಕಾರಣ. ಅವರಿಗೊಂದು ಜೋರ ಚಪ್ಪಾಳೆ ಕೊಡಬೇಕು. ಅದರ ಕ್ಯಾಮರಾಮನ್ ಗಳಿಗೆ ನಾವು ಧನ್ಯವಾದವನ್ನ ಸಲ್ಲಿಸಬೇಕು. ಅವರಿಂದ ಈ ಒಂದು ನೇರ ಪ್ರಸಾರ ಸಕ್ಸಸ್ ಅನ್ನು ಪಡೆದುಕೊಳ್ತಾ ಇದೆ. ಝೂಮ್ ಮೂಲಕ ಈಗ ಒಂದು ಎಷ್ಟು ಜನ ಸೇರಿರಬಹುದು ಅನ್ನೋದರ ಒಂದು ಸಣ್ಣ ಕ್ಲಿಪ್ಪಿಂಗ್ ಇವಾಗ ನೋಡ್ಕೊಂಡು ಬರುವ. ಹಾಗೆ ವೇದಿಕೆಗೆ ನಾವು ನಮ್ಮ ಪೋಷಕರಾದ ನಾಗೇಂದ್ರ ಕಾಮತ್, ಸುಶಾಂತ್ ಶೆಟ್ಟಿ ಹಾಗೆ ಸೂರಜ್ ಶೆಟ್ಟಿ ಅವ್ರನ್ನ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ವಿ. ತಮಗೆ ಆತ್ಮೀಯ ಸ್ವಾಗತವನ್ನ ಕೊಡ್ತಾ ಇದ್ವಿ. LED ಸ್ಕ್ರೀನ್ ಮೇಲೆ ಎಲ್ಲರ ಕಣ್ಣಿರ್ಲಿ ನೋಡಿ ಎಷ್ಟು ಜನ ನಮ್ಮ 2023 ನೋಡ್ತಾ ಇದ್ದಾರೆ ಅನ್ನುವಂಥದ್ದನ್ನ ಅನುರಾಗ್ ಎಲ್ಲರೂ ಹೇಳ್ತಾ ಇದ್ರು. ಅನುರಾಗ್ ಸುಮ್ನೆ ಒಂದು ಅಂದಾಜಿಗೆ ಕೊಂಡು ಹೊಡೆದ್ರು ಅಂತ. ಇಲ್ಲಿಂದ ಸಾಕ್ಷಿ ಇದು. ಲಕ್ಷ ಜನರನ್ನ ಪಿಲಿಗೊಬ್ಬಿನ ಒಳಭಾಗಕ್ಕೆ ಕರೆಸಿಕೊಂಡಿರುವ ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಸೂರ್ಯನಂತೆ ನಿರಂತರತೆ. ಸೂರ್ಯ ಬೆಳಕಿನಿಂದ ಪ್ರಾರಂಭಗೊಂಡು ಚಂದ್ರನ ಬೆಳಕಿನಲ್ಲಿ ವಿಜಯ ಸಾಮ್ರಾಟದ ವಿಜಯ ಯಾತ್ರೆ. ಚಪ್ಪಾಳೆ. ಇದು ಇಡೀ ಪುತ್ತೂರಿಗೆ ಒಂದು ಹೆಮ್ಮೆಯ ವಿಚಾರ. ಕಲೆ ಅಂತ ಬಂದಾಗ, ನಮ್ಮ ಸಂಪ್ರದಾಯ ಅಂತ ಬಂದಾಗ, ನಮ್ಮ ಸಂಸ್ಕೃತಿ ಅಂತ ಬಂದಾಗ ಯಾವ ರೀತಿಯಲ್ಲಿ ಪುತ್ತೂರು ಅದಕ್ಕೆ ಸ್ಪಂದಿಸುತ್ತೆ ಅನ್ನುವಂಥದ್ದನ್ನ ನಾವು ಆ ವಿಡಿಯೋ ಮುಖಾಂತರ ನೋಡ್ತಾ ಇದ್ದೀವಿ. ಈ ಒಂದು ವಿಡಿಯೋವನ್ನ ಬಹಳ ಚೆನ್ನಾಗಿ ತೆಗೆದುಕೊಟ್ಟಿರತಕ್ಕಂತಹ ಅರುಣ್ ಕುಮಾರ್, ಹಾಗೇನೆ ಈ ಒಂದು LED ಅನ್ನ ಒಳ್ಳೆ ರೀತಿಯಲ್ಲಿ ಸೆಟ್ ಮಾಡಿಕೊಂಡಿರತಕ್ಕಂತಹ ಫಿಕ್ಸಲ್ ಕ್ರಿಯೇಟಿವ್ ಅದರ ಪ್ರಜ್ವಲ್ ಅವರಿಗೆ, ಹಾಗೇನೆ ಈ ಒಂದು ವಿಡಿಯೋವನ್ನ ಬಹಳ ಚೆನ್ನಾಗಿ ತಕ್ಷಣದಲ್ಲಿ ಎಡಿಟ್ ಮಾಡಿಕೊಟ್ಟಿರ್ತಕ್ಕಂತಹ ಝೂಮಿನ ಶ್ರೇಯಸ್ ಅವರಿಗೂ ಜೋರಾದ ಕೈ ಚಪ್ಪಾಳೆ ಕೊಡಬೇಕು ನಾವೆಲ್ಲರೂ. ಥ್ಯಾಂಕ್ ಯು. ಅದೇ ರೀತಿಯಾಗಿ ವೇದಿಕೆಯಲ್ಲಿ ನಮ್ಮ ಅತಿಥಿಗಳಿದ್ದಾರೆ. ಹಾಗೆ ಪುರಾಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲ್ಲ ಈ ವೇದಿಕೆ ಮಿತ್ತುಲ್ಲೇರು ಅಕ್ಲೆಗೆ ಸ್ಮರಣಿಕೆನ ಕೊರಡೊಂದು ಬಂದಕ್ಕಿಲ್ಲ ವಿನಂತಿನ ಮಂತೊಂದುಲ್ಲ ಮೂಲು ಉಪ್ಪುನಂಚಿನ ಮಾತ ನಮ್ಮ ಮೋಕೆದ ಪಿಲಿಕ್ರೆಗೆ ಬೈದಿನ ಬಿಂದೇರ್ನ ಮೂಲಕ ಪದಕನ ಪಾಡಿನ ಮುಖಾಂತರ ಅಂಚನೆ ಸ್ಮರಣಿಕೆನ ಕೊರ್ಪುನ ಮುಖಾಂತರ ಸೊ ಪುರಾಲ್ ದಪ್ಪೆಲ ಪಿಲಿಕ್ಕುಲೆಗೆ
ಈ ಪೊರ್ಲ ಏನಂಚಿನ ಪರ್ಫಾರ್ಮೆನ್ಸ್ ಕೊರನಂಚಿನ ನಮ್ಮ ಪೊಳಲಿದ ಒಂದು ಗ್ರೇಟೆಸ್ಟ್ ಟೀಮ್ ಗೀತೆ ಪದಕದ ಧಾರಣೆ ಆ ಒಂದೊಂದು ಪದಕ ಧಾರಣೆ ಆಕ್ಚುಲಿ ಅನುರಾಗಿ ಮೇರೆ ಪಂದಲೆಕ್ಕನೆ ನಮ್ಮ ಊರದ ಪಿಲಿಕುಲು ಬಂದಾಗ ನಮ್ಮ ಚಪ್ಪಾಳೆ ಕೊರಪಣಂಚಿನ ಸಹಜ ಆಂಡ ಕುಡಂಜಿ ಊರದ ಪಿಲಿಕುಲು ಬಂದಾಗೆಲ್ಲ ಈ ಊರದ ಜನಕ್ಕಲು ಲಕ್ಕದುಂತದ ಚಪ್ಪಾಳೆ ಕೊರಪೇರನ್ನು ಬಂದಾಂಡ ಅವು ಪೊಳಲಿದ ಟೀಮ್ ಪೊಳಲಿದ ಪವರ್ ಅವು ನಿಜವಾದ ಅನುರಾಗ್ ಪನ್ಲೆಕ್ಕ ಕುಡಂಜಿ ಪಾತರ ಮೂಲ ನಮ್ಮ ಇಬ್ಬರಂಚಿನ ತಾಸೆ ಆದಿಪ್ಪು ವಾದ್ಯ ಆದಿಪ್ಪು ಅಗಲಿಗೆ ನಮ್ಮ ಧನ್ಯವಾದ ಪನಡು ಐನ ಪಿರವು ಬೆಂದಿನಂಚಿನ ಐನ ಮಹಾಮಲ್ಲ ಪೋಷಕರಿಗೆ ಧನ್ಯವಾದ ಪನಡು ರಂಗಿನ ಪಾಡ್ನಂಚಿನ ಆವಂಜಿ ಕಲಾವಿದರಿಗೆ ಧನ್ಯವಾದ ಪನಡು ಅವು ಪೊಳಲಿ ಪಂಡ ನಮ್ಮ ಅಪ್ಪೆ ಏಪಲ ಜೋಕ್ಲನ್ನು ಕೈ ಬಿಡುಪುಜರು ಜೋಕ್ಲನ್ನು ಕೈ ಬಿಡಂದೆ ಏಪಲ ಒಂಜಿ ಅದ್ಭುತವಾದ ನಂಚಿನ ರೀತಿ ದುಂಬ ಕೊಡಪನಂಚಿನ ಒಂಜಿ ಪುರಲ್ದ ಪೊಳಲಿದ ಈ ಒಂದು ಟೀಮಗೂ ನನ್ನ ತುಂಬ ಏಪಲ ಎಡ್ಡಾದಿ ಪಡ ಬಂದು ಪುತ್ತೂರದ ಮಲಿಂಗೇಶ್ವರ ದೇವರಿಡ ಪ್ರಾರ್ಥನೆ ಮಲ್ತೊಂದು ಟೀಮದ ಪ್ರತಿ ಒರಿ ಇಂದಿನ ಪಿರವು ಬೆಂದಿರಂಚಿನ ಪ್ರತಿ ಒರಿಗೆಲ್ಲ ಈ ಸಂದರ್ಭದ ಧನ್ಯವಾದ ಸಲ್ಲಿಸ ಆಯ್ತ ಒಟ್ಟಿಗೆ ಅಕಲ್ನ ಪ್ರದರ್ಶನ ಆತರು ತೀರ್ಪುಲ ಬತ್ತಾತರು ಆಂಡ ಒಂಜಿ ಜೋರ್ದ ತಾಟಿ ಬರಡು ಕೋಡೆದ ಪಿಲಿಪರ್ಪಡು ಮೂಜಿನೇ ಇನಾಮ್ ಗೆಂದಿನಂಚಿನ ತಂಡ ಇನಿ ವೇದಿಕೆ ಮಿತ್ತುಂಡು ಅಕ್ಲೆಗೆ ಶುಭಾಶಯನ ಕೋರಂದುಲ್ಲ ಮೂಜಿನೇ ಇನಾಮನ್ನು ಪಡೆದು ಕೋಡೆ ಕುಡೊಂಜಿ ದಾಖಲೆನ ಬರೆಯನಂಚಿನ ತಂಡ ಇನಿಕ್ ಇಂಚಿನ ಕೂಟೋಡ ಇಂಚಿನ ಪಂತಡು ಹೆಚ್ಚಿನ ಪ್ರಶಸ್ತಿ ದಿಕ್ಕಿನಂಚಿ ತಂಡ ಇತ್ತು ನಾವು ಪುರಲ್ ದಪ್ಪದ ಮೋಕೆದ ಒಳ್ಳೆಲು ಅಕ್ಲೆಗೆ ಶುಭಾಶಯ ತರಿಪ ಒಂದು ಇಡೀ ತಂಡ ಸ್ಮರಣಿಕೆ ಅಂತ ತನಡು ಆಯ್ತ ಒಟ್ಟಿಗೆ ನಮ್ಮ ನೆನಪದ ಕಾಣಿಕೆ ನಿಖಲೊಟ್ಟಿಗೆ ಏಪಲ ಉಂಡು ನಿಖಲೊಟ್ಟಿಗೆ ಒಂಜಿ ಪ್ರೋತ್ಸಾಹ ಧನಲ ಉಂಡು ಒಂದು ಈ ಕಲೆಕ್ ನಮ್ಮ ಮಣ್ಣದ ಸೊಗಡುಗು ಒಂದು ನನ್ನ ದುಂಬಗ್ಲ ಮಸ್ತ್ ವರ್ಷ ಒರಿಯೋಡು ಇಂಚಿನ ಕಲಾವಿದರ ನಕಲ್ನ ಜೀವನಡು ಬೊಲ್ಪು ಬರೋಡು ಎಲ್ಲಂಜಿ ಪಿಲಿನಲ್ಲಿ ಪೆರೆ ಓವೇ ಇಲ್ಲದ ಜವನಿರ್ಲ ದುಂಬು ಪಿರೋ ತೂವೇರ ಬಲ್ಲಿ ಪನ್ಪಿನಂಚಿನ ನಿಟ್ಟಿನ ಇಂಚಿನ ಒಂಜಿ ಮಲ್ಲ ಕಾರ್ಯಕ್ರಮ ಮತ್ತೊಂದು ವಿಜಯ್ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಸಹಜ್ ರೈ ಚಲನಚಿತ್ರ ನಟ ನಟಿಯರು ಮಾಧ್ಯಮ ಕ್ಷೇತ್ರದ ಮಲ್ಲ ಸಮುದ್ರ ಈ ಕರಾವಳಿಡು ಸುದ್ದಿ ಸಮೂಹ ಸಂಸ್ಥೆದ ಶ್ರೀತ UP ಶಿವಾನಂದರು ಮಾತ ಅತಿಥಿ ಅಭ್ಯರ್ಥಿಗಳಿಗೆ ಈ ಸಂದರ್ಭದ ಧನ್ಯವಾದವನ್ನು ಸಲ್ಲಿಸ ಒಂದು ಸಹಜ್ ರೈ ಮೇರೆ ಸ್ಮರಣಿಕೆ ಎಲ್ಲ ಕೊರದು ಆಗ್ಲಿಕ್ಕೆ ಒಂದು ಧನ್ಯವಾದ ಅತಿಥಿಗಳಿಗೆ ಪೀಲಿತ ಜಂಡೆ ಎಂದು ನಮ್ಮ ಒಂದು ವಿಶೇಷ ಬಾರಿ ವಿಶೇಷವಾದ ಒಂಜಿ ಪರಿಕರ ಎಂದು ನಿಖಿಲೆಗೆ ನಮ್ಮ ಕಾರ್ಯಕ್ರಮದ ನೆಂಪುನು ಸದಾ ಮಲ್ಪುನ ಅಂಚಿನ ಒಂಜಿ ಪೊರ್ಲುದ ಕಾಣಿಕೆ ಈ ಸ್ಮರಣಿಕೆನ ಸಾಜ್ರೈ ಅಂಚನೆ ಇಡೀ ತಂಡ ನಮ್ಮ ಬಿನ್ನರೆ ಕೊರೊಂದುಂಡು ಅಂಚನೆ ಅವೇ ಪೊರ್ತುಡು ವೇದಿಕೆ ಮಿತ್ತು ಶ್ರೇಯಸ್ಸುಲ್ಯರು ಎಕಡೆ ಪಂಡೆ ಹೇನಲ್ಲೇ ಬರ್ದು ನಂಚಿನ ಒಂಜಿ ಆಲ್ಬಮ್ ಸಾಂಗ್ ಮುಖಾಂತರ ಇಡೀ ಕರ್ನಾಟಕಗೆ ಮೇರೆ ಪರಿಚಿತರಾಯ ನಂಚಿನಾರು ಇತ್ತೆ ಒಂಜಿ ಹೊಸ ಪ್ರಯೋಗ ಹನಿಯೇ ಪಂಪಿನಂಚಿನ ಒಂಜಿ ಆಲ್ಬಮ್ ಸಾಂಗ್ ಯೂಟ್ಯೂಬ್ ಬಿಡುಗಡೆ ಆತದು ಆ ಒಂಜಿ ಆಲ್ಬಮ್ ಸಾಂಗ್ ದ ಶೂಟಿಂಗ್ ಆತಿನಿ ಕಾಶ್ಮೀರಡು ಕನ್ನಡದ ಪದ್ಯ ಕಾಶ್ಮೀರ ಮುಟ್ಟ ಬೋತನೊಂದಾಂಡ ಅವು ಅಕಲ್ನ ಇಡೀ ತಂಡಕ್ಕೆ ಸಂದರ್ಭ ಶ್ರೇಯ ನಮ್ಮೊಟ್ಟಿಗೆ ನಮ್ಮೊಂದಿಗೆ ವತ್ಸ ಅವರು ಕೂಡ ಇದ್ದಾರೆ ನಾವು ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀನಿ ಈ ಹಾಡನ್ನ ಅವರೇ ಹಾಡಿರ್ತಾರೆ ಯೂಟ್ಯೂಬ್ ನಲ್ಲೂ ಕೂಡ ನೀವು ಈ ಹಾಡನ್ನ ನೋಡಬಹುದು ಇದರ ಒಂದು ಸಣ್ಣ ತುಣುಕನ್ನ ನಿಮ್ಮ ಮುಂದೆ ಇಡ್ತಾ ಇದೀವಿ ಸೊ ಲೆಟ್ಸ್ ಹ್ಯಾವ್ ಅ ಲುಕ್ ಎಟ್ ದಿಸ್ ಟೀಸರ್ ಆಫ್ ಹನಿ 1 ಮಿನಿಟ್ ಆ ಟೀಸರ್ ಅನ್ನ ಪ್ರಾರಂಭ ಮಾಡೋದಕ್ಕಿಂತ ಮೊದಲು ನಮ್ಮ UP ಶಿವಾನಂದ್ರ ಅವರಿದ್ದಾರೆ ಅದೇ ಗ್ರಾಮೀಣ ಪ್ರದೇಶದಲ್ಲೂ ಕೂಡ ಒಂದು ಪತ್ರಕರ್ತರನ್ನ ಸೃಷ್ಟಿ ಮಾಡಿರ್ತಕ್ಕಂತಹ ವ್ಯಕ್ತಿತ್ವ ಶ್ರೀಯುತ UP ಶಿವಾನಂದ್ರ ಅವರು ಈ ಕಾರ್ಯಕ್ರಮಕ್ಕೆ ಒಂದೆರಡು ಶುಭಾಶಯದ ನುಡಿಗಳನ್ನ ಹೇಳಿ ನಾವು ಟೀಸರ್ ಅನ್ನ ಪ್ರಾರಂಭ ಮಾಡೋಣ. ಇವತ್ತಿನ ಈ ಕಾರ್ಯಕ್ರಮ ವಿಜಯ ಸಾಮ್ರಾಟ್ ಇವರಿಂದ ನಡೆಯುತ್ತಿರುವ ಪಿಲಿಗೊಬ್ಬು ಇದು ಚರಿತ್ರೆಯನ್ನೇ ನಿರ್ಮಾಣ ಮಾಡಿದೆ ಪುತ್ತೂರಿನಲ್ಲಿ. ಇಲ್ಲಿ ಬರಲಿಕ್ಕೆ ಮೊದಲು ಒಂದು ಸುತ್ತಾಕಿ ಬಂದೆ ನಾನು ಆ ಸುತ್ತು ಬಂದಾಗಲೇ ಅನಿಸಿತು ಅಲ್ಲಿ ಹೋಗಾಗಲಿಕ್ಕೆ ಜಾಗ ಇಲ್ಲ, ಅಷ್ಟು ರಶ್ ಇದೆ. 1 ಲಕ್ಷಕ್ಕೆ ಮಿಕ್ಕಿ ಜನ ಬಂದು ಹೋಗಿದ್ದಾರೆ ಅಂತ ನಮ್ಮ ಈ ವೇದಿಕೆಯಲ್ಲಿ ಹೇಳಿದಿರಿ. ಆದರೆ ಇದಕ್ಕಿಂತ ಹೆಚ್ಚು ಜನ ವೇದಿಕೆಯಲ್ಲಿ ನೋಡಿದ್ದಾರೆ ನೇರ ಪ್ರಸಾರದಲ್ಲಿ. ನಾನು ಇಲ್ಲಿ ಬರೋಲಿಕ್ಕೆ ಮೊದಲು ಎಲ್ಲ ಕಡೆ ನೇರ ಪ್ರಸಾರ ನೋಡ್ತಾ ಬಂದೆ. ಕಾರ್ಯಕ್ರಮ ನೋಡಲಿಕ್ಕೆ ಮುಂಚೆ ಫಿಲಿನಲ್ಲಿಕೆ ನೋಡ್ಕೊಂಡ್ಬಂದು ಇಲ್ಲಿ ಬಂದು ಜನರನ್ನು ನೋಡಿದೆ. ಜನ ಎಷ್ಟು ಸೇರಿದ್ದಾರೆ, ಎಷ್ಟು ಆನಂದ ಮಾಡಿದ್ದಾರೆ. ಇದಕ್ಕೆ ವಿಜಯಕ್ಕೆ ಈ ತಂಡಕ್ಕೆ ವಿಜಯ ಸಾಮ್ರಾಟ್ ತಂಡಕ್ಕೆ ವಿಶೇಷವಾಗಿ ಎಲ್ಲರಿಗೆ ಅಭಿನಂದನೆ. ನಮ್ಮ ಸಹಜರೈ ಅವರ ನೇತೃತ್ವಕ್ಕೆ ಮತ್ತು ಇದರಲ್ಲಿ ಭಾಗವಹಿಸುವ ಎಲ್ಲ ಸ್ನೇಹಿತರಿಗೆ, ಅಭಿಮಾನಿಗಳಿಗೆ, ಮುಖ್ಯವಾಗಿ ನೋಡಲಿಕ್ಕೆ ಬಂದವರಿಗೆ, ಹಾಗೆ ಕುಣಿಯುವ ಈ ತಂಡದಲ್ಲಿ ಭಾಗವಹಿಸುವ ಎಲ್ಲ ಪಿಲಿನಲಿಕೆ ತಂಡಗಳಿಗೆ ಅಭಿನಂದನೆಗಳನ್ನು ಮತ್ತು ಅವರಿಗೆ ಗೆಲುವಿನ ವಿಶ್ವಾಸವನ್ನು ತುಂಬಲಿ, ಅವರಿಗೆ ಅರ್ಹತೆ ಸಿಗಲಿ ಅಂತ ಹಾರೈಸ್ತಾ ನನ್ನ ಮಾತನಿಸ್ತಾರೆ. ಹಿಂದೆ ಒಂದು ಕಾಲವಿತ್ತು, ಮಾಧ್ಯಮ ಅಂತ ಹೇಳಿದ್ರೆ ನಾವು ಬೆಂಗಳೂರಿಗೆ ಓಡಬೇಕಿತ್ತು, ಅಲ್ಲಿ ಕೆಲಸವನ್ನು ಮಾಡಬೇಕಿತ್ತು. ಇವತ್ತು ಮಾಧ್ಯಮ ಬಹಳಷ್ಟು ಮುಂದುವರೆದಿದೆ. ಸಾಮಾಜಿಕ ಜಾಲತಾಣದ ಮುಖಾಂತರ ಬಹಳಷ್ಟು ಹೊಸ ಚಾನೆಲ್ಗಳು ಬರ್ತಾ ಇದೆ. ಆದರೆ ಇದೆಲ್ಲದಕ್ಕೂ ವ್ಯವಸ್ಥೆ ಇಲ್ಲದಿದ್ದ ಸಮಯದಲ್ಲಿ
ಸುದ್ದಿಯನ್ನ ಎಲ್ಲರಿಗೂ ತಲುಪಿಸಿದಂತಹ ಸಂಸ್ಥೆ ಅದು ಪುತ್ತೂರಿನ ಸಂಸ್ಥೆ. ಅವರಿಗೆ ಜೋರಾದ ಚಪ್ಪಾಳೆ ಬರಬೇಕು. ಬಹುಶಃ ಇವರು ಕಂಡಂತಹ ಕನಸು ಏನಿದೆ ಅದು ಮತ್ತೊಬ್ಬರಿಗೆ ಕನಸು ಕಾಣುವಂಥದ್ದಕ್ಕೆ ಒಂದು ದಾರಿಯನ್ನ ಮಾಡಿಕೊಟ್ಟಿದೆ. ನಮ್ಮಂತಹ ಎಷ್ಟೋ ಜನರಿಗೆ ಕೆಲಸವನ್ನ ಕೂಡ ಕೊಟ್ಟಿದೆ. ಹಾಗಾಗಿ ನಿಮಗೆ ಅನಂತ ಅನಂತ ಧನ್ಯವಾದಗಳನ್ನ ನಿಮ್ಮ ಮೂಲಕ ಇಡೀ ಮಾಧ್ಯಮದ ವರ್ಗಕ್ಕೆ ನಾವು ನಮ್ಮ ಧನ್ಯವಾದಗಳನ್ನು ತಿಳಿಸ್ತಾ ಇದ್ದೀವಿ ಸರ್. ಸೊಲ್ಮೇಲು ಈ ಕಾರ್ಯಕ್ರಮಕ್ಕೆ ಅಂಚನೆ ಪುತ್ತೂರು ಗೀರ್ನ ಕೊಡುಗೆಗಾದ ಇದಕ್ಕೆ ಮಸ್ತ್ ಮಸ್ತ್ ಸೊಲ್ಮೇಲು ಬರೊಂದು ಈ ವೇದಿಕೆದ ಮಿತ್ತುಪುನ ಅಂಚನೆ LED ಸ್ಕ್ರೀನ್ ಹನಿ ನಮ್ಮನೆ ಒಂಜಿ ಪೊರ್ಲುದ ಕಲಾವಿದೆ ಶೇಟ್ರ ದಾದನ ಪಂಡ್ರಬಿದ ಅಡಿಯರು ಇಜ್ಜಿ ಅಕಲೆಗೆ ಪೊಳಲಿದ ಅಕಲೆಗೆ ಒಂಜಿ ಟೀಸರ್ ಒಂಜಿ ಪ್ಲೇ ಮಲ್ತು ಐದು ಬೊಕ್ಕ ನಮ್ಮ ಅಕಲ ಅಕ್ಕೇರಿದ 10 ಮಾರ್ಕ್ ನಲ್ಲ ಬಾಕಿ ಉಂಡು 10 ಮಾರ್ಕ್ ನಲ್ಲ ತಿಕ್ಕೇರು ಉಂಡು. ಹನಿಗೆ ಚಿಟ್ಟಪುಟ್ಟ ಹನಿಗೆ ನೀನಾಚಿ ನಗುವಾಗ ತಂಗಾಳಿಲಿ ತೇಲಿ ಬರುವ ಆ ಮಳೆಯಂತೆ ನಡೆದಾಗ ಸೋಕಲ್ಮೆ ಮೈಯನು ಭುವಿಯಂತೆ ನಾ ಕಾದಿದೆ ಬಿಸಿಯಾಗಿದ್ದ ನನ್ನನು ನೀ ತಂಪಾಗಿಸಿದೆ ತಾಗಿಸಿ ನೀ ಕೈಯನು ಶಿಲೆಯಂತೆ ನಾ ಆಗಿದೆ ಸ್ವರವಾಗಿದ್ದ ನನ್ನನು ನೀ ಇಂಪಾಗಿಸಿದೆ. ಎಸ್ ನಮ್ಮ ಈತೇನೆದಾಯ್ತು ಜುಪಾಯಿಂಟ್ ಪನ್ನಾಗ ಒಂದು ಟೀಸರ್ ಮಾತ್ರ ಇಂದೇನು ತೂಡುಂದಾನ ನಿಖಲು ಯೂಟ್ಯೂಬ್ಗೆ ಹೋದು ಶ್ರೇಯಸ್ ನಂಚಿನ ನನಾಥ ಕಲಾವಿದರು ನಿಖಲ ಸಪೋರ್ಟ್ನು ಕೊರಡು ಅಂಚ ದರೆಗುರ ಜೋರ್ದ ತಾಟಿ ಬಾಡೆ ಶ್ರೇಯಸ್ ಶೆಟ್ಟಿ ಅಂಚನೆ ಆಸ್ತಿಕ್ ಶೆಟ್ಟಿ ಮೌನಾ ಗುಡ್ಡೆಮನೆ ನಮ್ಮ ಇಡೀ ಮುಲ್ಪೊಪ್ಪುನಂಚಿನ ಬಿನ್ನೆರೆಗೆ ಪೂರೈಗಳ ನಿಖಲ ಪೂರ ಜೋರ್ದ ತಾಟಿದ ಒಂಜಿ ಕೃತಜ್ಞತೆ ಸಲ್ಲಿಡು ಅಕ್ಲೆಗೆ ಮಾತರೆಗಳ ಎಂಕುಲು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಒಂದು ಸುರೂತ್ತ ವರ್ಷ ಆಂಡ ನನಾತ್ ವರ್ಷ ಪಿಲಿಗೊಬ್ಬು ನಡಪೆರೊಂಡು ಆ ಪ್ರತಿ ವರ್ಷ ನಿಖಲು ಈ ವೇದಿಕೆ ಡುಪ್ಪೊಡು ಪಂತನ ಎಂಕಲು ಒಂಜಿ ಭಿನ್ನ. ಥ್ಯಾಂಕ್ ಯು ವೆರಿ ಮಚ್. ಸೊಲ್ಮೇಲು ಇಡೀ ತಂಡಗ್ ಇಡೀ ಬಿನ್ನೆರೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಅಕ್ಲೇನು ಮಿತ್ತ ಚಾವಡಿಗೆ ಕಡಪಡೊಂದುಲ್ಲ ನನ್ನ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಎಂಕಲೊಟ್ಟಿಗೆ ಈ ಕಾರ್ಯಕ್ರಮದ ವೀಕ್ಷಣೆ ಮಲ್ಪಡು ಆಯ್ತ ಒಟ್ಟಿಗೆ ಅಕೇರೆಡ್ ಈ ಪಂಥದ ಇನಾಮು ಗೆದ್ದು ನಚ್ಚಿನ ತಂಡವು ಒಂದ್ಲ ನಿಖಲು ಇಡೀ ಲೋಕಾಗು ತೆರಿಪಾವಡು. ಇನ್ನುಳಿದಿರುವಂತಹ 10 ಅಂಕಗಳಿಗೆ ಬೇಕಾಗಿ ಪೊಳಲಿಯ ತಂಡದ ಆಟ ಮತ್ತೆ ಮುಂದುವರಿಲಿಕ್ಕಿದೆ. ನಮ್ಮೆಲ್ಲರ ಕೈ ಚಪ್ಪಾಳೆಯ ಮೂಲಕ ಅತಿ ಶಿಸ್ತಿನ ತಂಡವನ್ನ ನಮ್ಮ ತೀರ್ಪುಗಾರರು ಆಯ್ಕೆ ಮಾಡಿ ಕೊನೆಗೆ ಅವರಿಗೊಂದು ಬಹುಮಾನವನ್ನು ಕೊಡ್ತಾರೆ. ಈ ಇಡೀ ಒಂದು ಪಿಲಿಗೊಬ್ಬುವಿನಲ್ಲಿ ಗೆದ್ದ ತಂಡಕ್ಕೆ ಒಂದು ಮರ್ಯಾದೆ ಅಂತಾದರೆ ಶಿಸ್ತಿರುವ ತಂಡಕ್ಕೆ ಇನ್ನೊಂದು ಮರ್ಯಾದೆ. ಹಾಗಾಗಿ ಆ 10 ಅಂಕ ಶಿಸ್ತಿಗೋಸ್ಕರ ಅವರು ಮೀಸಲಿಟ್ಟಿದ್ದಾರೆ. ಅದನ್ನು ನೀವು ಪಡಿಬೇಕಂತಾದ್ರೆ ಇಲ್ಲಿಂದ ನೀವು ಶಿಸ್ತಿಂದ ತೆರಳಬೇಕು. ಹಾಗಾಗಿ ನಮ್ಮ ತೀರ್ಪುಗಾರ ಅನುವನ್ನು ಬೇಡಿಕೊಳ್ತಾ ಇದ್ದೇವೆ. ಪುರಲ್ದ ತಂಡಗೆ ನಮ್ಮ ಮಾರ್ಕ್ದ ಬೈಫರ್ಕೇಶನ್ ಗೊತ್ತುಂಡು ನಿಖಲೆಗೆ ತಾಸೆಗೆ 15 ಮಾರ್ಕ್, ನಲಿಕೆಗೆ 25, ಬಣ್ಣಗಿರುವ ಧರಣಿ ಮಂಡಲಕ್ಕೆ 15, ಮುಡಿಯಾಕಿನೆಕ್ಕೆ 10, ನಾಣ್ಯದೆತ್ತಿನೆಕ್ಕೆ 5 ಬೊಕ್ಕ ಒಟ್ಟು ಒಂದ 10 ಮಾರ್ಕ್. ಆ ಒಟ್ಟು ಒಂದ ಬಂಡ ನಿಖಲ್ನ ಎಂಟ್ರಿನ ತೂಪ ಎಕ್ಸಿಟ್ ಆಫಿನ ತೂಪ ಬೈದಿನ ಬಾರಿ ಪೊರ್ಲಾಂಡ್ ಇತ್ತ ಕಲರ್ದು ಜತ್ತದು ವಾ ನಮ್ನೆಡು ನಿಕುಲು ತಾಸದ ಕೆಲ್ನೊಟ್ಟಿಗೆ ವಾ ನಮ್ನೆಡು ಮುಲ್ಪರ್ದು ವಿಜಯೋತ್ಸವದ ಲೆಕ್ಕಡೆ ನಿಕುಲು ಪೋಪರ್ ಅವೆನು ತೂಪ ಬೊಕ್ಕೊಂಜಿ ನಿಕುಲು ಬಾರಿ ಲಕ್ಕದಕ್ಕುಲು ದಯಪಂಡ ನಿಖಲ್ನ ಪರ್ಫಾರ್ಮೆನ್ಸ್ ಆನಗನೆ ಸುದ್ದಿ ಬಿಡುಗಡೆದ ಡಾಕ್ಟರ್ ಶಿವಾನಂದ ಎರಿತ್ತೇರು ಎಲ್ಲ ಪೇಪರ್ ಬರು ನಿಖಲ್ನ ಎಂಚಾತನಂದು ಅಂಚನೆ ಬರೋಡದ ಶಶಿ ಎಣ್ಣೆ ಬತ್ತೇರಿ ನಿಖಲ್ನ ಆನಗ ನಿಖಲ್ನ ಬರೋಡಾಗೆ ಖಂಡಿತ ಕೊನಪೇರಾರು ಆರ್ ಇತ್ತೆ ಬತ್ತಿನಾತ್ರೆ ಎಕಡ್ ನಿಖಲ್ನ ಪರ್ಫಾರ್ಮೆನ್ಸ್ ತೂಯ್ಜೇರು ಅವೇನು ತೋಜಾರ ನನ್ನ ಅವಕಾಶ ಉಂಡು ನಿಖಲಿಗೆ ನಿಖಲು ಕಲರ್ದು ನಿರ್ಗಮನ ಆನಗ. ಶಶಿ ಅಣ್ಣನವರ ಎಂಕುಲು ಈ ವೇದಿಕೆಗೆ ಮಲ್ಲ ವೇದಿಕೆಗೆ ಸ್ವಾಗತ ಮಂತಂದುಲ್ಲ. ಆರೆ ಕಲಾ ಪೋಷಕರು ಅವೇತು ಕಲಾವಿದರಿಗೆ ಬೊಂಬೈಲೆ ತಂದು ಬೊಂಬೈನ ತೊಜುಪಾದ್ರೆ ನನ್ನ ಪುರಲ್ ದಪ್ಪೆದ ಮೋಕೆದ ಬೊಳ್ಳಿಲ್ಲ ಬೊಂಬೈ ಪೋಪು ನೀಡಿದಲ್ಲ ಸಂದೇಹ ಹೆಜ್ಜೆ ಅಂಚ ತರೇನೆ ಇಡೀ ಕೂಟದ ಪರವಾದಿಗಳು ಸ್ವಾಗತನ ಮಲ್ತೊಂದು ವೇದಿಕೆದ ಮಿತ್ತು ಪುರಲ್ ದಪ್ಪೆದ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್.
ಥ್ಯಾಂಕ್ ಯು. ಜೋರೈನ ತಾಟಿ ಮಾತು ನಮ್ಮ ಬಂಧುಲು ಕೊರಡು ನೋಡಿ. ಮಧ್ಯಾಹ್ನ 12 ಗಂಟೆಗೆ ಪ್ರಾರಂಭಗೊಂಡಿರುವಂತಹ ಪುತ್ತೂರಿನ ಪಿಲಿಗೊಬ್ಬು ರಾತ್ರಿ ಗಂಟೆ 9 ಆಗಿದೆ. ನಿರಂತರವಾದ 9 ಗಂಟೆಗಳಿಂದ ಪುತ್ತೂರಿನ ಇತಿಹಾಸದಲ್ಲಿ ಮತ್ತೊಂದು ಇತಿಹಾಸ ಸೃಷ್ಟಿ ಮಾಡಿರ್ತಕ್ಕಂತಹ ಪಿಲಿಗೊಬ್ಬು 2023. ಒಂದೊಂದು ತಂಡಗಳು ಕೂಡ ಕುಳಿತಿರ್ತಕ್ಕಂತಹ ಅಭಿಮಾನಿಗಳಿಗೆ ಎದ್ದು ಹೋಗದ ರೀತಿಯಲ್ಲಿ ತಮ್ಮ ಸ್ಥಾನವನ್ನು ಭದ್ರ ಮಾಡಿದೆ. ಅಂದ್ರೆ ಪಿಲಿಗೊಬ್ಬು ಗೆದ್ದಿದೆ ಅಂತ ಅರ್ಥ. ಅವರೊಂದು ಟ್ಯಾಗ್ ಲೈನ್ ಇದೆ, ಸೂರ್ಯನಂತೆ ನಿರಂತರ. ಅಂದ್ರೆ ಇದು ಸೂರ್ಯನ ಬೆಳಕಿನಿಂದ ಪ್ರಾರಂಭವಾಗಿ ಚಂದ್ರನ ಒಂದು ಬೆಳಕಿಗೂ ಕೂಡ ಚಂದ್ರನಂತೆ ನಿರಂತರ. ಒಂದು ಕಡೆ ಸೂರ್ಯ ಬಂದ್ರು ಕೂಡ ಈ ಕಾರ್ಯಕ್ರಮದ ಕೀರ್ತಿ ಅಷ್ಟೇ ಎತ್ತರಕ್ಕೆ ಹೋಗುತ್ತೆ, ಇನ್ನೊಂದು ಕಡೆ ಚಂದ್ರ ಬಂದ್ರು ಕೂಡ ಈ ಕಾರ್ಯಕ್ರಮದ ಕೀರ್ತಿ ಅಷ್ಟೇ ಎತ್ತರಕ್ಕೆ ಹೋಗುತ್ತೆ. ಹೇಳಿದ್ರೆ ಸೂರ್ಯ ಚಂದ್ರರು ಇರುವ ತನಕ ಕೂಡ ಪುತ್ತೂರಿನ ಪಿಲಿಗೊಬ್ಬು ಪ್ರತಿನಿತ್ಯವೂ ಪ್ರತಿ ವರ್ಷವೂ ರಾರಾಜಿಸಬೇಕು ಅಂತ ಹೇಳುವಂತದ್ದು ಬಹಳ ಅದ್ಭುತವಾದ ಮಾತು. ಅದಕ್ಕಿಂತ ಮೊದಲು ಮತ್ತೊಂದು ತಂಡವನ್ನ ಕರೆಯೋಣ. ಮತ್ತೊಂದು ತಂಡ ರೆಡಿ ಇದೆ, ಯಾರು ಹೇಳಿ? ಆ ತಂಡವನ್ನು ಕರೆಯುವುದಕ್ಕಿಂತ ಮುಂಚೆ ಈಗ ದಸರಾ ಅಂತ ಹೇಳಿದ್ರೆ ಬರೀ ಹುಲಿವೇಷ ಮಾತ್ರ ಅಲ್ಲ. ನಾಡಿದ್ದು 24ನೇ ತಾರೀಕಿಗೆ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದಿಂದ ಆ ನವದುರ್ಗೆಯರು ಹಾಗೆ ಶಾರದೆ ಇಡೀ ಊರಿನ ಸಂಚಾರವನ್ನು ಮಾಡಿಕೊಂಡು ಎಲ್ಲರಿಗೂ ಕೂಡ ಆಶೀರ್ವಾದವನ್ನ ಮಾಡಿ ಮಂಗಳೂರು ಇನ್ನಷ್ಟು ಸಮೃದ್ಧವಾಗಲಿ ಅಂತ ಹರಸ್ಬೇಕಂತಾದ್ರೆ ಅದರ ಮುಂದೆ ಒಂಜಿ ಕಲೆ ಐಕ್ ಆತ್ಮಲ್ಲ ನಮ್ಮ ಪ್ರಾಮುಖ್ಯತೆಯನ್ನು ಕುರ್ಜಿಂದ ಆಡಲ್ಲ, ಬರೀ ಬಣ್ಣ ಬಣ್ಣದ ಕಲೆ. ಅರೆ ಗೋರ ಪೂರ ಇಡೀ ಈತ್ ವರ್ಷ ತೂತಿನ ದಸರಾ ಮಾತ್ರ ನೆನಪಂಡ. ಅರೆ ಗೋಲ ಗೊತ್ತೊಂದಿಜ್ಜನ್ ಹೋಗುತ್ತದೆ ಈತ್ ವರ್ಷ ಆಂಡಲ ಹೊಸ ಟ್ರೆಂಡ್ ಬರ್ತನಲ್ಲ, ನಮ್ಮ ಇಡೀ ವಿಶ್ವ ಮಾಡರ್ನೈಸ್ ಆಂಡಲ ಅನಾರ್ಕಲಿ ಬಂದು ನಚ್ಚಿನೊಂಜಿ ಪಿರಾಕದೊಂಜಿ ಕಲೆ ಉಂಟು. ಆ ಕಲೆನ ಇನಿ ಸಿನಿಮಾದ ಪುದರಾದ ಒಂದು ಆ ತಂಡ ಮುಲ್ಪೊಂಡು ಹರ್ಷಿತ್ ಸೋಮೇಶ್ವರ ಅಂಚನೆ ಮಧುರ ಅಕಲ್ನ ಇಡೀ ತಂಡ ವೇದಿಕೆಗೆ ಬರೋಡೊಂದು ವಿನಂತಿನ ಮಂತಂದುಲ್ಲೆ ಅಕ್ಲೆ ಗೋರ ಜೋರ್ದ ಕೈತಾಟಿನ ಕೊರಡು ದಾಯಗೆಂದು ಬಂದಾಗ ಅನಾರ್ಕಲಿ ಪನ್ಪಿನಂಚಿನ ಸಿನಿಮಾ ಬರೊಂದೊಂದು ಮಾತ್ರ ಅತ್ತು ಆಂಡ ಮಕ್ಕಳು ನಿಜವಾದಲ ಈ ಸಿನಿಮಾದ ಪ್ರಚಾರಗೋಸ್ಕರ ಮೊರಣಿರ್ದಿಂಚಿ ಅನಾರ್ಕಲಿದ ವೇಷನ ಪಡೆದು ಇಲ್ಲಿ ಅಂಗಡಿ ಪೋದು ಕಲೆಕ್ಷನ್ ಮಲ್ತಿದ್ರು ಆಂಡ ಅವು ಸಿನಿಮಾ ತಂಡಗತ್ತು ಆ ಕಲೆಕ್ಷನ್ ಒಂಜಿ ಬಾಲ್ಯದ ಎಡ್ಡೆಪ್ಪಗೋಸ್ಕರ ಅಂಚಾದು ಒಂಜಿ ಕೆರಡು ಅಕ್ಕನ ಸಿನಿಮಾಗೆ ಎಂದೋಡೊಂದುಂಡು ಕುಡೊಂಜಿ ಕೆರಟು ಸಮಾಜಕ್ಕೆ ದಾಲ ಮಲ್ಪೊಡೊಂದುಂಡು ಅಂಚಿಂತಿನ ಒಂಜಿ ತಂಡ ವೇದಿಕೆದ ಮಿತ್ತುಂಡು ಮಕ್ಕಳ ಗುರ ಜೋರ್ದ ತಾಟಿ ಬರಡು ಅನಾರ್ಕಲಿ ಸಿನಿಮಾ ತಂಡಕ್ಕೆ ನಾವು ಆತ್ಮೀಯ ಸ್ವಾಗತವನ್ನು ಕೊಡ್ತೀವಿ. ಹರ್ಷಿತ್ ಸೋಮೇಶ್ವರರು ಇದ್ದಾರೆ, ಹಾಗೆ ಈ ಸಿನಿಮಾದ ಮುಖ್ಯ ಭೂಮಿಕೆಯಲ್ಲಿ ಮಧುರ ಅವರು ಕೂಡ ಇದ್ದಾರೆ. ಹಾಗೆ ಇಡೀ ತಂಡ ಈ ವೇದಿಕೆಯಲ್ಲಿ ನಾವು ಸ್ವಾಗತಿಸ್ತಾ ಒಂದು ವಿಚಾರ ನಮಗೆ ಆ ಅನುರಾಗ್ ಹೇಳಿರುವಾಗೆ ವೇಷವನ್ನ ಹಾಕಿ ಮನೆಗೆ ಹೋಗಿ ಅಂಗಡಿಗಳಿಗೆ ಹೋಗಿ ಬಂದಿರುವಂತ ಹಣದಿಂದ ಅಶಕ್ತರಿಗೆ ಕೊಡ್ತಕ್ಕಂಥ ಕೆಲಸವನ್ನ ಮಾಡ್ತಾ ಇದ್ದಾರೆ. ನಂತರ ಈ ಒಂದು ಅನಾರ್ಕಲಿ ಅನ್ನುವಂತಹ ಚಿತ್ರವನ್ನ ಚಿತ್ರೀಕರಿಸಿದವರು ಯಾರು ಅನ್ನುವಂತ ಪ್ರಶ್ನೆ ಇರಬಹುದು. ಈ ವಿಜಯ ಸಾಮ್ರಾಟ್ ಸಂಸ್ಥೆಯಲ್ಲಿ ನಿರಂತರವಾಗಿ ದುಡಿತಿರ್ತಕ್ಕಂಥ ವ್ಯಕ್ತಿ ಅರುಣ್ ಕುಮಾರ್ ಅವರು ಜೋರಾದ ಚಪ್ಪಾಳೆ ಮೂಲಕ ವೇದಿಕೆಗೆ ಬರಬೇಕು. ಹಾಗೇನೆ ಚರಣ್ ಕೂಡ ವೇದಿಕೆಗೆ ಬರಬೇಕು. ಚರಣ್, ನೀವು ಕೂಡ ಕೆಲಸವನ್ನ ಮಾಡಿದ್ದೀರಾ. ಚರಣ್ ಪುದರ ಪನ್ನಗಾರಿಗೆ ಅಂತ ಹೇಳಿಕೆ ಬಂತು ಚರಣ್ಗೆ. ಹಾಗೆ ಚರಣ್ ಕೂಡ ವೇದಿಕೆಗೆ ಬರಬೇಕು. ಅನಾರ್ಕಲಿ ಸಕ್ಸಸ್ ಅನ್ನ ಕಾಣಬೇಕು, ಒಂದು ಕಣ್ಣಿಗೆ ಮುದವನ್ನ ಕೊಡಬೇಕಿದ್ರೆ ನಮ್ಮ ಅರುಣ್ ಕೂಡ ಸಾಕ್ಷಿ. ನಿರಂತರವಾಗಿ ವಿಜಯ ಸಾಮ್ರಾಟದ ವಿಜಯ ಯಾತ್ರೆಯಲ್ಲಿದ್ದಾರೆ. ಚಪ್ಪಾಳೆ ಬರಲಿ ಅರುಣ್ ಅವರಿಗೆ ಒಂದ್ಸಲ. ಅಂದ್ರೆ ತಲೆ ಎತ್ತಿ ನೋಡಿದ್ರೆ ಆ ಅರುಣ, ಅದರ ಜೊತೆಗೆ ತಲೆ ಕೆಳಗೆ ನೋಡಿದ್ರೆ ನಮ್ಮ ಚರಣ, ಅಡಿಯಿಂದ ಮುಡಿವರೆಗೂ ಕೂಡ ಇವರ ಸಿನಿಮಾದ ಎಲ್ಲವೂ ಇದೆ ಅಂತ. ಸೊ ಈ ಚಿತ್ರತಂಡ ವೇದಿಕೆಯಲ್ಲಿದೆ. ಚಿತ್ರದ ಬಗ್ಗೆ 1-2 ಮಾತನ್ನ ಹರ್ಷಿತ್ ಸೋಮೇಶ್ವರ್ ಅವರು. ಎಸ್ ಅರ್ಪಂಡರ್ ಎಂಕುಲು ಪಾತಿರ ಎಂಕಲ್ನ ಬೇಲೆ ಪಾತಿರೋಣ ಒಂದು ಅಂಚದು ಒಂಜಿ ಟೀಸರ್ ಉಂಟು. ಆ ಟೀಸರ್ನ ತೂಕ ಮಾತಿರ್ನಲ ನಾಲಿ ಒಂತ ಅಂಚಿ ತಿರ್ಗಡೆ ನಮ್ಮ LED ಸ್ಕ್ರೀನ್ ದ ಮಿತ್ತು ತೀರ್ಪುಗಾರನೇ ತಿರ್ಗಾರ ಅಪ್ಪುಜಿ ಅಂಡ ಅಕ್ಕಲ್ನ ಪಿರೌಡ್ ಆ ಟೀಸರ್ ಪ್ಲೇ ಅಪ್ಪಡು. ಈ ಟೀಸರ್ ಅಂದಾಗ ನಮ್ಮ ಪ್ರಜ್ವಲ್ ಅವರು ಪಿಕ್ಸೆಲ್ ಕ್ರಿಯೇಟಿವ್, ಸೀರಿಯಸ್ಲಿ ನಿಮಗೆ ಎಕ್ಸ್ಪೆಷಲಿ ಥ್ಯಾಂಕ್ಸ್ ಹೇಳ್ತಾ ಇದ್ದೀನಿ. ಒಂದು ಬಹಳ ಪಾದರಸದ ರೀತಿಯಲ್ಲಿ ಕೆಲಸವನ್ನ ಮಾಡ್ತಕ್ಕಂಥ ಹುಡುಗ. ಕಳೆದ ಕೊರೋನಾದ ಸಂದರ್ಭದಿಂದ ತನ್ನ ಒಂದು ಕೆಲಸವನ್ನ ರಾಜ್ಯದಾದ್ಯಂತ ಪಸರಿಸಿದ್ದಾರೆ. ಈಗ ಪಿಕ್ಸೆಲ್ ಕ್ರಿಯೇಟಿವ್ ಅವರ LED ಸ್ಕ್ರೀನ್ ನಲ್ಲಿ ಅನಾರ್ಕಲಿ ಚಿತ್ರದ ಒಂದು ಟೀಸರ್ ಈಗ ಪ್ರಾರಂಭವಾಗ್ತಾ ಇದೆ. ఊదుపాడున బొర్తాతడు పిలిపాడున జోకులు అంగిదెతెదే తారాదు ఊదుపాడిన బరోడు
ನಿನ್ನ ಅಪ್ಪನ ಕನತ ಅನರ್ಕಲಿ ಜತ್ತಿಜಿಂದ ಅಂಡಲ್ಲ ನಿನ್ನ ಕನತ ಅನರ್ಕಲಿನ ಯಾನು ಚಬಡವ ತುಳು ಸಿನಿಮಾ ರಂಗದ ಬಾರಿ ಪುಗಾರ್ಥದ ಒಂಜಿ ಸಂಸ್ಥೆ ತುಳು ನಾಟಕ ರಂಗಭೂಮಿ ಸಿನಿಮಾ ರಂಗದ ಮಲ್ಲ ಪೋಷಕರೇ ಲಯನ್ ಕಿಶೋಡಿ ಶೆಟ್ಟನ ಲಕುಮಿ ಸಿನಿ ಕ್ರಿಯೇಷನ್ಸ್ ಬರ್ಪಂಚಿನ ಒಂಜಿ ಸಿನಿಮಾ ಐತ ಒಟ್ಟಿಗೆ ಲೋ ಬಜೆಟ್ ಪ್ರೊಡಕ್ಷನ್ ಬರ್ಪಂಚಿನ ಒಂಜಿ ಸಂಸ್ಥೆಯನ್ನ ಕಟ್ಟಿದೇರಿ ಆ ಲೋ ಬಜೆಟ್ ಬಾರಿ ಹೈ ಕ್ವಾಲಿಟಿ ಒಂಜಿ ಟೀಸರ್ ನ ತುಯ ಇಂಥ ಕಾರ್ಯಕ್ರಮಕ್ಕೆ ಬಾರಿ ಒಂಜಿ ಪೊರ್ಲುದ ಟೀಸರ್ ಅವು ನನಾತ್ ರಂಗನ ಕಂತ ನಂಚಾದ ಈ ಸಿನಿಮಾದ ಬಗ್ಗೆ ನಟಿ ಮಧುರ ನಮ್ಮೊಟ್ಟಿಗೆ ಉಳ್ಳೇರು ಒಂಜಿ ರಡ್ಡು ಪಾತ್ರ ನಂತಿನ ಮಂತಂದಲ್ಲ ಸುರುಕಾದ ಪುತ್ತೂರದ ಶ್ರೀ ಮಾಲಿಂಗೇಶ್ವರ ದೇವರನ ಪಾದಗ ತರೆತ ಗಾವೊಂದು ಅಂಚನೆ ಗ್ರಾಮದ ದೇವರಿಗೆ ತರೆತ ಗಾವೊಂದು ನಿಕಲ್ನ ಮಾತೇರ್ನಲ್ಲ ಇಕಡೆ ಪಂಡಿಲಕನೆ ಪುತ್ತೂರತ್ತು ಪತ್ತೂರ್ದ ಜನತ ಲೆಕ್ಕ ತೋಜೊಂದಲ್ಲರು ಮಾತೇರ್ಲ ಆತ ಲಕ್ಷಡ್ ಸಂಖ್ಯೆ ಉಂಡು ಮುಲ್ಪ ಸೇರ್ದೇರು ಮಾತ ಮಲ್ಲ ಜಾತ್ರೆ ಲೆಕ್ಕ ಉಂಡು ಸುರುಕಾದ ಬೈದಿನ ಮಾತ ಬಿನ್ನೆರೆಗ್ಲ ಮಾರಿ ಮೀದ ಶುಭಾಶಯలను ಪನೊಂದು ನಮ್ಮ ತುಳು ಚಿತ್ರ ಅನಾರ್ಕಲಿದ ತಂಡ ಮುಲ್ಪ ಮಿತ್ತ ಚಾವಡಿಡು ಉಂತೊಂದ ನಮ್ಮ ಮಾತ ಮುಲ್ಪ ಬತ್ತು ಉಂತೊಂದಿನ ಕಾರಣ ಈತೆ ಏಪಲ ಮಾತೆರ್ಲ ಪನ್ಪೆರು ತುಳುಟು ಎಡ್ಡೆ ಸಿನಿಮಾ ಬರೋಡು ಪಂದ್ ತುಳುಟು ಏತ ಸಿನಿಮಾ ಬತ್ತಂಡಲ್ಲ ಒಂಜಿ ಪರಿಶ್ರಮ ಪಾಡ್ದು ಎಡ್ಡೆ ಸಿನಿಮಾ ಕೊರಂಡ ಎಂಕಲ್ನ ತುಳು ಕಲಾಭಿಮಾನಿಲು ನಮ್ಮ ನೇಪಗ್ಲ ಸೋಪಾವುಜೇರು ನಮ್ಮ ಕೈ ಬುಡ್ಪುಜೇರು ಪನ್ಪಿನ ನಂಬಿಕೆಡು ನಿಕಲ್ನೆದುರು ಒಂಜಿ ಬಾರಿ ಬಂಗಡ್ ಬಾರಿ ಶ್ರಮ ಪಾಡ್ದು ಈ ಅನಾರ್ಕಲಿ ಪನ್ಪಿನ ಸಿನಿಮಾ ತಯಾರು ಮಲ್ತದ ಕಂತ ದೀತ ಐಕಾತ್ರ ಅವೇನ ನಿಕಲ್ ಮಾತೆರ್ಲ ಕಲಾಭಿಮಾನಲು ಐಕ ಆಶೀರ್ವಾದ ಮಂತದ ಗೆಂದಾದ ಕೊರಡು ಪಂದ್ ಎಂಕಲ್ ಕೇನೊಂದುಲ್ಲ ಒಂದು ನಿಕಲ್ನ ಮಿತ್ತು ಪಾಡೊಂದುಲ್ಲ ಅಂಚನೆ ಜನವರಿ 26 ತುಳು ಸಿನಿಮಾ ರಿಲೀಸ್ ಆವೊಂದುಂಡು ಅನಾರ್ಕಲಿ ನಿಕಲ್ ಮಾತ ಥಿಯೇಟರ್ಗೆ ಬರ್ತದೆ ಆ ಸಿನಿಮಾನ್ ತೋಡು ಅಂಚನೆ ಈ ಸಿನಿಮಾದ ಕತೆ ಅಂಚನೆ ಡೈರೆಕ್ಷನ್ ಹರ್ಷಿತ್ ಸೋಮೇಶ್ವರರು ಮಲ್ದೇರು ಐತೊಟ್ಟಿಗೆ ನಿಖಲ್ನ ಊರ್ದನೆ ಪಂಡಿಲಕ ಮುಲ್ಪ ಪುತ್ತೂರ್ದ ಜನಕಲು ಸೇರ್ದಾರು ಎಂಕಲ್ನ ಇಡೀ ಟೀಮ್ ಆಲ್ಮೋಸ್ಟ್ ಅರ್ಧದಾತ ಟೀಮು ಪುತ್ತೂರ್ದಕಲೇ ಉಲ್ಲೇರು ಸುರುಕಾದ ಅರುಣ್ ಸರನ್ ಪತದ ಚರಣ್ ಅಂಚನೆ ಎಂಕಲ್ನ ಮೇನ್ ಡೈರೆಕ್ಷನ್ ಟೀಮ್ ಪವಿತ್ರ ಪ್ರಭುಲ ಉಲ್ಲೇರು ಅವರಿಗೆ ಜೋರದ ತಾಟಿ ಬರೋಡು ಅಂಚನೆ ಎಂಕಲ್ನ ಟೀಮ್ ಉಡಿನಿ ಎಂಕಲ್ನೊಟ್ಟಿಗೆ ರೋಹಿತ್ ಅಂಚನೆ ವಾತ್ಸಲ್ಯ ಉಲ್ಲೇರು ಮಾರ್ನಮೀಡು ಪಿಲಿಯೇತ್ ಮುಖ್ಯನ ಅಂಚನೆ ಅನಾರ್ಕಲಿಲ ಒಂಜಿ ಬಾರಿ ಮಲ್ಲ ಪುಗಾರ್ದ ಟೀಮ್ ಪಂಡ ವೇಷ ಅದು ಬರೋಂದಿತ್ತು ನೆಂಚೆ ಇತ್ತ ಡ್ರಮ್ ಸೆಟ್ ಪೂರ ಎಂಕಲ್ ಇಂತ ಯೂಸ್ ಮಾಡ್ತದಲ್ಲ ಅವು ಪೂರ ದುಂಬು ಅನಾರ್ಕಲಿ ವೇಷ ಅನ್ನಗ ಮಾತ್ರ ಸೇರೊಂದಿತ್ತು ನಂಚಾದ ಈ ಒಂಜಿ ಕಲಿತ ಪುದರ್ ಪತೊಂದು ನಮ್ಮ ಮಣ್ಣದನೆ ಒಂಜಿ ಚೂರು ಎಸೆನ್ಸ್ನು ಪತೊಂದು ಈ ಸಿನಿಮಾ ಮಂತದ ನಮ್ಮ ಮಾತ ಮಸ್ತ್ ಶ್ರಮ ಪಾಡ್ದು ಈ ಸಿನಿಮಾನು ಮಂತದ ನಿಖಲ್ ಮಾತೇನಲ್ಲ ಆಶೀರ್ವಾದ ದೊಟ್ಟುಗು ಈ ಸಿನಿಮಾನು ಗೆಂದಾದು ಕೊರ್ಲೆ ಪಂದ್ ಇಡೀ ತಂಡ ನಿಕ್ಲೇಡ ತರೆ ತಗ್ಗಾದಕ್ಕೇನೊಂದಿಲ್ಲ ಥ್ಯಾಂಕ್ ಯು ಈ ನಿಖಲ್ ಮಧುರ ಜೈತೆ ಅನುರಾಗ ಕೊರೊಂದಿಲ್ಲ ಥ್ಯಾಂಕ್ ಯು ಆರ್ಲ ಒಂಜಿ ನಿರೂಪಕಿ ಆಯ್ನ ಹತ್ರ ಧೈರ್ಯ ಮೈಕ್ ಅನ್ ಕೊರಿಯಾನಿ ಅನುರಾಗ್ ಪಲೆ ಪಿಕ್ಚರ್ದ ಪೂಜಾರಿಂಚಿನ ಬಣ್ಣಿ ಅನಾರ್ಕಲಿ ತಿರೋಡ್ ಒಂಜಿ ಕತೆ ಒಪ್ಪು ಅನಾರ್ಕಲಿಯಿಂದ ದಯಲೆಪ್ಪು ಅಂತ ಬಂದು ನಂಗೆ ನವೀನ್ ಶೆಟ್ಟ ತರಿಪ ಅತ್ತೆ ಅನಾರ್ಕಲಿಗ್ಲ ಪಿಲಿಕ್ಲ ಎಂಚಿನ ಸಂಬಂಧ ಅಂದ್ ಮೈಕನ ಡೈರೆಕ್ಟರ್ ಕೊರಡ ಅತ್ತತ್ ಬೆಚ್ಚ ಓಡಿಸಿ ಯಾನಕ್ಕೆಲ್ಲ ಪರವಾದಿ ಪಾತ್ರೆ ಒಂದುಲ್ಲೆ ಓಕೆ ಸರ್ ಓಕೆ ಕುಡ್ಲದ ಕಳ್ಳ ಏರಡಕ್ಕೆ ಇಂಡಲ ಮಂಗಳೂರು ಶಾರದೋತ್ಸವ ಅಂದ್ ಈ ಸಲ 101ನೇ ವರ್ಷದ ಶಾರದೋತ್ಸವ ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಠ ಅಲ್ಪರ್ದು ಶಾರದೋತ್ಸವದ ಮೆರವಣಿಗೆ ಅವು ಏಕಾದಶಿ ದಾನಿ ವಿಜಯದಶಮಿದ ಮನದಾನಿ ಅವು ಮಂಗಳೂರು ದಸರಾ ಕುದ್ರೋಳಿ ದಾಂಡ ಮಂಗಳೂರು ಶಾರದೋತ್ಸವ ವೆಂಕಟರಮಣ ದೇವಸ್ಥಾನದ ಆ ಮೆರವಣಿಗೆಡು ಶಾರದನ ಕೈತಡುಪುನ ಟ್ಯಾಬ್ಲೋಲು ಓಪಂಡ ಅವು ಪಿಲಿತ ಪೂರ ತಂಡಲ ಆಯಿ ಬೊಕ್ಕದ ಟ್ಯಾಬ್ಲೋ ಅವು ಅನಾರ್ಕಲಿದ ಪಿಲಿವೇಷ ಆಯಿ ಬೊಕ್ಕ ರಡ್ಡನೇ ಮರ್ಯಾದೆ ಉಪ್ಪುನಂಚಿನ ಕಲಾ ಪ್ರಕಾರ ಪಂಡ ಅವು ಅನಾರ್ಕಲಿ ಅಂಚಿನ ಅನಾರ್ಕಲಿದ ಪುದರ್ದ ಒಂಜಿ ಸಿನಿಮಾ ಐತ ಟೀಸರ್ ಬುಡುಗಡೆಗೆ ಬೈದೇರು ಎಡ್ಡೆವಾಡು ಅಂಚನೆ ಇಕಡೆ ಒಂಜಿ ಪಾತೆರ ಪಂಡ್ರೆ ಮರತಿತ್ತಂಡು ದಾದ ಪಂಡ ಈ ಚಿತ್ರದ ಮುಖ್ಯ ಭೂಮಿಕೆಡು ನಮ್ಮ ತುಳುನಾಡ್ದ
ಕುಸಾಲ್ ದರಸೇಂದ್ ಪನ್ಪನಮ ನವೀನ್ ಡಿ ಪಡೀಲುಲ್ಲೇರು ಅಂಚನೆ ಅರವಿಂದ್ ಬೋಳಾರುಲ್ಲೇರು ಅಂಚನೆ ಕಾಂತಾರ ಮೂವಿಡ್ ಫೇಮಸ್ ಆದ ಸೊಪ್ಪು ಕಂಡ್ರೆ ಕಾಡುಕು ಪೋತಿ ನಕಲೆ ಎಂಕಲ್ ನಡೆಲ್ಲ ಬೈದೇರು ಅಂಚಾದ ದೀಪಕ್ ರೈ ಪಾನಾಜೆ ಉಲ್ಲೇರು ರವಿ ರಮಾ ಕೊಂಜಾ ಉಲ್ಲೇರು ಎಂಕಲ್ ನೊಟ್ಟಿಗೆ ಮುಖ್ಯ ಭೂಮಿಕೆಡು ಅಂಚನೆ ಮೇನ್ ಲೀಡ್ ರೋಲ್ ನಾಯಕಿ ಆದ ಇತ್ತೆದ ಎಂಕಲ್ ಮಾತ ಹೀರೋಸ್ ಅಂತ ತೂತ ಆಂಡ ಒಂಜಿ ಪುರಾಲ್ದ ಎಕಡ್ದ ವಾದ್ಯ ಡೋಲ್ ದಕುಲ್ ಸಮೇತ ಅನಾರ್ಕಲಿ ಸಿರಿ ಮಾಡುಲ್ಲೇರ್ ಅಂಚಾದೆ ಅಕಲ್ನ ತೂಯರಗೋಸ್ಕರಲ ಅಂಚನೆ ಕುಡ್ಲದ ಮಲ್ಲ ಪುಗರ್ತದ ಕಲಾವಿದರನ್ನು ತೂಯರೆ ಅಂಚನೆ ಬೆಂದಿ ಬೆಂದಿನ ಮಾತ ಕಲಾವಿದರನ್ನು ತೂಯರೆ ನಮ್ಮ ಸಿನಿಮಾ ಮಂದಿರಗ ಪೋಯಿಂದು ಪನೊಂದು ಸತೀಶ್ ಕುಂಪಳ ಮಧ್ಯಾಹ್ನಕ್ಕೆ ಬೈದೇರು ಬತ್ತದು ಆರ್ನ ಊರ್ದ ಒಂಜಿ ಪಿಲಿ ಉಂಡು ಬಂದನ ಮಾಡ ಬಂದಿದ್ದೇರು ಆಯ್ನ ತೂಯರ ಬೋಡದು ಒಂಜಿ ಜವಣ್ಣರ್ನ ಬೆರಿ ಸಹಾಯ ಒಂಜಿ ಪವರ್ ಆದ ಒಂದಿನ ಸತೀಶ್ ಕುಂಪಲ ಕುಡೊಂಜಿ ವಿಶೇಷತೆ ಉಂಡು ಕುಂಪಲದ ಊರುಗು ಪೋಣುಂದಾಂಡ ಯಾನ್ಲ ಕುಂಪಲ ಒಂಚೂರು ಸಂಬಂಧ ಎತ್ತಿನಿ ಅಂಚಾದ ಕುಂಪಲಗ ಪೋಣುಂದಾಂಡ ಅಲ್ಪದ ಇಡೀ ಜವರೇರ್ನ ಸಮೂಹದ ದೊಂಡ ಅವು ಸತೀಶ್ ಕುಂಪಲ ಪಂಪಿನಂಚಿನ ಒಂಜಿ ಪುದರಡು ಧೈರ್ಯ ತುಂಬು ಪೋಂದುಂಡು ಅಂಚಾದ ಅರ್ನನೇ ಊರ್ದ ತಂಡ SKB ಕುಂಪಲ ವೇದಿಕೆ ಮಿತ್ತು ಬರ ತಯಾರಾದಲು ನಿಗೆಲ್ಲ ಮಾತನಲ್ಲ ಜೋರ್ದ ಕೈತಾಡಿಡು ಪಿತೃದ ಪಿಲಿಗೊಬ್ಬರ ವೇದಿಕೆಗೆ ಎದುಕೊಂಡ SKB ಕುಂಪಲ ಕುಲ್ಲು ನಂಚಿನ ಮಾತಿರ್ಲ ಕಟ್ಟಿನಂಚಿನ ಕೈನ ಬಿಚ್ಚಾದ ತಟ್ಟದು ನಮ್ಮ ಕುಂಪಳದ ಟೀಮನ್ನು ಈ ವೇದಿಕೆಗೆ ವೆಲ್ಕಮ್ ಮಾಡ್ಬಿಡಂಚಿನ ಟೈಮ್ ದಿಸ್ ಟೀಮ್ SKB ಟೈಗರ್ಸ್ ಕುಂಪಳ ಸೇರ್ನಂಚಿನ ಮಾತಿರ್ಲ ತಾಸದ ಬೆಟ್ಟದೊಟ್ಟಿಗೆ ನಮ್ಮ ಕೈ ಚಪ್ಪಾಳೆಗೊರಡು ವೆಲ್ಕಮ್ al ತನಕ ಪುತ್ತೂರದ ಪಿಲಿಗೊಬ್ಬಗ ಬರಂದಿ ಪರಂಚಿನ ಕುಡಂಚಿ ಟೀಮ್ SKB ಟೈಗರ್ಸ್ ಕುಂಪಳ. ಹಾಗೇನೆ ನಮ್ಮ ಕಾರ್ಯಕ್ರಮಕ್ಕೆ ಸುಳ್ಯ ತಾಲೂಕಿನ ಶಾಸಕಿ ಕುಮಾರಿ ಭಾಗೀರಥಿ ಮುರುಳ್ಳಿ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನ ಕೂಡ ಪುತ್ತೂರಿನ ಪಿಲಿಗೊಬ್ಬು 2023ಕ್ಕೆ ನಮ್ಮೆಲ್ಲರ ಪರವಾಗಿ ಆತ್ಮೀಯತೆಯ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ. ಕಲೆತು ವಿಧ ವಿಧವಾಗಿ ನಂಚಿನ ಒಂಚಿ ಬಗೆ ಬಗೆತ್ತ ನಾಟ್ಯದೊಟ್ಟಿಗೆ ತಯಾರಾದ ವೇದಿಕೆ ನಂಚಿಗೆ ಬರೋದು ಪರಂಚಿನ ಕುಂಪಲದ ಯೋಜ ಮಾಮಲ್ಲ ಟೀಮಿಗೆ ಸ್ವಾಗತ ಮಾಡೋದು ನನ್ನ ತುಂಬದ ಸಮಯ ಕುಂಪಲ ಟೀಮಿಗೆ ನಮ್ಮ ಮಾತಾಡೋದಿಲ್ಲ.
ಬಜರ್ಡ್ ಆಗಿದೆ. 20 ನಿಮಿಷಗಳನ್ನ ಕಂಪ್ಲೀಟ್ ಮಾಡಿದೆ SKB ಟೈಗರ್ಸ್ ಕುಂಪಳ. ಇದರಲ್ಲಿ ಇರುವ ನಿಮಿಷನ ಕಂಪ್ಲೀಟ್ ಮಾಡ್ತಂದು SKB ಟೈಗರ್ಸ್ ಕುಂಪಳ. ನಾನು 1 ನಿಮಿಷ 21 ನಿಮಿಷ ಆಪರೇಟರ್ ನಿಗಲೆಗೆ ಒಂಜಿ ವಿರಾಮದ ಟೈಮಿಂಗ್ಸ್ ಉಂಡು. ಅವಾಯಿನ ಕೂಡ್ಲೆ 21 ನಿಮಿಷ ಪ್ರಾರಂಭ ಆದಿಪ್ಪುನಗ ಪುತ್ತೂರ್ದ ಪಿಲಿ ಅಂಚನೆ ಕರಿಹುಲಿ ಪನಪಿನಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ರ ತಯಾರಾದಿಪ್ಪಡು 3 ನಿಮಿಷ ನಿಗಲು. ಸೊ ಸರಿಯಾದ ನನ್ನ 35 ಸೆಕೆಂಡ್ ಆತಂದಿದ್ದೇನೆ. 20.38 ಸರಿಯಾಗಿ 21 ನಿಮಿಷಕ್ಕೆ ಮತ್ತೆ ಪ್ರಾರಂಭವನ್ನ ಪಡೆದುಕೊಳ್ತಾ ಇದೆ. ತಯಾರಾಗಿರಬೇಕು. ಉಳಿದಿರುವ 15 ಸೆಕೆಂಡ್, ಲಾಸ್ಟ್ 10 ಸೆಕೆಂಡ್ ಬಾಕಿ ಉಂಟು. ತಯಾರಾದಿ ಪುಲೆ ಕುಂಪಳ ಒಂದು ಚಪ್ಪಾಳೆ ಬರೋಣ, ತಾಟಿ ಬರೋಣ, ಮಾತಿರಲ್ಲ ಎವ್ರಿವನ್. ದ ಲಾಸ್ಟ್ 7 2 1 ಲೆಟ್ಸ್ ಗೋ.
కొంచెం ಮಾತಿರ್ಲ ಜೋರಾಯಿನ ತಾಟಿದೊಟ್ಟಿಗೆ ನಮ್ಮ ಕುಂಪಲದ ಪಿಲಿಕ್ನಗಳಿಗೆ ಧನ್ಯವಾದ ಸಲ್ಲಿಕೆ ಮನ್ಪಡು. ಸೊ ಈತನ ನಮ್ಮೊಟ್ಟಿಗೆ ಪುನಂಚಿನ ಶಕ್ತಿ ಪವರ್ ತುಕ ಆಡಿಯನ್ಸ್ ಒಂಚೂರು ಚಪ್ಪಾಳೆ ಬರಡು. ನಿರಂತರವಾದ 24 ನಿಮಿಷ ನಮ್ಮೆದುರುಡು ಪಿಲಿನಲ್ಲಿಕ್ಕೆದೊಟ್ಟಿಗೆ ಭಾರಿ ಒಂಜಿ ಎಡ್ಡ ಪರ್ಫಾರ್ಮೆನ್ಸ್ ಕೊರನಂಚಿನ ಕುಂಪಲದ ಟೀಮ್ಗೆ ಚಪ್ಪಾಳೆ, ಎಲ್ಲ ಕೂಡ ಜೋರದ ಚಪ್ಪಾಳೆ ಕೊಡಬೇಕು. ಅದ್ಭುತವಾಗಿರುವಂತಹ ಪರ್ಫಾರ್ಮೆನ್ಸ್, ಇಲ್ಲಿ ಮಾತನಾಡುವ ಹಾಗೆ ಇಲ್ಲ. ಏನೇ ಇದ್ರೂ ಕೂಡ ನಮ್ಮ ತೀರ್ಪುಗಾರರ ಜೊತೆಗೆ ಭದ್ರವಾಗಿದೆ ಕಮೆಂಟ್ಸ್ಗಳು. ಅದಕ್ಕಿಂತ ಮುಂಚಿತವಾಗಿ ನಮ್ಮ ಚಪ್ಪಾಳೆ ಇಲ್ಲಿ ತಾಸೆ ಹಾಗೇನೆ ಬ್ಯಾಂಡ್ ನಲ್ಲಿ ಸಹಕಾರ ಕೊಟ್ಟಿರುವಂತಹ ತಂಡಕ್ಕೆ ಒಂದು ದೊಡ್ಡ ಚಪ್ಪಾಳೆ ಕೊಡಬೇಕು. ಮಾತಿರ್ಲ ಜೋರಲ್ಲಿ ಚಪ್ಪಾಳೆ. ಮಾಲಿಂಗೇಶ್ವರ ದೇವರ ಆಶೀರ್ವಾದ ಪ್ರತಿ ಊರಿನ ಮಿತ್ತಲೆ ಪಡು ಭಾರಿ ಮಲ್ಲ ಪೊಗರ್ತೆ ಪಡೆದು ನಾನೊಂದಿನ ವಿಶ್ವ ಗುರುತು ಸವನಂಚಿನ ಟೀಮ್ ನಿಗಣಾದ ಬರಡೆ ಬಂದು ನಟ್ಟೋನ್ವಾ ಅತ್ತೆ ಒಂಜಿ ಪಾತ್ರ ನೀರು ಒರ ಎನ್ನಲೆ ಏರೆ ಗಾಂಡಲ ಕಾಳಡಿತ್ತಿನ ಪಿಲಿಕ್ಲೆ ನಾವಡ ಅತ್ರ ನಿಜವಾಯಿನ ಪಿಲಿಕ್ಲೆ ನಲಿಪೇರಾವ ಅವು ತೀರುನು ಮೊಕ್ಲೆಡ್ದು ಮಾತ್ರ ಖಂಡಿತ ಮಾತ್ರ ನಲಿಪು ತಾಸದ ಪೆಟ್ಟು ಸುರುಕು ಬೂರೋಡ ಐದು ಬೊಕ್ಕ ಪಿಲಿ ಜಪ್ಪು ಅಚ್ಚಾದ ಮೊಕ್ಲೆಗೊರ ಜೋರ್ದ ತಾಟಿ ನಮ್ಮ ತುಳುನಾಡದ ಪುಗಾರ್ಥದ ಕಲಾವಿದರು, ನಮ್ಮ ತುಳುನಾಡದ ಒಂಜಿ ಸಂಗೀತದ ಆದೊಂಡ ಅವು ಏತ್ ಸುಶ್ರಾವ್ಯವಾದುಂಡು ಏತ್ ಕೆಬಿಕೆ ಇಂಪು ಒಂದು ಬಣ್ಣದ ನಿಕುಲ್ ತೋಜುಪಾದ ಕೊರಪಾನು. ಸೊ ಅಂಚಾದ ಮೊಕ್ಲೆಗೆ ಸ್ವಲ್ಪ ಸಂದಾಯ್ತ ಮಲ್ತೊಂದು ವೇದಿಕೆಡ್ ಓಲ್ಲಾಗಿಲ ಮೋನೆ ತೋಜಾವನಂಚಿನ ವ್ಯಕ್ತಿತ್ವತ್ ಆಂಡ ವೇದಿಕೆಡಿ ಪುನಂಚಿನ ಪಿಲಿಕ್ಲೆನ ಒಂಜಿ ನಲಿಪಾವನಂಚಿನ ಮಲ್ಲ ಶಕ್ತಿ ಪುನ ಪಂಡ ಈ ತಾಸೆ ತಗಲೆಗೆ ನಿಗ್ಲೆ ಒಂಜಿ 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 ಸೌಂಡ್ ಬರಡು ತುಕ ಒಂಜಿ ತುಕ. ಓಕೆ 2 3 3 2 1 ಸ್ಟಾರ್ಟ್. ಒಂದು ಚಪ್ಪಾಳೆ ಶುಭ ಮಾತನ ಒಂದು ತಾಸೆಗೆ ಪುನಂಚಿನ ಶಕ್ತಿ ತಾಸದ ಪೆಟ್ಟು ಕೇಣಿ ಪೆಟ್ಟಿಗೆ ಪಿಲಿನಲ್ಲಿ ಪರ ಗೊತ್ತಿಚ್ಚಿಂದಾಡಲು ನಮ್ಮ ಮಂಡೆ ಗದ್ದಾವು ಅವು ಆ ತಾಸೆ ಗುಪ್ಪುನಂಚಿನ ಆ ವಾದ್ಯಗ ಆ ಡೋಲುಗು ಆ ಟ್ರಂಪೆಟ್ ಗುಪ್ಪುನಂಚಿನ ಶಕ್ತಿ ಇತ್ತೆ ನಮ್ಮ ತೀರ್ಪುಗಾರನ ನಿಜವಾದ ಇನಿತ ಇಡೀ ಕೂಟಗು ಅಕಲು ಮುಖ್ಯ ಅಂಚಾದೆ ನಮ್ಮ ತಾರ್ನಾಥ್ ಶೆಟ್ಟಿ ಬೋಳಾರ್ ನಡೆ ಪೋಂದುಲ್ಲ ಸರ್ ಮೊಕಲ ಪ್ರದರ್ಶನದ ಬಗ್ಗೆ ಒಂಜಿ ಎರಡು ಪಾತ್ರ ಯಜಮಾನರು ವೇದಿಕೆಗೆ ಬರಲು ಕುಂಪಲದ SKB ಟೈಗರ್ಸ್ ಎದುರುಡು ಸತೀಶ್ ಕುಂಪಲಲ್ಲಿ ಉಳ್ಳೇರು ಅಲ್ಪ ಒಂಜಿ ಭಗವತ್ ಧ್ವಜ ರಾವುಡು ದಾಂಡ ಐಟ್ ಆರ್ಲ ಒಂಜಿ ಮುಖ್ಯ ಕಾರಣ ಆ ಒಂಜಿ ಕುಂಪಲ ಪಂಪಿನಂಚಿನ ಊರುಡು ಅಕಲು ಕೂಟದ ಗುರುಕಾರರು ಆಂಡ ಊರ್ದ ಗುರುಕಾರರ್ಲ ಒಟ್ಟು ಪೊಡು ಅಕಲ್ಲ ಒಂಜಿ ಭಿನ್ನ ಅಂಚಾದ ಸಚ್ಚಣ್ಣೆ ಇತ್ತೆ ನಮ್ಮ ಅತಿಥಿ ಆದಿತ್ಯನಾರು ಅರ್ನ ಊರ್ದ ತಂಡದೊಟ್ಟಿಗೆ ಒಟ್ಟು ಬತ್ತು ಉಂತೋಡೊಂದು ಬಂದು ಆ ಜವನರಿಗೆ ಏನಂದಲೇರು ಎಕಡೆ ಒಂಜಿ ಪಾತ್ರ ಪಂಡೆ ಕುಂಪಲ ಪಂಪಿನಂಚಿನ ಊರು ಬಾರಿ ಎಲ್ಲಿಯ ಊರು ಅದಪ್ಪು ಆಂಡ ಐತುರ ಉಪ್ಪುನಾತ್ ಇಲ್ಲು ವೇತೆ ವಾ ಊರುನ್ನ ತಿಕ್ಕಂದು ಒಂಜಿ ಒಟಾರದ ರೀತಿಯ ಮಾತೆರ್ಲ ಒಟ್ಟು ಗುಪ್ಪುನಂಚಿನ ಊರು ಐತ ಒಟ್ಟಿಗೆ ಜವನೇರ್ನ ಶಕ್ತಿ ಬಾರಿ ಗಟ್ಟಿಡುಪ್ಪುನಂಚಿನ ಊರು ಯಾನ್ ಪಂಡೆ ನಾಯಕರು ಈತ ಗಟ್ಟಿಡುಪ್ಪುನಾಗ ಆ ಜವನೇರ ಧೈರ್ಯ ದುಂಪೋಲಿಂದು ಈ ಮೋಕೆ ನಮ್ಮ ತೂವೊಂದುಲ್ಲ ಅರೇನು ವೇದಿಕೆಯಲ್ಲಿ ಎತ್ತರು ಅಂಚಾದ ನಮ್ಮ ತೀರ್ಪುಗಾರ ನಡೆ ಪೋಂದುಲ್ಲ. ಲಾಸ್ಟ್ ಒಂದು ಬಂದಾಗ ಎಕಡೆ ಪನ್ಲೆಕನೆ ಊರಿಯಾಡ್ತಿ ಊರಿ ಅಸಲ್ ಪನ್ನಲ್ ದಾಯ ಬಂಡ ನನ್ನ ಕಡೆಗೆ ರಡ್ಡು ಟೀಮ್ ಒಪ್ಪುನಿ ಈ ಟೀಮ್ ನಗಲ ಒಂಜಿ ಉಂಚಿದ ತಂಡ ಬರ್ಪುನ ಸುರುತ ಜೆಂಡೆ ಮೆರವಣಿಗೆ ಬಂದಾಗನೇ ಆ ಅಟ್ಟೆಡೆ ಮಿತ್ತು ಒಂಜಿ ಪಿಲಿ ಗೊಬ್ಬೊಂದು ಬತ್ತದು ಅವ್ನು ಎಂಟ್ರಿಲಿ ಎದ್ದೆ ಆತನ ಅವು ಲೆಕ್ಕ ಸುರುಕ್ ಎಂಟ್ರಿ ಕೊಡ್ತೀನಿಲ್ಲ ಆ ಕಿನ್ನಿ ಪಿಲಿಲ್ಲ ಅಪ್ಪೆ ಪಿಲಿಲ್ಲ ಭಾರಿ ಶೋಕ ಆತನ ಫಸ್ಟ್ ಎಂಟ್ರಿ ಧರಣಿ ಮಂಡ ರೋಡ್ ಲಂಚನೆ ಆ ಕಿನ್ನಿ ಪಿಲಿ ಅದೊಟ್ಟಿಗೆ ಅಪ್ಪೆ ಪಿಲಿ ಅಮ್ಮೆ ಪಿಲಿ ಮಾತೆಟ್ಲ ನಿಕ್ಕು ತೂದುಪ್ಪಾರು ಅಪ್ಪೆ ಪಿಲಿ ತೊಟ್ಟಿಗೆ ಕಿನ್ನಿ ಪಿಲಿ ಒಬ್ಬೊಂದಿತ್ತು ನೇಟೊಂಜಿ ಸುಪ್ಪಾರು ಅಪ್ಪೆ ಪಿಲಿ ಆ ಕಿನ್ನಿ ಪಿಲಿನ ಅಮ್ಮೆ ಪಿಲಿಗೆ ಬುರ್ದು ಕೊಡ್ತಾನೆ ಅಮ್ಮೆ ಪಿಲಿ ಪುಗೇಳ್ದುಕೊಳ್ಳೋದು ಆ ವಾಲ್ ಎನ್ನಲಿಪೋದು ಒಂಜಿ ವಿಶೇಷವಾದಿತ್ತು ಕೂಡ ಐತೊಟ್ಟಿಗೆ ಅಪ್ಪೆ ಪಿಲಿ ಅಮ್ಮೆ ಪಿಲಿ ಕಿನ್ನಿ ಪಿಲಿ ಮೂಜಿ ಗೊಬ್ಬೊಂದು ಉಪ್ಪುನಾಗ ಅವೊಂಜಿ ಬಾಕಿದ ಪದ್ರಾಡು ಪಿಲಿ ಒರೋಣಿ ಒಂಜಿ ಬತ್ತದ ಒಟ್ಟಿಗೆ ಒಂಜಿ ಎಂಟ್ರಿ ಕೊಡ್ತೇರು ಅವು ಸೂಪರ್ ಆತನು ಆ ಒಂಜಿ ನನ್ನ ಕಪ್ಪು ಪಿಲಿತ ನಲಿಕೆದ ಬಗ್ಗೆ ದಾಲ ಪಾತೆರೆಜ್ಜಿ ಅವತ್ತನೇ ಕೂಡ ಖಾಲಿ ಧರಣಿ ಮಂಡಲ ನಾಡು ಅಪ್ಪೆ ಪಿಲಿಲ ಅಮ್ಮೆ ಪಿಲಿಲ ಖಾಲಿ ರಡ್ಡೆ ಪಿಲಿ ನಲ್ತಿದ್ದೀರು ಅವಲೊಂಜಿ ಬಾರೊಂಜಿ ಪೊರ್ಲದ ಒಂಜಿ ಬೊಕ ಇತ್ನೆ ಡೆಕಡ್ ಬಂಡ್ಯಾನು ಕಾಯಿನ್ ದೆಪ್ಪುನ ಇಂಥ ಒಂಜಿ ಕಾಯಿನ್ ದೆತ್ತಿನ ಪಿಲಿತಲ ಸೂಪರ್ ಆತಂದು ಅದಕ್ಕೆ ಏರೋ ಕಾಯಿನ್ ದೆತ್ತಿನ ಎಡ್ಡೆ ಆತನ ಕಾಯಿನ್ ದೆತ್ತಿನಲ್ಲ ಅಕಡೆ ಬಂಡ್ಲಕನೆ
ತಾಸೆ ವಾದ್ಯ ಡೋಲ್ದ ಬಗ್ಗೆ ಪಾತೆರೆ ನೆಜ್ಜಿ ಆಕಲು ಲಾಸ್ಟ್ ಒಂಜಿ 3 ನಿಮಿಷದ ಆ ಒಂಜಿ ಪದ್ಯಗೂ ಆ ಒಂಜಿ ಕಪ್ಪು ಬಿಲಿಗೆ ಒಂಜಿ ಪದ್ಯ ಪಾಡ್ಯಾರ ವಾದ್ಯ ಪಾಡ್ಯಾರ ಸೂಪರ್ ಆತ ನಾಯ್ಕ ಆ ಕಪ್ಪು ಬಿಲಿ ನಲ್ತಿನಲ್ಲ ಒಂಜಿ ಎಡ್ಡೆ ಆತದು ಕಡೆಕಾದು ನಿಖಿಲ್ನ ಪೂರ ಒಂಜಿ ನಲಿಕೆನು ನಿಖಿಲು ಇನ್ನು ಎಂಚ ತೋಜದಾರ ಬಂದಾಗ ಮೆಕ್ಕಲು ಎಂಚ ವೇದಿಕೆ ಮಂತಿದ್ದರು ವೇದಿಕೆದ ಈ ಸುತ್ತ ಯಾಕಂದ್ರೆ ನವನಿತನ್ನೇ ಪಲ್ನಗೆ ಎನ್ಮ ದಿಕ್ಕಿಡ್ಲ ಮಾತಿರ್ಲ ತೂಪು ಲೆಕ್ಕ ನಿಖಲು ಇಡೀ ಸುತ್ತ ಅದು ನಲಿತಿದ್ದಾರೆ ಅಂಚಾದ ಪುನಗ ನಿಖಿಲ್ನ ಈ ಒಂಜಿ ನಲಿಕೆ ಪೂರಾ ನಮ್ಮ ಪ್ರೇಕ್ಷಕರಿಗೆ ಬೈ ನೈಕಾದ ಮಾತ ಪ್ರೇಕ್ಷಕರ ಮೆಕ್ಕಲ ಜೋರ್ದ ತಾಟಿ ಕೊರ್ಲೆ ನಿಖಿಲ ಈತೊಂದು ಮನೋರಂಜನೆ ಕೊಡ್ತೀನ ಈ ಕುಂಪಲ ತಂಡಗೂ ಮಾತಿರ್ನ ಪರಾದ ಒಂಜಿ ಜೋರ್ದ ತಾಟಿ ಸೊಲ್ಮೇಲು ಲಯಂತ ಅರ್ನಾಥ್ ಶೆಟ್ಟಿ ಬೌಲರ್ ಮೇರೆಗೆ ಅಂಚನೆ ಕದ್ರಿ ನವನೀತ್ ಶೆಟ್ಟನ ಮುಟ್ಟಿಗೊಲ್ಲರು ಈ ಒಂಜಿ ಕುಂಪಲದ ತಂಡದ ಬಗ್ಗೆ ಇರ್ನ ಅಭಿಪ್ರಾಯ. SKB ಟೈಗರ್ಸ್ ಕುಂಪಲ SKB ಬಂಡದಣ್ಣ ಸ್ವಾಮಿ ಕೊರಗಜ್ಜ ಪಂಪಿನಂಚಿನ ಒಂಜಿ ಪುದರ್ಂದಿ ಒಂದು ಬೈದಿನಂಚಿನ ತಂಡ ಒಂದು ಇಡೀ ತುಳುನಾಡು ನಮ್ಮನಂಚಿನ ಒಂಜಿ ಬಾರಿ ಮೋಕೆದ ಶಕ್ತಿ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಭಕ್ತ ವೃಂದ ಕುಂಪಲ ಬಂಡಿ ಸಾತಿಗೆ ನನೊಂಜಿ ಪುದರ್ ಬರ್ತೀನಿ ಶ್ರೀಕೃಷ್ಣ ಅವಲ SK ಕುಂಪಲದ ಶ್ರೀಕೃಷ್ಣ ಕುಂಪಲ ಅಂದ ಪಂಡಿ ಸಾತಿಗೆ ನೆನಪು ಬರ್ಪನ ಪುದರ್ ಸತೀಶ್ ಕುಂಪಲ ಐತ ಒಟ್ಟಿಗೆ ಕುಂಪಲದ ಕೃಷ್ಣ ಮಂದಿರ ನಡೆತಿತ್ತಿನ ಭಜನಾ ಸ್ಪರ್ಧೆ ಅವನಿ ಮಲ್ಲ ಸಾಂಸ್ಕೃತಿಕ ಕೇಂದ್ರ ಈ ಸಲ ಪಿಲಿವೇಷ ಕುಂಪಲದ ಜತ್ತೊಂದುಂಡು ಪನ್ಪಿನವೇ ಆ ಊರುಗೊಂಜಿ ಪೆರ್ಮೆ ಅಂಚಾದೆ ಕುಂಪಲದ ಕೆಲೆಗೆ ದುಂಬತ್ತ ಒಂಜಿ ಅಭಿನಂದನೆದ ಪಾತ್ರ ಪನೊಂದು ಅಟ್ಟೆಡು ಬತ್ತಿನ ಪಿಲಿಕುಲು ಲಟ್ಟೆಡು ಐತ ಒಟ್ಟಿಗೆ ಅಟ್ಟೆ ಎತ್ತು ನಾನು ತೋಜಾಲೆವರ ಜಂಡೆ ಮೆರವಣಿಗೆಡು ಐತ ಸ್ವರೂಪನೆ ಒಂಜಿ ಪಿಲಿತ ರೂಪಡೆ ತೋಜುಂಟು ತುಲೆವರ ತೋಜಾಲೆವೇನೆ ಅವಳ ಎದುರ್ದ ಪರ ಮಿತ್ತು ಅವು ಲಟ್ಟೆ ಬೊಕ್ಕೊಂಜಿ ಅಟ್ಟೆ ಅವಂತ ತೆರ್ಪಲೆ ತುಲೆ ಅವು ದೂರ ತೂನಾಗ ಅವರ ಸಭೆಗೆ ಆಮೆಗೆ ತೆರ್ಪಲೆ ಇವರ ಒಂಜಿ ಪಿಲಿಟ ಕೊರ್ಲೆವು ವೇದಿಕೆದ ಪಿಲಿಟ ಕೊರ್ಲೆ ಪಿಲಿ ಅವತ್ತೊಂದು ಅವಲೊಪ್ಪಾಡು ಅವಿನ ಎದುರು ಪತೊಲ್ಲೆ ಇಂದೆ ಒಂದು ಲಟ್ಟೆ ಬೊಕ್ಕ ಎದುರುಡು ಅಟ್ಟೆ ಆ ಲಟ್ಟೆಡು ಉಂತುದು ಜಂಡೆ ಬೀಜುನ ಒಂದು ತಾಲೀಮು ಬೊಕ್ಕ ಪಿಲಿಕಿತ್ತಿನಂಚಿನ ಒಂಜಿ ಸಂಬಂಧನ ತೋಜಾವುನ ಮಲ್ಲ ಒಂಜಿ ಚಾತುರ್ಪದ ಪ್ರದರ್ಶನ ಈ ಪಿಲಿವೇಷ ಪನ್ಪಿನವು ಒಂಜಿ ಟೈಮುಡು ನನ್ನ ಪಿಲಿವೇಷದಕ್ಕಲು ಬರ್ಪೇರಿಂದಾನಾಗ ಇಲ್ಲಡ ಬಾಕಿಲ್ ಪಾಡು ನಿತ್ತೇರು ಮಾತೇರಲ್ಲ ದೂರಡು ತಾಸದ ಪೆಟ್ಟು ಕೇನ್ನಾಗನೆ ಆ ಪಿಲಿವೇಷದಕ್ಕಲು ಬನ್ನಾಗ ಜೋಕುಲು ಪನ್ರೆಂಡು ಇಲ್ಲದ ಉಲಾಯಿ ಪೊಪ್ಪ ಇಜ್ಜೇರಿಂದು ಬಂತೇರು ಎಂದು ಪಂಡ ಪಿಲಿ ತಕಲೆಗೆ ಮಸ್ತಿ ಅಮೌಂಟ್ ಕೊರೋಡಾಪುಂಡು ಅಂಚಾದ ಇಜ್ಜಿ ಬಂಡ ಆಂಡ ಇತ್ತೆ ಅಂಚತ್ತು ಪಿಲಿ ತಂಡಲಿನ ರಾರ್ಯಾದಿಡು ಲೆತ್ತದು ತುಲೆ ಈತ್ 1000 ಜನ ಅತ್ತಿತ್ತೆ 1,00,000 ಜನ ತೂಪಿನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತೆ ಪಿಲಿವೇಷದ ಪಂತ ನಡಪುಂಡು ಅಪಗ ದುಂಬುದ ಪಿಲಿಕುಲು ಎಂಚ ಇತ್ತಂಡು ಮೆರವಣಿಗೆ ಎಂಚ ಪೋಂದಿತ್ತಂಡು ವ್ಯಾಯಾಮ ಶಾಲೆದ ತಾಲೀಮು ಪಿಲಿವೇಷಡ್ ಎಂಚ ಇತ್ತಂಡು ಈ ತಂಡಡು ನಂಗೆ ತೋಜೊಂದಿತ್ತಂಡು ಐಟೆ ಆ ಮಿತ್ತಡು ಲಟ್ಟೆಡು ಉಂತುದು ಒಂಜಿ ಜಂಡೆ ಬೀಜಿನ ಒಂಜಿ ಪ್ರದರ್ಶನವನ್ನು ಪೊಲಿಯಣ್ಣ ಜಂಡೆ ಬೀಜುನೆತ್ತ ಒಂಜಿ ಬಿರ್ಸಾದಿಗೆ ಒಂದು ನಿಕುಲು ಮಾತೆರ್ಲ ತೂವೋಡು ಜಂಡೆ ಬತ್ತೊಂದು ಎಕಡೆ ಬತ್ತೊಂದಿನ ಜಂಡೆ ಬೇತೆ ಅವು ಬಲ್ಲದ ರೋಪ್ ಜಂಡೆ ಅವಳ ಒಪ್ಪಾಡು ಬೊಕ್ಕ ಒರಿಜಿನಲ್ ಜಂಡೆ ಎತ್ತನ ಕೊರ್ಲೆ ಸರ್ ಈರ್ ಪಂಡರ್ ದುಂಬೊಂಜಿ ಕಾಲ ಇತ್ತನು ಪಿಲಿಕುಲು ಬಂದಾಗ ಇಲ್ಲದ ಬಾಕಿಲ್ ಪಾಡೋದಿತ್ತೆರೆಂದು ಇನ್ನಿಲ್ಲ ಅವೇ ಕಾಲ ಪಿಲಿಕುಲು ಬಂದಾಗ ಇಲ್ಲಗ ಬಾಕಿಲ್ ಪಾಡ್ದಾರ ಅಡ ಇಲ್ಲದ ಕುಲು ಮಾತ ಮೂಲ ಬತ್ತುಕುಲು ಮಾತೆರ್ಲ ಇಡೇವೈದೆ ಆ ಇತ್ತೆ ಅವಳು ಉಪ್ಪುನಂಚಿನ ಒಂಜಿ ಮಲ್ಲ ಪಿಲಿ ಅವು ರಾಜಣ್ಣೆ ಎಂದು ಬಂದದ್ದು ಬಾರಿ ವರ್ಷದಿಂಚಿ ಮಂದಿನ ಮಲ್ಲ ಪಿಲಿ ಅವು ಅನುರಾಗ್ ಬೊಕ್ಕ ವಿಖ್ಯಾತ್ ಒಳ್ಳೆ ವಿಖ್ಯಾತ ನಿಖಿಲ ಗಿರುವೇರೆಗೆ ಒಂಜಿ ನಿಮಿಷ ಒಂಜಿ ಸೂಚನೆ ಓಕೆ ಏರಡಲ ತಾಟಿ ಬೊಟ್ಟರೆ ನಿಖುಲು ಪನ್ನೇರೆ ಬಲ್ಲಿ ಓಕೆ ಶೂರ್ ಆಡತ್ತೆ ಖಂಡಿತ ತಾಟಿ ಬೊಟ್ಟರೆ ಪನ್ನೇರೆ ಇಚ್ಚಿ ನಿಖುಲ್ಲ ಬನ್ರೆಜ್ಜಿ ಆನ್ಲ ಬನ್ರೆಜ್ಜಿ ಓಕೆ ತಾಸೆ ಬೊಟ್ಟಲೆ
ತಾಸೆ ಬಟ್ಟುಲೆ ಓಕೆ ಆ ಒಂಜಿ ರೌಂಡ್ ವೇದಿಕೆಗೆ ಬರೋದು ವೇದಿಕೆಗೆ ಅನುರಾಗ್ಲ ಪಂಡಿಜೇರಿ ವಿಖ್ಯಾತ್ಲ ಪಂಡಿಜೇರಿ ಯಾಲ್ನ ಪಂಡಿಜಿ ಪ್ರೇಕ್ಷಕರು ತಾಟಿ ಪೊಟ್ಟಿಯರು ನೆಕ್ ಜಂಡೆ ಬೀಜುನು ಅನ್ಪಿನಿ ಏತ್ ಪುರ್ಲುಡು ಜಂಡೆ ಬೀಜೊಂದು ಆ ಪಿಲಿಕುಲು ಬತ್ತ ಆ ಪಿಲಿತ ಎಂಟ್ರಿ ಮಾತಿರೆಗ್ಲ ಖುಷಿ ಆಂಡ್ ನೆಟ್ ಅಪ್ಪೆ ಪಿಲಿಲ ಇತ್ತಿನ ಅಮ್ಮೆರ್ಲ ಪಿಲಿಲ ಇತ್ತಿನ ಪಂಡದು ತಾರ್ನಾ ಶೆಟ್ಲ ಪಂಡಿರೆ ಕಾಡು ಆ ಅಮ್ಮೆ ಪಿಲಿ ಆ ಬೊಕ್ಕೊಂಜಿ ಈ 15 ಪಿಲಿತ ಬಾಯಿಡ್ಲ ಲಿಂಬೆ ಪುಳಿಯುತ್ತುಂಡು ಪ್ರೇಕ್ಷಕರು ಅಬ್ಸರ್ವ್ ಮಲ್ತು ಪರ್ಯ 15 ಪಿಲಿತ ಬಾಯಿಡ್ಲ ಲಿಂಬೆ ಪುಳಿಯುತ್ತುಂಡು ನೆಟ್ ಒಂಜಿ ಪಿಲಿ ಮಾತ್ರ ಚಿಟ್ಟೆ ಪಿಲಿ ಅವು ಕಿನ್ನಿ ಪಿಲಿ ಮಾತ ಪಿಲಿತ ದಂಗಡು ಲಿಂಬೆ ಪುಳಿ ಬೊಕ್ಕ ನವಿಲು ಗರಿ ಉಂಡು ಸಾಂಪ್ರದಾಯಿಕವಾದ ಓ ಪೂರ ವಿಚಾರಲು ಬೋಡ ಅವು ಪೂರ ಈ ಪಿಲಿಕ್ಲೆಡ ಇತ್ತಂಡು ಆಜರೆ ನಿಮಿಷದ ಧರಣಿ ಮಂಡಲ ಪುಣ್ಯಕೋಟಿ ಪದ ಬಾರಿ ಪೊರ್ಲುಡು ಹಿಮ್ಮೇಳದಕ್ಕಲು ಬಾರಿ ಪೊರ್ಲುಡು ಉಡ್ತಾರೆ ಮಕ್ಕಳು ಪ್ರವೇಶ ಮಲ್ತಿನ ದೇವರಿಗೆ ಮೋನೆ ಪಾಡ್ದೆ ಎಂಟ್ರಿ ಆನಗನೆ ಎನ್ಮ ದಿಕ್ಕಿನ ಕವರ್ ಮಲ್ದಿರಕಲು ಪ್ರತಿ ಒಂಜಿ ಪಿಲಿ ವೇಷಧಾರಿನ ಸೇರ್ದಿನಂಚಿನ ಈತಿ ಸಾರ ಜನ ತೂಪಿ ಲೆಕ್ಕ ಮಲ್ತೇರು ನಮ್ಮ ತುಳುವೇರು ಮಾತೃ ಸಮಾಜ ಮಾತೃ ಮೂಲ ಸಮಾಜದ ಕುಲು ಅಪ್ಪೆ ಮೂಲದ ಕುಲು ನಮ್ಮ ತುಳುವೇರು ಅಮ್ಮೆರಿಗೆ ಜವಾಬ್ದಾರಿ ಉಂಡು ಈ ಪಿಲಿತ ವಿಷಯಡ್ಲಂಚೆನೆ ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿತ ಒಟ್ಟಿಗೆ ಬತ್ತಂಡೆ ಅಮ್ಮೆ ಪಿಲಿ ಜಂಡೆ ಬೀಜ ಒಂದುಂಡು ಗವುಜಿಡು ಆಂಡ ಅಮ್ಮೇರು ಬತ್ತಿ ಬೊಕ್ಕ ಅಪ್ಪೆ ಕಿನ್ನಿನ ಅಮ್ಮೇರ್ನ ಪುಗೇಲಿಗೆ ಪಾಡ್ದು ಅಪ್ಪೆ ಅಮ್ಮೆ ಪಿಲಿ ಒಟ್ಟಿಗೆ ಉಪ್ಪುನಾಗ ಒಂಜಿ ಬೆರಕೆ ಎತ್ತಂಡು ಕಪ್ಪು ಪಿಲಿ ಆ ಕಪ್ಪು ಪಿಲಿನ ಈ ಸಂಸಾರದ ಒಟ್ಟಿಗೆ ಕುಲು ಸೇರ ಉಂಡೆ ಆ ಒಂಜಿ ಸಾಮರಸ್ಯದ ಒಂಜಿ ಪಿಲಿತ ಪುಂಡು ಕುಂಪಲದ ಆ ಪಿಲಿಟ್ ತೋಜುಂಡು ಮಾತೆರ್ಲ ಮಸ್ತ್ ಪೊರ್ತುಡು ದಿಂಚಿ ಕಾತು ಕುದ್ದು ನಂಚಿನ ಪೊರ್ತು ಕುಡೊಂಜಿ ಕನ್ನಡ ಚಿತ್ರರಂಗದ ಮಲ್ಲ ಪಿಲಿ ಆರು ಪಿಲಿ ನಲಿತರಿಂದಾಂಡ ಇಡೀ ನಮ್ಮ ರಾಜ್ಯ ಮಾತ್ರ ರಾಷ್ಟ್ರನೇ ಕೈದೆರ್ತು ತಾಟಿ ಕೊಟ್ಟು ನಂಚಿನ ರಾಜ್ ಬಿ ಶೆಟ್ಟಿ ನಮ್ಮೊಟ್ಟಿಗೆ ಮಾತೆಲ್ಲ ಲಕದುದು ತಾಟಿನ ಬೊಟ್ಟಡು ಅದಕ್ಕೆ ನಮ್ಮ ಮಾತೆನ್ನಲ ಗೌರವ ಅರ್ಪಿಸಾವಡು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಅವೇ ರೀತಿಯ ಪುತ್ತೂರ್ದ ಪಿಲಿಗೊಪ್ಪುದ ಮಾಲಿಂಗೇಶ್ವರ ಕ್ಷೇತ್ರದ ಈ ಪೊರ್ಲ ಖಂಡಗಾರನ ಮೋಕೆಡೆ ಸಹಜ್ ರೈ ಅಂಚನೆ ಇಡೀ ತಂಡ ಎದುಕೊಂಡುಂಡು ಅಪೇರಿತಡೆ ಕನ್ನಡ ಸಿನಿಮಾ ನಿರ್ಮಾಪಕರು ಕನ್ನಡ ಕಲಾ ಪೋಷಕರು ರವಿ ರೈ ಕಳಸ ನಮ್ಮೊಟ್ಟಿಗುಳ್ಳರು ರವಿಯಣ್ಣಲ್ಲ ಮೋಕೆಡೆ ಎದುಕೊಂಡುಲ್ಲ ಸುಮಾರು ಸಿನಿಮಾಲೇನೆ ಕನ್ನಡ ಸಿನಿಮಾ ರಂಗಕ್ಕೆ ನಿರ್ಮಾಣ ಮನ್ಪರೆ ಸಹಾಯ ಮಂತ್ರಿ ಅಂಚಿನ ರವಿ ರೈ ಕಳಸಾಗ್ಲ ಅಂಚನೆ ನಮ್ಮ ಮಾತನ್ನೆಲ್ಲ ಮೋಕೆದ ಟೋಬಿ ಇಂದು ಪಡ ತಪ್ಪ ಒಂದು ರಾಜ್ ಬಿ ಶೆಟ್ಟಗಳ ಜೋರ್ದ ದಾಟಿ ಕನ್ನಡ
ಕನ್ನಡದ ಒಂದು ಆಡಿಯನ್ಸ್ಗಳಿಗೆ, ದೇಶ ವಿದೇಶದಲ್ಲಿ ಕುಳಿತಿರತಕ್ಕಂತಹ ಎಲ್ಲ ವ್ಯಕ್ತಿಗಳಿಗೆ ಈ ಕರಾವಳಿಯ ತುಳುನಾಡಿನ ಪಿಲಿಯ ಸೊಬಗನ್ನ ತನ್ನ ಚಿತ್ರದ ಮೂಲಕ ತೋರಿಸುವಲ್ಲಿ ಪ್ರಮುಖವಾಗಿರುವಂತಹ ಪಾತ್ರವನ್ನ ವಹಿಸಿಕೊಂಡಿರತಕ್ಕಂತಹ ನಮ್ಮ ತುಳುನಾಡಿನ ಆ ಒಂದು ಬ್ರದರ್ಸ್ಗಳು ರಾಜ್ಬಿ ಶೆಟ್ಟಿ, ರಿಷಬ್ ಶೆಟ್ಟಿ, ರಕ್ಷಿತ್ ಶೆಟ್ಟಿ, ಇವರಿಂದಾಗಿ ತುಳುನಾಡಿನ ಕಲೆ ಇವತ್ತು ದೇಶ ವಿದೇಶಗಳಲ್ಲಿ ರಾರಾಜಿಸ್ತಾ ಇದೆ. ಅಂತಹ ನಮ್ಮೆಲ್ಲರ ನೆಚ್ಚಿನ ಬಹಳ ಡೌನ್ ಟು ಅರ್ತ್ ಆಗಿರುವಂತಹ ಸಾಮಾನ್ಯ ವ್ಯಕ್ತಿಯಂತೆ ನಮ್ಮ ಕಾರ್ಯಕ್ರಮಕ್ಕೆ ಬಂದಿರತಕ್ಕಂತಹ ರಾಜಣ್ಣನಿಗೆ ಜೋರಾದ ಕೈ ಚಪ್ಪಾಳೆ ಬರಬೇಕು. ದಿಸ್ ಇಸ್ ದ ಪವರ್ ಆಫ್ ತುಳುನಾಡು, ತುಳುನಾಡಿನ ಪವರ್. ದಿಸ್ ರಾಜ್ಬಿ ಶೆಟ್ಟಿ. ನೀವೊಂದು ವಿಷಯ ಹೇಳಿದ್ರಿ, ಎಸ್, ರಕ್ಷಿತ್ ಶೆಟ್ಟಿ, ರಿಷಬ್ ಶೆಟ್ಟಿ ಹಾಗೆ ರಾಜ್ಬಿ ಶೆಟ್ಟಿ ಇವರು ಇದ್ರೆ ಕನ್ನಡ ಚಿತ್ರರಂಗ ಇನ್ನೂ ಗಟ್ಟಿ. ಹಾಗಾಗಿ ಅವರೆಲ್ಲರಿಗೂ ಜೋರಾದ ಚಪ್ಪಾಳೆ ಬರಲಿ. ಹಾಗೆ ರಾಜಣ್ಣನಿಗೆ ವಿಶೇಷವಾಗಿ ಸ್ವಾಗತವನ್ನ ಕೊಡ್ತಾರೆ. ಇದೇ ವಿಷಯನ ರಾಜಣ್ಣನ ಜೊತೆ ಹೇಳಿದ್ರೆ ನಾವೇನಿಲ್ಲ, ಪ್ರೇಕ್ಷಕಿದ್ರೆ ಮಾತ್ರ ಈ ಒಂದು ಸಮಾಜ, ಈ ಒಂದು ಚಿತ್ರರಂಗ ಉಳಿತದೆ ಅಂತ ಅವ್ರು ಹೇಳ್ತಕ್ಕಂಥ ವ್ಯಕ್ತಿತ್ವ. ಅದೇ ಸ್ಟಾರ್ಗಿರಿ ತಲೆಯಲ್ಲಿಲ್ಲ, ಮನಸ್ಸಿನ ಒಳಭಾಗದಲ್ಲಿದೆ. ಇದು ನಮ್ಮ ತುಳುನಾಡಿನ ಸೊತ್ತು. ರಾಜಣ್ಣನಿಗೆ ನಾವೆಲ್ಲ ರಾಜಣ್ಣ ಇರೋದ್ರಿಂದ ಇವತ್ತು ಗತ್ತು ನಮ್ಮ ತುಳುನಾಡಿಗೆ. ವೆಲ್ಕಮ್ ರಾಜಣ್ಣ ನಮ್ಮ ಕಾರ್ಯಕ್ರಮಕ್ಕೆ. ಅದರ ಜೊತೆಗೆ ತುಳು ಸಂಪ್ರದಾಯ ಗಟ್ಟಿಯಾಗಿರುವಂತದ್ದು ಮಿಸ್ಟರ್ ಕದ್ರಿ ನವನೀತ್ ಶೆಟ್ಟಿ ಇವರಿಂದ ಪಕ್ಕ. ಅದು ಆರಂಭದಿಂದ ಇದುವರೆಗೆ ನಿಮ್ಮ ಒಂದೊಂದು ಕಮೆಂಟ್ಗಳು ನಮ್ಮ ಜೀವನದ 100 ವರ್ಷಗಳಲ್ಲಿ ಬರೆದಿಡಬೇಕಾಗಿರುವಂತಹ ಒಂದಷ್ಟು ಇತಿಹಾಸದ ಪುಟಗಳಲ್ಲಿ ಬರೆದು ನಮ್ಮ ಮಸ್ತಕವನ್ನು ಇವತ್ತು ಜಾಸ್ತಿ ಮಾಡಿರುವಂತಹ ಮಾತುಗಳು. ನಿಮಗೆ ನಾವು ಇಲ್ಲಿಂದಲೇ ನಿಮ್ಮ ಪಾದಗಳಿಗೆ ಅಡ್ಡ ಬೀಳ್ತಾ ಇದ್ದೇವೆ. ನವನೀತ್ ಶೆಟ್ಟಿ ಕದ್ರಿ ಅವರಿಗೆ ಒಂದು ಜೋರ ಚಪ್ಪಾಳೆ ಕೊಡಬೇಕು. ಅವರ ಜ್ಞಾನ ಭಂಡಾರಕ್ಕೆ ಚಪ್ಪಾಳೆ ಕೊಡಬೇಕು. ಅನುರಾಗ್ ವಿಖ್ಯಾತ್, ನೀವೀಗ ಒಂದು ಮೊಟ್ಟೆಯ ಕತೆ ನೆನಪು ಮಾಡ್ತಾ ಇದ್ದೀರಿ. ನಾನೀಗ 100 ಮೊಟ್ಟೆಯ ಕತೆ ಹೇಳಲಿಕ್ಕೆ ಹೊರಟಿದ್ದೇನೆ. ಒಂದು ಮೊಟ್ಟೆ ಅಂತ ಹೇಳಿದಾಗ ಎದುರಲ್ಲಿರುವ ಮೊಟ್ಟೆ ಕಾಣ್ತದೆ. ರಾಜ್ಬಿ ಶೆಟ್ಟಿ ಒಂದು ಮೊಟ್ಟೆಯ ಕತೆ ಅವೊಂಜಿ ಚಿತ್ರರಂಗಡ್ ಮಲ್ತಿನಂಚಿನ ಒಂಜಿ ಕ್ರಾಂತಿ. ನಮ್ಮ ಊರಿ ತುಳುವೆ ಆ ಒಂದು ಮೊಟ್ಟೆಯ ಕತೆ ಚಿತ್ರದ ಮೂಲಕ ಎಂಚಿನ ಕ್ರಾಂತಿ ಮಲ್ತೆ ಎಂದು ನಂಗೆ ಮಾತೆರೆಗಳು ಗೊತ್ತುಂಟು. ಆ ಒಂಜಿ ಮೊಟ್ಟೆದ ಕತೆತ ಒಟ್ಟಿಗೆ ಸತೀಶೇರು 100 ಮೊಟ್ಟೆದ ಕತೆ ಬಂದ್ಪೇರು ದಯಪಂಡ ಈತ್ ಪಿಲಿತಕ್ಕಲು ಎದುರು ಕುಲೊಂದೇರು. ನಮ್ಮ ಮುಡಿಯಾಕರೆ ಬನ್ಪ ಚಾಲೆಂಜ್, ನಾಣ್ಯದೆಪ್ಪರೆ ಬನ್ಪ ಮೇರು ಪಿಲಿ ಪಾಡ್ನಾಗ ಒಂಜಿ 100 ತೆತ್ತಿನ ಪಾಡ್ದು ಪುಡತ್ತದು ಅದೀದು ಅವೇನು ಪುಡಪರೆ ಚಾಲೆಂಜಿಗೆ ಮೊಟ್ಟೆ ಒಡೆಯುವ ಚಾಲೆಂಜ್ ಹುಲಿವೇಷಧಾರಿಗೆ ಕೊಟ್ಟವರು ಇದ್ದಾರೆ. ಒಂದು ಮೊಟ್ಟೆಯಲ್ಲ, ಅದು 100 ಮೊಟ್ಟೆಯ ಕತೆ. ಆ 100 ಮೊಟ್ಟೆಯ ಕಥೆಯಲ್ಲಿ ಪಾತ್ರ ಮಾಡಿದವರು ಇಲ್ಲಿದ್ದಾರೆ. ಸಚ್ಚಣ್ಣನಿಗೆ ಒಂದ್ಸಲ ಜೋರಾದ ಚಪ್ಪಾಳೆ ಬರಲಿ. ಅನನ್ಯ ಸಾಧನೆಯನ್ನ ಮಾಡಿದಂಥವ್ರು. ಈ ಪಿಲಿವೇಷದ ಕೆಲೆಗೆ ತುಂಬು ಚಾಲೆಂಜ್ ಪಾಡ್ನು. ಕುರಿ ಹಾಕರೆ, ಮುಡಿ ಹಾಕರೆ, ನಾಣ್ಯದೆಪ್ಪರೆ, ನೋಟು ಪಾಡ್ದವೇನು ಕಣ್ಣಿಡದೆಪ್ಪೋಡು ಪನ್ಪಿನಿ ಒಡೆ ಮುಟ್ಟ ಬಂಡ ಸತೀಶರಿಗೆ ಬಿಯರ್ ಪಾಡ್ದು ಬಿಯರ್ಗೆ ನೋಟು ಅಂಟದು ನೆಲಕ್ಕೆ ದಾಂಬರ್ದ ಮಾರ್ಗಾಗೆ ಅವೇನು ತೇಲ್ ಬಗ್ಗೆ ದೆಪ್ಪೋಡು ಒಂದು ಚಾಲೆಂಜ್. ದೆಪ್ಪುನಾಗ ಮೂಂಕು ಗರಿದು ಪೋತಿನ ಕತೆ ನೆನಪು ಮಲ್ಪೇರು. ಬಹುಶಃ ಆ ತಂಡಡ್ಲ ಹಿರಿಯ ಕಲಾವಿದರು ಉಪ್ಪೇರು. ಅವೇ ನಮ್ಮನೆಡು ಚಾಲೆಂಜಿಡ್ ಬೆತೆ ಬೇತ ನಮ್ಮನೆಡು ಪ್ರದರ್ಶನ ಮಲ್ದಿನಾಕಲು ಮೆರ್ನ ಚಾಲೆಂಜ್ ಒಡೆಮುಟ್ಟ ಇತ್ತನೆಂದಕ್ಕೆ ಎಂಡ ಅರ್ನ ಕೂಲಿ ಪೋತಿನಿ ವೈಟ್ ಎಂದಕ್ಕೆ ಎಂಡ ಅವೇ ಚಾಲೆಂಜಿಡ್ ಬಿಯರ್ದ ಬಾಟ್ಲದ ಬೂಚಿಲಟ್ಟಾನಾಗ ಅರ್ನ ಕೂಲಿ ತಾಳ್ದು ಇತ್ತೆ ಸೆಟ್ ಉಪ್ಪುನು ಅವರೆಗೆ ಪಿಲಿವೇಷಡ್ ತಿಕ್ಕಿದಿನ ಇನಾಮು ಅಂಚಿನಾರು ತೀರ್ಪುಗಾರರಾದ ಕುಲ್ದೇರು ಬಾರಿ ಪೊರ್ಲುದ ಧರಣಿ ಮಂಡಲ ಎನ್ಮ ದಿಕ್ಕಿಗೆ ನಮಸ್ಕಾರ ಮಲ್ತಿನಂಚಿನ ಪೊರ್ಲು ಐತ ಒಟ್ಟಿಗೆ ಮಂಡಲಡ್ ಪಲ್ಟಿ ಪಾಡೊಂದು ಮಂಡಲ 5 ಬೊಕ್ಕ ಒಂಜಿ ಸಂಪ್ರದಾಯ ಮಕ್ಕಳು ಅಣ್ಣ ನಿಕ್ಲು ಒಬ್ಸರ್ವ್ ಮಲ್ದರ ಇಜ್ಜ ಅಮ್ಮೆ ಪಿಲಿ ಮಂಡೆನ ಚೇಂಜ್ ಮಲ್ತೇನೆ. ಮಂಡೆ ದೆತ್ತದ ಟೊಪ್ಪಿ ಪಾಡ್ದೀನಿ, ಮಂಡೆ ಪಾಡದೆ ಇತ್ತೀರಾರು ಮಂಡೆ ದೆಪ್ಪುನಾಗ ಅಲ್ಲೇ ಮಂಡೆ ಓಲೊಂದು ಕೆಂಡ ಮಂಡೆಗಿತ್ತೆ ಕುಂಟು ಪಾಡ್ದೀತೀರಾಗಳು ಮಂಡೆ ದೆತ್ತಿದು ಅರ್ನ ಮೋನೆನ್ನು ತೋಜಾ ಒಂದೆ ಅಡೆಗೆ ಟೊಪ್ಪಿ ಪಾಡ್ದು ಬೊಕ್ಕ ರಂಗದ ಪ್ರವೇಶ ಮಲ್ದೇರು. ಅವು ಒಂಜಿ ಕಲಾವಿದೆ, ಪಿಲಿವೇಷದ ಕಲಾವಿದೆ, ಆ ಮಂಡೆಗೆ ಕೊರ್ಪಿನ ಗೌರವ ಅವೇನು ಈ ತಂಡದ ನಂಗೆ ತುಯರ ಸಾಧ್ಯ ಅಂಡ್ ಆ ಮಂಡಲದ ಸುತ್ತದ ನಲಿಕೆ ಆ ಒಂದು ಪುನಗ ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿ ಮಂಡಲದ ಸುತ್ತು ತಿರುಗುನ ಪೊರ್ಲು 5 ಬೊಕ್ಕ ನಾಣ್ಯದೆ ಪುನ ಬಾರಿ ಸೂಪರ್ ಆತನು. ಒಂಜೇ ಅಟೆಂಪ್ಟೆಡ್ ಬಾರಿ ಪೊರ್ಲು ಎಂಕ್ಲೆಗೆ ಡೌಟ್ ಆಯೆ ಕಾಯಿನ್ ದೈದನ ಇಜ್ಜ ಬಂಡದು ಆತ ಸುಲಭ ಎಂಚ ದೈದೆ ಎಂದು ಗೊತ್ತಿಜ್ಜಿ
ಬಾರಿ ಪೊರ್ಲಾತುಂಡು ಮುಕ್ತಾಯದ ಹಂತಡು ಸಮಯಕ್ಕೆ ಸರಿಯಾದ ಉಂತಾದರೆ ಪುತ್ತೂರ್ದ ಪಿಲಿ ಸ್ಟೆಪ್ಸ್ ಎಡ್ಡೆತ್ತುಂಡು ಆಂಡ ಪುತ್ತೂರ್ದ ಪಿಲಿ ಇನಾಮು ತಿಕ್ಕೊಡು ಆಂಡ ಐಟ್ ಮುಕ್ತಾಯ ಒವ್ವೇ ಒಂಜಿ ಕಾರ್ಯಕ್ರಮ ಮುಕ್ತಾಯ ಪೊರ್ಲಾವಡು ಫಿನಿಶ್ ಅವು ಪೊರ್ಲಾತುಂಡ ಆತ ಎಡ್ಡೆ ಸ್ಟೆಪ್ಗೂ ಪುತ್ತೂರ್ದ ಪಿಲಿ ಪ್ರೈಸ್ ಹಾಕರೆ ಪ್ರಯತ್ನ ಬೈದೂಲಿ ಬ್ಲ್ಯಾಕ್ ಟೈಗರ್ ಇರ್ನ ಕಸರತ್ತು ಮಾತೆಲ್ಲ ನಿರೀಕ್ಷೆ ಮಲ್ಪುನ ಆಂಡ ತಾಸೆದ ಕೆಲ್ ನಂಚಿತ್ತುವುದು ತಾಸೆದ ಕೆಲೆಗೆ ಮಂಡೆ ಪಾಡ್ದು ಹೆಜ್ಜೆ ಪಾಡ್ನ ಒಂದು ಪಿಲಿವೇಷ ಪರಂಪರೆ ಇತ್ತಿ ನಾವು ತಾಸೆದ ಕೆಲೆಗ್ಲ ವೇಷದ ಕೆಲೆಗ್ಲ ಒಂಜಿ ಅಕೆಲ್ನ ಉಲ ಉಪ್ಪುನಂಚಿನ ಒಂಜಿ ಸ್ಪರ್ಧೆ ಬಂಡುದುಂಟು ತಾಸೆ ಬಿಗಿಯ ಎನ್ನ ಪೆಟ್ಟು ಪಿಲಿಯ ಅಂದು ಆ ಕುಣಿತದ ಕಾಂಪಿಟೇಷನ್ ತಾಸೆದ ಕೆಲೆಗ್ಲ ಕುಣಿತಗಾರಗ್ಲ ಉಪ್ಪುನ ಒಂಜಿ ಪ್ರಾತ್ಯಕ್ಷಿಕೆ ಅವು ಬ್ಲ್ಯಾಕ್ ಟೈಗರ್ ಎಕಡೆ ತೋಜಾಂಡು ಅವು ಎಡ್ಡೆ ಆತಂಡು ಒಟ್ಟಾರೆ ಈ ತಂಡ ಕುಂಪಲ ಸ್ಪರ್ಧೆಗೆ ಬೋಡಾದು ಪೂರ್ವ ತಯಾರು ಮಲ್ತು ಬೈದಿನ ಒಂಜಿ ತಂಡ ಪಂಡದು ನಿರೂಪಣೆ ಮಲ್ತಂಡು ಸರ್ ಇರ್ನ ಕಮೆಂಟ್ಸ್ಗೆ ಧನ್ಯವಾದ ಸಲ್ಲಿಸಾವಂದಿಲ್ಲ ಬರೀ ಪುರ್ಲದ ಕಮೆಂಟ್ ಕೊರ್ದೇರು ಅಂಚನೆ ಕುಂಪಳದ ಒಂಜಿ ಪುಗಾರ್ತೆ ದಾದಂದ ಪನ್ಪಣ ಗೊತ್ತಾಂಡ ಅಂಚನೆ ನಿಗ್ಲ ಟೀಮದ ಪರ್ಫಾರ್ಮೆನ್ಸ್ ನಿಗ್ಲಿ ಏತ ಮಂತರ್ ಆತೊಂಜಿ ಅಂಕಲ್ ನಿಗ್ಲೆ ತಿಕ್ಕುತ್ತೇನೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಒಂಚೂರೇನೆ ಜೋರೇನೆ ಚಪ್ಪಾಳೆ ಮಾತಿರ್ಲ ಕೊರೋಡು ನಮ್ಮ ಕುಂಪಳದ ಟೀಮ್ ಆಯ್ತಾ ಒಟ್ಟಿಗೆ ಒಂದು ಮೊಟ್ಟೆಯ ಕಥೆ ಅಂದ್ರೆ ನಮ್ಮ ಮಾತಿರ್ಲ ಕೇಂದ್ರ ಒಂದು ಮೊಟ್ಟೆಯ ಕಥೆ ಅಂತ ಬಂದಾಗ ಇನಿ ಮೊಟ್ಟೆ ಸುಮಾರು ಜನ ಲೆಪ್ಪೇರು ಆಂಡ ಆ ತೆತ್ತಿದ ಉಲೈ ಉಪ್ಪುನ ಆತ ಸ್ವತ್ವ ಭಾಷಾ ಬೇತೆ ಓಲ್ಲೇಜ್ ಜೀವ ಕೊರಪು ನಂಚಿನ ಒಂಜಿ ಐಕ್ ಮಾತ್ರ ಒಂಜಿ ಎಡ್ಡೆ ಒಂಜಿ ಸತ್ವ ಉಪ್ಪು ನಂಚಾದ ಒಂದು ಮೊಟ್ಟೆಯ ಕಥೆದ ಉಲೈ ಆತ ಸತ್ವ ಎತ್ತು ನಂಚಾದ ಆ ಸತ್ವ ಎತ್ತಿನ ಮೊಟ್ಟೆ ನಿಕಲು ವೇದಿಕೆಗೆ ಎತ್ತೊಂದುಲ್ಲ ಅರೆಗೊರ ಜೋರ್ದ ಕೈ ತಾಟಿನ ಕೊಡ್ತು ನಮ್ಮ ರಾಜಣ್ಣನೇ ವೇದಿಕೆಗೆ ಲೆಪ್ಪೊಡು ಆ ರೀತಿಯನ್ನ ಪುದರಡು ರಾಜ ಉಂಡ ಅವೇ ರೀತಿಡು ಸಿನಿಮಾ ರಂಗಡ್ಲ ನಿರ್ದೇಶನಡಾದುಪ್ಪಡು ಅಥವಾ ಚಿತ್ರಕಥೆಡಾದುಪ್ಪಡು ಕ್ಯಾಮರಾಡಾದುಪ್ಪಡು ಎಡಿಟಿಂಗ್ ಪೂರ ಇಲ್ಲ ರಾಜಲಕ್ಕ ಅವೇನು ನಮ್ಮ ಇಡೀ ವಿಶ್ವಕ್ಕೆ ತುಚುಪಾಯಿನ ಚಿಂತಿನ ಒಂಜಿ ಪುಗಾರ್ತಾರೆಗೊಂಡು ಮಂತುನ ಪ್ರತಿ ಸಿನಿಮಾಡು ನಮ್ಮ ಊರ್ದ ನಮ್ಮ ಮಣ್ಣದ ಕಲೆನು ಪತ್ತೊಂದು ಆತ ಮಾತ್ರ ಆ ಸಿನಿಮಾದ ಪದಕುಲೇಡು ನಮ್ಮ ಊರ್ದ ಸಿಂಗಲ್ ಪನ್ನೊಂದು ನಂಚಿನವನಿ ರಾಜನ ವೇದಿಕೆಗೆ ಎದುರೋದಿಲ್ಲ ನಿಜವಾಗಿಲ್ಲ ಬೇರೆ ಸಿನಿಮಾ ರಂಗದ ರಾಜ ರಾಜ್ ಬಿ ಶೆಟ್ಟಿ ಅಂಚನೆ ಅರೇನೆ ರಾಜ ಮಲ್ಪಡು ನಾನು ಒಟ್ಟಿಗೆ ಒಂಜಿ ಗಟ್ಟಿದ ಮಂತ್ರಿ ಬೋರ್ಡಿಗೆ ಮಂತ್ರಿಗಳ ಮಂಡೆ ಆತ ಗಟ್ಟಿ ಪೊಡಿಗೆ ರವಿ ರೈ ಕಳಸನ ಮೊಟ್ಟಿಗೊಳ್ಳಿರ ಅರೆಗೊರ ಜೋರ್ದ ತಾಟಿಕೊರಡು ತುಳು ಕನ್ನಡ ಸಿನಿಮಾಲೇಗ ಅವು ಸಿನಿಮಾ ಲಾಭ ಮಲ್ಪುಡ ಇಜ್ಜ ಅಂತ ತೂ ಅಂದೆ ಕಲಾವಿದರಿಗೊಂಜಿ ಪ್ರೋತ್ಸಾಹ ಮನ್ಪೊಡು ಐಕ್ ಯಾನ್ ಎನ್ನ ಕಡೆ ದಾದ ಮನ್ಪೊಲಿ ಎಂದು ಬಂದು ಏಪಾಗ್ಲಿ ಎದುರು ಅಂಚಿನ ರವಿಯಣ್ಣನ ಮೊಟ್ಟಿಗೊಳ್ಳಿರು ಅರೆಗೆ ಸ್ವಾಗತನ ಬೈಕೊಂದು ಇತ್ತೆ ನೇರವಾದ ಜನಕುಲು ಮಾತ ಕಾತುಕುಲ್ದಿನಿ ಇನ್ನ ಪಾತೆರನೆ ಕೇಂದ್ರ ಹಾಗೆ ನಮ್ಮ ಸುಳ್ಯ ಕ್ಷೇತ್ರದ ಶಾಸಕರು ನಮ್ಮ ಜೊತೆಗೆ ಶ್ರೀಮತಿ ಭಾಗೀರಥಿ ಮುರಳಿ ಅವರನ್ನು ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೀನಿ ಅವರು ಕೂಡ ಈ ಸಂದರ್ಭದಲ್ಲಿ ನಮ್ಮ ಜೊತೆಗೆ ವೇದಿಕೆಯಲ್ಲಿ ಜೊತೆಯಾಗಬೇಕು ಅಮ್ಮ ಈರ್ಲ ನಮ್ಮೊಟ್ಟಿಗೆ ಪೊರ್ತುಡು ಬರೋಡು ಬಲೆ ஒரு ಅರೆಗೊರ ಜೋರ್ದ ತಾಟಿ ಬರೋಡು ಯಾಕೆಂದು ಪನ್ನಗ ಜನಸೇವೆ ಜನಾರ್ದನ ಸೇವೆ ಐಕೋಸ್ಕರ ಅಕಲ್ನ ಪ್ರತಿ ನಿಮಿಷಲ್ನ ಮುಡಿಪು ದೀದು ಅಕಲ್ನ ಪ್ರತಿಯೊಂದು ವಿಚಾರನ ಬರಿಕ ದೀದು ಖಾಲಿ ಅಕಲ್ನ ಕ್ಷೇತ್ರದ ಬಗ್ಗೆ ಎಂದು ನಂಚಿನ ಬಾರಿ ಮಲ್ಲ ವಿಚಾರ ಒಂಜಿ ಇಲ್ಲತ್ತು ಲಕ್ಷ ಇಲ್ಲದ ಬಗ್ಗೆ ಅಕಲು ಗಮನ ಕೊರೋಡುಂದಾಪಣು ಅಂಚಾದ ಅರೇನು ಈ ವೇದಿಕೆ ಎದುಕೊಂದೊಲ್ಲೆ ಮುಲ್ಪೆತ್ತಿನಂಚಿನ ಮಾತ ಪೊಂಜೋಲೆ ಗೊಂಜಿ ಉದಾಹರಣೆ ಯಾರು ಅಂಚಾದ ನಿಖಿಲ್ನ ಜೋರ್ದ ಕೈ ತಾಟಿ ಬರೋಡು ಅರೇನು ಮೋಕೆಡು ವೇದಿಕೆಗೆ ಎದುಕೊಂಡು ಕುಮಾರಿ ಭಾಗೀರಥಿ ಮುರಳ್ಳಿಯರವರು ವೇದಿಕೆಗೆ ಬರ್ತಾ ಇದ್ದಾರೆ ಸುಮಾರು ಮೂರುವರೆ ದಶಕಗಳ ಬಳಿಕ ಸುಳ್ಯ ವಿಧಾನಸಭಾ ಕ್ಷೇತ್ರದಲ್ಲಿ ಮಹಿಳಾ ಶಕ್ತಿಯಾಗಿ ಮಿಂಚಿ ಮಹಿಳೆಯರ ಧ್ವನಿಯಾಗಿರ್ತಕ್ಕಂತಹ ಮಾತೆ ಕುಮಾರಿ ಭಾಗೀರಥಿ ಮುರಳ್ಳಿಯರವರು ಈಗ ವೇದಿಕೆಯಲ್ಲಿದ್ದಾರೆ ಅವರಿಗೂ ಸ್ವಾಗತವನ್ನು ಬಯಸಿಕೊಳ್ತಾ ನಮ್ಮ ರಾಜಣ್ಣನ ಮಾತು ಕೇಳೋದಕ್ಕೆ ಪೂರ್ತಿಯಾಗಿರುವಂತ ಪುತ್ತೂರು ಕಾಯ್ತಾ ಇದೆ ಆದರೆ ಸಹಜರೈ ಅವರು ಸಹಜವಾಗಿ ಅವರಿಗೊಂದು ಸ್ವಾಗತವನ್ನ ಮಾಡಬೇಕಾಗಿದೆ ಪುತ್ತೂರ್ದ ಈ ಒಂಜಿ ಪಿಲಿಗೊಬ್ಬದ ಕಾರ್ಯಕ್ರಮಗ್ ರಾಜನ್ಯ ಬೈದಿರು ರಾಜ್ ಬಿ ಶೆಟ್ರ್ ಬಂದ ಮುಲ್ಪ ಒಂಜಿ ಇತಿಹಾಸನೇ ಉಂಡು ರಾಜ್ ಬಿ ಶೆಟ್ರ್ ಬರ್ಪೆರೆ ಬಂಡದು ಎಕರ್ದು ಬುಕ್ಕ ಕಾತೊಂದುಲ್ಲೇರು ರಾಜನ್ಯ ಏಪ ಬರ್ಪೆರು ಏಪ ಬರ್ಪೆರಂದು ಯಾನ್ ಒಂಜಿ ವಾರಡ್ ದುಂಬೆ ರವಿಯನ್ನೇ ಉಳ್ಳೇರು ಕಲಸದ ರವಿಯನ್ನೇ ಉಳ್ಳೇರು ಆರ್ನ ಫಿಲ್ಮದ ಪ್ರೊಡ್ಯೂಸರ್
ಡೋಬಿಯಾ ತಿಪ್ಪು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡು ತಿಪ್ಪು ನೆತ್ತ ಪ್ರೊಡ್ಯೂಸ್ ಮಂತನಾರು ಆ ರವಿಯನ್ನ ಎಂಚಾಂಡಲ ರಾಜನ್ನ ನೊಂಜಿ ಲೆತ್ತೊಂದು ಬರೋಡೆ ಬಂತ ನಂಚ ಪಾತ್ರ ಆ ಪಾತ್ರ ನೀನು ಯಾರು ಒರಿಪತ್ತು ಕೊಡ್ತಾರೆ ಇಂಕ್ ವಿಶೇಷವಾಯಿನಂಚಿನ ಧನ್ಯವಾದ ಪನ್ನೊಂದು ಅಂಚನೆ ರಾಜ್ಬಿ ಕ್ಷೇತ್ರಕ್ಕೆ ಮುಲ್ಪ ಸೇರ್ನಂಚಿನ ಮಾತೆರ್ನಲ ಪುತ್ತೂರು ಜನತೆ ಪರ್ವಾತ್ ಪ್ರೀತಿಪೂರ್ವಕವಾತ್ ಸ್ವಾಗತ ಬಂತೊಂದುಲ್ಲ ಅಂಚನೆ ರವಿ ಶೆಟ್ಟಿ ಕಲಸ ಉಂಬೆರೆಗ್ಲ ಮುಲ್ಪ ಸೇರ್ನಂಚಿನ ಮಾತೆರ್ನ ಪರ್ವಾತ್ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಕುಡೋರಿ ಬಿನ್ನೆ ನಮ್ಮ ಶಶಿಧರ್ ಶೆಟ್ಟಿ ಆರು ಬರೋಡು ಮಲ್ಲ ಉದ್ಯಮನ ಮಂತದು ಇನಿ 15,000 ಜನಕ್ಕೂ ಉದ್ಯೋಗ ಸೃಷ್ಟಿ ಮಂತನಂಚಿನ ಒಂಜಿ ವ್ಯಕ್ತಿ ಇತ್ತನಂಡ ಅವು ಸಸ್ಯ ನೆನಪನೇರ ಇಂಕ್ಲೆ ಬಾರಿ ಹೆಮ್ಮೆ ಒಂದುಂಡು ಆರ್ಡಲ ಒಂಜಿ ತಿಂಗಳು ದುಂಬೆ ಬಂದಿತ್ತೆ ಸಸ್ಯನ ಈ ಕಾರ್ಯಕ್ರಮ ಬರೋಡೆ ಎಂದು ಖಂಡಿತವಾತ್ಲ ಏನು ಪ್ರಯತ್ನ ಮಂತ ಬರ್ಪೆ ಮನ್ಪನ ಪಾತೆರನ್ನು ಪಂತಿತ್ತೇರು ಇರು ಬೈದನ ಇಂಕ್ಲಿಗೆ ಮಾತೆರಗ್ಲ ಖುಷಿ ಆತನು ಕುಡೋರಯ್ಯನ ಸ್ವಾಗತ ಸುಸ್ವಾಗತ ನೀರೆ ಮಂತೊಂದುಲ್ಲೆ ಅಂಚನೆ ಸುಳ್ಯದ ಶಾಸಕಿ ವಿಶೇಷವಾದ ಬಾರಿ ಎಲ್ಲಿಯ ನೆಟ್ಟೆ ಆರ್ ತಾಲೂಕು ಪಂಚಾಯತದ ಮೆಂಬರ್ ಆತು ಬೇತೆ ಸಮಾಜಮುಖಿ ಕೆಲಸ ಕಾರ್ಯ ಮಂತದು ಇನಿ ಒಂಜಿ ಸುಳ್ಯದ ಶಾಸಕಿ ಆತು ಆಯ್ಕೆ ಆತು ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀಯುತ ಭಾಗೀರಥಿ ಮೇರೆಗೆ ಸೇರ್ನಂಚಿನ ಮಾತಿರ್ನ ಪರ್ವಾತ್ ಪ್ರೀತಿಪೂರ್ವಕವಾತ್ ಸ್ವಾಗತ ಮಂತೊಂದುಲ್ಲೆ ಅಂಚನೆ ಬೆಳ್ತಂಗಡಿದ ಯುವ ನಾಯಕರಾಯಿನಂಚಿನ ರಕ್ಷಿತ್ ಶೆಟ್ಟಿ ನಮ್ಮೊಟ್ಟಿಗುಲ್ಲೇರು ಆರೆಲ್ನ ಪ್ರೀತಿಪೂರ್ವಕವಾತ್ ಏನ್ ಸ್ವಾಗತ ಸುಸ್ವಾಗತ ಮಂತೊಂದುಲ್ಲೆ ಧನ್ಯವಾದ. ಎಸ್ ಮಾತಾ ಪಿನ್ನಿರೆಲ್ಲ ಮೋಕೆಡದಕ್ಕೊಂದು ನನ್ನ ಜಾಸ್ತಿ ಪಾತೆರೆ ದಾಂಡ ಎಂಕ್ ಬಂಗಾವು ಅಂಚಾದ ಇರೇಗೆ ಕೊರೊಂದು ನಾನು ಎಂಚೋಲರ್ ಪುತ್ತೂರು ಅಡ್ಡಲಾರಾ ಗಮ್ಮದಾ ಎಂಚಾನ್ ಪಿಲಿ ಎಂಚಾನ್ ಸೂಪರ್ ಆಣದ ನಿಗುಲು ಮಾತ್ರ ಎನರ್ಜಿ ಇಡಲು ಬಂಗಾದ ಜೈದೇರು ಖುಷಿ ಆಪಿಂದಾದ ಬನ್ನಾಗ ಒಂಚಿ ಪುತ್ತೂರ್ದಂಚಿನ ಊರುಡು ಈತ್ ಜನ ಸೇರ್ದು ನಮ್ಮ ತುಳುನಾಡದ ಸಂಸ್ಕೃತಿ ನಮ್ಮ ಪಿಲಿ ಅವೆನ್ ತೂವೋಡು ಫ್ಯಾಮಿಲಿ ದಟ್ಟು ಕುಲ್ದು ದಸರಾನ ಇಂಚ ಕರಿಪೋಡು ಪಂದು ಎನ್ನಿನೇಕ್ ನಿಗಲಿಗೆ ಮಲ್ಲ ಥ್ಯಾಂಕ್ಸ್ ಮನ್ಪೆ ದಯಪಣ್ಣ ಎಂಕುಲ್ ಪ್ರೋಗ್ರಾಮ್ ಏತ್ಲ ಮಲ್ಪೋಲಿ ಅಂಡ್ ಈತ ಜನ ಸೇರ್ಜೇರನ್ನ ಅಂಡ ಅವು ಸಕ್ಸಸ್ ಆಯ್ರ ಸಾಧ್ಯನೇ ಐಚಿ ಅಂಚಾತ್ರ ಒಂದು ಪುತ್ತೂರ್ದ ಜನಕ್ಲಿಗೆ ತುಳುತ ಮಿತ್ತು ತುಳುತ ಸಂಸ್ಕೃತದ ಮಿತ್ತು ಉಪ್ಪನ ಪ್ರೀತಿನ ತೋಜಾಂಡು ಅದಕ್ಕೋಸ್ಕರ ನಿಗಲೇ ಮಾತ ಮಲ್ಲ ಥ್ಯಾಂಕ್ಸ್ ಪನ್ರೆ ಇಷ್ಟ ಅನ್ಪೇನ್ ದಯಪಣ್ಣ ಬನ್ನ ಪನೊಂದಿತ್ತೆ ಒಂಜಿ ಊರುಡು ಓವಾಂಡ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಆಂಡ ಗೊತ್ತುಪ್ಪಂದ ಅಲ್ತ ಲಡೈ ಕಮ್ಮಿ ಆಪುಣ್ಗೆ ದಯಗೇಂಡ ನಮಗ್ ಮಲ್ಪೆರೆ ಈತ ಎಡ್ಡ ಬೇಲೆ ಉಪ್ಪನಾಗ ಈತ ಜನ ನಮ್ಮ ಒಟ್ಟು ಸೇರ್ಸದು ನಮ್ಮ ಈತ ಪೊರ್ಲುಡು ಪಿಲ್ನಲ್ಪೆರೆ ಉಪ್ಪನಾಗ ಬೇತಗೊಡಿಗೆ ನಮ್ಮ ಮಂಡೆ ಹೋಗ್ಬೋಚು ಅಂಚ ಒಂದೇನು ಆಯೋಜನೆ ಮಲ್ದಿನ ಮಾತೆರೆಗ್ಲ ಸಹಜ ಇರೆಗ್ಲ ಸೊ ಮಸ್ತ್ ಥ್ಯಾಂಕ್ಸ್ ದಯಪನ್ನಾಗ ಹೆಂಗ್ ಖುಷಿ ಆಪುಣು ಒಂದೇ ಮಾತವನಾಗ ಈತ ಮಾತ ಜಮನೀರು ಒಂದೇನು ಮಾತ ಮಲ್ತೊಂದಿಲ್ಲ ಬಂದು ಕಾಂಡೆ ಒಂಜಿ ಪ್ರೋಗ್ರಾಮ್ ಬಂದಿದ್ದೆ ಬಣ್ಣ ಎಂಕ್ಲಿ ದಕ್ಷಿಣ ಕನ್ನಡದಗಳಿಗೆ ಎಂಕ್ಲೆಗೆ ಈ ರಂಗದ ಮರ್ಲು ಬಂದು ಪನಗ ಎಂಕ್ಲೆಗೆ ಆರಾಧನೆಲ್ಲ ಅವೆ ಎಂಕ್ಲೆಗೆ ಕಲೆಲ್ಲ ಅವೆ ಎಂಕ್ಲೆಗೆ ರಂಗದನ ಕೈ ಮುಗಿದು ಹೋಗ್ಪುಂಡು ದೈವ ಬಂದು ಅತನ ದೇವಿ ಮಹಾತ್ಮ ಯಕ್ಷಗಾನ ತೋನಗ ಎಂಕ್ಲೆಗೆ ಮೈ ಮರ್ಲದು ಹೋಗ್ಪುಂಡು ಅವೇ ಪಿಲಿತೋನಗ ನಲ್ಪುಗ ಅಂದ ಹಾಪುಂಡು ಐಡ್ದಾತ್ರ ಎಂಕಲ್ ಓಡೆ ಪೋಂಡ್ಲ ಎಂಕುಲ್ ಆರ್ಟಿಸ್ಟ್ ಆತ ಸೊ ದಯದೀದ ಅವನ್ ಮದ ಪೋಚೆ ಏಪಲ ಸೊ ನಿಗಲ ಸಂಸ್ಕೃತಿ ನಿಗಲ ಭಾಷೆ ನಮಸ್ತೆ ನೆತ್ತ ಬಗ್ಗೆ ಪ್ರೀತಿ ಪಡಿ ಅಂಡ್ ಬೇತ ಸಂಸ್ಕೃತಿದ ಬಗ್ಗೆ ಎಲ್ಲ ಗೌರವ ಪಡು ಥ್ಯಾಂಕ್ ಯು ನನ್ನ ಎತ್ತಿನೇಕ್ ಒಂಥ ಹುಷಾರು ಜನ ಅಂತ ಅಂಚ ಒಂತ ಲೇಟ್ ಆನ್ ಥ್ಯಾಂಕ್ ಯು ಅತ್ತೆ ಆಯ್ತಾ ಒಟ್ಟಿಗೆ ಕುಡ್ಲಾಡು ಪಿಲಿ ಬಾರಿ ಫೇಮಸ್ ನಮ್ಮ ಊರುಡು ಆಯ್ತಾ ಒಟ್ಟಿಗೆ ನಮ್ಮ ಊರದ ಪುಳಿ ಮುಂಚಿಲ ಬಾರಿ ಫೇಮಸ್ ಬೇವತ್ತೆ ಓರ್ಲಾವ್ ತಿಕ್ಕಂದು ನನ್ನ ದುಂಬಗ ಕುಡೊಂಜಿ ಪುಳಿ ಮುಂಚಿ ಫೇಮಸ್ ಆಯರುಂಡು ಅಂಚಾದು ರಾಜಣ್ಣನೇ ಒಂಜಿ ತಂಡ ಆಕ್ಲಿನ ವೇದಿಕೆಗೆ ಎದ್ಕೊಂದಿಲ್ಲ ತ್ರಿಜಯ್ ಪ್ರೊಡಕ್ಷನ್ಸ್ ದ ಇಡೀ ತಂಡ ನಿರ್ದೇಶಕರನಂಚಿನ ತ್ರಿಶೂಲ್ ಶೆಟ್ಟಿ ಆಯ್ತಾ ಒಟ್ಟಿಗೆ ಇನಿಕ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಪಂಪನಂಚಿನ ಸಿನಿಮಾದ ಮುಖಾಂತರ ಇಡೀ ನಮ್ಮ ತುಳು ಸಿನಿ ರಸಿಕೆಯರಿಗೆ ಬಾರಿ ಕೈತಲ್ದ ಒಂಜಿ ನಟ ಏನಂಚಿನ ವಿನೀತ್ ಮೇರನ ವೇದಿಕೆ ಎದ್ಕೊಂದಿಲ್ಲ ನಾಯಕಿ ನಟಿ ಚಿರಶ್ರೀ ನಮ್ಮೊಟ್ಟಿಗುಲಿರ ಅರಣ್ಯ ವೇದಿಕೆ ಎದ್ಕೊಂದಿಲ್ಲ ಸಮತಾಮಿ ನಮ್ಮೊಟ್ಟಿಗುಲಿರ ಅರಣ್ಯ ವೇದಿಕೆ ಎದ್ಕೊಂದಿಲ್ಲ ಅಂಚನೆ ಅದ್ವಿಕಾ ಶೆಟ್ಟಿ ನಮ್ಮೊಟ್ಟಿಗುಲಿರು ಅರೆಲ್ಲ ಈ ಪೊರ್ತರು ಎದ್ಕೊಂಡು ಒಂದು ತುಳುತ್ತ ಒಂಜಿ ಮಲ್ಲ ಕೂಟಂದು ತುಳು ಸಿನಿಮಾ ರಂಗದ ಬುಳೆಚಿಲಿಗೆ ಬೆನ್ಪುನಂಚಿನ ಕೂಟ ತುಳು ಸಿನಿಮಾ ರಂಗನ ಖಾಲಿ ತುಳುವೇರು ಮಾತ್ರ ವಿಶ್ವದ ಮೂಲೆ ಮೂಲೆಡ್ಲ ಮಾತೆಲ್ಲ ತೋಡು ಪಂಪಿನಂಚಿನ ಒಂಜಿ ಭಿನ್ನದಿ ಒಂದು ಅಕಲು ಮಸ್ತ್ ಬಂಗ ಬತ್ತದ ಸಿನಿಮಾಲೆ ನಿಖಲ ತುಂಬ ಕಾಣೊಂದುಲ್ಲೇರು ಈ ಪುಳಿ ಮುಂಚಿ ತಯಾರಾತದು ಟೇಸ್ಟ್ ಮಲ್ಪರ ನಿಖಲು ತಯಾರಾವಡು ಅಂಚಾದು ಅಕ್ಲೇಗ್ಲವರ ಜೋದ ತಾಟಿದ ಸ್ವಾಗತನ ಕೊರಡು ವಿನೀತ್ ವೇದಿಕೆಗೆ ಬರೋದಿಲ್ಲ ತ್ರಿಶೂಲ್ ಶೆಟ್ಟಿ ವೇದಿಕೆಗೆ ಬರೋದಿಲ್ಲ ಚಿರಶ್ವಿಲ್ಲ ಬರೋಡು ವೇದಿಕೆಗೆ ಚಿರಶ್ವಿ ಅಂಚನ್ ಪ್ಲೀಸ್ ಇರೆಲ್ಲ ವೆಲ್ಕಮ್ ಆಲ್ತದಲ್ಲ ಪ್ಲೀಸ್ ಚಿರಶ್ವಿ ಅಂಚನ್ ವೇದಿಕೆ ಬರೋದು ಬಂದಕ್ಕೆ ಏನೋದಿಲ್ಲ ಬಲೆ ಒಂದು ಒಂಜಿ ಸಿನಿಮಾದ ತಂಡ ತಂದು ಇಡೀ ತುಳು ಸಿನಿಮಾ ರಂಗ ಅಂಚಾದ ಚಿರಶ್ರೀ ಅಂಚನ್ ಬೇರ್ಲ
ಕುಡ್ಲದ ತುಳು ಸಿನಿಮಾಲೇಡ್ ಶುರು ಮಾಡ್ತದೆ ಇನಿಕ್ ಕನ್ನಡ ಅಂಚನೆ ಬೇತೆ ಬೇತೆ ಭಾಷೆಡ್ ಸಿನಿಮಾನ ಮಲ್ಪನ ನಮ್ಮ ಊರ್ದ ಒಂಜಿ ಪುಗರ್ತೆದ ಕಲಾವಿದೆ ಅರೆಗ್ಲ ಜೋರ್ದ ತಾಟಿದ ಸ್ವಾಗತನ ನಿಖಲ್ ಕೊರಡೊಂದು ವಿನಂತಿ ಮಾತಂದಲೆ ವೇದಿಕೆಗರನ್ನು ಎದುಕೊಂದೊಂದಲ್ಲ ಈ ಪೊರ್ತುಡು ವೇದಿಕೆಡ್ ಶಶಿಯಣ್ಣೆ ಒಲ್ಲೆರು ಎಕಡೆ ಪಂಡಿಲಕ್ಕನೆ ಉದ್ಯೋಗ ಸೃಷ್ಟಿ ಮಲ್ಪನವು ಎಲ್ಯ ಒಂಜಿ ವಿಚಾರತ್ ಐತ ಮುಖೇನ ಏತೋ ಇಲ್ಲಡ್ ಇನಿ ನುಪ್ಪು ಅರಿ ದೀಪ ಬೆಳಗೊಂದುಂಡು ಅಂಚಾದ ಈರೊಂಜಿ ರಡ್ಡು ಪಾತ್ರದ ಶುಭಾಶಯನ ಕೋರೊಂದು ವಿನಂತಿನ ಮಂತೊಂದುಲ್ಲೆ ಅವೇ ಎಂಕ್ಲೆಗ್ ಒಂಜಿ ಶ್ರೀರಕ್ಷೆ ಒಂಜಿ ಆಶೀರ್ವಾದ ಅಣ್ಣ ಮಾತರೆಗಳ ನಮಸ್ಕಾರ. ನಮ್ಮ ಊರುಡು ಒಂಜೊಡ್ದೊಂಜಿ ಮಲ್ಲ ಮಲ್ಲ ಕಲೆಕಲುಲ್ಲ ಐಟೊಂಜಿ ಕಲೆ ಪಿಲಿಗೊಬ್ಬು ಕೆಲವು ವರ್ಷಕ್ಕೂ ದುಂಬು ನಿಖಲ್ ನಾ ಕೈತಲ್ದೆ ಊರ ಏನೆಂಚಿತ್ನ ಬೆಳ್ಳಾರದ ವಸಂತ್ ಶೆಟ್ರು ಒಂಜಿ ತಂಡನು ದೆಲ್ಲಿಗೆತ್ತೀರು ದೆಲ್ಲಿಡೆ ಸೋನಿಯಾ ಗಾಂಧಿಡ ಅಪಾಯಿಂಟ್ಮೆಂಟ್ಗೆ ಏನಾಗ ಪಿಲಿಗೊಬ್ಬು ಗೊಬ್ಬರೊಂದು ಏನಾಗ 5 ನಿಮಿಷ ಕೊರಪೆ ಬರಡು ಪಂಡೇರಿಗೆ ಆಸ್ಕರ್ ಪೆನ್ನಂಡಿ ಸೈಟ ಜೊತೆ ಆದಿತ್ಯರು ಈ ತಂಡ ಆರು ಇಲ್ಲಡೆ ಪೋನಾಗ ಸಾಧಾರಣ 1.5 ಗಂಟೆ ನಮ್ಮ ಪಿಲಿಗೊಬ್ಬನು ತೂಯಿನ ಅಂಚೊಂದು ಗೊಂಬಿತ್ತಿಂದಾಂಡ ಅವು ಪಿಲಿಗೊಬ್ಬು ಒಂದು ಪಂಡ್ರೆ ಹಿಂಗೆ ಭಾರಿ ಸಂತೋಷವಂದುಂಡು ದೆಲ್ಲಿಡ್ ಹೊಸತ್ ಸಂಸತ್ ಭವನ ಆತ್ ನಮ್ಮ ನರೇಂದ್ರ ಮೋದಿಯರ್ನ ನೇತೃತ್ವಡು ದೇವರ ಈತೆ ಪ್ರಾರ್ಥನೆ ನಮ್ಮ ತುಳುನಾಡದ ಪಿಲಿಕುಲು ಹೊಸ ಸಂಸತ್ ಭವನದ ಜಾಲಡ್ ಗೊಬ್ಬಲೆ ಕಾವಡ ಪಂಡದು ದೇವರ ವಿನಂತಿ ಮಂತೊಂದು ಈ ತಂಡೇನು ಆಯೋಜನೆ ಮಂಚಿನ ಚಿತ್ನ ಸಹಜರೈ ಬೊಕ್ಕ ಮಾತಾ ತಂಡೆಗೂ ಹೆಡ್ಡಾವಡ ಪಂಡದು ದೇವರ ಪ್ರಾರ್ಥನೆ ಮಂತೊಂದುಲ್ವೇ ಜೈ ಶ್ರೀರಾಮ್. ಸೊಲ್ಮೆಲು ಶಶಿಯಣ್ಣ ಅಂಚನೆ ವೇದಿಕೆ ಮಿತ್ರ ಮಟ್ಟಿಗೆ ಸುಳ್ಯ ಕ್ಷೇತ್ರದ ಶಾಸಕಿಯಾದ ಇನಿಕ್ ಆ ಕ್ಷೇತ್ರದ ಒಂಜಿ ಸೇವೆನ ಮಲ್ಪರ ದಿನಚನ ಶ್ರೀಮತಿ ಭಾಗೀರಥಿ ಮುರಳಿಯ ನಮ್ಮೊಟ್ಟಿಗೆ ಆರು ಒಂಜಿ ರಡ್ಡು ಪಾತ್ರವನ್ನು ವಿನಂತಿನ ಮಂತಂದುಲ್ಲೆ. ಸೇರಿರುವ ಎಲ್ಲರಿಗೂ ವಂದಿಸುತ್ತಾ ಇವತ್ತಿನ ಈ ಪುತ್ತೂರು ಪಿಲಿ ಪರ್ಬ ಗೊಬ್ಬು ಕಾರ್ಯಕ್ರಮದ ಸೇರ್ನಂಚಿನ ಮಾತೆರೆಗ್ಲ ಅಭಿನಂದನೆ ಸಲ್ಲಿಸ ಒಂದುಳ್ಳೆ ಮಸ್ತ್ ಖುಷಿಯ ಒಂದುಂಡು ಒಳ ಒಂಜಿ ಕುಡ್ಲಾಡು ನಮ್ಮ ಮಾತತು ಒಂದಿತ್ತ ಪಿಲಿಗೊಬ್ಬು ಇನಿ ಪುತ್ತೂರಿಗೆ ಮುಟ್ಟುದನು ನಾನು ಒಂತೆ ಕೈತಲು ಸುಳ್ಯ ಉಂಡು ನೆಕ್ಸ್ಟ್ ಸುಳ್ಯಾಗ್ಲ ಬರ್ಪುಣಂಚಿನ ಚಾನ್ಸ್ ಇಪ್ಪು ಅದು ಮಾತತು ಉಪ್ಪುನ ಅವಕಾಶ ನಂಗೆ ಮಾತ ತಿಕ್ಕಾಡು ಬತ್ತದು ತುಯಿನಂಚಿನ ಕಾರ್ಯಕ್ರಮ ಯಶಸ್ವಾಡು ಭಾಗವಹಿಸನಕ್ಲು ಸಂಘಟಕರಿಗೆ ಮಾತೆರೆಗ್ಲ ಮಾಲಿಂಗೇಶ್ವರ ಆಯುರ ಆರೋಗ್ಯ ಸೌಭಾಗ್ಯ ಸುಖ ಶಾಂತಿ ನೆಮ್ಮದಿನ ಕರುಣಿಸೋಡು ಪಣತು ರಡ್ಡು ಪಾತಿರುವಂತವೇ ಧನ್ಯವಾದ. ಅಂಚಾಂಡ ನಿಖುಲ್ಲ ತಯಾರಲ್ಲೇ ಬರ್ಪಿ ವರ್ಷ ರಡ್ಡು ಕಡೆಗೆ ಪೋಯರಂಡು ಕೈತಲ್ದ ಊರುಡು ಕಾರ್ಯಕ್ರಮ ಆಗ ನಮ್ಮ ಪೋದು ಅಕ್ಲೆಗೆ ನಮ್ಮ ಸಹಕಾರನ ಕೊರಡು ಸುಳ್ಳ್ಯಾಡು ಒಂಜಿ ಸೂಪರ್ ಪಿಲಿ ಆವಡನೆಗಳು ಆಶಿಸೋದಿಲ್ಲ ಅವೇ ರೀತಿ ವೇದಿಕೆಡೆ ಪುಳಿ ಮುಂಚಿ ಉಂಡು ಇಡೀ ತಂಡ ಪುಳಿ ಮುಂಚಿ ಪನ್ನಗನೆ ಮಾತರ್ನಲ್ಲ ಬಾಯ್ ನೀರು ಬತ್ತುಪ್ಪು ಪಾಪಾಕುಲು ಮಾತ ಇತ್ತ ತರಕಾರಿ ಉಪ್ಪೇರು ಆಂಡಲ ಮಲ್ಲೇಜಿ ಇತ್ತ ನಿಕ್ಲಿಗೆ ಪುಳಿ ಮುಂಚಿ ತಿನ್ಪವಜರಕುಲು ದಸರಾ ಕರೀಬುಕ್ಕನೆ ವಿನೀತ್ ದಯಮಲ್ತದ ದುಮ್ಮು ಬರೋದು ವಿನಂತಿನ ಮಂತೊಂದುಲ್ಲೆ. ಈ ಸಿನಿಮಾದ ಮುಖ್ಯ ಭೂಮಿಕೆ ಉಪ್ಪುನಂಚಿನ ವಿನೀತ್ ಕನ್ನಡ ಸಿನಿಮಾಡ್ ಒಂದು ಮೊಟ್ಟೆ ಕತೆಡ್ಲ ಬಾರಿ ಎಡ್ಡೆ ಪಾತ್ರ ಐತೊಟ್ಟಿಗೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಮಂಚಿನ ಒಂಜಿ ಯಶಸ್ವಿ ಸಿನಿಮಾ ಕೊಡ್ತಿನ ವಿನೀತ್ ಈ ವೇದಿಕೆ ಒಂಜಿ ರಡ್ಡು ಪಾತ್ರಡು. ಥ್ಯಾಂಕ್ ಯು ಅನುರಾಗ್ ಅಂದವು ಯಾನ್ಲ ತೂಪಿನಿ ಯಾನ್ ಪಿರಾವುಡು ಉಂತುದು ಯಾನ್ ಮಾತೆರ್ಲ ದುಮ್ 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 ಲೆಪ್ಪುನ್ ಹಾಗೆ ಮಂಡೆ ಪಿರಾವುಡು ಈತು ಜನ ಸೇರಿದ್ರು ಯಾನ್ ಮೂಲಾಡಲ ಉಂತು ಯಾನ್ ಮಾತ ಎಂಗುಲು ಇಂಚನೆ ಉಂತು ಅಂದಾನ್ ಬಂದ್ ಸಂಚಾದ ಎಂಗಲ ಅಣ್ಣೆ ರಾಜಣ್ಣೆ ಯಾನ್ ದಾದ ಪನೋಡಿತ್ತೆ ನಾವೇನಾರು ಬಂದಾಂಡ್ ಯಾರು ಬರ್ಪಿನ ಹಿಡಿದು ಯಾನ್ ಬಂದ ನಾವು ಯಾನ್ ಬಂದಿಲ್ಲ ಕಾತು ಅಡ ಇರ್ದಾದ ಬಂಡಾರ ಅವೇ ಸೇಮ್ ಯಾನ್ಲ ಬಂದ್ಬನು ಒಂಜಿ ಊರುಡು ಒಂಜಿ ಕಾರ್ಯಕ್ರಮ ಆಪಿನ ಒಂಜಿ ಸಹಜ ಬಟ್ ಈತು ಜನ ಸೇರುನ ಅವು ಒಂಜಿ ಕೆಪಾಸಿಟಿ ಬಂದ್ಬೇರು ಅಂಡ್ ವಿಶೇಷ ಬಂದ್ಬೇರು ಐತ ಒಟ್ಟುಗು ಈ ಪಿಲಿನ ಅಲಿಕೆದ ಒಟ್ಟುಗು ನನ್ನೊಂಜಿ ವಿಶೇಷದಾದ ಬಂದಾಗ ಜನಕ್ಲೆಗ್ ಬೋರ್ ಆಯರಬಲ್ ನೀನು ಬಂದು ಅವ್ಲು ಸ್ಟಾಲ್ಸ್ ಉಂಟು ಫುಡ್ ಫೆಸ್ಟಿವಲ್ ಉಂಡು ಸೊ ಪಿಲಿತ ಸಂಸ್ಕೃತಿದೊಟ್ಟಿಗೆ ಒಂಜಾತ್ ಜನಕ್ಲೆಗೆ ಅಟ್ರಾಕ್ಷನ್ ಮಲ್ಪೆರೆ ಒಂಜಾತೊಂದು ಸೂಪರ್ ಪ್ಲಾನ್ ಮಲ್ತದ ಮಲ್ದಿನ ಅಂಚಿನ ಈ ಒಂಜಿ ಗೊಬ್ಬು ದಾದೊಂಡ ಒಂಜಿ ಖಾಲಿ ಪುತ್ತೂರು ಗತ್ತು ನಮ್ಮ ದಕ್ಷಿಣ ಕನ್ನಡಗೆ ಒಂಜಿ ಬಾರಿ ಮಲ್ಲ ಹೆಮ್ಮೆ ಅಂತ ಬನಿಯರಿ ನಾನು ಇಷ್ಟ ಮಲ್ಪ ಎಂಗ್ಲೆ ಬನ್ನಗನೆ ಬಾರಿ ಖುಷಿ ಆಣ ಎಂಗ್ಲೊಂಜಿ ಓಳ ಒಂಜಿ ಮಂಗ್ಳೂರ್ದ ಕಂಬ್ಳ ಬರೋದಿಲ್ಲ ನಾ ಬಂದ್ಪುನ ಒಂಜಿ ಫೀಲಿಂಗ್ ಬರ್ತೇನೆ ದಯಪಡ ಕಂಬ್ಳ ಬನ್ನಾಗ ಒಂಜಿ ಜಾತ್ರೆ ಎಲ್ಲ ಕಾಮನ್ ಅವೇ ಲೆವೆಲ್ಡ್ ಅವೇ ರೇಂಜ್ಡ್ ಆವೊಂದುಂಡು ಸಹಜನ್ನ ಇರೇಗ್ ಪ್ಲಸ್ ಯಾನ್ ಇರ್ನ ಟೀಮ್ಗೆ ಮೊಲ್ಲ ಟೀಮ್ ಉಂಡು ಇರ್ನ ಒಟ್ಟಿಗೂ ಕಂಪ್ಲೀಟ್ಲಿ ವಂಡರ್ಫುಲ್ ಆ ಒಂಜಿ ಇಡೀ ತಂಡಾಗ ಒಂಜಿ ಜೋರ್ ತಾಟದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ದೊಂದುಲ್ಲ ఒక రాజన్న పనిపిన్నమ్మా ನಮ್ಮ ಏತ್ ಸತಿ ಮುಕುಲೇ ರಡ್ಡು ಜನ ಗೊಬ್ಬೆ ಪಾಡ್ದು ಹತ್ತು ಎಫರ್ಟ್ ಪಾಡ್ದು ಎನರ್ಜಿ ಕೊರ್ದು ಬೊಟ್ಟುಲೆ ಬಂದು ಕೈ
ನಿಖಲ ದೊಡ್ಡ ಪಸಾಜಿನ ಬೊಟ್ಟು ನಗಲ ಕೈ ಕೆಂಪು ಅದು ಪಾತು ತಾಟಿ ಬೊಟ್ಟು ಅಂಚಾದು ನನ್ನ ನಮಗೆ ಪಂಡ್ರೆ ಸಾಧ್ಯನೇ ಚಪ್ಪಳ ಕೊರ್ಲೇನ್ ಬಂದ ಬಡ ಈ ಪ್ರೋಗ್ರಾಮ್ ರಾಜನೇ ಪರ್ಲಕ ಆಲ್ರೆಡಿ ಸಕ್ಸಸ್ ಆಂಡ್ ಹಿಟ್ ಆಂಡ್ ಅಂಚ ನನ್ನೊಂಚೂರು ನಮ್ಮ ಪಿಕ್ಚರ್ದ ಬಾತೇರು ಕತೆ ಅಂಚ ಸೊ ಎಂಗೆಲ್ಲ ತಂಡಲ ಅಂಚನೆ ಎಲ್ಲಂಜಿ ದಸರಾ ಆಯ್ಬಕ ಪೂರ ದಸರಾದ ಗೌಜಿಡುಲ್ಲೇರು ಮಾತೇರ್ಲ ಅಂಚ ದಸರಾ ಆಯ್ಬಕ ಒಂಜಿ ತುಳು ಪಿಕ್ಚರ್ ತೂವಡುಂದಾನ ನಿಗುಲ್ ದಾದ ಮಲ್ಪಡು ಮನಗ ಥಿಯೇಟರ್ಗೆ ಬತ್ತದು ನಮ್ಮ ಪುಳಿ ಮುಂಚಿ ಕಂಪ್ಲೀಟ್ ನಾನ್ ವೆಜ್ ಬೊಕ್ಕ ವೆಜ್ ಲ ಉಂಡು ನೆಟ್ ಅಂಚ ಅದು ನಿಗುಲ್ ಬತ್ತದು 27 ತಾರೀಕು ಇರ್ದು ಬೊಕ್ಕ ಪುಳಿ ಮುಂಚಿ ತುಳು ಸಿನಿಮಾ ನಿಗುಲ್ ಮಾತೇರ್ಲ ಬತ್ತದು ಥಿಯೇಟರ್ ತೂವಡು ನಿಗುಳ ವಿನಂತಿ ಮಲ್ತೊಂದುಲ್ಲ ಅಂಚ ಓಲ್ ಸ್ಟೇಜ್ ಮತ ಪಾರ್ದೇರ ಪೂರ ಕಡೆಗ್ಲ ನಮ್ಮ ಇಡೀ ತಂಡ ನಮ್ಮ ಬರೋದಿಲ್ಲ ಎಂಗ್ಲ ಡೈರೆಕ್ಟರ್ ಉಳ್ಳೇರು ತ್ರಿಶೂಲ್ ಶೆಟ್ಟಿ ಮುಲ್ಪ ಅಂಡ್ ಅಂಚನೆ ಎಂಗ್ಲ ಹೀರೋಯಿನ್ ಸಮತಾ ಅಮೀನ್ ಉಳ್ಳೇರು ಅಂಡ್ ಅಂಚನೆ ನಮ್ಮ ಆಕ್ಟ್ರೆಸ್ ಆಯ್ನಂಚಿನ ಅದ್ವಿಕಾ ಶೆಟ್ಟಿ ಉಳ್ಳೇರು ಐತೊಟ್ಟಿಗೆ ಯಾನ್ ಲವರಿ ಉಲ್ಲೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಮಲ್ಲ ಅಪರ್ಚುನಿಟಿ ಒಂಜಿ ಮಲ್ಲ ವೇದಿಕೆ ಕೊರ್ನೇಕ್ ಅಂಡ್ ಅಂಚನೆ ಪ್ರೀತಿ ಲೆತ್ತಿನೇಗೆ ಸಹಜನ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಪಿಲಿತಲ ಬಗ್ಗೆ ನಮ್ಮ ಪನಿಯರ ವಿಟಿಯು ನಾನು ಪಿಲಿತ ಬಗ್ಗೆ ಪನಿಯರ ಹಿರಿಯರ್ ನಗುಲು ಕುಲ್ದೇರು ಅಂಚ ಅನುರಾಗ್ ಥ್ಯಾಂಕ್ ಯು ಅತ್ತ ವಿನೀತ್ಲೊಂಜಿ ಆಂಕರ್ ಐನೈಟಿ ಅನೆನ್ಯ ಒಂಜಿ ರಡ್ಡು ಪಿಲಿ ಆಯ್ಬೊಕ್ಕ ಬರ್ಕಂದೆನ್ನೆ ಬಟ್ ಅಕಲ್ನ ಪಾತೆರ ಏತು ಪೊರ್ಲುಂಡ ಆತೆ ಪೊರ್ಲುದ ಪುಳಿ ಮುಂಚಿ ಸಿನಿಮಾಲ ಮೂಡ್ದು ಬೈದನು ಇತ್ತೆ ಅರೆಪುನು ನಮ್ಮ ಎದುರ್ದಿ ಒಂದುಲ್ಲೇರು ಐಡ್ದು ಬೊಕ್ಕ ಐಕಿನಿಕಲು ವೆಜ್ ಇಂದಾಂಡ ಬೆಂಡೆ ಪಾಡೋಲಿ ನಾನ್ ವೆಜ್ ಇಂದಾಂಡ ಕೋರಿ ಪಾಡೋಲಿ ಇತ್ತಾಯ್ತೊಂಜಿ ಇಲ್ಲಿಯ ಜಲಕನ್ ತೂದು ಬರ್ಕ ತ್ರಿಜಯ್ ಪ್ರೊಡಕ್ಷನ್ಸ್ ಬರ್ಕನಂಚಿನ ಒಂಜಿ ಸಿನಿಮಾ ಪುಳಿ ಮುಂಚಿ ಪಂಪನಂಚಿನ ಒಂಜಿ ಟೋಟಲ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ನಿಕ್ಲದು ಬುದಿ ಒಂದುಲ್ಲು ತ್ರಿಜಾಯ್ ಪ್ರೊಡಕ್ಷನ್ಸ್ ಅಂಚನೆ HPR ಫಿಲ್ಮ್ಸ್ ನೆಟ್ ತುಳು ರಂಗಭೂಮಿಗೆ ಬೆನ್ನು ಬೆಂತಿನಂಚಿನ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರ್ಲ ಇದಕ್ಕೆ ಸಿನಿಮಾಗಾರನ ಸಂಪೂರ್ಣ ಸಹಕಾರನ ಕೊಡ್ತಾರೆ ಅಂಚಾದ ಈ ಸಿನಿಮಾದ ಒಂಜಿ ಎಲ್ಲಿಯ ಜಲಕ್ ನಿಕ್ಲ ದಿಂಬು ಬರೊಂದುಂಡು